2025 ದೇನು ಉದಿಪನ ಮನ್ಪುಡು ಪಂದು ಬಾರಿ ಮೋಕೆಡೆ ಮಾತಾಡಲ್ಲ ಕೇನೊಂದುಲ್ಲ ರಡ್ಡು ಸಾರತ್ತ 25 ನಾಲ್ನೇ ಏಕೆದ ಉದ್ಘಾಟ ಸಮಾರಂಭ ಈ ವೇದಿಕೆದ ಮತ್ತು ಮಾತ ಸೇನಂಚನ ಬಿನ್ನೇರ್ನ ಸಮಕ್ಷ ಮಾಡಾತಂಡು ನಮ್ಮ ಸಮಿತಿಯ ಮಾತ ಇಂಥ ಈ ದಿನ ಈ ಒಂಜಿ ಪಿಲಿಪ್ರಭದ ತೀರ್ಪುಗಾರರಾದ ಉಪರಂಜನ ಶ್ರೀ ಕದ್ರಿ ನವನೀಶ್ ಶೆಟ್ರ್, ಶ್ರೀ ಕೆ ಪೇಜಾವರ, ಶ್ರೀ ವೆಂಕಟೇಶ್ ಭಟ್, ರೋಹನ್ ತೊಕೊಟ್ಟು ಅಂಚನೆ ಥರ್ಡ್ ಅಂಪೈರ್ ಇಂತ ಇದು ಉಪರಂಜನ ಶ್ರೀ ಬಜಲಕೇರಿ ಕಮಲಾಕ್ಷ ಅಂಚನೆ ಶ್ರೀ ನವೀನ್ ಕುಮಾರ್ ಮುಕುಂದ ದಯಮಾಲ್ತದ ಈ ಒಂಜಿ ಉದಿಪನದಲ್ಲಿ ಹೆಸಗನಿಗಳು ಸೇರೋಣ ಪಂದಿಗಳಿಗೆ ಏನೊಂದಿಲ್ಲ ದಯಮಾಲ್ತದ ಅಂಚನೆ ಮಾತ ಸಮಿತಿದ ಸದಸ್ಯರನಕಲು ವರವಲು ಉದೀಪನಾಪಿನ ದಯಮಲ್ತದ ಪೋಡು ಮಾತಿರ್ಲ ಸಮಿತಿಯ ಸದಸ್ಯರನಕಲು ಮಾತಿರ್ಲಾರ ಬರಡು ಬಂದಿಗಳಿಗೆ ಏನೊಂದಿಲ್ಲ ಐದು ಜನ ತೀರ್ಪುಗಾರರನಕಲು ನಮ್ಮ ಈ ಉದೀಪನ ಲೇಸರಿಗೆ ಒಟ್ಟಾಗ್ತಾರೆ ಅಂಚೆ ತುಂಬಗೂ ಸಮಿತಿಯ ಸದಸ್ಯರನಕಲು ಮಾತಿರಲ್ಲ ಸಮಿತಿಯ ಸದಸ್ಯರನಕಲು ದಯಮಾಲ್ತದೆ ಬರಪೋಡು ಗೌರವಾಧ್ಯಕ್ಷ ಹಿರಿಯ ಶೆಟ್ಟಿ, ಅಧ್ಯಕ್ಷ ದಿವೇಕರ್ ಪಾಂಡೇಶ್ವರ, ಕಾರ್ಯದರ್ಶಿ ನೆಂಚಿನ ಚೇತನ್ ಕಾಮತ್, ಅಂಚನೆ ನಮ್ಮ ಸಮಿತಿಯ ಪ್ರಮುಖರ ನೆಂಚಿನ ಶ್ರೀ ನರೇಶ್ ಶೆಣೈ, ಅಶ್ವಿತ್ ಕೊಟ್ಟಾರಿ, ಕಿರಣ್ ಶೆಣೈ, ಜಗದೀಶ್ ಕಟ್ರಿ, ಸಹಾನ್, ಯತೀಶ್ ಬೈಕಂಪಾಡಿ, ಲಲಿತ್ ಮೆಂಡನ್, ನರೇಶ್ ಪ್ರಭು, ಸೂರಜ್ ಕುಂಚಾಡಿ, ಅನಿಲ್ ಬೋಳೂರು, ರಾಘವೇಂದ್ರ ಹೊಳ್ಳ, ಸಂಜಯ್ ಪೈ, ವಿಖ್ಯಾತ್ ಶೆಟ್ಟಿ ಮಾತಿನ ಸೇರ್ದು
ಸಮಿತಿಯ ಸದಸ್ಯರನ್ನು ಒಟ್ಟಾದ ಯುವತಿ ಪರ ಲೇಸರು ಒಂಜಾತಿರ ನಾವು ಮಾತೆಲ್ಲ ನಿರೀಕ್ಷೆ ಕಾತೊಂದಿತ್ತಿನಂಚಿನ ಈ ವರ್ಷದ 4ನೇ ಯಜ್ಞದ ಕುಡ್ಲದ ಪಿಲಿಪರ್ಬ ದೀಪನ ಅರಲಾವಣ ಮೂಲಕ ಉದ್ಘಾಟನೆ ಆತಂಡು ಇತ ಮಾತ ಬಿನ್ನರ್ನ ಕ್ಲೇನ ವೇದಿಕೆದ ಮಿತ್ ನಮ್ಮ ಎದುಕೋನಂಚಿನ ಈ ಪೊರ್ತು ಗೌರವಾಧ್ಯಕ್ಷರ ಸೇರೊಂದು ಮಾತ ಬಿನ್ನರೆಲ್ಲ ಈ ಒಂಜಿ ಮಿತ ಚಾವಡಿಗೆ ಲೆತ್ತೊಂದು ಬರೋಡು ಬಂದು ಕೇರೊಂದುಲ್ಲೆ ನಮ್ಮೊಟ್ಟಿಗೂ SCDCC ಬ್ಯಾಂಕ್ದ ಅಧ್ಯಕ್ಷರಾಯಿನಂಚಿನ ಶ್ರೀ ರಾಜೇಂದ್ರ ಕುಮಾರ್ ಸರ್ ನಮ್ಮೊಟ್ಟಿಗುಲ್ಲೇರು ಅಂಚನೆ ನಮ್ಮ ಸಂಸದರಾಯಿನಂಚಿನ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ ಬಿಜೆಪಿದ ಜಿಲ್ಲಾಧ್ಯಕ್ಷರಾಯಿನಂಚಿನ ಶ್ರೀ ಸತೀಶ್ ಕುಂಪಳ ಕುಲಮಾತರ್ನ ಒಟ್ಟಿಗೂ ಮಾತಾ ಸೇದಿನ ಬಿನ್ನೆರ್ನಕ್ಲೇನ ಈ ಸಭಾಗದ್ದುಗೆ ತೊಂಬರಡು ಬಂದು ಕೇನೊಂದಲ್ಲ ನಿಕಟಪೂರ್ವ ಮಂಗಳೂರು ಮಹಾನಗರ ಪಾಲಿಕೆ ಸದಸ್ಯರನಕಲು ಮಾಜಿ ಕಾರ್ಪೊರೇಟರ್ಸ್ನಕಲು ಇತ್ತಂಡ ದಯಮಲ್ತದ ವೇದಿಕೆ ಮಿತ್ತು ಬರಡು ಪಂದಿಕಳಿಕೆ ಏನೊಂದಲ್ಲ ಬಂದುಲೆ ಮಾರ್ನೆಮಿದ ಪಿಲಿ ಕಲಕ ಜತ್ತಂಡು ಊರ ನಿಲಿಕೆ ಗೌಜಿಗೆ ತಾಸೆ ವಾದ್ಯಗೂ ಡೋಲು ಸೇರ್ದಂಡು ಜೋರು ಅಬ್ಬರ ಕೇಂಡಿಗೆ ಪಿಲಿತ ಕೂಟಲು ಒಟ್ಟು ಸೇರುನ ದಿನನೇ ಬಾರಿ ಗೌಜಿದ ಲೆತ್ತುಕೇನ್ನಗ ಮಾತಾ ಪಂಡೇರು ಒಂದುವೆ ಪಿಲಿ ಪರ್ಬಗೆ ಒಂದುವೆ ಪಿಲಿ ಪರ್ಬಗೆ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ವತಿರ್ದು ನಡತೊಂದು ಪುನಂಚಿನ 4ನೇ ಯಜ್ಞದ ಕುಡ್ಲದ ಪಿಲಿ ಪರ್ಬದ ಈ ಒಂಜಿ ಸಾಂಸ್ಕೃತಿಕ ವೇದಿಕೆ ಮಾತೆಲ್ಲ ಸೇರೊಂದ ಬಿನ್ನರ್ನಕಲು ಮಾತ ಇಂತ ಈ ವೇದಿಕೆ ಗೋಲಗಾತಿಯರು ಬಂದುಲೆ ಪಿಲಿ ಪನ್ಪಿನ ಪಿಲಿ ಏಸ ಪನ್ಪಿನ ಕಾಲಿ ನಮ್ಮ ಒಂಜಿ ಐನೊಂಜಿ ನೃತ್ಯವಾದ ತೂತಿನಕುಲು ಮತ್ತೆ ಐನ್ ಒಂಜಿ ಆರಾಧನಾ ಕಲೆ ಅದು ತೂತಿನಕುಲು ತುಳುನಾಡು ನಮ್ಮ ಮಾತೆಲ್ನ ಶಕ್ತಿಯಾದ ದೇವರನ ರೂಪಾದ ನಮ್ಮ ತೂಪ ಐತ ಪ್ರತೀಕವಾದ ಈ ಪಿಲಿ ಪನ್ಪಿನೆಲ್ಲ ಆರಾಧನಾ ಕಲೆ ಆದ ನಮ್ಮ ಎದುರು ಉಂಡು ಪನ್ಪಿನ ಸತ್ಯ ಐನ್ ನನ್ನ ಒಂಜಿ ಹೊಸ ದೇಕಿಡ್ ನಮ್ಮ ಊರುಗೂ ತೋಜಾದು ಕೊರ್ನ್ಯಾರು ಏರು ಪಂಡ ಅವನ ಮಾತೆನ್ನಲ ಬಾರಿ ಮೋಕೆದ ನಮ್ಮ ಪ್ರೀತಿದ ನಮ್ಮ ಕುಡ್ಲದ ಒಂಜಿ ಅಭಿವೃದ್ಧಿದ ಹರಿಕಾರ ಎಂದೇ ನಾಮ ಪನಡು ಪುರಂಚಿನ ನಮ್ಮ ಶಿಡಿ ವೇದವ್ಯಾಸ್ ಕಾಮತ್ ನಮ್ಮ ಮೋಕೆದ ಶಾಸಕರು ಪನ್ಪಿನ ಬಾರಿ ಮೋಕೆಡೆ ಪನಂದು ಅದನ್ನ ನೇತೃತ್ವಡು ಮಾಜಿ ಸಂಸದರಾಯಿನಂಚಿನ ಶ್ರೀ ನಳಿನ್ ಕುಮಾರ್ ಕಟೀಲ್ ಮೇರ್ನ ಮಾರ್ಗದರ್ಶನಡು ಮೂರ್ದು ಬರಂದು ಪುರಂಚಿನ ಪಿಲಿ ಪರ್ಬದ ಈ 4ನೇ ಯಜ್ಞದ ಈ ಸಭಾ ವೇದಿಕೆಡು ಪುರಂಚಿನ ಮೈದಿನ ಮಾತ ಬಿನ್ನರೆಲ್ನ ಎದುಕುನಂಚಿನ ಪೊರ್ತು ಐನ್ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಗೌರವಾಧ್ಯಕ್ಷರಾಯಿನಂಚಿನ ಶ್ರೀ ಗಿರಿಧರ ಶೆಟ್ ಒವ್ವೆ ಲೇಸುಲಿತ್ತಂಡಲ ಐನು ಬಾರಿ ಪೊರ್ಲುಡು ಸುಧಾರ ಪುರಂಜಿ ಮಮಲ್ಲ ಶಕ್ತಿ ಪುರಂಚಿನ ವ್ಯಕ್ತಿ ತುಳುನಾಡು ಕೇಂದ್ರ ಅವು ಗಿರಿಧರ ಶೆಟ್ ಮಾತರಲ್ಲ ಎದಕ್ಕೆ ನೋಡು ಬಂದು ಕೇಳೊಂದಿಲ್ಲ
ಸುರುಕಾದ ನಮ್ಮ ಕ್ಷೇತ್ರದ ಆರಾಧ್ಯ ದೇವರಾಯನ ಮಂಗಳಾದೇವಿನ ಪ್ರಾರ್ಥನೆ ಮಲ್ತೊಂದು ನಮ್ಮ ಈ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ 4ನೇ ವರ್ಷದ ಈ ಪಿಲಿ ಪರ್ವ ಕಾರ್ಯಕ್ರಮದ ಸಭಾ ವೇದಿಕೆಡು ಹಾಸಿನ ರಾತಿನ ಮಾತ ಗಣ್ಯರಿಗೆ ಸೊಲ್ಮೇಲೆಯನ್ನು ಕೊರೊಂದು ಇನಿ ನಮ್ಮ ಈ ನವರಾತ್ರಿದ ವಿಶೇಷ ಕಾರ್ಯಕ್ರಮಡು ಇಡೀ ಸಮಾಜಕ್ಕೆ ಒಂದು ಎಡ್ಡೆ ಕಾರ್ಯಕ್ರಮನ ಕೊರಡು ನಮ್ಮ ಈ ನವರಾತ್ರಿದ ಉತ್ಸವನ ಮಾತೆರೆಗಳ नाइट में भी रेगुलर पैड बैक लीकेज के डर से सीधा सोना पड़ेगा। स्टे फ्री सिक्योर नाइट सिर्फ लॉन्गर ही नहीं पीछे से वाइडर भी यानी अप टू 100% लीकेज प्रोटेक्शन सो नो मोर वरी ऑफ स्टेनिंग whichever position you sleep in. Stay free secure nights only for ₹50. SCDCC ಬ್ಯಾಂಕ್ದ ಅಧ್ಯಕ್ಷರಾಯನ ರಾಜೇಂದ್ರ ಕುಮಾರ್ ಮೆರೆನು ನಮ್ಮ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಅಂಚನೆ ಮಾತ ಎಂಕಲ ಸದಸ್ಯರನ್ನ ಬೊಕ್ಕ ಮಾತಿರ್ಲ ಗಣ್ಯರನ್ನ ಪರವಾದ ಈ ವೇದಿಕೆಗಾರೇನ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲೆ. ಮಾನ್ಯ ಶಾಸಕರು ಶ್ರೀ ರಾಜೇಂದ್ರ ಕುಮಾರ್ ಸರ್ ಮೇರೆಗೆ ಶಾಲು ಬೊಕ್ಕ ಸ್ಮರಣಿಕೆದ ಗೌರವವನ್ನು ಕೊಡ್ದು ಅದನ್ನು ಎದುಕೊಂಡು ನಂಚಿನ ಬಡ್ತು ಅಂಚನೆ ನಮ್ಮ ಈ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಪಿಲಿ ಪರ್ಬದ ಈ ಕಾರ್ಯಕ್ರಮ ಒಂಜಿ ಪುರ್ಲುಡು ಉದ್ಘಾಟನೆ ಮಲ್ತದು ನಂಗೆ ಮಾತ ಎಡ್ಡೆಪ್ಪನು ಹಾರೈಸಿನ ನಮ್ಮ ಜನಪ್ರಿಯ ಸಂಸದರಾಯನ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟೇರ್ ಅರ್ನ ಪೂರ ಸಾಕಾರಗಳ ಎಂಕ್ಲು ಅವರಿಗೆ ಸ್ವಾಗತ ಮಲ್ತೊಂದು ಮಾತೆರಲ್ಲ ಪರವಾದ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದು. ಮಾನ್ಯ ಶಾಸಕರು ಅವರಿಗೆಲ್ಲ ನಮ್ಮ ಸಂಸದರಿಗೆ ಶಾಲು ಅಂಚನೆ ಸ್ಮರಣಿಕೆಯನ್ನು ಕೊಡ್ದು ಅವರನ್ನು ಪಿಲಿಪರ್ಬ 2025 ಈ ಒಂಜಿ ಸಭಾ ವೇದಿಕೆ ಎದುಕೊಂಡು ಅಂಚನೆ ಕೊಡ್ತು ಅಂಜನೆ ಎನ್ನ ಆತ್ಮೀಯರಾಯನ ದಕ್ಷಿಣ ಕನ್ನಡ ಜಿಲ್ಲಾ ಬಿಜೆಪಿ ಅಧ್ಯಕ್ಷರಾಯನ ಸತೀಶ್ ಕುಂಪಲ ಮೆರೆಲ್ನ ಈ ಸಂದರ್ಭಡ್ ಮಾತೆರ್ನಲ್ಲ ಪರವಾದ ಪ್ರೀತಿಪೂರ್ವಕ ಸ್ವಾಗತ ಮಲ್ತೊಂದು. ಬಿಜೆಪಿದ ಜಿಲ್ಲಾಧ್ಯಕ್ಷರ ಏನಂಚಿನ ಶ್ರೀ ಸತೀಶ್ ಕುಂಪಳ ಮೇರೆಗೆ ಶಾಲ್ ಬೊಕ್ಕ ಸ್ಮರಣಿಕೆಯನ್ನು ಕೊಡ್ದಾರೇನು ಇಂಥ ಲೇಸಿ ಎದುಕೊಂಡು ನಂಚಿನ ಕೊಡ್ತು ಅಂಚನೆ ನಮ್ಮ ಈ ಪ್ರತಿಷ್ಠಾನದ ಬೆನ್ನೆಲುಬಾದ ನಮ್ಮ ಪೂರ ಕಾರ್ಯಕ್ರಮಗಳ ನಮ್ಮ ಒಟ್ಟಿಗೆ ನೈತದು ಸಂಪೂರ್ಣ ಸಹಕಾರ ಮಲ್ತಿನ ನಮ್ಮ ಈ ತುಳು ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ರೂವಾರಿ ಆಯ್ನ ನಳಿನ್ ಕುಮಾರ್ ಕಟೀಲ್ ಅರೇನು ಈ ಸಂದರ್ಭಡ್ ನೆನಪು ಮಲ್ತೊಂದು ಆರು ಸಮಾರೋಪ ಕಾರ್ಯಕ್ರಮಕ್ಕೆ ಬರ್ಪೆಂದು ಬಂತೀರು ಅಂಚಾದ ಅರೆಲ್ಲ ಈ ಸಂದರ್ಭಡ್ ನೆನಪು ಮಲ್ಪಂದು ಇತ್ತೆ ನಮ್ಮ ಪ್ರೀತಿದ ಶಾಸಕರಾಯನ ಅರೆಲ್ಲ ವೇದವ್ಯಾಸ ಕಾಮತ್ ಅರೆಲ್ಲ ಒಂಜಿ ಸ್ವಾಗತ ಮಲ್ತೊಂದುಲ್ಲೆ ನಮ್ಮ ಮಾತಿರಲ್ಲ ಪ್ರೀತಿದ ಶಾಸಕರಿಗೆ ಕೊಡೋರ ಸ್ವಾಗತ.
ವೇದಿಕೆಡಿತಿನ ಮಾತ ಗಣ್ಯರೆಗ್ಲ ಒಂಜೇ ಪಾತೆರಡು ಸ್ವಾಗತ ಮಲ್ತೊಂದು ಮಾತೆರ್ಲೈಕ್ ಅರೆಗ್ ಶಾಲನ್ ಪೊದೆಪಾವಡ್ ಬಂದು ಈ ಸಂದರ್ಭಡ್ ಅಂಚನೆ ನಮ್ಮ ಈ ಕಾರ್ಯಕ್ರಮಕ್ಕೆ ಪುರ್ಲು ಕೊರಿಯರೆ ನಮ್ಮ ವೇದಿಕೆಡ್ ಅಲಂಕಾರ ಮಲ್ತದೇರು ವಿ ಕೆ ಫರ್ನಿಚರ್ದ ವಿಠಲ್ ಕುಲಾಲ್ ಅರೆಲ್ಲ ಈ ಸಂದರ್ಭಡ್ ಪ್ರೀತಿಪೂರ್ವಕ ಸ್ವಾಗತ ಮಲ್ತೊಂದುಲ್ಲೆ ಅಂಚಾದ ಮಾತ ಗಣ್ಯರೆಗ್ಲ ಸ್ವಾಗತ ಮಲ್ತೊಂದು ಮಾತ ಗಣ್ಯರೆಗ್ಲ ಒಂಜಿ ಶಾಲ್ ಪೊದಿಪೊಡು ಬಂದು ಈ ಸಂದರ್ಭಡ್ ಯಾನು ಕೇನೊಂದು ಈ ಕಾರ್ಯಕ್ರಮಕ್ಕೆ ನಮ್ಮೊಟ್ಟಿಗೆ ಪೂರ ಕಾರ್ಯಕ್ರಮಗಳ 4 ವರ್ಷಗಳ ನಮ್ಮೊಟ್ಟಿಗೆ ಇತ್ತಿನ ಮಾಧ್ಯಮ ಮಿತ್ರರೆಗ್ಲ ಅಂಚನೆ ದೃಶ್ಯ ಮಾಧ್ಯಮ ಮಿತ್ರರೆಗ್ಲ ಈ ಸಂದರ್ಭದ ಸ್ವಾಗತ ಮಾಡ್ತೀನಿ. ಅಂಚನೆ ನಮ್ಮ ಮಹಾನಗರ ಪಾಲಿಕೆದ ಮಾತ ಸದಸ್ಯರುಗಳ ಈ ಸಂದರ್ಭದ ಸ್ವಾಗತ ಮಾಡ್ತೀನಿ. ಕುಟ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ವತಿಯದು ನಡುತ್ತೊಂದು ಪುನಂಚಿನ ನಮ್ಮ ಕುಟ್ಲದ ಪಿಲಿ ಪರ್ಬ 2025 4 ಎಗ್ಗಿಡು ನಾವು ಮಾತೆಲ್ಲ ಪುನಂಚಿನ ಕೊಡ್ತು ಸಭಾವೇಕಿಡಿ ಪುನಂಚಿನ ಮಾತಾ ಭಿನ್ನರೆಗಳ ಸ್ಮರಣಿಕೆಯನ್ನು ಅಂಚನೆ ಶಾಲ್ದ ಗೌರವವನ್ನು ಕೊಟ್ಟು ನಮ್ಮ ಈ ಪಿಲಿ ಪರ್ಬದ ನಮ್ಮ ಚಾವಡದ ಮಿತ್ತು ಡಾಕ್ಟರ್ ಅಣ್ಣಯ್ಯ ಕುಲಾಲ್ ಸರ್ ಉಳ್ಳೇರು ರಾಷ್ಟ್ರೀಯವಾದ ವೈದ್ಯಕೀಯ ಪ್ರಶಸ್ತಿ ವಿಜೇತರಾದ ಅಲ್ಲಿನ ಬಾರಿ ಮೊಕ್ಕೆಡು ಎದುಕೊಂಡೊಂದಲ್ಲ ಅಂಚನೆ ವಿ ಕೆ ಫರ್ನಿಚರ್ಸ್ ನೆತ್ತ ಶ್ರೀ ವಿಠಲ್ ಕುಲಾಲ್ನ ಮೊಟ್ಟುಗುರಿ ಅದಕ್ಕೆಲ್ಲ ಶಾಲ್ನ ಪಾರ್ದು ಶಾಲ್ದಾಗ ಅವರು ದೊಟ್ಟುಗರೆನ ಸ್ವಾಗತ ಮಂತೊಂದು ಪುನಂಚಿನ ಪಡ್ತು ಈ ವೇದಿಕೆದ ಮಿತ್ತು ಪುರಂಚನ ಇಂಥ ಕಾರ್ಯಕ್ರಮದ ಉದಿಪನಡು ಒಟ್ಟಾಗಿನಂಚಿನ ಮಾತ ಬಿನ್ನರ್ನಗಲೆಲ್ಲ ಶಾಸಕರ ಶಾಲು ಅಂಚನೆ ಸ್ಮರಣಿಕೆದ ಗೌರವವನ್ನು ಕೊಡ್ದಕ್ಲಿನ ಎದಕ್ಕೊಂದು ಅಂಚನ ಕೊಡ್ತು
ಕೊಡು ಸರ್ತಿ ನಮ್ಮೊಟ್ಟಿಗೂ ಈ ದಿಂತ ಲೇಸಡ್ ಕೊಲ್ಗಾತಿನಾರು ನಮ್ಮ ಈ ಒಂದು ಜಿಲ್ಲೆದ ನಮ್ಮ ಮೋಕ್ಯದ ಸಂಸದರಾಯನಂಚಿನ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ ನಮ್ಮೊಟ್ಟುಗುಲ್ಲೇರು ಇಂಥ ಈದಿಂತ ಪಿಲಿಪರ್ಬ ರಡ್ಡು ಸಾರತ್ತ ಇವತ್ತೈಂತ ಉದ್ಘಾಟನೆ ಸಮಾರಂಭಡ್ ನಮ್ಮೊಟ್ಟಿಗೂ ಒಟ್ಟಾಯಿನಂಚಿನ ನಮ್ಮ ಸಂಸದರಾಯನಂಚಿನ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ ಮೇರೆ ದಯಮಂತ ರಡ್ಡು ಪಾತ್ರ ಬಂದು ಕೆಲವೊಂದು ಮಾತೆರೆಗ್ಲ ಸುಲ್ಮೆನ್ ಸಂದಾಯ್ತಮಂತಂದು 4ನೇ ವರ್ಷದ ಕುಡ್ಲದ ಪಿಲಿಪರ್ಬ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದಕ್ಲನ ಯಶಸ್ವಿ ಆಯೋಜನೆ ಕರಿನ ಮೂಜಿ ವರ್ಷದ ಈ ಕುಡ್ಲದ ಪೇಂಟೆಡ್ ನಡ್ತೊಂದುಂಡು ಈ ಕಾರ್ಯಕ್ರಮದ ವೇದಿಕೆ ಎಡುಪುನ ನಮ್ಮ SCDCC ಬ್ಯಾಂಕ್ದ ಅಧ್ಯಕ್ಷ ಡಾಕ್ಟರ್ MN ರಾಜೇಂದ್ರ ಕುಮಾರ್ರೆ ನಮ್ಮ ಪಾರ್ಟಿದ ಜಿಲ್ಲೆದ ಅಧ್ಯಕ್ಷರು ಆತ್ಮೀಯರಾಯನಂಚಿನ ಸತೀಶ್ ಕುಂಪಲ್ರೆ ಈ ಕಾರ್ಯಕ್ರಮದ ನೇತೃತ್ವ ಮಾತ್ರ ಕುಡ್ಲದ ಅಭಿವೃದ್ಧಿ ಒಕ್ಕ ಕುಡ್ಲದ ಜನಕ್ನೊಟ್ಟಿಗೆ ಸದಾ ಉಪನಂಚಿನ ಅತ್ಯಂತ ಜನಪ್ರಿಯ ಶಾಸಕರು ಆತ್ಮೀಯರಾಯನಂಚಿನ ವೇದವ್ಯಾಸ್ ಕಾಮತ್ರೆ ವೇದಿಕೆ ಉಪನ ಮಾತ ಆತ್ಮೀಯ ಬಂಧುಲೆ ವೇದಿಕೆದ ದುಂಬುಪುನ ಈ ಪಿಲಿಪರ್ಬಗ್ ಬೈದಿನಚ್ಚಿನ ಪೂರ ಆತ್ಮೀಯ ಬಂಧುಲೆ ಮಾಧ್ಯಮದ ಸ್ನೇಹಿತರೆ ದಸರಾ ನಮ್ಮ ಮಾತೇರ್ನೆಲ್ಲ ನಾಡ ಹಬ್ಬ ಅಂತ ಪನ್ಪೇರು ನಮ್ಮ ಮಾತೇರ್ಲ ಒಟ್ಟು ಸೇರಿದ ಆಚರಣೆ ಮನ್ಪುನ ಪರ್ಬ ದಸರಾ ಆ ರೀತಿದ ಒಂಜಿ ಮಾರ್ನೆಮಿದ ಪರ್ಬಗ್ ಈ ಪಿಲಿಪರ್ಬ ಆ ಪರ್ಬಗ್ ಒಂಜಿ ನನಾತ್ ಮೆರುಗು ಕೊರ್ತಿನಂಚಿನ ಕಾರ್ಯಕ್ರಮ ವ್ಯವಸ್ಥೆ ಮಂತದನ್ ಕರಿನ ಪೂಜೆ ವರ್ಷಡ್ ಅಷ್ಟಮಿದ ದಿನ ಆಪುನಂಚಿನ ಈ ಪಿಲಿಪರ್ಬ ಪ್ರಾಯಶಃ ಇಡೀ ಊರು ಒಂಜಿ ಗೌಜಿ ಗಮ್ಮತ್ತಡು ಸೇರ್ನಂಚಿನ ಒಂಜಿ ಅವಕಾಶ ಮಂತ್ ಕೊಡ್ತುನ್ನದು ಈ ಸಂದರ್ಭ ಪಂಡ್ರೆ ಬಯಸೊಂದಿಲ್ಲ ನಮ್ಮೂರ್ದ ಕಲೆ ಸಂಸ್ಕೃತಿ ಅವು ಪಿಲಿ ಆದುಪ್ಪು ಕಂಬಳ ಆದುಪ್ಪು ಯಕ್ಷಗಾನ ಆದುಪ್ಪು ಒಂಜಿ ಸಂದರ್ಭಡು ಮಾತೆರೆಗ್ಲ ಪೋಡಿಗೆ ನನದ ಜವನಿಯರ್ ನೆಟ್ಟು ಉಪ್ಪುರ ಇಜ್ಜ ಅಂತ ಪಂಪಂಚಿನ ಹಿರಿಯಕ್ಕಲು ಮಸ್ತ್ ಜನ నేను ಯೋಚನೆ ಮಂತೊಂದಿತ್ತೆ ನನದ ಜವನಿಯರ್ ಎಂಚ ನೆಕ್ ಪಿಲಿಕ್ ಬರ್ಪೇರ ಕಂಬಳ ಅಂತುಯರ ಬರ್ಪೇರ ಯಕ್ಷಗಾನಕ್ಕೆ ಬರ್ಪೇರ ಅಂತ ಅಂಡೇನು ಅತ್ಯಂತ ಸಂತೋಷಡ್ ಪನೋಡು ಕರಿನ ಒಂದು 10-15 ವರ್ಷಡ್ ಹೊಸ ಜವನಿಯರ್ ಈ ರೀತಿದ ನಮ್ಮ ಸಂಸ್ಕೃತಿನ ಒರಿಪಾವನ ಬೊಕ್ಕ ಬುಳಿಪಾವನ ದೃಷ್ಟಿಡ್ ಅಟ್ ಕೇವಲ ಪಾಲ್ಪಡವನೆಟ್ ಮಾತ್ರ ಆಯೋಜನೆ ಮನ್ಪುನ ಹಿಡ್ದು ಬತ್ತದ ಈಗ ಪ್ರಚಾರ ಕೊರ್ಪುನ ಹಿಡ್ದು ಬತ್ತದ ಇನ್ನಿತ ಹೊಸ ಯುಗಟ್ ಎಂಚ ಪ್ರಚಾರ ಕೊರ್ಪುನಿ ಆ ದೃಷ್ಟಿಡ್ಲ ಬತ್ತದ ಆ ಸಂಸ್ಕೃತಿಗೆ ಹೊಸ ಆಯಾಮನ ಕೊರ್ಪುನ ದೃಷ್ಟಿಡ್ಲ ಒಂಜಿ ವಿಶೇಷ ಪ್ರಯತ್ನ ನಮ್ಮ ಜವನಿಯರ್ ಮಂತೊಂದುಲ್ಲೇರನ್ ಪಂಪನ ಭಾರಿ ಸಂತೋಷದ ಸಂಗತಿ ಐಕೊಂಜಿ ಸೂಕ್ತವಾದ ವೇದಿಕೆ ಮಂತ್ ಕೊರ್ನೇಕೆ ವೇದವ್ಯಾಸ್ ಕಾಮತ್ರ ಬೊಕ್ಕ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಪ್ರತಿಯೊಂದು ಸದಸ್ಯರಿಗ್ಲ ವಿಶೇಷವಾದ ಅಭಿನಂದನೆ ಶುಭ ಹಾರೈಕೆಲ್ಲ ಈ ಸಂದರ್ಭ ಪನೊಂದಿಲ್ಲ ಬಂದುಲೆ ಈ ಕಾರ್ಯಕ್ರಮ ಅಪುರಾಲ್ ದಪ್ಪೆ ಉಲ್ಲಾಲ್ ದಿನ ಮಂಗಳದೇವಿನ ಆಶೀರ್ವಾದ ಅತ್ಯಂತ ಯಶಸ್ವಿಯಾದ ಮೂಡ್ದು ಬರಡು ಈ ಕಾರ್ಯಕ್ರಮದ ಪಾಲ್ಪಡೋಣ ಪ್ರತಿಯೊಂದು ತಂಡದಕ್ಲೇ ಇಲ್ಲ ಆ ಅಪ್ಪನ ಆಶೀರ್ವಾದ ಉಪ್ಪಡು ಆ ಅಪ್ಪಿನ ಆಶೀರ್ವಾದ ನಮ್ಮ ಸಂಸ್ಕೃತಿದ ಭಾಗ ಏನೆಂಚಿನ ಪಿಲಿ ನಲಿಕೆದಾದಪ್ಪ ಅವು ಕೇವಲ ಒಂಜಿ ಶೋ ಕಾರ್ಯಕ್ರಮ ಅತ್ತು ಅವೊಂಜಿ ಭಕ್ತಿ ಭಾವ ಬೊಕ್ಕ ಸಾಂಸ್ಕೃತಿಕ ಪರಂಪರೆ ಎತ್ತಿನ ಕಾರ್ಯಕ್ರಮ ಆ ಕಾರ್ಯಕ್ರಮನ ಆ ಶ್ರದ್ಧೆಂದು ಒಂದು ಮುಂದುವರಿಸೋಂಚಿನ ಅವಶ್ಯಕತೆ ಉಂಡು ಒಂದು ಈ ಸಂದರ್ಭ ನಿಕ್ಲಿಗೆ ಮಾತೆರೆಗಳ ನೆನಪು ಮಂತೊಂದು ನಮ್ಮ ಕುಡ್ಲದ ಸಂಸ್ಕೃತಿನ ಭಾಷೆನ ಕಲೆನ ಒರಿಪಾವನಂಚಿನ ಕೆಲಸನ ನಮ್ಮ ಮಾತೆರ್ಲ ಒಟ್ಟಾದ ಒಂಜಾದ ಸೇರಿದ ಮನ್ಪುಗ ಈ ಕುಡ್ಲ ಅತನ ಈ ಕರ್ನಾಟಕದ ಈ ಪಡ್ಡಾಯದ ಭಾಗದ ಅದೊಂಡ ಇದು ಇಡೀ ವಿಶ್ವಡೆ ಒಂಜಿ ಅತ್ಯಂತ ಶ್ರೇಷ್ಠವಾದ ಭೂಪ್ರದೇಶ ಅತ್ಯಂತ ದೇವರೇ ಪುಟ್ಟಾದ ಪಾಡ್ದಿನಂಚಿನ ಒಂಜಿ ನಾಡನ್ಲ ಈ ಸಂದರ್ಭ ಅನ್ ಪಂಡ್ರೆ ಬಯಸೊಂದಿಲ್ಲ ಈ ದಸರಾದ ಸಂದರ್ಭ ಐಕೊಂಜಿ ನನಾಥ ಶಕ್ತಿ ಕೊರ್ತಿನ ಪಿಲಿಪರ್ಬದ ಈ ಕಾರ್ಯಕ್ರಮ ಆ ದೇವರನ ಆಶೀರ್ವಾದ ಎಡ್ಡೆ ರೀತಿ ಮೂಡ್ದು ಬರಡಿ ಈ ಕಾರ್ಯಕ್ರಮಕ್ಕೆ ಪ್ರೀತಿದಿದು ಲೈದಿನಕ್ಕೆ ಶಾಸಕರನ್ನ ವೇದವ್ಯಾಸ್ ಕಾಮತ್ರ ಬೊಕ್ಕ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಪ್ರತಿಯೊಂದು ಸದಸ್ಯರಿಗಳ ವಿಶೇಷವಾದ ಧನ್ಯವಾದ ಪನೊಂದು ಈ ಕಾರ್ಯಕ್ರಮ ಎಡ್ಡೆ ರೀತಿ ಮೂಡ್ದು ಬರಡನ್ನ ಶುಭ ಹಾರೈಕೆಯನ್ನು ಮಂತಂದು ನನ್ನ ಪಾತೆರ್ನಂತವೇ ಜೈ ಹಿಂದ್. ಪಿಲಿಪರ್ಬದ ಶುಭ ಹಾರೈಕೆ ಮಲ್ತಿನ ನಮ್ಮ ಮುಖ್ಯದ ಸಂಸದರಿಗೆ ಸೊಲ್ಮೇನ್ ಸಂದ ಒಂದು ನಮ್ಮೊಟ್ಟಿಗೂ ಬಿಜೆಪಿದ ನಮ್ಮ ಜಿಲ್ಲಾಧ್ಯಕ್ಷರಾಯನಂಚಿನ ಶ್ರೀ ಸತೀಶ್ ಕುಂಪಲ ನಮ್ಮೊಟ್ಟಿಗುಲ್ಲೇ ದಯಮಂತದ ರಡ್ಡು ಪಾತೆರಡು ಬಂದು ಕೇಂದ್ರ
ಗ್ರಾಮದ ದೇವರಿನ ಅಂಚನೆ ಶ್ರೀಕೃಷ್ಣ ಪರಮಾತ್ಮನ ಭಕ್ತಿಯ ಪ್ರಾರ್ಥನೆ ಮಲ್ತೊಂದು ಕುಡ್ಲ ಪ್ರತಿಷ್ಠಾನದ ಈ ಪಿಲಿ ಪರ್ಬದ ಲೇಸದ ಉದ್ಘಾಟನೆ ಮಲ್ತಿನ ಅಂಚಿನ ನಮ್ಮ ಜಿಲ್ಲೆದ ಪುಗರ್ತೆದ ಸಂಸದರ ಅಂಚಿನ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟರೆ, ನಮ್ಮ ಜಿಲ್ಲೆದ ಸಹಕಾರಿ ರತ್ನ ನಮ್ಮ SCDCC ಬ್ಯಾಂಕ್ದ ಅಧ್ಯಕ್ಷರ ಅಂಚಿನ ಡಾಕ್ಟರ್ ರಾಜೇಂದ್ರ ಕುಮಾರ್, ವಿಶೇಷವಾದ ಈ ಪಿಲಿ ಪರ್ಬಗೆ ಬಾರಿ ಮಲ್ಲ ನೇತೃತ್ವ ಕೊರ್ನಾರು. ಈ ಪಿಲಿ ಪರ್ಬನ ಇಡೀ ಜಿಲ್ಲೆಡ್ ಯಶಸ್ವಿಯಾದ ನಮ್ಮ ಕೇಂದ್ರದ ಮಂಗಳೂರು ಕೇಂದ್ರ ಮೈದಾನಡ್ ಈ ಒಂದು ಯಶಸ್ವಿಯಾದ ಸಂಯೋಜನೆ ಮಲ್ತಿನಂಚಿನ ನಮ್ಮ ಮಾತಿರ್ನಲ್ಲ ಈ ಮಂಗಳೂರು ದಕ್ಷಿಣ ವಿಧಾನಸಭಾ ಕ್ಷೇತ್ರದ ಪ್ರೀತಿದ ಶಾಸಕರಾಯನ ಸನ್ಮಾನ್ಯ ವೇದವ್ಯಾಸ ಕಾಮತೇರು, ವೇದಿಕೆಡುಪನ ಮಾತು ಆತ್ಮೀಯ ಗಣ್ಯರೇ, ಇನಿ ಇಡೀ ಜಿಲ್ಲೆಡ್ ದಸರಾ ಪರ್ಬದ ಸಂದರ್ಭಡ್ ಮಾತಮೇಟ್ಲ ಪಿಲಿ ಪರ್ಬ ಪಿಲಿತ ಬೆತ್ತ ನಲಿಕೆದ ಗೊಬ್ಬುಲ್ನ ಮುಖಾಂತರ ಭಾರಿ ಮಲ್ಲ ಪ್ರಮಾಣಡ್ ನಮ್ಮ ತುಳುನಾಡದ ಪಿಲಿತ ಈ ಒಂಜಿ ರಂಗದ ಮಾತಮೇಟ್ಲ ಪರ್ಬದ ರೀತಿ ಆಚರಣೆ ಮಲ್ಪನಂಚಿನ ಸಂದರ್ಭಡ್ ನಮ್ಮ ಕುಡ್ಲದ ಹೃದಯ ಭಾಗಡ್ಲ ಇಂಚಿತ್ತಿನ ಒಂಜಿ ವರ್ಷಂ ಪ್ರತಿ ಪಿಲಿ ಪರ್ಬದ ಮುಖಾಂತರ ಮಸ್ತ್ ಜನ ಪಿಲಿ ಪಾಡ್ನಕ್ಲೆಗೆ ಸ್ಪರ್ಧೆ ಮಲ್ಪನಕ್ಲೆಗೆ ಬಕ್ಕ ನೇನು ತೂಪುನಕ್ಲೆಗೆ ಭಾರಿ ಮಲ್ಲ ರೀತಿದ ಒಂಜಿ ಪ್ರೋತ್ಸಾಹ ಕೊರೊಂದು ಈ ಸಂಯೋಜನೆ ಮಲ್ತಿನಂಚಿನ ಭಾರಿ ವ್ಯವಸ್ಥಿತವಾದ ಸಂಘಟನಾತ್ಮಕವಾದ ಸಂಯೋಜನೆ ಮಲ್ತಿನಂಚಿನ ಪಿಲಿ ಪರ್ಬದ ವೇದವ್ಯಾಸ ಕಾಮತ್ತರ್ನ ನೇತೃತ್ವದ ಈ ಪಿಲಿ ಪರ್ಬ ಭಾರಿ ಪೊರ್ಲುಡು ನಡಪಾಡು ಬಯ್ಯ ಮುಟ್ಟಲ ಭಾರಿ ಪೊರ್ಲುಡು ನಡಪಾಡು ಭಾರಿ ಎಡ್ಡ ರೀತಿದ ದಸರಾ ಸಂದರ್ಭಡ್ ಪಿಲಿ ಪರ್ಬದ ಪೊರ್ಲುನು ತೂಪುನಂಚಿನ ಸೌಭಾಗ್ಯ ನಂಗೆ ಮಾತೆರೆಗ್ಲ ತಿಕ್ಕಾಡದ ಈ ಸಂದರ್ಭಡ್ ಶುಭ ಹಾರೈಸದೆ ನಪಾತೆನಂತವೇ ಜೈ ಕರ್ನಾಟಕ. ಸೊಲ್ಮೆಲು ಶ್ರೀ ಸತೀಶ್ ಕುಂಪಳ ಮೇರೆಗೆ ಬಂದುಲ ನಮ್ಮ ಈ ದಿಂತ ಲೇಸದ ಉದಿಪನನ್ ಮಲ್ತಿನಾರು ಸಹಕಾರಿ ಕ್ಷೇತ್ರದ ಮಾಮಲ್ಲ ಒಂಜಿ ದುರುಣಿ ಆದ ನಮ್ಮ ಇಂತ ಈ ದಿನ ಸಹಕಾರಿ ಕ್ಷೇತ್ರ ಪಂಡ ಮಾಮಲ್ಲ ಪುದರಾದ SCDCC ಬ್ಯಾಂಕ್ದ ಅಧ್ಯಕ್ಷರಾಯಿನಂಚಿನ ಶ್ರೀ ರಾಜೇಂದ್ರ ಕುಮಾರ್ ಸರ್ ನಮ್ಮ ಮಾತೆಲ್ಲ ಉದ್ದೇಶಿಸಿದ ದೊಡ್ಡ ಪಾತ್ರಡು ಬಂದಕ್ಕೆ ನಂದಲ್ಲ. ಇನ್ನಿತ ಈ ಪಿಲಿ ಪರ್ಬದ ಉದ್ಘಾಟನೆ ಸಮಾರಂಭದ ವೇದಿಕೆಯಲ್ಲಿರುವಂಥ ಕ್ಷೇತ್ರದ ಸಂಸದರು ನನ್ನ ಆತ್ಮೀಯರಾದಂಥ ಬ್ರಿಜೇಶ್ ಚೌಟರ್ ಅವರೇ, ಇದಕ್ಕೆ ಈ ಪಿಲಿ ಪರ್ಬ ಉದ್ಭವಿಸಲಿಕ್ಕೆ ಕಾರಣೀಭೂತರಾದಂಥ ಈ ಕ್ಷೇತ್ರದ ಶಾಸಕರು ನನ್ನ ಆತ್ಮೀಯರಾದಂಥ ನಮ್ಮ ಕಾಮತ್ರವರೇ, ಅದೇ ರೀತಿ ಕಂಪಾಲರವರ ವೇದಿಕೆಯಲ್ಲಿರುವಂಥ ಎಲ್ಲ ಗೌರವಾನ್ವಿತರೆ, ನಮ್ಮ ನಾಡಿನ ಚರಿತ್ರೆಯಲ್ಲಿ ದಕ್ಷಿಣ ಕನ್ನಡ ಜಿಲ್ಲೆಗೆ ಅಂದರೆ ತುಳುನಾಡು Agni, forever on fire. 70 ವರ್ಷದ ಹಿಂದೆ ಈ ಹುಲಿಯನ್ನು ಹಳ್ಳಿಯಲ್ಲಿ ನೋಡಿದ್ದೆ. ಅದು ಇವತ್ತಿನವರೆಗೂ ಎಲ್ಲರ ಪ್ರೋತ್ಸಾಹದಿಂದ ಮುಂದುವರಿತಾ ಇದೆ. ಇದಕ್ಕೆ ಮಂಗಳೂರಿನಲ್ಲಿ ಈ 4ನೇ ವರ್ಷದ ಹಬ್ಬವನ್ನು ನಮ್ಮ ಶಾಸಕರು ಅವರ ನೇತೃತ್ವದಲ್ಲಿ ಮಂಗಳೂರು ಪ್ರತಿಷ್ಠಾನ ನಡೆಸ್ತಾ ಇದ್ದಾರೆ. ಅವರಿಗೆ ನಾವೆಲ್ಲರೂ ಸಹಕಾರವನ್ನು ಕೊಡಬೇಕು. ತುಳುನಾಡಿನ ಈ ಹುಲಿ ಇರ್ಬೋದು, ಕರಡಿ ಇರ್ಬೋದು, ಇನ್ಯಾವುದೇ ವೇಷಗಳು ಇರ್ಬೋದು, ಇದು ನಿರಂತರವಾಗಿ ಉಳಿಯುವ ಪ್ರಯತ್ನವನ್ನು ನಾವೆಲ್ಲರೂ ಮಾಡುವ. ಇದರಲ್ಲಿ ಭಾಗವಹಿಸಿದ ನಮ್ಮ ಎಲ್ರಿಗೂ ನನ್ನ ವಂದನೆಯನ್ನು ಸಲ್ತಾ ವೇದವ್ಯಾಸನವರಿಗೆ ಸಂಪೂರ್ಣ ನನ್ನ ಬೆಂಬಲವನ್ನು ನೀಡ್ತೇನೆ ಹೇಳಿಕೊಂಡು ತಮ್ಮೆಲ್ಲರಿಗೂ ಶುಭ ಕೋರಿ ನನ್ನ ಮಾತು ಮುಗಿಸ್ತೇನೆ. ಜೈ ಹಿಂದ್. ತಮ್ಮ ಉದ್ಘಾಟನೆಯ ಮಾತಿನ ಮೂಲಕ ಈ ಒಂದು ಪಿಲಿ ಪರ್ವಕ್ಕೆ ಶುಭವನ್ನು ಹಾರೈಸಿದಂಥ ಶ್ರೀ ರಾಜೇಂದ್ರ ಕುಮಾರ್ ಇವರಿಗೆ ವಂದನೆಯನ್ನು ಸಲ್ಲಿಸ ದುಂಬುಗು
ಈ ಪಿಲಿ ಪರ್ಬದ ನೇತೃತ್ವನ ವಹಿಸಿನಾರು ನಮ್ಮ ಕುಡ್ಲ ಸ್ಮಾರ್ಟ್ ಸಿಟಿ ಆದ ಬುಲೊಂದು ಪುನಂಚಿನ ಈ ಪೊರ್ತುಡು ಮಾತೆಲ್ಲ ಒಟ್ಟು ಮಲ್ತದು ಮಾತರೆಲ್ಲ ಮೋಕೆಡು ತರ್ಕ ತಾಂಗದು ಒಟ್ಟುಗುಲೆ ತಂಪೋಪಿನ ಒಂಜಿ ಶಕ್ತಿ ಇತ್ತಿನ ಶಾಸಕರು ಎರೆಂದು ಕೆಂಡ ಅವು ನಮ್ಮ ಮಾತಿನೆಲ್ಲ ಮೋಕೆದ ಶ್ರೀ ಡಿ ವೇದವ್ಯಾಸ್ ಕಾಮತ್ ಪಂಪಿನೇನು ಭಾರಿ ಸಂತೋಷ ಗೌರವಡು ವೇದಿಕೆದ ಮಿತ್ತು ಪನೊಂದು ಮಾತರೆಲ್ಲ ಎದುಕೊಂದಾತನು ಪ್ರಾಸ್ತಾವಿಕ ಪಾತ್ರ ರೀತ್ಯ ಪಾತ್ರದು ಈ ಒಂಜಿ ವಿದ್ಯುಕ್ತವಾದ ಪಿಲಿ ಪರ್ಬಗೆ ಚಾಲನೆ ಕೊರಡು ಪಂದ ಕೇನೊಂದಲ್ಲ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ 4ನೇ ವರ್ಷದ ಈ ಒಂಜಿ ಪಿಲಿ ಪರ್ಬದ ವಿಶೇಷವೈನಂಚಿನ ಕಾರ್ಯಕ್ರಮದ ವೇದಿಕೆಡು ಉಪಸ್ಥಿತಪುನಂಚಿನ ಗೌರವಾನ್ವಿತ ಜಿಲ್ಲೆದ ಸಂಸದರ ಆದರಣೀಯ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟರೆ, ನಮ್ಮ ಪಕ್ಷದ ಜಿಲ್ಲೆದ ಅಧ್ಯಕ್ಷರು ಆದರಣೀಯ ಗೌರವಾನ್ವಿತ ಸತೀಶ್ ಕುಂಪಲರೆ, ಈ ಕಾರ್ಯಕ್ರಮದ ಯಶಸ್ಸಿಗೆ ಬಾರಿ ಮಲ್ಲ ರೀತಿಯ ಸಹಕಾರ ಕೊಡ್ದು ಇಂಚಿನ ಕಾರ್ಯಕ್ರಮ ಮಲ್ಪುಡು ಆವುಡು ಒಂದು ಪಂಡದು ಎನ್ನ ಬೆರಿಸಾಯ ಗುಂತಿನಂಚಿನ ಗೌರವಾನ್ವಿತ ಆದರಣೀಯ ಡಾಕ್ಟರ್ ರಾಜೇಂದ್ರ ಕುಮಾರ್ರೆ, ವೇದಿಕೆಡು ಉಪಸ್ಥಿತಪುನಂಚಿನ ವಿಕೆ ಫರ್ನಿಚರ್ದ ಮಾಲಕರು ಆದರಣೀಯ ವಿಠಲ್ ಸಾಲ್ಯಾನ್ರೆ, ಅವೇ ರೀತಿಯ ವೈದ್ಯರಾದ ವೇದಿಕೆ ಉಪನಂಚಿನ ಗೌರವಾನ್ವಿತ ಅಣ್ಣಯ್ಯ ಕುಲಾಲ್ರೆ, ಈ ಕಾರ್ಯಕ್ರಮದ ಯಶಸ್ಸದ ರೂವಾರಿ ಕಾರ್ಯಕ್ರಮದ ಗೌರವಾಧ್ಯಕ್ಷರು ಆದರಣೀಯ ಗಿರಿಧರ್ ಶೆಟ್ರೆ, ಅಧ್ಯಕ್ಷರು ಆದರಣೀಯ ದಿವಾಕರ್ ಪಾಂಡೇಶ್ವರ್ರೆ, ಪ್ರೇಮಾನಂದ್ ಶೆಟ್ರೆ, ಉಪಸ್ಥಿತಪುನಂಚಿನ ಮಾತಾ ಗೌರವಾನ್ವಿತ ಹಿರಿಯರೇ, ನಿಕಟಪೂರ್ವ ಮಹಾನಗರ ಪಾಲಿಕಾ ಸದಸ್ಯರೇ, ಸೇರ್ನಂಚಿನ ಭಗವದ್ಭಕ್ತರೇ, ಈ ಭಾಗದ ಬಂಧುಲೆ, ಮಾಧ್ಯಮದ ಮಿತ್ರರೇ, ಸುರುಕಾದ ಈ ಒಂಜಿ ಪಿಲಿ ಪರ್ಬ ಈತ್ ಒಂಜಿ ಮಲ್ಲ ರೀತಿಡು ಯಶಸ್ವಿಯಾದ ನಡಪಡಂದಾಂಡ ಕುಡ್ಲದ ತುಳುನಾಡದ ಸಾರ್ವಜನಿಕ ಬಂಧುಲ್ನ ಬಾರಿ ಮಲ್ಲ ಸಹಕಾರಕ್ಕೆ ಯಾನ ಕೈ ಜೋಡಿಸಾದ ತರತಗ್ಗಾದ ಅಕ್ಲೆಗೆ ಎನ್ನ ಅಭಿನಂದನೆ ಎನ್ನ ಧನ್ಯವಾದನ ಈ ಸಂದರ್ಭದ ಕೊರ್ರೆ ಇಚ್ಛಿಸೋದಿಲ್ಲ. ಅಪ್ಪ ಮಂಗಾಳ ಪೆಂಗಿನ ಆಶೀರ್ವಾದಡು ಮಂಗಳೂರು ದಸರೋತ್ಸವ ಬಾರಿ ಒಂದು ಎಡ್ಡೆ ರೀತಿಡು ಯಶಸ್ವಿಯಾದ ನಡಪುನಂಚಿನ ಸಂದರ್ಭಡು 4 ವರ್ಷದಿಂಚಿ ಈ ಒಂಜಿ ಪಿಲಿ ಪರ್ಬ ಕಾರ್ಯಕ್ರಮ ಕುಡ್ಲದ ಕೇಂದ್ರ ಮೈದಾಂಡ್ ಆಯೋಜನೆ ಮಲ್ತ. ಆ ಸಂದರ್ಭಡು ಗೌರವಾನ್ವಿತ ನಳಿನ್ ಕುಮಾರ್ ಕಟೀಲ್ ರೇಡ ಈ ವಿಚಾರನೆ ಪನ್ನಾಗ ಆರ್ಲ ಸಂಪೂರ್ಣವಾದ ಬೆರಿಸ ಇತ್ತದು ಈ ಕಾರ್ಯಕ್ರಮ ಯಶಸ್ವಿ ಮಲ್ಪುನಂಚಿನ ದೃಷ್ಟಿಡು ಆರ್ನ ಒಂದು ವಿಶೇಷವೈನಂಚಿನ ಮಾರ್ಗದರ್ಶನ ನಂಗೆ ಪೂರ ತಿಕ್ಕಂಡು ಐತ ಬಕ್ಕ ನಮ್ಮ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ತಂಡ ಪ್ರತಿ ವರ್ಷಗೆ ಬಾರಿ ಮಲ್ಲ ರೀತಿಯ ತಂಡದ ಚಟುವಟಿಕೆ ತಂಡದ ಬೇತೆ ಕಾರ್ಯಕ್ರಮ ಬಾರಿ ಯಶಸ್ವಿಯಾದ ಒಂದುಂಟು. ಗೌರವಾನ್ವಿತ ಉಮಾನಾಥ್ ಕೋಟ್ಯಾನ್ರ ಶಾಸಕರು ಮುಲ್ಕಿ ಮುಡಬೇದ್ರೆ ಅರೆಗೆ ವೇದಿಕೆಗೆ ಸ್ವಾಗತ ಮಲ್ತೊಂದುಲ್ಲೆ. ಅರೆಗೆ ಗಿರಿಧರ್ ಶೆಟ್ರೆ ಶಾಲ ಪಾಡ್ದಾರೇನು ಸ್ವಾಗತ ಮಲ್ಪೋಡು ಒಂದೇ ಅನ್ಕೇನೊಂದುಲ್ಲೆ. ಗೌರವಾನ್ವಿತ ಮುಲ್ಕಿ ಮೂಡಬೇರೆ ಶಾಸಕರೇ ಸನ್ಮಿತ್ರ ಉಮಾನಾಥ್ ಕೋಟ್ಯಾನ್ರ ಬೈದರೆ ಅರೆಗೆ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ವತಿಡು ಹೃತ್ಪೂರ್ವಕವಾದ ಸ್ವಾಗತ ಸುಸ್ವಾಗತ. ಅಂಚ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಈ ಕಾರ್ಯಕ್ರಮ 4 ವರ್ಷ ಆದ ಬಾರಿ ಒಂಜಿ ಎಡ್ಡೆ ರೀತಿಡು ವಿಜೃಂಭಣೆ ಆವೊಂದುಂಡು. ವರ್ಷದ ವರ್ಷಗೆ ಈ ಕಾರ್ಯಕ್ರಮ ಅಭೂತಪೂರ್ವ
ಬೇತೆ ಬೇತೆ ವಿನೂತನ ಶೈಲಿಡು ಈ ಕಾರ್ಯಕ್ರಮ ಯಶಸ್ವಿ ಆದ ಇನಿ ನಂಗೆ ಪೂರೆರೆಗ್ಲ ಕುಡ್ಲಗ ಒಂಜಿ ಮಾದರಿ ಆದ ಈ ಒಂಜಿ ಪ್ರತಿಷ್ಠಾನದ ಪಿಲಿ ಪರ್ಬ ಕಾರ್ಯಕ್ರಮ ಆವೊಂದುಂಡು. ಪ್ರಾರಂಭದ ಹಂತದ ಚುರುಕು ಕೇವಲ ಒಂಜಿ ಪಿಲಿ ನಲಿಕೆ ಪಿಲಿ ಪರ್ಬ ಅಥವಾ ಈ ರೀತಿಯ ವ್ಯವಸ್ಥೆಲು ಸಾಮಾನ್ಯವಾದ ಬೇತೆ ಬೇತೆ ಕಡೆ ನಡೆದೊಂದಿತ್ತನಲ್ಲ, ನಮ್ಮ ಈ ಕಾರ್ಯಕ್ರಮ ಒಂಜಿ ರೀತಿಯ ಅಭೂತಪೂರ್ವನಂಚಿನ ಒಂಜಿ ವೇದಿಕೆ ಮಲ್ತೊಂದು ಸಾರ್ವಜನಿಕರಿಗೆ ಕುಲ್ಲರೆ ಒಂಜಿ ವಿಶೇಷವೇನಂಚಿನ ಗ್ಯಾಲರಿನ ಪ್ರಾರಂಭ ಮಲ್ತದ್ದು, ಐಕ್ ಬೇತೆ ಬೇತೆ ರೀತಿಯ ಡಿಜಿಟಲ್ ವ್ಯವಸ್ಥೆಡ್ ಟೈಮಿಂಗ್ ನೋಟ್ ವ್ಯವಸ್ಥೆ ಮಲ್ತೊಂದು ಐಟ್ಲ ಪ್ರತಿ ಒಂಜಿ ಸಂದರ್ಭ ಪ್ರತಿ ಒಂಜಿ ವರ್ಷ ಬದಲಾವಣೆನ ಕಣೊಂದು ಇನಿ ಒಂಜಿ ಯಶಸ್ವಿ ಆಯನಂಚಿನ ಪಿಲಿ ಪರ್ಬ ನಡತೊಂದುಂಡು. ಯಾನ್ ಈ ಸಂದರ್ಭ ಪನ್ನೊಂದಾಂಡ ಈ ಪಿಲಿ ಪರ್ಬ ಕಾರ್ಯಕ್ರಮ ಈತ್ ಯಶಸ್ಸಾವಡಂದಾಂಡ ಮಸ್ತ್ ದಾನಿಲು ಎಂಕ್ ಭಾರಿ ರೀತಿಯ ಸಹಕಾರ ಕೊಡ್ತಾರೆ. ಒವೇ ಒಂಜಿ ಸಂಸದಕ್ಕಡ ಈ ಕಾರ್ಯಕ್ರಮಕ್ಕೆ ಸಹಾಯವನ್ನು ಕೇನ್ನಾಗ ಪ್ರತಿ ಒಂಜಿ ವ್ಯಕ್ತಿಲು ಶಾಸಕರೇ ಒಂದೊಂಜಿ ತುಳುನಾಡದ ಸಂಸ್ಕೃತಿ ನಮ್ಮ ಒಂಜಿ ಕಲೆ ಒಂದು ದೇಶ ವಿದೇಶಕ್ಕೆ ಒಂದನ್ನು ವಿಸ್ತಾರ ಮಲ್ಪಡು ನೆಕ್ ನನಾತ್ ಎಡ್ಡ ರೀತಿಯ ಕೊಡುಗೆ ಕೊರಲೆ ಎಂದು ಪನ್ಪಣದಷ್ಟಿಡು ಮಸ್ತ್ ಗೌರವಾನ್ವಿತ ಬಂದಿಲ್ಲವು ಡಾಕ್ಟರ್ ಎಂ.ಎನ್. ರಾಜೇಂದ್ರ ಕುಮಾರ್ ಉಪ್ಪು, ಅವೇ ರೀತಿಯ ಕುಡ್ಲದ ಜಯಲಕ್ಷ್ಮಿ ಸಿಲ್ಕ್ಸ್ ಉಪ್ಪು, ಅವೇ ರೀತಿಯ KMC ಆಸ್ಪತ್ರೆ ಉಪ್ಪು, ಇಂಥ ಮಸ್ತ್ ಮಹನೀಯರನ್ನ ಸಹಕಾರ ಹಿಡಿದು ಪ್ರತಿ ವರ್ಷಕ್ಕೆ ವಿಜೃಂಭಣೆ ಹಿಡಿದು ಈ ಕಾರ್ಯಕ್ರಮ ಯಶಸ್ವಿ ಆವೊಂದುಂಡು. ಈ ಕಾರ್ಯಕ್ರಮ ತೂದು ಯಶಸ್ವಿ ಆಗ್ಬೇಕ ಆಭರಣ ಸಂಸ್ಥೆ ದಕ್ಕಲು ಯಾನ್ಲ ನಿಕ್ಕಲ ಒಟ್ಟಿಗೆ ಉಲ್ಲೆ ಅಂತ ಪನ್ಪನಂಚಿನ ವ್ಯವಸ್ಥೆ ಈ ವರ್ಷದಿಂಚಿ ಎಂಕ್ಲೆಗೆ ನನಾತಿ ಶಕ್ತಿ ಕೊರ್ಪನಂಚಿನ ಒಂಜಿ ಭಾರಿ ಮಲ್ಲ ಕೊಡುಗೆನ ಕೊರ್ಪನಂಚಿನ ಒಂಜಿ ವ್ಯವಸ್ಥೆಯನ್ನೆಲ್ಲ ಮಲ್ದೇರು ಅಂಚಾದ ತನು ಮನ ದನದ ಕೊರಲು ಸಹಕಾರ ಮಲ್ತಿನಂಚಿನ ಪ್ರತಿ ಒಂಜಿ ಬಂಧುಲೆಗೆ ಏನು ವಿಶೇಷವಾದ ಕೈ ಜೋಡಿಸ್ತಾ ತರತಕ್ಕಾದ ಈ ಕಾರ್ಯಕ್ರಮ ಈತ ಯಶಸ್ಸಾವಡಂದಾಂಡ ನಿಖಲ್ನ ಪೂರ ಸಹಕಾರ ಕಾರಣ ಅಂಚನೆ ಈ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಓದಿಟ್ಟು ನಡಪಂಚಿನ ಪಿಲಿ ಪರ್ಬ ಸರಿ ಸುಮಾರು ರಾತ್ರಿ ಒಂಜಿ 10-10 ಗಂಟೆ ಮುಟ್ಟ ನಡಪೆರುಂಡು 10 ತಂಡಲು ಉಲ್ಲ ಐಟ್ಲ ರೀಪ್ಲೇಡ್ ಡಿಸಿಷನ್ ತೂಪು ಲೆಕ್ಕನೆ ಒಂಜಿ ರೀಪ್ಲೇನ ಪಾಡ್ ಲೆಕ್ಕನೆ ಬೇತೆ ಬೇತೆ ಡಿಜಿಟಲ್ ವ್ಯವಸ್ಥೆ ಜೋಡಣೆ ಮಲ್ತೋದು ತೀರ್ಪುದಾರರಿಗೆ ಅಂಕ ಕೊರ್ರೆ ಸುಲಭ ಆವಡುವಂತ ಪನ್ಪನದಷ್ಟಿಡು ಸ್ಲೋ ಮೋಷನ್ ಬಕ್ಕ ರೀಪ್ಲೇದ ರೀತಿಯ ತೂಪುನಂಚಿನ ಅವಕಾಶ ಅಲ್ಲ ಒವೇ ಒಂಜಿ ತಂಡದಕ್ಕಲು ಬರ್ತದೆ ಅಕ್ಕಲ್ನ ಕುಣಿತ ಎಂಚ ಆತನಂದ ಪಣದ ಅಕ್ಲೆಗೆ ಐದು ಸಂಪೂರ್ಣ ಮಾಹಿತಿಲ್ಲ ಒದಕಾವಂಚಿನ ವ್ಯವಸ್ಥೆಯಲ್ಲ ಈ ಕಾರ್ಯಕ್ರಮದ ಮುಖಾಂತರ ಮಲ್ದ ಇನ್ನು ಈ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಈ ಪಿಲಿ ಪರ್ಬ ಅಂಡ ನನ್ನ ಕೆಲವೇ ತಿಂಗಳು ಕುಡ್ಲಾಡ್ ಬಾರಿ ಒಂಜಿ ಯಶಸ್ವಿ ಆಯ್ನಂಚಿನ ಸ್ಟ್ರೀಟ್ ಫುಡ್ ಫೆಸ್ಟಿವಲ್ ಈ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ವತಿಯಿಂದ ನಡಪೆರುಂಡು ಅಂಚ ಈ ರೀತಿಯ ಕಾರ್ಯಕ್ರಮ ಕುಡ್ಲಗ ನನಾದ ಶಕ್ತಿ ಜಿಂಜಾವು ಲೆಕ್ಕನೆ ಕುಡ್ಲದ ಆರ್ಥಿಕ ವ್ಯವಸ್ಥೆ ಒಪ್ಪು ಕುಡ್ಲದ ಧಾರ್ಮಿಕ ಚಿಂತನೆ ಒಪ್ಪು ಕುಡ್ಲದ ಸಾಮಾಜಿಕ ಚಿಂತನೆ ಒಪ್ಪು ನೆಕ್ ಪೂರ ನನಾತು ಶಕ್ತಿ ಜಿಂಜಾವು ನಂಚಿನ ಕೆಲಸ ನಮ್ಮ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಪದಾಧಿಕಾರಿಗಳು ಮಲ್ದೊಂದುಲ್ಲ ಯಾನು ಈತೆಕೆಯನ್ನು ಇನ್ನು ರಾತ್ರಿ ಮಟ್ಟ ನಡಪನಂಚಿನ ಕಾರ್ಯಕ್ರಮ ಬೇತೆ ಬೇತೆ ಸಾಮಾಜಿಕ ಜಾಲತಾಣ ಒಪ್ಪು ಬೇತೆ ಬೇತೆ ಮಾಧ್ಯಮದ ಮುಖಾಂತರ ಲೈವ್ ತೂಪುನಂಚಿನ ಅವಕಾಶಲ ಸಮಾಜದ ಬಂಧುಲೆಗೆ ಕೊರ್ನಲ ನನ್ನ ತುಂಬುಗು ಈ ರಾತ್ರಿ ಮಟ್ಟ ನಡಪನಂಚಿನ ಕಾರ್ಯಕ್ರಮಕ್ಕೆ ಕುಡ್ಲದ ಸರ್ವ ಬಂಧುಲ್ನ ಸಹಕಾರ ಬಾರಿ ಎಡ್ಡ ರೀತಿ ಬರ್ತದೆ ಈ ಕಾರ್ಯಕ್ರಮನ ಬಾರಿ ಕೈತಳ್ಳು ತೂಪುನಂಚಿನ ಅವಕಾಶನ ಸದುಪಯೋಗ ಮಲ್ತೊಂದು ಈ ಕಾರ್ಯಕ್ರಮ ಯಶಸ್ಸಾವಡ ಐತೊಟ್ಟಿಗೆ ನಮ್ಮ ಜಿಲ್ಲಾಧಿಕಾರಿಗಳ ಆರ್ಲ ಇನಿ ಬರ್ಪೇರು ಪೊಲೀಸ್ ಕಮಿಷನರ್ಲ ಈ ಕಾರ್ಯಕ್ರಮ ಬರ್ಪೇರು ದಾಯಗೆಂದು ಕೇಂಡ ಬೇತೆ ಬೇತೆ ಭಾಗಡಿತ್ತಿನ ಬಂಧುಲೆಗೆ ಈ ನಮ್ಮ ತುಳುನಾಡದ ಈ ಸಂಸ್ಕೃತಿ ಈ ಪಿಲಿತ ವಿಶೇಷತೆ ಗೊತ್ತು ಮಲ್ಪಡು ಕುಡ್ಲಾಡು ಈ ಪಿಲಿತ ವಿಶೇಷದಾದ ಎಂಕ ಸುರಾಂಡ್ ಅಂದ ಪನ್ಪುನಂಚಿನ ವಿಚಾರಗಳ ಅಧಿಕಾರಿ ಬಂದುಲ್ಲ ಬರ್ರವಲ್ಲ ರೈತೊಟ್ಟಿಗೆ ಜಿ ಮಾಧ್ಯಮ ನಿರಂತರವಾದ
ಜಿ ಕನ್ನಡ ನಿರಂತರವಾದ ಜನಕ್ಲೆಗೆ ಆಶೀರ್ವಚನ ಮಲ್ಪನು ಅವು ಮಾತ್ರ ಜನಕ್ಲೆಗೆ ಸಮಸ್ಯೆ ಅನಗ ಆ ಸಮಸ್ಯೆನ ಎಡ್ಡೆ ರೀತಿಡೆ ಜನಕ್ಲೆಗೆ ಸ್ಪಂದನೆ ಕೊರ್ಪುನಂಚಿನ ಆನಂದ್ ಗುರೂಜಿರ್ಲ ಆರ್ಲ ಈ ಕಾರ್ಯಕ್ರಮಕ್ಕೆ ಬಕ್ಕ ಸೇರೋನ್ರೆಲ್ಲರು ಇಂಕ ಪ್ರತಿ ಒಂಜಿ ಬಂಧುಲು ಸಹಕಾರ ಕೊಡ್ತೀನಿ ಒಂದು ವಿಶೇಷವಾದ ಎಡ್ಡೆ ರೀತಿಯ ಕಾರ್ಯಕ್ರಮ ಆತಂಡು ನನ್ನ ದುಮ್ಮುಗಳ ಪ್ರತಿ ವರ್ಷಗೆ ಈ ವರ್ಷ ಎಡ್ಡೆ ರೀತಿಯ ಮಲ್ಪನಂಚಿನ ವ್ಯವಸ್ಥೆಗೆ ಜನಕ್ಕಲ್ನ ಸಹಕಾರ ಉಪ್ಪಾಡೆ ಅಂತ ಪನ್ಪುನಂಚಿನ ಪಾತ್ರ ಪಣಂದು ಬತ್ತಿನಂಚಿನ ಮಾತಾ ಗೌರವಾನ್ವಿತ ಹಿರಿಯ ಕಿರಿಯ ಬಂಧುಲೆಗೆ ವೇದಿಕಡುಪ್ಪುನಂಚಿನ ಮಾತಾ ಹಿರಿಯ ಕಿರಿಯ ಬಂಧುಲೆಗೆ ಪ್ರೇಕ್ಷಕರಾದ ಉಪ್ಪುನಂಚಿನ ಮಾತಾ ಬಂಧುಲೆಗೆ ನೆಕ್ ಪೋಯಿ ಒಂಜರ ತಿಂಗಳಿಂಚು ನಿತ್ಯ ನಿರಂತರವಾದ ಸಹಕಾರ ಕೊರ್ನಂಚಿನ ನಮ್ಮ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಸರ್ವ ಪದಾಧಿಕಾರಿಗಳಿಗೆ ಅವಮಾನರತ್ತೆ ಬತ್ತಿನಂಚಿನ ಮಾತಾ ಪ್ರೇಕ್ಷಕ ವರ್ಗ ಅಧಿಕಾರಿ ವರ್ಗ ಮಾಧ್ಯಮ ವರ್ಗ ಸಾಮಾಜಿಕ ಜಾಲತಾಣ ವರ್ಗ ಮಕ್ಕಳೇ ಪೂರ ಯಾನ ವಿಶೇಷವಾದ ಎನ್ನ ಧನ್ಯವಾದ ಅಭಿನಂದನೆ ನಿಕ್ಲೆ ಕೊರೊಂದು ನನ್ನ ದುಮ್ಮುಗಳ ನಿಕ್ಲ ಸಹಕಾರ ಒಂದೇ ರೀತಿ ಉಪ್ಪಾಡು ನನ್ನ ದುಮ್ಮುಗಳ ಒಂದೇ ರೀತಿಯ ಕಾರ್ಯಕ್ರಮ ಯಶಸ್ಸು ಆಪಲಕ್ಕನ ಆವಾಡು ನಿಕ್ಲ ಪೂರ ಸಹಕಾರ ಆಶೀರ್ವಾದ ಆವಾಡು ಅಂತ ಪನ್ಪನಂಚಿನ ಪಾತ್ರ ಪಣಂದು ಎನ್ನ ರಡ್ಡು ಬಾತನ ಉಂತಾವೆ ಬೋಲೋ ಭಾರತ್ ಮಾತಾ ಕಿ ಮಾತ್ರೆಲ್ನ ಬಾರಿ ಮೋಕೆಡು ಎದುಕೋನ್ ನಂಚಿನ ನಮ್ಮ ಮೋಕಿದ ಶಾಸಕರಾಯಿ ನಂಚಿನ ಶ್ರೀ ವೇದವ್ಯಾಸ್ ಕಾಮತ್ ಮೇರೆಗೆ ಸೊಲ್ಮೆನ ಸಂದ ಒಂದು ಬಂದುಲ ಈ ವೇದಿಕೆ ಮಿತ್ ವಿದ್ಯುಕ್ತವಾದ ಕುಡ್ಲದ ಪಿಲಿ ಬರ್ಬಾ ಸೀಸನ್ 4 ನಿಕ್ ಚಾಲನೆ ಕೊರ್ಪಿರಂಚಿನ ಪೊರ್ತು ನಮ್ಮ ತೀರ್ಪುಗಾರನ ಮಾತ್ರೆನ ಪರಿಚಯ ಮನ್ಪುನಂಚಿನ ಈ ವೇದಿಕೆಗೆ ಯಾನಿ ಪೊರ್ತು ಬೈದೆ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಅಧ್ಯಕ್ಷರು ಗೌರವಾಧ್ಯಕ್ಷರು ಒಂಜಾತ್ ಭಿನ್ನರನ್ನು ದಯಮಾಲ್ತದ ಇಡೀ ಲೆತ್ತೊಂದು ಬರಲು ಬಂದು ಯಾನ್ ಕೇನೊಂದುಲ್ಲೆ ಈ ವೇದಿಕೆಗೆ ಯಾನ್ ಎದುಕೊರೊಂದುಲ್ಲೆ ಗೌರವಾಧ್ಯಕ್ಷರು ಬೊಕ್ಕ ಅಧ್ಯಕ್ಷರ ಲೆತ್ತೊಂದು ಬರಲು ನಮ್ಮೊಟ್ಟು ಪುನಂಚಿನ ಸಂಸದರು ಅಂಚನೆ ಡಾಕ್ಟರ್ ರಾಜೇಂದ್ರ ಕುಮಾರ್ ಸರ್ ಜಿಲ್ಲಾಧ್ಯಕ್ಷರ ಇಂಚಿನ ಸತೀಶ್ ಕುಂಪಲ ಸರ್ ಅಂಚನೆ ನಮ್ಮ ಮುಲ್ಕಿ ಮೂಡುಬಿದ್ದ ವಿಧಾನಸಭಾ ಕ್ಷೇತ್ರದ ಶಾಸಕರ ಇಂಚಿನ ಉಮಾನಾಥ್ ಕೋಟ್ಯಾನ್ ಅಂಚನೆ ಬಾಕಿದ ಮಾತ ಉಪ್ಪುನ ಬಿನ್ನೇರ ಅವಲೇ ಕುಲ್ಲೋಡು ಎಂಕುಲು ಲೆತ್ತಿನ ಬಿನ್ನೇರ ನಕುಲು ದಯ ಮಲ್ತದ ಇಡೀ ವೇದಿಕೆ ಮಿತಿ ಬರಡು ಪಂದು ಅಕಲ ಕೇನೊಂದುಲ್ಲ ಅಂಚನೆ ವಿಕೆ ಫರ್ನಿಚರ್ಸ್ ನೆತ್ತ ವಿಠಲ್ ಕುಲ ಮೇರ್ ದಯ ಮಲ್ತದ ವೇದಿಕೆ ಮಿತಿ ಬಲ್ದೂರಡು ದಯ ಮಲ್ತು ಬೊಕ್ಕ ಮಾತ ಉಪ್ಪುನ ಉಳಿಂಚ ಬಿನ್ನೇರ ನಕುಲು ಅವಲ ವೇದಿಕೆ ಮಿತ್ತು ಪೋಡು ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಗೌರವಾಧ್ಯಕ್ಷನ ಇಂಚಿನ ಶ್ರೀ ಗಿರಿಧರ್ ಶೆಟ್ಟಿ ಅಂಚನೆ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಅಧ್ಯಕ್ಷರಾದ ಇಂಚಿನ ಶ್ರೀ ದಿವಾಕರ್ ಪಾಂಡೇಶ್ವರ್ ಮಕ್ಕಳು ಮಾತೆಲ್ಲ ದಯಮಲ್ತದ ಒಯ್ಯೋಯ್ ವೇದಿಕೆಗೆ ಎತ್ಕೊಂಡೊಂದುಲ್ಲ ಅಂಚನೆ ಸಮಿತಿ ಸದಸ್ಯರನ್ನ ಕುಲ್ ದಯಮಲ್ತದ ಮಿತಿ ಬರೋಡು ಸೇರ್ತಿನ ಮಾತಾ ಬಾಂಧವ್ಯಗಳ ಕೂಡೊಂದು ಸರ್ತಿ ಸೋಲೈತ್ ಸೋಲ್ಮೇಲ್ ಸಂದ ಒಂದು ಬಂದುಲೆ ಬನುಟು ರೆಂಜದ ಮರ ಪನಿಟುಗೋಲಿದ ಮರ ಶನಿದೋಷಗು ಅಶ್ವಥ ಮರ ಎಣ್ಣೆಗೆ ಪೊಣ್ಣೆದ ಮರ ನಾಗದೇವೇರೆ ಕಾಯಲ್ ಪಿಂಗಾರ ಭಗವತಿಗೆ ಮಲ್ಲಿಗೆದ ಶೃಂಗಾರ ಊರ್ಧ ದೇವಗು ಅಡುಬಲುಸನ ಕ್ರಮ ರಾಗದ ಪಾರ್ದನುಗು ಕೋಲ ನೇಮದ ಮರ್ಮ ಪಂಡಿಲಕ ಪ್ರತಿಯೊಂಜೆಟ್ಟಿಲ್ಲ ಶಕ್ತಿನ ಆರಾಧನೆ ಮಲ್ತೊಂದು ಬತ್ತಿನಂಚಿನ ನಮ ಪಿಲಿಲ್ನ ಆರಾಧನಾ ಒಂಜಿ ಶಕ್ತಿಯಾದ ನಮ್ಮ ತೂವೊಂದು ಪುನಂಚಿನ ಪೊರ್ತು ಅಂಚಿನ ಪಿಲಿ ತೇಸಗ ಒಂಜಿ ಹೊಸ ದೇಕಿನ ಕೊರ್ದು ಕುಡ್ಲದ ಪಿಲಿ ಪರ್ಬ ಸೀಸನ್ 4 ಬತ್ತದ ಇಂತ ಈ ದಿನ ಒಂತುದುಂಡು ನಮಾತಿತ್ತಿನ ಪಿನ್ನಿರ ಮಾತೆಲ್ಲ ನೆತ್ತ ಬಗೆಟ್ ನಂಗೆ ತೆರಿಪಾಯರು ನಮ್ಮ ಈ ಇಂತ ದಾದ ಉಂಡು ಮಲ್ದಿನ ಲೇಸ್ ದಾದ ನೆಕ್ಕ ಪ್ರಮುಖವಾದ ತೀರ್ಪುಗಾರರನ ಪಾತ್ರ ಬಾರಿ ಮಾಮಲ್ಲ ಐಕ ಅಕ್ಲೇನ್ ಈ ಪೊರ್ತು ನಿಕ್ಲೆ ಮಾತಾಗಿಲ್ಲ ಪರಿಚಯ ಮಂತ್ ವೇದಿಕೆ ಎದುಕೋನು ಅಂಚಿನ ಪೊರ್ತು ಸುರುಕಾದಿಯನ್ ವೇದಿಕೆ ಮಿತ್ತ ನೆತ್ತೊಂದುಲ್ಲೆ ಶ್ರೀ ಕದ್ರಿ ನವನೀತ್ ಶೆಟ್ಟಿ ದಯಮಲ್ತದ ವೇದಿಕೆ ಮಿತ್ತ ಬರಡು ಬಂದು ಕೇಂದ್ರಲೆ ಕದ್ರಿ ನವನೀತ್ ಶೆಟ್ಟಿ
ಕದ್ರಿ ನವನೀತ್ ಶೆಟ್ಟಿ ವೇದಿಕೆ ಮೆತ್ತುಲ್ಲೇರು ಒಂಜಿ ರೀತಿದ ನಮ್ಮ ತುಳುನಾಡದ ಸಾಂಸ್ಕೃತಿಕ ರಾಯಭಾರಿಯಿಂದ ನಮ್ಮ ಪೊನ್ನೊಲಿ ಬಹುಶ್ರುತ ವಿದ್ವಾಂಸೆಯಾದ ಕಂಬಳ ಆವಡು ಜಾನಪದ ಆವಡು ಭೂತಾರ ಆವಡು ನಿರೂಪಣೆ ಆವಡು ಬರಹ ಆವಡು ಮಾತಾ ಕ್ಷೇತ್ರಡ್ಲ ತನ್ನಂತಾನು ತೊಡಗಿಸಿಕೊಂಡಿನ ಅಂಚನೆ ಪಿರಿಗೇಸದ ಬಗೆಟ್ ಬಾರಿ ಮಲ್ಲ ಒಂಜಾತ್ ಅವರಿಗೆ ಅನುಭವ ಇತ್ತಿನಂಚಿನ ವ್ಯಕ್ತಿತ್ವ ಐತ ಬಗೆಟ್ ಮಾತ ತಿರ್ಲನ್ ತೆರಿಯೊಂದಿನ ಅಂಚಿನ ವ್ಯಕ್ತಿ ಮಾತರೆಗಳ ಪರಿಚಯ ಕದ್ರಿ ನವನೀತ್ ಶೆಟ್ರನ್ ಬಾರಿ ಮೋಕೆಡಿ ಇಂತ ವೇದಿಕೆ ಎಡ್ಕೊಂಡೊಂದುಲ್ಲ ದುಂಬುದ ಬೊಕ್ಕೂರಿಗಿಂತ ತೀರ್ಪುಗಾರ ನಮ್ಮೊಟ್ಟಿಗೂ ಶ್ರೀ ಕೆ ಪೇಜಾವರ ಸಹ ದಯಮಲ್ತು ವೇದಿಕೆ ಮಿತ್ತು ಬರಲು ಬಂದು ಕೆಂದುಲ್ಲ ನಮ್ಮೊಟ್ಟಿಗೂ ಕೆ ಪೇಜಾವರ ಸರ್ ಉಳ್ಳರು ಪ್ರಮುಖವಾದ ತುಳುನಾಡದ ಜಾನಪದ ಕ್ಷೇತ್ರದ ಐಟ್ಲ ದೈವಾರಾಧನದ ಬರಿ ಮಲ್ಲ ಪೊಲಬಿತ್ತಿನಂಚಿನ ಒರಿ ವ್ಯಕ್ತಿ ಒರಿ ಮಾಸ್ಟ್ರಾದ ಜೋಕಲೆಗೆ ಒಂಜಾತ್ ಶಿಕ್ಷಣ ಕೊರೊಂದು ಐತ ಒಟ್ಟಿಗೂ ನಮ್ಮ ಸಂಸ್ಕೃತಿದ ಪರಿಚಯನ ಶಿಕ್ಷಣ ಕೊರೊಂದು ಉಪನಂಚಿನ ವ್ಯಕ್ತಿ ಯಾರು ದಾದ ಪಿಲಿ ಈತ ಏಸದಾದೊಂಡು ನೆತ್ತ ಬಗೆಟ್ ಒಂಜಾತ್ ಬಾರಿ ಮಲ್ಲ ಆಳ ವಿದ್ಯಾನ ಇತ್ತಿನಂಚಿನ ಬಾರಿ ಪೊರ್ಲುದ ಪಾತೆರದ ಮೂಲಕ ಮಾತರೆಗಳ ಐತ ಜ್ಞಾನನ ಪುಟ್ಟವನಂಚಿನ ವ್ಯಕ್ತಿ ಕೇಂದ್ರ ಕೆ ಪೇಜಾವರ मिसेस खन्ना, रिंकी बेटा, आओ आओ, पधारो। कहिए, क्या देखेंगे आज? सेठ जी आज हम सब कुछ देखेंगे कि रिंकी की शादी तय हो गई है, अगले महीने का मुहूर्त है, तो मेरे लिए, रिंकी के लिए, फैमिली और गिफ्टिंग सब कुछ देखेंगे। पर सबसे पहले एक बात, इस साल तो इंडियाज लार्जेस्ट ज्वेलरी शॉपिंग फेस्टिवल भी तो आ रहा है ना। अब इतनी खरीदारी करेंगे तो फ्री गिफ्ट्स, कूपन्स वगैरह भी तो बताइएगा। अंकल वर्ल्ड्स लार्जेस्ट ज्वेलरी फेस्टिवल है और आंटी 1 kg गोल्ड लकी ड्रॉ भी है। जी हाँ, आ गया है लकी लक्ष्मी, दुनिया का सबसे बड़ा ज्वेलरी फेस्टिवल। 22 सितंबर से 9 नवंबर तक आप जीत सकते हैं सोने और चांदी के ढेर सारे उपहार। तो देर किस बात की, आज ही विजिट करें अपने नजदीकी लकी लक्ष्मी पार्टिसिपेंट ज्वेलर और सेलिब्रेट करें खुद को रिवॉर्ड्स के साथ। ಸ್ವಾಗತ ಮಲ್ತೊಂದು ಪುನಂಚಿನ ಪೊರ್ತು ಅಂಚನೆ ಬೊಕ್ಕೂರಿಗಿಂತ ಈ ಪೊರ್ತು ನಮ್ಮೊಟ್ಟಿಗೂ ಪುನರ್ ಐದೊಟ್ಟಿಗೂ ಕುಡುಂಜೆಂಕ್ ಗೀತರನ್ನೇ ಪಂಡಿರು ಕಟೀಲ್ಡು ಬ್ರಹ್ಮಕಲಶ ಆನಗ ಅರ್ನ ಬಲ್ಲೊಂಜಿ ಕೇಟರಿಂಗ್ ದ ಬಿಸ್ನೆಸ್ ಉಂಟು ಐನು ಬಾರಿ ಪೊರ್ಲು ಸುಧಾರ್ಥ ಕೊಡ್ತೀನಿ ವ್ಯಕ್ತಿಲ ಆರಂದು ಐನು ಪಂಡಿತ ಐನ ಪನ್ನೊಂದು ತುಂಬುದ ಶ್ರೀ ರೋಹನ್ ತೊಕೊಟ್ಟು ಬೇರೆ ವೇದಿಕೆ ಮಿತ್ಲೆ ತುಂದುಲ್ಲ ಶ್ರೀ ರೋಹನ್ ತೊಕೊಟ್ಟು ರೋಹನ್ ತೊಕೊಟ್ಟು ಬಿರ್ಲ ಪಿಲ್ತ ವಿಷಯದ ಒಂಜಾತ್ ಪೊಲಗು ಇತ್ತಿನರು ಅವು ತಾಲೀಮು ಕ್ಷೇತ್ರ ಆದಪ್ಪು ಬೇತೆ ಬೇತೆ ಕ್ಷೇತ್ರಡು ಪಿಲಿಯಚನ ಭಾರಿ ಕೈತಲ್ಲಿತ್ತು ನಂಚಿನ ವ್ಯಕ್ತಿಯಾದ ಒರಿ ಶಿಕ್ಷಕಿಯಾದ ಉಪ್ಪು ನಂಚಿನ ಶ್ರೀ ರೋಹನ್ ತೊಕೊಟ್ಟು ಮೇರೆಲ್ನ ಬರಿ ಮೋಕೆಡುಗಿಂತ ಈದಿಂತ ಒಂಜಿ ಲೇಸಿಗೆ ತೀರ್ಪುಗಾರರಾದ ನಿಂತ್ಕೊಂಡೊಂದಿಲ್ಲ ಅಂಚನೆ ವಿಶೇಷದಾದ ಪಂಡ ಥರ್ಡ್ ಅಂಪೈರ್ ನಕಲು ನಮ್ಮ ಈ ಒಂಜಿ ಪಿಲಿ ಪರ್ಬಡ್ ನಮ್ಮ ಇಂತ ಈ ದಿನ ಉಳ್ಳೇರು ಐಟ್ ನಂಗೆ ಪಿಲಿಂದ ಪಂಡ ಅವಳು ನಮ್ಮ ತುಳುನಾಡು ನಂಗೆ ಬಾರಿ ಮಲ್ಲ ಮಟ್ಟದ ನೆನಪಾಪಿನ ಒಂಜಿ ಲೆಜೆಂಡ್ ಏರು ಪಂಡ ಅವು ಶ್ರೀ ಬಜಿಲಕೇರಿ ಕಮಲಾಕ್ಷರಿ ದಯಮತ್ತು ಮೋಕಿರನ್ನು ಎದುಕೊಂಡಲ್ಲ ಅರ್ನ ಸಂಪತ್ತ 7ನೇ ವರ್ಷದ ಅರ್ನ ಪಿಲಿವೇಶದ ತಂಡ ಜತ್ತೊಂದು ಪುನಃ ಕೇಸರಿ ಫ್ರೆಂಡ್ಸ್ ಪಂಪಿನ ಒಂಜಿ ತಂಡದ ಮೂಲಕ ಕೂಟನ್ ಕಟ್ಟದು ಒಂಜಾತಿ ಇತಿಹಾಸ ಅರಿಗೊಂಡು ಆರು ಪಾತೆರ್ನ ಪಂಪಿರು ಓವಾಂಡಲ ಪುರಿತ ಸುರೂತ ಟ್ಯಾಬ್ಲೋ ಮಿನ್ನಿ ಮಲ್ತಿದ್ದಂದ ಅವು ಕೇಸರಿ ಫ್ರೆಂಡ್ಸ್ ಎಂಕಲ್ನ ಟ್ಯಾಬ್ಲೋ ಪಿಲಿತ ಟ್ಯಾಬ್ಲೋ ಇಂಚಿನ ಬಾರಿ ಮಲ್ಲ ಅನುಭವ ಇತ್ತು ಅಂಚಿನ ಬಜಲಕೇರಿ ಕಮಲಾಚಾರಿಗೆ ವೆಲ್ಕಮ್ ಅಂತಂದು ಪುನಂಚಿನ ಪೊಟ್ಟು ಅಂಚನೆ ಬೊಕ್ಕೂರಿ ಶ್ರೀ ನವೀನ್ ಕುಮಾರ್ ವೇದಿಕೆ ಮೇಲೆ ತಂದುಲ್ಲ ಶ್ರೀ ನವೀನ್ ಕುಮಾರ್ ಬೊಕ್ಕೂರಿ ಥರ್ಡ್ ಅಂಪೈರ್ ಆದ ನಮ್ಮೊಟ್ಟಿಗೂ ಸಹಕಾರ ಮಲ್ತೊಂದು ಪುನಂಚಿನಾರು ಎಸ್ ನವೀನ ಮೇರ್ಲ ಏನು ಪಾತ್ರ ಹೊಂದಿದೆ ಸುಮಾರು 42 ವರ್ಷದ ಅನುಭವ ಉಂಡು ಅಂಚಿನ ಒರಿ ಶಿಕ್ಷಕೆಲಂದು ಈ ಮಾತ ಬಗೆಟ್ ಜೋಕುಲೆಗ್ ಕಲ್ಪ ಒಂದು ಉಪ್ಪುನಾರು ಒಂಜಿ ಸಮಯಡ್ ಆರು ಪಿಲ್ತಗೊ ಬುಡ್ಲ ಇತ್ತಿನಾರು ತಾಲೀಮುಡು ಬಾರಿ ಮಲ್ಲ ಪುದರ್ ಮಲ್ತಿನಾರು ಮಾತೆರೆಲ್ಲ ಎದುಕೊಂಡೊಂದು ಬಂದುಲೆ ಮುಕ್ಕಲು ಮಾತೆರ್ಲ ಒಂಜತ್ತು ಒಂಜಿ ರೀತಿಡ್ ನಮ್ಮ ತುಳುನಾಡದ ಸಾಂಸ್ಕೃತಿಕ ರಾಯಭಾರಿಲು ಈ ಒಂಜಿ ವೇದಿಕೆಗೆ ಈ ಒಂಜಿ ದಾಡು ಒಂದು ಸ್ಪರ್ಧೆ ನಿಕ್ ದುನ್ನ ಬರೋಡ ಅಂಡ ಐಕೆ ಮುಕುಲ ಮಾತೆರ್ನಲ ವಿದ್ವತ್ತಲ ಬಾರಿ ಮಲ್ಲ ಒಂಜಿ ಐಕೆ ಪ್ರೇರಣೆ ಶಕ್ತಿ ಪನ್ಪಿನ ಪನೊಂದು ಜೋರಾಯಿನ ಕೈತಾಡಿದ ಮೂಲಕ ಈ ಮಾತ ತೀರ್ಪುಗಾರನ ಕುಡೊಂದ್ಸರ್ತಿ ಎದುಕೊಂಡಂಚಿನ ಪೊರ್ತು ಒಂದು ಕೂಡ್ಲದ ಪಿರಿಬರ್ಬ ಸೀಸನ್ 4 ಈ ವೇದಿಕೆಗೆ ಕುಡೊಂದ್ಸತಿ ಎದುಕೊಂಡೊಂದು ನಮ್ಮೊಟ್ಟಿಗೂ
ಮೂಡಿಬಿದ್ರೆ ನಮ್ಮ ಹುಲ್ಕಿ ಮೂಡಿಬಿದ್ರೆ ವಿಷಯ ಶಾಸಕರಾಗಿನ ಶ್ರೀ ಉಮಾನಾಥ್ ಕೋಟ್ಯಾನ್ ಸರ್ ಸರ್ ಒಂಜಿ ರಡ್ಡು ಪಾತೆರು ಮಾತೆರೆಗ್ಲ ನಮಸ್ಕಾರ. ಪಿಲಿ ಪರ್ಬ ಎಂಕಲ್ನ ಆತ್ಮೀಯರು ಮಂಗಳೂರು ನಗರ ದಕ್ಷಿಣದ ಶಾಸಕರು ಅರ್ನ ಮುತಾಲಿಕೇಡು ನಡಪು ನಂಚಿನ 4ನೇ ವರ್ಷದ ಈ ಪಿಲಿ ಪರ್ಬ ಇತ್ತೆ ತಾನೇ ಉದ್ಘಾಟನೆ ಆತನ ಉದೀಪನ ಆತನ ಏರೇರೇನೆ ಎಂಪೈರ್ ನಕ್ಲೇನ್ ಪೂರ ಸಿಲೆಕ್ಟ್ ಮಾಡ್ತಾರೆ ಕಾಂಪಿಟೇಷನ್ ಇತ್ತೆ ಪ್ರಾರಂಭ ಆಪನು ನಮ್ಮ ವೇದಿಕೆಡು ನಮ್ಮ ಜಿಲ್ಲೆದ ಸಂಸದರು ಅಂಚನೆ STCC ಬ್ಯಾಂಕ್ದ ಅಧ್ಯಕ್ಷರು ಅಂಚನೆ ಜಿಲ್ಲೆದ BJPದ ಅಧ್ಯಕ್ಷರು ಬೊಕ್ಕ ಮಾತ ನಮ್ಮ ಗಿರಿಧರ್ ಶೆಟ್ರು ಪ್ರತಿ ವರಿಲ ನಮ್ಮ ವಿಠಲ್ರು ಅಂಚನೆ ವೇದವ್ಯಾಸ ಕಾಮತೇರು ಬೊಕ್ಕ ಮಾತ ಅರ್ನ ಸಹಪಾಠಿಗಳು ಮತ ಸೇರಿದು ಈ ಒಂಜಿ ಕಾರ್ಯಕ್ರಮನ ಆಯೋಜನೆ ಮಲ್ದೇರು ಬಹುಶಃ ಒಂಜಿ ನಮ್ಮ ಇತಿಹಾಸಡು ಪಿಲಿತ ಒಂಜಿ ಗೊಬ್ಬುದ ಇತಿಹಾಸಡು ಸುವರ್ಣಾಕ್ಷರಡು ಬರಸಿದ ಪಿನಂಚಿನ ಒಂಜಿ ಸಂದರ್ಭ ನಮ್ಮ ಮಾತೆರ್ಲ ಈ ಒಂಜಿ ಪಿಲಿತ ಗೊಬ್ಬುನು ತೂಕ ತೂದು ನಮ್ಮ ಮಾತೆರ್ಲ ಖುಷಿ ಪಡೆಕ ಬಂದು ಈ ಕಾರ್ಯಕ್ರಮಗೂ ಇಡೀನ ಎನ್ನ ಕ್ಷೇತ್ರದ ಜನಕುಲ ಪರವಾದ ಶುಭ ಹಾರೈಸವೆ ಸೋಲ್ಮೇಲ್ ಮಾತೆರ್ಲ ಈ ಒಂಜಿ ಕಾರ್ಯಕ್ರಮಕ್ಕೆ ಉದ್ಘಾಟನೆ ಮಲ್ಪರೆ ಬತ್ತದ ಎಂಕ್ಲೆಗ್ ಸಹಕಾರ ಕೊರ್ನಂಚಿನ ಸಂಸದರಿಗೆ ಅವೇ ರೀತಿಯ ಎಂಕ್ಲೆ ಬಾರಿ ಮಲ್ಲ ಸಹಕಾರ ಕೊರ್ನಂಚಿನ SDC ಬ್ಯಾಂಕ್ದ ರಾಜೇಂದ್ರ ಕುಮಾರರು ಅರ್ನ ಬಕ್ಕ ನಮ್ಮ ಜಿಲ್ಲಾಧ್ಯಕ್ಷರು ಸತೀಶ್ ಕುಂಪಲರು ಅವೇ ರೀತಿಯ ಉಮಾನತ್ ಕೋಟ್ಯನ್ರವೇ ನಮ್ಮ ವಿಠಲ್ ಸಾಲೆಯನ್ರು ಮುಕ್ಲೆ ಪೂರೇರೆಗ್ಲ ಅವರ ತಾಟಿ ಬಿಟ್ಟದು ಅಕಲ್ನ ಸಹಕಾರ ಹಿಡ್ದು ಅಕಲ್ನ ಅಂಚಿನ ಮಸ್ತ್ ಜನಕಲ್ನ ಸಹಕಾರ ಹಿಡ್ದು ಇನಿ ಕಾರ್ಯಕ್ರಮ ಯಶಸ್ಸಾತಂದು ಅಂದು ಪಣದು ಯಾನು ನಂಗೆ ನನಲ ದುಂಬುದ ಇದೇ ರೀತಿಯ ಸಹಕಾರ ಉಪ್ಪಾಡು ಅಂದು ಪನ್ಪುನಂಚಿನ ಪಾತ್ರನ ಪನ್ಪ ಸೀಪೊರ್ತು ವಿದ್ಯುಕ್ತವಾದ ವೇದಿಕೆದ ಮಿತ್ ನಮ್ಮ ಉಪ್ಪುನಂಚಿನ ತೀರ್ಪುಗಾರರಿಗೆ ಆ ಒಂಜಿ ಸ್ಕೋರಿಂಗ್ ಶೀಟ್ ಅನ್ನು ಕೊರ್ಪಿನ ಮೂಲಕ ಐನ ಹಸ್ತಾಂತರ ಮಲ್ಪುನ ಮೂಲಕ ನಿಖಿಲ ಜವಾಬ್ದಾರಿ ದಾದೊಂಡು ಇನ್ನು ತೀರ್ಪುಗಾರಿಕೆನ ನಿಖಲೆ ಮನ್ಪರೆ ಆ ಶಕ್ತಿನ ನಮ್ಮದು ವೈದ್ಯನಂಚಿನ ಮಾತ ದೇವರ ಕೊರಡು ಪನ್ಪಿನ ಆಶಯದ ಒಟ್ಟುಗು ತೀರ್ಪುಗಾರರಿಗೆ ಆ ಸ್ಕೋರಿಂಗ್ ಶೀಟ್ನ ಕೊರ್ಪರಂಚಿನ ಪೊರ್ತು ಪರಿಪೊರ್ಲುಡು ನಿರ್ವಿಘ್ನವಾದಿ ಮಾತ ಕಾರ್ಯಕ್ರಮಲ ಆವಡು ಪನ್ಪಿನ ಕೊಡನ್ ಸರ್ತಿ ಪನೊಂದು ಮಾತ ತೀರ್ಪುಗಾರರು ದಯಮಟ್ಟು ನಿಖಲ ತೀರ್ಪುಗಾರಿಗೆದ ಗದ್ದುಗೆನ ಅಲಂಕಾರ ಮಲ್ಪೊಡು ಬಂದ ನಿಖಲ ಕೆಂದು ಶಾಸಕರು ಒಮ್ಮೆ ದಯವಿಟ್ಟು ವೇದಿಕೆ ಮೇಲೆ ನಿಲ್ಬೇಕು. ಶಾಸಕರು ದಯವಿಟ್ಟು ಪಿಲಿ ಪರ್ಬ 2025 ಸೀಸನ್ 4 ಬೈದಿನಂಚಿನ ಮಾತ್ರಕ್ಕೆಲ್ಲ ಕೊಡೊಂದು ಸರ್ತಿ ಸೋಲೈತು ಸೊಲ್ಮಿಸಂದ ಒಂದು ಬಂದುಲೆ ಈ ಕಾಂಡೆರ್ದು ರಾತ್ರಿ ಮುಟ್ಟ ನಡಪುನ ಈ ಒಂಜಿ
ಹಿಮ್ಮೇಳ ವಾದಕರಿಗೆ ವಿನಂತಿ. ನನ್ನ 2 ನಿಮಿಷದ ಕಾಲಾವಕಾಶ. ಪರ್ಬದ ಪಿಲಿಕ್ ಆ ಅವಧಿ ಇತ್ತ ಸುರ ಒಂದುಂಡು ಪರ್ಬದ ಪಿಲಿ. ಟೀಮ್ ಪರಶುರಾಮ ಕುಡ್ಲದ ಅವಧಿ ಮುಗಿದಾತನ್ರಿ. ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಒಟ್ಟು ಸೇರಿಕೆ ದಕ್ಷಿಣ ವಿಧಾನಸಭಾ ಕ್ಷೇತ್ರದ ಮಾನ್ಯ ಶಾಸಕರ ಚಿತ್ರ ವೇದವ್ಯಾಸ ಕಾಮತ್ಯರನ್ನ ಮುಂದಾಳ ತೊಡೆ ನಮ್ಮ ಭಾರತೀಯ ಜನತಾ ಪಾರ್ಟಿದ ಮಾಜಿ ರಾಜ್ಯದ ಗುರುಕಾರ ಐತ ಒಟ್ಟಿಗೆ ಮಾಜಿ ಸಂಸದರಾಣಿ ಚಿತ್ರನ ನಳಿನ್ ಕುಮಾರ್ ಕಟೀಲ್ರನ ಘನ ಉಪಸ್ಥಿತರ ಐತ ಒಟ್ಟಿಗೆ ಐತ ಪೊರ್ಲ ಗಂಟದ ಕಾರ್ಯಕ್ರಮ ಕುಡ್ಲದ ಪಿಲಿ ಪರಪಾಡು ಸುರೂತ ತಂಡದ ಪ್ರದರ್ಶನ ಖುಷಿಯಾದ ತಂಡ ಚಪ್ಪಾಳೆದ ಆಶೀರ್ವಾದ ಕೂಡ ನಮ್ಮ ಸಂದಾಯ್ತ ಒಂದ್ಬಗ ಟೀಮ ಪರಶುರಾಮ ಕುಡ್ಲ ದೇವಂತ ನಿತ್ತ ಮಾಲಕಿಯರ ವೇದಿಕೆ ಬರಡು ಬಂದು ಕೇಳಿದ್ರಲ್ಲ ಸಾರಥಿಲು ಗುರ್ಕಾರೆ ಅಂಚನೆ ತಂಡದ ಮಾತ ಸದಸ್ಯರಲ್ಲವರ ವೇದಿಕೆ ಬರಡು ಅನ್ನರೆ ನನ್ನ ಕುಟ್ಲದ ಪಿಲಿ ಪರ್ಬ 2025 మరి పొరల కంటిದ ತೀರ್ಪುಗಾರಿಕೆದ ಗದ್ದೆಗಡಿಗಳ ಚಿತ್ರನ ತೀರ್ಪುಗಾರರ ನಮ್ಮೊಟ್ಟಿಗೆ ಐಟು ಸುರು ಕಾದೆ ಅಕಲ್ನ ತೀರ್ಪುನು ನಮ್ಮ ಕೇಳಿನ ಚಿತ್ರನ ಪಡ್ತು ಅಂಚಾದ ಐಕೆ ಮಾತ ಟೀಮ್ ಪರಶುರಾಮ ಕುಡ್ಲದ ಸರ್ವ ಸದಸ್ಯರಲ್ಲ ವೇದಿಕೆ ಅನ್ನ ನಮ್ಮಚೂರು ಎದುರು ಬರ್ಕಣ ಅಪಿರವಂತ ಲೈನ್ ಬಂತು ಅಂಚಾದೆ ಕೂಟದ ಮಾತ ಗುರುಕಾರ ಕಂಚನೆ ಸರ್ವ ಸದಸ್ಯರಿಗಳ ಕುಡ್ಲದ ಪಿಲಿ ಪರ್ಬಗೆ ಬಾರಿ ಮುಖ್ಯದ ಸ್ವಾಗತ ಸುರೂತ ಪ್ರದರ್ಶನನೇ ಕುಡ್ಲದ ಪಿಲಿ ಪರ್ಬಗೆ ಒಂಜಿ ಬಾರಿ ಪೊರ್ಲ ಕಂಟಿದ ದೇಕಿನ ಕೊರ್ತನ ಬಂದ ತಪ್ಪ ಒಂದು ನಮ್ಮ ಟೀಮ್ ಪರಶುರಾಮ ಕುಡ್ಲದ ಜವನರ್ನಿ ಪಿಲಿ ಅಂಚಾದೆ ಸುರೂತ ನಮ್ಮ ತೀರ್ಪುಗಾರಿಕೆದ ಪಾತೆರಿಂಗಲ್ನ ಕೆಬಿಕೆ ನೋಡು ತುಳು ವಿದ್ವಾಂಸರಿ ಬಾರಿಯಾತೆ ತುಳು ಪಿಲಿ ವೇಷದ ಅವನ ಅನುಭವ ಪುಣ ಚಿತ್ತನ ಕೆ ಪೇಜಾವರ ಇರ್ನ ಪೊರ್ಲ ಮದಿಪು ಈ ತಂಡಗೆ ಮಾತಾಡಲಿಲ್ಲ ಸೊಲ್ಮೇಲು ಟೀಮ್ ಪರಶುರಾಮ ಸೋಕುತ್ತನ ಮಗ ಒಂದು ಅಲ್ಪದ ಟೀಮ್ ಬಲ್ಲೆ ಮತ್ತು ಅಲ್ಪ ಚೂರು ಕೇಳಲೆಗೆ ಮುಲ್ಲಕಾಡು ಕೊಂಚಡಿ ಸ್ವಲ್ಪ ಮುಲ್ಲಕಾಡದ ಅದೇ ಎಡ್ಡೆಗೊಪ್ಪು ಜಂಡೆ ಮೆರವಣಿಗೆ ಖುಷಿ ಆಣಿಕೆ ಮಸ್ತ್ ದೇಪಂಡ ಬಾರಿ ಪುರ್ಲುಡು ಜಂಡೆ ಬರ್ತಾರೆ
ಧರಣಿ ಮಂಡಲ ಹಿಡಿದು ಸೋಕಾತನು ರಂಗ್ ಏರು ಬಾರ್ದಿನಿ ಮಗ ರಂಗ್ ಬಾರ್ದಿನಿ ಏರಿ ಅದು ಪುದರ್ ಬನ್ನಿ ಪುದರ್ ಬೋರ್ಡ್ ನಮ್ಮ ಈ ಕೂಟದ ರಂಗನ ಬಾರ್ದಿನಾರು ರಕ್ಷಿತ ಮುಲ್ಲಕಾಡ್ದಾರೇನಾ ಮುಲ್ಲಕಾಡ ಬೇತನ ಮುಲ್ಲಕಾಡು ಸರಿ ಇಂಕ ಇಡೀ ನಿಕಲ್ನ 20 ನಿಮಿಷದ ಗೊಬ್ಬುಡು ಅತ್ಯಂತ ಖುಷಿಯಾಯಿನ ಭಾಗವು ಕೆಂಡ ಸಾಂಪ್ರದಾಯಿಕವಾಯಿನ ಚಿತ್ತಿನ ನಿಕಲ್ನ ಪೌಲದ ದುನ್ನ ಉಂಡತೆ ಅವು ಅತ್ಯಂತ ಸೂಪರ್ ಆಗ್ತದೆ ಪಾತರ್ ರೆಜೆಕ್ಟ್ ದೇಪಂಡ ಯಾನ್ ಯಾಪಲ್ ಪಂಪಿನಾತೆ ನಮ್ಮ ಪಿಲಿ ಪಂಡಂದಾಂಡ ಅವು ಕೊರಿಯೋಗ್ರಫಿ ಆಯರ ಬಲ್ಲಿ ಬಂದು ಯಾನ್ ಯಾಪಲ್ ಪನ್ಪೇನ್ ಪಿಲಿ ಯಾಪಲ ಕೊರಿಯೋಗ್ರಫಿ ಆಯರ ಬಲ್ಲಿ ಅವು ಸಾಂಪ್ರದಾಯಿಕ ಒರ್ತೊಂದು ಬರಡು ಪನ್ಪೇನ್ ಓಲು ಪಂಡಲ್ಲಿ ಎನ್ನ ಪ್ರಧಾನವಾದ ಎನ್ನ ಅಂಗಲ ಪಾತೆ ಸಂಪ್ರದಾಯನ ಉರಿಪುಗ ಕೊರಿಯೋಗ್ರಫಿಗೆ ಪ್ರಾಧಾನ್ಯತೆ ಬುರ್ಚಿ ಬಂದು ಆ ನಿಕಲ ಸಂಪ್ರದಾಯಕ್ಕೆ ಎಡ್ಡೆ ಅವಕಾಶ ಕೊಡ್ತಾರೆ ತಾಸೆ ದೋಲ್ ಎಡ್ಡೆ ಹತ್ತಲೆ ಆ ಟ್ರಂಪ್ ಹಿಡಿದಾರೆ ಈರೊಂದು ಹೊರ ಚೂರು ಉರಿಪಿಲೆ ಮಗವೇನು ಒಂಚೂರು ಒಂಚೂರು ಕೂಡ ಉರಿಪಿಲೆ ಪನ್ಪೆ ದೇಗಿನ ಪನ್ಪೆ ಎಸ್ ದೇಪಂಡ ಆ ಟ್ರಂಪಿಟ್ನು ತಾಸೆನು ದೋಲ್ ನಾನು ಕೈತಡು ಸೂತಿನೇ ತಾಸೆ ಪಂಡದಾದ ಆಯ್ತಾ ಆಯ ಪಂಡದಾದ ಆಯ್ತಾ ಕೈಪು ಪಂಡದಾದ ದೋಲ್ದ ಮದಿಪು ಎಂಚಿನ ಅತ್ತಂದನ ಟ್ರಂಪಿಟ್ ಆವಾಡು ಸೈಡ್ ಡ್ರಮ್ ಆವಾಡು ಡುಮ್ಕಿ ಆವಾಡು ಅವೇನು ಕೈತಳ್ಳಿ ಅಂತ ತೂತೀನಿ ಅಂಚೆ ಹಿಡ್ದವ್ರ ಆ ಸ್ವರ ಹಿಂಗೆ ಮಸ್ತ್ ಹುಚ್ಚಾನ್ ಬಾರಿ ಪುರ್ಲು ಊರ್ತಿದ್ದಾರೆ ನಿಗ್ಲು ಮೂಜಿ ಜನ ಮೂಜ 4 ಜನ 4 ಮೂಜತೆ ಸರಿ ಬಾರಿ ತಾಸೆ ದೋಲ್ ಅಡ್ಡೈತನ ಮಗ ತಾಸೆ ದೋಲ್ ಅಡ್ಡ ದೋಲ್ದಾರೆ ಅಡ್ಡೈತೆ ದೋಲ್ದಾರೆ ಅಕ್ಲೇನು 2 ತಾಸದ ಅಕ್ಲೇನು ಗೊಬ್ಬ ಒಂದು ಬೋತೀರಿ ಯಾಪಲ್ಲ ತಾಸದ ದೋಲ್ದಾರ ಗೊಬ್ಬವನು ಇನ್ನು ದೋಲ್ದಾರ ತಾಸದ ಅಕ್ಲೇನು ಗೊಬ್ಬ ಒಂದು ಬೋತೀರಿ ಅವು ಎಡ್ಡೈತನು ನನ್ನೊಂಜಿ ವಿಶೇಷವಾದ ಪನ್ಪಂಡ ಬ್ಲ್ಯಾಕ್ ಟೈಗರ್ದ ಬೇಲೆ ಎಡ್ಡೈತನು ಪಿರಮಿಡ್ದ ಎಡ್ಡೆ ಅಂದಾಂಡು ಮಂಡೆ ಏರು ಮಲ್ದಿನಿ ಬಲ್ಲೆ ಮಂಡೆ ಮಲ್ದಿನಿ ಏರಿ ವಿಕ್ಕಿ ಮಂಜೇಶ್ವರ ವಿಕ್ಕಿಯಾ ಮಂಜೇಶ್ವರದ ಮಂಜೇಶ್ವರದನ ಕಾಡಗಂತಿನ ಕೋಡಗಂದಾರ ಮಂಡೆ ನೀನು ಕಾಡಗಂತಾರ ಕೋಡಗಂದಾರ ಕೋಡದ ಕಂದಾರ ಅತಿ ಹಿಂಗೆ ಅವೇ ಲೆಕ್ಕದ ಮಂಡೆ ಕೋಡ ಮಂಜೇಶ್ವರ ತೂ ಲೆಕ್ಕಂಡೆ ಹಿಂಗೆ ಯಾನಂಚ ಕಾಂಡೆ ಮೀನಾಕಲು 19 ಅಂದಿನ್ಯ ದೇಪಂಡ ಎಂಗ್ಲೆಲ್ಲ ಚೂರು ಸಂಶಯ ಹಾಕೊಂಡು ಬಾರಿ ಶೋಕದ ಮಂಡೆ ಬಾರಿ ಶೋಕದ ರಂಗ್ ಬೊಕ್ಕ ನನ್ನೊಂಜಿ ಖುಷಿಯಾಯಿನ ವಿಭಾಗ ಹೋಗ್ಕೊಂಡ ಮಂಡೆ ರಂಗದ ಒಟ್ಟಿಗೆ ಬೀಲ ಆ ಬೀಲ ಉಂಡತೆ ಅತ್ಯಂತ ಅದ್ಭುತವಾದತ್ತು ಅಂಚ ಬೀಲ ಬತ್ತನೇ ಮಾತ್ರ ಅಪ್ಪೆ ಬೀಲಿಕೊಂಜಿ ಒಂಜಿ ಮಾನಾದಿಗೆ ಬೊಕ್ಕ ಮರ್ಯಾದಿ ಬಂದು ಪನ್ಪನಮ್ಮ ಬೊಕ್ಕ ಜಂಡದ ಗೊಬ್ಬೆಟ್ಟತ್ತನು ಬೊಕ್ಕ ಮುಡಿ ಹಾಕಿನೇರು ಮಗ ಲಕ್ಕದುಂತಿಲ್ಲ ಪನ್ಪೆ ಮುಡಿ ಪಾಸಾತನ ಬೇಜಾರು ಮಲ್ಪೋಚಿ ಗೊತ್ತಂದೆ 30 ಕಿಲೋನು ಆತು ದೆರ್ಪುನು ಅವು ಸಾಧಾರಣದ ಬೆಲೆ ಹತ್ತವು ನಮ್ಮ ಲಕ್ಕಿಡು ಹೊರ ಪಿರ ಬುರಿಯರ್ಲ ಯಾರು ಎದುರು ಬುರಿಯರ್ಲ ಯಾರು ಬೊಕ್ಕ ಮುಡಿ ಪಂಡಿನಲ್ಲಿ ಹಾಕೊಡು ಪಾಸ್ ಆತಜಿ ಪಂಪಿನಕ್ಕೆ ಡಿಸ್ಪರೇಟ್ ಆಪಿನ ಬುಡ್ಚಿ ಈ ನನಾತು ಮುಡಿ ಹಾಕೊಡಿ ಈ ನನಾತು ಮುಡಿ ಹಾಕೋಡು ದೇಪಂಡ ಅವು ಚಾತುರ್ಪು ಕೆಲವೆರಡು ಮಾತ್ರ ಬಂದ 15 ಪಿಲಿಟ್ ಆ ಚಾತುರ್ಪು 2 ಮಾತ್ರ ಅಂಚೆ ಹಿಡಿದವರ ಮುಡಿ ಯಾನ್ ಎನ್ನಿ ಲೆಕ್ಕ ಪೋತಜಿ ಪಂಪಿನ ಆ ಬೇನೆ ಬುರ್ಚಿ ಎಡ್ಡೆಡು ಗೊಬ್ಬಲೆ ಪೊರ್ಲು ಗೊಬ್ಬಲೆ ಸೋಕಾತನು ಹರಿ ಓಂ ಕೆ ಪೇಜಾವರನ್ನ ಬಾರಿ ಪೊರ್ಲ ಕಂಟಿದ ನುಡಿ ತಿಕ್ಕದಾತಂಡೆ ನನ್ನ ಪಿಲಿತ ವೇಷೋಡು ಹತ್ತು ನನ್ನ ಪಿಲ್ಲಿನಲ್ಲಿ ಕೇಳಿ ಬಾರಿ ಪೊರ್ಲ ಕಂಟಿದ ಕೊಡಂಜಿ ತೀರ್ಪುಗಾರೆ ಬಾರಿ ಆತ ಅನುಭವ ಪುಣ ಚಿತ್ತನ ಶ್ರೀಯುತ ವೆಂಕಟೇಶ ಭಟ್ರು ಹಳೆ ಅಂಗಡಿ ಇರ್ನ ಪೊರ್ಲ ಮದಿಪು ಟೀಮ್ ಪರಶುರಾಮ ಕುಡ್ಲದ ಈ ಪಿಲಿಕುಲೆಗೆ ಟೀಮ್ ಪರಶುರಾಮ ಸುರೂತ ವೇದಿಕೆಗೆ ಬೈದಿನ ಒಂಜಿ ಬಾರಿ ಪೊರ್ಲುದ ಒಂಜಿ ಸಾಂಪ್ರದಾಯಿಕವಾಯಿಚಿತ್ತಿನ ಒಂಜಿ ಪಿಲಿತ ತಂಡ ಅಂತ ಪಂಡ್ರೆ ಅನುಭವಕ್ಕೆ ಪೇಜಾವರ ಪಂಡ್ಲೆಕ್ಕನೆ ನಿಕಲ್ನ ಸುರೂಟು ಬೈದಿನ ದಾತ ಪಂಡ ದಂಡ ಲಟ್ಟದ ಬೈದಿನ ಜಂಡೆ ಮೆರವಣಿಗೆ ಆ ಮೆರವಣಿಗೆ ಬಾರಿ ಪೊರ್ಲಾತಂಡ ಭಾರತನ ಪತ್ತೊಂದು ಬೈದಾರು ಭಾರತನ ಪತ್ತೊಂದು ಬೈದಿನ ಪಂಡ ದಂಡ ಅವು ನಮ್ಮ ದುಂಬದ ಸಾಂಪ್ರದಾಯಿಕವಾಯಿಚಿತ್ತಿನ ಒಂಜಿ ಮಲ್ಲ ಒಂಜಿ ಒಂದು ಐಟಮ್
ಎಂಟ್ರಿ ಭಾರಿ ಸೂಪರ್. ಈ ಎಂಟ್ರಿ ಆಯ್ಬೇಕ ನಮ್ಮ ಸ್ಟೇಜ್ ಇಡು ಒಂಜಿ ಪೀಟಿಗೆ ಅಂದ್ಕೊಂಡು ಒಯ್ಕಲ ಆ ಪೀಟಿಗೆ ಅಂದ್ ಪಂಪಿನ ಅಂಚಿನ ಏಳೇ ರಾಜಾಜಿ ಪಿಲಿಕುಲು 15 ಬಂಡ 7 ಪಿಲಿಕುಲು ಅಂಚಿ ಇಂಚಿ ಉಂತದು ನಡುಟು ಅಪ್ಪೆ ಪಿಲಿ ಬರ್ತದ ಇದನ್ನ ಮರಿಪಿಲಿನ ಉಂತದು ನಾ ಒಂಜಿ ಸ್ಟೈಲ್ ಸುರು ಮಲ್ಪುಣ ಒಂಜಿ ಪೊರ್ತುಡು ಭಾರಿ ಪೊರ್ಲಾತುಂಡವು. ಆಯ್ತು ಬೊಕ್ಕ ಅಪ್ಪೆ ಪಿಲಿತ ಮರಿ ಪಿಲಿತ ಒಂಜಿ ಅಭಿನಯ ಭಾರಿ ಸೋಕಾತುಂಡು. ಅವು ಎಂಚ ಬಂಡ ಧರಣಿ ಮಂಡಲ ಸಾಧಾರಣ ಮಟ್ಟಿಗೆ 6 ನಿಮಿಷ 7 ನಿಮಿಷ ಮಾತ್ರ ಅಭಿನಯ ಮಲ್ತು ಕೊಡ್ತಾರೆ. ಭಾರಿ ಪೊರ್ಲುಡು ಕ್ರಮೋಟು ಮಲ್ತು ಕೊಡ್ತಾರೆ. ಅಪ್ಪ ಪಿಲಿತ ಅಭಿನಯ ಭಾರಿ ಪೊರ್ಲಾತನು. ಮರಿ ಪಿಲಿ ಸೂಪರ್ ಬಂಡ ಸೂಪರ್ ಬಂಡ ಎಂಚ ಬಂಡ ಸರ್ ಪೇಜಾವರ್ ಸರ್ ಪಂಡೇರು ಪಿಲಿತ ಪೌಲ ಮುಖ್ಯ ನಂಗೆ ಸಂಪ್ರದಾಯ ಕೊಡು ಪೌಲ ಎಂಚ ಪಾಡೋಡು ಬನ್ಪಿನೇನು ಆ ಮರಿ ಪಿಲಿಕುಲು ಮಾತೆರೆಲ್ಲ ಪಂಡುಕೊರಿಯರು. ಆ ಮರಿ ಪಿಲಿಕುಲ ಆ ಪೌಲದ ದುಣ್ಣನ್ನು ಪಂಡುಕೊರಿಯರು. ಆ ಟ್ವಿಸ್ಟಿಂಗ್ ಆ ಪೌಲ ಪ್ರತಿ ಒಂಜಿ ಪೌಲೊಡ್ಲ 20 ನಿಮಿಷೊಡ್ಲ ಎಡ್ಡ ಎನರ್ಜೆಟಿಕ್ ಮರಿ ಪಿಲಿಕುಲು ಪಂಡ ಈ ತಂಡೋಡು ಪುಂಡು ಪಂಪಿನೇನು ಯಾನು ಹೆಮ್ಮೆ ಪಡ್ಬೇ ಪಂಡ್ರೆ. ಒರಿಯರ್ದೋರಿ ಪೋದು ಪುಗೇಳ್ದು ಇದು ಜಂಡ ಬೀಜ ಅವನ ಬಾರಿ ಪೊರ್ಲಿತ್ತಂಡು. ಆಯ್ತು ಬಕ್ಕ ಮರಿ ಪಿಲಿ ರಡ್ಡು ಇರುವೇರೆ ನಲ್ತೇರೊಂಜಿ ಭಾರಿ ಪೊರ್ಲಿದ ನಲಿಕೆ ಭಾರಿ ಮರದ ಪೊರ್ಲದ ಕುಣಿಕೆ ಅವು ಆ ಜೋಡಿ ಪಿಲಿ ಜೋಡಿ ಒಂದುಲ ಅಂಚೆನೆ ಉಂಡು ಜೋಡಿಲ ನಲಿಕೆ ಆ ಪೌಲ ಆತ ಸ್ಪಷ್ಟವಾದ ನಿಗುಲು ಪಾಡ್ತಾರೆ ಭಾರಿ ಪೊರ್ಲಾತಂಡು. ಬೊಕ್ಕ ಬಾಕಿದ ಪಿಲಿಕುಲ್ನ ಪೌಲದ ದುಣ್ಣ ಆ ಪೌಲ ಪಂಡ ಎಂಚ ಪಂಡ 1 2 3 4 5 6 ಜನ ಒಟ್ಟು ಗುಬ್ಬುನಲ್ಲ ಭಾರಿ ಪೊರ್ಲುಡು ಬಾತ ಒಂಜೊಂಜೆ ಅಮ್ಮಸರ ಮಲ್ಪಂದೆ ಎಂಗಲೇ ತೋಜಾದು ಕೊಡ್ತಾರೆ ಭಾರಿ ಪೊರ್ಲಾತಂಡು ಅವು. ಆಯ್ತು ಬೊಕ್ಕ ಪಿರಾಮಿಡ್ ಮಲ್ತದ್ದು ಒಂದು ಮಲ್ತಾರೆ. ಬೊಕ್ಕ ಒಂದು ನಮ್ಮ ಎಂಚಿನ ಬಣ್ಣಗ ಬ್ಲ್ಯಾಕ್ ಟೈಗರ್ನ ಒಂಜಿ ಒಂದು ಮಲಕ ಪಾಡ್ನ ಬ್ಲ್ಯಾಕ್ ಟೈಗರ್ನ ಮಲಕದ ಒಂದು ಭಾರಿ ಪೊರ್ಲೆತ್ತಂಡು ಭಾರಿ ಎಡ್ಡೆ ಆತಂಡು. ಮುಡಿ ಪಾಡುನ ಪೇಜವರ್ ಸರ್ಪಂಡ್ ಲೆಕ್ಕನೆ ಭಂಗ ಉಂಡು ಚೂರು ಅಮಸರ ಅಂಡದನ್ನ ತೊಂದರೆಜಿ ಸೋಲೆ ಗೆಲುವಿನ ಮೂಲ ಪಂಡ್ಲೆಕ್ಕ ಅವು ಓವುಲ ಒಂದಿಟ್ಟು ನಂಗೆ ನನವರಿಗೆ ನಂಗೆ ಅವು ಎಂಚಿನ ತಪ್ಪ ಅಂಡು ಬಂಡದು ನಾ ಮಲ್ತದ್ದು ಕುಡವರೆಗೆ ನಂಗೆ ಪೊರ್ಲುಡು ಪಾಡೋಲಿ ಹೌದಲ್ಲ ಒಂಜಿ ಮಲ್ಲ ಸಂಗತಿ ಆಯ್ತು. ಬ್ಲ್ಯಾಕ್ ಟೈಗರ್ನೆಲ್ಲ ಲಾಯ್ಕ್ ಆತಂಡು. 2 ಜನ ಜಂಡೆ ಬೀಜ ಒಂದು ಬೈದು ನಿಮ್ಮ ಭಾರಿ ಪೊರ್ಲಾತಂಡು. ಆಯ್ತು ಬೊಕ್ಕ ತಾಸೆ ಡೋಲು ಭಾರಿ ಟ್ರಂಪೆಟ್ ಭಾರಿ ಪೊರ್ಲಾತಂಡು. ಡೋಲ್ದಾರ್ ಭಾರಿ ಭಾರಿ ಇಂಟ್ರೆಸ್ಟೆಡ್ ಇರ್ತಾರೆ ಇನ್ವಾಲ್ವ್ಮೆಂಟ್ ಇತ್ತಂಡು ಎಡ್ಡ ಎನರ್ಜೆಟಿಕ್ ತಾಸೆ ಡೋಲು ಭಾರಿ ಪೊರ್ಲಾತಂಡು. ಪರ್ಬದ ಪಿಲಿ ಭಾರಿ ಕ್ರಮೋಟು ಪೌಲ ಕುಣಿತನು ಭಾರಿ ಪೊರ್ಲುಡು ತೋಜಾದು ಕೊರಿಯ 2 ನಿಮಿಷೋಡು ಅಂತ ಒಟ್ಟಾರೆ ಪಣಪಿನ ದಂಡ ಈ ತಂಡಡು ಬಾರಿ ಪೊರ್ಲು ಸುರುತ ಯೂಟ್ಯೂಬ್ ಚಾನೆಲ್ ಪ್ರಸಾರ ಆಪುಂಡು ಐಟ ಹೈಲೈಟ್ ಆಪಿನ ಒಂದು ಕೆಂಡ ಬ್ಲ್ಯಾಕ್ ಟೈಗರ್ದ ಕಸರತ್ತು ಖಂಡಿತವಾದಿಲ್ಲ ನಿಕುಲು ಪಿರಮಿಡ್ ಬಹುಶಃ 10 ಅಡಿ ಹಿಡ್ದಿಲ್ಲ 10 ಫೀಟ್ ಹಿಡ್ದಿಲ್ಲ ಎತ್ತರ ಹಿಡ್ದು ಆ ಬ್ಲ್ಯಾಕ್ ಟೈಗರ್ ಒಂಜಿ ಪಲ್ಟಿ ಹಾಕಂಡು ಯಾಕಡೆ ಅವು ಗುಂಪುಡು ಹಾಕಿನಿ ಕಾಂಪಿಟೇಷನ್ 20 ನಿಮಿಷದೊಳಗೆ ನಿಕಲಿ ಮುಗಿಪುನ ತುರ್ತಿ ಇತ್ತಂಡು ಮತ್ತೆ ನಿಧಾನವಾದ ಆ ಪಿರಮಿಡ್ ಹೊರ ಮಲ್ತದೆ ಪ್ರೇಕ್ಷಕರಿಗಾದ ಟೀಮ್ ಪರಶುರಾಮದ ಅವಳು ಪಿರಮಿಡ್ ಮಲ್ತದೆ ಮೂಜಿ ಅಟ್ಟಿದ ಮಿತ್ತಡು ಬ್ಲ್ಯಾಕ್ ಟೈಗರ್ 4 ದಿಕ್ಕಡು ಪುನಃ ಪ್ರೇಕ್ಷಕರಿಗೆಲ್ಲ ತೋಜು ಲೆಕ್ಕ ಟೀಮ್ ದಕ್ಕಲು ಅವಲೆ ಕುಲ್ಲುಲೆ ಪಿರವುದಕ್ಕೆ ತೋಜಡೋರ ಒಂತೆ ಮಿಡ್ಲಿ ಬಲೆ ಓಲು ಜಾಗ ಬೋರ್ಡು ಹತ್ತೂಲೆ ಸುತ್ತುಬತ್ತಿಯರಿಗೆ ಭೂಮಂಡಲಗೆ ಬಹುಶಃ ಈ ಬ್ಲ್ಯಾಕ್ ಟೈಗರ್ಲ ಮನಸ್ಸು ಮಲ್ತಂಡ ನಿರಂತರವಾದ ಮಲ್ಪನ ಚಿತ್ರನ ಒಂಜಿ ನಾಡಿತ್ತು ನಾಡ ನಮ್ಮ ಪೊರ್ಲ ಕಂಟೆದ ನಾಡ ತುಳುವ ನಾಡೆ ಅಂಚಾದೆ ನಮ್ಮ ಪಿಲಿವೇಶ ಒಂಜಿ ಕಾಲಘಟ್ಟಡೆ ರೋಡು ಇಲ್ಲ ಪೋದು 41 ಚಿತ್ರ ಆ ಕಾಲಘಟ್ಟ ಅವಿಕೊಂಜಿ ಹೊಸ ದೇಕಿನ ಕಲ್ಪಿಸಬಡು ನಮ್ಮ ಪಿಲಿವೇಶಗೆ ಪರಿಮಲ್ಲ ವೇದಿಕೆನ ಸೃಷ್ಟಿ ಮಾಡ್ಬಿಡುವ ಚಿತ್ರ ನೆಟ್ಟಡೆ
ಕನಕಟ್ಟಿನ ಚಿತ್ರ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಅವಕ್ಕೆ ಬೆರಿತಾಂಗ ಕೊರ್ನಾರಿ ದಕ್ಷಿಣ ವಿಧಾನಸಭಾ ಕ್ಷೇತ್ರದ ಮಾನ್ಯ ಶಾಸಕರು ಶ್ರೀಯುತ ವೇದವ್ಯಾಸ ಕಾಮತೆರೆ ಮುಂದಾಳು ಹೊತ್ತನ್ನು ವಹಿಸಿದ್ದಾರೆ ನಮ್ಮ ಪೆರ್ಮೆದ ಕುಡ್ಲ ಚಿತ್ರನ ಪೆರ್ಮೆದ ಸಂಸದೆ ಬಂದ ಚಿತ್ರ ಪುಗಾರ್ತಿನ ಬಡ ಚಿತ್ರನ ನಳಿನ್ ಕುಮಾರ್ ಕಟೀಲ್ ಬಂದ ಚಿತ್ರನ ಖುಷಿ ಅಂಚಾದೆ 4ನೇ ವರ್ಷಕ್ಕೆ ಪಾದಾರ್ಪಣೆ ಒಂದುಂಡು ಬರ್ಪಿ ವರ್ಷ 5ನೇ ವರ್ಷದ ಸಂಭ್ರಮಗಳ ಮಾತ್ರ ಭಾಗ್ಯಾರ ಉಲ್ಲ ಅಂಚಾದೆ ಮಾತ್ರ ನಿರೀಕ್ಷಿತ ಇದೆ ಕಾಪ್ಷನ್ ಜಪ್ಪಡಾದ ಈ ವರ್ಷಕ್ಕೆ 58 ವರ್ಷದ ಇತಿಹಾಸ ಉಪನಚಿತ್ತನ ಈ ಕೂಟ ಮಾಡ ತಪ್ಪಾವದ್ದು ಬಹುಶಃ ಭಾರಿಯಾತಿ ಅನುಭವ ಉಪನಚಿತ್ತನ ನಮ್ಮ ಕುಡ್ಲದ ಪೆರ್ಮೆದ ಕೂಟ ಬೇದವಲತಿ ಶ್ರೀ ಪಾಂಡೇಶ್ವರ ಶಾರದಾ ಹುಲಿನ ಎದುಕೊನುಗ ಕುಡ್ಲದ ಪಿಲಿ ಬರ್ಬದ ಭವ್ಯ ವಾಣಿಚಿತ್ತನ ವೇದಿಕೆಗೆ ಈ ಕಾರ್ಯಕ್ರಮಕ್ಕೆ ಉಪಸ್ಥಿತಂಚಿನಾರೆ ಕ್ವಿನೆಕ್ಸ್ ನಿಕಟಪೂರ್ವ ಅಧ್ಯಕ್ಷರೇ ಆದರಣೀಯ ಹರಿಕೃಷ್ಣ ಬಂಟ್ವಾಳ ಅವರಿಗೆ ತತ್ಪೂರ್ವಕವಾದ ಸ್ವಾಗತ ಮಲ್ಪುವ ನೂತನವಾದ ಸಿನಿಮಾದ ಮುಖಾಂತರ ಬಾರಿ ಒಂದು ಎಡ್ಡೆ ರೀತಿಯ ನಟನೆ ಮಲ್ಪುನಂಚಿನ ನಾಯಕ ನಟೆ ನಿತ್ಯ ಪ್ರಕಾಶರ್ಲ ಈ ಸಂದರ್ಭದ ಉಪಸ್ಥಿತುಳ್ಳರು ಅರೆಗ್ಲ ಯಾನ್ ವಿಶೇಷವಾದ ಸ್ವಾಗತ ಮಲ್ಪುವ ಬಕ ಕದಂಬಾಡಿ ರಾಮೇಗೌಡರನ ಒಂಜಿ ಮೂರ್ತಿನ ಪ್ರತಿಷ್ಠಾಪನೆ ಮಲ್ಪುನಂಚಿನ ದೃಷ್ಟಿಡ್ ವಿಶೇಷವಾದ ಪ್ರಯತ್ನ ಮಲ್ಚಿನಂಚಿನ ಕಿರಣ್ ಬಂಗ್ಲಗುತ್ತು ಅದೇ ರೀತಿಯ ಅಚ್ಯುತ ಪ್ರಧಾನ ಕಾರ್ಯದರ್ಶಿ ಮುಕುಲು ಇಡೀ ತಂಡದ ಕುಲು ಒಕ್ಕಲಿಗರ ಯಾನೆ ಸಂಘದ ಕುಲ್ಲ ಅಕುಲ್ಲ ಈ ಕಾರ್ಯಕ್ರಮದ ಉಪಸ್ಥಿತಗೊಳ್ಳೇರಿ ಅಂಚಾದ ಕಿರಣ್ ರೇಗಲ ಅಚ್ಯುತ ರೇಗಲ ಯಾನ ಹತ್ಪೂರ್ವಕವಾದ ಸ್ವಾಗತನ ಈ ಸಂದರ್ಭದ ಮಲ್ತೊಂದುಲ್ಲ
ಪೂರ್ತು ಮುಗಿದಾತಂಡಿ. ನನ್ನ 2 ನಿಮಿಷದ ಕಾಲಾವಕಾಶ ಪರ್ಬದ ಪಿಲಿಕೆ ಪರ್ಬದ ಪಿಲಿ ಕಲಕು ಬರೋಡು ಪರ್ಬದ ಪಿಲಿತ ಪೊರ್ತು ಇತ್ತ ಸುರಾವಂದುಂಡು. ಹರಿ ಓಂ. ಪೊರ್ತು ಆತಂಡು ಪಾಂಡೇಶ್ವರ ಶಾರದಾ ಹುಲಿ. ಕುಡ್ಲದ ಪಿಲಿ ಪರ್ಬರ್ 2025 4ನೇ ವರ್ಷದ ಪಿಲಿತೇಸದ ಪಂತೋಡು ಬರಿ ಪೊರ್ಲ ಕಂಠದ ಪ್ರದರ್ಶನ ಕೊರ್ನ ಚಿತ್ತನ ಶಾರದಾ ಹುಲಿ ಪಾಂಡೇಶ್ವರ ಕುಡರ ಜೋರೈನ ಕೈತಾಡಿದ ಮಾನದಿಗೆ ಕೇಂದ್ರ ಬರಡೆ ಉಷಾ ಶಾರದಾ ಹುಲಿ ಪಾಂಡೇಶ್ವರದ ಮಾತ ಗುರ್ಕಾರೆ ಅಂಚನೆ ಸರ್ವ ಸದಸ್ಯರಲ್ಲ ವೇದಿಕೆಗೆ ಬರಡು ಬಂದು ಕೇಳೋದಿಲ್ಲ. ಕಾರಣ 58 ವರ್ಷದಿಂದ ಕಲಾ ಸೇವೆಯನ್ನು ಮಲ್ತೊಂದು ಪುನಚಿತನ ಪಾಂಡೇಶ್ವರದ ಶಾರದಾ ಹುಲಿ ಪಾಂಡೇಶ್ವರದ ಗುರ್ಕಾರ್ಲು ಅಂಚನೆ ಸರ್ವ ಸದಸ್ಯರನ್ನ ಮಟ್ಟಿಗೆ ಜತೆಯ ಒಂದುಲ್ಲೇರೆ ಅಂಚಾದೆ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಮುತಾಲಿಕೆಡೆ ನಡೆತಂದು ಪುನಚಿತನ ಶಾಸಕರ ಚಿತ್ತನ ವೇದವ್ಯಾಸ ಕಾಮಂತರನ್ನ ಮುಂದಾಳುತ್ತಡೆ ನಳಿನ್ ಕುಮಾರ್ ಕಟೀಲ್ರ ಮಾರ್ಗದರ್ಶನ ನಡಪಣ ಚಿತ್ತನ ಕುಡ್ಲದ ಪಿಲಿಪರ್ಬ 2025 ರಡ್ಡನ ಕೂಟ ಅವು ಶಾರದಾ ಹುಲಿ ಪಾಂಡೇಶ್ವರ ಅಜಾದೆ ಗುರ್ಕಾರನ ಪುದಾರ ಬಂಡೆ ಎಡ್ಡೆ ಬಂದಿ ಎನ್ನುವೇನೆ ಸಂಜೀವ ಕೋಟ್ಯನ್ರನ ಗುರ್ಕಾರ ಮೇದ ಈ ಕೂಟ ಅಂಚಾದೆ మరి పొర్ల గంటెದ ಮಾನಾದಿಗೆ ನಮ್ಮ ಪ್ರೇಕ್ಷಕರನ್ನ ಕಡೆದಿದ್ದಕ್ಕೆ ಅದನ್ನ ನಮಗೆ ತೀರ್ಪುಗಾರಿಕೆದ ಗದ್ದುಗೆಡುಕುಳಿನ ಚಿತ್ತನ ಆತ ಜನ ತೀರ್ಪುಗಾರಿಕೆದ ಮದಿಪುಕೆಯನ್ನು ಚಿತ್ರಣ ಬರ್ತು ಸುರುಕಾದ ಕದ್ರಿದ ನವನೀತ್ ಶೆಟ್ಟಿ ಕದ್ರಿ ಮೇರ್ನ ಪಾತೆರ ಈ ಮದಿಪು ಈ ಕೂಟಗೆ ಪಿಲಿ ಪರ್ಬದ 2ನೇ ತಂಡ ಬಾರಿ ಮುಟ್ಟದ ತಂಡ ಕೂಗಳತೆ ದೂರ ಅಂದವನ್ಪಿನಿ ಲೆತ್ತಿನ ಕೇಂಡು ಮೂಲೆ ಪಾಂಡೇಶ್ವರ ಬರೀಟೆ ಪಾಂಡೇಶ್ವರ ಮಹಾಲಿಂಗೇಶ್ವರಗೆ ಅಡ್ಡ ಬೂಡ್ದು ಮಂಗಳಾದೇವಿ ಮಾರಿಯಮ್ಮ ಮೊಕ್ಕಿನ ಪೂರ ಸುಗಿತೊಂದು ಬೈದಿನ ಪಾಂಡೇಶ್ವರ ಶಾರದಾ ಪಿಲಿ ಅಪ್ಪೆ ಪಿಲಿ ಅಣ್ಣವರ ಲಕ್ಲೆ ಅಣ್ಣ ಪುದರೆಂಚಗೆಯಲ್ಲೇ ಧೀರಜ್ ಬಂಟ್ವಾಳದಾರ ಧೀರಜ್ ಬಂಟ್ವಾಳ ಧೀರಜ್ ಏತ್ ಪ್ರಾಯ ಏತ್ ಧೀರಜ್ 29 ವರ್ಷದ ಜವಣೆ ಸಾಮಾನ್ಯವಾದ ಒಂಜಿ ಪರ್ಸೆಪ್ಷನ್
ಇಡೀ ತಂಡಡು ಒಂಜಿ ಎಡ್ಡೆ ಆಳಂಗ ಬೇತ ಪಿಲಿ ಹಿಡ್ದು ಅಪ್ಪೆ ಪಿಲಿಯಂತೆ ಮಲ್ಲ ತೋಜೋಡು ಬಂಡದು ಸುರೂಕು ಅಪ್ಪೆ ಪಿಲಿ ಮಂಡೆ ಪಾಡ್ದು ಬಂದಾಗ ಅಂಚನೆ ಆಂಡ ಅಭಿನಯ ಹೆಜ್ಜೆಗಾರಿಕೆ ಮೂಮೆಂಟ್ಸ್ ಅಪ್ಪೆ ಪಿಲಿತ ಒಂಜಿ ದೇಕಿನಿ ತೋಜಾಯರ್ ಧೀರಜ್ ಅಭಿನಂದನೆರೆಗೆ ಪಿಲಿತ ಮೂಮೆಂಟ್ ನಂತ ಅಭ್ಯಾಸ ಮಾಡ್ತಾರ ಅಂದತೆ ಐದನೇ ಕ್ಲಾಸ್ ಅಂತ ಐದನೇ ಕ್ಲಾಸ್ ಉಪ್ಪನ ಪಿಲಿ ಪಾಡ್ದಾರ ಝೂಕ್ ಪೋತಾರ ಪೋದ ಐಟೆ ಹೆಚ್ಚಾದ ಪಿಲಿ ಎತ್ತು ಹೊಂದಿತ್ತಾರ ಅಂದತೆ ಖಂಡಿತ ಪಿಲಿ ದಾದ ಮಲ್ಪುಂಡು ಎಂಚ ನಡಪುಂಡು ಎಂಚ ನಕ್කුಂಡು ಅವು ಎಂಕಲ ಚಿಕ್ಕಪ್ಪಲ್ಲೇರು ಬಂಟ್ವಾಳದ ರತ್ನಾಕರ್ ಸಾಲಿ ಆನಂದ್ ಸರ್ ತರ್ನ 44 ವರ್ಷದ ಪಿಲಿ ಅರ್ನ ತೂದು ಏನ್ ಕಲ್ತಿದ್ದೀನಿ ಅರ್ನೊಟ್ಟಿಗೆ ನಾನು ವರ್ಷ ಪಿಲಿ ಪಾಡ್ದಾರ ಒಂಜಿ ಅಪ್ಪೆ ಪಿಲಿ ಒಂಜಿ ಮಾದರಿ ಅಪ್ಪೆ ಪಿಲಿ ಪಾಂಡೇಶ್ವರ ಶಾರದಾ ಪಿಲಿ ತಂಡಡ್ ಸುಮಾರು 7 ನಿಮಿಷ ಆ ಅಪ್ಪೆ ಪಿಲಿತ ಒಂಜಿ ಪೊರ್ಲುದ ಮೂಮೆಂಟ್ಸ್ ನಮ್ಮ ತೂಯ ಐದು ಬೊಕ್ಕ ನಮ್ಮ ಸಂಪ್ರದಾಯ ಅಂತ ಪಾಡ್ದ ನಮ್ಮ ಸ್ಪರ್ಧಾ ನಿಯಮಡ್ ಸಾಂಪ್ರದಾಯಿಕ ಹುಲಿವೇಷ ತಂಡಕ್ಕೆ ಪ್ರಥಮ ಆದ್ಯತೆ ಎಂದೆ ಸಂಪ್ರದಾಯಲೊಂದು ಪಂಡ ಕೆಲವು ನಂಬೋಲಿಗೆಲ್ಲ ಈ ತಂಡವು ತೋಜುಂಡು ಪಿಲಿತ ಮಂಡೆ ಐತನೇ ಐನೊಂಜಿ ಪ್ರಾಧಾನ್ಯತೆ ಉಂಡು ಆರು ಮಂಡೆ ಇತ್ತ ಓಲುಂಡೊಂದು ಕೆಂಡ ಇಟ್ಟಕ್ಕೆ ಕುಂಟು ಪಾಡ್ದೇರು ಅವರ ತೆರ್ಪುಲೆ ಅವರ ದೆತ್ತು ತುಲೆ ಇತ್ತೆ ಮಂಡೆ ಓಲೊಂದು ಕೆಂಡ ಕುಂಟುದ ಉಲಯ ಉಂಡು ಬೇತ ಸಂದರ್ಭಡವು ಪ್ರದರ್ಶನ ಗುಪ್ಪರೆವಲ್ಲಿ ಮಂಡೆ ಆ ಕುಂಟುಡ್ದು ದೆತ್ತದ ತರೇಕೆ ಪಾಡಿಯೇರು ಪಿರ ಅಂಚೆನೆ ಸುರೂಕು ಕುಂಟು ಪಾಡ್ದು ಐದು ಪಕ್ಕ ಆ ಮಂಡೆ ದೆತ್ತೇರಾರು ಐತ ಮಿತ್ತಿತ್ತಿನ ಒಂಜಿ ಭಕ್ತಿ ಸಂಪ್ರದಾಯ ಒರಿತೊನ್ನ ಆ ಬೊಟ್ಟುಲೇಕು ತಾಟಿ ಬೊಟ್ಟುಲೇಕು 15ನೇ ನಿಮಿಷಡ್ ಬ್ಲಾಕ್ ಟೈಗರ್ ಮುಡಿ ಹಾಕಿನ ಸ್ಪೀಡ್ ಬಾರಿ ಎಡ್ಡೆ ಎತ್ತೇನೆ ರಪಕ್ಕ ಪುದರೆಂಚಣ್ಣ ಅಖಿಲ್ ಬಾರಿ ಫಾಸ್ಟ್ ಮುಡಿ ಹಾಕಿಯರು ಬಂಟ್ವಾಳ ಮೆರ್ನಾಳ ಊರು ಅಖಿಲ್ ನೆಟ್ ಪಿಟ್ಟಿ ಬಿಲಿಯರು ಕಿನ್ನಿ ಬಿಲಿ ಪುದರ್ ಲಿಖಿತ್ ವಾ ಕ್ಲಾಸ್ ಏತ್ನೇ ಕ್ಲಾಸ್ ಐದನೇ ಕ್ಲಾಸ್ 5ನೇ ಕ್ಲಾಸ್ ಲಿಖಿತ್ ಬಣ್ಣಗಾರಿಕೆಲ ಆಕರ್ಷಣೀಯವಾದಿತ್ತು ಅಂಡ ನಿಖಿಲ್ನ ಬಣ್ಣ ಒಂದು ಸಮ ತೋಜೋಡುಂದ ಅಂಡ ಕೆಲವು ಪಿಲಿಕ್ಲೆನ ಕಣ್ಣು ತೋಜಿತ್ತೆ ಇಡೀಗೆ ಕಣ್ಣನ್ನು ಆ ಟೊಪ್ಪಿ ಕವರ್ ಮಲ್ದಂಡು ಮಾತ ಪಿಲಿತಲ ಆ ಮುಂಡದ ಚಿತ್ರಣಲ ತೋಜು ಲೆಕ್ಕ ಇತ್ತುಂಡ ನಿಖಲ್ನ ಟೋಟಲ್ ರಂಗ್ ಬಾರಿ ಪುರ್ಲಾದ ನನಲಾತ್ ಎಡ್ಡೆ ತೋಜರೆ ಅವಕಾಶ ಇತ್ತುಂಡು ಪ್ರೇಕ್ಷಕರಿಗೆ ಪೂರ ಇಂಚಿನ ಟೊಪ್ಪಿ ಓಲು ತಿಕ್ಕೊಂಡು ಮನ್ಪಿನಂಚಿನ ಒಂಜಿ ಆಸಕ್ತಿ ಉಪ್ಪರೆ ಅವು ಮೂಲೆ ನಮ್ಮ ಸಭಾಂಗಣದ ಪಿದೈಡ್ ಒಂಜಿ ಸ್ಟಾಲ್ ಉಂಡು ಐಟ್ ಅಂಚಿನ ಟೊಪ್ಪಿಲ ತಿಕ್ಕೊಂಡು ಆ ಟೊಪ್ಪಿನ ವರ ಪ್ರೇಕ್ಷಕರನ್ನ ಕುಲ್ಲ ಪೋದುವರ ತೂವಲಿ ಪಾಂಡೇಶ್ವರ ಶಾರದಾ ಪಿಲಿ ಪೊರ್ಲಾದಂಡ ಅಭಿನಂದನೆಗಳು ಬಹುಶಃ ಕದ್ರಿ ನವನತ್ ಶೆಟ್ರನ ಬರೀ ಪೊರ್ಲ ಗಂಟೆದ ಮದಿಪು ನಮ್ಮ ಕೂಟಕ್ಕೆ ತಿಕ್ಕಿದಾತನು ಪ್ರವೀಣನ್ನ ನಮ್ಮ ಕುಡಂಜಿ ಮಾನಾದಿಗೆದ ತೀರ್ಪುಗಾರೆ ಕೆ ಪೇಚಾವರ್ರೆನ ಪೊರ್ಲ ಮದಿಪು ಶಾರದಾ ಪಿಲಿ ಪಾಂಡೇಶ್ವರದ ಈ ಕೂಟಗೆ ಸರ್ ನಿಕಲ್ನ ಮಧು ಪಿಲಿತ್ತ ಗುರುಕುಲಿಯರ್ ಕೇಳಲೆ ಸಂಜೀವ ಕೋಟ್ಯನ್ ಪಾಂಡೇಶ್ವರ ಪಾಂಡೇಶ್ವರತೆ ಸೋಗುತ್ತನ್ ಯಾನ್ಲ ಬಟ್ರಲ ಪಾತಿರಂದುತ್ತ ರಂಗ್ ಪಂಡ ರಂಗ್ ಆತ್ ಬ್ರೈಟ್ ಬರೋಡು ರಂಗ್ ಆತ್ ಬ್ರೈಟ್ ಬರ್ತಾರೆ ರಂಗ್ ಏರ್ಪಾಡ್ತೀನಿ ಕುದರ್ದ ಮಗ ಪ್ರವೀಣ್ ಪಾಂಡೇಶ್ವರ ರವಿ ಪಾಂಡೇಶ್ವರನೇ ರಂಗ್ ಸೋಕೋತನು ಸೂಪರ್ ಪ್ರವೀಣ್ ಪಾಂಡೇಶ್ವರ ದಾದಪಂಡ ನಂಗೆ ಹೆಚ್ಚು ರಂಗಿಗಳು ಒಂಜಿ ಪ್ರತ್ಯೇಕವೈನ ಇನ ಮುಂಡು ತೋಜುಡು ಅತಿ ಬಿಟ್ರೆ ಅಂದತೆ ಅಂದೆ ಐಟಿ ಎಂಕುಲ್ ದಾದ ಮಲ್ಪ ಅಂದ್ ಪಂಡ ಈ ರಂಗಡ್ ಕೆಲವು ಬ್ಲ್ಯಾಕಿಶ್ ಜಾಸ್ತಿ ಕಾಣುತ್ತದೆ ಮಲ್ಪೇರೆ ಆಯ್ತು ಬದಲ್ ಒಂದು ಸ್ಪ್ರೇನ ಬ್ರಷ ಎರಡು ಕೊಲ್ಲ ಚೂರು ಮೇಕ್
రెడ్డలో ఉండికి రెడ్డలో ఉపయోగం మంది అత దేపండ రెడ్ల బోర్డు ಗೊತ್ತುಂಡು ఇంక ಅಲ್ಲ ಜೊಯ್కి ಜಾಸ್ತಿ ಪ್ರಾಧಾನ್ಯತೆ ಕೊಡ್ತಾರೆ ಏನಿ రెడ్ల ಇಜ್ಜದ ಆಪುಜವು ಬ್ರಷ್ ಬ್ರಷ್ ಅವೆ ಅವು ಬೋಡಾಯಿನಿ ದೇಪಂಡ ಅವು రెడ్ల ಇಜ್ಜಂದ ಪೇಂಟ್ ಆಪುಜಿ ರಂಗೆಟ್ಟೆತ್ತನು ಅಪ್ಪೆ ಪಿಲ್ಲಿನ ನಡೆ ಬಾರಿ ಪೊರ್ಲು ಸ್ಟೈಲ್ ನಾವು ಸ್ಟೈಲ್ ಇಂದ ಬಂದ್ಪಾತ ಅವು ಬಾರಿ ಸೋಕುತ್ತನು ಅವಕ್ಕೆ ಒಂಜಿ ಎನ್ನ ವಿಶೇಷವಾದ ಚಿತ್ರನ ಮಾನತಿಗೆ ಧರಣಿ ಮಂಡಲ ಬಾರಿ ಸೋಕುತ್ತನು ಅಪ್ಪೆ ಪಿಲಿತ ಬೇಲೆ ಪಂಡ ಬೇಲೆ ಯಾನು ಕುಡಾರ ಪಂಡ ಬೇಕು ಏನು ಅಪ್ಪೆ ಪಿಲಿತ ಅವು ಜೀವ ಎಲ್ಲಿ ಅಂಡಲ್ಲ ಈರ ಪ್ರಾಯ 26 ಮಂಡಲ 26 ಮಾತಾ ಅರ್ಧ ನವರಿತಡ ಪಂಪಿನ ಕೇಂದ್ರ ಪ್ರಾಯ 26 ಮಂಡಲ ಆ ಬೇಲೆ ಪಂಡ ಬೇಲೆ ಈರ್ ಮನಿಪ್ಪಂದ ಕುಲ್ದು ಜಾರ ಆ ಎಲ್ಲೆ ಪಿಲಿ ತಗೊಳ್ಳೊಟ್ಟಿಗೆ ಕೈನ ನಕ್ಕೊಂದು ಆ ಬೀಲ ನಕ್ಕೊಂದು ಅರ್ದೊಕ್ಕ ಆ ಬ್ಲ್ಯಾಕ್ ಟೈಗರ್ ನಕ್ಕೊಂದು ಅವು ನಿಜವಾದ ಬೇಲೆ ಅವು ಬಾರಿ ಎಡ್ಡೆ ಬಕ್ಕ ಆ ಲಿಂಬೆ ಪುಳಿ ಬಕ್ಕ ನಿಕಲ್ನ ನವಿಲ್ಗರಿ ಸಾಂಪ್ರದಾಯಿಕವಾಯಿನ ಅನಿಲ ತಾರ ಬದಾರೆ ಗುರುಕುಲ್ನ ಬದಾರೆ ಸಂಜೀವ ಸಂಜೀವ ಸರಿ ಸಂಜೀವಣ್ಣ ಗೊತ್ತು ನಂಗೆ ಒಂದು ಲಿಂಬೆ ಪುಳಿ ಹೇಗೆಂದು ಸರ್ ಅವು ಮಾತಾ ವಿಷಯಗಳ ಬೋರ್ಡು ದೃಷ್ಟಿಗಳ ಬೋರ್ಡು ಎಂಕಲ್ ರಂಗ ಭಾರತ ಪಿದೈ ಪೋನಾಗ ಒಂದು ಎಂಕಲ್ ಕೊಂಚ ಸೂತ್ರ ಯಾನ್ ಐಕ್ಯ ಪಂಡಿ ದೇಪಂಡ ಇರೆಗೂ ಗೊತ್ತುಂಡು ನಾ ಎಂಕ್ಲೇ ಗೊತ್ತುಂಡು ಅವು ಆಡಿಯನ್ಸ್ ಗೊತ್ತು ಬೋಡು ಎಂಕುಲು ಕೆಲವು ಕಮೆಂಟ್ಸ್ ಎಲ್ಲೆಲ್ಲ ಕಮೆಂಟ್ಸ್ ದೇಪ ಅನ್ಪಂಡ ಬಿಟ್ಟು ದೇಪ ಅನ್ಪಂಡ ಎಂಕಲು ಗೊತ್ತು ತಿಳಿ ಎಂಕಲು ಮಲ್ಲಾದಿಗೆ ಮಲ್ಪಾರ ನಿಗಲ ಪನ್ಪಿನ ಹತ್ತಿಂಕಲು ಅತ್ತಂದ ನಿಖಿಲ್ ನೀ ಚಲ್ಲು ಮಲ್ಪಾರ ಪನ್ಪಿನ ಹತ್ತಿಂಕಲು ನಿಖಿಲ್ ಚಲ್ಲು ಲಾಯರ ಬಲ್ಲಿ ಎಂಕಲು ಮಲ್ಲ ಲಾಯರ ಬಲ್ಲಿ ಆಂಡ ಆ ಒಂಜಿ ದಿಷ್ಟಿಗ ನನಂಜೆಕ್ಕ ಬೊಕ್ಕೊಂಜೆಕ್ಕ ಆ ಲಿಂಬಪುಲಿ ದಾಯಗಾಲ ಸೇರು ಪನ್ಪಿನ ಆ ಸೂತ್ರವು ಆ ಸೂತ್ರವು ಬಡದು ಲಿಂಬಪುಲಿ ಬೋರ್ಡು ಅವು ಸಾಂಪ್ರದಾಯಿಕ ಅಂತ ನಾನು ಪನ್ನೀರು ಇಷ್ಟಪಡಪೆ ನಾನು ಒಂಜಿ ವಿಶೇಷವಾದ ಆ ಜಂಡೆಗಲ್ಲೇ ಚೂರು ನಿಕಲ ಜಂಡೆ ಚೂರು ತೆತ್ತು ಪತ್ತಲೇವೇನು ಒಯ್ಟು ಮಲ್ದಿನ ಮಗವೇನು ಒಲ್ತ ಬಾಡಾಗಿ ಅನ್ನೋದ್ರೆ ನಿಕಲನೇನಾ ಬಾಡದು ಒಲ್ತು ಕಾಣದಿ ನಾವು ನಿಕಲನೇನಾ ಏರ್ ಮಲ್ದಿನೇರಿ ತಾಸೆ ಪದೊಂದಿನಾರು ಒಯ್ಟು ಐತ ಸೊತ್ತುದಾದ ಕೇಳಿ ಮದು ಐಗ ಉಪಯೋಗ ಗಲಸಿದಿನ ನಾಗರ ಬೆತ್ತಡಿ ಅವೇನು ತಯಾರು ಮಂದಿ ಆತಾಯ್ತು ಮೇಲ್ಗು ಸುತ್ತು ದಿನ ಸೊತ್ತು ನಾಗರ ಬೆತ್ತ ಗೊತ್ತಾಂಡಿ ಕುಂಟು ನಮ್ಮ ಫ್ಯಾನ್ಸ್ ಹಿಡಿ ತೆಗೆದಿತ್ತನ್ಗೆ ಅವೇನ ಐಕೆ ಬಾರಿ ಶೋ ಕೊಡು ಮಾಡಿದ್ದೀರ ರೇಪಂಡ ಎಂಕ್ಲಿಗೆ ಮುಲ್ಪ ದೂರ ಹೊಡ್ ತೂನಾಕ ಈ ಬಕ್ಕ ಈ ಇನ್ನುಂಡತೆ ಬನ್ಪು ಅವಿನ ತೂಲಕ ತೋಜಿನಿ ಎಂಕ್ಲಿಗೆ ಐಕ್ ಪಡದು ಕೇಳಿನಿ ಅವು ಅಲ್ಪ ಕನ ತುಪ್ಪೆರ್ಲ ಯಾರು ಎಡ್ಡೆ ಒಂಜಿ ಕಲರ್ ದೇಪಂಡ ದುಂಬು ಬಾರಿ ಪಿರಾಕಡೆ ಇಂದುವೇ ನಾಗರ ಬೆತ್ತೋನು ಅವೇ ರೀತಿ ಬೆಂಡು ಮಲ್ತದೆ ಐದು ಬೊಕ್ಕ ಐಕೆ ದಾಳ ಸೊತ್ತು ತಿಕ್ಕಂದಿನಕ್ಕೆ ಬಕ್ಕದ ಬಲ್ಲು ನೈಕೆ ಸುತ್ತೊಂದು ತೇರು ಬಕ್ಕದ ಬಲ್ಲು ಸುತ್ತೊಂದು ತೇರು ಮುಂಡೆದ ನಾರಡು ಗುದ್ದುದು ಅವೇನು ಜಂಡೇನು ಮಲ್ತೊಂದು ತೇರು ಅಂಚ ಆ ಕಲರ್ ಅಂಚ ತೋಜಿ ಆ ರಂಗ ಅಂಚ ತೋಜಿನ ಐಕ್ ಪಡದು ಎಂಕ ಖುಷಿ ಅನ್ಪಂಡಿ ನಾನು ಬಕ್ಕ ಬ್ಲ್ಯಾಕ್ ಟೈಗರ್ ಮುಡಿ ಬ್ಲ್ಯಾಕ್ ಟೈಗರ್ ಸ್ಪೆಷಲ್ ಆದ ಒಂದು ಜೋರು ತಾಟಿ ಬಟ್ಲೆ ದಯ ಮಲ್ತದೆ ದಯ ಗೊತ್ತುಂಡೆ ಎಂಕ್ಲೆಗೆ ಈವೆಂಟೆಡ್ ಬ್ಲ್ಯಾಕ್ ಟೈಗರ್ಗಳ ಪ್ರತ್ಯೇಕವಾದ ಇನಾಮ್ ಉಂಡು ಆರ್ನ ಚಾತುರ್ಪುದಾದ ಅನ್ಪಂಡ ಖಾಲಿ ಪಲ್ಟಿ ಪಾರ್ದಿನ ಮಾತ್ರ ಆಯ್ತು ಸಾಧಾರಣ ಬ್ಲ್ಯಾಕ್ ಟೈಗರ್ ಮುಡಿ ಹಾಕೋದು ಬಾರಿ ಕಡಿಮೆ ಬ್ಲ್ಯಾಕ್ ಟೈಗರ್ಸ್ ಮುಡಿ ಹಾಕೋದು ಮದು ಬಾರಿ ಕಡಿಮೆ ಅವು ಆಂಡ ಮೇರ್ ಮುಡಿ ಹಾಕದೆ ಅವಿನ ಆರ್ನ ಚಾತುರ್ಪು ತೋಚದಿರಿ ಐಕ್ ಬಡದಾರಿಗೊಂಜಿ ಮಲ್ಲ ಮಾನದಿಗೆ ಕೊರೋಡ್ ನಮ್ಮ ಪರ್ಬದ ಬಿಲಿ 2 ನಿಮಿಷಲ ಮೂಜಿ ಸೆಕೆಂಡ್ ನಲ್ತಿದ್ದಾರೆ ಓಲ್ಲಾರ ಮಗ ಪರ್ಬದ ಬಿಲಿ ಈರ್ನೇ ಚಾತುರ್ಪು ದಾದ ಅಂದ್ಪಂಡ ಸುರೂರ್ದು ಕಡೆ ಮುಟ್ಟಲ್ಲ ಖಾಲಿ ತಾಸೆಡೇ ಗೊಬ್ಬುದಾರೆ ಪೌಲೆಡೆ ಗೊಬ್ಬುದಾರೆ ತತ್ತದ್ರೆ ಟ್ರಂಪಿಡ್ದಾಗ ನಡು ಉರಿಪೇರ ಬೋತಿದ್ದೀರಿ ಟ್ರಂಪಿಡ್ದ ಸೊರಲ್ ಅಕ್ಕಾದಿದ್ದೀರಿ ತಾಸೆ ಬೋಟುದು ಪೌಲಡೆ ನಲ್ದಿನ ಅಂಚೆತಿನ ಅವು ಸಾಮಾನ್ಯವಾದ ಆಯ್ತು ಒಟ್ಟು ನಾನು ದುಂಬಾಗಿ ಇರುವಲ್ಲ ಪಂತೋ ಪೋಪರ್ಡ ಅಪ್ಪಗ ಈ ಜಂಡೆನ ಬರ ಗಲಸೋಡು ಜಂಡೆನ ಗಲಸಂಡ ಐಕ್ ಬೊಕ್ಕಲಂತ ದುನ್ನ ಜಾಸ್ತಿ ಬರ್ಪುಂಡು ಒಂಜಿ 2 ನಿಮಿಷನ ಸಾರಿ ಒಂಜಿ 10 ಸೆಕೆಂಡ 15 ಸೆಕೆಂಡ ಜಂಡೆನ ಗಲಸೋಲಿ ಐಕ್ ಪಡೆದು ಪಂಡಿನಿ ಅವು ಎಡ್ಡ ಪುರ್ಲುತ್ತಾನೆ ಬಾರಿ ಸೋಕೊತ್ತಾನು ಬೊಕ್ಕ ನಾನೊಂಜಿ ದಯಮಂತ ತಪ್ಪು ತೆರಿಯೋ ನೋಡ್ತಿ ಎಡ್ಡತ್ತನೆ ನಿಕಲ್ನ ಟೀಮ್ ದ ಬಕೆಟನ್ನು 2 ಪಾತ್ರ ಹಚ್ಚಿ ನಂಗೆ ಭಾರತೀಯ ಸನಾತನ ಧರ್ಮ
ಪ್ರಕಾರ ನಮ್ಮ ಒಂದು ಆಚಾರ ವಿಚಾರಗಳು ಉಂಟು. ಬೇಜಾರು ಮಲ್ಪೋಚ್ ದಯಮಲ್ತದ ಮಾಸ್ಟರ್ ಇಚ್ಛೆ ಪಂಡೇರು ಬಂದು ಬೇಜಾರು ಮಲ್ಪೋಚಮ್ಮ ನಂಗೆ ನಾನು ನಿಖಲ ತೆರಿಪುಗೂ ಬಡೋದು ಪನ್ನೊಂದಲ್ಲ ನಮ್ಮ ಯಾಪಲ ತುಳಸಿಗಟ್ಟೆಗೆ ಎಂಚ ಸುತ್ತು ಬರ್ಪ ಮದುವಾರ ತಿರುಗಿದು ತೋಜಾಲೆ ಎಡದಿಂದ ಬಲಕ್ಕೆ ಎಡದಿಂದ ಬಲಕ್ಕೂ ಬರಡ ಇಂಚ ಅಂಚತ್ತಿ ಅವು ಮಗ್ಗ ಇಂಚ ಅಂಚ ಸರಿ ಅವು ಬಲ ಸರಿ ಬಲದಿಂದ ತುಳಸಿಗಟ್ಟೆ ಸುತ್ತಿಲಕ್ಕ ಅವು ನಿಜವಾದ ಸುತ್ತವು ಅವು ಪಿರ ತಿರ್ಗಾರಡ ಪೆದ್ದಂಬು ಒಂದು ಪೆರೈಕೆ ಐಕೆ ಪೆದಂಪು ಆಂಟಿ ಕ್ಲಾಕ್ ವೈಸ್ ಅವು ಅಂಡೆ ಅವು ಪೆದಂಬಾಯರ ಬಲ್ಲಿ ನಿಕಲ್ ಎಂಟ್ರಿ ಚೂರು ತತ್ತುದು ಅವು ಇತ್ತ ಬಡ ವೀಡಿಯೋ ತುಪ್ಪಡತ್ತೂಲೆ ಇಂಚ ಸುತ್ತುದಾರಂದು ಯಾನ ಪನಿಯರ್ ಬೋಬು ಜಾನೆ ಆಯ್ತಾ ಆಚಾರ ನವನೀತಿಯರು ಪಂಡೀರು ನಮ್ಮ ಭಾರತೀಯ ಸನಾತನ ಧರ್ಮ ಸಂಸ್ಕೃತಿ ಆಚಾರ ವಿಚಾರ ಪನ್ನಗ ಅವೇನು ನಮ್ಮ ಜೋಕ್ಲೆಗೆ ಸರಿಪಾದು ಕೊರೋಡು ನಮ್ಮ ಏರ್ ಎಂಟ್ರಿ ಕೊಡ್ತೀನಿ ಎಂದು ಗೊತ್ತು ಜಿಂಕ್ ಯಾನೇನು ಆತ ಗಮನಿಸಿದ್ಜಿ ಅದ್ರ ಪಕ್ಕ ಯಾನು ಇಂಚ ಬರೋ ಒಂದು ತೂನಾಗ ಅವು ಒಂಚೂರು ಅಂಚಿ ಜಾತನು ಬೇಜಾರು ಮಲ್ಪೋಚು ಮಗ ಸಂಜೋಣ್ಣ ದಯಮಂತದ ತಪ್ಪು ತೆರಿಯೋ ನೋಡ್ತಿ ಯಾನ್ ಯಾಪಲ ಒವ್ವೇ ಒಂಜಿ ಕಲಾವಿದ ನಕ್ಲೇನು ಚಲ್ಲು ಮಲ್ಪೆಲ್ಲ ಯಾನ್ ತಯಾರಿಜ್ಜಿ ಅದು ಎನ್ನ ಜೀವಮಾನೋಡು ಸಾಧಾರಣ ಒಂಜಿ ಮಸ್ತ್ ವರ್ಷೋರ್ದುಂಚೆ ನೆತ್ತ ಪಿರೋರ್ದು ತಿನ್ನಡ್ದವರ ಬೊಕ್ಕ ಪಿಲ್ಲಿ ನಾನು ಕೈತಡ್ದು ತಿನ್ನಡ್ದವರ ಯಾನ್ ಎಕಡವರ ಪಂಡೆ ತಾಸೆ ದೋಲು ಟ್ರಂಪೆಟ್ ಸೈಟ್ರಮೋ ಡುಮ್ಕಿ ಒಂದು ಪೂರ ಎಂಕಲ್ನ ಇಲ್ಲದ ಸೊತ್ತುಲಕ್ಕ ಇತ್ತಿನಡ್ದವರ ಎಂಕಲೇನು ಕೈತಡ್ದು ತುಯ್ಯರ ಸಾಧ್ಯ ಆತನು ಅಂಚೆ ಹಿಡ್ದವರ ಪಿಲ್ಲಿಲ್ಲ ಅಂಚೇನೆ ಎಂಗಲ್ ಇಲ್ಲದ ಜಾಂಡು ತುಯ್ಯರ ಆತನ ಎಂಕ್ಲಿಗೆ ಅಂಚೆ ಹಿಡ್ದವರ ಬಾರಿ ಸೋಕು ಮಾಲ್ತಾರೆ ಸೊಲ್ಮೇಲು ಬಾರಿ ಕೊಡಕ್ಕೆನದ ಮದಿಪು ಪೇಜಾವರನ್ನ ಕುಡರು ಬೋಕರ್ ಅರೆಗ್ಲ ಬಾರಿ ಮುಖ್ಯದ ಧನ್ಯವಾದನ ಸಂದಾಯ್ತು ಅಂತಿದೆ ನರದಮುಖ ಕೊಡಂಜಿ ತುಳುನಾಡುತ್ತಿನ ಚಿತ್ರ ಬಾರಿ ಪುಗಾರ್ತೆದ ಮಮಲ್ಲ ಪೆರ್ಮೆದ ಪಿಲಿ ವೆಂಕಟೇಶ ಭಟ್ರು ಹಳೆ ಅಂಗಡಿ ಇರ್ನ ಪೊರ್ಲ ಮದಿಪು ಈ ಕೂಟಾಗ ಪಾಂಡೇಶ್ವರ ಶಾರದ ಪಿಲಿ ಮುಕ್ಕಳು ಇರುವೆರ್ಲ ಪಂಡೇರೆ ಸಾಂಪ್ರದಾಯಿಕವಾಯಿಂಚಿತ್ತಿನ ಒಂಜಿ ತಂಡ ಅಂದು ಬಣ್ಣದು ಆ ಸಾಂಪ್ರದಾಯಿಕದ ದಾದ ಮಾತ ಬರ್ಪುಣೊಂದುಲ ಪಂಡೇರು ಅವೇನು ಯಾನು ಕುಡಲ ಒತ್ತುದು ಬಣ್ಪೆ ಪಿಲಿತ್ತ ಬಣ್ಣಗಾರಿಕೆ ಸುರುಕಾದ ಮಂಜೋಲು ಬೊಲ್ದು ಕಪ್ಪು ಅವು ಬುಡುನ ನೆಟ್ಟು ದಾಲಜ್ಜಿ ಬೊಕ್ಕ ಅವು ನಮ್ಮ ದುಂಬುರ್ದಿಂಚ ಬೈದಿನ ಪಿಲಿತ ಕಲರೇ ಅವೇ ಅವು ಬುಡುನ ಬೆತ್ತ ನೆಟ್ಟು ದಾಲ ಚಿಟ್ಟ ಬಿಲಿ ಪಟ್ಟ ಬಿಲಿ ಎಡೆ ಮಗೇನ್ ಆಯ್ದು ಬೊಕ್ಕ ಸಂಪೂರ್ಣ ಒಂಜಿ ಅಪ್ಪೆ ಪಿಲಿನಿ ತೂವೊಡುಂದಾಂಡ ಇನಿದ ದಯಮಲ್ತದ ಅಪ್ಪೆ ಪಿಲಿದಾರ ಉಂತುದು ಒಂಜಿ ಹೊರ ಒಂಚೂರು ಮಂಡೆ ಪಾಡೋಡು ತಾಸೆ ಬೋಡೆ ಬಟ್ರೆ ಬರ್ಚಿ ಅಪ್ಪೆ ಪಿಲಿತ ಮಂಡೆ ತೂಲೆ ಮೇಯ್ ತೂಲೆ ಬೀಲ ತೂಲೆ ದಾಲ ಪರಾಕೆಜ್ಜಿ ಪಟ್ಟೆ ಮಂಡೆಡ್ಲ ಪಟ್ಟೆ ಉಂಡು ಮೇಯ್ಟ್ಲ ಪಟ್ಟೆ ಉಂಡು ಆ ಒಂದೇತ ಪೂರ ಮೇಯ್ತ ಬಣ್ಣ ಆಡು ಐತ ಬಣ್ಣ ಆಡು ಪೂರ ಒಂಜೇ ಲೆಕ್ಕ ಉಂಡು ಬೀಲದ ಬಣ್ಣ ಸಮೇತ ಒಂಜೇ ಲೆಕ್ಕ ಉಂಡು ಒಂದು ಕೆಲವು ದಾಖಲು ಅವೇನು ಆಲೋಚನೆ ಮಲ್ಪುಜೀರಿ ಸಾಂಪ್ರದಾಯಿಕ ದುಂಬುರ್ದಿಂಚಿತ್ತಿನ ಪಿಲಿ ಬಣ್ಣದಂಡ ಪಟ್ಟೆ ಪಿಲಿ ಪೂರ್ಣ ಪ್ರಮಾಣದ ಪಿಲಿ ಬಣ್ಣದಂಡ ಒಂದು ಪಂಡ್ರೆಯಾನು ಬಯಕುವೆ ಈ ತಂಡನು ಬೊಕ್ಕ ಅಪ್ಪೆ ಪಿಲಿತ ಕಸರತ್ತನ್ನು ಪೂರ ಪಂಡೇರು ಪೂರ ಕೈ ದೆಪ್ಲೆಣ್ಣ ಬೊಕ್ಕ ಒಂಜಿ ಸಾಂಪ್ರದಾಯಿಕದ ಬಂಡಲೆ ಅವೇ ಆ ಮಂಡೆ ದೀಪಿನ ದೆಪ್ಪುಣ ಅವು ಒಂಜಿ ನಂಗೆ ಪಿಲಿತ ಕಲಕ್ ತುಳು ಜಾನಪದ ಕಲೆಟ್ ನಂಗೆ ಒಂಜಿ ಭಾರಿ ಮಂಜಿ ಮಲ್ಲ ಮಹತ್ವದ ಬೇಲೆ ಒಂಜಿ ಕುಂಟುಬಾರ್ದು ದೀಪಿನಿ ಕುಂಟುಬಾರ್ದು ದೆಪ್ಪುಣ ಅವು ಏಪ ಬೋಟ್ ನಂಗೆ ಅಪನಂಗ ಮಾತ್ರ ನಂಗೆ ಅಗತ್ಯ ಆ ಬಾಕಿದ ಸಮಯ ಅವೇನು ತೋಜ ಅವರೇಜ್ ಈಗ ಆತ ಮಹತ್ವ ಉಂಡು ಅವು ನಿಕುಲು ಮಲ್ತಾರೆ ಭಾರಿ ಎಡ್ಡೆತ್ತಿನ ಒಂಜಿ ಬೇಲೆ ಅವು ಅವೇನು ಮಾತಿರಲ್ಲ ಸಾಂಪ್ರದಾಯಿಕವಾದ ಹೊರತೊಂದು ಬರ್ತಾರೆ ನನ್ನ ಭಾರಿ ಪುರ್ಲು ನನ್ನದು ಜನರೇಷನ್ಗಳು ಅವು ಬರ್ಕೊಂಡವು ತಿಕ್ಕೊಂಡು ಐದು ಬೊಕ್ಕ ಅಪ್ಪೆ ಪಿಲಿ ಕೈಬಾಯಿ ನಕ್ಕು ನಾವಡು ಕಾರ್ ನಕ್ಕು ನಾವಡು ಅಪ್ಪೆ ಪಿಲಿ ಎಂಚ ಪಿಲಿ ಒಂಜಿ ಎಂಚ ಒಂಜಿ ಒಂದು ಮಲ್ಪುಂಡು ಅವೇನು ಮಾತೆನ್ನ ಅಪ್ಪೆ ಪಿಲಿ ಮಲ್ತು ತೋಜಾದೇನು ಭಾರಿ ಪೊರ್ಲುಡು ಒಂಜಿ ಒಂದು ಮಲ್ತೇನು ಮೆರವಣಿಗೆ ಭಾರಿ ಪೊರ್ಲು ಇತ್ತಂಡು ಜಂಡೆ ಬೀಜವನ್ನು ಬರ್ಪಿನ ಮೆರವಣಿಗೆಲ್ಲ ಆಗಿತ್ತಂಡು ವೇದಿಕೆ ಜಂಡೆ ಬೀಜವನ್ನೆಲ್ಲ ಆಗಿತ್ತಂಡು ಧರಣಿ ಮಂಡಲದ ಒಂದು ಅಪ್ಪೆ ಪಿಲಿತ ಒಂದು ಅಭಿನಯ ಭಾರಿ ಎಟ್ಟೆತ್ತಂಡು ಐದು ಬೊಕ್ಕ ಅಪ್ಪೆ ಪಿಲಿತ ಒಂಜಿ ಮಂಡೆಲ ಭಾರಿ ಪೊರ್ಲುಂಡು ಅಪ್ಪೆ ಪಿಲಿತ ಮಂಡೆದ ಬೀಲದ ಬಣ್ಣ ಪೂರ ಉಜೇಲ ಕೈತಿನ ಇರ್ತಾವ್ರ ಅವು ತೂವರೆಗೆ ಒಂಜಿ ಅಭಾಸ ತೋಜುಜಿ ಅವು ಪೊರ್ಲು ತೋಜುಂಡು ಧರಣಿ ಮಂಡಲೋಡು ಕುಲ್ಲುದು ನಲಿಪುಣ ನನ ಒಂಜಿ ನಿಕುಲು ಮಲ್ತಿನ ಒಂಜಿ ಬೇಲೆ ಬಣ್ಣದಂಡ ಧರಣಿ ಮಂಡಲೋಡು ಕುಲ್ಲುದು ನಲಿಪುಣ ಬಣ್ಣದಂಡ ಭಾರಿ ಪೊರ್ಲುಡು ಕುಲ್ಲುದು ನಲ್ತಿದ್ದಾರೆ ಅವ ಇತ್ತ ಪುರ ಕುಲ್ಲುದು ನಲಿಪುಣ ಪುರ ಭಾರಿ ಒಂತ ಬಂಗಾಲ ನಲಿಪುಣ ಭಾರಿ ಕಡಿಮೆ ಆತಂಡು ಅವು ಉಂತುದೇ ಪುರ ನಲಿಪುಣ ತಾಸೆ ಡೋಲು ಸೂಪರ್ ಆತಂಡು ಭಾರಿ ಸೋಕದ ತಾಸೆ ಡೋಲು ಟ್ರಂಪೆಟ್ ಭಾರಿ ಪೊರ್ಲು ಆತಂಡು ಭಾರಿ ಪೊರ್ಲು ಪೌಲ ಕುಣಿತ ಪ್ರತಿ ಒಂಜನ್ನ ಪಾಡ್ತಾರೆ ಒಂಜಿ ರಡ್ಡು ಮೂಜಿ ನಾಲ್ ಐನು ಪ್ರತಿ ಒಂಜನ್ನ ಪಾಡ್ದು ಭಾರಿ ಪೊರ್ಲುಡು ಮಲ್ತು ಕೊಡ್ತಾರೆ
ತೋಜಿ ಅದು ಕೊಡ್ತಾರೆ. ಕಪ್ಪು ಪಿಲಿ ಮುಡಿಲಾಕತ್ತಂಡು ಕಸರತ್ತಲ ಮಾಡ್ತಂಡು ಭಾರಿ ಎಟ್ಟೆತ್ನ ಒಂಜಿ ಪಿಲಿ ಭಾರಿ ಎಟ್ಟೆತ್ತಂಡು ಅದ್ರ ಪರ್ಬತ ಪಿಲಿತ ಒಂಜಿ 2 ನಿಮಿಷದ ಒಂಜಿ ಪೌಲ ಕುಣಿತ ಭಾರಿ ಶೋಕದ ಒಂಜಿ ಪೌಲ ಕುಣಿತ ಅವು ಕಾರ್ ಪುಗೇಲಿಡ್ದು ಮಿತ್ತು ಪೋಂದಿತ್ತಂಡು ಎನರ್ಜೆಟಿಕ್ ಆತಿತ್ತಂಡು ಆ ಪೌಲ 2 ನಿಮಿಷಲ ದಾಲ ಸೋಪಂದ 20 ನಿಮಿಷ ಗೊಬ್ಬುದು ಕೂಡ 2 ನಿಮಿಷ ಗೊಬ್ಬುಂಡು ಬಂಡ ಕುಸಾಲ್ದ ಬೇರತ್ತು ಪಿಲಿನಲ್ಲಿ ಪುಣು ಬಂಡ ನನ್ನ ಅದು ಸುಲಭಜ್ಜಿ ಭಾರಿ ಪೊರ್ಲ ಆತಂಡು ಟೋಟಲ್ ಇದಾದ ಮೇಲೆ ನಂದ ಈ ಪಿಲಿತ ತಂಡ ಸಾಂಪ್ರದಾಯಿಕವಾದ ಭಾರಿ ಪುರ್ಲುಡು ಮಲ್ದಾರ ಪಂಡು ಪಿನ್ನೆ ಪಂಡ್ರೆಯಾನು ಹೆಮ್ಮೆ ಪಡ್ಪೆ ಸೋಲ್ಮೇಲೆ ಮೂಚಿ ತೀರ್ಪುಗಾರರನ್ನೆಲ್ಲ ಬಾರಿ ಪೊರ್ಲ ಕಂಡಿದ ತೀರ್ಪು ತೆಗೆದಾತಂಡು. ಈ ಕೂಟದೊಂಜಿ ಕಲಾವಿದನವಾಗಿ ನಾವು ಪಾತಿರೋಡು ನಮ್ಮ ಪ್ರವೀಣ್ ಪಾಂಡೇಶ್ವರ ಪಂದು ಮೆರ್ನ ಪುದರ್ ಇನಿ ಪಿಲಿಕ್ ರಂಗನ ಪಾಡ್ದಿನಾರ್ಲ ಐತೊಡಗಿ ಕಲಾವಿದನ ಚಾತುರ್ಪೇತನ್ನು ಬಂದು ಕೆಂಡ ತಾಸೆ ಕೊರಂಡ ತಾಸೆ ಬಟ್ಟುವೇರು ಡೋಲು ಕೊರಂಡ ಡೋಲು ಬಟ್ಟುವೇರು ಐತೊಡಿಗೆ ವಾದ್ಯ ಕೊರಂಡ ವಾದ್ಯ ಉರುಪುವೇರು ಐತೊಡಿಗೆ ಆರ್ಕೆಸ್ಟ್ರಾಡ್ ಸಂಗೀತ ರಸಮಂಜರಡು ಒಂಜಿ ಬಾರಿ ಅದ್ಭುತವಾದ ಚಿತ್ರನ ಗಾಯಕ್ಕೆ ಅವೇತೋ ಆಲ್ಬಮ್ ಸಾಂಗ್ ಮಲ್ದಿನ ಚಿತ್ರನ ಕೀರ್ತಿ ನಮ್ಮ ಪ್ರವೀಣ್ ಪಾಂಡೇಶ್ವರಗ್ ಅಂಚಾದೆ ಪೊರ್ಲ ಕಂಟಿದ ಕೂಟ ಬಣ್ಣ ಚಿತ್ರನ ಖುಷಿ ನಮಕ್ ಈ ಪೊರ್ತುಡು ಈ ಕೂಟಗ್ ತಮ್ಮನ ಬಲ್ಮನ ಮಲ್ಪರ ಮಾನಾದಿಗೆ ಮಲ್ಪರ ಎದುಕೊನ್ನ ಚಿತ್ರನ ಪೊರ್ತು ರಾಷ್ಟ್ರೀಯ ಸ್ವಯಂ ಸೇವಕ ಸಂಘದ ವಿಭಾಗ ಕಾರ್ಯವಾಹ ಶ್ರೀಯುತ ಹರಿಕೃಷ್ಣ ಸರ್ ದಮತೀರ್ ವೇದಿಕೆ ಬರಡು ರಾಷ್ಟ್ರೀಯ ಸ್ವಯಂ ಸೇವಕ ಸಂಘದ ವಿಭಾಗದ ಕಾರ್ಯವಾಹ ಶ್ರೀಯುತ ವಿಕಾಸ್ ಅಣ್ಣೆರಿ ಇರ್ಲ ದಮತಿ ವೇದಿಕೆಗೆ ಬರಡು ಬಂದು ಕೇಳದಿಲ್ಲ. ಜ್ಯೋತಿಷ್ಯ ವಿದ್ವಾನ್ ಶ್ರೀಯುತ ದೈವಜ್ಞ ಕರಣ್ ಜ್ಯೋತಿಷ್ಯರು ದಮತಿ ಇರ್ಲ ವೇದಿಕೆಗೆ ಬರಡು ಬಂದು ಕೇಳದಿಲ್ಲ. ರಿತ್ವಿಕ್ ಕದ್ರಿ ಭಾರತೀಯ ಜನತಾ ಪಾರ್ಟಿದ ಮುಖಂಡರು ಶ್ರೀಯುತ ನಿತಿನ್ ಕುಮಾರ್ ಭಾರತೀಯ ಜನತಾ ಪಾರ್ಟಿದ ಯತೀಶ್ ಅಣ್ಣೆರಿ ದಮತಿ ಇರ್ಲ ವೇದಿಕೆ ಬರಡು. ಭಾರತೀಯ ಜನತಾ ಪಾರ್ಟಿದ ಯುವ ಮೋರ್ಚಾದ ಜಿಲ್ಲಾ ಗುರ್ಕಾರೆ ಆತ್ಮೀಯ ಮಿತ್ರೆ ಸಹೋದರ ಸಮಾನ ಚಿತ್ರನ ಶ್ರೀಯುತ ನಂದನ್ ಮಲ್ಯರಿ ಈ ಮಾತ ಅಭ್ಯಾಗತಿರೆಲ್ಲ ಬರಿ ಮೋಕೆಡ್ ನಮ್ಮ ಕುಟ್ಲದ ಪಿಲಿ ಪರ್ಬರಡ್ ಸರ್ 4ನೇ ಆವೃತ್ತಿಯ ಈ ಕಾರ್ಯಕ್ರಮಕ್ಕೆ ಮೋಕೆಡ್ ಎದ್ದುಕೊಂಡ ಚಿತ್ರನ ಪೊರ್ತು ಸಂಜೀವ ಕೋಟ್ಯಾನ್ರೆನ್ಲ ಮುತಾಲಿಕೆದ ಕೋಟ್ಯಾನ್ ಬ್ರದರ್ಸರ್ನ ಒಟ್ಟು ಸೇರಿಗೆಡೆ ಕರೆನ 58 ವರ್ಷದಿಂದ ತುಳುನಾಡೋರ್ಮೆ ಪಿಲಿತೇಸನ ಜಪಡಾಯನ ಚಿತ್ರನ ಕೀರ್ತಿ ಪುಣ ಚಿತ್ರನ ಈ ಕೂಟ ಅಂಚಾದೆ 4 ವರ್ಷಲ ಈ ಕುಟ್ಲದ ಪಿಲಿಪರ್ಬದ ವೇದಿಕೆಗೆ ಬತ್ತಿನ ಚಿತ್ರನ ಕೂಟ ಬಣ್ಣ ಚಿತ್ರನ ಪೆರ್ಮೆ ಈ ತಂಡದ ಅಂಚಾದ ಮಾತ ಮಾನಾದಿಗೆದ ಅಭ್ಯಾಗತರ ಒಟ್ಟು ಸೇರಿಗೆಡೆ ಅವರ ಪಿಲಿಕುಲು ಮಾತ್ರ ಲಕ್ಕದಂತಗ ಕುಟ್ಲದ ಪಿಲಿಪರ್ಬ 2025 ಭವ್ಯವಾಣಿ ಚಿತ್ರನ ವೇದಿಕೆಡೆ ಮಾತ ಪಿಲಿಕುಲೆಗ್ಲ ಶಾಲದ ಮಾನಾದಿಗೆನೆ ಸಂದಾಯ ಮಂಡಲ ಚಿತ್ರ ಬಾರಿ ಪೊರ್ಲ ಕಂಠದ ಕ್ಷಣ ಒಂದು ನಮ್ಮೊಟ್ಟಿಗೆ ಜತಿಯಾತಿನ ಚಿತ್ರ ರಾಷ್ಟ್ರೀಯ ಸ್ವಯಂ ಸೇವಕ ಸಂಘದ ವಿಭಾಗದ ಕಾರ್ಯವಾಹ ಶ್ರೀಯುತ ಹರಿಕೃಷ್ಣ ಸರಿರಿಗೆ ಪ್ರೀತಿದ ಸ್ವಾಗತ ಇನ್ನಿತ ಈ ಪೊರ್ಲ ಕಂಠದಲ್ಲಿ ಸಿಗೆ ಕುಡಂಜಿ ಮಾನಾದಿಗೆದ ಅಭ್ಯಾಗತಿರು ರಾಷ್ಟ್ರೀಯ ಸ್ವಯಂ ಸೇವಕ ಸಂಘದ ವಿಭಾಗ ಕಾರ್ಯವಾಹ ಶ್ರೀಯುತ ವಿಕಾಸ್ ಅನ್ಯರ ನಮ್ಮೊಟ್ಟಿಗೆ ಜತೆಯಾತಿರ ಅವರಿಗೆಲ್ಲ ಭಾರಿ ಪ್ರೀತಿದ ಸ್ವಾಗತ ಮಾತ ಮಾನಾದಿಗೆದ ಅಭ್ಯಾಗತರ ಕಲ ಒಟ್ಟು ಸೇರಿಕೆಡೆ ಪಾಂಡೇಶ್ವರದ ಶಾರದ ಪಿಲಿವೇಶದ ಮಾತ ಪಿಲಿಕುಲೆಗಳ ಶಾಲದ ಮಾನಾದಿಗೆದ ಒಟ್ಟಿಗೆ ಬಾರಿ ಪೊರ್ಲ ಕಂಠದ ನೆಂಪುದ ಕಾಣಿಕೆಯನ್ನು ಕೊರ್ಪನೆತ ಹೊರಟು ಕುಡ್ಲದ ಪಿಲಿ ಪರ್ಬರ್ 2025 ಭವ್ಯ ವೇದಿಕೆಡೆ ಗೌರವವನ್ನು ಸಂದಾಯಿತ ಮಾಡುತ್ತಿನ ಬಾರಿ ಪೊರ್ಲ ಕಂಠದ ಗಳಿಗೆ ಕುಡರ ಬರಿ ಮೋಕೆದ ತಾಟಿಕೆ ಎಂದು ಬರಡೆ ನಮ್ಮ ಕುಡ್ಲದ ಪೆರ್ಮೆದ ಕೂಟ ಶಾರದ ಹುಲಿ ಪಾಂಡೇಶ್ವರ ಕೊಡಂಜಿ ವಿಶೇಷತೆ ಬಗ್ಗೆ ನಗ ಈ ಶಾಲದ ಒಟ್ಟಿಗೆ ಬರೀ ಪೊರ್ಲ ಗಂಟದ ಸ್ಮರಣಿಕೆ ಕೊರೊಂದಿಲ್ಲ ಆ ಸ್ಮರಣಿಕೆ ದಾದ ಬಗ್ಗೆ ನಗ ಇನಿ ಮುಲ್ಪದೆತ್ತಿನ ಚಿತ್ರನ ಫೋಟೋನು ಅಕಲ್ನ ಭಾವಚಿತ್ರನ ಅಕಲ್ನ ಕೂಟದ ಭಾವಚಿತ್ರನ ಫ್ರೇಮ್ ಪಾಡ್ದು ಮಾತ ಪಿಲಿಕುಲೆಗಳ ಕೊರಮನ ಚಿತ್ರ ಮಾರಿ ಪೊರ್ಲ ಕಂಠದ ಕ್ಷಣ ಒಂದು ಅಂಚಾದ ಪಿಲಿಕುಲು ಮಾತಾಡುವ ಕುಲ್ಲುಗ ಗುರ್ಕಾರೆ ಶ್ವೇತ ಸಂಜೀವ ಕೋಟ್ಯಾನ್ ರೆಗ್ ಅಂಚನೆ ಮಾತ ಕೋಟ್ಯಾನ್ ಬ್ರದರ್ಸ್ಗಿ ಪೊರ್ತುಡು ಕುಟ್ಲದ ಪಿಲಿಪರ್ಬ 2025 ಭವ್ಯವಾಣಿ ಚಿತ್ರನ ವೇದಿಕೆಡೆ ಬರೀ ಪೊರ್ಲ ಕಂಠದ ನೆಂಪುದ ಕಾಣಿಕೆ ಐತ ಒಟ್ಟಿಗೆ ಗೌರವ ಧನನ್ನು ಕೊರೆದು
ಇಲ್ಲೇಸಿಡು ನಮ್ಮ ಮಾತೆರ್ಲ ಒಟ್ಟು ಸೇರಿದ ಅಭಿನಂದನೆ ಮಲ್ಪನ ಚಿತ್ರ ಪಡ್ತು. ಶಾಸಕರ ನಮ್ಮ ಸಂಜೆ ಬೇರೆ ಒಂಜಿ ರಡ್ಡು ಪಾತ್ರರೊಂದಿಗೆ ವೇದಿಕೆ ಮಿತ್ತಡೆ ಒಂಜಿ ಅವಕಾಶ ಮಲ್ತು ಕೊರ್ಕ. ವೇದಿಕೆ ಇಡಿತ್ತಿನ ಗಣ್ಯ ವ್ಯಕ್ತಿ ನಕ್ಲೆಗಲ ಅಂಜನೆ ತೀರ್ಪು ಕೊರ್ಪಿನಕ್ಲ ಮಾತಿರೆಗಲ ಎಂಕ್ಲು ಸೊಲ್ಮೆ ಮಲ್ತೊಂದು ಎಂಕ್ಲೆನ 58 ವರ್ಷ ಪನ್ನಾಗ ಎಂಕ್ಲೆನ ಪಲೈ ರುದ್ರಪ್ಪೇರ್ ಪಂದು 6 ಪಿಲಿ ಸ್ಟಾರ್ಟ್ ಮಲ್ತಿದ್ದೀನಿ ಇಲ್ಲಾಡು. ಅಪ್ಪಗ ಯಾನು ಇಂದಕ್ಕೆ ಪೇಂಟರ್ ಪಿಲಿಕ್ ಪೇಂಟ್ ಹಾಕಿದ್ದೀನಿ ಫಸ್ಟ್ ಯಾನೆ ಮೂಲು ಎಂಕ್ಲನ ಪಿಲಿಕ್ ಸುರುಕು ಮಲ್ತೀನಿ 5 ಒಕ್ಕ ಮಾತ ಕೋಡಿಗಳ ಪೋತೆ ಬಂಟ್ವಾಲ್ ಬೀಸ್ ರೋಡು ಕಟ್ಟಿಲ್ಗೆ ಎಂಕ್ ಮಾಲೆ ಪಾರ್ತೇರು ಒಂಜಿ ಕಾಲಿ ಒಂಜಿ ಪಿಲಿತ ಪೇಂಟ್ಗೆ ಎಂಕ್ ಅಂಚಾದುಪ್ಪನಾಗ ಎಂಕ್ಲೆಗೆ ಮಸ್ತ್ ಸಾಕಾರ ಕೊರ್ತಿನಾರು ದಿವಕರ್ ಪಾಂಡೇಶ್ವರ್ ಅರೆಗ್ಲನ್ ಜೋರ ಅಂಚೆನೆ ಎಂಕ್ ಎನ್ನ ಪಿರಾರ್ದು ಎನ್ನ ಸಮುದಾಯಗ್ ಪೂರ ಎಂಕ್ಲೆಗೆ ಬೆರಿಯ ಸಹಾಯ ಕೊರ್ಪಿನಾರು ಎಂಕ್ಲೆನ ಶಾಸಕರಾಯಿನ ವೇದವಸ್ಕಮ್ಮದ್ ಮೊಕ್ಲೇನೆ ಯಾನ್ ಓಲ್ಪೋಂಡಲ ಏರೆಗ್ಲ ಬುರ್ದು ಕೊರ್ಪುಜೆ. ಧನ್ಯವಾದ. ಸಂಜೀವಣ್ಣನ ಬಾರಿ ಮೋಕೆದ ಪಾತ್ರ ಮದು ಒಂಜಿ ನಿಮಿಷ ಪೇಜಾವರಣ್ಣ ಸಂಜೀವಣ್ಣೆ ಆದಿದ್ರಾವಿಡ ಸಮುದಾಯದ ಒಂಜಿ ಪ್ರಮುಖ ಅದು ಪಾಂಡೇಶ್ವರದ ಸತ್ಯಸಾರಮಣಿ ದೈವದ ಪಾತ್ರಿ ಆದ ಉಲ್ಲೇರಾರು ಸರ್ ಯಾನಡೆ ಪೋತೇನ್ ಅಕಲ್ ಒಟ್ಟಿಗಿತ್ತೆ ಕೇಳಿ ಬಡಣ್ಣ ಅಕ್ಲೆ ಗೊತ್ತುಂಡು ಯಾನ್ ಅಕಲ್ನ ಆ ಸತ್ಯಸಾರಮಣಿ ದೈವದ ಒಂಜಿ ಮಲ್ಲ ಲೇಸ ಅನ್ನಗ ಅಕಲ್ ಒಟ್ಟಿಗಿತ್ತೆ ಇತ್ತ ಗೊತ್ತಾ ನಿಗಲ್ ಮರ್ಗಿಲ್ ತಕಲ್ ಬಂದು ಎಗಡಾತ ಪಕ್ಕ ಗುರ್ತಾಯ್ಜಂಕಿ ಈರ್ ಪಣ್ಣಗೆ ಹೆಂಗ್ಲೆ ಪಕ್ಕ ಗೊತ್ತಾನ ಶುಭವಾಗಲಿ ಎಡ್ಡೆ ಆತು ಬಾರಿ ಪುರ್ಲಾತ ಅಂಚನೆ ಈ ಪೊರ್ಲ ಕಂಡದ ಕುಡ್ಲದ ಪಿಲಿಪರ್ ಪಡ್ಕರಿನ ಸತತವಾದ 4 ವರ್ಷದಲ್ಲಿ ವೇದಿಕೆ ಬರೋದು ಪುಣಚಿತ್ರ ಬಾರಿ ಪೊರ್ಲ ಕಂಡದ ತಂಡ ಶಾರದಾ ಹುಲಿ ಪಾಂಡೇಶ್ವರಿಗೆ ಕೊಡೋರ ಜೋರ ಏನು ಕೈತಾಡಿದ ಮಾನಾದಿಗೆ ಕೇಂದ್ರ ಬರಡೆ ತಾಸೆದಾರ ತೋಲುದಾರ ಉರ್ಪುನಾರ ಉರ್ಪುಗ ಬೊಟ್ಟುಗ ಗುಡರ ಈ ಪೊಟ್ಟುಡು ನಮ್ಮೊಟ್ಟಿಗೆ ಜೊತೆ ಆತನ ಚಿತ್ರ ಮಾತಾ ಅಂಚಾದೆ ಪಾಂಡೇಶ್ವರದ ಶಾರದಾ ಪಿಲಿಕುಲಿನ ಮಾತೆಲ್ಲ ತೂದಾಂಡೆ ನಡೆದು ಮುಗು ವೇದಿಕೆ ನಿಮಿತ್ತ ಚಿತ್ರ ನಮ್ಮ ಮಾತ ಮಾನಾದಿಗೆದ ಅಭ್ಯಾಗತರ ನಕಲು ಶಾಸಕರ ನಿಮಿತ್ತ ಮೋಕೆದಿ ಇದು ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ನಿಮಿತ್ತ ಮೋಕೆ ನಿಧಿ ಒಂದು ಬೈದಿನ ಚಿತ್ರ ಮಾತ ಅಭ್ಯಾಗತರೆಲ್ಲ ಬರೀ ಗೌರವಡಿಂಕುಲು ಎದುಕೊಂಡ ಚಿತ್ರ ಹೊರತು ನಮ್ಮೊಟ್ಟಿಗೆ ಜತಿಯಾತಿನಾರೆ ರಾಷ್ಟ್ರೀಯ ಸ್ವಯಂ ಸೇವಕ ಸಂಘದ ವಿಭಾಗದ ಕಾರ್ಯವಾಹ ಶ್ರೀಯುತ ಹರಿಕೃಷ್ಣ ಅನ್ನೆರು ಅರೆಗೆ ಅತ್ಯಂತ ಗೌರವದ ಸ್ವಾಗತ ನಿಬರ್ದು ಸಂದಾಯಿತ ಮೊತ್ತದಲ್ಲ ಅಂಚನೆ ರಾಷ್ಟ್ರೀಯ ಸ್ವಯಂ ಸೇವಕ ಸಂಘದ ವಿಭಾಗದ ಕಾರ್ಯವಾಹ ಶ್ರೀಯುತ ವಿಕಾಸ್ ಅನ್ನೆರನ ಮೊಟ್ಟಿಗೆ ಅರೆಗಳ ಪ್ರೀತಿದ ಸ್ವಾಗತ. ಈ ಪೊರ್ಲ ಕಂಠದ ಲೇಸಡಿ ಜತಿಯಾತಿನ ಚಿತ್ತಿನ ಜ್ಯೋತಿಷ್ಯರು ವಿದ್ವಾನ್ ಶ್ರೀ ದೈವಜ್ಞ ಕರಣ್ ಜ್ಯೋತಿಷ್ಯರಿಗಳ ಉಡಲು ದಿನ ಸ್ವಾಗತ ಪತ್ರಗಳು ಸಂದಾಯಿತ ಬಂದಿದೆ. ನಮ್ಮೊಟ್ಟಿಗೆ ಜತಿಯಾತಿನಾರೆ ಭಾರತೀಯ ಜನತಾ ಪಾರ್ಟಿದ ಇವ ಕಣ್ಮಣಿಯಲ್ಲಿ ಶ್ರೀಯುತ ನಿತಿನ್ ಕುಮಾರ್ ಭಾರತೀಯ ಜನತಾ ಪಾರ್ಟಿದ ಯತೀಶ್ ಅನ್ನಿರ್ಲ ನಮ್ಮೊಟ್ಟಿಗೆ ಜತೆಯಾತಿರಾರಿಗಳ ಅತ್ಯಂತ ಗೌರವದ ಸ್ವಾಗತ. ಆತ್ಮೀಯ ಮಿತ್ರರು ಸಹೋದರ ಸಮಾನ್ಯರ ಚಿತ್ತನ ಭಾರತೀಯ ಜನತಾ ಪಾರ್ಟಿ ಯುವ ಮೋರ್ಚಾದ
ಜಿಲ್ಲೆದ ಗುರ್ಕಾರೆ ಶ್ರೀಯುತ ನಂದನ್ ಮಲ್ಯರಿಗೆಲ್ಲ ಪ್ರೀತಿದ ಸ್ವಾಗತ ನಿಮಂತ್ರಣ ಸಂದಾಯಿತ ಮಂತಿದೆ. ಇನ್ನಿತ ಈ ಲೆಸಿಗೆ ಮಲ್ಲ ಮಟ್ಟದ ಸಹಕಾರ ಕೊರತಿನ ಚಿತ್ರನ ಆತ್ಮೀಯರಾಯಣ ಚಿತ್ರ ಶ್ರೀಯುತ ರಿತ್ವಿಕ್ ಕದ್ರಿ ಮೇರೆಗಳ ಪ್ರೀತಿದ ಸ್ವಾಗತ ನಿಪರ್ತನೆಗಳು ಮಾತ್ರ ಸಂದಾಯಿತ ಮಂತಂದಿಲ್ಲ. ಬಹುಶಃ మరి ಪೊರ್ಲ ಕಂಠದ ಕ್ಷಣ ಒಂದು ಈ ವೇದಿಕೆ ಮಿತ್ತಡೆ ಮಾನಾತಿಗೆದ ಅಭ್ಯಾಗತೆರೇನ ಮಾತೆರೆಲ್ಲ ವಂದನೆ ಅಭಿವಂದನೆ ಮನ್ಪುಣ ಚಿತ್ರ మరి ಪೊರ್ಲ ಕಂಠದ ಗಳಿಗೆಗೆ ಸಾಕ್ಷಿಯ ಒಂದೊಂದು ವೇದಿಕೆ ಆಯ್ತು. ಒಟ್ಟಿಗೆ ಪಿಲಿ ಪರ್ಬದ ಮಲ್ಲ ಪಿಲಿವರ ವೇದಿಕೆ ಬರಡು ಪಿಲಿ ಪರ್ಬದ ಮಲ್ಲ ಪಿಲಿ ವರ ವೇದಿಕೆ ಬರಡು ಮಾನಾತಿಗೆದ ಅಭ್ಯಾಗತರಿಗೆ ನಮ್ಮ ದಕ್ಷಿಣ ವಿಧಾನಸಭಾ ಕ್ಷೇತ್ರದ ಮಾನ್ಯ ಶಾಸಕರನ್ನ ಪರವಾದ ಗೌರವವನ್ನು ಸಂದಾಯಿತ ಮಾಡುತ್ತಿದ್ದ ಮರಿ ಪೊರ್ಲ ಕಂಡಗಳಿಗೆ ನಮ್ಮೊಟ್ಟಿಗೆ ಜತಿಯ ತಿನವು ಶ್ರೀಯುತ ರಿತ್ವಿಕ್ ಕದ್ರಿ ಅರೆಗಳ ಪ್ರೀತಿದ ಧನ್ಯವಾದ ನಿಪರ್ತನೆಗಳು ಸಂದಾಯಿತ ಮತ್ತು ಬಾರಿ ಮಲ್ಲ ಮಟ್ಟದ ಸಹಕಾರನು ಮೋಕಿನ ತೋಜಾಯಿನ ಚಿತ್ರ ಶ್ರೀಯುತ ರಿತ್ವಿಕ್ ಕದ್ರಿ ಮೇರೆಗೆ ಉಡಲು ದಿಂಜಿನ ವಂದನೆ ಅಭಿನಂದನೆಗಳು. ಅಂಚಾದೆ ಶಾಸಕರ ಒಟ್ಟಿಗೆ ಅಂತದ್ದು ಪಿಲಿತೊಟ್ಟಿಗೆ ಪಡೆದೆಪ್ಪುಗ ಈ ವರ್ಷದ ಕುಡಂಜಿ ವಿಶೇಷತೆದ ಬಂಡ ಪಿಲಿ ಪರ್ಬದ ಈ ಭಾಗದ ಬರ್ಪುನಂಚಿನ ಪಾತ ಜೋಕ್ಲೆಗ್ ವಿಶೇಷವಾದ ಸೆಲ್ಫಿ ಫೋಟೋ ತೆಪ್ಪೋಡು ಒಂದಾಂಡ ಒಂಜಿ ಭಾರಿ ಒಂಜಿ ಅಪ್ಪೆ ಪಿಲಿ ರೆಡಿ ಉಂಡು. ಆ ಅಪ್ಪೆ ಪಿಲಿ ಕುಲ್ದಿನಂಚಿನ ಮಾತಾ ಬಂದುಲ್ನ ಮಧ್ಯದ ಬರೊಂದುತ್ತದೆ ಜೋಕ್ಲೆಗೆ ವಿಶೇಷವಾದ ಸೆಲ್ಫಿ ಫೋಟೋ ತೆಪ್ಪುನಂಚಿನ ಅವಕಾಶ ಲಭ್ಯತೆ ಉಂಡು. ನೆತ್ತ ಸದುಪಯೋಗನು ಮಲ್ತೋನೋಡು ಒಂದು ಪಣಪುನಂಚಿನ ಪಾತ್ರವನ್ನು ಪಣೊಂದು ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಪ್ರತಿ ವರ್ಷದ ರಚನೆ ಈ ವರ್ಷದ ಒಂದು ವಿನೂತನ ಪ್ರಯೋಗ. ಧನ್ಯವಾದ. ಅಂಚಾದೆ ಈ ಪಿಲಿ ನಿಕಲ ಕೈತಡೆ ಬರ್ಪುಂಡು ಸಾಧ್ಯ ಒಂಚೂರು ಸಪುರೆತ್ತನ ಬರ್ರೆ ಆಪುಜಿ ದೇವರನಾಚ ಸಾಧ್ಯ ಒಂಚೂರು ಅಗೆಲವಂತನ ಮಾತ್ರ ಬರ್ರೆ ಆಪುಂಡು. ಅಂಚಾದೆ ಪಿಲಿ ಬರ್ಬಾಡಿ ಕುಟ್ಲದ ಪಿಲಿ ಬರ್ಬೋಲ ಮುಲ್ಪಾರ್ದೆ ಕ್ಯಾಮರಾಮ್ಯಾನ್ ನಕ್ಲೆ ಮಾತ್ರಗಳರ ಓಕೆ ಥ್ಯಾಂಕ್ ಯು. ರಡ್ಡೆ ಕೂಟದ ಕುಲು ವೇದಿಕೆಗೆ ಬತ್ತದಾತಂಡೆ మరి ಪೊರ್ಲ ಕಂಡಿದ ಪ್ರದರ್ಶನನೆ ಕೊರ್ದಾತಂಡಿ ವೇದಿಕೆ ಮಿತ್ತಡೆ ಅಂಚಾದೆ ನನ ಯಾನೆ ಕುಡಂಜಿ ವೇದಿಕೆ ನಿರೂಪಣೆ ಮಲ್ಬರ ಪುನವು ಅಂಚಾದೆ ಎನ್ನ ಜಾಗೇನೆ ತುಂಬರ ಕುಡಂಜಿ ನಮ್ಮ ತುಳುನಾಡು ಚಿತ್ರ ಪುಗಾರ್ತದ ನಿರೂಪಕ ಮಿತ್ರೆ ಸಹೋದರ ಸಮಾನ್ಯರ ಚಿತ್ರ ಶ್ರೀಯುತ ಎಕ್ಕಾರದ ಸ್ವರ ನಿತೀಶ್ ಶೆಟ್ಟಿ ಎಕ್ಕಾರನ್ ನಮ್ಮ ಎದುಕೊಣಗೆ ನಿಂತ ಭವ್ಯವನ್ ಚಿತ್ರನ ವೇದಿಕೆಗೆ ಕುಟ್ಲದ ಪಿಲಿಬರ್ಬರ್ 2025 4ನೇ ವರ್ಷದ ಈ ಪೊರ್ಲ ಗಂಟದ ಪಂಥದ ಲೆಸಿಗೆ ನಮ್ಮೊಟ್ಟಿಗೆ ಜತೆಯ ಒಂದಲೇರೆ ನಿರೂಪಕೆ ಶ್ರೀಯುತ ನಿತೀಶ್ ಶೆಟ್ಟಿ ಎಕ್ಕಾರ್ ಅವರಿಗೆ ಪ್ರೀತಿದ ಸ್ವಾಗತ ಕುಡ್ಲದ ಪಿಲಿಬರ್ಬರ್ಗೆ. ಸ್ವಚ್ಛತೆಗಳ ಬಾರಿ ಮಲ್ಲ ಏನನ್ನು ಕೊರ್ಪಣ ಚಿತ್ತನ ಶಾಸಕರನ್ನ ಒಂಜಿ ಆಲೋಚನೆ ಸ್ವಚ್ಛ ಭಾರತದ ಸಂಕಲ್ಪದ ಒಟ್ಟಿಗೆ ನಮ್ಮಲ್ಲ ಮಾತೆಲ್ಲ ಭಾಗಿಯಾಕ ಬಂದು ಚಿತ್ತನ ಪರಮ ಪವಿತ್ರ ವಾಕ್ಯದ ಒಟ್ಟಿಗೆ ನಮ್ಮ ನೀತ ಮರಿ ಪೊರ್ಲ ಕಂಠದ ಲೇಸನ ಸುಧಾರಿಕೆ ಮಾಡಿದ ಚಿತ್ತನ ಆತ್ಮೀಯ ಮಿತ್ರೆ ಎಕ್ಕಾರದ ವಾಯ್ಸ್ ಆಫ್ ಎಕ್ಕಾರ ಬಂದು ಚಿತ್ತನ ಪುಗಾರ್ತೇನೆ ಪಡೆಯ ಚಿತ್ತನ ನಿತೀಶ್ ಶೆಟ್ಟಿ ಎಕ್ಕಾರಿಗೆ ಪ್ರೀತಿದ ಸ್ವಾಗತ. ಅಂಚಾದ ಶಾಸಕರ ನನ್ನ ಮೈಕನ್ ಅರೆಗೆ ಕೊರಕ ಹಲ್ ಸರ್ ಒಂದು ಪುನಂಚೆತ್ತಿನ ಮಾತಾಡಿಗಳ ಸುರುಕಾದ ಆತ್ಮೀಯ ಬಾಯನ ಸ್ವಾಗತ. ಅಂಚೆನೆ ವಿಜಯ ಮಧುರಾಜ್ ಬಾರಿ ಪೊರ್ಲುಡೆನ್ನ ಪೊಲವು ಮಂತದ ವೇದಿಕೆಗೆ ಎದುಕೊಂಡೇರೆ ಅಂಚೆನೆ ಆರ್ನೊಂಜಿ ಋಣ ನಮ್ಮ ದಿವಂಡ್ರ ಬಲ್ಲಿ ಅರಗೊಂಜಿ ಈ ವೇದಿಕೆಡೆ ಈತು ಪೊರ್ಲದ ಕಾರ್ಯಕ್ರಮನು ಬಾರಿ ಪೊರ್ಲುಡು ಒಂಜಿ ಎಡ್ಡೆ ರೀತಿಡ್ ಚಾಲನೆ ಕೊಡ್ದು ಒಂಜಿ ಅದ್ಭುತ ಸ್ವರ ಮಾಧುರ್ಯ ನಿರೂಪಕೆ ವಿಜಯ್ ಮಧುರಾಜ್ ಮೇರೆಗೊಂದು ಜೋರಾದ ಕೈತಾಟಿದ ಗೌರವ ಮಾತೆರ್ಲ ಕೊರಡು ಸ್ವರ ಮನ್ಮತೆ ಪನ್ಪೊನಂಚಿತ್ತಿನ ಪುಗಾರ್ತೆದ ಬಿರ್ದುಲ ಅರೆಗುಂಡು ಅಂಚನೆ ಅರ್ನ ಕಲಾಸೇವೆ ನಿರಂತರವಾದ ಉಪ್ಪಡು ಪನ್ಪೊನಂಚಿತ್ತಿನ ಆಶಯದೊಟ್ಟಿಗೆ ಈ ವೇದಿಕೆಡೆ ಅರೆಗೆ ಗೌರವ ನಮ ಸಂದಾಯಿತ ಮಾಡ್ತೊಂದಲ್ಲ ಅಲ್ಲೋ ಡಿಲೇ ಕಟ್ ಮಾಡ್ತೀವಿ ಡಿಲೇ ಉಂಟು ಫುಲ್ ದೆಪ್ಪು
ಚೆಕ್ ಹಲ್ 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 ಸೋಲ್ಮೆಲು ವಿಜಯ್ ಮಧುರಾಜ್ ಮೇರೆಗೆ ಬಂಧುಲ ಸೇರೊಂದು ಪುನಶ್ಚೆತ್ತಿನ ಮಾತೇನಲ್ಲ ಉಪಸ್ಥಿತಿಯನ್ನು ಗೌರವಿಸುವ ಒಂದು ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಆಯೋಜನೆ ಎಸಲ್ 4 ಕುಡ್ಲದ ಪಿಲಿಪರ್ಬ 2025 ಅರ್ಥಪೂರ್ಣವಾದ ಚೆತ್ತಿನ ವೇದಿಕೆ ನಮ್ಮ ಮಾತೇರ್ಲಲ್ಲ ಬಂಧುಲ ಬೊಟ್ಟು ತಾಸೆಗೆ ಲಟ್ಟ ಉಂತಿನ ಊದು ಪೂಜೆಗೆ ಧೂಪ ಮಾಡಿ ನಂಚಿತ್ತಿನ ಕುಡ್ಲದ ಊರ್ದ ಪಿಲಿ ಗೊಪ್ಪುದ ಪರ್ಬ ಒಂದು ಪಿಲಿ ಪರ್ಬ ಮಾಮಲ್ಲ ರಂಗುದೊಲೈಡು ಮೀಂದು ಲಕ್ಕುನ ಗೆಂಡ ಬೆಚ್ಚದ ಬೇನೆ ಏತ ಮಾಮಲ್ಲ ರಂಗುದೊಲೈಡು ಮೀಂದು ಲಕ್ಕು ನಂಚಿತ್ತಿನ ಗೆಂಡ ಬೆಚ್ಚದ ಬೇನೆ ಏತ ಊದು ಪೂಜೆಗೆ ಧೂಪ ಪಾಡು ನಂಚಿತ್ತಿನ ಪಿಲಿ ಪರ್ಬದ ಗೌಜಿ ನಮ್ಮ ಒಂದು ಕುಡ್ಲದ ಈ ಪಿಲಿ ಪರ್ಬ ಮಹಿಳೆ ಮಾತದು ಮಡಿಟ ಉಂತದು ಊದು ಪೂಜೆಗೆ ಧೂಪ ಪಾಡದು ರಂಗ ದೇಸನ ಗೆಂದಾದು ಕೊರ್ಲೆಯನ್ನು ನಟ್ಟು ನಂಚೆತ್ತಿತ್ತಿನ ಪರ್ಬ ಅವಿಕಾರಡು ನೇಲ್ಯ ಜಾಲಡು ಕಾಲಿಕಾರಡು ನೇಲ್ಯ ಜಾಲಡು ನಲಿಕೆ ಸೇವೆದ ನಡೆನು ಪತ್ತದು ತುಳುವ ತೆಲಿಕೆಗೆ ಪೆರ್ಮೆ ಕನತಿನ ಅಂಚೆತ್ತಿನ ಪರ್ಬ ಅವು ನಮ್ಮ ಕುಡ್ಲದ ಪಿಲಿ ಪರ್ಬ ಕುಡ್ಲದ ಈ ಉಡಲ ಬಾಗಡು ಈ ಲೇಸ ನುಣ್ಣು ಮಲ್ತಿನ ಅಂಚೆತ್ತಿನ ವೇದಣ್ಣಗೆ ಬೊಕ್ಕ ನಳಿನನ್ನ ನಡೀತಂಡಾಗ ಮಾತಿರ್ಲಂಜು ಜೋರಾದ ಕೈತಾಟಿ ಸುರುಕಾದು ಕೊರಡು ಬಂದ ನಿಕಳ ವಿನಂತಿನ ಮಲ್ತೊಂದು ನನದೊಮ್ಮಗ ನಮ್ಮ ಮೂಜಿನ ತಂಡ ಈ ವೇದಿಕೆ ಬರ್ರೆ ತಯಾರಾತಂಡು ಅವು ಊಲಾತ್ ಇದನಟ ನಮ್ಮ ಕುಡ್ಲದ ತಂಡ ನಮ್ಮ ಕೈತಾಲ್ದ ತಂಡ ವೇದಿಕೆ ಬತ್ತನ ತಂಡ ಮೂಜಿನ ತಂಡ ವೇದಿಕೆ ಬರೋಂದುಪ್ಪುನು ನಮ್ಮ ಗಡಿನಾಡು ಕಾಸರಗೋಡು ಜಿಲ್ಲೆ ಮಂಜೇಶ್ವರ ಊರ್ದ ಶಿವಶಕ್ತಿ ಟೈಗರ್ಸ್ ಕುಂಜತ್ತೂರು ನನದೊಂಬುಗಿ ವೇದಿಕೆ ಬರ್ರೆ ತಯಾರಾದುಲ್ಲೇರು ಎಂಜ ಮಾತಾಡಿವಲ್ಲಾರ ಇಜ್ಜಪ್ಪ ಏರ್ಲ ಮನಿತೊಂದು ರಾಕುಲ ಆತು ದೂರ ಕಾಸರಗೋಡು ಬೈದಿನ ಟೀಮು ಅಕ್ಲೆ ನಂಜಿ ಬಾರಿ ಜೋರುಡು ಬಾರಿ ಖುಷಿ ಇಟ್ಟು ಎದುಕೊಂಡಮ್ಮ ಎಂಚ ಮಾತಾಡಿವಲ್ಲಾರ ಓಕೆ ನೀವು ಮಾತೆಲ್ಲ ತಯಾರಿರ್ತಾರಂದ ನಳದುಂಬುಗು ಪಿಲಿ ಬರ್ಬದ ಈ ವೇದಿಕೆಗೆ ಶಿವಶಕ್ತಿ ಟೈಗರ್ಸ್ ಕುಂಜತ್ತೂರು ಮಂಜೇಶ್ವರ ವೇದಿಕೆಗೆ ಆತ್ಮೀಯವಾದ ಸ್ವಾಗತ ಮಾಡ್ತಂದಲೆ না না তেঙ্গাড়ে
ಶಿವಶಕ್ತಿ ಟೈಗರ್ಸ್ ಕುಂಜತ್ತೂರು ಬರೀ ಅದ್ಭುತವಾದ ಅಂಚೆತ್ತಿನ ನಲಿಕೆದೊಟ್ಟಿಗೆ ವೇದಿಕೆ ಜೊತೆ ಆತೇರಿ ಇಡೀ ತಂಡಗೊಂಚೂರು ಅದು ಕೈತಾಡಿದ ಗೌರವ ಮಾತೆಲ್ಲ ಕುರುಡು ಬಂದು ವಿನಂತಿ ಮಲ್ತೊಂದುಲ್ಲ ನನ್ನದೊಂಬುಗು ಪರ್ಬದ ಪಿಲಿ ಜಪ್ಪವನ ಅಂಚೆತ್ತಿನ ಪುರ್ತು ವೇದಿಕೆಡೆ ಶಿವಶಕ್ತಿ ಟೈಗರ್ಸ್ ಕುಂಜತ್ತೂರು ಅದ್ಭುತವಾದ ಅಂಚೆತ್ತಿನ ಪಿಲಿಗೊಬ್ಬದೊಟ್ಟಿಗೆ ವೇದಿಕೆ ಜೊತೆ ಆತೇರು ಮೂಜಿನೇ ತಂಡ ಅದು ವೇದಿಕೆ ನಮ್ಮೊಟ್ಟಿಗೆ ಜೊತೆ ಆತೇರು ಈ ತಂಡದ ಪ್ರದರ್ಶನ ತೂಯಿನಂಚೆತ್ತಿನ ನಮ್ಮ ತೀರ್ಪುಗಾರರು ಸುರುಕಾದು ಕದ್ರಿ ಕಂಬಳಗುತ್ತು ನವನೀತ ಶೆಟ್ರ್ ದಾದ ಬಂತೇருந்து ನಮೈತೆ ಕೇನ್ಗ ಶಿವಶಕ್ತಿ ಟೈಗರ್ಸ್ ಕುಂಜತ್ತೂರು ಮಂಜೇಶ್ವರ ಪಿಲಿಪರ್ಬಗೆ ಕಾಸರಗೋಡು ಜಿಲ್ಲೆ ಕೇರಳ ರಾಜ್ಯದ ಪಿಲಿಯೊಂದು ಮಂಜೇಶ್ವರದ ಶಿವಶಕ್ತಿ ಟೈಗರ್ಸ್ ನಿಕುಲು ಮೆರವಣಿಗೆ ಬಂದಾಗನೇ ಪಿಲಿ ಜಪ್ಪಾಯಿನ ಕುಲಿಯರೆಂದು ಗೊತ್ತಾಪುಂಡು ಮುಂಡಾಸ್ ಕಟ್ಟೊಂದು ಬಲೆ ಮಿತ್ ಬಲೆ ಅವೊಂಜಿ ಟೀಮುಗು ದೇಕಿ ಎದುರುಡು ಆ ಟೀಮು ಜಪ್ಪಾವನ ಕುಲಿಯರು ಯಜಮಾನರನ ಕುಲಿಯರೆಂದು ಅಗೆಲ್ಲ ಮುಂಡಾಸ್ತೋನಾಗನೇ ಗೊತ್ತಾಪುಂಡು ಗ್ಯಾಸ್ ಲೈಟ್ಲ ಇತ್ತುಂಡು ಕೊಂಬುದ ಕುಲಿತೇರು ಮಾತೆರ್ಲ ಜಂಡೆ ಬೀಜ ಒಂದು ಬತ್ತಾರೆ ಲಟ್ಟ ಇತ್ತುಂಡು ಪೂಮಾಲೆ ಪಾಡೊಂದು ಬತ್ತಾರೆ ವೇದಿಕೆಗೆ ಬತ್ತದ ವೃತ್ತಾಕಾರಡ್ ಇಡೀ ಸ್ಟೇಜಿನ ಯೂಸ್ ಮಲ್ತಾರೆ ಧರಣಿ ಮಂಡಲ ಸುರುಟು ಧರಣಿ ಮಂಡಲ ಆನಾಗ ಒಂಜಿ ಕಾಂಬಿನೇಷನ್ ಇತ್ತುಂಡು ಮೂಲು ವ್ಯವಸ್ಥೆ ಎಂಚೊಂಡು ಬಂಡ ಸಾಧಾರಣ ಮುಕ್ಕಾಲು ವರ್ಷ ಪ್ರೇಕ್ಷಕರ್ನಕ್ಕೂ ಆಮೆ ಇಟ್ಟುಳ್ಳೇರು ಈ ಪ್ರೇಕ್ಷಕರ್ನ ಪ್ರತಿಕ್ರಿಯೆ ಬರೋಡುಂದಾಂಡ ಇತ್ತೆಂಗಳಿಗೆ ಸ್ಪರ್ಧೆ ಏನಿಡ್ದಾತ್ರ ತೀರ್ಪುಗಾರರಿಗೆ ಅಭಿಮುಖವಾದ ಕೆಲವು ಪರ್ಫಾರ್ಮೆನ್ಸ್ ನಿಕುಲು ಮಲ್ಪುವರು ಆ ಸುರುಟು ಧರಣಿ ಮಂಡಲಡ್ ಒಂಜಿ ಪಿರಮಿಡ್ ರಚನೆ ಐತ ಎದುರುಡು ಬ್ಲ್ಯಾಕ್ ಟೈಗರ್ ಇತ್ತಿನ ಆಮೆ ಇತ್ತ ಆಡಿಯನ್ಸ್ಗೆ ಅವು ತಿಕ್ಕಿದಿಂದ ಎಕಡೆ ಜೋರಾದ ತಾಟಿ ಬೂರ್ದು ನಿಗಲೇಗ ಅವು ಅವರ ತೋಜವಲ್ಯವೇನು ಆಮೆಗೆ ಫುಲ್ ಆಮೆಗೆ ಮೋನೆ ಪಾಟ್ಲೆ ಬ್ಲ್ಯಾಕ್ ಟೈಗರ್ ಆಮೆಗೆ ಬಾರ್ಡ್
ಸೆಂಟರ್ಗೆ ಬಲೆ ನಿಖಿಲ್ ಎಕಡೆ ಪರ್ಫಾರ್ಮೆನ್ಸ್ ಕೊಡ್ನಾಗ ಧರಣಿ ಮಂಡಲ ಆನಾಗ ನಿಖಿಲ್ನ ಪಾಸಿಟಿವ್ ದಾದ ಬಂಡ ಸ್ಟೇಜಿನ ಸರಿಯಾದ ಬಳಕೆ ಮಲ್ತಿತ್ತಾರೆ. ಸ್ಟೇಜಿದ ನಡೂಟು ಬರೋಡು ನಲ್ಲಂತ ಇಂಚಿ ಬರೋಲಿ ಎಕಡೆ ಬತ್ತಿತ್ತಾರೆ. ದಯಪಂಡ ವೀಕ್ಷಕರ ನಕುಲು ಹೆಚ್ಚಾದ ಆಮೇಟೆ ಉಳ್ಳಾರು ಎಕಡೆ ಈ ದೃಶ್ಯ ನಿಕುಲು ತೂತಿಜಾರಿ ಎಂಕುಲು ಈಮೇತ ಪ್ರೇಕ್ಷಕರು ಪೂರ ತೂತಾವೇನು. ಈ ಮಂಡಲ ವಲ್ಪಿನ ಐಕ್ ಮಂಡಲ ಸ್ವರೂಪಡಿ ಇತ್ತಿಂದ ಎನ್ಮ ದಿಕ್ಕಡಿ ಇತ್ತಿನ ಕಿಲೆಗ್ಲ ಆ ಪರ್ಫಾರ್ಮೆನ್ಸ್ ತೋಜುಂಡು ಇತ್ತಿನ ಮಂಡಲಾಕಾರಡು ಉಳ್ಳಾರು. ಆಕ್ಚುಲಿ ಪರ್ಬದ ಪಿಲಿ ನಲ್ಪುನಾಗ ಮಂಡಲಾಕಾರಡು ಇತ್ತಿದ್ದ ನಿಖಿಲ ಪರ್ಬದ ಪಿಲಿನ ನಲ್ಲಾತಿನ ಕೆಲೆಗೆ ರೈಸಾದೊಲಿ. ಬ್ಲ್ಯಾಕ್ ಟೈಗರ್ ಏರನ್ನ ಬ್ಲ್ಯಾಕ್ ಟೈಗರ್ ಪುದರಿಂಚ ವಿನೀತ್ ಪುನೀತ್ ವಿನೀತ್ ಇರುವ ನಿಮಿಷಲ್ಲ ಇರು ಉಪಯೋಗ ಮಲ್ದಾರೆ. ಧರಣಿ ಮಂಡಲ ಒಂದು ಪುನಗ ಇರ್ನ ಸುತ್ತದ ಬರೊಂದಿತ್ತಿನಂಚಿನ ಆ ಶೈಲಿ ಬೇತೆ ಬೇತೆ ಸ್ವರೂಪಡ್ ಮಾತೆರ್ನ ಗಮನ ಧರಣಿ ಮಂಡಲಗೆ ಇತ್ತಿನಲ್ಲ ಬ್ಲ್ಯಾಕ್ ಟೈಗರ್ನ ತೂಪಿನ ಕೆಲೆಗೆ ಆ ಬ್ಲ್ಯಾಕ್ ಟೈಗರ್ನ ಪರ್ಫಾರ್ಮೆನ್ಸಿನ ಅಂಚಿನ ಅಂದು ಅವು ಗೊತ್ತಾ ಒಂದಿತ್ತಂಡು ಆ ಸುತ್ತು ಬರೊಂದಿತ್ತಿನ ಅವು ಎಡ್ಡೆ ಆತಂಡು ನಲಿಕೆ ನಿಖಿಲ್ನ ಆ ಟೀಮ್ ಸ್ಪಿರಿಟ್ ಅವು ತೋಜೊಂದಿತ್ತಂಡು ಆರಂಭರ್ದೆ ಮಾತೆರ್ಲ ಇರುವ ನಿಮಿಷಲ ನಲ್ಪರೆ ಉಪಯೋಗ ಮನ್ಪು ಲೆಕ್ಕ ಅಭ್ಯಾಸ ಮಲ್ದರೆಂದು ಗೊತ್ತಾಪುಂಡು. ಇರುವ ನಿಮಿಷ 3 ಸೆಕೆಂಡ್ ಆತಂಡು ಈ ಸ್ಪರ್ಧೆ ಆನಾಗ ಐಟಿ ಸಮಯ ತೋಜ ಒಂದು ಉಪ್ಪೇರು ಆ ಇರುವ ನಿಮಿಷಗೆ ಉಂತಾಂಡ ಐಕೊಂತೆ ದುನ್ನ ಜಾಸ್ತಿ. ಟೋಟಲ್ ಈ ತಂಡದ ಪರ್ಫಾರ್ಮೆನ್ಸ್ ಶಿವಶಕ್ತಿ ಟೈಗರ್ಸ್ ಕುಂಜತ್ತೂರು ಮಂಜೇಶ್ವರ್ ಪ್ರೇಕ್ಷಕರ ತಾಟಿ ಮುಟ್ಟುದು ಎಡ್ಡೆ ಆತನಿಂದ ಪನೋಲಿ. ಹಲೋ ಸೊಲ್ಮೆಲು ಕದ್ರಿ ನವನೀತ ಶೆಟ್ರಿಗೆ ನನ್ನದೊಮ್ಮಗ ನಮ್ಮೊಟ್ಟಿಗೆ ತೀರ್ಪುಗಾರಿಕೆದ ಮಹೋನ್ನತ ಪೀಠಡೊಪ್ಪು ನಂಚಿತ್ತಿನ ಕೆ ಪೇಜಾವರ್ ನಮ್ಮ ಶಿವಶಕ್ತಿ ಟೈಗರ್ಸ್ ಈ ಪ್ರದರ್ಶನಗೆ ಈರ್ನ ಅಭಿಪ್ರಾಯ ಮಾತ್ರೆಗಳ ಸೊಲ್ಮೇಲು ಬಾರಿ ಎಡ್ಡೆ ದೇಕಿಡು ಬೈತಾರೆ ಖುಷಿಯಾಂಡು ಬಾರಿ ಪುರ್ಲುತ್ತುಂಡು ಯಾನ್ ಯಾಪಲ್ ಪನ್ಪ್ಯಾನ್ ನಮ್ಮ ಸಂಪ್ರದಾಯಡು ಬಾರಾಟ ಆ ಮಾಲೆ ಒಂದು ಯಾಪಲ್ ಒರ್ತೊಂದು ಬರೋಡು ಬಂದು ಆ ಬಾರಾಟನ ಬಾರಿ ಪೊರ್ಲುಡು ಪತ ಬೈತಾರೆ. ಬಾರಾಟದ ಉದ್ದೇಶ ಎಲ್ಲ ಗೊತ್ತು ನಂಗೆ ಮಾತಾಡಲ್ಲ. ಅವು ತಾಲಿ ಮುರಿದು ಬೈದೀನಿ. ತಾಲಿ ಮುದ ದಾದಾಪುರ ಸೊತ್ತುಲುಂಡ ಅವು ತಲುವಾರ ಆವಾಡು ಮಾಡ ಆವಾಡು ಅತ್ತಂದಂಡ ಬಂದಿಸಿ ಪಾಟ ಮಾಲವಾಡು ಬಿಸತ್ತಿ ಆವಾಡು ಐದು ಪಕ್ಕ ಐದು ಗಲಸೋಜೆ ಪೂರ ಲಟ್ಟೆ ಐದು ಪಕ್ಕ ಚಡಿ ಇನ್ನೇನು ಪೂರ ಆಯ್ತು ದಿವೊಂದು ಬರ್ಪಿನ ಒಂಜಿ ಕ್ರಮವು ಆಯ್ತು ನಡುಟು ಹನುಮಂತ ದೇವರು ಉಪ್ಪೇರಿಂದ ಲೆಕ್ಕ ಆಂಡ್ ಪಿಲಿಕ್ ಬಂದಾಗ ಆಯ್ತು ನಮ್ಮ ಗಲಸನಂತಿನ ಚಡ್ಡಿ ಟೊಪ್ಪಿ
ಮಂಡ್ಯ ಇಂದೇನು ಪೂರ್ಣ ಅವಲಿ ಸಾಮಾನ್ಯವಾದ ಊದು ಪಾಟ್ನಾಗಲ್ಲ ಅವೇನು ಬಾರಾಟ ಮಾತ್ರ ನಮ್ಮ ದೀಪ ಬಾರಿ ಪೊರ್ಲು ಡೈಟ್ ಬೈತಾರೆ 2ನೇ ತಾರೀಕು ಪದವಂಡ ಜೆಂಡ ಮೆರವಣಿಗೆ ಸೋಕುತ್ತಲು ಲಟ್ಟದ ಮೆರವಣಿಗೆ ಅಡ್ಡೆ ಆಗ್ತದೆ ಪೆಟ್ರೋಮ್ಯಾಕ್ಸ್ 10 ಜಾರಿ ಓಂಡಮ್ಮ ಪೆಟ್ರೋಮ್ಯಾಕ್ಸ್ ದಾಖಲು ಆ ಒಂಜಿ ಕನತರತ ನಿಜವಾದ ದುಂಬೊಂಜಿ ಇತ್ತಿನ ಬಂದು ತೋಜಾದ ಕೊರಿಯ ರೈಕು ಬಡಾದ ನಿಕ್ಲಿಗೆ ಸೋಲ್ಮೆ ಸಂದಾವೆ ಪೆಟ್ರೋಮ್ಯಾಕ್ಸ್ ಆ ಸಂದರ್ಭ ನಮ್ಮ ದುಂಬುದ ಕಾಲಡು ಕರೆಂಟ್ ಇಜ್ಜಂದಿನ ಪೊರ್ತುಡು ಆ ಪೆಟ್ರೋಮ್ಯಾಕ್ಸ್ ಗ್ಯಾಸ್ ಲೈಟ್ ನಿತೇಶ್ ದುಂಬು ಕರೆಂಟ್ ಇಜ್ಜಂದಿನ ಪೊರ್ತುಡು ನಮ್ಮ ಇಲ್ಲಿ ನಲಿಪೆರ ಫೋನಾಗ ಅಲ್ಪ ಕರೆಂಟ್ ಇತ್ತಿಜಿ ಅಪ್ಪ ದಾದ ಮಲ್ತೊಂತೀರ ಪಂಡ ಈ ಪೆಟ್ರೋಮ್ಯಾಕ್ಸ್ ಗ್ಯಾಸ್ ಲೈಟ್ ಪತ್ತೊಂದು ಬೋದುತ್ತೀರಿ ಆಯ್ಕೊಂಜಿ ಅವು ಐತೆ ಉಲಾಡ್ದು ಮೆಂಟಲ್ ಗಾಳಿ ಪಾಡ್ದು ಪತ್ತೊಂದು ಪಿನ್ ನಂಜಿ 2 ಗ್ಯಾಸ್ ಲೈಟನ್ನು 19 ಬೈತೀರ ಹಾಕೊಂಡು ಪಂಡವು ಸಾಂಪ್ರದಾಯಿಕ ಅವ್ರಿಗೆ ಒರ್ತೋನ್ಗ ಬಂದು ಐಕೆ ಓಡೋದು ನಿಕ್ಲಿನ ಸ್ವಲ್ಪ ಸಂದಾಯ್ತು ಮಲ್ಪ ಬೊಕ್ಕ ನನಂಜಿ ಬಾರಿ ಸಾಂಪ್ರದಾಯಿಕವಾದ ಚಿತ್ರ ಪಂಡ ಮಾಲೆ ಕಂಟೆಲು ಪಾಡ್ನ ಮಾಲೆ ಉಂಡತೆ ಇತ್ತ ಸೇವಂತಿಗೆ ಆತನು ದುಂಬು ಹಳ್ಳಿಲೇಡು ಅತ್ತೊಂದು ಒಲ್ಪಲ ಒಂಜಿ ವೇಳೆ ಪಿಲಿ ಪಾಡುಂದಂಡ ಆ ಮಾಲೆ ಉಂಡತೆ ಗೊಂಡೆ ಪುತ್ತ ಮಾಲೆ ಅವಡು ಗೊಂಡೆ ಪುತ್ತನೇ ಮಾಲೆ ಅವಡು ಆಂಡ ಇತ್ತ ದಾದ ಮಲ್ದಿರಂದಕ್ಕೆಂಡ ನಂಗೆ ಗೊಂಡೆ ಪೂಲ ಸೇವಂತಿಗೆ ನಮ್ಮತ್ತು ಗೊಂಡೆ ಪೂ ತಿಕ್ಕುಜಿ ಆಯ್ಕೆ ಓಡೋದು ನಮ್ಮ ಸೇವಂತಿಗೆದ ಮಾಲೆ ಪಾಡುವ ಅವು ಸಂಪ್ರದಾಯ ಒಂಜಿ ಭಾಗವು ಮಗ ನಿಕಲ್ನ ಕೊರಿಯೋಗ್ರಾಫರ್ ಇರ್ ಮಗ ಗುರುಕುಲು ಗುರುಕುಲು ಗುರುಕುಲ ಚೂರು ಬಲೆ ಇಡಬಲೆ ನಿತೇಶ್ ರಂಗಿ ಅಪ್ಪ ಪಾಡ್ನಿ ಕೇಳಲೆ ಗುರುನ ಪುದರ್ಲವೇ ನಿತೇಶ್ ಅಕಲ ಗುರುನ ಪುದರ್ಲ ನಿತೇಶ್ ಅಂದ್ ಏನ ಗುರುನ ಪುದರ್ಲನಾ ಆಂಡ ಗುರು ಪ್ಲಸ್ ಗುರು ನಿತೇಶ್ ಪ್ಲಸ್ ನಿತೇಶ್ ಗುರು ಬಲೆ ಮಗ ನಿತೇಶ್ ಬತ್ತೇರ್ ನಿತೇಶ್ ಬೊಕ್ಕ ಸಮಿತ್ ಮುಳಿಹಿತ್ಲು 2 ಜನ ಒಟ್ಟು ಪಾಡ್ತೀರ ಅವು ರಂಗಿ ಅಪ್ಪ ಪಾಡ್ನಿ ಕೇಳಲೆಗೆ ನಿತೇಶ್ ರಂಗಿ ಅಪ್ಪ ಪಾಡ್ನಿ ಕೋಡೆ ಪಾಡ್ನೆ ಇನಿ ಪಾಡ್ನೆ ಅಂದ್ ಎಂಕಲು 3 ಗಂಟೆ ಕಾಂಡೆ 3 ಗಂಟೆಗೆ ರಂಗ ಉಂತುತ್ತೇರಿಗೆ 3 ಗಂಟೆಗೆ ಅಪ್ಪನ ಜೈತಿಜಾರ ನಿಕಲ್ ಕೋಡೆ ಈಜಿ ಕೋಡೆ ಅಲ್ತ ಗೇಮ್ ಆದ ಪಕ್ಕ ರಂಗ ಉಂತಿ ವೆರಿ ಗುಡ್ ಸೂಪರ್ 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 ಅವಾರ್ಡ್ ಅವು ನಮ್ಮ ಶ್ರದ್ಧೆ ಬನ್ಪೀನಿ ಅವು ನಮ್ಮ ಭಕ್ತಿ ಬನ್ಪೀನಿ ಅವು ನಮ್ಮ ಶಿಸ್ತು ಬನ್ಪೀನಿ ಈ ಶ್ರದ್ಧಾ ಭಕ್ತಿ ಮಲ್ತನಂದ ಈಗ ಫಲಿತ ತಿಕ್ಕೊಂಡು ಬನ್ಪೀನಕ್ಕೆ ಫಲಿತ ತಿಕ್ಕೊಂಡು ಗ್ಯಾರಂಟಿ ಒಪ್ಪುಂಡು ಅದ್ರ ಬಕ್ಕ ಪೌಲ ಬಾರಿಸಿ ಹೋಗುತ್ತಾನು ಪೌಲ ಉಂಡತೆ ಅವು ಬಾರಿಸಿ ಹೋಗುತ್ತಾನು ಬಾರಿಸಿ ಹೋಗ್ಕೊಂಡ ಆ ಪೌಲದ ನನಗೆ ಇಂಪಾರ್ಟೆಂಟ್ ಹೆಚ್ಚಾದ ಪಿಲಿಕ್ಲೇಡ್ ಪೌಲನೇ ಬಕ್ಕ ಪರ್ಬದ ಬಿಲ್ಲಿ ಎಡ್ಡನೆ ಅಲ್ತೀನಿ ಬೈದಿನ ಎಂಟ್ರಿ ಚೂರು ತತ್ತದನ್ನು ಅವ್ರಿಗೂ ಆಲೋಚನೆ ಮಾಡ್ಬಿಡಿ ಕೂಡ ಪಂಡ್ರೆ ಪೋಪುಜಿ ಯಾಕಡಾರ ಪಂಡ್ಯಾನ್ ದಾಯಗ ಅಂಚಾಯರ ಬಲ್ಲಿ ಪಣದು ಆಲೋಚನೆ ಮಾಡ್ಬಿಡಿ ಎಂಟ್ರಿ ಯಾನ್ ಎಕಡವರ ಪಂಡ್ಯಾನ್ ಅಂಚ ಹಿಡ್ದವರ ಶಿವಶಕ್ತಿ ಫ್ರೆಂಡ್ಸ್ ನಿಗಲ್ನ ಸಾಂಪ್ರದಾಯಿಕವಾದ ಚಿತ್ರನ ಆ ಕ್ರಮೊಟ್ಟು ಒಂಜಿ ಎಡ್ಡೆಪ್ಪು ಉಂಡು ರಂಗ್ ಒಂಚೂರು ರೆಡ್ಡಿಶ್ ನಿತೇಶ್ ನಿತೇಶ್ ಪಣ್ಯ ತೀರ್ನ ಬದ್ದಾರೆ ನಿತೇಶ್ ರಂಗ್ಲ ಹೀರೋ ಒಯ್ತಿದ್ದೀನ ರಂಗ್ ಒಯ್ದಿದ್ದೀರ ಪನ್ಲೆ ವಿನೋದೇರಾ ಕೋಡಲ್ ಆರೆ ಒಯ್ತಿದ್ದೀನ ಕೋಡಲ್ ಆರೇನಾ ಒಂತ ಬದಲಾತನ ಕೋಟೆಡ್ ದಿನಕ್ಕೆ ಒಂತ ಬದಲಾತನ ಅಂದೆ ಸರಿ ಅದು ಯಾನು ನಿಕ್ಲೇನು ತೂಕ ಮಲ್ಪನತ್ತೆ ಟೋಟಲಿ ಸಾಂಪ್ರದಾಯಿಕವಾದ ಬತ್ತಿನ ಟೀಮ್ ಲೇಡಿ ಬೆಸ್ಟ್ ಟೀಮ್ ವೆರಿ ಗುಡ್ ಸೂಪರ್ ಬೆಸ್ಟ್ ಟೀಮ್ ಅಂಚೆ ಹಿಡ್ದವ್ರ ನಿಕ್ಲೆಗಿಂಜಿ ಮಲ್ಲ ಅಭಿನಂದನೆ ಎನ್ನ ಪರವಾದ ಕೊರೊಂದಿಲ್ಲ ನನಾತ್ ಎಡ್ಡೆಪ್ಪದ ಆ ಒಂಜಿ ನಿಕಲ ಚಾತುರ್ಪುಣ್ ಬ್ಲ್ಯಾಕ್ ಟೈಗರ್ ಅಂತ ಪಂಡ್ರಜ್ಜಿ ಬ್ಲ್ಯಾಕ್ ಟೈಗರ್ದ ಬೇಲೆ ಅಕ್ಕ ಹೆಂಗ್ ಕೈ ಬೈತ ಬೇಲೆ ಹಿಡ್ದಿಲ್ಲ ಲಕ್ಕದ ಮಗ ಅಂತೂ ಇಂಚೂರು ಹೆಂಗ್ ಬ್ಲ್ಯಾಕ್ ಟೈಗರ್ದ ಬೇಲೆ ಹಿಡ್ದಿಲ್ಲ ಬ್ಲ್ಯಾಕ್ ಟೈಗರ್ದ ಮಂಡೆ ಬಾರಿ ಪೊಲದ ಮಂಡೆ ಚೂರ ಹಿಂದೆ ಟೊಪ್ಪಿದೈತೆ ಮಂಡ್ಯದಿಲ್ಲ ಚೂರು ಟೊಪ್ಪಿದೈತೆ ಮಂಡ್ಯದಿಲ್ಲ ಏತು ಪೊರ್ಲದ ಮಂಡೆ ಅಂತ ಬಂಡ ಅಮೂಲ ಉಂಟು ಅದೇ ಚೂರು ಟೊಪ್ಪಿದೈತೆ ಮಂಡ್ಯದಿಲ್ಲ ಚೂರು ಭಟ್ರೆ ಎಂಚ ತೋಜಿನ ಭಟ್ರೆ ಮಂಡೆ ಅದೇ ರೋಹನ್ರೆ ಎಂಚಂಡು ಮಂಡೆ ಎಂಚಂಡು ಅದೇ ಅಂಚಿನ ಗಲ್ಕದ ಮಂಡೆ ಬರ್ಪಿನ ಬಾರಿ ಕಡಿಮೆ ಅಂಚೆ ಬಾರಿ ಶೋಕದ ಮಂಡೆ ಬಾರಿ ಶೋಕದ ಅಂಚೆ ಹಿಡ್ದವ್ರ ಆ ಮಂಡೆ ಮಲ್ದಿನ ಇರಾಗಿಲ್ಲ ಪಾಡ್ತೀನಿ ಇರಾಗಿಲ್ಲ
ಈಗಿನ ಬೇಲೆಲ್ಲ ಮಸ್ತ್ ಗುಚ್ಚಿ ಆತನ ಮಗ ಅವು ಪ್ರತಿ ಹಂತೋಡ್ಲ ಬ್ಲ್ಯಾಕ್ ಟೈಗರ್ಗೆ ಎಂಜಿನ ಒಂಜಿ ಮಾನಾದಿ ಏನು ಕೊರಡ ಅವ್ರಿಗೆ ಕೊರೊಂದು ಬೈದಾರೆ ಐಗೆ ಹೊಡೆದ ಇಡೀ ಟೀಮ್ ಕುಂಜತ್ತೂರ್ದ ಇಡೀ ಟೀಮಿಗೂ ಎನ್ನ ಪರವಾದ ಮಲ್ಲ ಸೊಲ್ಮೇಸ್ ಅಂತ ಆಯ್ತು ಮಲ್ಪ ಸೊಲ್ಮಲು ಕೆ ಪೇಜಾವರ್ ಮೇರೆಗೆ ಇಡೀ ತಂಡಗೆ ಅಭಿನಂದನದ ಅಭಿವಾದದ ದಿನದ ನುಡಿಸೇಸೇನು ನಮ್ಮ ಕೆ ಪೇಜಾವರ್ ಕೊಡ್ತೇವೆ ಸೊಲ್ಮೆಲು ನನದುಂಬುಗು ವೇದಿಕೆ ನಮ್ಮೊಟ್ಟಿಗೆ ತೀರ್ಪುಗಾರಿಕೆದ ಉನ್ನತ ಪೆಟ್ಟೆಡು ಪುನಾರ್ ವೆಂಕಟೇಶ್ ಭಟ್ ಪಾವಂಜೆ ரெண்டு ஜனல பண்பின் பூரா பண்ணது ஆண்ட யான் தாதா பணந்துள்ள பண்ணாಗ ಶಿವಶಕ್ತಿ ಟೈಗರ್ ಕುಂಜತ್ತ ಬೈಲ್ ಮಂಜೇಶ್ವರ ದಾಖಲು ದುಂಬೊಂಜಿ ಸಾಂಪ್ರದಾಯಿಕ ಒಂಜಿ ಪಿಲಿ ಒಂಜಿ ಗುತ್ತು ಬರ್ಕೆಡಾವಡ ಒಂಜಿ ಊರುಡು ಮಲಮಲ ಅಪನಗ ಪಿಲಿದಾಲ ಇಂಚ ಪಿಲಿ ಜಪಡಾವತ್ತು ಜೇರು ಬಾರಿ ಅಪರೂಪಡು ಬಾರಿ ಒಂಜೊಂಜಿ ಇಲ್ಲಾಡು ಪಂಡಂದಾಂಡ ಒಂಜಿ ಊರುಡು ಒಂಜಿ ಪಿಲಿ ಜಪಡಾವನು ಆ ಪಿಲಿ ಜಪಡಾನಗ ಅವು ಎಂಚ ಪಂಡಂದಾಂಡ ಓದುಬಾಡ್ನ ಬುಡ್ಕ ಇನಿ ಬನ್ನಾಗ ಆ ಮೆರವಣಿಗೆ ಪೋನಾಗ ಆ ಮೂಜಿ ಜನ ಗುರ್ಕಾರ್ ಲೆಕ್ಕನ ಅದು ಗುರ್ಕಾರ್ ನಾಯಕಲು ಮುಲ್ತನತ್ತ ಆ ಗುರ್ಕಾರ್ ನಾಗಲು ಎದುರು ಪೋನಾಗ ಎದುರುದು ತಾಸೆ ಬಟ್ಟವು ಪೋಪಿನಿ ಆ ಗುರ್ಕಾರ್ ನಾಗಲು ಪೋಪಿನಿ ಐತ ಪಿರಾವಡು ಗ್ಯಾಸ್ ಲೈಟ್ ಬತ್ತವು ಪೋಪಿನಿ ಐಡ್ದ ಪಿರಾವಡು ಪಿಲಿಕಲು ಬರ್ಪಿನಿ ಒಂದು ದುಮ್ಮು ಪಿರಾಕದ ಒಂಜಿ ಈತ ತೂಯಿ ಲೆಕ್ಕ ಎಂಗ್ಲೆ ಬಾರಿ ಬರಲು ಮಾತೆರೆಗಳು ತೋಜಾರಿ ಈ ಪಟ್ಟಣದಾಗಲಿ ಹಳ್ಳಿದ ಒಂಜಿ ಒಂದೇನು ತೋಜ ಇನ್ನು ಬಂಡಂದ ಈ ತಂಡ ಅಂತ ಪಂಡ್ರೆ ಅನ್ಬಯಕುವೆ ಮೆರವಣಿಗೆ ಕೊಂಬು ಉರ್ತೊಂದು ಬರ್ಪಿನಿ ಅವಲ ಒಂಜಿ ಬಾರಿ ಒಂಜಿ ಮಂಗಲ ಒಂಜಿ ಒಂದು ವಾದ್ಯ ಆ ಕೊಂಬು ಉರ್ತೊಂದು ಬರ್ಪಿನಿ ಬಣ್ಣಾಗ ಕೊಂಬು ಉರ್ಪುಣಗನೇ ನಂಗೆ ಒಂಜಿ ರೋಮಾಂಚನ ಆಪುಂಡು ತಾಸುಗಲ್ಲ ಕೊಂಬು ಉರ್ತೊಂದು ಬರ್ಪಿನಿ ಆಯ್ತ ಪಿರಾವುಡು ಮುಗುಲು ಬರ್ಪಿನಿ ತುಣಗ ಒಂಜಿ ಅಚ್ಚು ಕಟ್ಟಾದು ಆ ಸಿಸ್ಟಮ್ಯಾಟಿಕ್ ಅದು ಶಿಸ್ತುಡು ಬರ್ಪಿನಿ ಬಣ್ಣದಂಡ ಪಿಲಿತ ಮೆರವಣಿಗೆ ದುಂಬು ಇಂಚ ಎಂಗಲ್ನವಲ್ಲ ಎಂಗಲ್ ಪಾವಂಜೆಡು ಮಸರು ಗುಡಿಗೆ ದಾನಿ ಇಂಚ ಪೋಪ ಈತ ದುಂಬುದಾಕಲು ಇಜ್ಜೇರಾಕಲ್ನ ಮಗನಾಗಲು ಉಪ್ಪುಣು ಆಕಲು ದುಮ್ಮುದಾಕಲು ಒಂಜಿ ಪಿರಾಯ್ಡ್ ಒಂಜಿ ಅಜ್ಜೆ ಪಾಡೊಂದು ಪೋನಗ ಆ ಗುರ್ಕಾರ್ ಮೇದ ಒಂಜಿ ಗತ್ತು ಅವು ಇಂಚ ತೋಜಂದಿತ್ತಂಡ ಸಾಧಾರಣ ಬಾರಿ ಪೊರ್ಲು ತೋಜಿತ್ತನ ಆ ಮೆರವಣಿಗೆಯನ್ನು ಅರ್ಧ ಪಕ್ಕ ಮೆರವಣಿಗೆ ಭಾರತ ಮತ ಬೈದಾರು ಕೊಂಬು ಬೈದಂಡು ಗ್ಯಾಸ್ ಲೈಟ್ ಬೈದಂಡು ಗುರ್ಕಾರ್ ನಾಕಲು ಬೈದಿನ ಒಂದು ಬಾರಿ ಒಂಜಿ ಪೊರ್ಲು ಆತಂಡು ಜಂಡೆ ಬೀಜ ಒಂದು ಮಾತಾ ಪಿಲಿಗುಲ್ಲ ಪತ್ತೊಂದು ಬರ್ಪಿನ ಬಾರಿ ಪೊರ್ಲು ಆತಂಡು ನನ್ನ ಒಂಜಿ ನಂಡ ಸಾಂಪ್ರದಾಯಿಕ ಪ್ರತಿ ಒಂಜಿಲ ಉಂಡು ನೆಟ್ಟು ಲಿಂಬಿದ ಬಳ್ಳಿ ಉಂಡು ನವಿಲ್ಗರಿ ಉಂಡು ಕೆಕ್ಕಿಲಿಗೆ ಸೆಮತಿಗೆದ ಮಾಲೆ ಬಾರಿ ಕಡಿಮೆ ಪಾಡ್ನು ಮಾತಿರಲ್ಲ ಅಂದ್ರೆ ಸೆಮತಿಗೆದ ಮಾಲೆ ಒಂಜಿ ಮೆರವಣಿಗೆ ಪಿದಾಡ್ನಾಗ ಸೆಮತಿಗೆದ ಮಾಲೆ ಬೋಡು ಪಿಲಿಕ್ ಅವೇ ಒಂಜಿ ಗತ್ತು ಅವು ಒಂಜಿ ಪೊರ್ಲು ಅವೊಂಜಿ ಕ್ರಮ ಅವು ಸಂಪ್ರದಾಯ ಒಂಜಿ ಆಡ್ದ ಪಕ್ಕ ಬಣ್ಣಗಾರಿಕೆ ಅವು ಪಂಡ್ರಜ್ಜಿ ಮಾತು ಪಂಡೇರು ಬಾರಿ ಸೂಪರ್ ಆತಂಡು ಪಾತೆರ್ರಜ್ಜಿ ಕಪ್ಪು ಮಂಜಾಳು ಬೊಲ್ದು ಬಾರಿ ಎಡ್ಡೆ ಆತಂಡು ಬಣ್ಣಗಾರಿಕೆ ಹಿಡಿದಾಲ ಪಂಡ್ರಗೆಜ್ಜಿ ಧರಣಿ ಮಂಡಲದ ವಿಶೇಷ ಅಭಿನಯ ಧರಣಿ ಮಂಡಲ ಅವನು ಎಂಚಿನ ಮಾತ ನಮ್ಮ ಅಭಿನಯ ಮಲ್ತು ತೋಜಾವಳಿ ಪಂಡದ್ದು ತಾಸೆ ದಾಕಲು ಟ್ರಂಪೆಟ್ ದಾಕಲು ಪಿಲಿ ತಾಕಲು ಬಾರಿ ಪೊರ್ಲುಡು ಮಲ್ತು ಕೊಡ್ತೀರಿ ಅವಳು ಆ ಬ್ಲ್ಯಾಕ್ ಟೈಗರ್ ಮಂಡದಿ ಒಂದು ಆಯ್ತು ಆ ನಲಿಕೆ ಮಸ್ತ್ ಆಕ್ಟಿವ್ ಆದ ಬಾರಿ ಪೊರ್ಲುಡು ತೋಜಾದಾರೆ ನವನೀತ್ ಶೆಟ್ರ್ ಬಂಡ್ಲೆಕ್ಕ ಎಂಕ್ಲೆ ಪೊರ್ಲುಡು ತೋಜಿದ್ದನ್ನು ಬಕ್ಕ ಆಕ್ಲೆಗಳು ತೋಜಾಯರು ಅವು ಪೊರ್ಲಾತನು ಬಾರಿ ಪೊರ್ಲಾತನು ತಾಸೆ ತಗಲು ಒಂಜಿ ತಾಸೆ ಏರಾಯ್ತು ಬಾರಿ ಪೊರೆಪುಣ್ ಬಂಡ ಉರುಳಿಕೆ ಬಾರಿ ಪೊರ್ಲತನು ಬಂಡ ಬಾರಿ ಸೋಕಾತಂಡ ಡೋಲು ದಾಸೆ ಡೋಲು ಸೂಪರ್ ಟ್ರಂಪೆಟ್ ಸೂಪರ್ ದಾಲ ಪಾತೆರ್ರಗೆಜ್ಜಿ ಮಂಡ್ಯದ ಇದು ಮಲ್ಲಪಿಲಿ ನಲಿಪುಣಲ್ಲ ಬಾರಿ ಪುರ್ಲಾತಂಡು ಬಾರಿ ಎಲ್ಲಿ ಮರಿಪಿಲಿ ಪತ್ತೊಂದು ಬಾರಿ ಮುಂದಾತಂಡು ಪೌಲ ಕುಣಿತ ನನೊಂಜಿದಾದ ಬಂಡ ಪೌಲ ಕುಣಿತ ಪ್ರತಿಯೊಂದು ಸ್ಟೆಪ್ ಉಡ್ಲ ಕೆಲವೇರು ಪನ್ಪೇರು ಕೆಲವೇರು ಒಂಜಿ ಕಮೆಂಟ್ ಒಪ್ಪುಣು ದಾದ ಬಂಡಿತ ಪಿಲಿಗುಲು ಮಾತ ಡ್ಯಾನ್ಸ್ ಮಲ್ಪುಣು ಒಂದು ಒವು ಡ್ಯಾನ್ಸ್ ಮಲ್ತಂಡಲ್ಲ ನಮ್ಮ ಪೌಲಡ ಎಪ್ಪುವ ಅವು ಗೊತ್ತಿತ್ತನಾಗಲೇ ಗೊತ್ತುಪ್ಪುಂಡು ಪೌಲ ಆ ಟ್ರಂಪೆಟ್ ದಾಖಲು ಎಂಚಿನ ಬದ್ದೆ ಉಳ್ತಿಲ್ಲ ವಾ ಬೀಟ್ಸ್ಗಳ ನಮ್ಮ ಪೌಲ ಉಪ್ಪುಂಡು ಅವು ಲಾಗಿತ್ತಂಡು ಎಡ್ಡಾಯ್ತಂಡು ಪೌಲ ಕುಣಿತ ಲಾಗಿತ್ತು ಒಂಜಿ ರಡ್ಡು ಮೂಜಿ ನಾಲ ಐನು ಪುರ ಬಾರಿ ಪೊರ್ಲಾತ ಬಂತು ಬರ್ತಾರೆ ಸುತ್ತಲ ಒಂಜಿ ಒಂದು ಮಾಲ್ತದ್ದು ಆಯ್ತು ನಡುಟು ಬತ್ತು ಕೊಲ್ಲುದು ಪೊರ್ಲುಡು ಒಂಜಿ ಆ ವ್ಯೂಸ್ ಬಾರಿ ಪೊರ್ಲಿತ್ತಂಡು ಪಿರಮಿಡ್ ಪಲ್ಟಿ ಬಾಡ್ನ ಒಂದು ಮಾತ ಬಾರಿ ಪೊರ್ಲಾತಂಡು ಆಯ್ತು ಪರ್ಬದ ಬಿಲಿ ಕೋಆರ್ಡಿನೇಷನ್ ನಿಕಲ್ನ ಕೋಆರ್ಡಿನೇಷನ್ ಹೊಂದಾಣಿಕೆ ಒಂಜಿ 20 ನಿಮಿಷದ ಒಂಜಿ ಹೊಂದಾಣಿಕೆ ಬಾರಿ ಪೊರ್ಲು ಏರ್ಲ ಎರಡಲ್ಲ ಮತ್ತರಿಂದ ಎಂಜಿನ ವಾವಾಪುರದು ದಾದಾದ ಉಂಡು ಅವೇನು ಪೂರ ಪೊರ್ಲುಡು ಮಲ್ದಾರು ಆಯ್ತು ಪರ್ಬದ ಬಿಲಿ ಬಾರಿ ಪೊರ್ಲುಡು ಮಲ್ದನು ಬಾರಿ ಪೌಲದ ಕುಣಿತ ಬಾರಿ ಲಾಗಾತಂಡು ಒಟ್ಟಾರೆ ಪನವಿನಿಂದ ಶಿವಶಕ್ತಿ ಟೈಗರ್ ಕುಂಜತ್ತ ಬೈಲ್ ಮಂಜೇಶ್ವರ ದಾಖಲ್ನ ಟೀಮ್ ಬಾರಿ ಪೊರ್ಲಾತನ ಪಂಡ್ರೆ ಯಾನ್ ಬಯಕುವೆ ಸೋಲ್ಮೇಲ್ ಪರ್ಬದ ಪಿಲಿಯರು ಪುದರಿಂಚ ಪರ್ಬದ ಪಿಲಿ ಪುದರ್ ಆದರ್ಶ್ ಮುಡಿ ಹಾಕಿದ್ದೀನಿ ಕಿರಣ್
ಸೊಲ್ಮೆಲು ಈ ತಂಡಗೆ ಗೌರವ ಮನ್ಪರಿಗೆ ಆತ್ಮೀಯವಾದ ಏನು ವೇದಿಕೆಗೆ ಸ್ವಾಗತ ಮಂತೊಂದುಲ್ಲ ಶ್ರೀಯುತ ಶರಣ್ ಪಂಪಲ್ ಬಜರಂಗ ದಳ ಪ್ರಾಂತ ಸಂಚಾಲಕರು ಶರಣನ್ನೇ ವೇದಿಕೆ ಬರಡು ಅಂಚನೆ ಯಮುನಾ ಬಿಲ್ಡರ್ಸ್ ಅಂಡ್ ಡೆವಲಪರ್ಸ್ ಮಾಲಕರಾದಪ್ಪನ ಅಂಚಿತ್ತಿನ ಪುರುಷೋತ್ತಮ್ ಶೆಟ್ರ್ ವೇದಿಕೆ ಬರಡು ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಸದಸ್ಯರಾದಪ್ಪನ ಯತೀಶ್ ಬೈಕಾಂಪಾಡಿ ವೇದಿಕೆ ಬರಡು ಬಜರಂಗ ದಳ ಸಂಯೋಜಕರ ಆದಪ್ಪನ ರಾಜೇಶ್ ಶಿವಮೊಗ್ಗ ನಿತೇಶ್ ಸೂಪ್ರಂ ಸೋತ ಸಂಜೀವನ್ನೇ ಯತೀಶ್ ಬೇಕಂಪಾಡಿ ಸೂಪ್ರಂ ಸೋತ ಸಂಜೀವನ್ನೇ ಒಲ್ಲೇರಿ ಬರೋದಿಲ್ಲ ಇಂಚಪ್ಪ ಬುಡ್ಗಡೆ ನಂಚಿತ್ತಿನ ಸೂಪರ್ ಹಿಟ್ ಚಿತ್ರ ಸೂಪ್ರಂ ಸೋ ಎಕಡೆ ದೀಪಕ್ ರೈ ಕುಲ್ಬತ್ತೇರು ಇತ್ತೆ ನಮ್ಮ ಯತೀಶ್ ಅಣ್ಣೆ 2 ಜನ ಕಲಾವಿದರು ಅಂಚನೆ ಕುದ್ರೋಳಿ ಕ್ಷೇತ್ರದ ಆಡಳಿತ ಸಮಿತಿದ ಮಾಜಿ ಅಧ್ಯಕ್ಷರಾದಪ್ಪನ ಚಿತ್ತನ ಸಾಯಿರಾಮ್ ಕುಡ್ಲ ದಯಮಲ್ತದ ಇರ್ಲ ವೇದಿಕೆ ಬರುಡಂದು ಏನೊಂದಲೆ ಮೂಡದ ಮಾಜಿ ಅಧ್ಯಕ್ಷರು ರವಿಶಂಕರ್ ಮಿಜಾರ್ ವೇದಿಕೆ ಬರಡು ಅಂಚನೆ ಕುದ್ರೋಳಿದ ನನೋರಿ ಟ್ರಸ್ಟಿ ಶೇಖರ್ ಪೂಜಾರಿ ವೇದಿಕೆ ಬರಡು ಕೃಷ್ಣ ವಿಲಾಸ್ ಹೋಟೆಲ್ದ ಮಾಲಕರು ವೈಭವ್ ಅಂಚನೆ ಶ್ರೀಯುತ ಗಿರೀಶ್ ಉಪ್ಪಾರ್ ವೇದಿಕೆ ಬರಡು ಗಾಯಕರು ರಾಕೇಶ್ ದಿಲ್ಸೆ ವೇದಿಕೆ ಬರಡು ಬಂದುಲೆ ಬಾರಿ ಅದ್ಭುತವಾದ ಚಿತ್ತಿನ ಆಯೋಜನೆ ಪಿಲಿಕುಣಿತ ಪಂತ ನಮ್ಮ ಮಾತೇರ್ಲ ತೂ ಒಂದುಲ್ಲ ಸೇರೊಂದುಪ್ಪನ ಚಿತ್ತಿನ ಮಾತೇರಿಗ್ಲ ವಸ್ತ ವ್ಯವಸ್ಥೆ ಉಂಡು ನಮ್ಮ ಲೆಫ್ಟ್ ಸೈಡ್ ವೇದಿಕೆದ ಲೆಫ್ಟ್ ಸೈಡ್ ದತ್ತಮೈಟ್ ವನಸ್ತ ವ್ಯವಸ್ಥೆ ಇತ್ತೇನೆ ಶುರುವಾತಂಡು ವನಸ ಸ್ವೀಕಾರ ಮಲ್ಪನಕಲು ದಯಮಲ್ತದ ಪೋಡ್ ಪಂದ್ ನಿಗಳ ವಿನಂತಿನ ಬಕೋರ ಮಲ್ತೊಂದುಲ್ಲ ಅಂಚೆನೆ ನನ್ನ ಒಂತೆ ಪಡ್ತೊಡು ನಮ್ಮ ವೇದಿಕೆಗೆ ಮಹರ್ಷಿ ಡಾಕ್ಟರ್ ಶ್ರೀ ಆನಂದ ಗುರೂಜಿ ನಮ್ಮೊಟ್ಟಿಗೆ ಜೊತೆಯರಲ್ಲರು ಮಹರ್ಷಿ ವಾಣಿ ಜಿ ಕನ್ನಡ ಬರ್ಪನ ಚಿತ್ತಿನ ಒಂಜಿ ಅದ್ಭುತವಾದ ಚಿತ್ತಿನ ಕಾರ್ಯಕ್ರಮದ ರೂವಾರಿಯಲು ನಮ್ಮ ಇನಿತ ಈ ಕಾರ್ಯಕ್ರಮದ ನಮ್ಮೊಟ್ಟಿಗೆ ಜೊತೆಯವರಲ್ಲರು ಶ್ರೀ ಡಾಕ್ಟರ್ ಆನಂದ ಗುರೂಜಿ ಆನಂದ ಪೀಠಂ ಅಲ್ಲ ಶಿವಶಕ್ತಿ ಟೈಗರ್ಸ್ ಕುಂಜತ್ತೂರು ತಂಡಗೆ ವೇದಿಕೆ ನಮ್ಮ ಗೌರವನ ಸಂದಾಯಿತ ಮಲ್ತೊಂದಲ್ಲ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಆಯೋಜನದ ಪಿಲಿನಲಿಕೆ ಎಸಳು 4 ಈ ವೇದಿಕೆ ಮೂಜಿನೆ ತಂಡ ಅದು ಪ್ರದರ್ಶನ ಕೊರ್ನಂಚಿತ್ತಿನ ಶಿವಶಕ್ತಿ ಟೈಗರ್ಸ್ ಕುಂಜತ್ತೂರು ತಂಡಗೆ ಗೌರವ ನಮ್ಮ ಸಂದಾಯಿತ ಮಲ್ತೊಂದಲ್ಲ ನಮ್ಮ ಇನ್ನಿತ ಕಾರ್ಯಕ್ರಮಕ್ಕೆ ದೂರದ ಶಿವಮೊಗ್ಗದ ನಮ್ಮ ಕಾರ್ಯಕ್ರಮಕ್ಕೆ ಬೋಡಾದೆ ಬೈದಿನಾರ್ ರಾಜೇಶ್ ಶಿವಮೊಗ್ಗ ಅದಕ್ಕೆ ಬಿರೋರ ಆತ್ಮೀಯವಾದ ಸ್ವಾಗತನ ಸಂದಾಯಿತ ಮಲ್ತೊಂದಲ್ಲ ಆತ್ಮೀಯರೇ K19 MC 7025 ಗಾಡಿ ನಂಬರ್ 7025 ಈ ಗಾಡಿನ
ದೀತಿನಂಚಿತ್ತಿನ ಮಾಲಕಿರು ಆಯ್ನಾತ್ ಬೇಗ ಗಮನಿಸವಡು ದೀತಿ ದಿನ ಜಾಗಡ್ದ ಆಯ್ನಾತ್ ತುರ್ತಾದ್ ತೆರವು ಮಲ್ಪಡು ಮಸ್ತ್ ಅಡಚಣೆ ಆದುಂಡು ದಯಮಾಲ್ತ್ ಗಮನಿಸಾಲೆ. ಹಲ್ ಒಂತಲೇ ಶಿವಶಕ್ತಿ ನಿರ್ಗಮನಕ್ಕೆ ಮಾರ್ಕೊಂಡು ಜಡ್ಜಸ್ ನಮ್ಮ ವೇದಿಕಡತಿನ ಅಂಚೆತಿನ ಮಾತ ಗಣ್ಯರ ಅಲ್ಪನೆ ಉಂತುಲೆ ನಮ್ಮ ಶಿವಶಕ್ತಿ ಟೈಗರ್ಸ್ ಕುಂಜತ್ತೂರು ವೇದಿಕೆ ಹಿಡ್ದು ನಿರ್ಗಮನ ಪೇರು ತಾಸೆ ಹಲ್
ಹಲ್ ಹಲೋ ನಮ್ಮ ಕುಂಜತ್ತೂರ್ದ ತಾಸದ ಕಳ್ಳ ಒಂಜಿ ವಿನಂತಿ ಒಂಜಿ 5 ನಿಮಿಷ ನಿಕಲ್ ಬೋರ್ಡ್ ಎಂಕ್ಲೆಗೆ ಎಲ್ಲಿಲ್ಲೇ ಜೋಕ್ಲೆನವ್ರು ನಲಿಪವ ಒಂಜಿ ಉಂತೋಲೆ ಆತ ಒಂಜಿ 10 ನಿಮಿಷ ಜೋಕ್ಲೆಗೆ ವೇದಿಕಡತೆ ನಂಚೆತ್ತಿನ ಮಾತಗಣ್ಯರಿಗ್ಲ ಗೌರವ ನಮ್ಮ ಸಂದಾಯಿತ ಮಲ್ತೊಂದುಲ್ಲ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಅಧ್ಯಕ್ಷರು ದಿವಾಕರ್ ಪಾಂಡೇಶ್ವರ್ ಅವರ ಸ್ಟೇಜಿ ಬರಡು ಅಂಚೆನೆ ಗೌರವ ಅಧ್ಯಕ್ಷರು ಗಿರಿಧರ್ ಶೆಟ್ರ್ ವೇದಿಕೆ ಬರಡು. ವೇದಿಕೆ ಪಂಚಾಯತಿನ ಗಣ್ಯರ ಪರವಾದ ನಮ್ಮ ಮಂಗಳೂರು ನಗರ ಅಭಿವೃದ್ಧಿ ಪ್ರಾಧಿಕಾರದ ಮಾಜಿ ಅಧ್ಯಕ್ಷರು ರವಿಶಂಕರ್ ಮಿಜಾರ್ ನಮ್ಮ ಈ ವೇದಿಕೆಡೆ ಸೇರಿದಿನ ಮಾತೇರ್ನ ದುಂಬುಗೊಂಜಿ ರಡ್ಡು ಪಾತೇರ. ಪಿಲಿಪರ್ಪದ ಪೂರ ಆಯೋಜನೆ ಮಲ್ತಿನಕ್ಲೆಗೆ ಅಂಚನೆ ಮಂಗಳೂರು ದಕ್ಷಿಣದ ಶಾಸಕರಾಯನ ವೇದವ್ಯಾಸ ಕಾಮತರಿಗೆ ಪ್ರಕಾರನ ಸಂಪೂರ್ಣ ತಂಡ ಈ ಒಂಜಿ ಪಿಲಿಪರ್ಬನ್ ಬಾರಿ ಪೊರ್ಲಾದ ಮಾತ ಕಲಾ ತಂಡಗಳ ಒಂಜಿ ನ್ಯಾಯೋಚಿತವಾಯಿನ ಒಂಜಿ ಸೊಲ್ಮೆನ ಸಂತಾಯಿತ ಬಲ್ತದ್ದು ಬಾರಿ ಪೊರ್ಲುದ ಗೊಬ್ಬುನು ಇನಿ ತುಳುನಾಡದ ಜನಕ್ಲೆಗೆ ತೂಪಿನಂಚಿನ ಒಂಜಿ ಸೌಭಾಗ್ಯನ ಈ ಒಂಜಿ ತಂಡ ಮಲ್ತು ಕೊರ್ನಿನ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಮಲ್ತು ಕೊರ್ತಿನ ಬಾರಿ ಒಂಜಿ ಎಡ್ಡೆ ವಿಷಯ ಬಂದು ಅಂಚೆನೆ ನನ್ನ ದುಂಬುದ ಜನಕ್ಲೆಗ್ಲ ಈ ಒಂಜಿ ಪಿಲಿ ಪರ್ಬದ ಮುಖಾಂತರ ನಾ ಪಿಲಿತ ಬೇತ ಬೇತ ತಂಡಲೇನು ತೂಪಿನಂಚಿನ ಸುಯೋಗ ನಂಗೆ ಒದಗದು ಬೈದಂಡು ಅಂಚಾದ ಈ ಒಂಜಿ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನಕ್ಕೆ ಯಾನ ಎನ್ನ ವೈಯಕ್ತಿಕವಾದ ಅಂಚನೆ ಕುದ್ರೋಳಿ ಶ್ರೀ ಗೋಕರ್ಣತ ಕ್ಷೇತ್ರದ ಪರವಾದ ಯಾನ ಅನಂತಾನಂತ ಅಭಿನಂದನೆ ಬಕ್ಕ ಅಭಿಮಾನಡು ಅಕ್ಲಿಗೆ ಸೊಲ್ಮೆನ ಸಂದಾಯಿತ ಮಲ್ತೊಂದುಲ್ಲೆ. ಮಂಗಳೂರು ದಸರಾ ಒಂದು ಪುಣಂಚಿನ ಸಂದರ್ಭಡು ಯಾನ ಸುರುಕು ಶಾಸಕಿಯಾದ ಬತ್ತಿನಂಚಿನ ಸಂದರ್ಭಡು ಸಾಯಿರಾಮೆರುಪ್ಪು ರವಿಶಂಕರ್ ಮಿಜಾರುಪ್ಪು ಶೇಖರಣ್ಣೆ ಒಂಜಿ ಪಾತೆರನ್ ಪಂಡೇರು ಈರು ಶಾಸಕಿಯಾದ ಬೈದರು ದೇವಸ್ಥಾನದ ದಸರೋತ್ಸವದ ಕಾರ್ಯಕ್ರಮಕ್ಕೆ ಈರಿನ ಕೊಡುಗೆ ಎಂಚಿನ ಅಂದು ಅವಾಗ ದೇವರನ ವಿಶೇಷವಾಯಿನಂಚಿನ ಆಶೀರ್ವಾದಡು ಮಹಾನಗರ ಪಾಲಿಕೆಡು ಆಡಳಿತದ ಬತ್ತದ ದಿವಾಕರ್ ಪಾಂಡೇಶ್ವರ ಮೇಯರ್ ಆಯರು ನಮ್ಮ ಸುರುತ ಸಂದರ್ಭಡೆ ಎಂಕುಲು ಪ್ರಾರಂಭ ಮಲ್ತಾ ಗೋಕರ್ಣಾಥೇಶ್ವರ ದೇವಸ್ಥಾನದ ದಸರಾದ ಮೆರವಣಿಗೆಗೆ ಲೈಟಿಂಗ್ ದ ವ್ಯವಸ್ಥೆನ ಮಹಾನಗರ ಪಾಲಿಕೆ ನಾನು ತುಂಬ ಮಲ್ಪುಂಡು ದೇವಸ್ಥಾನದ ಹೊರೆ ಆಯರ ಬಲ್ಲಿ ಅಂದು ಬಂದ್ಬಿಟ್ಟು ನಿರ್ಧಾರಕ್ಕೆ ತಂದು ಅವೇನು ಪ್ರಾರಂಭ ಮಲ್ತಾ ಐತ ಬಕ್ಕ ಅವು ಮಂಗಳಾದೇವಿ ದೇವಸ್ಥಾನ ಉಪ್ಪು ಅಥವಾ ವೆಂಕಟರಮಣ ದೇವರನ ಶಾರದಾ ಮಹೋತ್ಸವದ ಶೋಭಾಯಾತ್ರದ ರಸ್ತೆ ಉಪ್ಪು ಅಥವಾ ಮಾರಿಗುಡಿ ದೇವಸ್ಥಾನ ಉರ್ವದ ಉಪ್ಪು ಅಥವಾ ಬೋಳಾರ ಮಾರಿಗುಡಿ ಉಪ್ಪು ಅಂಚನೆ ಭಗವತಿ ಕ್ಷೇತ್ರ ಕುದ್ರೋಳಿ ಉಪ್ಪು ಅಂಚ ಮಲಮಲ್ಲ ದೇವಸ್ಥಾನದ ಎಲ್ಲೆಲ್ಲ ದೇವಸ್ಥಾನ ಓಪುರ ಉಂಡು ಪೂರ ಕಡೆಟ್ಲ ಲೈಟಿಂಗ್ ದ ವ್ಯವಸ್ಥೆನ ಮಲ್ತೊಂದು ಪ್ರಾರಂಭದ 5 ಲಕ್ಷ ರೂಪಾಯಿ ಇತ್ತಿನಂಚಿನ ವೆಚ್ಚ ಇನಿ ಸರಿಸುಮಾರು 1,30,00,000 ರೂಪಾಯಿ ಇಡೀ ಕುಡ್ಲಗ ಒಂಜಿ ಲೈಟಿಂಗ್ ದ ವ್ಯವಸ್ಥೆ ಆತನ ಐಕ್ ಸುರುತ್ತಾದ ನಮ್ಮ ಆಡಳಿತದ ಜನಪ್ರತಿನಿಧಿಗಳ ಮನಸ್ಸಿಡು ಅವನ್ ಜಿಂಜಾಯಿ ನೀರು ಅಂದು ಕೇಂಡ ಸಾಯಿರಾಮಣ್ಣೆ ಶೇಖರಣ್ಣೆ ರವಿಶಂಕರ್ ಮಿಜಾರ್
ಅರೆಗೆ ಒಂಜಿ ಬಾರಿ ಒಂಜಿ ತಾಟಿ ಬೊಟ್ಟೋಡು ಅರ್ನ ಅಕಲ್ನ ಒಂಜಿ ಆ ಮನಸ್ಸದ ಭಾವನೆ ಇಡೀ ಕುಡ್ಲಗ್ ಇನಿ ಲೈಟಿಂಗ್ ಆತನ ಅಂದ್ ಯಾನಿ ಸಂದರ್ಭಡು ಆ ಪಂಡ್ರೈಚಿ ಸಹ ಒಂದಿಲ್ಲ ಅವೇ ನಮ್ಮ ವಿಶ್ವ ಹಿಂದೂ ಪರಿಷತ್ತದ ನಾಯಕರು ಶರಣ್ ಪಂಪೆಲ್ಲ ಆರ್ಲ ವಿಶೇಷವಾದಿ ಕಾರ್ಯಕ್ರಮ ಉಳ್ಳೇರು ಯಾನ್ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಬಕ ಎನ್ನ ವೈಯಕ್ತಿಕ ನೆಲೆಟ್ಟು ಅರೆಗ್ಲ ವಿಶೇಷವಾದ ಧನ್ಯವಾದನ ಪನ್ಪೆ ವೇದಿಕೆ ಇಡುತ್ತಿನ ನನ್ನ ಒರಿದಿನ ಪೂರ ಭಿನ್ನೆರೆಗ್ಲ ಧನ್ಯವಾದನ ಪನ್ನೊಂದು ಮೈಕನ್ ಏನಾರಿಗೆ ಹ್ಯಾಂಡ್ ಓವರ್ ಮಾಡ್ಕೊಂಡು ಸೊಲ್ಮೆಲು ಬೇದಣ್ಣಗೆ ಅಂಚನೆ ಪಿರವರ ದೇವಾಲ್ತದ ಗಮನಿಸಾಲೆ K19MC7025 ನಂಬರ್ದ ಗಾಡಿ ಬೀದಿನಲ್ಲಿ ತೆರೆದು ಐನಾತ್ ಬೇಗ ತೆರವು ಮಾಲ್ಪಡು ಮಸ್ತ್ ಅಡಚಣೆ ಆದುಂಡು ಗಮನಿಸಾಲೆ ದಯಮಾಲ್ತದ ಅಂಚನೆ ವೇದಿಕೆ ಎಡ್ತಿನ ಅಂಚತ್ತಿನ ಮಾತ ಗಣ್ಯರೆಲ್ಲ ನನ್ನ ದುಂಬುಗು ವೇದಿಕೆ ಹಿಡಿದು ವಿರಮಿಸಾರ ಅನುಮಾಲ್ತು ಕೊರಂದಲ್ಲ ಮಾತೇರಿಗ್ಲ ಧನ್ಯವಾದ ಸೊಲ್ಮೆಲು ದಯಮಾಲ್ತದ ನಮ್ಮ ಈ ಕಾರ್ಯಕ್ರಮದ ರೂವಾರಿಲು ವೇದಣ್ಣೆ ಒಂಜಿ ಸೂಚನೆ ಕೊಡ್ತೇರೆ ಎಡ್ಮ ವರ್ಷದ್ದು ಎಲ್ಯ ಜೋಕುಲು ದಯಮಾಲ್ತದ ವೇದಿಕೆ ಬರುಡು ಕಿನ್ನಿ ಪಿಲಿಕುಲು ಖಾಲಿ 5 ನಿಮಿಷದ ಅವಕಾಶ ಒಪ್ಪನು ಬೊಕ್ಕಜ್ಜಿ ಐನತ್ತು ಬೇಗ ಬಲಿ ಎಲ್ಯ ಎಡ್ಮ ವರ್ಷದ್ದು ಎಲ್ಯ ಬೇಗ ಬರುಡು ಬೇಗ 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 ಅಣ್ಣ ಅವನಿ ಸ್ಟೇಜ್ ಬಿಡ್ಲಿ ಎಡ್ಮ ವರ್ಷದ ಎಲ್ಯ ಅಂಚೆ ನಮ್ಮೊಟ್ಟಿಗೆ ವಿಧಾನ ಪರಿಷತ್ ಸದಸ್ಯರು ಕಿಶೋರ್ ಕುಮಾರ್ ಪುತ್ತೂರ್ ನಮ್ಮೊಟ್ಟಿಗೆಲ್ಲರು ಸೇರಿದಿನ ಮಾತೇರ್ನ ಪರವಾದ ಉಪಸ್ಥಿತಿನ ಗೌರವಿಸುವಂದಿಲ್ಲ ಅಂಚನೆ ಇಂಟರ್ನ್ಯಾಷನಲ್ ಬಂಡ್ಸ್ ವೆಲ್ಫೇರ್ ಟ್ರಸ್ಟ್ ದ ಸಂಚಾಲಕರಾದ ಉಪನಂಚತೆ ರಾಜಗೋಪಾಲ್ ರೈಕೊಲ್ಲ ನಮ್ಮೊಟ್ಟಿಗೆ ಅಂಚನೆ ವೇದಿಕೆ ನಮ್ಮೊಟ್ಟಿಗೆ ವಾಸುದೇವ್ ಕಾಮತ್ ಕುಡ್ಲದ ಉದ್ಯಮಿಲು ಮಾತೇರ್ಲ ನಮ್ಮೊಟ್ಟಿಗೆ ಜೊತೆ ಆದುಲ್ಲರು ನನ್ನ ಒಂಜಿ ತಂಡ ವೇದಿಕೆ ಬರ್ರಂಡು ಅವ್ವಾಯಿನ ಹಿಡಿದು ಬೊಕ್ಕ ನಿಕ್ಲೇನು 3 ಜನಲ್ಲ ವೇದಿಕೆಗೆ ಸ್ವಾಗತ ಮಲ್ಪರು ನಮ್ಮ ವೇದಣ್ಣೆ ಸೂಚನೆ ಕೊಡ್ತಾರೆ ಕಿಶೋರಣ್ಣ ಅರ್ಧ ಗಂಟೆ ಕುಲ್ಲೊಡ್ಗೆ ವೇದಣ್ಣೆ ಪಂಡೇರು ಒಂಜಿ ಪ್ರದರ್ಶನ ತೋಡ್ಗೆ ಒಲ್ಲ ರಾಜಗಂಟೆ ಒಟ್ಟಲ್ಲಾರ ಅಣ್ಣ ಪಂಡ ಓಕೆ ನಮ್ಮ ಕಿನ್ನಿ ಪಿಲಿಕ್ಲೆಗೆ ಒಂದು ಜೋರಾದ ಕೈತಾಡಿ ಬರೋಣ ಮಾತಾಡಲ್ಲ ದಯಮಂತ ಮಾತಾಡ ಒಂದು ಜೋರಾದ ಕ್ಲಾಪ್ ಕೊಡ್ಲೆ ಕಿನ್ನಿ ಪಿಲಿಕ್ಲೆಗೆ ಎಲ್ಲೆಲ್ಲ ಕಿನ್ನಿ ಪಿಲಿಕ್ಲೆ ಎಡಮ ವರ್ಷದ್ದು ಎಲ್ಲ ಪ್ರಾಯದ ಜೋಕುಲು ದಯಮಲ್ತು ಸ್ಟೇಜಿ ಕಡಪರ್ಲೆ ಎಡಮ ವರ್ಷದ್ದು ಇಲ್ಲ ಎಡಮ ವರ್ಷದ್ದು ಇಲ್ಲ ಓಕೆ ಮಾದರ ಜೋರದ ಕೈತಾಡಿಕೊಡು ಕ್ಲಾಪ್ ಚಪ್ಪಾಳೆ 1 2 1 2 ಇಮೇಟ್ ಇಂಚಿರ್ದೆ ದಯಮಲ್ತು ಮಾತ ಜೋಕ್ಲೆಗ್ಲ
ఓకే ఎల్లే జోకులు కనబలే ఎల్లే జోకులు పిల్లి వెళ్ళిపోయిన ఎల్లే జోకులు ಬೇಗ ಈ ಸಂದರ್ಭದ ಮಹಾನಗರ ಪಾಲಿಕೆದ ನಿಕಟಪುರ ಸದಸ್ಯರಾಗಿನ ರೇವಶಿ ಚಾಮಸುಂದರುಳ್ಳರು ಅರೆಗೆ ರತ್ಪೂರ್ವಕವಾದ ಸ್ವಾಗತ. ಅದೇ ರೀತಿಯ ಮಹಾನಗರ ಪಾಲಿಕೆದ ನಿಕಟಪುರ ಸದಸ್ಯರಾಗಿನ ಜಗದೀಶ್ ಶೆಟ್ಟುಳ್ಳರು ಅರೆಗಳ ರತ್ಪೂರ್ವಕವಾದ ಸ್ವಾಗತ. ಅವತ್ತಂದೇ ಕಾರ್ಕಳದ ಉದ್ಯಮಿಲು ಕಾರ್ಕಳದ ಉದ್ಯಮಿಲು ಪ್ರಸಾದ್ ಕಾಮತ್ಲ ಉಪಸ್ಥಿತರುಳ್ಳರೆ ಅರೆಗಳ ರತ್ಪೂರ್ವಕವಾದ ಸ್ವಾಗತನ ಈ ಸಂದರ್ಭದಲ್ಲಿ ಮಲ್ತೊಂದುಳ್ಳೆ.
ತಂಡವನ್ನು ಕೇಟ ಲೆಜೆಂಡ್ ಟೈಗರ್ಸ್ ಗುಡ್ಡ ನನ್ನದೊಂದಿಗೆ ವೇದಿಕೆ ಮೇಲೆ ತಯಾರಾಗಲಿದೆ. ಪರಸ್ಪರ ಬೊಮ್ಮಲಗಳು ವೀರಭದ್ರ ಯಥಾವತ್ತ ದಾಸಿನರವರು ನಮ್ಮ ನಾಣ್ಯ ತಂಡ ವೇದಿಕೆ ಮೇಲೆ ತಯಾರಾಗಲು ಹೆಚ್ಚು ಮಾತ್ರ ಮನಸ್ಸು ನಡೆಯಲ್ಲ ನಮ್ಮ ಬರ್ತಿನ ಲೆಜೆಂಡ್ ಟೈಗರ್ಸ್ ಗೊತ್ತಲ್ಲ ಹೆಚ್ಚು ಮಾತ್ರ ವೇದಿಕೆ ಬರಬಹುದಾಗಿದ್ದೀರ ತಂಡ ಆನ್ಲೈನ್ ತಂಡ ಲೆಜೆಂಡ್ ಟೈಗರ್ಸ್ ಗುಡ್ಡ ಈ ವೇದಿಕೆ ಜಾಸ್ತಿಯಾಗಿ ಹೋಗಿ ಮಾಧ್ಯಮದೊಂದಿಗೆ ಒಟ್ಟು ಮತ್ತೊಂದು ಜೋರಾದ ಕೈತಾಳೆ.
ಹಲೋ ಟೀಮ್ ಲೆಜೆಂಡ್ ಕುಡ್ಲಾ ನನ್ನ ದೊಂಬಗು ಪರ್ಬದ ಪಿಲಿ ಜಪ್ಪವನ ಚೆತ್ತಿನ ಪಡ್ತು ಟೀಮ್ ಲೆಜೆಂಡ್ ಕುಡ್ಲಾ ಪರ್ಬದ ಪಿಲಿ ದುಂಬರುಡು ರೆಡಿಯಾ ಹಲೋ ಲೆಜೆಂಡ್ ಟೈಗರ್ಸ್ ಕುಡ್ಲ ತಂಡದ ಪ್ರದರ್ಶನಕ್ಕೆ ಒಂದು ಜೋರಾದ ಕೈತಾಟ ಕೊಡು ಮಾತೆಲ್ಲ ಅದ್ಭುತವಾದ ಚೆತ್ತಿನ ಪಿಲಿಗೊಬ್ಬದೊಟ್ಟಿಗೆ ವೇದಿಕೆ ಜೊತೆ ಆತೇರೆ ದಯಮಾಲ್ ಇಂಚು ಬೆಲೆ ಲೆಜೆಂಡ್ ಟೈಗರ್ಸ್ ಇಡಬೆಲೆ ಪೂರಿರಲ್ಲ ಇಂಚು ಬೆಲೆ ಓ ಹಲೋ ಸೌಂಡ್ ಇಂಜಿನಿಯರ್ ಹಲೋ ಹಲೋ ಚೆಕ್ ಹಲೋ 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 ಲೆಜೆಂಡ್ ಟೈಗರ್ ಕುಡ್ಲ ವೇದಿಕೆ ಉಡುಪನ ಚೆತ್ತಿನ ತಂಡ ಅದ್ಭುತವಾದ ಚೆತ್ತಿನ ಒಂಜಿ ಪಿಲಿಗೊಬ್ಬನು ಈ ವೇದಿಕೆ ಕಂದೇರು ಇಡೀ ತಂಡಗೆ ಮಾತೆರ್ಲ ರಡ್ಡು ಕೈ ಒಟ್ಟು ಮಲ್ತೊಂಜಿ ಜೋರಾದ ಕೈ ತಾಟಿದ ಗೌರವವನ್ನು ಕೊರಡು ಲೆಜೆಂಡ್ ಟೈಗರ್ಸ್ ಈ ಪ್ರದರ್ಶನ ತೂಯಿನ ಮೆಕಲ್ನ ನಲಿಕೆ ತೂಯಿನ ಚೆತ್ತಿನ ನಮ್ಮ ತೀರ್ಪುಗಾರರು ಕದ್ರಿ ನವನೀತ್ ಶೆಟ್ರ್ ಇರ್ನ ಅಭಿಪ್ರಾಯ ಕುಟ್ಲದ ಟೀಮು ಲೆಜೆಂಡ್ ಟೈಗರ್ಸ್ ತುಳುನಾಡದ ಧ್ವಜ ಪದೊಂದು ಬರ್ತಾರೆ ಧರಣಿ ಮಂಡಲ ಅನಗ ಕಿನ್ನಿ ಪಿಲಿತ ಆಕ್ಷನ್ ಬಾರಿ ಕೊಡ್ಲಿಕ್ಕಿಲ್ಲ ಕುದರದ ಕಿನ್ನಿ ಪಿಲಿ ಪ್ರಾಪ್ತ್ ನವನೀತ ಪ್ರಾಪ್ತ್ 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 ಸೆಕೆಂಡ್ ಎರಡನೇ ಕ್ಲಾಸ್ ಸಾರಿ ನಾಲ್ಕನೇ ಕ್ಲಾಸ್ ಒಂದು ದಾಟಿ ಬಟ್ಟೋಲೆ ಆಗಿ ఆయన యాక్షన్ బాగా షోకిస్తుంది అయితే ಐದು ಬೊಕ್ಕದ ರೌಂಡು ಆ ಕಲಾವಿದರನ್ನ ಕಾರದ ಮಿತ್ತೆ ಹಾಗೆ ಪೂರ್ಣ ಪ್ರಮಾಣದ ఆయన ಪರ್ಫಾರ್ಮೆನ್ಸ್ ತೋರಿಸಿದರೆ ಅವಕಾಶ ಮಾತ ಕಲಾವಿದರ ಮತ್ತೆ ಕೊರಿಯರ್ ನೀವು ಕಿನ್ನಿ ಪಿಲಿತ ಲೇಪಂಡ ಇತ್ತೆ ಕಿನ್ನಿ ಪಿಲಿತ ಟ್ರೆಂಡ್ ಒಡೆ ಕುದ್ರೋಲಿಡು ಮಾಸ್ಟರ್ ತೀರ್ಪುಗಾರರಾದ ಹೋದಿತ್ತೀರಿ 300 ಹೆಚ್ಚಿನ ಕಿನ್ನಿ ಪಿಲಿಕುಲು ಇತ್ತ ಇತ್ತೆ ಮುಲ್ಲ ಎಕಡೆ ಕಿನ್ನಿ ಪಿಲಿಕುಲು ಬರ ನಲ್ತ ಬೈದಿನ ಪ್ರೇಕ್ಷಕರನ್ನ ಕುಲ್ಲ ಕಿನ್ನಿ ಪಿಲಿತ ಆಕರ್ಷಣೆ ಮಾತೆರೆಗಳ ಉಪ್ಪುನವೇ ಬಾರಿ ಬೊರ್ಲುದ ಅಭಿನಯ ಚಕ್ರ ಸುತ್ತು ಪಲ್ಟಿ ಹಾಕಿದಿನ ಪೂರ ಎಡ್ಡೆ ಆತನ ಕಿನ್ನಿ ಪಿಲಿ ಐದು ಪಕ್ಕ
ರಡ್ನೆ ಕಿನ್ನಿ ಪಿಲ್ಲಿ ಆಯ್ಪಕ್ಕ ರಡ್ನೆ ತರ ಬರ್ತಿರಿಯರು ಸೆಕೆಂಡ್ ಉದರೇನ್ ಸರ್ ಪ್ರವೀಣ್ ಪ್ರವೀಣ್ ಅವರ ಲಕ್ಲೆಗೆ ಪ್ರವೀತ್ ಪ್ರವೀಣ್ ಭವಿತ್ ಅಭವಿತ್ ಗೊತ್ತಲೇ ಈರು ಸ್ಟೆಪ್ ಪಾರ್ದು ಪಲ್ಟಿ ಹಾಕದು ಒಂಜಿ ಲ್ಯಾಂಡ್ ಆದ್ ತರ ಬಂದ ಬಹುಶಃ ಆಮೆ ಇದ್ದ ಪ್ರೇಕ್ಷಕರಿಗೆ ಅವು ತೋಜಿದಿಚ್ಚಿ ಅಣ್ಣ ಒಂದ ಇಂಚುವಲೆ ಬಾರಿ ಬುರ್ಲುದ ಸ್ಟೆಪ್ ಮಾಡ್ದು ಪಲ್ಟಿ ಹಾಕದು ಲ್ಯಾಂಡ್ ಆದ್ ಒಂಜಿ ಬಿಳಿ ಶೈಲಿದ ಮಂಡೆ ಬಂದಾಯಿನ ಆ ದೇಕಿನ ಆಮೇಲೆ ವೀಕ್ಷಕರೆಲ್ಲರೂ ತೂಡು ಆಚರಣೆ ಮುಡಿಯಾಕಿದೀರಣ್ಣ ಮುಡಿವೀರ ನಿತೇಶ್ ಮುಡಿಯಾಕ ಅಕ್ಷಯ್ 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 ಈ ಸ್ಪರ್ಧೆಡ್ ರಂಗ್ ನಲಿಕೆ ಧರಣಿ ಮಂಡಲ ಹಿಮ್ಮೇಳ ಮರಿ ಹುಲಿ ಪರ್ಪದ ಹುಲಿ ಕಪ್ಪು ಹುಲಿ ಮೂರು ಅಂಕ ಉಂಟು ಅಂಚೆನೆ ಮುಡಿ ಹಾಕುನೆಕ್ಲ 10 ಅಂಕ ಮುಡಿ ಹಾಕುನೆಕ್ಲ ಉಂಟು ಬಾರಿ ಅನಾಯಾಸವಾದ ಒಂದು ಡೌಟ್ ಬರ್ಪಿಲ್ಲ ಅವು ಅರಿತ ಮುಡಿಯ ಉಮಿತ ಮುಡಿಯ ಬಣ್ಣ ಆತೆ ಅನಾಯಾಸವಾದ ಮುಡಿ ಹಾಕ್ಯಾರ ಅಭಿನಂದನೆಗಳು ಪರ್ವತ ಪಿಲಿಯರನ್ನ ಉದರ ಹಿತೇಶ್ ಹಿತೇಶ್ ಎಚ್ ಎಚ್ ಇದು ನಲ್ಪುನಾಗ ಆಮೇಲೆ ವೀಕ್ಷಕರಿಗೆ ಅನುಗುಣ ಆದ ನಿಖಿಲ ಟೀಮ್ ದಕ್ಕಲು ಈ ಮೀಟ್ ಬದ್ದು ಕುಲ್ದಿನ ಪರ್ವತ ಬಿಲಿ ಎಂಚ ಉಂಟು ಒಂದು ಅಕಲಿಗೆ ತೋಜಾಯರೆ ಎಡ್ಡೆ ಆತಂಡೆ ಇಡೀ ಟೀಮ್ದ ಲೆಜೆಂಡ್ ಟೈಗರ್ಸ್ ಕುಡ್ಲ ಎಡ್ಡೆ ಪ್ರಯತ್ನ ತಾಟಿ ಕೊಟ್ಟಲಿ ಪ್ರೇಕ್ಷಕರು ನಮ್ಮ ಕುಡ್ಲದ ಟೀಮು ಕುಡ್ಲದ ಬಿಲಿ ಬರ್ಬಾಡೆ ಕುಡ್ಲದ ಟೀಮ್ ಲೆಜೆಂಡ್ ಟೈಗರ್ಸ್ ಎಡ್ಡೆ ಸೋಲ್ಮೇಲು ಕದ್ರಿ ನವನೇತನ್ನಾಗ ನನ್ನದು ಮಗು ನಮ್ಮ ತೀರ್ಪುಗಾರರೇ ಕೆ ಪೇಜಾವರ್ ಲೆಜೆಂಡ್ ಟೈಗರ್ಸ್ ಕುಡ್ಲದ ಈ ನಲಿಕೆಗೆ ಇರ್ದಾದ ಬನ್ನ ಇರ್ಲಿ ಇಡೀ ತಂಡಡ್ ಜಾಸ್ತಿ ಪ್ರಾಯ ಪಂಡ 24 ವರ್ಷಗೆ 24 ವರ್ಷ ಆಗಲ್ಲ ಲೆಜೆಂಡ್ ಸೂಪರ್ ಹಿಟ್ ಅದು ಆ ಪುದರ್ ಮಸ್ತ್ ಖುಷಿ ಆಡಿಯಕ್ಕೆ ಸ್ಪೆಷಲಿ ಆದ್ರೆ ಅಪ್ಪೆ ಪಿಲಿ ಪಕ್ಕ ಕಿನ್ನಿ ಪಿಲಿದು ಗುಬ್ಬು ಇರುವೆರ್ನಲ್ಲ ಇದು ಪೊರ್ಲುದು ಬಣ್ಣ ಬರ ಮೈ ದಿಂಜೋಡು ನಂಗೆ ಆ ನಮ್ಮದು ಗುಪ್ಪ ಇರುವೆರ್ನ ಮೈ ಇರ್ಮನೆ ಓದುತ್ತೀನಿ ಆಯ್ತಾ ಒಟ್ಟಿಗೆ ಆ ಕಿನ್ನಿ ಪಿಲಿ ತೇಲು ಬಗ್ಗದೆ ನಿತೇಶ್ ತೇಲು ಬಗ್ಗದೆ ಅವೇ ಮಂಡ್ಯಲ್ಲಿ ನೆಲಟದಿ ಒಂದು ಇಡೀ ಸುತ್ತ ತಿರುಗಿದಿನ ಬೇರೆ ಸಾಧಾರಣ ನೀರಿಗೆ ಲಾಂಪುಯು ಅಕ್ಕಿನಿ ಬಿಲ್ ಏರ್ ಮಗ ಬರ್ತೀನಿ ತೇಲ್ ಪಕ್ಕ ತಿರುಗಿನಾರಿಯಲ್ಲಿ ಪ್ರಾಪ್ತ ಪ್ರಾಪ್ತ ಅಂದ ಪ್ರಾಪ್ತ ನಾನು ಪ್ರಾಪ್ತ 4ನೇ ಕ್ಲಾಸ್ ಅದೇ ಸೂಪರ್ ಮಗ ಅವೇ ಈಗ ನಾನು ಮಲ್ಲ ಪಿಲಿಯಪ್ಪ ಅದು ಒಟ್ಟಿಗೆ ಬಾರಿ ದುನ್ನದ ಪೌಲ ಉಂಡತೆ ಪ್ರಧಾನವಾದ ಸಾಂಪ್ರದಾಯಿಕ ಪಿಲಿನಲಿಕೆ ಪಿಲಿಟ್ಟು ಪರ್ಪೋಡು ಎಗುಲು ಸೂಪಿಂದ ಬಣ್ಣ ಪೌಲ ಇಂಚ ಪೌಲಡು ಒಂಜಿ ದುನ್ನ ಇತ್ತಿ ಸತೇನೆ ಎಗುಲು ಒಂಜಿ ರೀತಿಯ ಖುಷಿ ಆಗಬೇಕು ಒಂದು ಸಂಪ್ರದಾಯ ಒಡ್ಕೊಂಡು ಬೈದಿರು ಆತ ಪೊರ್ಲುದ ಮಾತೆಲ್ಲ ಆ ಸಿಂಗಲ್ ಗೊಬ್ಬಿದಿನಕಲು ಡಬ್ಬಲ್ ಗೊಬ್ಬಿದಿನಕಲು ಪೌಲಡು ಮುಜಿನಾಲ್ ಜನ ಗೊಬ್ಬಿದಿನಕಲು ಮಾತೆಲ್ಲ ಬಾರಿ ಪೊರ್ಲುದ ಪೌಲ
ಪಡದ್ ಮಾತಾರ ಐಕಿನಿಕಲ್ ಆರಂಟ ಮಾತಾಡಿದ್ವಿ ಬಕ್ಕ ತಾಸದೋಲ್ ಸೂಪರ್ ಮಗ ಬಾರಿ ಸೂಪರ್ ಉಂಡು ಬಾರಿ ಸೂಪರ್ ಆ ದೋಲು ಅವಿನಾಶ ಪುದರ್ ಇಂಜಿನಿಯರ್ನ ದೋಲ್ದಾರ ಪುದರ್ದ ಗೆಲ್ಲೆ ಅತ್ತ ಅವಿನಾಶ ಅಂತ ಪ್ರತ್ವಿನ್ ಎಸ್ ಓಕೆ ನಾನು ಒಂಜಿ ನಿತೇಶ್ ಅಲ್ಪನೆ ಉಂತಲೆ ಒಂಜಿ ಬಾರಿ ಒಂಜಿ ಅದ್ಭುತ ಕಲಾವಿದ ಆ ಗ್ರೂಪ್ ಹುಡುಗರಿಲ್ಲ ಏರು ಒಂಜಿ ಟ್ರಂಪಿಟ್ ಪತ್ತೊಂದು ಉಂತ ಸುಧೀರ್ ಪಣ ಅದು ಕೈದರ್ಪ್ಲೆ ಸುಧೀರ್ ಚೂರು ಕೈದರ್ಪ್ಲೆ ಇಜ್ಜಕ್ಕೂ 25 ಸಿನಿಮಾಡು ನಟನೆ ಮಾಡ್ತೀನ ತಾರಾ ಮೇಡಮ್ ಬಾರಿ ಬುಗ್ಗರ್ ನಚ್ಚಿದ್ರ ಒಂಜಿ ಕಲಾವಿದೆ ಸುಧೀರ್ ಒಂಜಿ ಪುರದ ಪಣದ ಫಂಕ್ಷನ್ ಅದ್ರಲ್ಲಿ ಬಾರಿ ಬುಗ್ಗರಿ ದಯ ಬುಗ್ಗರಿ ಇರೋದಕ್ಕೆ ನನಗೆ ಗುರ್ತಮತ್ತು ಕೊಡ್ತೀಯಾಕೆ ತುಳುನಾಡದ ಬದುಕಡೆ ತಾಸೆ ದೋಲು ಶ್ರುತಿ ಟ್ರಂಪಿಟ್ ವಾದ್ಯ ಸೈಡ್ ಡ್ರಮ್ ಡುಬ್ಕಿ ಮಾತರ ಏಕ ಏಕೈಕ್ಯ ವ್ಯಕ್ತಿ ಬಂಡ ಸುಧೀರ್ ಹಳೆಂಗಡಿ ಅದಕ್ಕೆ ಮಲ್ಲ ಮೇಲೂ ಈ ಟ್ರಂಪಿಟ್ ಬಾರಿಸುವ ಕೊಡ್ತದ ಮಗ ಟ್ರಂಪಿಟ್ ಬಗ್ಗೆ ಪಾತ್ರ ಅಂಚಿಡಿದವರ ಇರೆಗೆ ಪಕ್ಕ ತಾಸದೋಲ್ದಾಗ್ಲಿ ಒಂಜಿ ಮಲ್ಲ ಸೊಲ್ಮೆ ಅಂತ ಸಂದೇಶ ಮಲ್ಪೆ ಏಕೆ ನಿತೇಶ್ ಎಂಕಲೊಟ್ಟಿ ಬೋರ್ಡು ನಾನು ಏರ್ಲ ಪಾತ್ರ ಪಲ್ಲೆ ಏರ್ಪಾಡು ಇದಕ್ಕೆ ರಂಗ ಬಾರ್ದಿನ ಪುದರೆಂಚ ರಂಗ ಬಾರ್ದಿನ ರಂಗ ವಿನೋದ್ ಉರ್ವ ಹಳೆಂಗಡಿ ವಿನೋದ್ ಸುಧೀರ್ ಗೊತ್ತು ಪಡದ ಸುಧೀರ್ ಹಳೆಂಗಡಿ ವಿನೋದ್ ಗೊತ್ತುಂಡದೆ ಸರಿ ಎಡ್ಡ ರಂಗ್ ಬಾರಿ ಸೋಕುದ ರಂಗ್ ದೇಪಂಡ ಪಿಲಿಟ್ ಏಕಲು ಸಂಪ್ರದಾಯ ತುನ್ನಾಗ ರಂಗ್ ಲೊಗಿತು ಒಂಜಿ ಮಾರ್ಕೆ ಬಾರಿ ಸೋಕುದ ರಂಗ್ ಬಕ್ಕ ಮುಡಿ ಅಣ್ಣ ಬಾರ ಚೂರು ಹಾಕುತ್ತಿಲ್ಲ ಮಗ ಈಗ ದಿನೋಲ ಮುಡಿ ಹಾಕುವಾರ ತ್ಯಾಪಲವ್ರ ಹಾಕೋಣ ದಿನೋಲ ದಿನೋಲ ಡೈಲಿ ಪ್ರಾಕ್ಟೀಸ್ ಮನ್ ಪೇರ್ಗೆ ಡೈಲಿ ಪ್ರಾಕ್ಟೀಸ್ ಗುಡ್ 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 ಮೇರೆ ನವನಿಕಲ್ ಪಂಟೇರೆ ಆ ಮುಡಿ ನಿರಾಯಾಸವಾದ ಹಾಕಿದ್ದೀರಿ ಯಾನ್ ನಿರಾಯಾಸ ಬಂದ್ಬಿಟ್ಟು ಉಟ್ಟಂತ ಮುಡಿ ಹಾಕಿದ್ರೆ ಈಗಿನ ಏಕೈಕ ವ್ಯಕ್ತಿ ಮುಡಿ ತೊಟ್ಟಿಗೆ ಉಟ್ಟ ಅಂದ್ರೆ ಮುಡಿ ತೊಟ್ಟಿಗೆ ಹೊರಡ ಅಂದ್ರೆ ನೇರವಾದ ಮುಡಿ ಹಾಕಿದ್ರ ಏಕೈಕ ವ್ಯಕ್ತಿ ಇರೋದಕ್ಕೆ ಮಲ್ಲ ಸ್ವಲ್ಪ ಸಂದೇಶ ಮಾಡ್ತಾನೆ ಬಕ್ಕ ಮಾತ ವಿಚಾರ ಪರ್ಪದ ಬಿಲ್ಲಾಕೆ ಬಕ್ಕ ಯಾಕಡೆ ಪಂಡೆ ಊರಿನ ಹತ್ತಿರ 20 ಹತ್ತಿರ 30 ಹತ್ತಿರ 4 ಹತ್ತಿರ ಮೂಜಿ ಪಂಗಡ ಗುಪ್ಪಿದ್ರ 4 ಪಂಗಡ ಗುಪ್ಪಿದ್ರ ಪೂರ ಗುಪ್ಪುಲ ಇದ್ರದ್ದು ಬಾರಿ ಸೊಪ್ಪಂಡ ಬಾರಿ ಸೊಕ್ಕಾದ್ರೆ ಐಕ್ಪಡ ಇಡೀ ಟೀಮು ಗುರಿಗಳಿಗೆ ಮಲ್ಲ ಸ್ವಲ್ಪ ಸಂದೇಶ ಮಾಡ್ತಾರೆ ದೋಲು ಟ್ರಂಪಿಟ್ ಬಕ್ಕ ಇಡೀ ಪಿಳಿತಾಗ್ಲೆ ಆ ಕಾಲ ಗುರ್ಕರ್ನ ಬಿಳಿಯಲ್ಲ ಬೈದಿದೆ ಅಂದ ಬಲೆ ಅక్కడ ಲೆಪ್ಪೊಡು ಚಪ್ಪಲ ಅక్కడ ಮಿತ್ತಿ ಲೆಪ್ಪೊಡು ಏನೆಲ್ಲ ಊರಿಗೆ ಅಲ್ಲ ಯಾವ ಬಲೆ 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 ಟೀಮ್ ಎಕ್ಲಿಗೆ ಅವು ಗುರ್ಕರ್ಲಿ ಏರದು ಗೊತ್ತವಡು ಎಕ್ಲಿ ಗುರ್ಕರ್ಲ ಊರುಂಡೆ ಲೆಪ್ಪಂಡ ಈ ಕಟ್ಟುನ ಮಲ್ಲಕ್ಕೆ ಪಮ್ಮೆಣ್ಣ ಈ ಕಟ್ಟುನ ಮಲ್ಲಕ್ಕೆ ನೀವು ಅವೇ ರೀತಿ ಕನ್ನತ್ತರಂದ ಕೊಂಚಿ ಎಡ್ಡೆ ಪೋದುಂಟು ಪಮ್ಮಿ ಕುಡಿಯಲ್ ಬೈ ಬಾರಿ ಮಲ್ಲ ಸಾಧನೆ ಮಾಡ್ತಿದ್ದಾರೆ ಜಾನಪದ ಪರಿಷತ್ತದ ರಾಜ್ಯದ ಮಟ್ಟದ ಮಲ್ಲ ಒಂದು ಜವಾಬ್ದಾರಿ ಬಿಟ್ಟಿದ್ದಾರೆ ಐದು ಬುಟ್ಟಿಗೆ ತುಳುನಾಡದ ಬದುಕು ಉರಿಯೋಡು ಬಂದು ಎಡೇನ ಕುಣಿಪಿನಾರು ಅಂಚೆಳಿದವರ ಪಮ್ಮಿ ಕುಡಿಯಲ್ ಪಕ್ಕ ಪಕ್ಕ ಟೀಮ್ ಲೆಕ್ಕರಿಗೆ ಮಲ್ಲ ಸ್ವಲ್ಪ ಈ ತಿರುಟ ಬಾಕಿ ಹಚ್ಚಿದ ಟೀಮ್ ಇನ್ನ ಪಮ್ಮಿಯನ್ನ ಇನ್ನ ಹುಡಿತ ಹುಡುಗಿ ಲೆಕ್ಕ ಪಾತ್ರೆ ಗುಡ್ಡತ್ತೆ ಹೊರಡತ್ತೆ ಆ ಗುಡಿ ಹಾಕಿದಿನ ಈ ಟೀಮ್ ಬೆಸ್ಟ್ ಟೀಮ್ ಒಂದು ಮನೆಯ ಇಷ್ಟ ಮಾಡ್ತಾರೆ ಐದು ಕೊಡೋದು ಇರಿಗೆ ಗುಡ್ಡದಾಗ್ಲಿಗೆ ಪಕ್ಕ ಪಿಲಿಗ್ಲಿ ಪಕ್ಕ ಹೋಗ್ಲಿ ಸೊಲ್ಮೆಲು ಕೆ ಪೇಜಾವರ್ರೆಗೆ ನನ್ನದು ಮಗು ವೆಂಕಟೇಶ್ ಭಟ್ ಪಾವಂಜೆ ಲೆಜೆಂಡ್ ಟೈಗರ್ ಬಿಡ್ಲ ಸಾಧಾರಣ ಪೂರ ಇರುವೆರು ತೀರ್ಪುಗಾರಲ ಪೂರ ಪಂಡೇರು ಎಂಕದಾಲ ತೀರ್ಪು ಬೇಜಾರು ಪೂರ ಪಂಡಾಂಡು ಅನ್ನಲೇ ಅನೊಂಜಿ ಪಂಡಿರಿ ಸಾಂಪ್ರದಾಯಿಕವಾದ ಮೆರವಣಿಗೆ ಬಾರಿ ಪೊರ್ಲಾತಂಡು
ಧರಣಿ ಮಂಡಲ ಅಪ್ಪ ಪಿಲಿಲ ಮರಿ ಪಿಲಿಲ ಆಯ್ತು ಅದ್ಭುತ ಅಭಿನಯ ಭಾರಿ ಪೊರ್ಲುದ ಅಭಿನಯ ಮರಿ ಪಿಲಿತ ಆರು ಪಂಡ್ಲೆಕ್ಕನೆ ನನ್ನದ ಜನರೇಷನ್ಗೆ ಆ ಪಿಲಿ ಭಾರಿ ಮಲ್ಲ ಒಂಜಿ ಪಿಲಿ ಅವರ ಚಾನ್ಸ್ ಉಂಟು. ತಾಸೆ ಡೋಲು ಟ್ರಂಪೆಟ್ ದಾಲ ಪಂಡ್ರೆಗೆ ಇಜ್ಜಿ ಕೊರತೆನ ಪಂಡ್ರೆಗೆ ಏತು ಪದ ಓದ್ತಿದ್ದಾರೆ ಪಂಡ್ರೆ ಗೊತ್ತುಂಟೆ ಗೊತ್ತಿಜ್ಜಿ ಆತು ಪದ ಓದ್ತಿದ್ದಾರೆ ಆತು ಪದ ಕುಲ ಆತು ಆಗಿನ ಡೋಲು ತಾಸೆ ಐಕ್ಯದಕ್ಕತ್ರ ಮುಗಲ ಸ್ಟೆಪ್ಪು ಭಾರಿ ಪೊರ್ಲು ಆಗ್ತದೆ. ಧರಣಿ ಮಂಡಲದ ವಿಶೇಷ ಅಭಿನಯ ಭಾರಿ ಪೊರ್ಲುಡು ಅಭಿನಯ ಬಂದರೆ ಆ ಮರಿಪಿಲಿ ಚೇಳು ಬಗ್ಗದ್ದು ಪೇಜಾವರ ಪಂಡ್ಲೆಕ್ಕನೆ ಉಜ್ಜಿ ಕೈಟ್ ಪಲ್ಟಿ ಪಾಡು ನಾ ಚೇಳು ಬಗ್ಗದ್ದು ತಿರುಗುಣ ಆಯ್ತು ಬೊಕ್ಕ ಪೌಲ ಕುಣಿತ ಆಯ್ತಾ ಆ ದುನ್ನದ ಪೌಲ ಕುಣಿತ ಹೆಜ್ಜೆಗಾರಿಕೆ ಪಿಲಿತ ಪೆಜ್ಜೆ ಭಾರಿ ಪೊರ್ಲ ಆಗ್ತದೆ. ಮರಿ ಪಿಲಿತ ಪಲ್ಟಿ ಬಾರಿ ಲಾಯ್ಕ ಆಗ್ತದೆ. ಪೌಲ ಕುಣಿತ ಒಂಜಿ 2 3 4 5 ಜನದ ಪಿಲಿತ ಪೌಲ ಪೊರ ಭಾರಿ ಪೊರ್ಲ ಆಗ್ತದೆ. ಬ್ಲಾಕ್ ಟೈಗರ್ ಲೈಟ್ ಆಗ್ತದೆ. 2 ಚಿಕ್ಕ ಪಿಲಿತಾಗಲು ಭಾರಿ ಪೊರ್ಲುಡು ಎಡ್ಡೆ ಜೋಡಿ ಪಿಲಿನಿಗಳನ್ನ ಭಾರಿ ಪೊರ್ಲ ಆಗ್ತದೆ. ಪಲ್ಟಿ ಪಡೆಯವು ಅಥವಾ ಪೌಲ ಪಡೆಯವು ಭಾರಿ ಪೌಲಟ್ ನೆಲ್ದರೆ ಭಾರಿ ಪೊರ್ಲ ಆಗ್ತದೆ. ಮರಿ ಪಿಲಿತ ಹಾಕುನ ಮರಿ ಮುಡಿ ಹಾಕುನ ಆಗ್ಲು ಇವೆಲ್ಲ ಬಂಡೇರಿ ಮುಡಿ ಹಾಕುನ ಗೊತ್ತೇ ಆಗ್ತದೆ ಅಂಗ್ಲೆಗೆ. ಮುಡಿನ ಬತ್ತಾರು ಮುಟ್ಟಿಯರು ಬಾಯಿನ ಹಾಕಿಯಾರು ಕೈ ಬಿರೆ ಕಟ್ಟಿಯಾರು ಹೋಯ್ತು ಹಾಕಿಯಾರು ಭಾರಿ ಪೊರ್ಲ ಆಗ್ತದೆ. ಕಾಲ ಪತ್ತರಜ್ಜಿ ಪರ್ಪದ ಪಿಲಿತ ಗೊಬ್ಬು ಬಾಗಿಲಾಗಿತ್ತಂದು ಪಿಲಿತ ಪೆಜ್ಜೆ ಬೌಲ ಪಿಲಿತ ಭಾರಿ ಪೊರ್ಲ ಆಗ್ತದೆ. ಭಾರಿ ಎಡ್ಡೆ ಟೀಮ್ ಪಂಡ್ರೆ ಬೇಕು ಲೆಜೆಂಡ್ ಟೈಗರ್ ಕುಟ್ಲ ಭಾರಿ ಪೊರ್ಲುದ ಒಂಜಿ ಅಭಿನಯ ಕೊಟ್ಟಿನ ಸೋಲ್ಮೇಲೆ ಲೆಜೆಂಡ್ ಟೈಗರ್ಸ್ ಕುಡ್ಲ ನಮ್ಮ 3 ಜನ ತೀರ್ಪುಗಾರರ್ಲ ಬಾರಿ ಮುಕ್ತ ಕಂಟಡ್ ಬುಡಲಡ್ದು ನಿಕಲ ನಲಿಕೆನ್ ಪುಗರಿಯರು ಐಟ್ಲ ನಮ್ಮ ಕಿನ್ನಿ ಪಿಲಿ ಪ್ರಾಪ್ತ್ ಫುಲ್ TRP ಮಿತ್ತುಲ್ಲೇರಿ ಸರ್ತಿ ನಮ್ಮ ಪ್ರಾಪ್ತಗೊಂದು ಜೋರಾದ ಕೈ ತಾಟಿಕೊರಡು ಎಲ್ಲಿ ಹುಡುಗಾಗ ಅಂಚ ನಡಿ ತಂಡಗೆ ಬೊಕ್ಕೋರ ಸೊಲ್ಮೇನ ಸಂದಾಯತ ಮಂತೊಂದು ಅಪ್ಪೆ ಬೆಲಿ ಪುದರೆ ಹಿತೇಶ್ HH ಹಿತೇಶ್ ಸೊಲ್ಮೆಲು ಈ ತಂಡಗೆ ಗೌರವ ಮನ್ಪೆರೆಗೆ ಆತ್ಮೀಯವಾದ ಯಾನ್ ಸ್ವಾಗತ ಮಂತಂದುಲ್ಲ. ನಮ್ಮ ವಿಧಾನ ಪರಿಷತ್ ಸದಸ್ಯರು ಕಿಶೋರ್ ಕುಮಾರ್ ಪುತ್ತೂರು ವೇದಿಕೆ ಬರಡು ಕಿಶೋರಣ್ಣೆ ದಯಮಾಲ್ತದ ವೇದಿಕೆ ಬರಡು ಅಂಚನೆ ಸೂರ್ಯನಾರಾಯಣ ದೇವಸ್ಥಾನದ ಟ್ರಸ್ಟಿ ಆದಿಪ್ಪುನ ಗುಡ್ಡೆಗುತ್ತು ಗಣೇಶ್ ಶೆಟ್ರ್ ವೇದಿಕೆ ಬರಡು ಅಂಚನೆ ಡಿ ವಾಸುದೇವ ಕಾಮತ್ ಉದ್ಯಮಿಲು ವಾಸುದೇವ ಕಾಮತ್ ವೇದಿಕೆ ಬರಡು ಅಂಚನೆ ನಮ್ಮ ಪ್ರಸಾದ್ ಕುಮಾರ್ ಶೆಟ್ಟಿ ಗೋಲ್ಡ್ ಫಿಂಚಿದ ಬಾಲಣ್ಣೆ ವೇದಿಕೆ ಬರಡು ವಿನಂತಿ ಮಂತಂದುಲ ಅಂಚನೆ ಶ್ವೇತ ಈಶ್ವರ್ ಪ್ರಸಾದ್ ಶೆಟ್ಟಿ ವೇದಿಕೆ ಬರಡು ಅಂಚನೆ ರಾಜಗೋಪಾಲ್ ರೈಕುಲು ವೇದಿಕೆ ಬರಡು ಇವನಾಯಕೆ ಸಂದೀಪ್ ಶೆಟ್ಟಿ ಎಕ್ಕೂರು ವೇದಿಕೆ ಬರಡು ಸಿದ್ಧಾರ್ಥ್ ಪ್ರಭು ಅಂಚನೆ ಉದ್ಯಮಿಲು ಉದಯ್ ಶೆಟ್ರ್ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಅಟ್ಟನೆಡೆ ನಡತೊಂದು ಚಿತ್ತಿನ ಪಿಲಿಪರ್ಬ ಎಸಳ್ 4 ಈ ವೇದಿಕೆಡೆ 4ನೇ ತಂಡ ಅದು ಲೆಜೆಂಡ್ ಟೈಗರ್ಸ್ ಕುಡ್ಲ ಅದ್ಭುತವಾದ ಚಿತ್ತಿನ ನಲಿಕೆನ ಪ್ರದರ್ಶನ ಮಂತಿದ್ದಾರೆ. ಈ ತಂಡಗೆ ಗೌರವನ ಸಂದಾಯಿತ ಮನ್ಪರಿಗೆ ನಮ್ಮ ಗಣ್ಯರಿನ ಆತ್ಮೀಯವಾದಿ ಎದುಕೊಂದೊಂದಲ್ಲ ಆಯ್ನಾತ್ ಬೇಗ ವೇದಿಕೆ ಬತ್ತದ ಮಾತೆಲ್ಲ ನಮ್ಮೊಟ್ಟಿಗೆ ಸಹಕಾರ ಕೊರಡು. ಕಾರ್ಯಕ್ರಮದ ರುವಾರೇಲು ಕುಡ್ಲ ತೆನ್ಕಾಯ್ ವಿಧಾನಸಭಾ ಕ್ಷೇತ್ರದ ಶಾಸಕರಾದ ಉಪನಂಚಿದನ ಶ್ರೀ ಡಿ ವೇದವ್ಯಾಸ್ ಕಾಮತ್ ನಮ್ಮೊಟ್ಟಿಗೆ ಜೊತೆ ಆವಡು ಅಂಚನೆ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಗುಗುರ್ಕಾರ್ಲ ದಯಮಲ್ತದ ನಮ್ಮೊಟ್ಟಿಗೆ ಜೊತೆ ಆವಡು ದಿವಾಕರ್ ಪಾಂಡೇಶ್ವರ್ ಬೊಕ್ಕ ಗಿರಿಧರ್ ಶೆಟ್ರ್ ವೇದಿಕೆಡತಿನ ಚಿತ್ತಿನ ಮಾತಾ ಗಣ್ಯರ್ಲ ಜೊತೆ ಅದು ನಮ್ಮ ಲೆಜೆಂಡ್ ಟೈಗರ್ಸ್ ಕುಡ್ಲ ತಂಡಗ ಶಾಲದ ಮಾನಾದಿಗೆನು ಸಂದಾಯಿತ
ಮನ್ಪೊಡ ಪಂದನಿಕಳ ವಿನಂತಿನ ಮಲ್ತೊಂದುಂದಿಲ್ಲ. ಶೇಕ್ ಹಲೋ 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 check test ಪ್ರತೀಕ್ ಶೆಟ್ಟಿ ಕಿನಿಗೋಳಿ ವೇದಿಕೆ ಬರಡು. ಪ್ರತೀಕ್ ಶೆಟ್ಟಿ ವೇದಿಕೆ ನಮ್ಮ ಪಿಲಿಪರ್ಬ ಎಸಳು ನಾಲ್ನೇ ತಂಡ ಲೆಜೆಂಡ್ ಟೈಗರ್ ಕುಡ್ಲ ಇಡೀ ತಂಡ ಗೊಂಜಿ ಜೋರಾದ ಕೈತಾಟಿದ ಮಾನಾದಿಗೆ ಮಾತೇರ್ಲ ಕೊರಡು ಬಂಧನಿಗಳ ವಿನಂತಿಯನ್ನು ಮಂತೊಂದು ವೇದಿಕೆ ಚೆತ್ತಿನ ಮಾತಾಗಣ್ಯರ್ಲ ತಂಡದ ಮುಖ್ಯಸ್ಥರಿಗೆ ಒಂಜಿ ಮಾನಾದಿಗೆ ಸಂದಾಯಿತ ಮಂತೊಂದು ಒಳ್ಳೆರು. test check testing mic check ಸೊಲ್ಮೆಲು ವೇದಿಕೆ ಚೆತ್ತಿನ ಗಣ್ಯರ ಪರವಾದ ನಮ್ಮ ವಿಧಾನ ಪರಿಷತ್ ಸದಸ್ಯರು ಕಿಶೋರ್ ಕುಮಾರ್ ಪುತ್ತೂರು ಒಂಜಿ 2 ಪಾತ್ಯರ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಪಿಲಿಪರ್ಬದ ಈ ವೇದಿಕೆ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಪಿಲಿಪರ್ಬ ಸೀಸನ್ 4 ಮಾತೆರ್ಲ ಈ ಪೊರ್ಲುದ ಪಿಲಿಪರ್ಬದ ವೇದಿಕೆಡು ಈ ಪಿಲಿನಲಿಕೆನ್ ತೂಂದುಲ್ಲ ವೇದನೆ ಪಲ್ಲೆಕನೆ ಅಭಿವೃದ್ಧಿ ಹರಿಕಾರೆ ವೇದನೆ ಪಲ್ಲೆಕನೆ ಇಂಗ್ಲಿಷ್ ಡೌನ್ ಟು ಅರ್ತ್ ಪನ್ಪೇರು ಪ್ರತಿಯೊಂದು ನಾಗರಿಕಡ್ಲ ರಾಜ್ಯಡು ಒಂಜಿ ಮಸ್ತ್ ಪುಗರ್ತಿನ ಪಡೆದು ಅಭಿವೃದ್ಧಿ ಮಾತ್ರ ಅರ್ನ ಕನಸು ಐತೊಟ್ಟಿಗೆ ಪ್ರತಿಯೊರು ಎಡಲ್ಲ ಜೋಕ್ಲೇರ್ದು ಪತ್ರ ಮಲ್ಲಕ್ಲ ಬೆರೆಯವನಂಚಿನ ವ್ಯಕ್ತಿತ್ವ ಇನ್ನು ಪಿಲಿಪರ್ಬದ ಮುಖಾಂತರ ಮಂಗಳೂರು ನಗರ ದಕ್ಷಿಣಡು ಮಹಾತೆರೆಗಳ ಈ ಕಾಂಪಿಟೇಷನ್ ಮುಖಾಂತರ ನವರಾತ್ರಿ ಶುಭ ಸಂದರ್ಭ ಆ ನವದುರ್ಗೆ ನಮ್ಮ ಇಂಚ ಆರಾಧನೆ ಮಂತೊಂದು ಬೈದ ನಿಕ್ಲೆ ಮಾತೆರೆಗಳ ವೇದನ ಪರವಾದ ದೇವಿ ದೇವತೆಲ್ ನಿಕ್ಲೆಗೆ ನಿಕ್ಲ ಪೂರ ಅಭಿಷ್ಟ ಈಡೇರಿಸವಡು ಇನಿ ಭಾರತ ಪರಮ ಸ್ಥಿತಿ ಪೋಂದುಂಡು ವಾರೀತಿರ್ ಬಂಡ ನರೇಂದ್ರ ಮೋದಿ ನಾಯಕತ್ವ ಆ ನಾಯಕತ್ವಗೆ ನಿಕ್ಲು ಮಾತೆರ್ಲ ಸಾಥ್ ಕೊಡ್ತಾರೆ ಶಕ್ತಿ ಕೊಡ್ತಾರೆ ಪಿಲಿನಲಿಕೆ ಪಲ್ಲೆಕನೆ ಆ ತಾಸದ ಪೆಟ್ಟು ಬೂರ್ನಾಂಡ ಪಿಲಿನಲಿ ತಿನ್ನಾಂಡ ಅಲ್ಪದ ಪೂರ ಕಷ್ಟ ಪರಿಹಾರ ಆಪನಿಗೆ ವೇದನ ಇರಗು ಬೊಕ್ಕ ಇರ ತಂಡಗ ಈರು ಪ್ರತಿ ಹೆಜ್ಜೆಗಳ ಆ ತಾಸದ ಪೆಟ್ಟೆಂಚ ಬೂರ್ನ ಅವೇ ರೀತಿ ಪೂರ ಕಷ್ಟ ಪರಿಹಾರ ಆವಡು ರಾಜ್ಯಕ್ಕೆ ನನಾತ್ ಎತ್ತರಾಗಿ ಇರ್ಪೋಡು ಈ ನೋಡಿ ಎಂಗ್ಲು ಮಾತೆರ್ಲಲ್ಲ ಆಯ್ತು.
ದೇಶಗಳು ಎಡ್ಡಾವಡು ಆ ರೀತಿ ಬಂದಾಡ ಇನ್ನು ದೇಶ ಆಪರೇಷನ್ ಸಿಂಧೂರ್ ಒಪ್ಪು ಆಪರೇಷನ್ ಮಹಾದೇವ ಒಪ್ಪು ಇಡೀ ಪ್ರಪಂಚಕ್ಕೆ ಹೆಂಚಿನ ನಮ್ಮ ದೇಶ ಗೊತ್ತಾತನು ಸೈನಿಕರಿಗೆಲ್ಲ ಆ ತಾಸದ ಪೆಟ್ಟಿಡು ಶಕ್ತಿ ದಿಕ್ಕೊಡು ನಮ್ಮ ನಾಯಕತ್ವಗಳ ಶಕ್ತಿ ದಿಕ್ಕೊಡು ಇಡೀ ದೇಶ ಆ ರೀತಿ ಬಂಡ ಅಮೇರಿಕಲ ತೆರೆದಗೋಲೆಕ ನಮ್ಮ ನಾಯಕತ್ವ ಆ ರೀತಿ ಗಟ್ಟಿಯಾದ ಬೊಲೆದಂಡು ಆ ಕಾರಣಕ್ಕೆ ಈ ಪಿಲಿ ಪರ್ಬದ ಕಾಂಪಿಟೇಷನ್ ಒಟ್ಟಿಗೆ ನಿಖಲೆ ಮಾತೆರೆಗಳ ಆ ತಾಯಿ ಶಾರದಾ ಮಾತೆ ದುರ್ಗೆ ಭದ್ರಕಾಳಿ ಮಹಾಕಾಳಿ ಮಾತೆಲ್ಲ ಎಡ್ಡೆ ಮನ್ಪಡು ಆ ರೀತಿ ಅವೇ ರೀತಿ ತೀರ್ಪುಗಾರ್ಯರು ಆತ ಪೊರ್ಲುಡು ಪೂರ ಹಿರಿಯಾಕ್ಲು ಕುಲ್ದೇರಿ ನಿಕ್ಲೆಲ್ಲ ಶಕ್ತಿ ದಿಕ್ಕಡು ಅವೇ ರೀತಿ ಕಾರ್ಯಕ್ರಮ ನಿರೂಪಣೆ ಮನ್ಪನಾಕ್ಲಿ ನಿಕ್ಲೆಲ್ಲ ಆ ಶಕ್ತಿ ದಿಕ್ಕಡು ಬತ್ತಿನ ಜನ ಮಾತಾಪನಾಕ್ಲಿಗೆ ಶಾರದಿನ ದುರ್ಗೇನ ಪೂರೆಲ್ಲ ಆಶೀರ್ವಾದ ಕಡ್ಪಣೊಂದು ಮಾತೆರ ಶುಭವಾಡು ಭಾರತ್ ಮಾತಾ ಕಿ ಜೈ. ಸೊಲ್ಮೆಲು ಕಿಶೋರಣ್ಣಗೆ ಆರ್ನ ಪಾತೆರಗೆ ಮಾತೆಲ್ಲ ಒಂದು ಜೋರಾದ ಕೈ ತಾಟಿಕೊರೋಡು ದಯಮಲ್ತದ ಅಂಚನೆ ವೇದಣ್ಣನ ಮಿತ್ತ ಮೋಕೆದಿದ್ದು ಬಯ್ಯ ಮುಟ್ಟಲ ಪೂರ ಕಾರ್ಯಕ್ರಮ ಕ್ಯಾನ್ಸಲ್ ಮಂತದ ನಮ್ಮೊಟ್ಟಿಗೆ ಇಲ್ಲೇ ಬಂತೇರಿ ಕಿಶೋರಣ್ಣ ಸೊಲ್ಮೆಲು ಅಂಚನೆ ವೇದಿಕೆ ಚೆತ್ತಿನ ಮಾತಾ ಗಣ್ಯರೆಗ್ಲ ಬೊಕ್ಕರ ಸೊಲ್ಮೇನ ಸಂದಾಯ್ತ ಮಂತು ಮಾತೆರ್ಲ ಒಂಚೂರು ಒಂಜಿ ಸ್ಟೆಪ್ ಪಿರುವಂತುಲೆ ಪೋಡ್ಚಿ ಪಿಲಿಕ್ಲೆಗೊಂಜಿ ವೇದಿಕೆ ನಿರ್ಗಮನ ಕೊರ್ರಂಡು ಎಕ್ಸಿಟ್ ಕೊರ್ರಂಡು ಚುರುಪಿರಬಲ್ಲೆ ಮಾತೆರ್ಲ ನಮ್ಮೊಟ್ಟಿಗೆ ಪ್ರದರ್ಶನ ಕೊರ್ನಂಚೆತ್ತಿನ ತೀರ್ಪುಗಾರನ ಗಮನಗ ನಿರ್ಗಮನ ಒಂದುಲ್ಲೇರೆ ಲೆಜೆಂಡ್ ಟೈಗರ್ಸ್ ಕುಡ್ಲ ವೇದಿಕೆ ನಿರ್ಗಮನ ಆಪನಂಚೆತ್ತಿನ ಪೊರ್ತು ಹಲೋ ವೇದಿಕೆಡೆ ಶ್ವೇತ ಪ್ರಸಾದ್ ಕುಮಾರ್ ಶೆಟ್ಟಿ ಬಕ ಈಶ್ವರ್ ಪ್ರಸಾದ್ ಶೆಟ್ಟಿ ಮೇಕ್ಲಿಗೆ ಗೌರವನ ಸಂದಾಯಿತ ಮಂತೊಂದೊಲೆ ಮತ್ತೆ ಒಂದು ಜೋರಾದ ಕೈ ತಾಟಿಕೊಂಡು ಹಲ್ಲ
ಸೊಲ್ಮೆಲು ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಅಟ್ಟನೆ ನಮ್ಮ ಪೆರ್ಮೆದ ಮಾಜಿ ಸಂಸದರು ನಳಿನ್ ಕುಮಾರ್ ಕಟೀಲ್ ಮೇರ್ನ ಮಾರ್ಗದರ್ಶನ ಅಂಚೆನೆ ನಮ್ಮ ಕುಡ್ಲ ತೆನಕಾಯಿ ವಿಧಾನಸಭಾ ಕ್ಷೇತ್ರದ ಜನಪ್ರಿಯ ಶಾಸಕರ ಆದುಪನ ಚೆತ್ತಿನ ಶ್ರೀ ಡಿ ವೇದವ್ಯಾಸ್ ಕಾಮತ್ ಮೇರ್ನ ನೇತೃತ್ವ ನಮ್ಮ ಪಿಲಿಪರ್ಬ ಎಸಳು ನಾಲ್ ಎಡ್ಡೆ ರೀತಿಡು ಸಂಪನ್ನ ಚಿತ್ತಿನ ಪೊರ್ತು ಅಟ್ಟನೆಡ್ ನಮ್ಮ ಮಾತೇರ್ಲ ಉಲ್ಲ ನಮ್ಮ ಈ ಲೇಸಿಡ್ ಜೊತೆ ಚಿತ್ತಿನ ಗಣ್ಯರಿಗೆ ಶಾಲದ ಮಾನಾದಿಗೆ ನೆಂಪದ ಕಾಣಿಕೆನ ಈ ಕಾರ್ಯಕ್ರಮದ ಸಾರಥಿಲು ಸಂದಾಯಿತ ಮಲ್ತೊಂದುಲೇರೆ ಅಂಚೆನ ನಮ್ಮೊಟ್ಟಿಗೆ ನನ್ನ ದುಂಬುಗು ಒರಿ ವಿಶೇಷವಾದ ಚಿತ್ತಿನ ಗಣ್ಯೆ ಬೊಕ್ಕ ಬಿನ್ನೇರ್ ಜೊತೆ ಆತೇರು ಅರೆಣ ನನ್ನ ಕೆಲವೇ ನಿಮಿಷಡ್ ಈ ವೇದಿಕೆಡೆ ಎದುಕೊಂಡ್ರಲ್ಲ ಅಂಚನೆ ಆತ್ಮೇರೆ ಶ್ರೀ ಮಹಾಶ್ರೀ ಡಾಕ್ಟರ್ ಆನಂದ್ ಗುರೂಜಿ ನನ್ನ ಒಂತೆ ಪೊರ್ತುಡು ನಮ್ಮ ಈ ವೇದಿಕೆಡೆ ಜೊತೆ ಆಪೇರು ಮಹರ್ಷಿ ವಾಣಿ ಕಾರ್ಯಕ್ರಮದ ಮೂಲಕ ಲೋಕ ಪ್ರಸಿದ್ಧಿ ಪಡೆತೇನ ಚಿತ್ತಿನ ಒರಿ ಚಿಂತಕೆ ಅಂಚೆನೆ ಧಾರ್ಮಿಕ ಮುಂದಾಳು ಅರ್ನ ದಿವ್ಯ ಉಪಸ್ಥಿತಿ ಇನಿತ ಈ ಕಾರ್ಯಕ್ರಮದ ವಿಶೇಷವಾದ ಚಿತ್ತಿನ ಸ್ಪರ್ಶ ಬಂದ್ರೆ ನಮ್ಮ ಪಿಲಿಪರ್ಬ ಈ ಎಸಳು ನಾಲ್ ಮಸ್ತ್ ಜನ ದಾನಿಲು ಈ ಕಾರ್ಯಕ್ರಮಕ್ಕೆ ಸಾಕಾರ ಕೋರ್ತೇರೆ ವೇದಿಕೆಡೆ ನಮ್ಮ ಬಾಲಣ್ಣೆ ಬೊಕ್ಕ ಈಶ್ವರ್ ಪ್ರಸಾದ್ ರೆಡ್ಡಿ ಜನ ಒಲ್ಲೇರು ನಮ್ಮ ಡಾಕ್ಟರ್ ಶ್ರೀ ಕೆ ಪ್ರಕಾಶ್ ಶೆಟ್ರ್ ಬಾರಿ ಮಲ್ಲ ಮಟ್ಟದ ಸಹಕಾರಣ ಈ ಎಸಲ್ ನಾಲ್ಕು ಕೊಡ್ತೇರು ಅರೆಗೆ ವಿಶೇಷವಾದ ಕೃತಜ್ಞತೆ ಇದ್ದೇನೆ ಸಲ್ಲಿಕೆ ಮಲ್ತೊಂದು ದಯ ಮಲ್ತದ ಬಾಲಣ್ಣಕ್ಕೆ ಬೊಕ್ಕ ಈಶ್ವರ್ ಪ್ರಸಾದ್ ಕೊಂಚ ಜೋರಾದ ಕೈ ತಾಟಿಕೊಡು ಮಾತೇರ್ಲ ನಮ್ಮ ನಾಡಗೊಬ್ಬದ ಉರಿಪುಗು ಬೋಡಾದು ವೇದನ್ನೊಟ್ಟಿಗೆ ಸಹಕಾರ ಕೊಡ್ತೇನೆ ಅನ್ಸುತ್ತೇನ ಮಾತೇರಿಗ್ಲ ಸೊಲ್ಮೇಲು ಬಂದ್ರೆ ಮಸ್ತ್ ಜನ ಸಿನಿಮಾ ಕಲಾವಿದರು ನಮ್ಮ ಕುಡ್ಲದ ಕಲಾವಿದರಿಗೆ ಈ ವೇದಿಕೆ ಒಂಜಿ ಅದ್ಭುತವಾದ ಚಿತ್ತಿನ ಅವಕಾಶ ಕೊರೊಂದು ಪಂಡ ಅವ್ ಮಲ್ಲ ಪಾತೇರತ್ ಈ ಬರ್ತಗು ನಮ್ಮೊಟ್ಟಿಗೆ ಎಕಡೆ ದೀಪಕ್ ರೈ ಬೈದೇರು ಅಂಚನೆ ಯತೀಶ್ ಬೈಕಂಪಾಡಿ ಅಂಡ್ ಪೇಜಾವರ್ರೆ ಇತ್ತ ಸೂಫ್ರಮ್ ಸೋತ ಕುಡಂಜ ಮೈನ್ ಪಿಲ್ಲರ್ ಬರ್ರೆ ರೆಡಿ ಆತೇರು ಏರೊಂದು ಅಂದಜಾಂಡ್ ಇರಗೆ ಅಂಚಾದು ಬಂದಲೆ ನಮ್ಮ ತುಳುನಾಡದ ಪುಟಿನಂಚಿತ್ತಿನವರಿ ಕಲಾವಿದೆ ನಾಟಕ ಕಲಾವಿದೆ ಆದಿತ್ತೊಂದು ಬಲೆ ತಲಿಪಾಲೆದ ಮುಖಾಂತರ ಲೋಕಪಗಾರ್ತೆಯನ್ನು ಪಡೆದು ಇಡೀ ಕರ್ನಾಟಕ ಮಾತ್ರ ದೇಶ ನಮ್ಮ ಕಡಲ ನಗರಿ ಕುಡ್ಲಗ್ ತಿರ್ಗದ ತೂಪಿಲಕ ಮಲ್ದಿನಂಚಿತ್ತಿನ ಅದ್ಭುತ ഒരു ಬರಹಗಾರೆ ನಿರ್ದೇಶಕೆ ಅವು ಬೇತೇರ್ಲತ್ ನಮ್ಮ ಮುಖ್ಯದ ಜೆ.ಪಿ. ತುಮಿನಾಡ್ ಮಾತೇರ್ಲನ್ ಜೋರಾದ ಕೈತಾಡಿದೊಟ್ಟಿಗೆ ವೇದಿಕೆಗೆ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲೆ ಜೆ.ಪಿ. ತುಮಿನಾಡ್ ಹಲೋ ಅಂಚೆನ ಒಟ್ಟಿಗೆ ಕಲಾವಿದರಾದ ಪುನಂಚಿತ್ತಿನ ಶಾಮಿಲ್ ಬಂಗೇರ ನಮ್ಮೊಟ್ಟಿಗುಲ್ಲೇರು ವೇದಿಕೆ ಬಡ ಬಂದು ವಿನಂತಿ ಮಲ್ತೊಂದಲ್ಲ ಅಂಚೆನ ವಿನಾಯಕ್ ಆಚಾರ್ಯ ಇರ್ಲ ವೇದಿಕೆ ಜೊತೆ ಅವಡು ಬಂದ್ರೆ ನಮ್ಮ ಸಿನಿಮಾ ರಂಗ ಅಂದ್ ಪನ್ನಗ ಅವೇತೋ ಜನ ಮಲಮಲ್ಲ ಕಲಾವಿದರು ನಮ್ಮ ಸಿನಿಮಾ ರಂಗಡುಲೇರು ಅವು ಸ್ಯಾಂಡಲ್ವುಡ್ ಆದುಪ್ಪು ಬಾಲಿವುಡ್ ಆದುಪ್ಪು ಬೇತೆ ಬೇತೆ ಕ್ಷೇತ್ರ ನಮ್ಮ ಮಾತೇರ್ಲ ತೂವೊಂದುಲ್ಲ ಇನಿತ ದಿನ ಕುಡ್ಲದ
ಪ್ರತಿಭೆಲು ಎಂಚಿನ ಅಂದು ಪನ್ಪನ ನಮ್ಮ ಮಾತ ಕಡೆಟ್ಲ ತೂವೊಂದುಲ್ಲ ಆ ಸಾಲಗೆ ಸೇರೊಂದು ಪುನಂಚಿತ್ತಿನ ಕುಡೊಂಜಿ ಪುದರ್ ಅವು ಜೆಪಿ ತುಮಿನಾಡು ಎಂದು ನಮಕ್ ಮಾತೆರೆಗ್ಲೊಂಜಿ ಖುಷಿ ಉಂಡು ದಾಗೆಂದು ಕೇಂಡ ಸೂಪ್ ಫ್ರಮ್ ಸೂಪ್ ಪನ್ಪನಂಚಿತ್ತಿನ ಸಿನಿಮಾ ಇಡೀ ಒಂಜಿ ಇಂಡಸ್ಟ್ರಿನ್ ಗದ್ದದು ನಮಕ್ ಮಾತೆರೆಗ್ಲ ತಿರಿದುಂಡು ಒಂಜಿ ಬಾರಿ ಮಲ್ಲ ಮಟ್ಟದ ಕಲೆಕ್ಷನ್ ಲಾದು ಮಾತ ಕಡೆಟ್ಲ ಒಂಜಿ ರೆಕಾರ್ಡ್ ದಾಖಲೆ ಮಲ್ತುದು ಆ ಸಿನಿಮಾದ ರೂವಾರಿ ಜೆಪಿ ನಮ್ಮೊಟ್ಟುಗೊಳ್ಳಿರು ಅರೆಗೆ ಈ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಈ ವೇದಿಕೆಗೆ ಆತ್ಮೀಯವಾಯನಂಚಿತ್ತಿನ ಸ್ವಾಗತ ಸುಸ್ವಾಗತ ಅನ್ಕೊರೊಂದುಲ್ಲ ಆಯ್ತೊಟ್ಟಿಗೆ ನಮ್ಮೊಟ್ಟಿಗೆ ವೇದಿಕೆ ಶಾಮಿಲ್ ಬಂಗೇರ ಕಲಾವಿದರು ನಮ್ಮೊಟ್ಟುಗೊಳ್ಳಿರು ವಿನಾಯಕ್ ಆಚಾರ್ಯುಳ್ಳೇರು ಇರುವರೆಗ್ಲ ನಮ್ಮ ಈ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ವತಿರ್ದು ಆತ್ಮೀಯವಾಯನಂಚಿತ್ತಿನ ಸ್ವಾಗತ ಅನ್ಬೇಕೋರ ಸಲ್ಲಿಕೆ ಮಲ್ತಂದು ನನ್ನದೊಮ್ಮಗ ವೇದಣ್ಣೆ ಶಾಲದ ಗೌರವನರಿಗೆ ಸಲ್ಲಿಕೆ ಮನ್ಕೊಡು. ಅಂದರೆ ನೆಕಡೆಗಳು ಗೌರವ ಮಲ್ತಾ ಯತೀಶ್ ಬೈಕಂಪಡಿ ಎರಡನೇ ಕಡೆ ಗೌರವ ಮಲ್ತ ಆರ ಕುಡ್ಲ ಪ್ರತಿಷ್ಠಾನದ ಸದಸ್ಯರು ಅದುಲ್ಲೇರು ಬಯ್ಯ ಮುಟ್ಟಲೆ ಬರೊಂದಿಲ್ಲೇರು ನಮ್ಮೊಟ್ಟಿಗೆ. ವೇದಿಕೆಡೆ ನಮ್ಮ ಕಾರ್ಯಕ್ರಮದ ರೂವಾರಿ ಏನಂಚಿತ್ತಿನ ವೇದಣ್ಣೆ ಅಂಚನೆ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಗುರ್ಕಾರ್ಲು ದಿವಾಕರ್ ಪಾಂಡೇಶ್ವರ್ ಮಾತೆರ್ಲ ಜೊತೆಯಾದ ಗೌರವನ ಸಂತಾಯಿತ ಮಲ್ತೊಂದುಲ್ಲೇರೆ. ಅಂಚನೆ ಬಂದುಲೆ ನಮ್ಮ ಜೆಪಿ ತುಮಿನಾಡು ಇತ್ತೆ ಒಂಜಿ ರಡ್ಡು ಪಾತೇರುವೇರು ಎಡ್ದು ಕೊಂಜಿ ಡೈಲಾಗ್ ಪನ್ಪೇರ ನಮ್ಮ ಶಾಸಕರು ಪನ್ನೊಂದುಲ್ಲೇರು ಅರಗಿತ ಟೆನ್ಷನ್ ಉಂಡು ಇಂಚಿ ಮೋನೆ ಬಾಡ್ನ ಅಂಚಿ ಮೋನೆ ಬಾಡ್ನ ಅಂದ್ ಒಂಚಿ ಒಂಚಿ ಅವು ಅಲೆ ಜೆಪಿ ತುಮಿನಾಡು ಈ ನಾಲ್ನೇ ಆವೃತ್ತಿದ ಪಿಲಿ ಪರ್ಬದ ಈ ವೇದಿಕೆಡು ದಾದ ಪನ್ಪೇರಿಂದ ನಮಕೇನ್ಗ ತಿರ್ಗೊಂದೆ ಮಾತಾಡೋಣ ನಿಂಚ ತಿರ್ಗೊಂದು ನಮಸ್ಕಾರ ಮಾತೆರೆಗ್ಲ ಥ್ಯಾಂಕ್ ಯು. ಇನ್ನಿತ್ತೆ ದಸರಾದ ಪರ್ಬದ ಖುಷಿ ಇಟ್ಟು ನಮಕ್ ರಡ್ನೆ ಪರ್ಬ ಮೇಲ್ ಪರ್ಬ ಪಿಲಿ ಪರ್ಬ ಈತ ಮಲ್ಲ ವೇದಿಕೆಗೆ ಎಂಗ್ಲೇನು ಇನ್ವೈಟ್ ಮಂದಿನೇಕ್ ಸುರಕಾದು ಈ ಪಿಲಿ ಪರ್ಬದ ಮಾತೆರೆಗ್ಲ ಹೆಂಗ ತರೆ ತಗ್ಗಾದ ಸೊಲ್ಮೆ ಸಂದ ಒಂದುಲ್ಲ ವೇದಿಕೆಗೆ ಬಂದಾಗ ಒಂಜೆಪ್ಪುನು ಒಂಜಾತ ಜನಕಲ್ ತಿಕ್ಕುವೇರು ಎನ್ನೊಂಜಿ ನಂಬಿಕೆ ಮಾತೆರ್ಲ ಬತ್ತಿನೆಟ್ಟು ಒಂಜಿ 40% ಜನ ಸಿನಿಮಾ ತೂದುಪ್ಪುವೇರು ಬಂದು ಸೂ ಫ್ರಮ್ ಸೋ ಸಿನಿಮಾ ತೂತಾರ ಬಂದು ನಂಬೆ ತೂತಾರತೆ ಥ್ಯಾಂಕ್ ಯು. ಸಿನಿಮಾ ತೋತಿನ ಕೆಲವರ ಕೈದೇರು ಪೋಡಿಗೆ ಥ್ಯಾಂಕ್ ಯು ಸೋ ಮಚ್ ದಾಯಿ ಕೈದೇರು ಪೇರ ಯಾನೆ ಏಪಲ್ಲ ಪನ್ಪು ದಯ ಪಂಡ ಪೋಡಿಗೆ ಆಪುಂಡು ಏನಾಡ ಕೈ ತಿರ್ತಿತ್ತನ ಪೋಡಿಗೆ ಆಪುಂಡು ಅವು ಮೊಕ್ಕಲು ನಲ್ಲ ತೂತಿಜಾರ ಒಂದು ಅಂಚ ತೂವಂದಿನಕ್ಲಿತ್ತ ತೂಲೆ ಜಿಯೋ ಹಾಟ್ಸ್ಟಾರ್ ಉಂಡು. ಥ್ಯಾಂಕ್ ಯು ಸೋ ಮಚ್ ಈತ ಮಲ್ಲ ಕಾರ್ಯಕ್ರಮ ಎಂಗ್ಲೇನು ಲೆತ್ತಿನೇಕ್ ಅಂಚನೆ ಬತ್ತಿನ ಮಾತೆಡ ಇಂಕೊಂಚು ಪಾತೆರ ಅವಕಾಶ ಕೊರ್ನೇಕ್ ಎಂಗ್ಲ ಎಲ್ಯ ತಂಡನು ಎಲ್ಯ ಸಿನಿಮಾನು ಈತ್ ಮಲ್ಲ ಸಿನಿಮಾ ಮಲ್ತೀನಿ ನಮ್ಮ ಜನಕಲು ನಮ್ಮೂರ್ದ ಜನಕಲು ನಿಕ್ಲೆಗೆ ಸುರುಕಾದ ತರೆ ತಗ್ಗಾದ ಸೊಲ್ಮೆ ಸಂದವಲ್ಲ ಎಂಗ್ಲ ತಂಡದ ಬರುವಾದ ಈ ಕಾರ್ಯಕ್ರಮ ಮಾತ ಇಂಚೆನೆ ಸೀಸನ್ ಇದ 4 ಉಂಡು ಎಂಕಲ್ನ ಜೋಕುಲ ಅಪನಡೆ ಮುಟ್ಟ ಪಿಲಿ ಪರ್ಬ ಇಂಚೆನೆ ತರೆದಿರ್ತದೆ ನಡತೊಂದು ಪಡ್ಬಂದು ಈ ಮೂಲಕ ಹಾರೈಸೊಂದುಲ್ಲ. ಥ್ಯಾಂಕ್ ಯು ಸೋ ಮಚ್ ಎಂಗ್ಲೇನು ಇನ್ವೈಟ್ ಮಾಡ್ತೀನಿ. ಥ್ಯಾಂಕ್ ಯು. ಜೆಪಿ ತುಮಿನಾಡು ಬಾರಿ ಪೊರ್ಲುದ ಪಾತೆರ ಅಂಚನೆ ಅರ್ನ ಮೊನೆಡುಪ್ಪನ ಅಂಚೆತ್ತಿನೊಂಜಿ ಆಕರ್ಷಣೆ ಅಂಚನೆ ಆ ತೆಲಿಕೆ ನಿಜವಾದ ನಮಕ್ ಮಾತೆರೆಗಳೊಂಜಿ ಮನಸ್ಸು ಜಿಂಜುಂಡು ನನಾತ್ ಯಶಸ್ವಿ ಚಿತ್ರ ಕೊರ್ಪನ ಅಂಚೆತ್ತಿನ ಯೋಗ ಭಾಗ್ಯನ ದೇವರಿರೇ ಕೊರಡು ನಮ್ಮ ತುಳುವೇರ್ನ ಪುದರ್ನ ನನಾತ್ ಮಿತ್ತರ ಕೊನ್ಪನ ಅಂಚೆತ್ತಿನ ಅವಕಾಶನ ದೇವರು ಒದಗಾಡ ಪಣದು ಮಾತೆರ್ಲೊಂಜಿ ಆಶೀರ್ವಾದದ ಕೈತಾಟಿನರೇ ಕೊರಡು ಪಂದನಿಕಳ ವಿನಂತಿ ಮಲ್ತೊಂದುಲ. ಜೆಪಿ ಅಣ್ಣ ಒಂಜಿ ಚೇಂಜ್ ಆಂಡ್ ಯಾನ್ ಡೈಲಾಗ್ ಬಂಡ್ರೆ ಪಂಡೆ ಜವಣೀರು ಚೇಂಜ್ ಮಂತೀರ್ ಮೂಲು ದಾದ ಪಂಡ ಅವು ಡಂಗ್ಸ್ ಅಂತ ಒಂಜಿ ಸ್ಟೆಪ್ ಅಣ್ಣ ನಲಿಪ ಹೊಡ್ಗಿರೇನ್ ಅಂದು ವ್ಯಾರ್ಲೊಲ್ಲಿ ರೈಕ್ ಬನ್ನಿ ರಡ್ಜನ್ ಒಟ್ಟಿಗೆ ಅದು ಎದುರು ಅಂದು ಯಾರು ಎತ್ತಿನಕ್ಕೆ ಬನ್ನಿ ಅಂದು ಸಾಂಗ್ ರೆಡಿ ಆದ ಆತ ನೋಲು ಎಡೆಕರ್ಲಿ ಪತ್ತನೆ ಬಂದಲ್ಲ ನಮ್ಮ ಡಾನ್ಸ್ ಅಂತೇಮ್ ಸಾಂಗ್ ತೂತ ಇಡೀ ಮಾತ ಕಡೆಟ್ಲ ಬಾರಿ ಫೇಮಸ್ ಆತನು ಅವೇನು ಕೊರಿಯೋಗ್ರಾಫರ್ ಮಲ್ದಿನ ಜವಣೆ ಮೇರ್ ವಿನಾಯಕ್ ಆಚಾರ್ಯ ಜೋರಾದ ಕೈ ತಾಟಿಕೊಳ್ಡಾರ ಈಗ ವಿನಾಯಕ್ ರಡ್ಜನ್ ಎದುರು ಬಲ್ಲಿ ಶಾಮಿಲ್
ಓಕೆ ಮಾತಾ ರೆಡಿಯಾ? ಓಕೆ ಮಾತ ಒಂಜಿ ಆತ ಜೋಶ್ ಬೊಕ್ಕ ಆತ ಒಂಜಿ ಸ್ಪಿರಿಟ್ ಕೊರ್ಪನ ಸಾಂಗ್ ಡ್ಯಾನ್ಸ್ ಆವೊಂದುಂಡು ಅವರ ಮಾತೇರ್ಲ ರೆಡಿ ಇಂದು ಬನ್ನೋಡು. ರೆಡಿ 1 2 3 ಓಕೆ. ಹಲೋ ಹಲೋ ಸೊಲ್ಮೇಲು ನವನೀತ ನೇಪಾಳ ಬಂದ್ಪೇರೆ ಆಮೇಲೆ ಮೊನ್ನೆ ಪಾಡು ನೆಲ್ಪೇರೆ ಜೆಪಿ ಅಣ್ಣ ಅಲ್ಲ ನವನೀತ ನಮ್ಮ ಮೂಲ ಆಮೇಲೆ ಮೊನ್ನೆ ಪಾಡು ನೆಲ್ಪೇರೆ ಬಂದೊಂದುಲ್ಲೇರಿ. ನಿತೇಶ್ ಹಾ ಇತ್ತೆ ಭಾವ ಬಂದರು ಪದಕ್ಕೆ ಹಾ ಮರಣೆ ಪುತ್ತೂರ್ದ ಬಿಲಿಗೊಬ್ಬುಡ್ಲ ಅವೇ ಪದಕ್ಕೆ ಬೇದ ಬೇದ ತಂಡದಕ್ಕೂ ನಲ್ದೆ ಅಂದೆ ಇತ್ತೆ ಆ ಪದದ ಸಿನಿಮಾದಕ್ಕೂ ಬೈತೇವೆ ಅಂದೆ ಆ ಪದಕ್ಕೆ ಅವೇ ಪದಕ್ಕೆ ಹಾ ಪಿಲಿಷ್ಟ ಕೊಡಕ್ಕೆ ಲೆಂಚ ನಲ್ಪಿருந்து ತೂಪಿನೊಂದಿ ನಿರೀಕ್ಷೆ ಹಾ ವಾವ್ ಒಂದು ಖಂಡಿತವಾದ ಅಕೆಲ್ಲ ಮಧ್ಯಗೆ ಪಿಲಿ ತಕ್ಕುಲ್ ನಲ್ದೇರಿಗೆ ಅಕೆಲ್ಲ ಮಧ್ಯಾಗ ಅಕ್ಕುಲೇ ಪಿಲಿ ಎಂಚ ನಲ್ಪಿರುತ್ತಾರ ತೂವಡು ಖಂಡಿತವಾದ ದಾದೊಂದು ಕೇಂಡ ನವನೀತನ್ನೇ ಪಂಡ ಒಂಜಿ ದಾದಂಡಲ ವಿಶೇಷವಾಯಿನ ಅಂಚೆತ್ತಿನ ಒಂಜಿ ಟಾಸ್ಕ್ ಅನ್ನು ಕೊರ್ಪೇರೆ ಇತ್ತ ನಿಕ್ಲೆ ಕೊರ್ನೆ ದಾದ ಕೆಂಡ ಆ ಪದ್ಯಗೆ ಭಾವ ಬಂದರಿಗೆ ಪಿಲಿತ ಇಷ್ಟಪಡಿ ಆರು ಪಣ್ಣ ಇಂಕ್ಲೆಗಳ ಅರ್ಥ ಆಪುನ್ ಅರ್ಥ ಹೀರ ಇಂಕ್ಲೆಗ ಸರ್ ದಾದ ಬಂಡ ಮೇರೆ ಡ್ಯಾನ್ಸ್ ಲಮನ್ ಪೇರು ಎಡ್ಡೆ ಪಿಲಿನ ನರಿಪೇರು ಈತ ಮಲ್ಲ ವೇದಿಕೆಗೆ ಬರ್ತದೆ ಎನ್ನ ಪಿಲಿನ್ ತೋಡೊಂದಿಜ್ಜಿ ಮುಲ್ಪೈತಿನ ಹಾಕಲು ದಯಮಲ್ತ ದಾರು ಉರಿಯ ನಲಿಪಾಡು ಮಾತೆರ್ಲ ಒಂಜಿ ಜೋರ ತಾಟಿಗೋರ್ಲಿ ಮೇರೆಗೊಂಜಿ ಥ್ಯಾಂಕ್ ಯು ಓಕೆ ಚಪ್ಪಾಳೆ ಮಾತಾಡಲ್ಲ ಕ್ಲಾಪ್ 1 2 1 2 ಸೊಲ್ಮೇಲು ವಿಶೇಷವಾದ ಬಾರಿ ಪೊರ್ಲು ನಮಕ್ ಮಾತಾರಿಗಳ ಮನರಂಜನೆ ಕೊರಿಯರು ನಮ್ಮ ಜೆಪಿ ಎಣ್ಣೆ ಬಕ್ಕ ವಿನಾಯಕ್ ಆಚಾರ ರಡ್ಜನಕ್ಲ ಬಕ್ಕೋರನ್ ಜೋರಾದ ಕೈತಾಟಿ ಕೊರೋಡು ಮಾತೇರ್ಲ ಸೊಲ್ಮೇಲು ನಮ್ಮ ಬೇದಂಡ ನಿಮಿತ್ತ ಮೋಕೆದಿದು ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದಲ್ಲಿ ಎಪ್ಪು ಗೋಕೊರ್ದು ಬೈದಿನ ಅಂಚೆತ್ತಿನ ನಿಕ್ಲೆ ಮಾತೆರೆಗ್ಲ ಸೊಲ್ಮೇನ ಸಂದಾಯತ ಮಂತೊಂದಲ್ಲ ಸೊಲ್ಮೇಲು ಜೆಪಿ ತುಮಿನಾಡು ಅಂಚನೆ ವಿನಾಯಕ್ ಆಚಾರ್ಯ ಅಂಚನೆ ನಮ್ಮೊಟ್ಟಿಗೆ ಜೊತೆ ಅಂಚೆತ್ತಿನ ಶಾಮಿಲ್ ಬಂಗೇರ ಮೂವರೆಗ್ಲ ಸೊಲ್ಮೇನ ಸಂದಾಯತ ಮಂತೊಂದಲ್ಲ ಅಂಚೆ ನಮ್ಮೊಟ್ಟಿಗೆ ರಾಜೇಂದ್ರ ಕುಮಾರ್ ಜನರಲ್ ಮ್ಯಾನೇಜರ್ ಯೂನಿಯನ್ ಬ್ಯಾಂಕ್ ಆಫ್ ಇಂಡಿಯಾ ಕುಡ್ಲ ನಮ್ಮೊಟ್ಟಿಗೆ ಜೊತೆ ಆದುಲ್ಲೇರು ಉಪಸ್ಥಿತಿಯನ್ನು ಗೌರವಿಸುವ ಒಂದು ನಮ್ಮ ಪಿಲಿಪರ್ ಬಗ್ಗೆ ಆತ್ಮೀಯವಾದ ರಾಜೇಂದ್ರ ಕುಮಾರ್ ಸರ್ ತಮ್ಮನ್ನು ಆತ್ಮೀಯವಾಗಿ ವೇದಿಕೆಗೆ ಸ್ವಾಗತಿಸ್ತಾ ಇದ್ದೇನೆ. ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಈ ವೇದಿಕೆ ನಮ್ಮೊಟ್ಟಿಗೆ ಯೂನಿಯನ್ ಬ್ಯಾಂಕ್ ದ GM ಜನರಲ್ ಮ್ಯಾನೇಜರ್ ಶ್ರೀಯುತ ರಾಜೇಂದ್ರ ಕುಮಾರ್ ಜೊತೆ ಒಂದು ಮಾತೇರ್ಲ ಅರಣ ಆತ್ಮೀಯವಾದ ಈ ವೇದಿಕೆಗೆ ಸ್ವಾಗತ ಮನ್ಪಡು ಬಂದ ವಿನಂತಿ ಮಲ್ತೊಂದಲ್ಲ. ಬಂದುಲೆ ಕಾಂಡಿರ್ದಿಂಚ ಅವೇತೋ ಜನ ನಮ್ಮ ಕುಡ್ಲದ ಜಿಲ್ಲೆದ ರಾಜ್ಯದ ಖ್ಯಾತನಾಮ ವ್ಯಕ್ತಿಲಿ ಈ ವೇದಿಕೆ ಬೈದೇರು ಅವು ಸಿನಿಮಾ ನಟೇರ ಆದುಪ್ಪು ನಿರ್ದೇಶಕರ ಆದುಪ್ಪು ಅತ್ತ ನಂಡ ರಾಜಕೀಯ ಮುಖಂಡರ ಆದುಪ್ಪು ಈ ಪೊರ್ತುಗು ನಮ್ಮೊಟ್ಟಿಗೆ
ಬರೊಂದುಪ್ಪುನಾರು ಬ್ಯಾಂಕಿಂಗ್ ಕ್ಷೇತ್ರದ ಮಲ್ಲ ಸಾಧಕರು ಶ್ರೀಯುತ ರಾಜೇಂದ್ರ ಕುಮಾರ್ ಅವರಿಗೆ ಆತ್ಮೀಯವಾದ ಶಾಲದ ಮಾನಾದಿಗೆ ಎದುಕೊಂದಲ್ಲ. ಧನ್ಯವಾದಗಳು ಶ್ರೀಯುತ ರಾಜೇಂದ್ರ ಕುಮಾರ್ ಸರ್ ಅವರಿಗೆ. ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಈ ವೇದಿಕೆ ತಮ್ಮ ಉಪಸ್ಥಿತಿಗೆ ಸೇರಿರುವ ಸರ್ವರ ಪರವಾಗಿ ಪ್ರೀತಿಯ ಧನ್ಯವಾದವನ್ನ ಸಲ್ಲಿಸ್ತಾ ಇದ್ದೇವೆ. ಸೊಲ್ಮೆಲು ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಪಿಲಿಪರ್ಬ ಬಂದುಲೆ ಇದೇನೆಟ ವೇದಿಕೆ ನಾಲ್ ತಂಡ ವೇದಿಕೆ ಬತ್ತಂಡು ನನ್ನದೊಂಬುಗು ಆಜಿ ತಂಡ ವೇದಿಕೆ ಬತ್ತದು ನಲಿಕೆದ ಪ್ರದರ್ಶನ ಕೊರ್ರಂಡು ಅಂಚಾದ ನನ್ನ ದುಂಬುದ ಈ ಲೇಸ ಸುಧಾರಿಕೆ ನಿರೂಪಣೆಗೆ ರಡ್ಡು ಜನ ಕುಡ್ಲದ ಪೆರ್ಮೆದ ನಿರೂಪಕರು ಅದ್ಭುತ ಸ್ವರಮಾಧುರ್ಯ ನಿರೂಪಕರಾದ ಚಿತ್ತಿನ ಸನ್ಮಿತ್ರೆ ಸಾಹಿಲ್ ರೈ ಬೊಕ್ಕ ಶರ್ಮಿಳಾ ಅಮೀನ್ ನಿತ್ಯ ನಿರಂತರವಾದ ಮಲಮಲ್ಲ ವೇದಿಕೆ ಬೊಕ್ಕ ಕಾರ್ಯಕ್ರಮನ ಮಲ್ತೊಂದು ಚಿತ್ತಿನ ಒಂಜಿ ಪುಗಾರ್ತೆ ಪಡೆಯನ ಚಿತ್ತಿನ ನಿರೂಪಕ ಮಿತ್ರರು ಸಾಹಿಲ್ ರೈ ಬೊಕ್ಕ ಶರ್ಮಿಳಾ ಅಮೀನ್ ಇರುವರೆಗೂ ಒಂದು ಜೋರಾದ ಕೈತಾಟಿದೊಟ್ಟಿಗೆ ಎದುಕೊಂಡು ಬಂದನಿಗಳ ವಿನಂತಿ ಮಲ್ತೊಂದುಲ್ಲ. ನಮ್ಮ ಗೌರವಾಧ್ಯಕ್ಷರು ಬೊಕ್ಕ ಕಾರ್ಯಕ್ರಮದ ರುವಾರಿಲು ವೇದಣ್ಣೆ ರಡ್ಜನ್ಲ ಜೊತೆ ಆದ ಶಾಲು ಪಾರ್ದು ಎದುಕೊಂಡು ಶ್ರೀಯುತ ಸಾಹಿಲ್ ರೈ ಆತ್ಮೀಯವಾದ ವೇದಿಕೆಗೆ ಸ್ವಾಗತ. ಅಂಚೆನೆ ಶರ್ಮಿಳಾ ಅಮೀನ್ ಇರಿಗ್ಲ ಸ್ವಾಗತನ ಸಂದಾಯಿತ ಮಲ್ತೊಂದು ನನ್ನದೊಂಬಗು ಸಾಹಿಲ್ ಬೊಕ್ಕ ಶರ್ಮಿಳಾ ಅಮೀನ್ ರಡ್ಜನ ಅದ್ಭುತವಾದ ಈ ಕಾರ್ಯಕ್ರಮ ದುಮ್ಮುಕೊಂಡು ಪೇರು ಅಂಚಾದ ವೇದಿಕೆನ ಅಕ್ಲೆಗ್ಯಾನ ಹಸ್ತಾಂತರ ಮಲ್ತೊಂದಲ್ಲ ನಮ್ಮೊಟ್ಟಿಗೆ ಸಾಕಾರ ಕೊರೊಂದಪ್ಪ ನಂಚೆತ್ತಿನ ಮಾತೆರೆಗ್ಲ ಬೊಕ್ಕರ ಸೊಲ್ಮೇನ ಸಂದಾಯಿತ ಮಲ್ತೊಂದು ಎನ್ನ ಪಾತೆರನ ಎಡೆಗೆ ಮುಗಿತೊಂದಲ್ಲ ಮಾತೆರೆಗ್ಲ ಸೊಲ್ಮೆಲು. ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಅರ್ಪಣೆ ಮಲ್ಪುನೊಚ್ಚಿನ ಪಿಲಿ ಪರ್ಬ ರಡ್ ಸರ್ತೆ 25 ಬಾರಿ ಪುರ್ಲುಡು ನಿರೂಪಣೆ ಮಲ್ತೆರು ನಿತೇಶ್ ಎಕ್ಕಾರ್ ಮೇರೆ ನಿಕಲ ಮಾತಿರ್ನಲ್ಲ ಜೋರಾಯಿನ ಚಪ್ಪಾಳೆದ ಒಂಜಿ ಗೌರವ ಬರುಡು. Check, check, test, test, check, volume, check, test. Check. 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 ಸೊಲ್ಮೆಲು ನಿತೇಶ್ ಹೆಕ್ಕಾಡ್ ಮೇರೆಗ ತುಳುನಾಡು ಸತ್ಯ ಧರ್ಮದ ಬೂಡು ಇಂಚಿತ್ತಿನ ತುಳುದ ಮಣ್ಣದ ಒಂಜಿ ಪೊರ್ಲುದ ಕಲೆ ಎಂದು ಪಂಡ ನಮ್ಮ ಪಿಲಿವೇಶಗೂ ಈ ಪೊರ್ಲುದ ಭವ್ಯ ವೇದಿಕೆಯನ್ನು ಕೊಡ್ತಿನಕಲು ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದಕಲು ಸೇರ್ಚಿನ ಪಿಲಿ ಪರ್ಬ ರಡ್ಡು ಸಾರತ್ತ ಇರತ್ತೈನೇಕ್ ಸ್ವಾಗತ ಸುಸ್ವಾಗತ. ಬಾರಿ ಪೊರ್ಲುದ ಅಟ್ಟನದ ಕಾರ್ಯಕ್ರಮ ಮಾತೆರ್ಲ ಕಾತೊಂದು ಪಿಲಿಕುಲು ಏಪ ಬತ್ತು ವೇದಿಕೆಡ್ ಪಜ್ಜೆ ಪಾಡುವ ಅಂದು ಪಡದು ಅಣ್ಣ ಒಂಜಿ ಪಾತೆರ ಶರ್ಮಿಳಾ ವೇದಿಕೆಡ್ ಏತ್ ಪಿಲಿಕುಲು ಬರ್ಪಾದಂದು ಗೊತ್ತಿಜಿ ಅಣ್ಣ ನಿಜವಾಯಿನಂಚಿನ ಪಿಲಿಕುಲು ಎಂತ ಓಡುಂದಾಂಡ ಹೊರ ವೇದಿಕೆಯನ್ನು ತೋಡು ತುಲೆ ನಾವು ಮಾತ ತುಳುನಾಡದ ತುಳುವೇರು ಸೇರ್ದಿನಂಚಿನ ವೇದಿಕೆ ನಿಜವಾಯಿನಂಚಿನ ಪಿಲಿಕುಲು ಉಂಡಾಯಿನಂಚಿನ ವೇದಿಕೆ. ಸಂಚನೆ ಇತ್ತೆ ಕುಡೊಂಚಿ ತಂಡನೆ ನಮ್ಮ ಲೆಪುನಂಚಿನ ಪೊರ್ತು ಈ ತಂಡದ ಬಗ್ಗೆ ಪನೊಡುಂದಾಂಡ ಈ ತಂಡ ಶುರುವಾದ 2 ವರ್ಷ ಆಯ್ನಿ ಅಂಡ್ ಈ ಒಂಜಿ 2 ವರ್ಷಡ್ ಜಾನಪದ ಕಲೆ ಸಂಸ್ಕೃತಿ ತುಳುನಾಡದ ಆಚಾರ ವಿಚಾರ ನೆತ್ತ ಬಗ್ಗೆ ಇರ್ನೂದೆಕ್ಕಲ ಹೆಚ್ಚ ಕಾರ್ಯಕ್ರಮ ಮಲ್ತಿನಂಚಿನ ಪೊರ್ಲುದ ತಂಡ ಅಂಚನೆ ಸಾಮಾಜಿಕ ಕ್ಷೇತ್ರ ಉದ್ಯಮ ಕ್ಷೇತ್ರ ಮಾಮಲ್ಲ ಬುಧರ್ ಬೋಳ ಪ್ರಶಾಂತ್ ಕಾಮತ್ ಮೆರ್ನ ಒಂಜಿ ನೇತೃತ್ವಡ್ ನನಲಾತ್ ಸಾಧನೆ ಮಲ್ಪುಡು ಪನ್ಪನ ಒಂಜಿ ನಿಟ್ಟಿಡು ತಯಾರಾತಿನಂಚಿನ ತಂಡ ಚೋರದ ಚಪ್ಪಾಳದ ಮುಖ್ಯ ಖಂಡಿತವಾಗ್ಲ ನಾವು ಮಾತ ನಿರೀಕ್ಷರ್ ಕಾತೊಂದು ಉಪ್ಪುನ ಮಾತಾ ತಂಡಲು ಬತ್ತದ ಅಕಲ ಪಿಲಿಪ ಈ ವೇದಿಕೆ ತೋಜಾವಡ ಒಂದು ಪಣದ ಪಿಲಿ ಪರ್ಬದ ಈ ವೇದಿಕೆಗೆ ಆ ತಂಡನ ಪೆರ್ಮೆಡಲ್ ಎಪ್ಪುನಂಚಿನ ಸಮಯ ಬರ್ಡ್ ಜೋರಾಯನಂಚಿನ ತಾಟಿ ಮೋಕೆಡ್ ಎದುಕೊಂಡ ಕಾರ್ಕಳದ ಕಾರ್ಮಿಕದ ಮನ್ನಡು ಉಂಡಾಯನಂಚಿನ ಪಿಲಿ ಕಾರ್ಕಳ ಟೈಗರ್ಸ್. ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಅರ್ಪಣೆ ಮಲ್ಪುನಂಚಿನ ಪಿಲಿ ಪರ್ಬ 2,25 ನನ್ನ ಬರ್ಪುನಂಚಿನ ತಂಡ ಕಾರ್ಕಳ ಟೈಗರ್ಸ್.
ಪರ್ಬದ ಪಿಲಿ ತಯಾರುಂಡೆ ಪರ್ಬದ ಪಿಲಿತ ಸಮಯ ಇತ್ತೆ ಶುರು ಆಪುಂಡು. ಸಂಪ್ರದಾಯಬದ್ಧವಾದ ಬಾರಿ ಪೊಳ್ಳುಡು ಪಜ್ಜದ ಮಿತ್ತು ಪಜ್ಜೆ ಬಾರದು ನಮ್ಮನ್ನು ಮಾತ ಪಿರಿತ ಲೋಕಗಳು ತೊಂದು పోయినంచిన ಕಾರ್ಕಳ ಟೈಗರ್ಸ್ ಗೆ ಬೇಡೋರ ಜೋರಾಯಿనంచిన ತಾಟಿ ಆಚನೆ ಟೀಮ್ ದ ಗುರುಕಾಲ್ ರಿತ್ತಂಡ ದಮಲ್ತಿದು ವೇದಿಕೆದ ಮಿತ್ತು ಬರಡು ಪನ್ನೋದಕ್ಕೆ ಏನೊಂದಿಲ್ಲ. ಕಾರ್ಕಳ ಟೈಗರ್ಸ್ ಬೋಳ ಪ್ರಶಾಂತ್ ಕಾಮತ್ ಅಭಿಮಾನಿ ಬಳಗ ಬಾರಿ ಒಂಜಿ ಪೊರ್ಲುದ ಪ್ರದರ್ಶನನ ವೇದಿಕೆದ ಮಿತ್ತು ಕೊರಿಯರ್ ಟೀಮದ ಗುರುಕಾಲ್ ರಿತ್ತಂಡ ದಮಲ್ತಿದ ವೇದಿಕೆದ ಮಿತ್ತು ಬರಡು ಪನ್ನೊಂದು ಮೋಕೆಡಕ್ಕೆ ಏನೊಂದಿಲ್ಲ. ಅಣ್ಣ ಪಿಲಿಕುಲ್ ಒಂಚೂರು ಎದುರು ಬರೋಡು. ಎಸ್ ಬಾರಿ ಪೊರ್ಲುದ ಪ್ರದರ್ಶನ ಕೊಡ್ತೇವೆ. ಈ ಒಂಜಿ ಪ್ರದರ್ಶನದ ಬಗ್ಗೆ ಕೆ ಪೇಜಾವಟ್ ಸರ್ ದಾದ ಬನ್ಪರ್ ಗುರ್ಕಾಲ್ರು ಪ್ರಶಾಂತ್ ಕಾಮತ್ ಸಂಶಯ ಬರುವುದುಂಟು ಈತು ವರ್ಷ ನಿಕ್ಕಲು ಈತು ಶೋಭದ ಬಿಲ್ಲಿನ ಪಕ್ಕಂದು ಹೋಲುತ್ತಾರನ್ನ ಸುರುತ್ತ ಪ್ರಶ್ನೆ ಪ್ರಶಾಂತರ ಪ್ರಶಾಂತ್ ಅಭಿಮಾನಿ ಬಳಗ ಈ ಪೊರ್ಲ ಕಂಡದ ಒಜೇ ನಮೂನದ ಒಜೇ ಲಕ್ಕಂತಿನ ಬಾರಿ ಪೊರ್ಲುದ ಒಂದು ಕೂಟಲ್ ಪತ್ತ ಬೈದಾರೆ ಹಿರೇಗೆ ಬಕೀರ ಕೂಟ ತಕ್ಕಲಿ ಸುರುತ್ತ ಸೊಲ್ಲ ಸಂತೆ ಅಂತ ಮಲ್ಪೆ ಆರು ಕಂಬುಲದಾರ ಬರ್ತೇವೆ ಬಡು ಪತ್ತೊಂದು ಸರ್ ಎಂಜಿ ರಟ್ಟು ವಿಷಯ ಪಂಡ್ರೆಂಡು ನಿಕಲ ಗುರುಕುಲಿ ಕೋಚ್ ಉಳ್ಳರಾರೆ ಮಹೇಶ್ ಅಣ್ಣ ದಾವಲ್ತದ ವೇದಿಕೆದ ಮಿತ್ತು ಬರೋಡು. ಮಹೇಶ್ ಅಣ್ಣ ಎರಡು ಬಾರಿ ಕ್ವೆಶ್ಚನ್ ಏನೇರುಂಡಿತ್ತೆ ಮಹೇಶ್ ಮಹೇಶ್ ಮಹೇಶರ ಏತ್ ದಿನ ಪ್ರಾಕ್ಟೀಸ್ ಮಾಡ್ತಾರೆ 1.5 month ಒಂಜರ ತಿಂಗಳು ಒಂಜರ ತಿಂಗಳು ಸೂಪರ್ ಒಂಚಿ ರಡ್ನೆ ತಾದು ಒಂದು ಪುರ ಬೇಲೆ ಪೋಪಿನಕಲ ಕಾಲೇಜ್ ಪೋಪಿನಕಲ ಕೆಲವೇರು ಬೇಲೆರು ಬೋಪೇರು ಕೆಲವೇರು ಕಾಲೇಜ್ ತಕ್ಕಲು ಕೆಲವರು ಬೇಲೆ ತಕ್ಕಲು ಒಂದೇ ಲೆವೆಲ್ ಅಲ್ಲಿ ಬಂದು ಬೈತಾರೆ
ಅವು ವಿಷಯ ಥ್ಯಾಂಕ್ ಯು ಸರ್. ಒಂಜೇಲವೆ ನನ್ನಂಚಿ ಗ್ರ್ಯಾಂಡ್ ರಿಹರ್ಸಲ್ ಯಾಪ ಮಾಡ್ತೀನಿ. ಗ್ರ್ಯಾಂಡ್ ರಿಹರ್ಸಲ್ ವಿತ್ ತಾಸೆ ದೋಲು ದಕ್ಕನ ಒಟ್ಟಿಗೆ ಗ್ರ್ಯಾಂಡ್ ರಿಹರ್ಸಲ್ ಕೊಡ ಬಂದಾರ ಕೋಡೆ ಒಂಜಿ 4 ದಿನ ಮಲ್ದ 4 ದಿನ ಮಲ್ದ 4 ಡೇಸ್. ಸೂಪರ್, ವೆರಿ ಗುಡ್. ಕಂಬುದಾರ ಈಗ ಬಿದ್ದಾರ್ನಾಗ ಒಂಜಿ ಸೊರ ಲೆಕ್ಕ ಅದರತ್ತೆ, ಅವ್ರು ಚೂರು ಲೆಕ್ಕ ಇಲ್ಲಮ್ಮ, ಸ್ವಲ್ಪ ಬಿದ್ದಾರ್ನಾಗ ಯಾಕಂತ ವಾವ್ ವಾವ್ ಸೂಪರ್ ಸೂಪರ್ ಸೂಪರ್. ಅಲ್ಪದ ಸ್ವರ ಲಕ್ಕನೆ ಕಲ್ ಮೇಯ್ಪುರ ಇರ್ಮೇಲ ಒಂದು ಶಾಹಿದೆ ಆತ ಪೊಗ್ಲುದೊಂಜಿ ಸ್ವರನ ಬೊಕ್ಕ 4 ಜನದ ಪೌಲ ಅವು 4 ಜನ ಏನೊಂದು ಗೊತ್ತಾಪುಜಕ್ಕತ್ತೆ ಬಾರಿ 4 ಜನದ ಪೌಲ ಬಾರಿ ದುನ್ನದ ಪೌಲು ಸೋಕುತ್ತಲು ರಂಗ್ ಏನು ಇದ್ದೀನಿ ಮಗ ಕಾರ್ಲ ದಕ್ಕಲೆಲ್ಲ ಉಡುಪಿಡ್ದು ಬೈತಾರ ಎಲ್ಲ ಪಿಲಿತ ರಂಗ್ ರಂಗ್ ಇದ್ದಿನಾರ ಬಲೆ ಮಗ ಉಲ್ಲೇರ ವಿದ್ಯಾರದೆ ಕಾರ್ಲದಾರ ಉಡುಪಿದಾರ ಉಡುಪಿ ಉಡುಪಿ ದೇಪಂಡ ಕೆಲವು ಸಾರಿ ರಂಗಿನ ಬರ ತೂನಾಗ ಕಾರ್ಲದ ಹತ್ರ ಕುಡ್ಲದ ಉಡುಪಿದ ಕುಡ್ಲದ ರಂಗದಾಗ ಇದು ನಾಡ್ಪತ್ತರ ಸಾಧ್ಯ ಹಾಕೊಂಡು ಬಾರಿ ಪುರ್ಲುದ ರಂಗ್ ಅಲ್ಲಿ ಪಕ್ಕ ಪೌಲ ಪಾರ್ದು ಪೌಲಡ್ ಪಲ್ಟಿ ಆಗಿದೆ ಮೂಜಿ ಪಿಲಿಕುಲು ಪೌಲಡ್ ಪಲ್ಟಿ ಆಗಿದ್ರೆ ಏನ್ ಮಗ ಹೊಲಕಂತೀನಿ ಪೌಲ ಪಾರ್ದು ಪಲ್ಟಿ ಆಗಿದ್ರೆ ಹಾಕಲು ಸೂಪರ್ ಸೂಪರ್ ಪಾತ್ರ ಅವೇ ವೆರಿ ಗುಡ್. ಬ್ಲಾಕ್ ಟೈಗರ್ ಪ್ಯಾನಲ್ ಎಟ್ಟಾಗ್ತದೆ ಮಗ ಬ್ಲಾಕ್ ಟೈಗರ್ ಬಾರಿ ಸೂಪ್ ಮಾಡ್ತಿದ್ದಾರೆ, ಮುಡಿ ಬಾರಿ ಸೋಕುಡು ಪಾಸ್ ಮಾಡ್ತಾರೆ ಮುಡಿತಾರೆ. ನನ್ನ ಮರಕಾರದ ಬಾರಿ ಪುರ್ಲುಡು ನಮ್ಮ ಕುಡ್ಲದಾಗ್ಲಿಗೆ ಸೋಜಾತಾರೆ ದೇಪಂಡ ಕುಡ್ಲದ ಪಿಲಿ ಆನಾಗ ಮರಕಾರ ಬಾರಿ ಕಡಿಮೆ ಅವು ಉಡುಪಿಡ ಮಾತ್ರ ಅವು ಆಗ 7 ಪೀಠದ ಮುಟ್ಟ ಕಾಡುಪೀಠದಕ್ಕೂ 7 ಪೀಠದ ಮುಟ್ಟ ಇಷ್ಟಮಾಲಿಂಗೇಶ್ವರದಕ್ಕೂ 5 ಜಾಸ್ತಿ ಅಂಚ ಅದ್ರ ಕೆಲಸ ಇರಬೇಕು ದೇಪಂಡ ಇಗಳು ಕುಡ್ಲ ಉಡುಪಿಗಳ ಜಡ್ಮೆಂಟ್ ಹೋದಾಗ ಈಗಲೂ ಸಿಗಬೇಕು ಆಜಿ 7 ಪೀಠದ ಮರಕಾರನ ಕೆಲಸ ಇರಬೇಕು. ತಾಸೆ ದೋಲ್ ಸೂಪರ್ ಮಗ ವೆರಿ ಗುಡ್ ಪಾತ್ರ ತಾಸೆ ದೋಲು ಪಕ್ಕ ಟ್ರಂಪಿಟ್ ಶಾಯಿಲೆ ಯಾರು ಮನಸ್ಸು ಹೋದಾಗ ಪಕ್ಕಲು 5 ಜನలు ఉండಕ್ಕೆ ಆ ಕುಪ್ಪಿದ ಮುಂಡಾಸ್ ಕಾಟುದು ಬಲಸಾರ ವೈದ್ಯನ ಆತ್ತು ಪೊರ್ಲುಡು ತಯಾರಾದ ಬೈದಾರೆ ಅದೇ ಬಂದ ಗೊತ್ತುಂಡೆ ಆ ಶಿಸ್ತು ಪಕ್ಕ ನನಗಾದ ಮಟ್ಟ ಅವ್ನು ಅಡಿಗೆದ ಕೋರಿದ್ಲೆ ಆಂಡ ಕಣ್ಣಿಗೆ ಒಂಜಿ ಐಸರದ ಬಂಜರದ ವನಸ ಬಲಸದಿರಾಕಲು ವನಸ್ ಮಾಡ್ತದೆ ಅಕಲು ಒರಿಯಾಡ್ದ ಮುಂಡಾಸ್ ಕಾಟುದಿಲ್ಲ ಆ ಮಕ್ಕಳು ಬಲಸುನ ಟೀಮ್ ಓಡು ಅಂಚ ಅನ್ಯನ್ಯಾನ ಬಾರಿ ಶೋಕದ ಮಗ ಈಗಲ್ಲ ತಾಸೆ ದೋಲುದಾರ ಅಂತ ಪಾಕರಚಿ ಈಗ ಆ ಮುಲ್ಪ ಬಂದಾಗ ಆ ದೋಲು ಕೈಪು ಬರೋದು ಕೈಪು ಬಂದುಂಡು ಆ ಕೈಪು ನೋಡಿದ ಅದ್ಭುತವಾದ ಕೊಡ್ತಾರ ಇದೊಂದು ಮಲ್ಲ ಥ್ಯಾಂಕ್ಸ್ ಬರೋದಿಲ್ಲ ದೋಲ್ತಾರೆ ಅವೇ ಆಯ್ತು. ಒಟ್ಟಿಗೆ ದಂಡೆ ಗಲಸದಿ ನೆಟ್ಟೆ ಆಗ್ತದೆ ಪರ್ಪದ ಬಿಲಿ ಬೊಕ್ಕಲ್ ನೆಟ್ಟೆ ಆಗ್ತದೆ ಒಟ್ಟು ಪನ್ಪುನಂಡ ಕೋಆರ್ಡಿನೇಷನ್ ಇಡೀ ಟೀಮ್ದ ಕೋಆರ್ಡಿನೇಷನ್ ನೋಡತ್ತೆ ಸೂಪರ್ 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 ಅವೇ ಬಾರಿ ಶೋಕ ಆಗ್ತದೆ. ನಿಕ್ಲಿಗೆ ದೇವರೆಡ್ಡೆ ಮಾಡ್ಕೊಂಡು ಎಲ್ಲ ಪ್ರಶಾಂತ್ ಕಾಮತ್ತೆ ಪ್ರಶಾಂತ್ ಕಾಮತ್ ಬಳಗ ನಿಕ್ಲಿಗೆ ಎಡ್ಡೆ ಒಂದು ಭವಿಷ್ಯ ಉಂಟು ಆ ಭವಿಷ್ಯದ ಹೊರತಲ್ಲಿ ಪ್ರತಿ ವರ್ಷ ಹೆಂಗೆಲ್ಲ ಪರ್ಪೋಗಿ ಈ ಫಿಲಿಂ ಪದಬಲೆ ಎಡ್ಡೆ ಒಂದು ತಾತೃತ್ವದ ಫಿಲಿಂ ಮಾಡ್ತಾರೆ ಹಾಗೆ ಪದಬಲಿ ಬಂದು ರಿಕ್ವೆಸ್ಟ್ ಮಾಡ್ತಾರೆ. ಸೊಲ್ಮೇಲೆ ಕೆ ಪೇಜವರ ಬಾರಿ ಪೊರ್ಲು ಒಂಜಿ ತೀರ್ಪುಗಾರ ಅದು ಕರೆಕ್ಟ್ ಸೂಕ್ಷ್ಮ ಅಡುತ್ತುದು ಪ್ರತಿ ಒಂಜೆಲ್ಲ ಪೊರ್ಲುದು ತಿರ್ಲದ ಪಾತ್ರ ದೊಟ್ಟುಗು ತೆರೆಪಾದ್ಗೋರ್ನಂಚಿನ ನಮ್ಮ ತೀರ್ಪುಗಾರರ ಕೆ ಪೇಜಾವರ ಮಾಮಲ್ಲ ಜಾನಪದ ವಿದ್ವಾಂಸರಿಗರ ಜೋರ ನಂಚಿನ ತಾಟಿ ಬರಡ ಅಂಚೆನೆ ನನ್ನ ದುಂಬು ಸರಿಯಾಗಿ ನಂಚಿನ ಕಣ್ಣದ ದಿಟ್ಟಿಡು ತೂದು ಒಂತೆ ಅಂಚಿ ಇಂಚಿ ಆದಿತ್ತಿರಲ್ಲ ಅವೇನು ಸರಿಯಾದ ಪನ್ಪನಂಚಿನ ವ್ಯಕ್ತಿ ಎನ್ನ ಗುರುಕುಲು ಗೌರವಾನ್ವಿತ ಕದ್ರಿ ನವನೀತ ಶೆಟ್ರು ದಾದ ಪನ್ಪನ್ ವೇದವ್ಯಾಸ ಕಾಮತ್ಯನ ನೇತೃತ್ವದ ಒಂದು ಕಂಬಳ ಜಪ್ಪಿನ ಮೊಗರ ಕಂಬಳ ಆ ಕಂಬಳದ ಮಗ ಅವರು ಪುನಃ ಕೊಂಬುದ ಸ್ವರ ಆರಂಭಡೆ ತೋಜಿದ್ದು ಬರ್ತೇನೆ. ಆ ಕೊಂಬುದ ಸ್ವರನೇ ಮಾತ ಸಭೆ ಹೊರ ಆ ಪಿಲಿತ ಬಾಯಿ ಹಿಡ್ದು ಉಲಾಯಿ ಬರ್ಪಿನಂಚಿನ ಆ ತಂಡವು ಪಂಪಿನ ನಿರೀಕ್ಷೆ ಇರ್ತದೆ ಅವು ಆರಂಭ ಅಲ್ತಿರ್ದೆ ನಿಕ್ಕೆಲ್ಲ ಟೀಮ್ದ ಅವ್ರು ಹಾಕೊಂದು ಬೈದಿದ್ದವು கொஞ்சம் தாட்டி ಕೊಟ್ಲೆ ಅಲ್ತಿರ್ದೆ ಆರಂಭ ಉಲಾಯಿ ಬರ್ತಾರೆ ಕೊಂಬುದ ಸ್ವರ ತುಳುನಾಡಿದ ಧ್ವಜ
ಐದು ಬೊಕ್ಕ ನಿಖಲ್ನ ಲಾಂಛನ ಧ್ವಜ ಹಿಮ್ಮೇಳದ ಪೂರ ಮುಂಡಾಸ್ ಕಟ್ಟೊಂದು ಪಲ್ಲೆಂಕಿಡು ಪಿಲಿತ ಮಂಡದಿ ಒಂದು ಬರ್ತಾರೆ. ನಮ್ಮ ಸ್ಪರ್ಧಾ ನಿಯಮಡ್ ಸಾಂಪ್ರದಾಯಿಕ ವಿಚಾರೆಲ್ಲ ಉಂಟು. ಸಾಂಪ್ರದಾಯಿಕ ಹುಲಿವೇಷ ತಂಡಕ್ಕೆ ಪ್ರಥಮ ಆದ್ಯತೆ ಐತ ಒಟ್ಟಿಗೆ ಕ್ರಿಯಾಶೀಲತೆ ಮುಂದೆಲ್ಲ ಪರಿಗಣನೆ ಮಲ್ತೊಂದುಲ್ಲ. ಕ್ರಿಯೇಟಿವಿಟಿ, ಹೊಸತನ ನೆಕ್ಕೆ ಸ್ವಾಗತ ಖಂಡಿತವಾಗ್ಲ ಉಂಟು. ಬಹುಶಃ ಒಂದೊಂದು ಹೊಸ ಪ್ರಯತ್ನ ಪಿಲಿತ ಮಂಡ್ಯದಂಚ ಓಪನ್ ದಿಯೋಲಿಯಾ ಪಂಪಿನ ಪ್ರಶ್ನೆಗೆ ಉತ್ತರ ಕೊರ್ಪಿಲೆಕ್ಕ ಐತ ಪಿರವುಡು ಪಿಲಿ ವೇಷಗೆ ಉಪಯೋಗ ಮಲ್ಪುನ ರಡ್ಡು ಮಂಡೇನೆ ಅವೇನು ಮುಚ್ಚೊಂದು ಬೈದಾರೆ. ಐತ ಮಿತ್ತು ಕುಂಟು ಪಾಡದು ಅವೇನು ಪತ್ತೊಂದು ಬೈದಾರೆ. ಅಂಚಾದ ಎದುರು ಸಾಂಪ್ರದಾಯಿಕವಾಯಿನ ಆ ಪಿಲಿ ಮಂಡೇನೆ ಪಲ್ಲೆಂಕಿಡಿದು ಒಂದು ನುಗ್ಗು ಬರ್ತಾರೆ. ಲಟ್ಟೆ, ಆ ಲಟ್ಟೆದ ಅಲಂಕಾರ, ಆ ಲಟ್ಟೆ ಏಪ ಇತ್ತಿನೆಂದು ಕೇಂದ್ರ ತುಂಬು ಗಾಡಿಲ ಇತ್ತಿಜಿ, ಟ್ಯಾಬ್ಲೋಲ ಇತ್ತಿಜಿ, ಅಪ್ಪಗ ಸಬೇಟ್ ತೋಜೋಡು ಬಣ್ಣದ ಲಟ್ಟೆ ಹಿಡ್ಕೊಂಡು ಇದ್ದೀನಿ. ಐದು ಪಕ್ಕ ವಾಹನ ಬರ್ತದೆ, ಐದು ಪಕ್ಕ ಟ್ರಕ್, ಆ ಟ್ರಕ್ಕಿಗೆ ಪ್ರಭಾವಳಿ ಅವೇನು ಪೂರ ಒಂಜೆಗೆ ತೋಜದು ಗುರಿಯಲ್ಲಿ ಲಟ್ಟೆ ಪ್ರಭಾವಳಿ ಅವೇನು ತುಂಬೊಂದು ಬರ್ತಿನ ಶೈಲಿ ಅವು ಮೆರವಣಿಗೆಗೆ ಅಂಕೊಂಡು ವೇದವ್ಯಾಸ ಕಾಮತ್ತಿರ 25,000 ರೂಪಾಯಿದ ಬಹುಮಾನ ಪ್ರತ್ಯೇಕವಾದ ಮೆರವಣಿಗೆ ಪಂಪಿನಂಚಿನ ವಿಚಾರ ದೀತೆ ಮೆರವಣಿಗೆಗಳ ನಿಕಲು ಗಮನ ಕೊಡ್ತಾರೆ. ಎಡ್ಡೆ ಆತಂದೆ ಅಂಚ ಮಾತೆರ್ಲ ಕೈಟ್ಲ ಜಂಡೆ ಸಾಲಾದ ಎದುರು ಅವರು ಜಂಡೆನೆ ದೀದೆ ಸುರುಕು ನಿಕಲು ನಮಸ್ಕಾರ ಮಂದಿರ ಅವಳು ಎಡ್ಡೆ ಆತಂದೆ. ನಿರ್ದೇಶನ ಲಕ್ಕದ ತೋಜೊಂದಿತ್ತು ಧರಣಿ ಮಂಡಲ ವರ್ಮ ನಿಮಿಷ ಅಂತಾರೆ. ಐಟೆ ವೃತ್ತಾಕಾರದ ರಚನೆಲು ಬೇತೆ ಬೇತೆ ನಮ್ನೆದ ಫೋಸ್ ಸ್ಟೆಪ್ಸ್ ಫಾರ್ಮೇಶನ್ ಎಲ್ಲ ಲೆಕ್ಕ ಬಾಡುದು ಬೋಯರು. ಮಸ್ತ್ ಜನ ವಿಡಿಯೋಗ್ರಾಫರ್ ನಮ್ಗೆ ಫೋಟೋಗ್ರಾಫರ್ನ ನೋಡ್ಲೇರಿ, ಯೂಟ್ಯೂಬರ್ಸ್ನ ನೋಡ್ಲೇರಿ. ಮಾತೆಲ್ಲ ಬೆಸ್ಟ್ ಫೋಸ್ ಒಂದು ಕಾತೊಂದುಳ್ಳೇರಿ. ನಿಖಿಲ್ನ ವರ್ಮ ನಿಮಿಷದ ತಂಡಡೆ ಕಡಿಮೆ ಕಡಿಮೆ 40 ನಮ್ನೆದ ವೈವಿಧ್ಯಮಯ ಫೋಸ್ ಹಿಡ್ಕೊಂಡದೆ ಬರೀ ಹಾಕೊಂಡು ಇನ್ನು ಲೆಕ್ಕ ಜಾಸ್ತಿ ಕೊಡುತ್ತೆ ಏದುಂಡು. ಅರಾತ್ ಅಂದಾಜಿ ಮಲ್ದಿಜರು ಬಟ್ ಸುಮಾರು ಉಂಡು ಅಂದಾರು ಪನೊಂದಿಲ್ಲೇರು. ಒಂದು ಬೇತೆ ಬೇತೆ ವಾಹಿನಿ ಲೈವ್ ಆಗುಂಡು ಯೂಟ್ಯೂಬ್ ಬೊಕ್ಕ ತೂಲೆ ಐದು ಬೊಕ್ಕ ಒಂಜೊಂಜೆ ಲೆಕ್ಕ ಬಾಡುದು ಪೋಲೆ ಏತ್ ನಮ್ನೆದ ಫೋಸ್ಲೇನು ಐಟ್ ಗುರುತ್ ಮಲ್ಪರ ಆಪುಂಡು ಬಂಡದು ಬಾರಿ ಪೊರ್ಲಾದ ನಾವು ಕಿನ್ನಿ ಪಿಲಿ ಮರಕಾರ ಕಟ್ಟೊಂದು ನಲ್ದಿನ ಪೊರ್ಲಾತಂಡು ಬ್ಲ್ಯಾಕ್ ಟೈಗರ್ ಪಲ್ಟಿ ಹಾಕದೆ ಪಲ್ಟಿ ಎಡ್ಡೆತ್ತಂಡು ಮುಡಿ ಹಾಕಿನ ಮುಡಿ ಹಾಕುನ ಪುರುಳು ಅವೇನು ನಿಕಲು ತೋಜಾಯಿನ 5 ಎಡ್ಡೆ ಆತಂಡು ದಯಪಂಡ ಐದು ಪ್ರಾಧಾನ್ಯತೆ ಉಂಟು. 10 ಮಾರ್ಕ್ ಮುಡಿ ಹಾಕುನೇಕು ಉಂಟು ಅಂಡ್ ಆ ಮುಡಿ ಹಾಕುನೇಕು 10 ಮಾರ್ಕ್ ಉಂಡು ಪಟ್ಟದ್ದು ಇಡೀ ತಂಡ ಆ ಸಂದರ್ಭದ ಸುತ್ತು ಮಲ್ದಿನ ಆ ಒಂಜಿ ನೃತ್ಯದ ವ್ಯವಸ್ಥೆ ಆ ಮುಡಿ ನೂಕೊಂದು ಬರ್ಪಿನ ಒಂಜಿ ಪ್ರದರ್ಶನ ಎಂಚ ಉಪ್ಪೋಡು ಆ ನಮ್ನೆಡೆ ಮುಡಿ ಹಾಕುನ ದೃಶ್ಯ ಆ ದೃಶ್ಯನ ನಿರ್ಮಾಣ ಮಲ್ತಿನ ಅವು ಬಾರಿ ಪೊರ್ಲಾಡು ಮುಡಿ ಹಾಕದೆ ಒಕ್ಕೊಂಜಿ ಪಲ್ಟಿ ಹಾಕಿದ ನಲ್ತಿನ ಅದನ್ನ ಉಮೇದಲ್ಲ ಮೆಚ್ಚೋಡು ಅರ ಪುದರಿಂಚನ್ನ ಮುಡಿ ಹಾಕಿನ ರಾಹುಲ್ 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 ಅನೀಶ್ ಉಂಟು ಬ್ಲ್ಯಾಕ್ ಟೈಗರ್ ರೋಷನ್ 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 ಬಾಬೂರು ಕುಂದಾಪುರ ಸಾಮಾನ್ಯವಾದ ಬ್ಲ್ಯಾಕ್ ಟೈಗರ್ ಬಂದಾಗ ಕೆಲವರು ಎನ್ನುವ ನಮ್ಮ ಒಲ್ತಾಡಲ್ಲ ಉತ್ತರ ಭಾರತದ ಬೈದಿನ ಕುಲ ಅಂದ್ರೆ ಉತ್ತರನೇ ನಮ್ಮ ಕರಾವಳಿಯ ಉತ್ತರ ಭಾಗದ ಕುಂದಾಪುರದ ಬೈದಿನ ಬ್ಲ್ಯಾಕ್ ಟೈಗರ್. ಪರ್ಪದ ಬಿಲಿ ವಿಷ್ಣು ವಿಷ್ಣು ವಿಶು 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 ಮಕ್ಕಳ ಪುದರ್ದಾಯ ಬಂಪೆ ಬಂಡ ನಿಖಲೆ ಪುರ ವೈಯಕ್ತಿಕ ಬಹುಮಾನ ಈ ವಿಭಾಗಕ್ಕೆ
ಪಂಡ ನಿಖಿಲೆಗೆ ಪಂಡ ವಿಭಾಗ ಈ ವಿಭಾಗಗೂ ಉಂಟು, ಈ ವಿಭಾಗಕ್ಕೆ ಬಹುಮಾನಲು ಉಂಟು. ಅಪಗ ಆ ಕಿಂದಿ ಬಿಲಿ ಏರು ಬ್ಲಾಕ್ ಟೈಗರ್ ಏರು ಬಂಪಿನ ಪುದರ್ ಗೊತ್ತು ಪೂಜಿ ಅಂಚಾದ ಆ ಪುದರ್ ಗೊತ್ತ ಅವನ್ ಬಂಪಿನ ಕಾರಣ ನಿಕ್ಕೆಲ್ಲ ಪರಿಚಯ ಮಾಡಿದೆ. ಭಾರಿ ಪೂರ್ವದ ಪರ್ಫಾರ್ಮೆನ್ಸ್ ಕಾರ್ಲಡ್ದು ಬೈದಾರೆ. ಒಂದು ಉಡುಪಿ ಜಿಲ್ಲೆದ ಬಿಲಿ, ಮೂಜಿ ಜಿಲ್ಲೆದ ಬಿಲಿಕೂರು ಬಾಲ್ಪಡೆ ಒಂದುಂಟು. ಈ ಪರ್ಪಾಡು ಉಡುಪಿ, ದಕ್ಷಿಣ ಕನ್ನಡ, ಬೊಕ್ಕ ಕಾಸರಗೋಡು. ಕಾರ್ಲದ ಗೋಳದ ಪ್ರಶಾಂತ್ ಕಾಮತೆರೆ ಇರೆಗ್ಲಿಂದ ಅಭಿನಂದನೆ ಗೊತ್ತ ಎಲ್ಲೆಲ್ಲ ಅಂಶಲೇನು ತೂಕುದು ತೂಲಿತದು ಬಾರಿ ಪುರ್ಲುದ ವಿಷಯನ ಪಂಡಿರು ನಮ್ಮ ನವನೀತ್ ಶೆಟ್ರು ಹೊರ ಜೋರಾಯಿನ ಚಪ್ಪಾಳೆ ಅಂಚನೆ. ನಮ್ಮ ವೆಂಕಟೇಶ್ ಭಟ್ರು ಈ ಒಂದು ಪರ್ಫಾರ್ಮೆನ್ಸ್ ಬಗ್ಗೆ ದಾದ ಪನ್ಪರ್. ಕಾರ್ಕಳ ಟೈಗರ್ಸ್ ಬೋಳ ಪ್ರಶಾಂತ್ ಕಾಮತ್ ಅಭಿಮಾನಿ ಬಳಗ ಮೊದಲು 20 ನಿಮಿಷ ಆದ ಗೇಮ್ ಉಂತಾನಗನೆ ಪ್ರೇಕ್ಷಕರು ಪಂಪಿಗೆ ಇಂತಾಲ ಪನೊಡುಂಜಿ ಬೊಕ್ಕಲ ಪಂಪಿನ ಮೊಗಲು 20 ಪಂಡೇರೆ ಯಾನ್ ಬೊಕ್ಕಲ ಪಂಪಿನ ದಾದ ಬಣ್ಣದ ಮೆರವಣಿಗೆ ಭಕ್ತಿಗೀತೆ ಸುರುಟು ಅನ್ನ ಕೊಂಬು ಬಣ್ಣಗನೆ ಹೊರ ಮೈ ರೋಮಾಂಚನ ಅಂಡೆ ಐದು ಬೊಕ್ಕ ಭಕ್ತಿಗೀತೆ. ಆ ಭಕ್ತಿಗೀತೆ ಬತ್ತಿನ ಪೊರ್ಲು ಭಾರಿ ಭಾರತ ತಾಸೆ ಡೋಲು ಕೊಂಬು ಟ್ರಂಪೆಟ್ ದಾಖಲು ಬರ್ಪಿನೇ ಒಂಜಿ ಪೊರ್ಲು ಪಿಲಿಕುಲ ಹೆಚ್ಚಿಗೆ ನಿಗುಲು ಸುರುಟು ಬಂದಾಗ ನಿಗಲೆಂತು ಉಪ್ಪಿನೇ ಬಾರಿ ಒಂಜಿ ಪೊರ್ಲು ಬಾರಿ ಮಂಡಾಸ್ಕಂತ ಬಾರಿ ಪ್ರಮೋಟ್ ಬೈದಾರೆ ಬಾರಿ ಪೊರ್ಲುಡು ಉತ್ತೊಂದು ಬೈದಾರೆ ಐದಪ್ಪಿನ ಅವಡು ಭಾರತ ಹೋಗ್ಬಿಟ್ರೆ ಒಂದು ನಿಮಿಷ ಅದು ಏನು ಶಿಸ್ತುಬದ್ಧ ಬಂಡು ವರ ರಪಕ್ಕ ಕಣ್ಣು ಹಂಚಿ ಪಾಡ್ಲೆ ಆ ಕಾಸದೊಂದಾಗ ಉತ್ತುದಿಲ್ಲ ಸ್ಟೈಲ್ ಲೆಕ್ಕ ಆ ತುತ್ತ ಇದ್ದ ಬಕ್ಕಾಗಲ್ಲ ಕೈ ಕಡಿದು ಶಿಸ್ತು ಸಭೆತ ಕೈ ಬಿಡಂದೆ ಕೈ ಕಡಿದು ಸಭೆತ ಶಿಸ್ತು ಅವು ಶಿಸ್ತು ಬರ್ತೀನಲ್ಲ ಖಂಡಿತ ಖಂಡಿತ ಈಗ ಮೆಚ್ಚೊಡಿತ ಅವು ಬನ್ನಗಲಂಚನೆ ಆ ಭಾರತ ಬತ್ತೊಂದು ಪಿಲಿತ ಮಂಡಿನ ಪಲ್ಲೆಂಗಿಡ್ದಿ ಒಂದು ನವೀನ್ ಶೆಟ್ರು ಬಂಡ್ಲೆಕ್ಕ ಸುರು ತೂಪಿನ ಆಂಡಲ ಐಕ ಮಹತ್ವ ಉಂಡು ಆ ಪಲ್ಲೆಂಗಿದ ಆತು ಐಕ ಮರ್ಯಾದೆ ಉಂಡು ಆ ಮಂಡೆಗೆ. ನಮ್ಮ ಮಾತ ಏನು ಊದು ಪೂಜೆ ಇದ್ದು ಊದು ಪೂಜೆ ಮಲ್ತದ ಲೋಬಾನ ಪಾರ್ತಿ ಇನಿ ಮಲ್ತದ ಕೊಡೋದು ಅಂಚೆನೆ ಕೊಡೋದು ದೀಪರ ಡೆಂಪೈಗೆ ಮಹತ್ವ ಎಲ್ಲ ಉಂಡೈ. ಅದೇ ಥರ ಪಲ್ಲೆಂಗಿಡ ಕನಪಿನ ನಮ್ಮ ತೂಪಿನ ಶುರುವಾಂಡಲ್ಲ ಅವು ಕರೆಕ್ಟ್ ಬಾರಿ ಪೊರ್ಲಾಗ್ತದೆ ಬಾರಿ ಸೋಕಾತ. ಜಂಡೆ ಮಾತಿರ್ನ ಜಂಡೆ ಬೀಜ ಒಂದು ಬರ್ಪಿನ ದಂಡಿಗೆ ದಪಿಲಿ ನವೀನ್ ಶೆಟ್ರು ಬಂದ್ಲೆಕ್ಕನೆ ಬಾರಿ ಒಂಜಿ ವೈವಿಧ್ಯಮಯ ಬಾರಿ ಪೊರ್ಲುಡು ಆ ಮಾತ ಪಿಲಿಕುಲ್ಲ ತುಂಬೊಂದು ಬಂದದ್ದು ಆ ದಂಡಿಗೆ ದಪಿಲಿ ಆ ಒಂದುಂಟು ಬಾರಿ ಪೊರ್ಲುಡು ಕನ್ನ ಇದ್ದಾರೆ. ಆ ಜಂಡೆ ಮಾತಾಡಿದೆಲ್ಲ ಇತ್ತಂದ್ರೆ ಧರಣಿ ಮಂಡಲ ಅಪ್ಪೆ ಬಿಲಿತ ಬಾರಿ ಒಂಜಿ ಪೊರ್ಲುದ ಅಭಿನಯ ಬಾರಿ ಪೊರ್ಲುದ ಅಭಿನಯ. ಆ ಮಂಡಲ ಆ ಜನಕ್ಕೆ ಸೂಟ್ ಹಾಕೊಂಡು ಪಿಲಿಕ್ಕೆ ಆ ಪಿಲಿಕ್ಕೆ ಅಭಿನಯ ಎಲ್ಲ ಬಾರಿ ಪೊರ್ಲಾತನು ಮರಿ ಪಿಲಿಲ್ಲ ಈಗ ಎಂತ ಸಾಥ್ ಕೊಡ್ತೊಂಡು ಅವು ಧರಣಿ ಮಂಡಲೋಡು ಬಾರಿ ಪೊರ್ಲುಡು ಮಾತಿರಲ್ಲ ಬಾಕಿದಾಗುಲ್ಲ ಈಗ ಒಂದು ಸಾಥ್ ಕೊಟ್ಟು ಬಾರಿ ಪೊರ್ಲುಡು ಏನ್ಕೊಂಡು ಹೋಗ್ತಾರೆ. ವೈವಿಧ್ಯಮಯವಾದ ಬೇತೆ ಬೇತೆ ನಮ್ಮ ನಡೆ ಆ ತಾಸ ಡೋಲು ಟ್ರಂಪೆಟ್ ದಾಗುಲ್ಲ ಅಂಚೆ ಮಸ್ತ್ ಪದವಿದ್ದೀರ ಆ ಧರಣಿ ಮಂಡಲೋಡು ಈಗ ಬೇತೆ ಬೇತೆ ನಮ್ಮ ನಡಿನಿಗುಲವೇನು ಅಭಿನಯ ಮಲ್ತದ್ದು ಪ್ರಸ್ತುತಿ ಮಲ್ತರ ಬಾರಿ ಪೊರ್ಲಾತಂಡು ಧರಣಿ ಮಂಡಲ 9 ನಿಮಿಷದ ದೆತ್ತೊಂದು ಧರಣಿ ಮಂಡಲದ್ದು ಸರ್ಕಲ್ ಒಂದು ಪಲ್ಟಿ ಪಾಡೊಂದು ಕೋಪಿನ ಭಾರಿ ಪೊರ್ಲಿತ್ತು ಆ ಧರಣಿ ಮಂಡಲೋಡು ಸರ್ಕಲ್ ಆದೊಂದು ಆ ಗ್ಯಾಪ್ಡು ಒರಿಯೇ ಪಲ್ಟಿ ಮಾಡೊಂದು ಪಾಸ ಒಂದು ಆ ಸರ್ಕಲ್ದ ಬೋಪಿ ನಾವು ಭಾರಿ ಪೊರ್ಲಾತನ ಒಂದು ನೆಟ್ಟ ಸುರು ಇನಿ ಭಾರಿ ಪೊರ್ಲಾತ. ಅಪ್ಪೆ ಬೆಲಿತ ಪೌಲ ಆ ಧರಣಿ ಮಂಡಲ ಆಯ ಕೂಡಲೇ ಪೌಲ ಕುಣಿತೋಡುದು ಅಪ್ಪೆ ಬೆಲಿ ಸುರುಟು ಮತ್ತದ್ದು ಪಾಟ್ನ ಒಂಜಿ ಪೌಲ ಬಾರಿ ಎಕ್ಕೆಗಾರಿಕೆ ಅವು ಬಾರಿ ದುನ್ನದ ಎಕ್ಕೆ ಎನರ್ಜೆಟಿಕ್ ಬಂಕದ ಬಾರಿ ದುನ್ನದ ಮರಿ ಬಿಲಿತ ಪೌಲ ಅಂಚನೆ ಅಪ್ಪೆ ಬಿಲಿ ಎಂಚಂಡು ಅಂಚನೆ ಮರಿ ಬಿಲಿತಲ್ಲ ಪೌಲ ಬಾರಿ ಪೊನ್ನುಡು ಬಾರ್ದು ಪೌಲ ಕುಣಿತೋಡು ಮೂಜಿ ಪಿಲಿ 4 ಪಿಲಿ ಪೂರ ಪಿಲಿಗುಲ್ಲ ಲಿಂಬೆ ಪುಳಿಗಟ್ಟ ಬೈದಿನ ಬಣ್ಣಗಾರಿಕೆ ಬಾರಿ ಪುರ್ಲುಂಡು ಬಣ್ಣಗಾರಿಕೆ ಬಾರಿ ಪುರ್ಲುಂಡು. ಬ್ಲಾಕ್ ಟೈಗರ್ದ ಕಸರತ್ತು ಬಾರಿ ಪುರ್ಲಾತದು ನನೊಂದಿದಾಗ ಬರ್ಪಿನ ಬಣ್ಣ 11 ಪಿಲಿಲ್ಲ 16 ಪಿಲಿಲ್ಲ ಅವರ ನಿಗುಲು ಅವು ಬಾರಿ ಪೊರ್ಲಾಗಿರ್ತದೆ. ಐಕೆ ಬದಲಾಗಿರ್ತದೆ ದ್ವಾಸ ಡೋಲ್ದಾಗ ಪೂರ ಇನ್ವಾಲ್ವ್ಮೆಂಟ್ ಬಾರಿ ಸೂಗುತ್ತದೆ. ಅರ್ಥ ಮುಡಿ ಬಾರಿ ಪೊರ್ಲುಡು ಹಾಕ್ಯಾರೆ ಬಾರಿ ಪ್ರಮೋಟ್ ಈಸಿಡಿ ಹೋಗ್ತದೆ. ಅರ್ಥ ಮುಡಿ ಮರಕಾರದ ಬಿಲ್ಲಿ 2 ಬಿಲ್ಲಿ ಆ ಎಲ್ಲೆ ಬಿಲ್ಲ ಮಲ್ಲಾರದ ಮರಕಾರದ 2 ಬಿಲ್ಲ ಬಾರಿ ಪೊರ್ಲುಡು ಹಾಕ್ತಾರೆ. ಕಡೆಗೆ ಮುಕ್ತಾಯ ತಂಡದ ಮಾತ ಟೀಮ್ ವರ್ಕ್ ನೆಕ್ ಮೇರೆ ಒಂಜಿ ಏತ್ ಸಮಯ ನೀವು ಪ್ರಾಕ್ಟೀಸ್ ಮಾಡ್ತಾರೆ ಇದೊಂದು ಒಳ್ಳೆ ಬೋತರ ಬಣ್ಣಕ್ಕೆ ಮುಕ್ತಾಯ ಇಲ್ಲ ಆರಂಭ ಅಲ್ಲ ಬಾರಿ ಬರುವುದು ಈ ಟೀಮ್ ವರ್ಕ್ ಮಾಡ್ತಾರೆ. ಈಗ ನಿರ್ದೇಶನ
ಬಾರಿ ಕರೆಕ್ಟ್ ಆಗಿತ್ತು ಮಾತ್ರ ಸಾಧ್ಯ ನಿರ್ದೇಶನ ಬಾರಿ ಪೊರ್ಲಿತ್ತು ಲಾಸ್ಟ್ಗೆ ಭಕ್ತಿಗೀತೆಲ್ಲ ಬಾರಿ ಪೊರ್ಲಾಗ್ತದೆ ಆ ಭಕ್ತಿಗೀತೆ ಕೇಂದ್ರಾಗ ಹೊರ ಅಡೇವಿ ಪೂರ ಒಂದಿತ್ತು ಬಾರಿ ಖುಷಿ ಇತ್ತು ಭಕ್ತಿಗೀತೆ ಬಾರಿ ಪೊರ್ಲಾಗ್ತದೆ ಟೋಟಲಿ ಬಂದ್ಬಿಟ್ಟು ನನ್ನ ಪರ್ವದ ಬಿಲ್ಲ ಬಾರಿ ಪುರ್ಲೋಡು ನಲ್ತೇನೆ ಬಾರಿ ಪುರ್ಲಾಗ್ತದೆ ಈ ಕಾರ್ಕಳ ಟೈಗರ್ಸ್ ಬೋಳ ಪ್ರಶಾಂತ್ ಕುಮಾರ್ ಕಾಮತ್ ಅಭಿಮಾನಿ ಬಳಗದಾಗ ಒಂಜಿ ತಂಡಗು ಎನ್ನ ವೈಯಕ್ತಿಕವಾಗಿ ಸೊಲ್ಮೇಲೊಂದು ಪಣಂದು ನಿಮಿಷ ಮಗ ಒಂದು ಬಾರಿ ಅಗತ್ಯದ ವಿಷಯ ನಾನು ಗುರುತುಪಡಿಯಾನೆ ಅವಳು ಮೆರವಣಿಗೆ ಬಂದಾಗ ತುಳುನಾಡದ ಕೊಡಿ ಬದೊಂಬೈತಾರೆ ತುಳುನಾಡದ ಕೊಡಿ ಬಣ್ಣ ಬಾವುಟ ವೆರಿ ಇಂಪಾರ್ಟೆಂಟ್ ಪಂಡ ತುಳುವಪ್ಪನ ಬಟ್ಟೆಯಿಂದ ಬೆಚ್ಚೆ ಬೇಕಾದ ಪಚ್ಚೆ ಸಿಕ್ಕೆ ನಮ್ಮ ಉಡದ ಉಲೈ ಉಂಡು ಬರ್ಬಿಡಕ್ಕೆ ಅವ ಸಾಕ್ಷಿ ಆಗ್ತದೆ ಹೊರಮಿತ್ತಿನಲ್ಲಿ ತುಳುನಾಡದ ಕೊಡಿ ಹೊರಮಿತ್ತಿನಲ್ಲಿ ತುಳುನಾಡದ ಕೊಡಿಂದ ಮಲ್ತದು ವೇದಿಕೆ ಮಿತ್ತು ಕನ್ನ ಉಡುಪನೊಂದು ಕೇನೊಂದಿಲ್ಲ ಇಜಿಜು ಉಂಡು ಮೂಲೆ ಪತ್ತೊಂದು ನಮ್ಮ ಸರ್ಕಾರಕ್ಕೆ ನಾವು ಮಲ್ಲ ಮನವಿ ಮಾಡ್ತದ ದಾದಾಂತ ಪಂಡ ತುಳುನು ಎಲ್ಮನಿ ಪರೀಕ್ಷೆದಾಗ ಸೇರವಡು ಅಧಿಕೃತ ಭಾಷೆ ಆವಡು ಪೆಟ್ಟ ಅಂಗಾರ ಐದು ಪೂರಕವಾದ ಮಕ್ಕಳ ತುಳುನಾಡದ ಕುಡಿ ಬದುಕಿದ್ದೀರಿ ಐದು ಒಡ ತಿಂಗಳು ಮಲ್ಲ ಸ್ವಲ್ಪ ಸಂಘಟನೆ ಮಾಡ್ತದೆ ಜನ ಈ ವಿಚಾರ ಗೊತ್ತಾವಡು ಬಾರಿ ಪೊರ್ಲುದ ತುಳುನಾಡಿಡು ಪುಟ್ಟಿನಂಚಿನ ನಮ್ಮ ಮಾತೆರ್ಲ ಪುಣ್ಯವಂತರು ಹೊರ ಜೋರಾಯಿನ ಚಪ್ಪಾಳಿ ಒಂಜಿ ಪೊರ್ಲ ಗಂಟದ ತಂಡೋಗು ರೋಹನ್ ಕೋಚ್ ದಾಲ ಪನ್ಪರೆ ಪರ್ಫಾರ್ಮೆನ್ಸ್ ದ ಬಗ್ಗೆ ನಾವು ಮುಂದುವರಿಸುವ ಒಂದು ಏತ್ ಪೊರ್ಲ ಕಾರ್ಯಕ್ರಮ ಕೊಡ್ತೇರೊಂದು ಮಣ್ಣಾಗ ಪ್ರತಿಯೊಂದು ತೀರ್ಪುಗಾರವೇನು ಬಾರಿ ಪೊರ್ಲುಡು ವಿಶ್ಲೇಷಣೆ ಮಲ್ದೇರ ಇನಿತ ಈ ಕಾರ್ಯಕ್ರಮದ ಭಿನ್ನಾದಿಗದ ಭಿನ್ನೇರಣ ಮಿತ್ತ ಚಾವಡಿಗೆ ಎತ್ಕೊಂಡಂಚಿನ ಸಂದರ್ಭ ನಮ್ಮಲ್ಲ ವಿಶ್ವ ಹಿಂದೂ ಪರಿಷತ್ ಅಧ್ಯಕ್ಷರು HK ಪುರುಷೋತ್ತಮರ ದಯಮಾಲ್ತದ ಮಿತ್ತ ಚಾವಡಿಗೆ ಬರೋಡು ಅಂಚನೆ ಗೌರವಾನ್ವಿತ ವಿಕ್ರಮ್ ಟಿವಿದ ಮಹೇಶ್ ವಿಕ್ರಮ್ ಹೆಗಡೆ ಬೆರೆಲ್ಲ ಮಿತ್ತ ಚಾವಡಿಗೆ ಮೋಕೆಡ್ ಎದುಕೊಂಡುಲ್ಲ ಗೌರವಾನ್ವಿತ ಭುಜಂಗ ಕುಲಾಲ್ರ ದಯಮಾಲ್ತಿ ವೇದಿಕೆ ಬರಡು ಅಂಚನೆ ಗೋಪಾಲ ಕುತ್ತಾರ್ ದಯಮಾಲ್ತಿ ವೇದಿಕೆ ಬರಡು ಶಿವಾನಂದ ಮೆಂಡನ್ರ್ ದಯಮಾಲ್ತಿ ವೇದಿಕೆ ಬರಡು JDS ದ ನಾವು ಮಾತಾಡಿದ ಮೋಕೆದ ಅಕ್ಷಿತ್ ಸುವರ್ಣರ್ ದಯಮಾಲ್ತದ ವೇದಿಕೆ ಬರಡು ಯೋಗೀಶ್ ಪೈ ದಯಮಾಲ್ತದ ವೇದಿಕೆ ಬರಡು ನಮ್ಮ ಮೆಚ್ಚಿನ ಶಾಸಕರು ನಾವು ಮಾತಾಡಿದ ಮೋಕೆದ ಪ್ರೀತಿಡ್ ವೇದನ್ನೇ ಮಾತ ಗಣ್ಯಾತಿ ಗಣ್ಯರನ್ನು ಎದುಕೊಂಡರು ಅಂಚನೆ ಭರತ್ ಶೆಟ್ರ್ ಶಾಸಕರ ಭರತ್ ಶೆಟ್ರ್ ನಮ್ಮ ಒಟ್ಟಿಗೆ ಆತಾರೆ ಅರೆಲ್ಲ ವೇದಿಕೆ ಗೌರವಪೂರ್ವಕವಾದ ಎದುಕೊಳ್ಳಲ್ಲ ಹೋಟೆಲ್ ಬೊಂಬಾಯಿ ರಾಮನಾಯಕರ್ ದಯಮಾಲ್ತಿ ವೇದಿಕೆ ಬರೋಡು ಅಂಚನೆ ಸತೀಶ್ ರಾಮನಾಯಕ್ ದಯಮಾಲ್ತದ ವೇದಿಕೆ ಬರೋಡು ಅಂಚನೆ ಗೌತಮ ಕೋಡಿಕಲ್ ದಯಮಾಲ್ತದ ನಿಖಿಲ ವೇದಿಕೆ ಬರೋಡು ಅಂಚನೆ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಗೌರವಾಧ್ಯಕ್ಷರಾಯಂಚಿನ ಶ್ರೀಯುತ ಗಿರಿಧರ್ ಶೆಟ್ರ್ ಅಧ್ಯಕ್ಷರು ಶ್ರೀಯುತ ದಿವಾಕರ್ ಪಾಂಡೇಶ್ವರ್ ಕಾರ್ಯದರ್ಶಿ ಆಯನಂಚಿನ ಚೇತನ್ ಕಾಮತ್ ದಯಮಾಲ್ತದ ವೇದಿಕೆ ಮಿತ್ತು ಬರಡು ಪನೊಂದು ಕೇನೊಂದುಲ್ಲ ಕಾರ್ಕಳದ ಮಣ್ಣ ಕಾರ್ಮಿಕ ಪೊರ್ಲು ಸಾಂಪ್ರದಾಯಿಕತೆನ ವೇದಿಕೆ ತೋಜಾಯನಂಚಿನ ಕಾರ್ಕಳ ಟೈಗರ್ಸ್ ದಕ್ಲೆಗ ಜೋರಾಯನಂಚಿನ ತಾಟಿ ಬರಡು ಮಾನಾದಿಗಿನ ಸಂದೈತ ಮಲ್ಪರ ಮಾತಾ ಗಣ್ಯಾದಿ ಗಣ್ಯರು ವೇದಿಕೆಗೆ ಬರೋಂದುಲ್ಲೇರು ಜೋರಾಯನಂಚಿನ ತಾಟಿ ಬರಡು ಬೋಳ ಪ್ರಶಾಂತ್ ಕಾಮತ್ ಮಿರ್ನ ಸಾರಥ್ಯದ ತಂಡ ಕಾರ್ಕಳ ಟೈಗರ್ಸ್ ಅಂಚನೆ ತಂಡ ಅದು 2 ವರ್ಷ ಆಂಡಲ ಈ 2 ವರ್ಷ ಅಕುಲ್ ಮಲ್ತಿನ ಪುದರ್ ಮಾತ್ರ ಮಸ್ತ್ ಮಲ್ಲ ಅಂದು ಪನ್ನಡು ದಾಯಪಂಡ ಕಾರ್ಕಳ ಕ್ಷೇತ್ರಡ್ ಕಾರ್ಕಳ ಟೈಗರ್ಸ್ ಅಂದು ಪಂಡ ಮಾಮಲ್ಲ ಪುದರ್ ಅಕುಲು ವೇದಿಕೆಡು ಉಪಸ್ಥಿತೊಪ್ಪುನಂಚಿನ ಮಾತಾ ಗಣ್ಯಾತಿ ಗಣ್ಯರು ನಮ್ಮ ತಂಡದಕ್ಲೇನು ಶಾಲನ್ನು ಪಾದ್ ನೆಂಪುದ ಕಾಣಿಕೆನು ಕೊಡ್ದು ಗೌರವಿಸೋಡು ಪನೊಂದು ಕೇನೊಂದುಲ್ಲ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಅರ್ಪಣೆ ಮಲ್ಪುನಂಚಿನ ಕುಡ್ಲದ ಪಿಲಿಪರ್ಬ 2025 ಕಾರ್ಕಳ ಟೈಗರ್ಸ್ ದ ಪರ್ಫಾರ್ಮೆನ್ಸ್ ನಮ್ಮ ತೂವೊಂದು ಬತ್ತ ಬಾರಿ ಎಡ್ಡೆ ಒಂಜಿ ಪರ್ಫಾರ್ಮೆನ್ಸ್ ಎಂದು ಬಾರಿ ಎಡ್ಡೆ ಪುಗಾರ್ತೇನು ಪಡೆತಿನಂಚಿನ ತಂಡ ಕಾರ್ಕಳ ಟೈಗರ್ಸ್ ತುಳುನಾಡದ ಸಾಂಪ್ರದಾಯಿಕ ಕಲೆ ಎಂದು ಪನ್ನಗ ಪಿಲಿವೇಷ ಆ ಪಿಲಿವೇಷನ ಬಾರಿ ಗೌಜಿ ಗರ್ದಿಡ್
ಬಾರಿ ಮೋಕೆಡೆ ನಡಪಾದ ಕೊರ್ಪುನಂಚಿನ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಅಡಿಟ್ ಕುಡ್ಲದ ಪಿಲಿ ಪರ್ಬ ರಡ್ಡ ಸಾರತ ಇರತ್ತೈನೇತ ಈ ಮಾಮಲ್ಲ ಕಾರ್ಯಕ್ರಮ ಬೈದಂಚಿನ ಮಾತ ಬಿನ್ನೇರಿಗೆ ಗಣ್ಯರಿಗೆ ಕುಡೋರ ರಡ್ಡಕೈ ಜೋಡಾದ ಪ್ರೀತಿದ ಸೋಲ್ ಮೇಲಿನ ಸಂದೇಹಿತ ಮಲ್ತೊಂದುಲ್ಲ ನಾವು ಮಾತಿರಲ್ಲ ಮೋಕೆದ ಗೌರವಾನ್ವಿತ ದಕ್ಷಿಣ ಕನ್ನಡ ಜಿಲ್ಲೆದ ಮಾಜಿ ಸಂಸದರು ಶ್ರೀ ನಳಿನ್ ಕುಮಾರ್ ಕಟೀಲ್ ಮೇರ್ನ ಮಾರ್ಗದರ್ಶನ ನಾವು ಮಾತಿರಲ್ಲ ಮೆಚ್ಚಿನಂಚಿನ ನಮ್ಮ ಪ್ರೀತಿಗಳ ಶಾಸಕರು ಶ್ರೀಡಿ ವೇದವ್ಯಾಸ ಕಾಮತ್ ಮೇರ್ನ ನೇತೃತ್ವ ನಡಪುನಂಚಿನ ಮಾಮಲ್ಲ ಕುಡ್ಲದ ಪಿಲಿ ಪರ್ಬ ರಡ್ಡ ಸಾರತ ಇರತ್ತ ಐನ ಬಹುಶಃ ಪ್ರತಿ ವರ್ಷಲ ಮಾರ್ನೆ ಮಿ ಬನ್ನಗ ಈ ಒಂಜಿ ಪಿಲಿ ಪರ್ಬ ಏಪಾದು ಮಾತೆರ್ಲ ಕಾತೊಂದು ಪರಿ ಇನಿ ಆದಿನ ಬೈದಂದು ದಮಲ್ತದ ನಮ್ಮ ಶಾಸಕರ ವೇದಿಕೆ ಮಿತ್ತ ಬರಡು ಪನೊಂದು ಕೇನೊಂದುಲ್ಲ ತುಳುನಾಡದ ಒಂಜಿ ಕಲೆ ಪಿಲಿ ಏಸಗ ಈತು ಪೊರ್ಲುದ ವೇದಿಕೆನ ನಿರ್ಮಾಣ ಮಲ್ದಿನಕಲು ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದಕಲು ಬಾರಿ ಒಂಜಿ ಪೊರ್ಲುದ ಭವ್ಯ ವೇದಿಕೆ ಅವೇ ಏತು ಜನ ಬತ್ತಂಡಲ ಬಾರಿ ಪೊರ್ಲುಡು ಕುಲೊಂದು ತೂಪುನಂಚಿನ ಆಸನದ ವ್ಯವಸ್ಥೆ ಇಲ್ಲ ಮಲ್ದಿರು ಬಾವಂಜಿ ವ್ಯವಸ್ಥಿತ ರೂಪುಡು ಕಾರ್ಯಕ್ರಮ ಆಯೋಜನೆ ಮಲ್ದಿರು ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದಕಲು ಅಂಚನೆ ನಮ್ಮ ಗೌರವಾಧ್ಯಕ್ಷರಾಯ ನೆಚ್ಚಿನ ಗಿರಿಧರ ಶೆಟ್ರು ಒಂಜಿ ತಂಡನ ನೆನಪಿನ ಕಾಣಿಕೆಯನ್ನು ಕೊಡ್ದು ಗೌರವಿಸುವಂದುಲ್ಲೇರು ಬಾರಿ ಒಂಜಿ ಪೊರ್ಲುದ ಕ್ಷಣ ಬಾರಿ ಪೊರ್ಲುದ ಪ್ರದರ್ಶನ ಕೊಡ್ದು ಇತ್ತ ಒಂಜಿ ಗೌರವನ ದೆತ್ತೊನಚಿನ ಪೊರ್ತು ಪ್ರತಿ ಒಂಜಿ ಪಿಲಿಕಲ ಶಾಲನ್ನು ಪಾರ್ದು ಒಂಜಿ ಗೌರವನು ಕೊರ್ಪುನಂಚಿನ ಪೊರ್ಲುದ ಕ್ಷಣ ಎಂದು ದಾಯಂದು ಪಂಡ ಒಂಜಿ ಪ್ರದರ್ಶನ ಅಂದು ಪಂಡ ಆಯ್ತು ಒರಿ ಅನ್ನಲ್ಲ ಒಂಜಿ ಪರ್ಫಾರ್ಮೆನ್ಸ್ ಮಸ್ತ್ ಮುಖ್ಯ ಅಂಚಿನ ಪೊರ್ಲುದ ಒಂಜಿ ಪ್ರದರ್ಶನ ನಮ್ಮ ಕಾರ್ಕಳ ಟೈಗರ್ಸ್ ಇತ್ತಾತೆ ಕೊಡ್ತೇರು ಎಸ್ ಸೊ ನಮ್ಮ ಭರತ್ ಶೆಟ್ರು ಬಂದು ರಿಯಲ್ ಪಿಲಿ ಕೊಂಜಿ ಶಾಲ್ ಪಾಡೋಡು ಸೊ ನಮ್ಮ ಶಾಸಕರು ಇತ್ತೊಂಜಿ ಪೊರ್ಲುದ ಕಾರ್ಯಕ್ರಮನ ಆಯೋಜನೆ ಮಲ್ದಿರ ಅರ್ನ ಒಂಜಿ ನೇತೃತ್ವಡ್ ಪ್ರತಿ ವರ್ಷ ಇಂದು 4ನೇ ವರ್ಷ ಪಿಲಿ ಪರ್ಬದ ಒಂಜಿ ಪೊರ್ಲುದ ಸ್ಪರ್ಧಾಕೂಟ ಆ ಒಂದುಂಡು ಮೂಲೊಂಜಿ ರಿಯಲ್ ಪಿಲಿ ತೊಟ್ಟುಗು ಒಂಜಿ ಕಿನ್ನಿ ಪಿಲಿ ಉಂಡು ಆರ್ಯ ಅಂದು ಬಣದು ತಂಡದ ರತ್ತು ಶೆಟ್ರ ಮೇರೆ ಆಡಿಯನ್ಸ್ ಇತ್ತಿನ ವೇದಿಕೆಗೆ ಎತ್ತೀನಿ ಆರ್ಯ ಪನ್ಪಿನಂಚಿನ ಪುದರ್ದ ಪಿಲಿ ಇರ್ನ ಪುದರ್ ಆದಿ ಅಂತ ಗೊತ್ತಾಂಡ ಎತ್ತನೇ ಕ್ಲಾಸ್ UKG ಪಿಲಿ ಜೋರಾನಂಚಿನ ತಾಟಿ ಬರಡು ಆರ್ಯ ಮೇರೆಗೆ ಆರ್ಯ ಪಿಲಿ ಪಂಡ ಬಾರಿ ಇಷ್ಟ ನೆರೆಗೆ ಅಂದ ಮಲ್ಲ ಪಿಲಿ ಕಿನ್ನಿ ಪಿಲಿ ಗೊಂಜಿ ತಾಟಿ ಅಂಚನೆ ಶಾಲ್ ಪಾಡ ಹಾಕೊಂಡು ವೇದನ್ನ ಭರತನ್ನ ನವಕ್ ಈ ಕಿನ್ನಿ ಪಿಲಿಕಲೆಂತೂ ನಾ ಖುಷಿಯಾಪನ ವಿಚಾರ ದಾದ ಅಂದು ಪಂಡ ನಮ್ಮ ಒಂಜಿ ನನ್ನ ದುಂಬುಗು ಬರ್ಪನಂಚಿನ ಪೀಳಿಗೆಗ ನಮ್ಮ ಸಂಸ್ಕೃತಿ ಆಚಾರ ವಿಚಾರಲು ಈತು ಪೊರ್ಲುಡು ತೆರೆದಂಡು ಅಕುಲವನ್ನು ಮುಂದುವರಿಸೋ ಒಂದು ಪೋಪೆರು ಪನ್ಪುರ ನಮ್ಮ ಮಾತೆಗ್ಲ ಒಂಜಿ ಖುಷಿತ ವಿಚಾರ ಮಾತ ಅಪ್ಪಮ್ಮ ಗೊರ ಜೋರಾಯಿನ ಚೊಪ್ಪಾಳನ್ ಕೊಡು ಅಂಚನೆ ಇಂಚಿತ್ತಿನ ವೇದಿಕೆని ಕೊರ್ನಂಚಿನ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದಕ್ಲೆಗ್ಲ ದಾಯಂದು ಪಂಡ ಇಂಚಿತ್ತಿನ ವೇದಿಕೆ ಜೋಕ್ಲೆಗ್ ನಲ್ಲಾತು ಉಮೇದನ ಕೊರ್ಪುಂಡು ಪನೊಂದು ನಮ್ಮ ಒಟ್ಟಿಗೆ ಉತ್ತರ ವಿಧಾನಸಭಾ ಕ್ಷೇತ್ರದ ಶಾಸಕರಾಯನಂಚಿನ ಭರತ್ ಶೆಟ್ರು ಕಾರ್ಯಕ್ರಮ ಉದ್ದೇಶಿಸದು ಒಂಜಿ ರಡ್ಡು ಪಾತ್ರಡು ಪನೊಂದು ಕೇನೊಂದಿಲ್ಲ ಪಿಲಿ ಪರ್ಬ 2025 ಸೀಸನ್ 4 ನೆಟುಲ್ಲ ಬಹುಶಃ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಅಂಚನೆ ನಳಿನ್ ಕುಮಾರ್ ಕಟೀಲನ ಮಾರ್ಗದರ್ಶನ ನಮ್ಮ ಶಾಸಕರಾಯನ ವೇದವ್ಯಾಸ ಕಾಮತರ ನೇತೃತ್ವ ವಾ ಪಿಲಿಡ್ಲ ಕಮ್ಮಿದ ಪಿಲಿ ಹತ್ತೊಂದು ಒಂದು ಎಡ್ಡೆ ಪಿಲಿ ಕೊಡ್ಲದ ಆರೊಂಜಿ ಎಡ್ಡೆ ಒಂಜಿ ವೇದಿಕೆ ಮಲ್ತು ಕೊಡ್ತೇವೆ ಈ ಪಿಲಿಗೊಬ್ಬು ನಮ್ಮ ಮಣ್ಣದ ಸಾಂಸ್ಕೃತಿಕ ಕಲೆ ಐಕೊಂಜಿ
ರಾಜ್ಯ ಮಾತ್ರ ಇತ್ತ ಅಂತಾರಾಷ್ಟ್ರೀಯ ಮಟ್ಟದ ಈ ಒಂಜಿ ಪಿಲಿಬಾರ್ಬ ಪನ್ಪುನಂಚಿನ ವ್ಯವಸ್ಥೆದಾದ ಮಲ್ತದೇರು ಒಂಜಿ ಪುದರ್ ಮಲ್ತದಂಡು ಅಂಚ ಇಡೀ ನಮ್ಮ ತುಳುನಾಡದ ಮಾತನ್ನ ಪರವಲ್ಲ ಈ ಒಂಜಿ ಕಲೆಗೊಂಜಿ ಈ ಒಂಜಿ ವೇದಿಕೆ ಮಲ್ತು ಕೊರ್ನಿಕ್ಕು ವೇದವ್ಯಾಸ ಕಾಮತ್ ಮತ್ತು ಅರ್ನಾಥ್ ಇಡೀ ತಂಡಗ ಧನ್ಯವಾದ ಪನ್ನೊಂದು ಮಾತಾಡ್ಲಿಕ್ಕೆ ಎಡ್ಡೆ ಅವಡು ಅನ್ನೋದೇನ ಪಾತ್ರ ಮುಗಿಪ ಭಾರತ್ ಮಾತಕ್ಕೆ ಜೈ. ವಿಶ್ವ ಹಿಂದೂ ಪರಿಷತ್ದ ಜಿಲ್ಲಾಧ್ಯಕ್ಷರು ಒಂಜಿ ರಡ್ಡು ಪಾತ್ರೆಡು ಅಂದು ಕೇಳೊಂದುಲ್ಲ. ಪಿಲಿಪರ್ಬ ನೆತ ಪಿರವುಡು ರಾತ್ರಿ ಪಗಲಿ ಕೆಲಸ ಮಂತಿನ ಚುರುಕಾದ ಜವಾನಿಯರಿಗೆ ಅಭಿನಂದನೆಯನ್ನು ಸಲ್ಲಿಸವೊಂದು ನಳಿನ್ ಕುಮಾರ್ ಕಟೀಲ್ ಮೇರ್ನ ಮಾರ್ಗದರ್ಶನ ಚಾಣಕ್ಯ ಏರಿಂದ ಕೇಂಡ ವೇದವ್ಯಾಸರು ಒವೇ ಒಂಜಿ ವಿಷಯ ಕೈಪಾಡಿಯರಂಡ ಅವು ಅರ್ಧೋಡು ಉಂತವನ್ನು ಜನ ಹತ್ತಾರು ಪರಿಪೂರ್ಣವಾದ ನಿರಂತರ 4 ವರ್ಷಡು ಇಂಚಿ ಈ ಪಿಲಿಪರ್ಬನ ಆಯೋಜನೆ ಮಂತೊಂದು ಒಂಜಿ ತಂಡನ ಕಟ್ಟೊಂದು ಆ ಮುಖೇನ ಆ ಕಾರ್ಯಕ್ರಮವನ್ನು ಬಾರಿ ಯಶಸ್ವಿಯಾದ ಮಾಡ್ತಿದ್ದಾರೆ. ಅಕ್ಲೆಗ್ ಮಾತೆರೆಗಳ ಅಭಿನಂದನೆ ಸಲ್ಲಿಸವೊಂದು ಇನಿ ನಮ್ಮ ಸ್ಟೇಜಿದ ಮಿತ್ತಿನ ಕಾರ್ಕಲ ಪಂಡ ಸಾಂಸ್ಕೃತಿಕ ಒಂಜಿ ಪುದರ್ ಪೋಯಿನ ಜಾಗೆ ಅಕ್ಲು ಇಡೇಗೆ ಬರ್ತದೆ. ಈ ಚಾವಡಿದ ಮಿತ್ತಿ ಆ ಪ್ರದರ್ಶನ ಮಂದಿನ ನಿಖಲೆಗಳ ಅಭಿನಂದನೆಯನ್ನು ಸಲ್ಲಿಸವೊಂದು ವೇದಿಕೆದ ಮಿತ್ತಿನ ಮಾತೆರೆಗಳ ಅಭಿನಂದನೆ ಸಲ್ಲಿಸವೊಂದು ಎನ್ನ ಪಾತ್ರ ಮುಗಿಪುವೆ. ಭಾರತ್ ಮಾತಾ ಕಿ ಜೈ. ಬಾರಿ ಪುರುಡು ಪುರುಷೋತ್ತಮ ಮೊನ್ನೆ ಬಲ್ಲಕನೆ ಚಾಣಕ್ಯ ವೇದಿಕೆ ಉಳ್ಳೇರು ವೇದವ್ಯಾಸ ಅಣ್ಣನ ಪುದರ್ಕೇನಾಗನೆ ಇಟ್ಟು ವೇದ ಎಲ್ಲ ಉಂಡು ವ್ಯಾಸ ಎಲ್ಲ ಉಳ್ಳೇರು ಅಂಚಿನ ಪುಣ್ಯದ ಕಾರ್ಯಕ್ರಮ ಒಂದು ಬಡ ತಪ್ಪಾಪುಜಿ ಅನ್ನ ಮಾತೆರ್ಲ ಒಟ್ಟಾದ ಒಂಜಿ ಭಾವಚಿತ್ರ ಜೊತೆಯಾಗ ಬಾರಿ ಪುರುಡು ಎದುರು ವೇಷದ ಪಿಲಿಕುಲು ಪಿರೌಡು ನಿಜ ಪಿಲಿಕುಲು ಒಂದು ದೆಪ್ಪುನಂಚಿನ ಈ ಚಿತ್ರ ಜೀವನದ ಪೊರ್ಲಕ್ಷಣ ನಮ್ಮ ಏಪಲ ಕ್ಯಾಮರಾ ಕಂಡು ಕ್ಯಾಪ್ಚರ್ ಮಲ್ಪೊಡ್ಗೆ ಅಂದು ಪಂಡ ನನ್ನ ಒಂತೆ ವರ್ಷ ಪೋನಾಗ ಈ ಫೋಟೋ ದಿದ್ನಾಗ ಈ ದಿನ ನಮಕು ನೆನಪುಗು ಬರ್ಪಡು ಬಾರಿ ಒಂಜಿ ಪೊರ್ಲುದ ಕ್ಷಣಕ್ಕೆ ನಮ್ಮ ಸಾಕ್ಷಿ ಆವೊಂದುಲ್ಲ. ಈತನಿಟ ಎದುರುತು ಒಂದಿತ್ತಿನ ಮಾತಾ ಪಿಲಿಕುಲು ತಿರ್ತುತು ಒಂದುಲ್ಲ ದಾಯ ಗೊತ್ತುಂಡೆ ಈ ಸಂದರ್ಭನ ಪಟ್ಟ ಪಂದ ಕ್ಯಾಪ್ಚರ್ ಮಲ್ತದು ಫ್ರೇಮ್ ಮಲ್ತದು ಆಲ್ರೆಡಿ ಫೋಟೋ ಅಕ್ಲ ಕೈಟುಂಡು ಅಂಚಾದ ಅಕ್ಲ ಮಾತ ಅಕ್ಲಕ್ಲಿ ನಾಡು ನೆಟ್ಟು ಬಿಸಿ ಉಳ್ಳೇರು ನನ್ನ ಬಾರಿ ಬರದ ಕಾರ್ಯಕ್ರಮ ಕೊರ್ನಂಚಿನ ನಿಕ್ಲೆ ಕೊಡೋರ ಮೋಕೆದ ಸೋಲ್ ಮೇಲೆ ಮಾತ ಅತಿಥಿಲು ದುಂಬರಡು ಫೋಟೋಕು ಜೊತೆ ಆಗ ಅಂಚನೆ ಶ್ರೀಯುತ ಗಿರಿಧರ್ ಶೆಟ್ರ್ ಅಂಚನೆ ದಿವಾಕರ್ ಸರ್ ದಯಮಲ್ತಿದ್ ನಮ್ಮ ವೇದಿಕೆ ಉಪಸ್ಥಿತ ಉಪನಚಿನ ಅತಿಥಿ ನಕ್ಲೆಗ್ ನೆಂಪುದ ಕಾಣಿಕೆಯನ್ನು ಕೊಡ್ದು ಗೌರವಿಸೋಡು ಪನ್ನೋದಕ್ಕೆ ಏನೊಂದಿಲ್ಲ. ಆ ಒಂಜಿ ನೆಂಪುದ ಕಾಣಿಕೆದ ಒಟ್ಟಿಗೆ ನಿಕಲ ಮಾತಿರಲ್ಲ ಜೋರಾಯಿನ ಚಪ್ಪಾಳದ ಒಂಜಿ ಗೌರವಲ ಬರೋಡು ವೇದಿಕೆದ ಮಿತ್ ಉಪನಂಚಿನ ಮಾತ ಅತಿಥಿ ನಕ್ಲೆಗ್ ಕಲೆಗ್ ಬೆಲೆನು ಕೊಡ್ದು ಇದು ಪೊರ್ಲಿದ ಕಾರ್ಯಕ್ರಮಕ್ಕೆ ಅತಿಥಿ ನಕಲು ಬೈದರು. ಶ್ರೀಯುತ ಭರತ್ ಶೆಟ್ರಗೌರ ಜೋರಾಯಿನ ಚಿನ್ನ ಚಪ್ಪಾಳೆ. ಭರತ್ ಶೆಟ್ರ್ ಪುರುಷೋತ್ತಮ್ ಮನ್ನೆ ವಿಕ್ರಮ್ ಸರ್ ಅಕ್ಷತ್ ಅಂಚನೆ ಮಾತ ವೇದಿಕೆ ಉಪಲಂಚನ ಬೆಣ್ಣೆರಗ ಗಣ್ಯರಗ ಕೊಡರ ಸೊಲ್ ಮೇಲೆ ಕುಡೂರ ವೇದಿಕೆ ಮಿತ್ ಉಪನಚಿನ ಮಾತಾ ಅತಿಥಿ ನಕ್ಲೆಗೆ ಎಂಕ್ಲು ಮೋಕೆಡ್ ಸೊಲ್ಮೆ ಸಂದ ಒಂದುಲ್ಲ. ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಅರ್ಪಣೆ ಮಲ್ಪುನಚಿನ ಕುಡ್ಲದ ಪಿಲಿಪರ್ಬ 2025 ಬಾರಿ ಒಂಜಿ ಗರ್ತಿಡ್ ಆ ಒಂದುಂಡು ನನಲಾತ್ ತಂಡುಲು ವೇದಿಕೆ ಮಿತ್ ಬತ್ತದ ಸ್ಪರ್ಧಾ ಕೂಟಡ್ ಭಾಗವಹಿಸರೆ ಉಂಡು. ನಮ್ಮ ಶಾಸಕರ್ನ ಒಂಜಿ ಖುಷಿತ ವಿಚಾರದಾದ ಅಂದು ಪಂಡ ಪ್ರತಿ ಒರಿಯಾಗ್ಲ ಒಂಜಿ ಇಂಪಾರ್ಟೆನ್ಸ್ ಕೊರ್ಪು ನಂಚಿನ ಅರ್ನ ಒಂಜಿ ಬಾರಿ ಪೊರ್ಲುದ ಗುಣ ದಮಲ್ತದ ಶಾಲ್ ಅತಿಥಿ ನಕ್ಲೆಗ್ ವೇದಿಕೆ ಮೇಲೆ ಕನ್ನಡ ಉಪನೊಂದಕ್ಕೆ ಏನೊಂದು ಇಲ್ಲ. ಕಡೋರ ವೇದಿಕೆ ಇತ್ತು ಉಪನಚಿನ ಮಾತಾ ಅತಿಥಿ ನಕ್ಲೆಗ್ ಎಂಕ್ಲು ಸೊಲ್ಮೆ ಸಂದ ಒಂದುಲ್ಲ. ನಾಲ್ನೇ ಎಸಲ್ಡ್ ನಮ್ಮ ಮಾತೆರ್ಲ ಉಲ್ಲ
ಒಂಜಿ ಕ್ಷಣನ್ ನಮ್ಮ ಕ್ಯಾಮರಾ ಕನ್ನಡ ಕ್ಯಾಪ್ಚರ್ ಮಲ್ಪೊಡು. ಅಂಚನೆ ಗೌರವ ಕೊರ್ರಂಚಿನ ಶ್ರೀಯುತ ಗಿರ್ಧರ್ ಶೆಟ್ರ್ ಅಂಚನೆ ದಿವಾಕರಣ್ಣಗ ಎಂಕುಲು ಸೊಲ್ಮೆ ಸಂದ ಆದುಲ್ಲ. ಕಾರ್ಕಳ ಟೈಗರ್ಸ್ ಮಲ್ತದು ಉಂತೋಡು ಒಂಜ 5 ನಿಮಿಷ ಮಾತ ಮಾನಾದಿಗೆನ ಸ್ವೀಕಾರ ಮಲ್ತಿನಂಚಿನ ಗಣ್ಯರಿಗೆ ಸೊಲ್ಮೈಲೆ ಅಂಚನೆ ಇತ್ತ ವೇದಿಕೆಡ ಮಿತ್ತು ನಮ್ಮ ಲೆಪ್ಪುನಂಚಿನ ಇತ್ತ ವೇದಿಕೆಡ ಮಿತ್ತು ನಮ್ಮ ಶ್ರೀಯುತ ಡಾಕ್ಟರ್ ಮಹರ್ಷಿ ಆನಂದ್ ಗುರುಜಿ ಮರೇನು ಮೋಕೆಡು ಎದುಕೊಂಡ್ರೆ ಇಲ್ಲ. ಇಡೀ ಕರ್ನಾಟಕದಲ್ಲಿ ಬೆಳಿಗ್ಗೆ ಪ್ರತಿಯೊಂದು ಮನೆಯಲ್ಲೂ ಅವರ ಮಹರ್ಷಿ ವಾಣಿಯನ್ನ ಕೇಳಿ ದಿನ ಶುರುವಾಗುತ್ತೆ. ನಿಮ್ಮೆಲ್ಲರೂ ಜೋರಾದಂತಹ ಚಪ್ಪಾಳೆಯ ಮುಖೇನ ನಾವು ಪ್ರೀತಿಪೂರ್ವಕವಾಗಿ ವೇದಿಕೆಗೆ ಬರಮಾಡಿಕೊಳ್ತಾ ಇದ್ದೇವೆ. ಡಾಕ್ಟರ್ ಶ್ರೀ ಮಹರ್ಷಿ ಆನಂದ ಗುರುಜಿಯವರನ್ನ ಸೇರಿದಂತ ಎಲ್ಲರೂ ಜೋರಾದಂತಹ ಗುರು ಬ್ರಹ್ಮ ಗುರು ವಿಷ್ಣು ಗುರುದೇವೋ ಮಹೇಶ್ವರ ಗುರು ಸಾಕ್ಷಾತ್ ಪರಬ್ರಹ್ಮ ತಸ್ಮೈ ಶ್ರೀ ಗುರುವೇ ನಮಃ ಅನ್ನುವಂತ ಮಾತಿಗೆ ಅರ್ಥರೂಪವಾಗಿ ಜ್ಞಾನದ ಕಡಲಲ್ಲಿ ನಮ್ಮನ್ನ ತೇಲಿಸಿ ಸುಜ್ಞಾನದ ಮಾತೆಂಬಂತ ಮುತ್ತನ್ನ ಸಮರ್ಪಿಸುವಂತಹ ನಮ್ಮ ನಿಮ್ಮೆಲ್ಲರ ಗುರುಜಿ ಮಹಾಶ್ರೀ ಆನಂದ ಗುರುಜಿ ಅವರನ್ನ ಚಪ್ಪಾಳೆಯೊಂದಿಗೆ ವೇದಿಕೆಗೆ ಆಮಂತ್ರಿಸೋಣ. ಇಡೀ ಕರ್ನಾಟಕದಲ್ಲಿ ಅತ್ಯಂತ ಉನ್ನತ ಕ್ಷೇತ್ರದಲ್ಲಿ ಇರುವಂತಹ ಒಂದು ದೊಡ್ಡ ಹೆಸರು ಆನಂದ ಗುರೂಜಿಗಳದು. ಇವತ್ತು ನಮ್ಮ ತುಳುನಾಡಿಗೆ ಇವರು ಆಗಮಿಸಿದ್ದಾರೆ. ಈ ಒಂದು ಕಾರ್ಯಕ್ರಮ ಕುಡ್ಲದ ಪಿಲಿ ಪರ್ವ 2025 ಭವ್ಯ ವೇದಿಕೆಯನ್ನು ಅವರು ಅಲಂಕರಿಸಲಿಕ್ಕಿದ್ದಾರೆ. ಬಹಳ ಒಂದು ಅದ್ಭುತವಾದಂತಹ ಕ್ಷಣ. ಈ ಒಂದು ಅದ್ಭುತವಾದಂತಹ ಕ್ಷಣಕ್ಕೆ ನಾವೆಲ್ಲರೂ ಸಾಕ್ಷಿ ಆಗ್ತಾ ಇದ್ದೇವೆ. ಅವರನ್ನ ವೇದಿಕೆಗೆ ಪ್ರೀತಿಯಿಂದ ನಮ್ಮೆಲ್ಲರ ನೆಚ್ಚಿನ ಶಾಸಕರು ಶ್ರೀ ಡಿ ವೇದವ್ಯಾಸ ಕಾಮತ್ರು ಕರ್ತರ್ತಾ ಇದ್ದಾರೆ ನೋಡಿ. ಹಾಗೆ ಈ ಒಂದು ಕ್ಷಣ ನೀವು ನೋಡಬಹುದು, ಗುರೂಜಿ ಅವರ ಕೈಯಲ್ಲಿ ನಮ್ಮ ತುಳುನಾಡಿನ ಕಿನ್ನಿಪಿಲಿಯನ್ನ ನೀವು ನೋಡಬಹುದು. ಇದು ನಮ್ಮ ಭವಿಷ್ಯ ಎಷ್ಟು ಒಂದು ಅದ್ಭುತವಾಗಿ ನಮ್ಮ ಕಲೆಯನ್ನು ಉಳಿಸಿಕೊಂಡು ಹೋಗುತ್ತೆ ಅನ್ನೋದನ್ನ ಸೂಚಿಸುತ್ತದೆ. ನಾವೆಲ್ಲ ನೋಡಿ ಮೆಚ್ಚಿ ಅವರ ಗುರುವಾಣಿಯನ್ನ ಆಲಿಸಿದಂತಹ ಭಕ್ತರೇ ಸೇರಿ ಇವತ್ತಿನ ಕಾರ್ಯಕ್ರಮಕ್ಕೆ ಪ್ರೀತಿಯ ಕರೆಗೆ ಹೋಗೊಟ್ಟು ಬಂದಿರುವಂತಹ ಆನಂದ ಗುರುಜಿಗಳನ್ನ ಅತ್ಯಂತ ಪ್ರೀತಿಯಿಂದ ಆನಂದ ಪೂರ್ವಕವಾಗಿ ವೇದಿಕೆಗೆ ಕರೆತರುವಂತಹ ಸಮಯ. ನಮ್ಮ ಪ್ರೀತಿಯ ಶಾಸಕರು ವೇದವ್ಯಾಸ ಕಾಮತ್ರು ಅವರನ್ನ ವೇದಿಕೆಗೆ ಕರೆತಾ ಇರ್ತಾರೆ. ತುಳುನಾಡಿನ ಚಪ್ಪಾಳೆ ಏನು ಅಂತ ಹೇಳಿ ತೋರಿಸುವಂತಹ ಸಮಯ. ನಮ್ಮೆಲ್ಲರ ಚಪ್ಪಾಳೆಯೊಂದಿಗೆ ಗುರುಗಳನ್ನ ವೇದಿಕೆಗೆ ಆಮಂತ್ರಿಸೋಣ. ನಮ್ಮ ತುಳುನಾಡದಕ್ಕೂ ಒಂಜಿ ಅತಿಥಿ ನಕ್ಲಿಗೆ ಕೊರ್ಪುನ ಒಂಜಿ ಪ್ರಾಮುಖ್ಯತೆ ಬೇತನೆ ಐತ ಆರ್ ದೂರದ ಬೆಂಗಳೂರು ನಮ್ಮ ಒಂಜಿ ಕಾರ್ಯಕ್ರಮಕ್ಕೂ ಬೈದರ ಸೇರ್ದಿನ ಮಾತೆಲ್ಲ ದಯಮಲ್ತಿದ್ದು ಜೋರಾಯಿನ ಚಪ್ಪಾಳೆನು ಕೊಡ್ದು ಗೌರವಿಸೋಡು ಅನ್ನೋದಕ್ಕೆ ಏನೋದಿಲ್ಲ. ಅಂಚನೆ ನಮ್ಮ ಉತ್ತರ ವಿಧಾನಸಭಾ ಕ್ಷೇತ್ರದ ಶಾಸಕರಾಯನಂಚಿನ ಶ್ರೀಯುತ ಭರತ್ ಶೆಟ್ರ್ ದಯಮಲ್ತಿದ್ದು ಕುಡರ ವೇದಿಕೆಗೆ ಬರೋಡು ಅನ್ನೋದು ಕೇನೊಂದಿಲ್ಲ. ಕರ್ನಾಟಕದಲ್ಲಿ ಬೆಳಿಗ್ಗೆ ಎಲ್ಲರೂ ಮಹರ್ಷಿ ವಾಣಿಗೋಸ್ಕರ ಕಾಯ್ತಾ ಇರ್ತಾರೆ. ಬಹಳ ಅದ್ಭುತವಾದಂತಹ ಒಂದು ಕಾರ್ಯಕ್ರಮ. ಇಡೀ ಕರ್ನಾಟಕದಲ್ಲಿ ಚಿರಪರಿಚಿತರು ಆನಂದ್ ಗುರೂಜಿ ಅವರು ಇವತ್ತು ಈ ಒಂದು ಕಾರ್ಯಕ್ರಮಕ್ಕೆ ಬಂದು ಈ ಒಂದು ವೇದಿಕೆಯನ್ನು ಅಲಂಕರಿಸಿದ್ದು ನಿಜವಾಗಿಯೂ ನಮ್ಮೆಲ್ಲರಿಗೂ ಒಂದು ಖುಷಿಯ ವಿಚಾರ. ಇತ್ತ ಸೇರ್ದಿನ ಮಾತ ಬಿನ್ನರ್ಲ ಜೋರಾಯಿನ ಚಪ್ಪಾಳೆನ ಡಾಕ್ಟರ್ ಶ್ರೀ ಮಹರ್ಷಿ ಆನಂದ ಗುರೂಜಿ ಅವರಿಗೆ ಕೊಡಬೇಕು ಅಂತ ಕೇಳ್ಕೊಳ್ತಾ ಇದ್ದೇವೆ. ಗುರೂಜಿ ಅವರೇ, ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾದಂತಹ ಸ್ವಾಗತ ನಿಮ್ಗೆ. ಅತ್ಯಂತ ಪ್ರೀತಿಯಿಂದ ನಮ್ಮ ಕಾರ್ಯಕ್ರಮಕ್ಕೆ ಬಂದಿರಿ. ತಾವು ವಿನಮ್ರ ಪೂರ್ವಕವಾಗಿ ಎಲ್ಲರ ತುಳುನಾಡಿನ ಆಸ್ತಿಗಳಾಗಿರುವಂತ ಇವರೆಲ್ಲರ ಪರವಾಗಿ ತಮ್ಮನ್ನ ಪ್ರೀತಿಯಿಂದ ಸ್ವಾಗತಿಸ್ತಾ ಇದ್ದಾವೆ. ನವರಾತ್ರಿಯ ಪರ್ವ ಕಾಲದಲ್ಲಿ ನಾವಿದ್ದೀವಿ. ಗುರುಗಳ ಆಗಮನದಿಂದ ನಮ್ಮೆಲ್ಲರ ಮನಸ್ಸು ಇವೆಲ್ಲವೂ ಸುಂದರವಾದಂತಹ ಕ್ಷಣಗಳಲ್ಲಿ ತೇಲಾಡ್ತಾ ಇದೆ. ಗುರುಗಳೇ, ತಮ್ಮ ಅಮೃತದ ಮುತ್ತಿನ ಮಾತಿಗಾಗಿ ವೇದಿಕೆ ಮತ್ತೊಮ್ಮೆ ಜೋರಾಗಿರುವಂತಹ ಚಪ್ಪಾಳೆ ಬರಲಿ. ನೀವು ಮೆಚ್ಚಿರುವಂತಹ ಆನಂದ ಗುರೂಜಿ. ಶ್ರೀ ಗುರುಭ್ಯೋ ನಮಃ. ಹರಿ ಓಂ.
ಶುಕ್ಲಾಂ ವರದರಂ ವಿಷ್ಣುಂ ಶಶಿವರ್ಣಂ ಚತುರ್ಭುಜಂ ಪ್ರಸನ್ನವದನಂ ಧ್ಯಾಯೇ ಸರ್ವವಿಘ್ನೋಪಶಾಂತಯೇ. ಗುರುಬ್ರಹ್ಮ ಗುರುವಿಷ್ಣು ಗುರುದೇವೋ ಮಹೇಶ್ವರ ಗುರು ಸಾಕ್ಷಾತ್ ಪರಬ್ರಹ್ಮ ತಸ್ಮೈ ಶ್ರೀ ಗುರುವೇ ನಮಃ. ಗುರುವೇ ಸರ್ವಲೋಕಾನಾಂ ವಿಷಜೇ ಭವರೋಗಿಣಾಂ ನಿಧಯೇ ಸರ್ವವಿದ್ಯಾನಾಂ ಶ್ರೀಂ ದಕ್ಷಿಣಾಮೂರ್ತಯೇ ನಮೋ ನಮಃ. ಭಗವಂತನ ಪ್ರಾರ್ಥನೆ ಮಾಡ್ತಾ ಮಂಗಳಾದೇವಿಯನ್ನ ಆರಾಧಿಸ್ತಾ ಈ ಒಂದು ವಿಶೇಷವಾಗಿರ್ತಕ್ಕಂತಹ ಕುಡ್ಲು ಸಂಸ್ಕೃತಿಯ ಪ್ರತಿಷ್ಠಾಪನಾ ಪಿಲಿ ಬರ್ಪು ಬಹಳ ವಿಶೇಷವಾಗಿರ್ತಕ್ಕಂತಹದ್ದು. ಈ ಒಂದು ಕುಡ್ಲು ಸಂಪ್ರದಾಯದ ವಿಶೇಷವಾಗಿರ್ತಕ್ಕಂಥ ಈ ಶುಭ ದಿನ ನವರಾತ್ರಿಯ ಉತ್ಸವ, ನವರಾತ್ರಿ ವೈಭೋಗವನ್ನು ಇವತ್ತಿನ ದಿವಸ ಮಂಗಳೂರಲ್ಲಿ, ಅದರಲ್ಲೂ ಈ ವಿಶೇಷವಾಗಿರ್ತಕ್ಕಂಥ ನವರಾತ್ರಿಯ ಕಾಲದಲ್ಲಿ ಇಷ್ಟು ಹುಲಿ ಮರಿಗಳನ್ನು ನೋಡುವಂತಹದ್ದು ನನಗಂತೂ ಬಹಳ ಸಂತೋಷವೇ ಸರಿ. ಇವತ್ತು ಬೆಳಗಿನ ನೇರ ಪ್ರಸಾರದಲ್ಲಿ ನಾನು ಮಾತಾಡಿದ್ದೆ. ಮಂಗಳೂರು ತುಳುನಾಡಿನ ಸಂಸ್ಕೃತಿ ಸಂಪ್ರದಾಯವನ್ನು ನಾನು ಬಹಳ ಮೆಚ್ಚುತ್ತಾ ಇರ್ತೀನಿ, ನನ್ನ ಹೃದಯಕ್ಕೆ ಬಹಳ ಹತ್ತಿರ ಇಟ್ಕೊಂಡಿದ್ದೇನೆ. ಯಾಕೆಂದರೆ ಮಂಗಳೂರಿನ ಭಾಗ ಪರಶುರಾಮ ಕ್ಷೇತ್ರ, ನಾಗಕ್ಷೇತ್ರ, ನಾಗಬ್ರಹ್ಮ ಕ್ಷೇತ್ರ. ಇದು ನಾಗಬ್ರಹ್ಮ ಕ್ಷೇತ್ರವಾಗಿರ್ತಕ್ಕಂಥ ಈ ಪರಮ ಪವಿತ್ರವಾಗಿರುವಂತಹ ಪುಣ್ಯಕ್ಷೇತ್ರದಲ್ಲಿ ಇಷ್ಟು ಸಂಪ್ರದಾಯಬದ್ಧವಾದಂತಹ ಅನುಷ್ಠಾನಗಳನ್ನು ಮಾಡತಕ್ಕಂತಹ, ಅದರಲ್ಲೂ ನಮ್ಮ ಆತ್ಮೀಯರಾದಂತಹ ನಳಿನ್ ಕುಮಾರ್ ಕಟೀಲ್ರವರ ಅಧ್ಯಕ್ಷತೆ ಹಾಗೂ ವೇದವ್ಯಾಸ್ ಕಾಮತ್ರವರ ಮಾರ್ಗದರ್ಶನ ಜೊತೆಗೆ ಇಲ್ಲಿ ನೆಲೆದಿರ್ತಕ್ಕಂತಹ ಸಾಕಷ್ಟು ಜನ ಇದ್ದೀರಿ. ಗಿರಿಧರ ಶೆಟ್ಟರವರು, ದಿವಾಕರ್ ಪಾಂಡೇಶ್ರವರು ಮತ್ತು ಚೇತನ್ ಕಾಮತ್ರವರು, ಇಷ್ಟೆಲ್ಲರ ಜೊತೆಗೆ ನನ್ನನ್ನು ಇಲ್ಲಿಗೆ ಬರಮಾಡಿಕೊಂಡಿದ್ದು ನಮ್ಮ ನರೇಶ್ ಶನೈ, ಅಶ್ವತ್ಥರವರು ಹಾಗೂ ಸಾಕಷ್ಟು ಜನ ಗಣ್ಯಾತಿ ಗಣ್ಯತರು ಎಲ್ಲರೂ ಸೇರಿ ಇಂತಹ ಅದ್ಭುತವಾದಂಥ ಒಂದು ವೇದಿಕೆಗೆ ಈ ನಿಮ್ಮ ಆನಂದ್ ಗುರುಜಿಯವರನ್ನು ಸಹಿತ ಬರಮಾಡಿಕೊಂಡಿದ್ದು ನನಗೆ ಬಹಳ ಸಂತೋಷವಾಗಿದೆ. ಯಾಕೆಂದರೆ ತುಳುನಾಡಿನ ಹಬ್ಬ, ಅದರಲ್ಲಿ ಈ ಕುಡ್ಲ ಸಂಸ್ಕೃತಿಯ ವಿಶೇಷವಾಗಿರ್ತಕ್ಕಂತಹ ಈ ಹಬ್ಬ ಹುಲಿವೇಷ, ಇದು ಎಲ್ಲಾದರೂ ನೋಡಬಹುದಾದರೆ ಅದು ಮಂಗಳೂರು ಬಿಟ್ಟರೆ ಮತ್ತೊಂದು ಕಡೆ ಕಾಣೋದಿಲ್ಲ. ಆದರೆ ಈ ನವರಾತ್ರಿ ಉತ್ಸವದಲ್ಲಿ 9 ದಿನಗಳು ದೇವಿ ಮಹಾಕಾಳಿ, ಮಹಾಲಕ್ಷ್ಮಿ, ಮಹಾಸರಸ್ವತಿ ಆತ್ಮಿಕ 3 ಶಕ್ತಿ ದೇವತೆಗಳ ವಿಶೇಷತೆ. ಆ ಜಯಬೇರಿಯನ್ನ ಈ ಹುಲಿಮರಿಗಳು ಸಡಗರ ಸಂಭ್ರಮದಿಂದ ಆಚರಣೆ ಮಾಡ್ತಾ ಇದೆ ಅಂದರೆ ಅದು ತಪ್ಪಾಗುವುದಿಲ್ಲ. ಹಾಗಾಗಿ ಇಂತಹ ವಿಶೇಷವಾಗಿರ್ತಕ್ಕಂಥ ಈ ಪರ್ವಕಾಲದಲ್ಲಿ, ನವರಾತ್ರಿಯ ಉತ್ಸವ ಕಾಲದಲ್ಲಿ ನಮ್ಮ ವೇದವ್ಯಾಸ್ ಕಾಮತ್ರವರು ಇಂತಹ ಒಂದು ವಿಶೇಷವಾಗಿರ್ತಕ್ಕಂಥ ಜನಮಾನಸದಲ್ಲಿ ಜನಗಳಿಗೆ ಪ್ರತಿಯೊಬ್ಬರಲ್ಲೂ ಸಹಿತ ಹೃದಯ ಮುಟ್ಟುವಂತಹ ಇಂತಹ ಅದ್ಭುತವಾದಂತಹ ಕಾರ್ಯಕ್ರಮ, ಇಂತಹ ಸುಂದರವಾದಂತಹ ವೇದಿಕೆ, ಹಾಗೆ ಮಂಗಳೂರಿನ ಎಲ್ಲರನ್ನೂ ಸಹಿತ ಒಂದೆಡೆ ಸೇರಿಸಿ ಅದ್ಭುತವಾದಂತಹ ಕಾರ್ಯಕ್ರಮ ಮಾಡ್ತಾ ಇರೋದು ಬಹಳ ಸಂತೋಷ ಪಡ್ತಕ್ಕಂಥ ವಿಚಾರ. ಮಹಾಕಾಳಿ, ಮಹಾಲಕ್ಷ್ಮಿ, ಮಹಾಸರಸ್ವತಿ ಆತ್ಮಿಕ 3 ಶಕ್ತಿ ದೇವತೆಗಳ ವಿಶೇಷವಾಗಿರ್ತಕ್ಕಂಥ ಒಂದು ರೀತಿ. ಅದರಲ್ಲೂ ನಮ್ಮ ಕಾರ್ಕಳದಲ್ಲಿ ನಮ್ಮ ಪ್ರಶಾಂತ್ ಅಂದರೆ, ನಮ್ಮ ಕಾರ್ಕಳದ ಪ್ರಶಾಂತ್ ಕಾಮತ್ರವರು, ಅವರು ಈ ಹಿಂದೆ ಸಹಿತ ಕಾರ್ಕಳದಲ್ಲಿ ನಾನೊಂದು ಅದ್ಭುತವಾದಂಥ ಕಾರ್ಯಕ್ರಮ ಅವರು ನನ್ನ ಬರಮಾಡ್ಕೊಂಡಿದ್ರು. ಆಗೂ ಸಹಿತ ಹೊರಟಿದ್ದೆ. ಅದಾದ ನಂತರ ನಾನು ಈ ವೇದಿಕೆಯಲ್ಲಿ 2ನೇ ಸತಿ ನೋಡ್ತಾ ಇದ್ದೀನಿ. ಮೂರ್ತಿ ಚಿಕ್ಕದಾದರೂ ಕೀರ್ತಿ ದೊಡ್ಡದು ಎಂಬಂಥ ರೀತಿ ಇಲ್ಲಿರ್ತಕ್ಕಂಥ ಹುಲಿಮರಿಗಳನ್ನು, ಆ ವಾದ್ಯಗೋಷ್ಠಿಯನ್ನ, ವಿಶೇಷವಾಗಿರ್ತಕ್ಕಂಥ ರೀತಿ ಸಂಪ್ರದಾಯಬದ್ಧವಾದಂತಹ ಈ ಒಂದು ಕಲೆಯನ್ನ ಮಂಗಳೂರಿನಲ್ಲಿ ಉಳಿಸ್ಕೊಂಡು ಬೆಳೆಸ್ಕೊಂಡು ನಡೆಸ್ಕೊಂಡು ಹೋಗ್ತಾ ಇರ್ತಕ್ಕಂಥದ್ದು ಬಹಳ ಸಂತೋಷವೇ ಸರಿ. ಈ ಕಲೆ ನಮ್ಮ ಬೆಂಗಳೂರಿಗೂ ಬರಬೇಕು, ಬೆಂಗಳೂರಿನಲ್ಲೂ ಇದರ ಆರ್ಭಟ ಘರ್ಜನೆ ನಡೆಯಬೇಕು ಅಂತ ನಾನು ದೇವರನ್ನ ಪ್ರಾರ್ಥನೆ ಮಾಡ್ತಾ, ನನ್ನ ಆಶ್ರಮದಲ್ಲಿ ಲಕ್ಷ್ಮೀ ಭೂವರಹಸ್ವಾಮಿಯ ಸಾಲಿಗ್ರಾಮ ಕ್ಷೇತ್ರದಲ್ಲಿ ಒಮ್ಮೆ ಈ ಕಾರ್ಯಕ್ರಮವನ್ನು ಆಯೋಜನೆ ಮಾಡಬೇಕು ಅಂತ ಹೇಳಿ ನಮ್ಮ ವೇದವ್ಯಾಸ ಕಾಮತ್ರವ್ರನ್ನ, ನಮ್ಮ ಪ್ರಶಾಂತನ್ನ ಹಾಗೂ ನಮ್ಮ ಜೀವನನ್ನ ನಾನು ಕೇಳ್ತಾ ಇದ್ದೇನೆ. ಯಾಕೆಂದ್ರೆ ಮಂಗಳೂರಿನ ಸಂಸ್ಕೃತಿ ಬರೀ ಮಂಗಳೂರಿಗೆ ಮಾತ್ರ ಅಲ್ಲ, ಇದು ಬೆಂಗಳೂರಿಗೂ ಮುಟ್ಟಬೇಕು, ಜೊತೆಗೆ ಇಡೀ ಕರ್ನಾಟಕ ಮುಟ್ಟಬೇಕು. ಹಾಗೆ ಮುಂದೊಂದು ದಿವಸ ನಮ್ಮ ದೆಹಲಿಯಲ್ಲೂ ಸಹಿತ ಅದ್ಭುತವಾದಂಥ ಒಂದು ಕಾರ್ಯಕ್ರಮ ಆಗುವಂಥದ್ದಾಗಬೇಕು. ಹಾಗೆ ದೇವಿಯ ಉತ್ಸವದೊಂದಿಗೆ ಈ ಒಂದು ಅದ್ಭುತವಾದಂಥ ಕಲೆ ಇದಿನ್ನೂ ಚಿರವಾಗಿ ನಿಲ್ಲಬೇಕು ಅಂತ ನಾನು ದೇವರನ್ನ ಪ್ರಾರ್ಥನೆ ಮಾಡ್ತಾ, ಒಳ್ಳೆಯದಾಗಲಿ, ಶುಭವಾಗಲಿ. ಹಾಗೆ ಮಂಗಳೂರಿನ ಜನತೆ ಸಾಕಷ್ಟು ಜನ ಬಂದಿದ್ದೀರಿ.
ಎಲ್ಲರ ಹತ್ರ ಮೊಬೈಲ್ ಇದೆ ಅಂತ ತಿಳ್ಕೊಂಡಿದ್ದೇನೆ. ಮೊಬೈಲ್ ಇರೋರು ಮಾತ್ರ ಕೈ ಎತ್ತಿ, ಮೊಬೈಲ್ ಇರೋರು ಮಾತ್ರ. ಎಂಚವಲ್ಲರು, ಮುಂದಿನ ಪದ ನಾನು ಮುಂದಿನ ಸತಿ ಬಂದಾಗ ಹೇಳ್ತೇನೆ. ಎಂಚವಲ್ಲರು ಅಂತ ಮಾತ್ರ ಈಗ ಹೇಳ್ತಾ ಇದ್ದೇನೆ. ಮೊಬೈಲ್ ಇರ್ತಕ್ಕಂಥವ್ರು ಮೊಬೈಲ್ ಟಾರ್ಚ್ ಆನ್ ಮಾಡಿ. ನಿಮ್ಮ ಮೊಬೈಲಲ್ಲಿ ಇರ್ತಕ್ಕಂಥ ಟಾರ್ಚ್ ಆನ್ ಮಾಡಿದ್ರೆ ಇಲ್ಲಿ ಇವರು ನಾಟ್ಯ ಇಷ್ಟೊತ್ತು ಆಡಿದ್ರಲ್ಲ, ಇಷ್ಟೊತ್ತು ಇವರ ವಿಶೇಷವಾಗಿರ್ತಕ್ಕಂಥ ನೃತ್ಯ ಎಲ್ಲರ ಮನಸ್ಸು ಗೆದ್ದಿದೆ ಅಂತ. ಎಲ್ಲರೂ ಒಮ್ಮೆ ಟಾರ್ಚ್ ಆನ್ ಮಾಡಿ. ಯಾರ ಹತ್ರ ಮೊಬೈಲ್ ಇಲ್ಲ, ಮೊಬೈಲ್ ಇಲ್ದಿರತಕ್ಕಂಥವ್ರು ನಿಮ್ಮ ಮೊಬೈಲ್ ನಂಬರ್ನ ನಮ್ಮ ವೇದವ್ಯಾಸ ಕಾಮತ್ರ ಅವರು ಕೊಟ್ರೆ ಎಲ್ಲರಿಗೂ ಒಂದೊಂದು ಆಪಲ್ ಮೊಬೈಲ್ ಕೊಡಿಸೋಣ. ಟಾರ್ಚ್ ಲೈಟ್ ಆನ್ ಮಾಡೋದಕ್ಕೆ ಮಾತ್ರ. ಅಂಥದ್ದೇ ಮೊಬೈಲ್ ಅದು, ಕಾಲು ಹೋಗೋದಲ್ಲ. ಎಲ್ಲರೂ ಟಾರ್ಚ್ ಲೈಟ್ ಆನ್ ಮಾಡಿದ್ರ ಭಲೋ ಭಾರತ್ ಮಾತಾ ಕಿ. ಒಂದೇ ಟಾರ್ಚ್ ಆನ್ ಮಾಡಿ. ಅಕಸ್ಮಾತ್ ಬ್ಯಾಟ್ರಿ ಖರ್ಚಾದ್ರೆ ನನ್ನ ಆಶ್ರಮದಿಂದ ಬ್ಯಾಟ್ರಿ ಚಾರ್ಜ್ ಮಾಡಿಸ್ತೇನೆ. ಕೈ ಮೇಲೆತ್ತಿ, ಕೈ ಮೇಲೆತ್ತಿ, ಟಾರ್ಚ್ ಲೈಟ್ ಆನ್ ಮಾಡಿ. ಎಲ್ಲ ಕೈ ಮೇಲೆತ್ತಿ. ಇಷ್ಟು ಚೆನ್ನಾಗಿ ಅವರು ಡಾನ್ಸ್ ಮಾಡಿರ್ತಕ್ಕಂಥದ್ದು. ಆ ಸಣ್ಣ ಮಗು, ನಾನು ಬರಬೇಕಾದ್ರೆ ಆ ಪುಟ್ಟ ಮಗು ನೋಡಿದೆ, ಬಹಳ ಸಂತೋಷ ಆಯಿತು ನನಗೆ. ಅಂತಹ ಮಗುವಿನ ಸಾರಥ್ಯ. ಇಷ್ಟು ಜನ ದೊಡ್ಡವರೆಲ್ಲರೂ ಸೇರಿದ್ದೀರಿ. ನಿಮ್ಮೆಲ್ಲರ ಮನಸ್ಸನ್ನ ಗೆದ್ಮೇಲೆ ನಿಮ್ಮ ಕೈಲಿರ್ತಕ್ಕಂಥ ಮೊಬೈಲ್ ಟಾರ್ಚ್ ಲೈಟ್ ಆನ್ ಮಾಡಿದಾಗ ಅವರು ಮನಸ್ಸು ಸಂತೋಷ ಆಗತ್ತೆ. ಒಮ್ಮೆ ಎಲ್ಲರೂ ಕೈ ಮೇಲೆತ್ತಿ, ಎಲ್ಲರೂ ಟಾರ್ಚ್ ಲೈಟ್ ಮೇಲೆ ನೋಡಿ. ನೋಡಿ, ನೀವಿಷ್ಟು ಜನ ಸಂತೋಷ ಪಟ್ಟಿದ್ದೀರಿ ಅಂತ. ಯಾಕೆಂದ್ರೆ ಇಷ್ಟು ಜನದ ಮನಸ್ಸನ್ನು ಗೆದ್ದಿರ್ತಕ್ಕಂಥ ಈ ಒಂದು ಹುಲಿಮರಿಗಳ ಡ್ಯಾನ್ಸು ಅದ್ಭುತವಾಗಿರ್ತಕ್ಕಂಥದ್ದು. ಮಂಗಳೂರಲ್ಲಿ ಮುಂಬರ್ತಕ್ಕಂಥ ದಿನದಲ್ಲಿ ಈ ವೇದಿಕೆಗೆ 4ರಷ್ಟು ವೇದಿಕೆ ಆಗಿ ಇನ್ನಷ್ಟು ಕಲಾ ತಂಡಗಳು ಇಲ್ಲಿ ಬಂದು ಸೇರುವಂಥದ್ದು ಆಗಲಿ, ಒಳ್ಳೇದಾಗಲಿ, ಶುಭವಾಗಲಿ. ಮತ್ತೊಮ್ಮೆ ಬಲೋ ಭಾರತ್ ಮಾತಾ ಕಿ. ಒಳ್ಳೇದಾಗಲಿ, ಶುಭವಾಗಲಿ. ನವರಾತ್ರಿಯ ಸಂದರ್ಭದಲ್ಲಿ ಒಂದು ಭವ್ಯ ವೇದಿಕೆ, ಪಿಲಿ ಪರ್ವದ ವೇದಿಕೆಗೆ ನೀವು ಆಗಮಿಸಿ ನಮ್ಮ ಸಂಸ್ಕೃತಿ, ನಮ್ಮ ಕಲೆಯನ್ನ ಇಷ್ಟೊಂದು ಇಷ್ಟಪಟ್ಟಿದ್ದೀರಿ ಅನ್ನೋದೇ ನಮ್ಗೆ ಖುಷಿಯ ವಿಚಾರ. ಸೇರಿದಂತ ಎಲ್ಲರೂ ಮಗದೊಮ್ಮೆ ಜೋರಾದ ಚಪ್ಪಾಳೆಯನ್ನು ಕೊಡಬೇಕು. ಹಾಗೆ ನಮ್ಮ ಗುರೂಜಿಯ ಧರ್ಮಪತ್ನಿ ಶ್ರೀಮತಿ ಅವರು ಕೂಡ ದಯವಿಟ್ಟು ವೇದಿಕೆಗೆ ಆಗಮಿಸಬೇಕು ಅಂತ ಪ್ರೀತಿಪೂರ್ವಕವಾಗಿ ನಾವು ಕೇಳಿಕೊಳ್ತಾ ಇದ್ದೇವೆ. ನಿಮ್ಮೆಲ್ಲರ ಜೋರಾದಂತಹ ಚಪ್ಪಾಳೆಯ ಗೌರವ. ಪಿಲಿ ಪರ್ಬದ ಈ ವೇದಿಕೆ ಅಂತ ಹೇಳಿದ್ರೆ ಅದು ಭೂಲೋಕದಲ್ಲಿ ಅರಳಿರುವಂತಹ ಸ್ವರ್ಗ. ಆ ಸ್ವರ್ಗದ ಮುಕುಟ ಕಲಶವಾಗಿ ತಾವು ಇವತ್ತಿನ ಕಾರ್ಯಕ್ರಮ ಬಂದಿರಿ ಅನ್ನೋದೇ ನಮ್ಮೆಲ್ಲರಿಗೂ ಅತ್ಯಂತ ಸಂಭ್ರಮ ತರುವಂತಹ ವಿಚಾರ. ಮತ್ತೊಮ್ಮೆ ತಮ್ಮ ಹಾಗೂ ತಮ್ಮ ಸಹಧರ್ಮಿಣಿಯ ಆಗಮನದಿಂದ ಶಿವಪಾರ್ವತಿಯರ ಆಗಮನದಷ್ಟೇ ಖುಷಿಯಾಗಿದೆ ಅನ್ನುವಂತಹ ಮಾತನ್ನ ಮುಂದಿಡ್ತಾ ಜೋರಾಗಿರುವಂತಹ ಚಪ್ಪಾಳೆಯನ್ನ ಆನಂದ ಗುರುಜಿಯವರಿಗೆ ಮತ್ತೊಮ್ಮೆ ಸಮರ್ಪಿಸ್ತಾ ಇದ್ದೇವೆ. ಕುಡ್ಲದ ಪಿಲಿ ಪರ್ಬ ಸೀಸನ್ 4 ತುಳುನಾಡದ ಸಾಂಪ್ರದಾಯಿಕ ಕಲೆ ಪಿಲಿವೇಷ ಸ್ಪರ್ಧಾಕೂಟದ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ನಡಪಾದು ಕೊರ್ಪುನಂಚಿನ ಕುಡ್ಲದ ಪಿಲಿ ಪರ್ಬ 2025 ಪ್ರೀತಿ ಗೌರವಪೂರ್ವಕವಾದ ಆನಂದ ಗುರು ಜಿಲ್ಲೆಗೆ ಸಂದೈತ ಮಲ್ಪುನಂಚಿನ ಮಾನಾದಿಗೆ ಗೌರವ. ಬಹಳ ಒಂದು ಸುಂದರವಾದಂತಹ ಕ್ಷಣಕ್ಕೆ ನಾವು ಸಾಕ್ಷಿ ಆಗ್ತಾ ಇದ್ದೇವೆ. ಕರ್ನಾಟಕದ ಬಹಳ ಶ್ರೇಷ್ಠ ಆನಂದ ಗುರೂಜಿಯವರು ಪಿಲಿ ಪರ್ಬದ ವೇದಿಕೆಗೆ ಇವತ್ತು ಆಗಮಿಸಿ ಅವರ ಆಶೀರ್ವಚನವನ್ನು ಕೂಡ ಕೊಟ್ಟಿದ್ದಾರೆ. ನಮ್ಮೆಲ್ಲರ ಜೋರಾದಂತಹ ಚಪ್ಪಾಳೆಯ ಗೌರವ ಬರಬೇಕು. ನಮ್ಮ ತುಳುನಾಡಿನ ಮಾತಾ ತುಳುವೆರ್ಲ ಓರ ಜೋರಾಯಿನ ಚಪ್ಪಾಳೆಯನ್ನು ಕೊರಕ ಡಾಕ್ಟರ್ ಶ್ರೀ ಮಹರ್ಷಿ ಆನಂದ ಗುರೂಜಿ ಅವರಿಗೆ ಧನ್ಯವಾದಗಳು ಗುರುಜಿಗಳೇ. ತಾವು ಬಂದಿದ್ದೀರಿ. ತಮ್ಮ ಆಗಮನದಿಂದ ನಮ್ಮೆಲ್ಲರಿಗೂ ಖುಷಿಯಾಗಿದೆ. ನಾವೆಲ್ಲ ಪ್ರೀತಿಯಿಂದ ನಡೆಸುವಂತಹ ಕುಡ್ಲದ ಪಿಲಿ ಪರ್ಬ 2025 ಈ ಕಾರ್ಯಕ್ರಮಕ್ಕೆ ಮತ್ತೊಮ್ಮೆ ತಮಗೆ ಸ್ವಾಗತಿಸ ಬರುವ ವರ್ಷ 5ನೇ ವರ್ಷದ ಕಾರ್ಯಕ್ರಮ ಪಂಚಮಂ ಕಾರ್ಯಸಿದ್ಧಿ ಎನ್ನುವಂತಹ ಮಾತಿಗೆ ಮತ್ತೊಮ್ಮೆ ತಮ್ಮ ಆಗಮನದ ನಿರೀಕ್ಷೆಯಲ್ಲಿ ನಾವಿರ್ತೀವಿ ಅನ್ನುವಂತಹ ಮಾತನ್ನ ಮುಂದಿಡ್ತಾ ತಮಗೆ ಮತ್ತೊಮ್ಮೆ ಅನಂತ ಅನಂತ ಧನ್ಯವಾದಗಳು ಗುರುಜಿಗಳೇ. ಎಲ್ಲ ಕಾರ್ಯಕ್ರಮದ ಹುರಿಗಳು ನಿಮ್ಮ ಆಶೀರ್ವಾದಕ್ಕಾಗಿ ಕಾಯ್ತಾ ಇದ್ದಾವೆ. ತಾವೆಲ್ಲ ಎದ್ದು ನಿಂತು ಗುರುಗಳ ಜೊತೆಗೆ ಒಂದು ಫೋಟೋಗೆ ಜೊತೆ ಆಗ್ಬೇಕು. ಅಂಚನ ಎಲ್ಲಿಯ ಬಾಲ್ಯ ವೇದಿಕೆ ಮಿತ್ ಬರಿಯರ ಬಾರಿ ಕಾತೊಂದುಲ್ಲೇರಾರು ಪಿಲಿ ಪರ್ಬದ ಈ ವೇದಿಕೆ ಬಾರಿ ಒಂಜಿ ಎಲ್ಲ ಕಿನ್ನಿ ಪಿಲಿಲ್ಲ ನಮ್ಮ ತೂವೊಂದುಲ್ಲ ಗುರುಜಿನ ಆಶೀರ್ವಾದನ ದೆತೊನರ ಆರ್ಲ ವೇದಿಕೆ ಮಿತ್ ಬರೊಂದುಲ್ಲೇರು.
ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಅರ್ಪಣೆ ಮಲ್ಪುನಂಚಿನ ಕುಡ್ಲದ ಪಿಲಿಪರ್ಬ ರೆಡ್ ಸರತ 25 ಬಾರಿ ಒಂಜಿ ಪೊರ್ಲುದ ದೃಶ್ಯಗ ನಮ್ಮ ಸಾಕ್ಷಿ ಆವೊಂದುಲ್ಲ ಬಾರಿ ಪೊರ್ಲುದ ಸ್ಪರ್ಧಾಕೂಟ ಇಂದು 10 ತಂಡೋಲು ಬಾರಿ ಪೊರ್ಲುಡು ಭಾಗವಹಿಸೊಂದುಂಡು ಕುಡೊಂಜಿ ಕಿನ್ನಿ ಪಿಲಿ ನಮ್ಮ ವೇದಿಕೆಗೆ ಬರೊಂದುಂಡು. ಬಹುಶಃ ಈ ಕಿನ್ನಿ ಪಿಲಿತ ಜೀವನದ ಸುರುತ್ತ ಬಹುಮಾನ ಅಂದು ಪಂಡ ಇಂದು ಉಂಡು ಪಂಡ ತಪ್ಪಾವಂದು ಈ ಕ್ಷಣ ಬಾರಿ ಒಂಜಿ ಪೊರ್ಲುದ ಕ್ಷಣ. ಆನಂದ್ ಗುರೂಜಿ ಮೆರ್ನ ದಿವ್ಯಾ ಹಸ್ತೋಡು ಬಾರಿ ಒಂಜಿ ಪೊರ್ಲುದ ಕಿನ್ನಿ ಪಿಲಿನ ನಮ್ಮ ತೂವೊಂದುಲ್ಲ. ಕಡೋರ ವೇದಿಕೆ ಮಿತ್ತು ಉಪುನಂಚಿನ ಅತಿಥಿನ ಕ್ಲೇನಗ್ ಎಂಕಲು ಸೊಲ್ಮೆ ಸಂದಾವುದಿಲ್ಲ. ಹಾಗೆ ಗುರೂಜಿ ಹಾಗೂ ಅವರ ಶ್ರೀಮತಿ ಅವರಿಗೂ ಧನ್ಯವಾದಗಳನ್ನ ತಿಳಿಸ್ತಾ ಇದ್ದೇವೆ. ಹಾಗೆ ನಮ್ಮ ಜೊತೆ ಮಣಿಪಾಲ್ ಮಾಹೆಯ ಡೈರೆಕ್ಟರ್ ಆದಂತಹ ಶ್ರೀಯುತ ದಿಲೀಪ್ ನಾಯಕ್ ಅವರಿದ್ದಾರೆ. ನಿಮ್ಮೆಲ್ಲರ ಜೋರಾದಂತಹ ಚಪ್ಪಾಳೆಯ ಗೌರವ ಬರಬೇಕು. ಕಾರ್ಯಕ್ರಮಕ್ಕೆ ಆಗಮಿಸಿದ್ದಕ್ಕೆ ನಿಮಗೆ ಪ್ರೀತಿಪೂರ್ವಕವಾದಂತಹ ಧನ್ಯವಾದಗಳನ್ನ ನಾವು ತಿಳಿಸ್ತಾ ಇದ್ದೇವೆ. ಮತ್ತೊಮ್ಮೆ ಪಿಲಿ ಪರ್ಬ ಇಷ್ಟೊಂದು ಯಶಸ್ವಿ ಆಗಬೇಕು ಅಂತೇಳಿ ಆದ್ರೆ ಮಣಿಪಾಲ್ ಗ್ರೂಪ್ ಮಾಹೆ ಬಹಳ ದೊಡ್ಡ ರೀತಿಯಲ್ಲಿ ನಮಗೆ ಸಹಕಾರವನ್ನು ಕೊಟ್ಟಿದೆ. ಆ ಸಹಕಾರ ಗೌರವಾನ್ವಿತ ರಂಜನ್ ಪೈ ಮತ್ತು ಬಳ್ಳಾಲ್ ಅವರು ಬಹಳ ದೊಡ್ಡ ರೀತಿಯಲ್ಲಿ ಸಹಕಾರವನ್ನು ಕೊಟ್ಟು ಇವತ್ತು ವೈಸ್ ಚಾನ್ಸಲರ್ ಆಗಿರುವಂಥ ಡಾಕ್ಟರ್ ದಿಲೀಪ್ ನಾಯಕ್ ಅವರು KMC ವತಿಯಿಂದ ನಮ್ಮ ಈ ಕಾರ್ಯಕ್ರಮದಲ್ಲಿ ಭಾಗವಹಿಸಿದ್ದಾರೆ. ಅವರಿಗೆ ಹೃತ್ಪೂರ್ವಕವಾದಂಥ ಸ್ವಾಗತ, ಧನ್ಯವಾದಗಳು. KMC ಆಸ್ಪತ್ರೆಯ ಸಹಕಾರದಿಂದ ಬಹಳ ಯಶಸ್ವಿಯಾದಂಥ ಕಾರ್ಯಕ್ರಮ ಜರುಗಿದೆ ಅಂತ ಹೇಳುವಂಥದ್ದು ಈ ಸಂದರ್ಭದಲ್ಲಿ ನಾನು ಹೇಳಲಿಕ್ಕೆ ಬಯಸ್ತಾ ಇದ್ದೇನೆ. ಧನ್ಯವಾದಗಳು ಸರ್. ಕುಡ್ಲದ ಪಿಲಿಪರ್ಬ ರಡೆ ಸರತ 25 ವೇದಿಕೆ ಮಿತ್ತು ಕಾರ್ಕಳ ಟೈಗರ್ಸ್ ಉಲ್ಲೇರು ಬಾರಿ ಒಂಜಿ ಪುರ್ಲುದ ಆಗಮನ ಆದಿತ್ತಳು. ಆ ಆಗಮನಗ ನಮ್ಮ ತೀರ್ಪುಗಾರರ್ಲ ಬಾರಿ ಪುರ್ಲುದ ಕಮೆಂಜಿನ ಕೊರಿಯರ್ ನಮ್ಮ ಬೈದಿನ ನಿಖುಲ್ಲ ಬಾರಿ ಪೊರ್ಲುಡ ಒಂಜಿ ಅಕ್ಲಿನ ಸ್ವೀಕಾರ ಮಂತಾರೆ. ಇತ್ತ ಆಗಮನ ಎತ್ತು ಪೊರ್ಲು ಆತೆ ಪೊರ್ಲದ ನಿರ್ಗಮನದ ಉಪ್ಪೊಡು ಪನ್ಪೆರ. ಇತ್ತ ಕಾರ್ಕಳ ಟೈಗರ್ಸ್ ಮಗುಲ್ಲ ನಿರ್ಗಮನದ ಸಮಯ. ಕಾರ್ಕಳ ಟೈಗರ್ಸ್ ಬೋಳ ಪ್ರಶಾಂತ್ ಕಾಮತ್ ಅಭಿಮಾನಿ ಬಳಗ ಬಾರಿ ಒಂಜಿ ಪೊರ್ಲುದ ಪ್ರದರ್ಶನ ಕೊರ್ದು ಇತ್ತ ನಿರ್ಗಮನ ಆಪುನಚಿನ ಪೊರ್ತು.
ಕಾರ್ಕಳ ಟೈಗರ್ಸ್ ಕೊರ ಜೋರಾಯನ ಚಪ್ಪಾಳೆ ಅಂಚನೆ ವೇದಿಕೆ ಮಿತ್ತು ಉಪ್ಪು ನಂಚಿನ ನಮ್ಮ ಕಿನ್ನಿ ಪಿಲಿ ಇರ್ನ ಪುದರು ಆರ್ಯ ಆಂಡ ಪೊಣ್ಣು ಪಿಲಿ ಅವು ಜೋರಾಯ ನಂಚಿನ ತಾಟಿ ಬರಡೆ ಕಿನ್ನಿ ಪೊಣ್ಣು ಪಿಲಿ ಆರ್ಯ ಗೌರ ಜೋರಾಯ ನಂಚಿನ ತಾಟಿ ನಮ್ಮ ಆಡಿಯನ್ಸ್ ಇತ್ತಿನಂಚಿನ ಬಾಳೆ ವೇದಿಕೆ ಇವತ್ತು ಬಾರಿ ಪೊರದ ಕಾರ್ಯಕ್ರಮ ಕೊಡ್ತಾರೆ ಮತ್ತೊಮ್ಮೆ ಜೋರಾಗಿರುವಂತ ಚಪ್ಪಾಳೆ ಕೊಡಿ ಪ್ಲೀಸ್ ಪ್ಲೀಸ್ ಪುಟ್ ಯು ಹ್ಯಾಂಡ್ಸ್ ಟುಗೆದರ್ ಥ್ಯಾಂಕ್ ಯು ಅಂಚನೆ ಈ ಒಂಜಿ ಕಾರ್ಯಕ್ರಮ ಈ ಒಂಜಿ ಸ್ಪರ್ಧಾಕೂಟ ಈತು ಪೊರ್ಲುಡು ನಡಪೋಡುವುದು ಪಂಡ ಅವೇತೋ ಜನ ಪ್ರತ್ಯಕ್ಷವಾದ ಪರೋಕ್ಷವಾದ ಸಹಕಾರ ಮಲ್ಪೆರ ವೇದಿಕೆದ ಮಿತ್ ಈ ಒಂಜಿ ಪರ್ಫಾರ್ಮೆನ್ಸ್ ಆಯ್ಬೊಕ್ಕ ವೇದಿಕೆನ ಒಂಜಿ ಕ್ಲೀನ್ ಮನ್ಪುನ ಆದುಪು ಅತ್ ವಾಲಂಟಿಯರ್ಸ್ ಆದುಪು ಬಾರಿ ಒಂಜಿ ಪೆರ್ಮೆಡ್ ಅಕುಲು ಮಲ್ತೊಂದುಲ್ಲೇರು ಅಕಲ ಸಹಕಾರ ಬಹು ಮುಖ್ಯ ನಿಕಲ ಮಾತ್ರಲ್ಲ ಜೋರಾಯಿನ ಚಪ್ಪಾಳೆ ಬರಡು ಸ್ವಸ್ತಿಕ ಸ್ಕೂಲ್ ಮುಲ್ತ ವಿದ್ಯಾರ್ಥಿಲು ಬಾರಿ ಒಂಜಿ ಪೊರ್ಲುದ ಸಹಕಾರ ಎಂಕ್ಲೆಗ್ ಕೊರೊಂದುಲ್ಲೇರು ಯಾನೊಂಜಿ ಪಾತೆರ ಪನೋಡೆ ಅಪ್ಪು ಶರ್ಮಿಲ ನಮ್ಮ ಮಾತ ಅತಿಥಿ ನಕ್ಲಿಗೆ ಜೋರಾಯ ನಂಚಿನ ತಾಟಿ ಕೊರ್ಪ ಪಿಲಿ ಪರ್ಬದ ಮಾತಾ ಕಲಾವಿದರಿಗೆ ತಾಟಿ ಕೊರ್ಪ ದಾನಿಲಿಗೆ ತಾಟಿ ಕೊರ್ಪ ಅಣ್ಣ ನಮ್ಮ ಭಾರತದ ಹೆಮ್ಮೆದ ಪ್ರಧಾನಿ ಬಂಡಿನಂಚಿನ ಸ್ವಚ್ಛ ಭಾರತದ ಅನುಗುಣ ಈ ವೇದಿಕೆ ಮೂಲ್ ತೋಜ ಒಂದು ಮುಕ್ಳಿಗೊರ ಜೋರಾಯ ನಂಚಿನ ತಾಟಿ ಕೊರಡು ಓವೇ ರೀತಿಯ ತೊಂದರೆ ಅಂದ್ರೆ ಕಾರ್ಯಕ್ರಮ ಇಲ್ಲ ಕರೆಂಟ್ ಟೈಮ್ ಬರ್ತದೆ ಆಡಿತದ ಕ್ಲೀನ್ ಮಂತ್ ಪೋಪೇರಾಗಲ ಆಗ್ಲಿಗೆ ಓವೇ ಫಲಾಪೇಕ್ಷೆ ಇದ್ದಿದ್ ನನ್ನ ವೇದಿಕೆ ಪರ್ಲ ಅವಡು ಬಂದ್ಬಿನಕ್ಲ ಮಂಗ ಮನಟುಂಡತೆ ಅಂಚದೆ ಥ್ಯಾಂಕ್ ಯು ನಿಮ್ಮೆಲ್ರಿಗೂ ಧನ್ಯವಾದ ಅಮ್ಮ ಅದೇ ಅವೇ ಒಂಜಿ ವಿಷಯದ ಬಂಡ ಒಂಜಿ ಕಾರ್ಯಕ್ರಮ ಮಲ್ಪುನಾಗ ಏತು ಪೊರ್ಲುಡು ಮಲ್ಪುಡು ಪನ್ಪುನೇನ ನಮಗ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ತೊಜಪಾದು ಕೊಡ್ತುಂಡೆ ಇತ್ತ ಕುಡೊಂಜಿ ಟೀಮನ ವೇದಿಕೆಗ ಲೆಪ್ಪು ನಚ್ಚಿನ ಗೌಜಿ ಗರ್ಧದ ಪಿರಿಕುಲು ಮಾತ ತಯಾರಾದುಲ್ಲ ಸಾಂಸ್ಕೃತಿಕ ವೈನಂಚಿನ ವೇದಿಕೆ ನವದುರ್ಗೇರ್ನ ನವರಾತ್ರಿದ ವೈಭವ ನಮ್ಮ ಉಲ್ಲ ಶೈಲಪುತ್ರಿ ಬ್ರಹ್ಮಚಾರಿಣಿ ಚಂದ್ರಗಂಟ ಕೂಷ್ಮಾಂಡಿನಿ ಸ್ಕಂದ ಮಾತ ಕಾತ್ಯಾಯಿನಿ ಮಹಾಗಾಳಿ ಮಹಾಗೌರಿ ಸಿದ್ಧಿದಾತ್ರಿ ಇಂಚ ವರ್ಮ ರೂಪ ತಾಳೊಂದು ಅಪ್ಪೆ ದುರ್ಗನ ವಾಹನ ಆಯ್ನಂಚಿನ ಪಿಲಿತ ಈ ಕಲಕ್ ಬರ್ಪುನಂಚಿನ ದುಂಬುದ ತಂಡ ತಯಾರಾದುಂಡು ಎಸ್ ದುಂಬು ವೇದಿಕೆ ಮಿತ್ತು ಬರ್ಪುನಂಚಿನ ತಂಡ ಟೀಮ್ ಅಗಸ್ತ್ಯ ಇಂದು ವೇದಿಕೆಡು ಅಕಲ ಸುರೂತ ಪರ್ಫಾರ್ಮೆನ್ಸ್ ಈ ವರ್ಷ ಪ್ರಭು ಎಮ್ಮಕೆರೆ ಮೆರ್ರೋಜಿ ಮಾಲಕತ್ವದ ತಂಡ ಅದು ನಿಕಲ ಮಾತನ್ನಲ್ಲ ಜೋರಾಯಿನ ಚಪ್ಪಾಳೆ ಬಂದ ನಿಜವಾಗ್ಲ ಜೋರಾದ ಪಡು ಮಾತನ್ನಲ್ಲ ಜೋರಾಯಿನ ಚಪ್ಪಾಳದೊಟ್ಟಿಗೆ ವೇದಿಕೆ ಮಿತ್ತು ಸೂತ ಪಜ್ಜೆ ಆಯ್ನದವರ ತಾಟಿ ಜೋರಾದ ಬರೋಡ ಪುಂದಾಯ್ಪಣ್ಣಗ ಈ ಪಜ್ಜೆಗೆ ಏತು ಜೋಡು ತಾಟಿ ಕೊರದು ಉಮೇದ್ ನಿಕಲ್ ಎತ್ತುವರ ಆತು ಉಮೇದ್ ನನ್ನ ಬರ್ಪನಂಚಿನ ಮಾತಾ ಕಾರ್ಯಕ್ರಮಗಳಿಗೆ ತಯಾರಾದ ಬರ್ಪೆರೆ ಅಗಸ್ತ್ಯ ಮಂಗಳೂರು ತಂಡನ ಎದುಕೊಂಡ ಸಂದರ್ಭ ತಾಟಿದೊಟ್ಟಿಗೆ ಎದ್ಕೊಳ್ಳೆ ಕ್ರಮ ಸಂಖ್ಯೆ ಆಜಿ ಅಗಸ್ತ್ಯ ಮಂಗಳೂರು ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಅರ್ಪಣೆ ಮಲ್ಪು ನಚ್ಚಿನ ಕುಡ್ಲದ ಪಿಲಿಪರ್ಬ ರಡ್ಡು ಸಾರತ ಇರುವತ್ತ ಆಯ್ನೆತ್ತ ನನ ದುಂಬು ಬರ್ಪುನ ತಂಡ ಟೀಮ್ ಅಗಸ್ತ್ಯ
ಅಗಸ್ತ್ಯ ಮಂಗಳೂರು ಇತ್ತ ಪರ್ಬದ ಪಿಲಿಕ ತಯಾರುಲ್ಲರೆ ಪರ್ಬದ ಪಿಲಿತ ಸಮಯ ಇತ್ತ ಶುರು ಆಪುಂಡು. ಅಗಸ್ತ್ಯ ಮಂಗಳೂರು ತಂಡದ ಬಾರಿ ಒಂಜಿ ಪೊರ್ಲುದ ಪ್ರದರ್ಶನ ನಮ್ಮ ತೂವೊಂದು ಬತ್ತ ಅಗಸ್ತ್ಯ ಮಂಗಳೂರು ತಂಡದ ಗುರ್ಕಾರ್ನಕುಲಿ ತಂಡದ ಮಲ್ತದ ವೇದಿಕೆಗೆ ಬರಡು ಪನ್ನದಕ್ಕೆ ಅಂದಲ್ಲ ಅಂಚನೆ ಸೇರಿದಿನ ಮಾತು ಬಿನ್ನರ್ಲ ಒರ ಜೋಯಿರಾಯ್ನ ಚಪ್ಪಾಳೆ ಟೀಮ್ ಅಗಸ್ತ್ಯ ಮಂಗಳೂರು ಸುರುತ್ತ ವರ್ಷದ ಪ್ರದರ್ಶನ ಅಂದು ಸುರೂತ ಪಜ್ಜನದಿದು ವೇದಿಕೆಗೆ ಬೈದಿನಂಚಿನ ಅಗಸ್ತ್ಯ ಮಂಗಳೂರು ಮುಗಳಿಗೆ ಮಾತ ವೇದಿಗಳು ಉಪನಂಚಿನ ಪಿಲಿತ ವೇಷ ಪಾಡೊಂದಿನಂಚಿನ ಮಾತ ಕಲಾವಿದರಿಗಳ ಹೊರ ಜೋರಾಯನಂಚಿನ ತಾಟಿದ ಮಾನಾದಿಗೆ ನಾವು ಮಾತ ಕೊರ್ಕ ಸುರುತ್ತ ಪಜ್ಜೆ ನೂದು ಪಜ್ಜೆ ಅವಡು ಪನ್ಪಿನವು ದೇವರಡ ಆಶೀರ್ವಾದ ನಟೋಣ್ಗ ಅಂಚನೆ ದಮಲ್ತದ ಮಾತೆರ್ಲ ಒಂಚೂರು ಎದುರು ಬರೋಡು ಪ್ರಭು ಎಮ್ಮೆಕೆರೆ ಮೆರವಂಚಿ ಸಾರಥ್ಯದ ತಂಡ ಅಗಸ್ತ್ಯ ಮಂಗಳೂರು ಈ ಒಂಜಿ ಗುರ್ಕಾರ್ಲು ಬತ್ತೇರು ಐತ ಈ ಒಂಜಿ ಪ್ರದರ್ಶನದ ಬಗ್ಗೆ ಕದ್ರಿ ನವನೀತ್ ಶೆಟ್ರ್ ದಾದು ಪನ್ಪರ್ ಸೀಸನ್ 4 ಆಜಿನೇ ಟೀಮ್ ಅಗತ್ಯ ಈ 10 ಟೀಮುಡು ರೆಡ್ ಟೀಮ್ದ ಕುದರ್ಡ್ ಮಹರ್ಷಿನ ಕೆಲ ಕುದರ್ಲು ಉಂಟು ಋಷಿಕ್ಲೆನ ಒಂಜಿ ಪರಶುರಾಮ ಒಂಜಿ ಅಗತ್ಯ ಈ ದಸರಾ ಸಂದರ್ಭಡ್ ಉತ್ತರ ಭಾರತಡ್ ರಾವಣ ವಧೆ ಮಲ್ಪೆ ರಾಮದೇವಿನ ಬಾಣ ಬಿಟ್ಟು ಆ ರಾವಣನ ಪ್ರತಿಕೃತಿನ ಗೊತ್ತಾವನಂಚಿನ ರಾಮದೇವರಿಗೆ ರಾವಣನ ಕೆರಿಯರ ಸಾಧ್ಯ ಆಯಿನಿ ಅಗತ್ಯ ಮುನಿಕುಲು ಉಪದೇಶ ಬಂದಿನ ಆದಿತ್ಯ ಹೃದಯ ಪಂಪಿನ ಮಂತ್ರ ಅಂಚಾದೆ ಅಗತ್ಯ ಮಹಾಮುನಿಕುಲು ರಾಮಾಯಣ ಕಾಲದ ಒಂದು ಮಲ್ಲ ಋಷಿ ಆ ಋಷಿಕ್ಲಿನ ಕುದರ್ದ ತಂಡ ಎಡ್ಡೆ ಪೂರ್ವ ಸಿದ್ಧತೆ ಮಲ್ತೊಂದು ಬೈದಿನ ತಂಡ ದುರ್ಗಾ ಪರಮೇಶ್ವರಿ ಹುಲಿ ಪಟ್ಟದೆ ಅಪ್ಪೆ ದುರ್ಗೆನ ಕುದರ್ಲ ಈ ತಂಡಗಿರಿಗಳು ದೀತಾರೆ ಮೆರವಣಿಗೆ ಬಂದಾಗ ಲಟ್ಟದ ಮಿತ್ತು ಪಿಲಿ ಬರ್ತಿನ ಸ್ವಾಭಾವಿಕ ಲಟ್ಟದ ಒಟ್ಟಿಗೆ ಒಂಜಿ ಪಿಲಿತ ಉಗೆನಡೆ ಒಕ್ಕೊಂಜಿ ಪಿಲಿ ಇದ್ದದು ಬರ್ಪಿನ ಅವಲ ಪೊರ್ಲಾತಂಡು ಮಾತೆರ್ಲ ಜಂಡೆ ಬತ್ತೊಂದು ಹೂಮಾಲೆ ಪಾಡೊಂದು ಆ ಲಟ್ಟೆಡ್ಲ ಒಂಜಿ ಹೊಸತನ ಇತ್ತಡು ನಿಖಲ್ನ ತಂಡದ ಎಂಟ್ರಿ ಆನಾಗ
ಕಿನ್ನಿ ಪಿಲಿ ಸುರುಕ್ ಎಂಟ್ರಿ ಆಯ್ನತ್ತ ಲಕ್ಕಮ್ಮ ಎದೂರು ನಿಂತೀನಿ ಪ್ರೇಕ್ಷಕರು ಒಬ್ಸರ್ವ್ ಮಾಡ್ತಾರೆ ಇಂಚ ಗೊತ್ತುಂಚಿ ನಿನ್ನ ಪುದರ್ ಇಂಚ ಮಂಜುನಾಥ್ ಮಂಜುನಾಥ್ 8ನೇ ಕ್ಲಾಸ್ 4ನೇ ಕ್ಲಾಸ್ 4ನೇ ಕ್ಲಾಸ್ ವಾ ಕಾರದಿದ್ದು ಸ್ಟೇಜಿಗೆ ಬರ್ತೀನಿ ಇರು ಸುರುಕು ವಾ ಪಜ್ಜನ ದೀದ್ ಸ್ಟೇಜ್ಗೆ ಬರ್ತೀನಿ ಬಲ್ಲಕ್ಕಾರ್ ಬಲತ ಕಾರನ್ನು ದೀವುದು ಕೈ ಮುಗಿದು ವೇದಿಕೆಗೆ ಬರ್ತಿನ ಮಂಜುನಾಥ್ ಮಸ್ತ್ ಪ್ರವೇಶ ಪುಲಿಗಿಲನ ಅಂಡ ಬಲತ ಕಾರದೀದು ಕೈ ಮುಗಿದು ಪ್ರವೇಶ ಮಂದಿನ ಆ ದೇಕಿನೆಗಳು ಅಬ್ಸರ್ವ್ ಮಾಡ್ತಾರೆ ಈ ತಂಡಡೆ ಬ್ಲಾಕ್ ಟೈಗರ್ ಕಿನ್ನಿ ಪಿಲಿತ ಚಟ್ಟಿಡಿ ಚುಚ್ಚುದು ತಕ್ಕುನ ಒಂಜಿ ಸನ್ನಿವೇಶ ತುಯ್ಯ ಮುಡಿಯಾಕನಾಗ ಒಂದು ಹೆಚ್ಚು ಕಮ್ಮಿ ಆಡು ಬ್ಲಾಕ್ ಟೈಗರ್ ಅಂತ ಬೇಜಾರು ಉಪ್ಪು ಆಂಡ ಆ ಮುಡಿಯಾಕು ಹಿಡಿದು ದುಂಬು ಚಡ್ಡಿ ಚುಚ್ಚುದು ಆ ಬಾಲಿನ ದೆರ್ತು ತಕ್ಕು ನಂಚಿನ ಒಂಜಿ ಅಪೂರ್ವ ದೃಶ್ಯ ಈಮೆ ಇದ್ದ ಕೆಳಗೆ ಮಾತ್ರ ತೋಚಿದ್ವಿ ಆಮೆ ಇದ್ದ ಕೆಳಗೆ ತೋಚಿದ್ದಿ ತೋಜವಲ್ಯ ಆ ದೃಶ್ಯನು ಕುಡೂರ ವೇದಿಕೆದ ಮಿತ್ತು ತೋಜಾರ ರೆಡಿ ಆತರ ಟೀಮ್ ಅಗಸ್ತ್ಯ ಮಂಗಳೂರು ಈ ಪಿಲಿಯಾಕುನ ಕ್ರಮ ಉತ್ತಿ ಬೊಕ್ಕ ಐಕೆ ಪರ್ಯಾಯವಾದ ಹುಲಿವೇಷಧಾರಿಲು ಬೇತೆ ಬೇತೆ ಕಸರತ್ಲೇನೆ ಪ್ರದರ್ಶನ ಮಂತೋದಿದ್ದೇವೆ ಐಕೆ ಒಂಜಿ ಕಸರತ್ತು ಮುಂದುವರಿ ಕಿನ್ನಿ ಪಿಲಿನ ಚುಚ್ಚುದು ನರೆ ಕಡಪ ನಕ್ಕುನ ಅವಳ ಒಂಜಿ ಚಾತುರ್ಪುವೆ ಅವೇನೆ ಬರಡು ತಾಟಿ ಬರಡು ನವನೀತ್ ಶೆಟ್ರೆ ಈ ರವೆನೊಂಜಿ ಕುಡ ಮಲ್ಪರ ಬನ್ನ ಬಾರಿ ಖುಷಿ ಅಂದ ಬಣ್ಣ ಮಸ್ತ್ ಜನದ ತೂದಿತ್ತು ಜರ್ ಅಕ್ಲೆಗ್ ಹೊರ ಜೋರೈನ ತಾಟಿ ಬರಡ ಒಂಜಿ ದೃಶ್ಯ ಬಾರಿ ಪೊರ್ಲು ನಕುಲು ತಜುಮಾದ ಕೊರಿಯರ್ ವೇದಿಕೆ ಮಿತ್ತು ಅಪ್ಪೆ ಪಿಲಿ ರಡ್ಡು ಕಿನ್ನಿ ಪಿಲಿ ಕ್ಲೇನೆ ತಟ್ಟೊಂದು ಬಾರಿ ಪೊರ್ಲುಡು ನಲ್ಪುಡು ಸ್ಟೇಜಿನ ಯೂಸ್ ಮಾಡ್ಕೊಂಡು ಗೊತ್ತು ಈತ ಮಲ್ಲ ಸ್ಟೇಜಿನ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಮಲ್ದೆ ಐದು ತಕ್ಕ ಎತ್ತರ ಈತ ಗಾತ್ರ ಪೂರ ಉಂಟು ಐತ ಸೆಂಟರ್ಡ್ ಒವ್ವೊಂದು ದುಮ್ಮು ನಿಗಂಟು ಮಲ್ತದೆ ಐತ ಸುತ್ತ ನಲ್ತಂಡ ಐತ ಪೊರ್ಲೆ ಬೇತೆ ಅವೇನೆ ಮಂಡಲದ ಮಧ್ಯಡ್ ಮಸ್ತ್ ಸಲ ನಿಕ್ಕುಲು ಅವೇನೆ ಮಲ್ದದು ಅಂಚಾದ ಪೊರ್ಲಾತದೆ ಕಿನ್ನಿ ಪಿಲಿ ಮಂಜುನಾಥದ ಹೆಚ್ಚುಗಾರಿಕೆ ಅಭಿನಯ ಪೂರ ಎಡ್ಡೆ ಆತದೆ ಪರ್ಪದ ಪಿಲಿ ಜಂಡೆ ಬೀಜೊಂದು ಎಂಟ್ರಿ ಆಯ್ನ ಅವಳು ಎಂಟೆ ಆಯ್ತು ಮರ ಒಂದು ಪುದರ್ ಬಲ್ಲೆ ಅಣ್ಣ ಕಿನ್ನಿ ಪಿಲಿ ಅದು ಪರ್ಪದ ಪಿಲಿ ಭವಿಷ್ ಒಕ್ಕ ಕಿನ್ನಿ ಪಿಲಿ ಮಂಜುನಾಥ್ ಬ್ಲಾಕ್ ಟೈಗರ್ ರಾಕೇಶ್ ಲಕೀಶ್ ಕೆ ಲಕೀಶ್ ಅದೇ ಎಡ್ಡೆ ಹಿಮ್ಮೇಳ ಎಡ್ಡೆ ಪ್ರಯತ್ನ ಮಲ್ದಾರೆ ಪ್ರೇಕ್ಷಕರು ನಾಟಿ ಬಿಟ್ಟುಲಿ ಅಗತ್ಯ ಟೀಮ್ ಗುರು ಸ್ವಲ್ಪ ನಮ್ಮ ನವನೀತ್ ಶೆಟ್ರನ ಜ್ಞಾನದ ಭಂಡಾರದ ಬಗ್ಗೆ ಪಾಡ ಬಹುಶಃ ಒಂಜಿ ಅರ್ಧ ಗಂಟೆ ಪಾತ್ರಂಡ ನಮಕ್ ಅವೇತು ವಿಷಯಲು ತೆರೆಯುಂಡು ಸೊಲ್ಮೆಲು ನವನೀತ್ ಶೆಟ್ರ ಅಂಚದೈತೆ ನಮ್ಮ ಕೆ ಪೇಜ ಸರ್ ಈ ಒಂಜಿ ಟೀಮ್ ಅಗಸ್ತ್ಯ ಮಂಗಳೂರದ ಬಗ್ಗೆ ದಾದ ಪನ್ಪರ್ ಸೊಲ್ಮೆಲು ಮಾತಾರಿಲ್ಲ ಶಮಿ ಆ ಗುರ್ಕರ್ನಲ್ಲಿ ಇರತ್ತೆ ನಮ್ಮ ಮಿತ್ ವೈದ್ಯರು ಅದು ವಾ
ಓಕೆ ಅರ್ನ ವಾಯ್ಸ್ ಪೋತುಡು ಒಂಚೂರು ಪ್ರಭು ಎಮ್ಮೆ ಕೆರೆ ಅರ್ನ ಬುಧರನ್ ಅರ್ನ ಒಂಜಿ ಸಾರಥ್ಯದ ತಂಡ ಒಂದು ಬಪ್ಪಲ್ ಜಪ್ಪು ಬಪ್ಪಲ್ ಟೀಮ್ ಮಗ ಎಡ್ಡೆ ಭವಿಷ್ಯದ ಟೀಮ್ ಒಂದು ದಾಯ ಭವಿಷ್ಯದ ಟೀಮ್ ಮಾಡ ಒಂದೇ ಲೆಕ್ಕದ ಒಂದು ಕೆಲವು ಜೋಗುಲ್ಲಿ ಒಂದು 2 ಜನ ಗುಂಡ ಊರಲ್ಲಿ ಉಂತೊಂದಿರತ್ತೆ ಅಕ್ಲಿಯನ್ 2 ಜನ ಪುಟ್ಟುಂಡ ಒಂದು ಪೂರ ಒಂದೇ ಲೆಕ್ಕನ ಅಂಚೆ ಎಲ್ಲರೂ ಬಾರಿ ಭವಿಷ್ಯದ ಒಂದು ಟೀಮ್ ಬಂದ್ಬಿಟ್ಟಾರೆ ಅದಕ್ಕೆಲ್ಲ ಆ ಗೊಬ್ಬದ ಒಟ್ಟಿಗೆ ರೆಡ್ ಹಾಕಿನ ಬೊಕ್ಕ ಕ್ರೋಸಿಂಗ್ ಉಂಟೆ ಅದು ಕೋಚಿಯರ್ ಬಲ್ಲೆ ಗುರುಕುಲ ತಿಲಕ್ ರಾಜ್ ಅರ್ ವೈದ್ಯರ್ ಸರಿ ಆ ರೆಡ್ ಆಪಿನ ಬೊಕ್ಕ ಕ್ಲೋಸಿಂಗ್ ಉಂಟತೆ ಅವು ಭಾರಿ ಕ್ಲಾಸಿಕಲ್ ಅದು ತೋಜೋದು ದೇಪಂಡ ನಂಗೆ ಇತ್ತೆ ತೋಜಿಲ್ಲ ಟಿವಿ ಪುರ ಪೋನಾಗ ಅದ್ಭುತವಾದ ತೋಜಿರು ಅವು ಭಾರಿ ಎಡ್ಡೆ ಹತ್ತನು ಪಿರಮಿಡ್ ಎಡ್ಡೆ ಹತ್ತನು ಕಿನ್ನಿ ಪಿನಿತ್ತ ಆ ಕಾರ್ ಮತ್ತೊಂದು ದೀರ್ಘ ಒಂದು ನಲಿಪುನ ಬಾರಿ ಪೊಲ್ಲುದ ದೇಕಿ ಬಾರಿ ಪೊಲ್ಲು ಬಾರಿ ಪೊರ್ಲು ಬೊಕ್ಕ 5 ಪಿಲಿತ ಪೌಲ 5 ಪಿಲಿತ ಎಲ್ಲೆಲ್ಲೇ ಜೋಗಲ್ ಇದ್ದದ ಮೌಲ ಎನ್ಮನೆ ವರಮನೆ ಕ್ಲಾಸ್ ಜೋಕುಲ ವರ ಲಕ್ಷದಲೆ 5 ಜನ ಗೊಬ್ಬಿನಕುಲು 5 ಜನ ಪೌಲ ಪಾಡಿನಕುಲು ತುಲೆ ಒಂಜಿ ಆ ಸೈಜ್ ತುಲೆ ಒಂಜಿ ಲಟ್ಟು ಈರ್ಕುಲ್ಲೆ ಮಗ ಈರ್ಕುಲ್ಲೆ ನಿಗುಲ್ಕುಲ್ಲೆ ಅದು ಮಾತ್ರ ಅದು 5 ಜನ ಉಂತುಲೆ ಒಟ್ಟಿಗೆ ಉಂತುಲೆ ಮಗ ನಿಗಳು ಒಟ್ಟಿಗೆ ಉಂತುಲೆ ಜೋಕದ ಒಂಜಿ ಜೋಕುಲು ಗೊತ್ತಿಲ್ಲ ಬಂಗಾರ ಜೋಕುಲು ಐದು ವಿಶೇಷವಾದ ಬಂಡ 5 ಜನದ ಪೌಲ ಪೌಲ ಸೂಪರ್ ಮಾತಾಡಿದ್ದು ಆತ ಸೋಕದಲ್ಲಿ ಪೌಲನ ಒಂದು ಮಾಡೋದು ಗೊತ್ತಿದೆ ಎರಡು ಬೊಕ್ಕ ಬಾರಿ ಪೊಲ್ಲುದ ಬೊಕ್ಕ ಕುಲ್ಲೆ ಮಗ ಅಡಿಗೆ ಕುಲ್ಲೆ ನಂಗೊಂದು ವ್ಯಾಪಾರ ಪಾತ್ರ ಉಂಟು ನಮ್ಮ ಯಾವ ಹೂವೇ ಕಚ್ಚಾ ಮಲ್ಪದ ಅಮ್ಮಸರ ಮಲ್ಪರೆ ಬಲ್ಲಿ ಮಾಡ ಆ ಅಮ್ಮಸರ ಮಲ್ತುಂದ ಪರಿಣಾಮ ಕೆಲವು ಸರ್ತಿ ಶಾಹಿಲ್ ಕೆಲವು ಸರ್ತಿ ಪರಿಣಾಮಕಾರಿಯಾದ ಬರ್ಪುಡಿ ಕೆಲವು ಸರ್ತಿ ನಂಗೆ ಆಯ್ತಾ ನೆಗೆಟಿವ್ ರಿಸಲ್ಟ್ ನಂಗೆ ಬರ್ಬೋದು ಆಂಡ ಇಲ್ಲಿ ಒಂಜಿ ಅರೆ ಬಾರಿ ಬೇಜಾರಾದಪ್ಪು ಯಾರು ಮುಡಿ ಹಾಕಿ ಜತ್ರ ಪಡ ಅದಕ್ಕೆ ಸಹ ಪೂರಕವಾದ ದಾಯಕವು ಏನು ರೀಸನ್ ಪಂಡ ನಮ್ಮನೆ ಪಂಡ ಎಡ್ಡೆ ಗೊಬ್ಬುಡು ಅಮ್ಮಸಾರ ಅವು ಯಾಪ ಯಾಪ 7 ಪಕ್ಕ ಕುರಿ ಪಕ್ಕ 7 ಪೋತುನ ಅವ್ರ ಪಕ್ಕ ಮುಡಿಯೇ ಬೈದಿ ನಂಗೆ ಮಾತಾಡೋದು ಗೊತ್ತು ಆನಿಡ್ದು ಪಕ್ಕ ಅವ್ರ ಮುಡಿ ಹಾಕಿನಾಗ ಈಗ ವೈರಸ್ ಕಡದೆ ಹಾಕೊಂಡಿರ್ತೀನಿ ಆನಿಡ್ತಿಲ್ಲ ಅಡೆ ಆಂಡ ಉಂಜಿ ವೇಳಾಕಂಡ ವೈರಸ್ ಇದ್ದಿದ್ದಲ್ಲಿ ಎಕ್ಕಡ ಕೇಳಿದ್ರಲ್ಲ ಕಾರ್ಯಕರ್ತರ ಕೇಂದ್ರ ವೈರಸ್ ಹತ್ತಿರ್ತೇವೆ ನಮ್ಮ ಓಟ್ ಸಾರ ಇತ್ತು ಉಲಾಯ್ ಅವನು ಕಟ್ಟೋಡು ಅವ ಇದ್ದೇ ಬಂದು ನಮ್ಮ ಅಮ್ಮಸರ ಮಲ್ಪೆಲ್ಲ ಬನ್ನಿ ಬಂದು ಅಮ್ಮಸರ ಮಲ್ತದೆ ಅವನು ಚೂರು ಕೆಟ್ಟಿದ್ದು ಆಂಡ ಒಂದು ಸಮಾಧಾನದ ಕೇಂದ್ರ ನವನಿತ್ಯರು ಎಂಟು ಬೇಲೆ ಕೊರಿಯಲ್ಲ ಏರಿಗೆ ನಮ್ಮ ಕಪ್ಪು ಬಿಡಿ ಮುಡಿ ಹಾಕಿನಾರು ಬೈದೆ ನಾನು ಕಾನ್ಫಿಡೆಂಟ್ ಆದ ಬೈದೇನೆ ಕಾನ್ಫಿಡೆಂಟ್ ಆದಿದ್ದೆ ಆಂಡ ಆರು ದಾದ ಏರಿ ಒಂದು ಅಮ್ಮಸರ ಹೋಯಿರಿ ನಂಗೆ ಯಾಪಲ್ ಓವರ್ ಕಾನ್ಫಿಡೆನ್ಸ್ ಸೂಪರ್ ಬಲ್ಲಿ ಬಂದಿದ್ದಕ್ಕೆ ನಿದರ್ಶನ ಆಂಡ ನವನಿತ್ಯರ ಹಾಕಿ ಬೇಲೆ ಕೊರಿಯರಿ ಆ ಇಲ್ಲೇ ಬಾಲಿನ ಹಾಕಿ ಬೇಲೆ ಮಕ್ಕಳು ಒಂಚೂರು ಸಮಾಧಾನ ಆದ ಪರಿ ಬೇರೆ ಕಪ್ಪು ಬಿಡಿ ಬಂದ ಚೂರು ಲಕ್ಕದ ಮಗ ಅವು ಬೈತಬಲ್ ಗೊತ್ತಾನೆ ಮುಟ್ಟಿಟ್ಟು ಪುಲ್ ಬೈತಬಲ್ ಎಕ್ಕಲು ಆ ಬೈ ಕೇಳಿಟ್ಟು ಪುರ 2 ದಿನ ಬೇಕು 2 ದಿನ ಬೈ ಏತು ಗಟ್ಟಿ ಉಂಡು ಗೊತ್ತು ಈ ಮುಟ್ಟಿ ಕಟ್ಟೋಡದಲ್ಲ ಆಯ್ತಾ ಬೈತ ಬಲ್ಲು ಮಾಡ್ತದೆ ಈಗ ಸುಂದರ ನಮ್ಮ ಕಲ್ಲ ಏರ ಹೊಡೆದಲ್ಲಿ ಬೈತ ಬಲ್ಲು ಬೋಡು ಆ ಕಲ್ಲು ಎಪ್ಪಡ ಹೊಡೆದ್ರೆ ಈಗ ಸುತ್ತದ ಬಲ್ಲು ಬೋಡು ಇಂದ ಬಲ್ಲು ಬಂದುಂಟು ಇನ್ನೇನು ಪೂರ ಕಲ್ಲ ಬಣ್ಣ ಮುಡಿ ಕಟ್ಟಿನ ಆ ಇಲ್ಲಿ ಬಲ್ಲು ಕಲ್ಲೆ ಬಗ್ಗೆ ಇಂಚಿನ ಇಟ್ಟು ನಮ್ಮ ಕಾನ್ಫಿಡೆನ್ಸ್ ಉಪ್ಪರ ಬಲ್ಲಿ ಆಯ್ತು ಮಾಡೋದು ಮುಂದೆ ಮೀನೆ ವೈರಸ್ ಮೀನೆ ಕಟ್ಟುವಾಗ 100% ಪಾಸ್ 100% ಪಾಸ್ ಆಗ್ತೀನಿ ಕಾತಪ್ಪದಲ್ಲಿ ಹುಡುಗಿ ಮನೆಯಲ್ಲಿ ಇಷ್ಟಪಡ್ತಾರೆ ಪ್ರಭು ಅಣ್ಣ ಗೊಂಜಿ ಪನೇರೊಂಡುಗೆ ಇಂಚನೆ ಮೊರನೆ ಪುತ್ತೂರು ದೇಟ್ಲ ಇಂಕ್ಲ ಇಂಚನೆ ಹಾಕದೀನಿ ನವನಿ ಸೆಟ್ ಎತ್ತೇರು ಬಲ್ಲಡ ಹಾಕದೀನಿ ಹಾಗೆ ಅಂದ ಅವು ಸರಿ ಅವು ನಿಕ್ಲು ಮುಡಿನ ಕರೆಕ್ಟ್ ಮಂತ್ ತರ್ಮದಾಲ ಪಾತಾರ ಬಾಕಿದ ಜವನರಿ ಮುಡಿ ಹಾಕಿ ಜತ ಬಂದ ಬೇಲೆ ಆಗ ಉತ್ತರ ಬಲ್ಲಿ ಐಕ್ ಮಾಡೋದು ಅಪ್ಪಸ ರೇಪಲ್ ಮಕ್ಕಳು ಬಿಟ್ಟು ಊಟ ಟೋಟಲ್ ದಾಸ ಮಕ್ಕಳು ಸೂಪರ್
ತಾಸೆ ಒಕ್ಕ ದೋಲ್ ತಕ್ಕಲಿ ತೊಂಬೈಕ್ಲು ಅದಕ್ಕೆ ಮಲ್ಲ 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 ಸೊನ್ನೆ ಸಾಧ್ಯ ಟ್ರಂಪಿಡ್ ತಕ್ಕಲು ಅಂಜೇನೆ ತಾಸೆ ದೋಲ್ ತಕ್ಕಲು ಅಂಜೇನೆ ಪರಿಪೂರ್ಣ ಗೊಬ್ಬರ್ತಾರೆ ನಾನು ತುಂಬದ ವರ್ಷ ನಿಖಲು ಬಂದಾಗ ಸರಿಯಾದ ರೀತಿಯಲ್ಲಿ ಜಾಸ್ತಿ ಮಾಡೋದು ಇದೇ ಟೀಮನ್ನು ಗಟ್ಟಿ ಬರ್ತದ ಪೋಯಲ್ಲ ಸರ್ ಈಗ ಅದ್ಭುತವಾಗಿ ರಿಸಲ್ಟ್ ಬಂದ ಬೇರೆ ಸಾಧ್ಯ ಉಂಟು ಈ ಪರಿಸ್ಥಿತಿ ಯಾರು ಬಂದ ಸಾಧ್ಯ ಬಾರಿ ಪೊರ್ಲುಡು ಕೆಕೆ ಬೇಜಾವಟ್ ಸೇರ್ಪಂಡೇರು ದಾದ ತಪ್ಪಾತ ಅವಿನ ಎಂಚ ನಮ್ಮ ತಿದ್ದು ಮನ್ಪೊಲಿ ಇಂದು ಪುಗಾರ್ನ ಬಾರಿ ಮಲ್ಲ ಬೇಲೆ ಪಂಡವು ಎತುಲೆ ಆಕಲ್ ಖಾಲಿ ಪುಗಾರ್ನು ಮಾತ್ರ ತಂದೆ ಓ ಮಾತ ಇಂಪ್ರೂವ್ಮೆಂಟ್ ಸಾಧ್ಯ ಉಂಡು ಅವೆಲ್ಲ ತೆರಿಪಾದು ಕೊರ್ಪು ನಂಚಿನ ತೀರ್ಪುಗಾರರು ಅಕಲ್ ಪಂಡಿನಂಚಿನ ಪಾತ್ರೆರಡು ಕಾರ ಉಪ್ಪೆರವು ಚೀಪೆಲ ಉಪ್ಪೆಲವು ನಮ್ಮ ದೊತ್ತೊಂಡೆ ಟುಪ್ಪುನತೆ ಈ ಮುಡಿ ಒಟ್ಟು 10 ತಂಡ ಇದ್ದಿಲ್ಲ 10 ಮುಡಿ 5 ಹೆಚ್ಚು 13 ಮುಡಿ ಕಂದು ನೀತಿಗೆ ತಂಡಗಳಿಗೆ ಆ ಮುಡಿನ ಆಯ್ಕೆ ಮನ್ಪುನ ಅವಕಾಶ ಆ ತಂಡದ ಕೆಳಗೆ ಉಂಟು 10 ತಂಡ ಇತ್ತಿನ 13 ಮುಡಿ ಮುಡಿ ಎಕ್ಸ್ಟ್ರಾ ಉಂಟು ಆ ಮುಡಿಗಳಿನ ಆಯ್ಕೆ ಮನ್ಪುನ ಅವಕಾಶ ತಂಡಗಳಿಗೆ ಒಂದು ಪ್ರೇಕ್ಷಕರಿಗೆ ಒಂದು ಗೊತ್ತಿನ ಮಾಹಿತಿ ಸಂಚನೆ ಸೊಲ್ಮೆಲು ಇತ್ತ ವೆಂಕಟೇಶ್ ಭಟ್ರು ಈ ಒಂಜಿ ಪರ್ಫಾರ್ಮೆನ್ಸ್ ಬಗ್ಗೆ ದಾದ ಪನ್ಪರ್ ಟೀಮ್ ಅಗಸ್ತ್ಯ ಮಂಗಳೂರು ದುರ್ಗಾ ಪರಮೇಶ್ವರ ಹುಲಿ ಬಾರಿ ಸೋಕದ ಟೀಮ್ ಸುರುತ ವರ್ಷ ಭಕ್ತರನ್ನೆಲ್ಲ ಬಾರಿ ಇಟ್ಟೆ ಪೊರ್ಲುಡು ರೀತಿಯ ವೇದಿಕೆಯಲ್ಲಿ ಹೆಂಗಲೆ ಪ್ರದರ್ಶನ ಕೊಡ್ತಾರೆ ಮುಂಜೆ ಲೆಕ್ಕದ ಜವಣಿ ಪೇಜಾವರ ಪದ ಲೆಕ್ಕ ಬನ್ನಗ ಮೆರವಣಿಗೆ ಭಾರತ ಬತ್ತೊಂದು ಮರಿಪಿಲಿ ಒಂಜಿ ಪುಗೇಟ್ ಜಂಡ ಬೀಜ ಬರ್ಪಿನ ಬಾರಿ ಪೊರ್ಲಾದಿತ್ತದೆ ಬ್ಲಾಕ್ ಟೈಗರ್ ಲಟ್ಟುಡು ಬರ್ಪಿನ ಜಂಡ ಬೀಜ ಒಂದು ಬಾರಿ ಪೊರ್ಲಾದಿತ್ತದೆ ಲಿಂಬೆ ಪುಳಿ ನಿಗಲ ಸಾಂಪ್ರದಾಯಿಕವಾದ ಕಟ್ಟೊಂದು ಬೈತಾರೆ ಗೊಂಡೆದ ಪೂ ಬಂದು ಬೈತಾರೆ ಗೊಂಡೆ ಪೂ ಪಾಡೊಂದು ಬೈದಿನ ಸುರುತ ಟೀಮ್ ಒಂದು ಬಂದ್ರೆ ಬೇಕೇನೆ ಇಂದು ದಿನೊಟ್ಟು ಬಣ್ಣಗಾರಿಗೆ ಬಾರಿ ಪೊರ್ಲುಂಟು ಗೊಂಡೆಗಳು ಬಾರಿ ತುಂಬದ ಒಂದು ಸಾಂಪ್ರದಾಯಿಕ ಪಿಲಿಗೆ ಪಾಡಿನ ನೆಟ್ಟು ಬೈತಾರೆ ಬಣ್ಣಗಾರಿಕೆ ಬಾರಿ ಪುರ್ಲಾಗ್ತದೆ ಧರಣಿ ಮಂಡಲಗಳು ವಿಭಿನ್ನ ರೀತಿಯ ಬಾರಿ ಪೊರ್ಲುಡು ಬಂದಾರೆ ವಿಭಿನ್ನ ರೀತಿಯ ಪ್ರಾತ್ಯಕ್ಷಿಕ ಬಂದಾರೆ ಐಟ್ಲ 4 ಇಟ್ಲ ಚೇಲ್ ಬಗ್ಗದ ಒಂದು ಪ್ರದರ್ಶನ ಬಂದಿನ ಬಾರಿ ಪೊರ್ಲಾದಿತ್ತದೆ ಬೇತ ರೀತಿಯ ಪ್ರಸ್ತುತಿ ಮಾಡ್ತಾರೆ ತಾಸ ಡೋಲು ಟ್ರಂಪೆಟ್ ಸೂಪರ್ ಪಾತ್ರೆಗಿದ್ದಿ ಬಾರಿ ಸೋಕುಡು ಕೊಡ್ತಾರೆ ಬ್ಲಾಕ್ ಟೈಗರ್ನ ಒಂದು ಮರಿಪಿಲಿನ ಪಿರಾವದು ವಿಷಯ ತಕ್ಕೊಂಡು ಒಂದು ಬಾರಿ ಪುರ್ಲಾಗ್ತದೆ ನವಣಿತೇರು ಪಂಡೇರು ಬಂದು ತೋಜ ಇದೆ ಪೌಲ ಕುಣಿತ ಮರಿಪಿಲಿತ ಹೆಜ್ಜೆಗಾರಿಗೆಲ್ಲ ಬಾರಿ ಪುರ್ಲಾಗ್ತದೆ ಅಪ್ಪ ಬಿಲಿತ ಪೌಲ ಬಾರಿ ಪುರ್ಲಾಗ್ತದೆ ಸುರುಡು ಬಂದಿದೆ ರಡ್ಡು ಪೌಲ ಮೂಜಿ 4 5 ಪುರ ಬಾರಿ ಪುರ್ಲು ಹೆಂಗಳಿಗೆ ವಿಭಿನ್ನ ರೀತಿಯ ಪೌಲ ಕುಣಿತನ್ನು ಮಲ್ತು ತೋಜಾತಾರೆ ಪರ್ಪದ ಬಿಲಿಲ್ಲ ಬಾರಿ ಸೋಕುಡು ಬಾರಿ ಪುರ್ಲುಡು ಪೌಲ ಕುಣಿತನ್ನು ಮಲ್ತು ಕೊಡ್ತಾರೆ ತೋಜಾದು ಕೊಡ್ತಾರೆ ಮುಗೇಟದ ಉಂಟಾದ ಅಂಚಿಗೊಂದು ಇಂಚಿಗೊಂಜಿ ಹೊರ ಒಂಜಿ ಬಿಲಿನ ಪಾಟ್ನ ಅವು ಬಾರಿ ಪುರ್ಲಾದಿತ್ತಂಡು ಟೋಟಲಿ ದಾದ ಅಗತ್ಯ ಟೀಮ್ ಬಾರಿ ಪುರ್ಲುಡು ಪ್ರಸ್ತುತಿ ಮಲ್ತಿದ್ದಾರೆ ಬಂದ್ರೆ ಯಾನು ಬೇಕು ಸೊಲ್ಮೆಲು ಭಟ್ರೆ ಬಾರಿ ಪೊರ್ಲುದ ತೀರ್ಪುನೆ ಮಾತ ತೀರ್ಪುಗಾರರು ಕೊಡ್ತೇರೆ ನನ್ನ ದುಂಬು ವೇದಿಕೆಗೆ ಭಿನ್ನಾದಿಗದ ಭಿನ್ನೇರ್ನ ಎದುಕೊಂಡಂಚಿನ ಸಂದರ್ಭ ನಮ್ಮ ಕೆಎಂಸಿ ಮೆಡಿಕಲ್ ಕಾಲೇಜ್ ಹಿರಿಯ ಅಧಿಕಾರಿಗಳು ಗೌರವಾನ್ವಿತ ಸತೀಶ್ ಪೈಕಲು ವೇದಿಕೆಗೆ ಬರಡು ಬರ್ಕೆ ಫ್ರೆಂಡ್ಸ್ ದ ಅಧ್ಯಕ್ಷರು ಯಜ್ಞೇಶ್ವರ್ ಬರ್ಕೆ ದಯಮಾಲ್ತದ ಮಿತ್ತ ಚಾವಡಿಗೆ ಬರಡು ಅಂಚನೆ ಅಜಿತ್ ಚೌಟೇರ್ ದಯಮಾಲ್ತದ ವೇದಿಕೆಗೆ ಬರಡು ಹೈಕೋರ್ಟ್ ವಕೀಲರು ಚಂದ್ರಪ್ರಸಾದರ್ ವೇದಿಕೆಗೆ ಬರಡು ಅಂಚನೆ ಅರುಣ್ ಶ್ಯಾಮ್ ದಯಮಾಲ್ತದ ಇರ್ಲ ವೇದಿಕೆಗೆ ಬರಡು ಕಹಳದ ಮುಖ್ಯಸ್ಥರು ಸುದರ್ಶನ್ ಭಟ್ರು ದಯಮಾಲ್ತ ವೇದಿಕೆಗೆ ಬರಡು ಅಂಚನೆ ಜನಾರ್ದನ ಅರ್ಕುಳ ದಯಮಾಲ್ತಿ ಇರ ವೇದಿಕೆಗೆ ಬರಡು ಬಂದು ಮೋಕೆಡ್ ಕೇನೊಂದುಲ್ಲ ಅಂಚನೆ ಕಿಶನ್ ಕುಮಾರ್ ದಯಮಾಲ್ತದ ಇರ್ಲ ವೇದಿಕೆಗೆ ಬರಡು ಮಾಜಿ ಮೇಯರ್ ರಾಯನಂಚನ ಗೌರವಾನ್ವಿತ ಮನೋಜ್ ಕುಮಾರ್ ದಯಮಾಲ್ತದ ಇರ್ಲ ಯೋಗೇಶ್ ವೇದಿಕೆ ಬರಡು ಬಂದು ಕೇನೋಣ ಅಂಚನೆ ನಾವು ಮಾತಿನ ಮೋಕೆದ ಯೋಗೇಶ್ ಶೆಟ್ಟಿ ಜಪ್ಪು ದಯಮಾಲ್ತದ ಆರ್ಲ ವೇದಿಕೆ ಬರಡು ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಅರ್ಪಣೆ ಮಲ್ಪನಚಿನ ಕುಡ್ಲದ ಪಿಲಿಪರ್ಬ 2025 ಟೀಮ್ ಅಗಸ್ತ್ಯ ಮಂಗಳೂರು ಮುಕುಲ ಪೊರ್ಲುದ ಪಿಲಿ ಗೊಬ್ಬುನು ನಮ್ಮ ವೇದಿಕೆದ ಮೆತ್ತು ತೂಯ ಎತ್ತ ಅತಿಥಿ ನಕ್ಲೇನು ವೇದಿಕೆಗೆ ಲೆಪ್ಪುನಚಿನ ಪೊರ್ಲುದ ಪೊರ್ತು ನಮ್ಮ ಗಣ್ಯಾತಿ ಗಣ್ಯರು ವೇದಿಕೆಗೆ ಬತ್ತದು ಈ ಒಂದು ಪೊರ್ಲುದ ತಂಡ ಟೀಮ್ ಅಗಸ್ತ್ಯ ಮಂಗಳೂರು ಸುರೂತ ಸಲ ಕುಡ್ಲದ ಪಿಲಿಪರ್ಬಡ್ ಮೊಕುಲು ಪಾಲು ಪಡೆದರು ಮೊಕ್ಲಿಗ್
ನೆನಪಿನ ಕಾಣಿಕೆಯನ್ನು ಕೊಡ್ದು ಶಾಲನ್ನು ಪಾರ್ದು ಗೌರವಿಸುಡು ಬಂದು ಮೋಕೆಡ್ ಎಂಕಲು ಕೇನೋದಿಲ್ಲ. ತುಳುನಾಡದ ಸಾಂಪ್ರದಾಯ ಪಿಲಿವೇಷ ಸ್ಪರ್ಧದ ಭಿನ್ನಾದಿಗದ ಭಿನ್ನೇರ ವೇದಿಕೆ ಬತ್ತದ ಮಾನಾದಿಗನ ಸದಯದ ಮಲ್ದೊಂದೊಲ್ಲೆರ ಪ್ರತಿಯೊಂದು ಕಲಾವಿದಾಗ ಬೋಡೆತ್ತಿನ ನಿಕ್ಲ ತಾಟಿದ ಆಶೀರ್ವಾದ ಆ ತಾಟಿದ ಆಶೀರ್ವಾದ ಬಾರಿ ಗೌಜಿಡು ಬರಡು ಗರ್ದಡು ಬರಡು ಪಂದಕ್ಕೆ ನೋಡುವ ಮಾತಾ ಭಿನ್ನಾದಿಗದ ಭಿನ್ನೇರನ ವೇದಿಕೆ ಎದ್ಕೊಂಡ್ಗ ಅಂಚನೆ ನಮ್ಮ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಅಧ್ಯಕ್ಷರಾಯನಂಚಿನ ದಿವಾಕರಣ್ಣ ಅಂಚನೆ ಗೌರವಾಧ್ಯಕ್ಷರಾಯನಂಚಿನ ಗಿರಿಧರ್ ಶೆಟ್ರ್ ದಾಮಲ್ತದು ವೇದಿಕೆಗೆ ಬರಡು ಪನ್ನೊಂದು ಕೇನೊಂದಿಲ್ಲ. ಆಚರಣೆ ಶ್ರೀಯುತ ಎಂಬಿ ಪುರಾಣಿಕ ನಮ್ಮೊಟ್ಟಿಗೆಲ್ಲರೂ ಇರೆಲ್ಲ ಎಂಕಲು ಮೋಕೆಡ್ ಕಾರ್ಯಕ್ರಮಕ್ಕೆ ಎದುಕೊನ್ನೋದಿಲ್ಲ ನಿಕಲ ಮಾತಿರಲ್ಲ ಜೋರಾಯಿನ ಚಪ್ಪಾಳೆದ ಗೌರವ ಬರುಡು. ಶಾರದಾ ವಿದ್ಯಾಸಂಸ್ಥೆದ ನಾವು ಮಾತ ಪ್ರೀತಿಡ್ ಒತ್ತೊಂಡಂಚಿನ ಪ್ರೀತಿದ ವ್ಯಕ್ತಿ ಗೌರವಾನಿಕ ಪುರಾಣಿಕರನ್ನು ಮಿತ್ತ ಚಾವಡಿಗೆ ಗೌರವಪೂರ್ವಕವಾದ ಎದುಕೊನ್ನೋದಿಲ್ಲ. ಮಾತಾ ಭಿನ್ನಾದಿಗದ ಭಿನ್ನರನ್ನು ಕೂಡ ಮೋಕೆಡಿ ಎದುಕೊಂಡು ಈ ಪೊರ್ಲುದ ಕಾರ್ಯಕ್ರಮಕ್ಕೆ ನಿಗಲ್ ಮಾತ ಬತ್ತ ಸೇರೋ ಒಂದರೆ ಪಿಲಿ ಪರ್ಬ ರಡ್ಡು ಸಾರತ ಇರತ್ತೈನೆಗೆ ಕೂಡ ಮೋಕೆದ ಸ್ವಾಗತ ಸುಸ್ವಾಗತ. ಅತಿಥಿನಕಲು ಸೇರಿದ ನಮ್ಮ ಮಾತಾ ಪಿಲ್ಲಿಕ್ಲೆಗ್ಲ ಶಾಲನ್ನು ಪಾರ್ದು ನೆಂಪುದ ಕಾಣಿಕೆಯನ್ನು ಕೊಡ್ದು ಈ ಒಂಜಿ ಪೊರ್ಲುದ ವೇದಿಕೆ ಕುಡ್ಲದ ಪಿಲಿ ಪರ್ಬ ರಡ್ಡು ಸಾರ್ತ ಇರುವ ತೈನೆತ ವೇದಿಕೆಡ್ ಗೌರವಿಸುಡು ಪನೊಂದು ಕೇನೊಂದುಲ್ಲ. ಕಿನ್ನಿ ಪಿಲಿ ಪರ್ಬದ ಪಿಲಿ ಮಾತ ಪಿಲಿಕುಲ್ಲ ವೇದಿಕೆದ ಮಿತ್ ಉಲ್ಲೇರ್ ಅವಜಿ ಪಿಲಿಕುಲ್ನ ತಂಡನು ತೂಪುನನೆ ಪೊರ್ಲು ಇಂದು ಟೀಮ್ ಅಗಸ್ತ್ಯ ಮಂಗಳೂರು ಸುರುತ್ತ ಸರ್ತಿ ಈ ಒಂಜಿ ಪಿಲಿ ಪರ್ಬದ ವೇದಿಕೆಡಾಕಲ್ನ ಪೊರ್ಲ ಪರ್ಫಾರ್ಮೆನ್ಸ್ ಕೊಡ್ತೇರು. ಒರಜೋರಾಯಿನ ಚಪ್ಪಾಳೆ ಟೀಮ್ ಅಗಸ್ತ್ಯ ಮಂಗಳೂರು ತಂಡಗ ಮಾತ ತುಳುವರ್ಲ ಕೊರಡು ಬನೊಂದು ಮೋಕೆಡ್ ಕೇನೊಂದು ಇಲ್ಲ. ಬಾರಿ ಒಂಜಿ 10 ತಂಡಲು ಇನಿ ಈ ವೇದಿಕೆದ ಮಿತ್ತ ಸ್ಪರ್ಧಾ ಕೂಟಡ್ ಭಾಗವಹಿಸೊಂದುಲ್ಲೆರು ಒಂಜಿರ್ದು ಒಂಜಿ ವಿಭಿನ್ನವಾಯಿನಂಚಿನ ತಂಡಲು ವಿಭಿನ್ನವಾಯಿನಂಚಿನ ಒಂಜಿ ಪ್ರದರ್ಶನನು ಕೊರೊಂದುಲ್ಲೆರು. ಶರ್ಮಿಳಾ ಇರೋ ಒಂಜಿ ವಿಷಯ ಅಬ್ಸರ್ವ್ ಮಲ್ದಾರೆ ಜಿ ಮಾತೆರ್ನ ಕೈಟುಪ್ಪು ನಂಚಿನ ನೆನಪಿನ ಕಾಣಿಕೆ ನೆಕಡೆ ಬಂತೆ ಅಕಲ್ನೇ ಫೋಟೋ ದೆತ್ತದು ಅವೇನ ಐನಾತ್ ಬೇಗ ಫ್ರೇಮ್ ಮಲ್ತದು ಅಕಲ್ನೇ ಕೈಟ್ ಕೊರೊಂದುಲ್ಲೆರು ಮಾತಾ ಪಿಲಿಕುಲು ಎದುರ್ತು ಒಂದಿದ್ದಕ್ಲ ಉರ ತಿರ್ತುಪ್ಪ ಯಾನು ಓಲುಲ್ಲ ಎಂದು ಬಣದು ಆತ ಗೌಜಿ ಗರ್ದಡ್ ಕೊರ್ನಂಚಿನ ಈ ನೆಂಪುದ ಕಾಣಿಕೆ ದೇ ಮಲ್ತು ಮಾತಾ ಪಿಲಿಕುಲು ಹೊರ ಕುಳ್ಳೋಡು ಏಪಲ ಒಂಜಿ ಪೊರ್ಲ ಕ್ಷಣನ್ ನಮ್ಮ ಕ್ಯಾಮರಾ ಕನ್ನಡ ಕ್ಯಾಪ್ಚರ್ ಮಲ್ಪೋಡು ಇಂದು ಬಾರಿ ಒಂಜಿ ಪೊರ್ಲುದ ಕ್ಷಣ ಟೀಮ್ ಅಗಸ್ತ್ಯ ಮಂಗಳೂರು ತಂಡದೊಟ್ಟಿಗೆ ನಮ್ಮ ವೇದಿಕೆದ ಮಿತ್ತು ಉಪ್ಪು ನಚ್ಚಿನ ಮಾತಾ ಗಣ್ಯರೊಟ್ಟಿಗೆ ಒಂಜಿ ಪೊರ್ಲುದ ಒಂಜಿ ಚಿತ್ರಣ. ಟೀಮ್ ಅಗಸ್ತ್ಯ ಮಂಗಳೂರು ತಂಡಗೂ ನೆಂಪುದ ಕಾಣಿಕೆನು ಕೊರ್ಪು ನಂಚಿನ ಪೊರ್ಲುದ ಪೊರ್ತು ಅಂಚನೆ ಕುಡೊಂಜಿ ಕಿನ್ನಿ ಬಿಲಿಲ ವೇದಿಕೆಗ ಬೈದಂಡ್ ಬಾರಿ ಎಲ್ಲಿಯ ಬಿಲಿ ಎಂದು ಸೇರ್ದಿನ ಮಾತ ಬೆನ್ನೆರಲ್ಲ ಜೋರಾಯಿನ ಚಪ್ಪಾಳೆದ ಒಂಜಿ ಗೌರವ ಈ ತಂಡಗ ಬರಡು ಸುರುತ್ತ ಒಂಜಿ ಪ್ರದರ್ಶನ ಪಿಲಿ ಪರ್ಬದ ವೇದಿಕೆಡ್ ಕೊರ್ತಿನಂಚಿನ ಪೊರ್ಲುದ ತಂಡ ಟೀಮ್ ಅಗಸ್ತ್ಯ ಮಂಗಳೂರು. ಶಾರದಾ ವಿದ್ಯಾಲಯ ಒಂಜಿ ಶಾಲೆ ವಿದ್ಯೆದ ಒಟ್ಟಿಗೆ ನಮ್ಮ ಒಂಜಿ ಸಂಸ್ಕೃತಿನ ಕಲೆನ ಜೋಕ್ಲೆಗ್ ಕಲ್ಪಾವನಂಚಿನ ಬಾರಿ ಪುರ್ಲುದ ಒಂಜಿ
ವಿದ್ಯಾಸಂಸ್ಥೆದ ಗುರುಕಾರ್ಲು ಗೌರವಾನ್ವಿತ MB ಪುರಾಣಿಕರು ಒಂಜಿ ರಡ್ಡು ಪಾತೆರಡು ಬಂದು ಮೋಕೆಡು ಕೇನೊಂದುಲ್ಲ ಅರೆಗೆ ಶಾಲ್ ಪೊದೆತ್ತು ಮಾನಾದಿಗನ ಸಂದೇತ ಮಂತದ್ದು ನೆಂಪುದ ಕಾಣಿಕೆನ ಕೊರೊಂದುಲ್ಲ ಇರ್ನ ಆಶೀರ್ವಾದದ ರಡ್ಡು ಪಾತೆರ ಪುರಾಣಿಕರ್ನ ಆತ್ಮೀಯ ಬಂಧುಲ ಮಾರನೇ ವಿಧ ಶುಭ ಪರ್ವ ನಮ್ಮ ಇಡೀ ಸನಾತನ ಧರ್ಮದ ಏರೇರು ಮಾತ ಬಂಧುಲುಲ್ಲರ ನಂಗೆ ಭಾರಿ ಸಂತೋಷದ ಈ ವರ್ಮ ದಿನ ನವರಾತ್ರಿ ಈ ಸಂದರ್ಭಡು ನಮ್ಮ ಸಂಸ್ಕೃತಿ ಬೈದಿನ ಈ ಪಿಲಿವೇಷ ಐಕ್ ಒಂಜಿ ಹೊಸ ರೂಪ ಕೊರದು ವೈಶಿಷ್ಟ್ಯಪೂರ್ಣವಾದ ಕಲಾಪೂರ್ಣವಾದವನೇ ನಲಿಪುನ ಪ್ರದರ್ಶನ ಮಲ್ಪುನ ಒಂಜಿ ವಿಶೇಷ ಕಲೆ ಐಕ್ ತರಬೇತಿ ಬೋಡು ಮಾರ್ಗದರ್ಶನ ಬೋಡು ಒಂದು ಈ ಇನ್ನಿತ ದಿನಟು ಈ ಪರ್ಬದ ನೇತೃತ್ವವನ್ನು ವಹಿಸಿನ ಆಗಲೇ ಯಾಕೆಲ್ಲ ಜವಣೆ ನಮ್ಮ ವೇದವ್ಯಾಸ ಕಾಮತೇರು ಬೊಕ್ಕ ಆರ್ನ ಒಂಜಿ ಗುಂಪು ವರ್ಷ ಒಂದು ಪ್ರಸಿದ್ಧಿ ಆದ ಅತ್ಯಂತ ಸಾವಿರಾರು ಕಲಾವಿದರಿಗೆ ಆಶ್ರಯ ಕೊರಪಿನ ಒಂದು ವ್ಯವಸ್ಥೆ ಆವಡೆ ಆರೆಗೆ ಈ ವ್ಯವಸ್ಥೆಗೆ ಕೈ ಜೋಡಿಸಿದಾಗ ಮಾತರಿಗಿಲ್ಲ ಆ ದೇವಿ ಮಹಾದೇವಿ ಸಕಲ ಸನ್ಮಂಗಳನ್ನು ಕರುಣಿಸಾವಲಿ ಈ ಕಾರ್ಯಕ್ರಮಡು ಪುಲಿ ವೇಷ ಪಾಡದೆ ಅಡ್ಡೆಡೆ ನಲಿತದೆ ಮನೋರಂಜನೆ ಅಂಚನೆ ಆ ಕಲಾದೇವಿಗಳ ಒಂದು ಸಮರ್ಪಣೆ ಮಲ್ತಿನ ಮಾತ ಕಲಾವಿದರಿಗಳ ಭಗವಂತನ ದೇವಿನ ಆಶೀರ್ವಾದವನ್ನು ಬೇಡೊಂದು ಜನ ಪಾತ್ರ ಉಂಟಾವೆ. ಜೈ ಹಿಂದ್. ಸೊಲ್ಮೇಲೆ ಹಿರಿಯರ ನೆಂಚಿನ MB ಪುರಾಣಿಕರಿಗೆ ಭಾರಿ ಪುರ್ಲದ ಮಾರ್ಗದರ್ಶನದ ಪಾತ್ರ ನಮಗ್ ಕೊಡ್ತಾರೆ. ಇನ್ನು ಈ ಒಂಜಿ ಕಾರ್ಯಕ್ರಮದ ವಿಶೇಷವಾದ ಕರ್ನಾಟಕದ ಹೈಕೋರ್ಟ್ದ ಹಿರಿಯ ವಕೀಲರಾದ ನೆತ್ತದುಂಬು ಅಡಿಷನಲ್ ಅಡ್ವೊಕೇಟ್ ಜನರಲ್ ಆದ ಕರ್ನಾಟಕ ರಾಜ್ಯನ ಹೈಕೋರ್ಟ್ ಪ್ರತಿನಿಧಿಸಿದ ಇತ್ತೆ ಈ ಒಂಜಿ ಸಂದರ್ಭಡು ಎಂಕಲ್ನ ಈ ಒಂಜಿ ವೇದಿಕೆ ಉಪಸ್ಥಿತರು ತುಳುನಾಡದ ಮಸ್ತ್ ಬಂಧುಲೆಗ್ ಆರೇ ಒಂಜಿ ವಕೀಲರಾದ ನಿರಂತರವಾದ ಅವ್ರನ್ನ ಸೇವೆಯನ್ನು ಕೊರೊಂದುಲ್ಲೇರು ಗೌರವಾನ್ವಿತ ನಮ್ಮ ಜಿಲ್ಲೆದ ವಕೀಲರೇನಂಚಿನ ಅರುಣ್ ಶಾಮೇರ್ ಅವ್ರನ್ನ ಭಾರಿ ಮಲ್ಲ ರೀತಿಯ ಸಹಕಾರ ಅರೆಗೆ ವಿಶೇಷವಾದ ನನಾಥ ದೇವರು ಎಡ್ಡೆ ಮಲ್ಪಡ ಅಂದ ಪನ್ಪುನಂಚಿನ ಯಾನು ಪ್ರಾರ್ಥನೆ ಇಲ್ಲ ಈ ಸಂದರ್ಭ ಯಾನು ಮಲ್ತೊಂದಿಲ್ಲ. ಇನಿ ಕುಡ್ಲಾಡ ವಿಶೇಷವಾದ ಬರ್ಕೆ ಫ್ರೆಂಡ್ಸ್ ಮುಖಾಂತರ ಭಾರಿ ಮಲ್ಲ ರೀತಿದ ಒಂಜಿ ಜವಣರಿಗೆ ಶಕ್ತಿನ ಜಿಂಜವಣಂಚಿನಂಚಿನ ಬೇಲ ನಿರಂತರವಾದ ಮಲ್ತೊಂದಿತ್ತಿಂಚಿನ ಆದರಣೀಯ ಯಜ್ಞೇಶ್ವರ್ ಬರ್ಕೆ ಉಲ್ಲೇರು ಆರ್ಲಾ ಬಕ್ಕ ಬರ್ಕೆ ಫ್ರೆಂಡ್ಸ್ ಕಿಶನ್ ಕುಮಾರ್ ಉಲ್ಲೇರು ಅರೆಗ್ಲ ವಿಶೇಷವಾದಿಯನ್ನ ಧನ್ಯವಾದಗಳು. ಅವೇ ಸಂದರ್ಭಡು ಮಾಜಿ ಮೇಯರ್ ಮನೋಜ್ ಕುಮಾರ್ ಬಕ ಹಿರಿಯರ ಜನಾರ್ದನ್ ಅರ್ಕುಳರು ಬಕ ಎನ್ನ ಶಾಲೆದ ಸಹಪಾಠಿ ಬೆಂಗಳೂರದ ಹೈಕೋರ್ಟ್ ವಕೀಲರ ಕೃಷ್ಣ ಪ್ರಸಾದ್ ಚಂದ್ರ ಪ್ರಸಾದ್ ಅಂಚನೆ ಉಪಸುಪ್ಪನಂಚಿನ ಎನ್ನ ಕಾಲೇಜಿದ ಮಾಸ್ಟರ್ ತಿರಿದು ಎಂಕ್ ಮಾರ್ಗದರ್ಶನ ಬಕ ನಿರಂತರವಾದ ಪ್ರತಿ ಒಂಜಿ ವ್ಯವಸ್ಥೆ ಎಂಕ್ ಸಹಕಾರ ಮಲ್ಪನಂಚಿನ MB ಪುರಾಣಿಕರುಲ್ಲೇರು ಬಕ ಕಹಳೆ ನ್ಯೂಸ್ದ ಪ್ರಮುಖರೇನಂಚಿನ ಸುದರ್ಶನರುಲ್ಲೇರು ಬಕ ತುಳುನಾಡು ತುಳುದ ವಿಶೇಷವಾದ ತುಳು ಭಾಷೆಗೆ ಶಕ್ತಿ ಜಿಂಜಾವನಂಚಿನ ಯೋಗೀಶ್ ಅಣ್ಣೆ ಬಕ KMC ಆಸ್ಪತ್ರೆ ಇಡೀ ಭಾರತ ದೇಶಡ್ ಏರಗಾಡಲ ಒಂಜಿ ಬೇಲೆ ಅವಡು ಒಂದಾಂಡ ಬೇಲೆ ಕುರ್ಪುನಂಚಿನ ಪ್ರಮುಖ ಏರಂದ ಕೇಂಡ ಸತೀಶ್ ಪೈಕುಲ್ ಅರೆಗಲ ಯಾನು ವಿಶೇಷವಾದ ಎಂಗಲ ಈ ಕಾರ್ಯಕ್ರಮಕ್ಕೆ ಭಾರಿ ಮಲ್ಲ ರೀತಿಯ ಸಹಕಾರ ಮಲ್ತೇರೆ ಅಂಚಾದ ಸತೀಶ್ ಪೈಕಲೆಗ್ಲ ಯಾನು ಕೈ ಜೋಡಿಸಾದ ವಿಶೇಷವಾದ ವಂದನೆ ಪನೊಂದು ನನ್ನ ದುಂಬುಗು ಈ ಕಾರ್ಯಕ್ರಮದ ದುಂಬು ಪೋಯರ ಯಾನು ಅನುವು ಮಲ್ತು ಕೊರೊಂದಿಲ್ಲ ಬತ್ತಿನಂಚಿನ ಮಾತ ಭಿನ್ನೆರೆಗ್ಲ ಎನ್ನ ವಿಶೇಷವೇನಂಚಿನ ಅಭಿನಂದನೆ ಅವೇ ರೀತಿದ ದಾನಿಲೈನಂಚಿನ ಅಜಿತ್ ಚೌಟೇರ್ಲ ಈ ಸಂದರ್ಭದಲ್ಲೇರು ಅರೆಗಲ ವಿಷಯ ಅರೆಗಲ ವಿಶೇಷವಾದ ಧನ್ಯವಾದ ಬಕ ಆರ್ಲ ಭಾರಿ ಮಲ್ಲ ರೀತಿಯ ಸಹಕಾರ ಕೊಡ್ತೇವೆ ಅರೆಗ್ ಯಾನು ಅರೆಗ್ ವಿಶೇಷವಾದ ಒಂದು ಗೌರವ ಅರೆಗ್ ವಿಶೇಷವಾದ
ಮೊಮೆಂಟನ್ನು ಕೊರದು ಗೌರವ ಕೊರಡು ಅಂದುಕೊಂಡು ಕೇಳೊಂದಿಲ್ಲ. ಅಜಿತ್ ಅಣ್ಣಗೆ ಕೊಡೋರ ಸೋಲ್ ಮೇಲೆ ಬಾರಿ ಮಲ್ಲ ಸಹಕಾರನ ಕೊಡ್ತಾರೆ ಗೌರವಾನ್ವಿತ ಅಜಿತ್ ಚೌಟರಿಗೆ ಸೋಲ್ ಮೇಲೆ ಅಂಚನೆ ಶರ್ಮಿಳಾ ಇತ್ತೊಂಜಿ ಸರ್ಪ್ರೈಸ್ ಉಂಡು ವೇದಿಕೆ ಎಡ್ದಾದ ಗೊತ್ತುಂಡೆ ಮಾತೆಲ್ಲ ಬಾರಿ ಕ್ವೆಶ್ಚನ್ ಮಾರ್ಕ್ ಕಾತೊಂದುಲ್ಲೇರೆ ವೇದಿಕೆದ ಎದುರುಡುಪುನಂಚಿನ ಪಿಲಿಕುಲ್ನ ಸಾಲು ತುಲೆ ಪಿರಾವುಡೊಂಜಿ ಪಿಲಿ ಉಂಡು ಅವು ನಮ್ಮ ಯಜ್ಞೇಶ್ವರ್ ಬರ್ಕೆ ಎದ್ದುವನ್ನೇ ಓಲೇರಾರು ಅಲ್ಲೇ ಮೂಲೆಯಲ್ಲಿ ಅಣ್ಣ ಇರೋರ ಎದುರು ಬರೋಡು ದಯಮಲ್ತದೆ ಅಂಚನೆ ಸುದರ್ಶನ್ ಅಣ್ಣ ಬಲೆ ಎದುರು ಬಲೆ ಖಾಲಿ ಬರೀರ ಒಂಜಿ ಫೋಟೋ ಕಾತೆ ಬಲೆ ಅಂಚನೆ ಮನೋಜನ ದಯಮಲ್ತಿ ಎದುರು ಬಲೆ ದಿವಾಕರಣ್ಣ ದಯಮಲ್ತವ್ರ ಎದುರು ಬರೋಡು ಯೋಗೇಶ್ ಅಣ್ಣ ದಯಮಲ್ತಿ ಎದುರು ಬಲೆ ಇದು ಎದ್ದುವಣ್ಣನ ನಮ್ಮ ಪಿಲಿ ತಂಡದ ಗುರುಕಾರರ ತೂತ ಪಿಲಿತ ಪ್ರೋತ್ಸಾಹಕರ ತೂತ ಅಂಚನೆ ಅರೆಲ್ಲ ಒಂಜಿ ಪಿಲಿ ಆದ ತೂತ ಅಂಡ ಎದ್ದುವನ್ನ ಈ ವೇದಿಕೆ ಇವತ್ತೊಂಜಿ ರಟ್ಟು ಪಜ್ಜೆ ಪಾಡ್ಜಿಂಡ ಐಕೊಂಜಿ ಮಜಾ ಉಪ್ಪುಜಿ ಎದ್ದುವಣ್ಣ ಆ ಎದ್ದುವಣ್ಣನ ಪಜ್ಜದ ಸ್ಟೈಲೇ ಬಾರಿ ಪೊರ್ಲು ಆರು ಪಿಲಿ ವೇಷಡ್ಲ ವೇಷದ ಎತ್ತನಲ್ಲ ಒಂಜಿ ಪಿಲಿ ಎದ್ದುವಣ್ಣ ಈ ಬಾಕ್ಸ್ ಯಾನ್ ಬತ್ತೊನ್ವೆ ರಟ್ಟು ಪಜ್ಜೆ ಐಕೆ 4 ಪಿಲಿಕುಲಲ್ಲಿ ನಿಂತಲೆ ಆಗಲ್ ಮಾದ ಒಟ್ಟಾದ್ರು ಹಿಂಗೆ ಸುದರ್ಶನನ ಪಿಲಿ ತೋಡು ಬಂದು ಬಾರಿ ಆಸೆ ಎತ್ತರು ನಾಯಕಂದು ಗೊತ್ತಿಚ್ಚಿ ಇನಿ ಈಡೇರುಡು ಬಂದು ಹೆಂಗ್ ಗೊತ್ತಿಲ್ಲ ಸುದರ್ಶನ ಒಂಜಿ ಅಣ್ಣ ಶುರು ಮಲ್ಪುಗ ಬಡು ಜೋರ ನೆಚ್ಚಿನ ತಾಟಿ ನಮ್ಮ ಬರ್ಕೆದ ಎದ್ದುವನಗ ಯಜ್ಞೇಶ್ವರ್ ಬರ್ಕೆ ಹೇ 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 ಬಡು ವೆರಿ ಬ್ಯೂಟಿಫುಲ್ ಥ್ಯಾಂಕ್ ಯು ಅಂಚನೆ ಯಜ್ಞೇಶ್ವರ್ ಬರ್ಕೆ ಕೂಡ ಜೋರಾನ ಅಂಚನೆ ತಾಟಿ ಕೊರಡು ವಾಪರದ ಪಿಲಿ ರಟ್ಟು ಪಜ್ಜೆನ ನಮಗ್ ಬೇಜಾರ ಬಳಿ ಬಂದು ಬಾಡ್ತಾರೆ ಇನಿತ ಈ ಕಾರ್ಯಕ್ರಮಕ್ಕೆ ಭಾರಿ ಪೊರ್ಲುದ ಮೆರಗು ಒಂದು ಪನ್ನಗ ಅವು ತುಳುನಾಡದ ಸಾಂಪ್ರದಾಯಿಕ ಕಲೆ ಪಿಲಿ ವೇಷದ ಈ ಪೊರ್ಲುದ ವೇದಿಕೆ ಕುಡ್ಲದ ಪಿಲಿ ಪರ್ಬ ರಡ್ಡು ಸಾರ್ಥ ಇರುತ್ತೆ ಇನ್ನೆತ್ತ ಎಗ್ಗೆ ನಾಳೆತ ನಾವು ಮಾತಿರಲ್ಲ ಮಾರ್ಗದರ್ಶಕರು ದಕ್ಷಿಣ ಕನ್ನಡ ಜಿಲ್ಲೆದ ಮಾಜಿ ಸಂಸದರು ಮಾಜಿ ರಾಜ್ಯಾಧ್ಯಕ್ಷರ ನೆಂಚಿನ ಶ್ರೀ ನಳಿನ್ ಕುಮಾರ್ ಕಟೀಲ್ ಮೇರೆನ ಗೌರವಪೂರ್ವಕವಾದ ವೇದಿಕೆಗೆ ಎದುಕೊಂಡ ತಾಟಿದ ಮಾನದ ದೊಟ್ಟಗೂ ನಮ್ಮ ತೆಲಿಕೆ ಮೋಣದ ಪ್ರೀತಿದ ಮಾರ್ಗದರ್ಶಕರ ಮಿತ್ತ ಚಾವಡಿಗೆ ಎದುಕೊಂಡಿಲ್ಲ ಜೋರ ನೆಂಚಿನ ತಾಟಿ ಕೊರದು ಎದುಕೊಂಡ ಕೊಡ್ಲದ ಪಿಲಿ ಪರ್ವ ಶ್ರೀಯುತ ನಳಿನ್ ಕುಮಾರ್ ಕಟೀಲ್ ಮೇರ್ನ ಮಾರ್ಗದರ್ಶನ ಈ ಒಂಜಿ ಪೊರ್ಲುದ ಸ್ಪರ್ಧಾಕೂಟ ಪ್ರತಿ ವರ್ಷ ಆವೊಂದುಂಡು ಒಂದು 4ನೇ ವರ್ಷದ ಒಂಜಿ ಪೊರ್ಲುದ ವೇದಿಕೆ ಸಜ್ಜಾತುಂಡು ಅಂಚನೆ ವೇದಿಕೆಡು ಉಪಸ್ಥಿತಿ ಉಪನ ಮಾತಾ ಗಣ್ಯರೆಗ್ಲ ಎಂಕಲು ಸೊಲ್ಮೆ ಸಂದ ಒಂದುಲ್ಲ ಎಂಕಲ ಮಾತಿರಲ್ಲ ಜೋರಾಯಿನಚಿನ ಚಪ್ಪಾಳೆದ ಗೌರವ ವೇದಿಕೆದ ಮಿತ್ತು ಉಪ್ಪುನ ಮಾತಾ ಅತಿಥಿ ನಕ್ಲೆಗ್ ಪಿಲಿ ಪಂಜ ಪಂಪುನಂಚಿನ ತುಳುನಾಡು ಪುಗಾರ್ತೆನ ಪಡೆಯರು ಪುಣಂಚಿನ ತಂಡ ಹೊಸ ಪಿಕ್ಚರ್ದ ಒಟ್ಟಿಗೂ ತುಳುನಾಡದ ಚಿತ್ರರಸಿಕರನ ಮನಸ್ಸನ್ನು ಕಂಡರ ತಯಾರು ಪುಣತಿನ ಚಿತ್ರ ಅಂದ ಪಂಡಗ ಪಿಲಿ ಪಂಜ ಆ ಚಿತ್ರ ತಂಡದ ಕ್ಲೀನ್ ವೇದಿಕೆಗೆ ಎದುಕೊಳೋದಿಲ್ಲ ಪ್ರತೀಕ್ ಪೂಜಾರಿ ಮೆರ್ನ ಒಂಜಿ ನಿರ್ಮಾಣಡು ಬಾರಿ ಒಂಜಿ ಪೊರ್ಲುದ ಚಿತ್ರ ಪಿಲಿ ಪಂಜ ಎಂದುವೆ ಡಿಸೆಂಬರ್ ರಿಲೀಸ್ ಆಯರ ತಯಾರಾತಂಡು ಈ ಒಂಜಿ ಚಿತ್ರದ ನಿರ್ಮಾಪಕರು ಪ್ರತೀಕ್ ಅಂಚನೆ ಪ್ರತೀಕ್ ಪೂಜಾರ್ಲು ರಮೇಶ್ ರೈ ಕುಕ್ಕುವಳ್ಳಿ ಅಂಚನೆ ನಮ್ಮ ಐತ ನಿರ್ದೇಶಕರ್ಲ ಈ ಪೊರ್ತುಡು ವೇದಿಕೆಗೂ ಬರಿಯರವಲ್ಲ ನಿಖಿಲ್ ಮಾತರ್ನೆಲ್ಲ ಜೋರಾಯಿನಚಿನ ಚಪ್ಪಾಳೆ ಪಿಲಿ ಪಂಜ ಒಂಜಿ ತಂಡಗ್ ಐ ಥಿಂಕ್ ಈ ತಂಡ ಈ ಸ್ಟೇಜ್ಗೆ ಬಾರಿ ಕನೆಕ್ಟ್ ಆಪುಂಡು ದಾಪಡ ಪುದರಡೆ ಪಿಲಿ ಉಂಡು ಪಿಲಿ ಪಂಜ ತುಳುನಾಡದ ಒಂಜಿ ಪಿಲಿ ಅಂಚನೆ ಆಚಾರ ವಿಚಾರನು ತುಳುನಾಡಿಗೆ ಒಂಜಿ ಚಿತ್ರದ ಮುಖೇನ ಕೊರಿಯರೆ ತಯಾರಾತಂಡು ಆಯ್ತಾ ನಿರ್ಮಾಪಕರಾಯನಚ್ಚಿನ ಪ್ರತೀಕ್ ಪೂಜಾರಿ ಅಂಚನೆ ನಟರಾಯನಚ್ಚಿನ ರಮೇಶ್ ರೈ ಕುಕ್ಕುವಳ್ಳಿ ಬಹುಶಃ ನಮ್ಮ ತುಳುನಾಡು ಕಲಾ ನಾಯಕರಾದ ನಾಯಕ ರಂಗೋಡು ನಾಟಕ ರಂಗೋಡ ಎಂಟ್ರಿ ಆತಿನಾರು ರಮೇಶ್ ರೈ ಕುಕ್ಕುವಳ್ಳಿ ಎತ್ತ ಅವೇತೋ ಎಟೆಡ್ ಪರ್ಫಾರ್ಮೆನ್ಸ್ ಕೊಡ್ದು ತುಳುನಾಡು ಬಾರಿ ಒಂಜಿ ಪೆರ್ಮೆದ ಕಲಾವಿದರ ಅಂಚನೆ ಪಿಲಿ ಪಂಜ ಚಿತ್ರದ ನಿರ್ದೇಶಕರ್ಲ ನಮ್ಮೊಟ್ಟಿಗೆ ಉಲ್ಲೇರು ಭರತ್ ಶೆಟ್ರು ಇರೆಗ್ಲ
ಕಾರ್ಯಕ್ರಮಕ್ಕೂ ಮೌಖ್ಯದ ಸ್ವಾಗತ. ಎಸ್ ರಮೇಶ್ ರೇಕುಲೆ ಬಾರಿ ಒಂಜಿ ಪೊರ್ಲದ ಪರ್ಫಾರ್ಮೆನ್ಸ್ ಈ ಚಿತ್ರಡ್ ಕೊಡ್ತಾರೆ ಅಂತ ಇಂಕ್ಲೆಗ ಟ್ರೈಲರ್ ಎರಡು ಗೊತ್ತಾತಂಡೆ ಈ ಒಂಜಿ ಪಿಕ್ಚರ್ದ ಬಗ್ಗೆ ಒಂಜಿ ರಡ್ಡು ಪಾತೆರ ಮಾತೆರೆಗಳ ನಮಸ್ಕಾರ. ಬಂದುಲೆ ಎಂಗ್ಲ ಪಿಲಿಪಂಜ ಸಿನಿಮಾ ತಂಡದ ನಿರ್ಮಾಪಕರು ಶಿಯಾನಾ ಪ್ರೊಡಕ್ಷನ್ ಹೌಸ್ ಬ್ಯಾನರ್ ದಡೇನ ಪಿಲಿಪಂಜನ ಸಿನಿಮಾದ ನಿರ್ಮಾಪಕರು ಪ್ರತೀಕ್ ಯು ಪೂಜಾರಿ ಕಾವೂರು ಅಂಜನೆ ನಿರ್ದೇಶಕರು ಭರತ್ ಶೆಟ್ಟಿ. ಬಂದುಲೆ ತುಳು ಸಿನಿಮಾ ರಂಗಡು ವಿಭಿನ್ನ ಸಿನಿಮಾನು ಎಂಗ್ಲ ಪಿಲಿಪಂಜ ಪಂಪಿನ ಪುತ್ತಡು ಕೊರೊಂದುಲ್ಲ ವಿಭಿನ್ನ ಪಂಡ ದಾಯ ಪಂಡೊಂದುಲ್ಲ ಪಂಡ ತುಳು ಸಿನಿಮಾ ರಂಗಡು ಇನಿಮುಟ್ಟ ಆವಂದಿನಂಚಿನ ವಿಶೇಷ ಒಂಜಿ ತಂತ್ರಜ್ಞಾನದ ಸಿನಿಮಾ ಪಿಲಿಪಂಜ. ವಿಶೇಷ ತಂತ್ರಜ್ಞಾನದಾದ ಪಂಡ ಇನಿಮುಟ್ಟ ತುಳು ಸಿನಿಮಾಡು ಆವಂದಿನಂಚಿನ ಒಂಜಿ ಹೊಸ ಬದಲಾವಣೆಯನ್ನು ಎಂಕ್ಲ ಈ ಸಿನಿಮಾದ ಮುಖಾಂತರ ಕೊರೊಂದುಲ್ಲ. ಈ ಸಿನಿಮಾಡು ಎಡ್ಡೆ ಕಲಾವಿದರು ಉಳ್ಳೇರು ದಯಪಂಡ ಹಾಸ್ಯಲ ಉಂಡು ಕಥೆಲ ಉಂಡು ಎಡ್ಡೆ ಸನ್ನಿವೇಶಲು ಈ ಸಿನಿಮಾಡಿಗೆ ತೋಜಿ ಉಂಡು. ಭೋಜರಾಜು ವಾಮಂಜೂರು ಉಳ್ಳೇರು, ಸುಂದರೈ ಮಂದಾರ ಉಳ್ಳೇರು, ಪ್ರವೀಣ್ ಕೊಡಕಾಲ್ ಬೊಕ್ಕ ರವಿ ರಾಮಕುಂಜ, ರಂಜನ್ ಬೋಲೂರು, ಸೂಪ್ ಫ್ರಮ್ ಸೂಪ್ ಅನ್ಬಿಡ ಒಂದು ಯಶಸ್ವಿ ಸಿನಿಮಾಡ ಅಭಿನಯ ಮಂತಿನ ಶಿವಪ್ರಕಾಶ್ ಪೂಂಜ ಹರೇಕಲ, ಪ್ರಕಾಶ್ ಧರ್ಮನಗರ ಅಂಜನೆ ರಕ್ಷಣ್ ಮಾಡೂರು ಬೇತೆ ಬೇತೆ ಎಡ್ಡೆ ಕಲಾವಿದರು ಉಳ್ಳೇರು. ಭರತ್ ಶೆಟ್ರು ಬಾರಿ ಪೊರ್ಲುದ ಕಥೆನ ಮುಡೆದು ಐಕ್ ಒಂಜಿ ಪರಿಕಲ್ಪನೆ ಮುಖಾಂತರ ನಿರ್ದೇಶನ ಮಾಡ್ತೀರು. ಅಂಜನೆ LVS ಮೇರ್ನ ಬಾರಿ ಪೊರ್ಲ ಕಂಡಿದ ಸಂಗೀತ ಉಂಡು. ಅಂಜನೆ ಉದಯ್ ಬಳ್ಳಾಲ್ ಮೇರ್ನ ಬಾರಿ ಪೊರ್ಲುದ ಛಾಯಾಗ್ರಹಣ ಉಂಡು. ಒಂಜಿ ಟೋಟಲ್ ನಿಗ್ಲೆಗ್ ಡಿಸೆಂಬರ್ 16 ಸಿನಿಮಾ ಜಿಲ್ಲೊಡೊರ್ಮೆ ಬುಡುಗಡೆ ಆಪುಂಡು. ನಿಗ್ಲೆ ಏರೆಗ್ಲ ನಿರಾಸೆ ಆಪುಜಿ ನಿರೀಕ್ಷೆ ತೀತಿ ಬತ್ತಿನ ನಿಗ್ಲೆಗ್ ಖಂಡಿತ ನಿರಾಸೆ ಆಪುಜಿ ಪನ್ಪುಡ ಪಾತ್ರನು ಈ ವೇದಿಕೆದ ಮುಖಾಂತರ ಪನ್ಪೆ ಬಂದುಲೆ ಡಿಸೆಂಬರ್ 16 ಜಿಲ್ಲೆಡೊರ್ಮೆ ಬುಡುಗಡೆ ಆಪುಂಡು ನಮ್ಮ ಪಿಲಿಪಂಜ. ಇತ್ತೆ ಪಿಲಿಪಂಜ ಸಿನಿಮಾದ ಟೀಸರ್ ನಮ್ಮ ಶಿಯಾನಾ ಪ್ರೊಡಕ್ಷನ್ ಹೌಸ್ ಯೂಟ್ಯೂಬ್ ಚಾನಲ್ ತೀಯರೆತ್ಕೊಂಡು ಮಾತಿರ ತೂಲಿ ಶಿಯಾನಾ ಪ್ರೊಡಕ್ಷನ್ ಯೂಟ್ಯೂಬ್ ಚಾನಲ್ ಪಿಲಿಪಂಜ ಸಿನಿಮಾದ ಟೀಸರ್ ಉಂಡು. ಅಂಜನೆ ಹೊಸ ಟೀಸರ್ ಅನ್ನು ಎಂಗ್ಲ ಅಕ್ಟೋಬರ್ 2 ತಾರೀಕಿಗೆ ಭಾರತ ಸಿನಿಮಾಡು ಪ್ರಸಾರ ಆರಂಡು ಮಾತಿರ್ಲ ಭಾರತ ಸಿನಿಮಾಗೂ ಸಿನಿಮಾ ತೀಯರ ಪೊನಗ ಎಂಗ್ಲಿನ ಹೊಸ ಟೀಸರ್ಲ ತೀಯರ ತಿಕ್ಕೊಂಡು ಬಾರಿ ಪೊರ್ಲುದ ಒಂಜಿ ವೇದಿಕೆ ಎಂಗ್ಲಿಗೆ ಇನ್ನೊಂಜಿ ಅವಕಾಶ ತಿಕ್ಕೊಂಡು ಸೋಲ್ಮೇಲು ಎಂಗ್ಲ ನಿರ್ಮಾಪಕರು ಅಂಜನೆ ಬಾರಿ ಖುಷಿ ಎಂಕ್ಲ ಬಣ್ಣದಿಲ್ಲ. ಈ ಸಿನಿಮಾಗೆ ಒಂಜಿ ಬಾರಿ ಪೊರ್ಲುದ ಒಂಜಿ ಸಾಹಿತ್ಯ ಕೊಡ್ತಾರೆ ನಮ್ಮ ಪೆರಿಯಾರ್ ಜನಪದ ವಿದ್ವಾಂಸರ KK ಪೇಜಾವರ್ ಮೇರೆ ಎಂಗ್ಲ ಸಿನಿಮಾದ ಒಟ್ಟಿಗೆ ಇತ್ತೊಂದು ಎಂಗ್ಲಿಗೆ ಬೆರಿ ಬಟ್ಟದು ಎಂಗ್ಲಿ ಪ್ರೋತ್ಸಾಹ ಕೊಡ್ನಾರು. ಅರೆಗೆ ಈ ಮುಖಾಂತರ ಇನ್ನು ಯಾರೇನು ನೆನೆತೊಂದು ಸೊಲ್ಮೆ ಸಂದವದಲ್ಲ ಎಂಗ್ಲ ನಿರ್ಮಾಪಕರು ರಡ್ಡು ಪಾತಿರು ವೇದಿಕೆ ತಮ್ಮಿತ್ತಿನ ಮಾತ ಅತಿಥಿ ನಕಲ್ನ ಅಣುನ ನಟ್ಟೊಂದು ಮೂರು ಸೇರಿದಿನ ಮಾತ ಜನಕ್ಲೆನ ಅಣುನ ನಟ್ಟೊಂದು ಒಂಜಿ ಬಾರಿ ಶೋಕದ ಒಂಜಿ ವೇದಿಕೆಯನ್ನು ಇಂಕ್ಲೆಗ್ ಕುಡ್ಲ ಪ್ರತಿಷ್ಠಾನ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಪಂಪಿನ ಒಂಜಿ ಮಲ್ಲ ವೇದಿಕೆಯನ್ನು ಇಂಕ್ಲೆ ಕೊರಿಯರು. ಈ ವೇದಿಕೆಗೆ ಇಂಕ್ಲ ಮಸ್ತ್ ಚುರಣಿ ಆದಿಲ್ಲ. ವಿಶೇಷವಾದ ನಮ್ಮ ಗಿರಿ ಅನ್ನಾಗ ಒದುಪಾಡು, ಪ್ರಕಾಶ್ ದಿವಾಕರ್ ಅನ್ನಾಗ ಅದುಪಾಡು, ಚೇತನ್ ಕಾಮತ್ತೆರೆಗ ಅದುಪಾಡು, ಬೊಕ್ಕ ನರೇಶ್ ಅಣ್ಣಯ್ಯರೆಗ ಅದುಪಾಡು, ನಳಿನನ್ನಾಗ ಅದುಪಾಡು ಅಂಚನೆ ನಮ್ಮ ಮಾತೇರ್ನೆಲ್ಲ ಮೋಕ್ಯದ ವೇದನ್ನಾಗ ಮಸ್ತ್ ಮಸ್ತ್ ಸೊಲ್ಮೇಲೆ ಸಂದಾಯಿತ ಮಂತೊಂದಿಲ್ಲ. ಈ ಒಂಜಿ ಮಲ್ಲ ವೇದಿಕೆ ನಮ್ಮ ಒಂಜಿ ಎಲ್ಲ ತಂಡದ ಪಿಕ್ಚರ್ದ ಒಂಜಿ ನಮ್ಮ ಪ್ರಮೋಷನ್ ಮಂತ್ರ ಅವಕಾಶ ಕೊಡ್ತೀನಿ. ಇಡೀ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಸರ್ವ ಸದಸ್ಯರಿಗೆಲ್ಲ ಧನ್ಯವಾದ ಬನ್ನೊಂದಿಲ್ಲ. ಥ್ಯಾಂಕ್ ಯು ಸೋ ಮಚ್. ಸೊಲ್ಮೇಲೆ ಪಿಲಿಪಂಜ ತಂಡಗಳ ನಮ್ಮ ಪಿಲಿ ಪರ್ಬಗಳ ಬಾರಿ ಕೈತಲ್ದ ಸಂಬಂಧ ರಡ್ಡ ಕಟ್ಲ ಪಿಲಿತ ಗರ್ಜನೆ ರಾರಾಜಿಸಡ್ ಪನ್ಬಿನಂಚಿನ ಆಸೆ ದೊಟ್ಟುಗು ನಾವು ಮಾತಿರ ಮುಖ್ಯದ ಶಾಸಕರು ವೇದವಾಸ್ಕ ಮತ್ತು ಅಕ್ಲಿಗೆ ಶಾಲು ಪದಿತ್ತದ ಮಾನಾದಿಗೆ ಸಂದಾಯಿತ ಮಲ್ಪೇರು. ಶಿಯಾನಾ ಪ್ರೊಡಕ್ಷನ್ ದ ಮುಖೇನ ಬರ್ಪುನಚ್ಚಿನ ಚಿತ್ರ ಪಿಲಿಪಂಜ ದುವೆ ಬರ್ಪುನ ಡಿಸೆಂಬರ್ 16 ಥಿಯೇಟರ್ ರಿಲೀಸ್ ಆವೊಂದುಂಡು. ಮಾತಾ ತುಳು ಎಲ್ಲ ಥಿಯೇಟರ್ಗೆ ಪೋದು ಈ ಒಂಜಿ ತುಳು ಚಿತ್ರನ ವೀಕ್ಷಣೆ ಮಲ್ಪೊಡು ಪನೊಂದು ಈ ಒಂಜಿ ಸಂದರ್ಭಡು ಇಂಕಲು ಕೇನೊಂದುಲ್ಲ. ಸೊಲ್ಮೇಲು ಪ್ರತೀಕ್ ಪೂಜಾರಿ, ರಮೇಶ್ ರಾಯ್ ಕುಕ್ಕುವಳ್ಳಿ ಅಂಚನೆ ಭರತ್ ಶೆಟ್ರೇಗ್ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಅರ್ಪಣೆ ಮಲ್ಪುನಚ್ಚಿನ ಪಿಲಿ ಪರ್ಬ ರಡ್ಡು ಸಾರತ 25ನೇತ ಪೊರ್ಲ ವೇದಿಕೆಗೆ ಬತ್ತಿನಚ್ಚಿನ ತಂಡ ಪಿಲಿ ಪಂಜ ತಂಡ ಇತ್ತ ವೇದಿಕೆದ ಮಿತ್
ಟೀಮ್ ಅಗಸ್ತ್ಯ ಮಂಗಳೂರು ಅಕಲ ಪ್ರದರ್ಶನ ಕೊಡ್ತಾರೆ ಅಕಲ ಆಗಮನ ಬಾರಿ ಪೊರ್ಲುಡಾತನ ಐತೆ ನಿರ್ಗಮನ ಆಪುನಚಿನ ಪೊರ್ತು ಅವ್ರಲ ಪೊರ್ಲುಡಾಪುಡು ಟೀಮ್ ಅಗಸ್ತ್ಯ ಮಂಗಳೂರು ಟೀಮ್ ಅಗಸ್ತ್ಯ ಮಂಗಳೂರು ದಕ್ಕಲ ಪಿದಾಡ್ ನಂಚಿನ ಸಂದರ್ಭ ತಾಟಿ ಕೊರ್ದು ಅಕ್ಲೇನ್ ಬುರ್ದು ಕೊರ್ಕ ಜೋರಾಯ್ ನಂಚಿನ ತಾಟಿ ಟೀಮ್ ಅಗಸ್ತ್ಯ ಮಂಗಳೂರು. ಅವರ ಜೋರಾದ ಚಿನ್ನ ಚೊಂಪಾಲೆ ಟೀಮ್ ಅಗಸ್ತ್ಯ ಮಂಗಳೂರು ಆಗಮನ ಏತು ಪೊರ್ಲು ಆತೆ ಪೊರ್ಲುದ ನಿರ್ಗಮನಲ ಉಪ್ಪುಡು ಪಂಪಿನ ಒಂಜಿ ನಿಯಮ ಬಾರಿ ಪೊರ್ಲುಡು ತಂಡ ಅಗಸ್ತ್ಯ ಮಂಗಳೂರದ ನಿರ್ಗಮನ ನಮ್ಮ ತೂವೊಂದು ಬತ್ತ ಶರ್ಮಿಳ ನಮ್ಮ ಎದುರದ ಪುಡೆಟ್ ಈತ ಜನ ತುಳುನಾಡದ ತುಳುವೇರಂತ ಒಂದಲ್ಲ ಈ ಪಿರಾವುದ ಪುಡೆಟ್ ಕುಲ್ದಿನಂಚಿನ ಜನಕ್ಲೆನ ಸಾಗರ ತೋಲೆ ಸೊಲ್ಮೇಲೆ ಜೋರಾಯನಂಚಿನ ತಾಟಿ ವರ್ಡ್ ತಾಟಿಕೇನು ಜಿ ಜೋರಾಯನ ತಾಟಿ ಥ್ಯಾಂಕ್ ಯು ಬಾರಿ ಪರ್ವದ ವೇದಿಕೆ ಪಿಲಿ ಪರ್ಬ ರಡ್ಡು ಸರ್ತ ಇರುತ್ತೆ ಇನ್ನು ಯಜ್ಞ ನಾಲೇಟ್ ನಮ್ಮ ಉಲ್ಲ ನನಾತ್ ಪಿಲಿಕಡು ವೇದಿಕೆ ಬತ್ತದ ಕಲಾ ಚಾತುರ್ಪನ ತೋಜಾಯರವುಲ್ಲ ವಿಶೇಷವಾದ ಕಾರ್ಯಕ್ರಮ ನಿಖಿಲ್ ಮಾತ ಬೈದರತೆ ಕುಡ್ಲದ ಪಿಲಿಕುಲದ ಅಬ್ಬರದಾದ ಅಂದು ಬಂದು ತೂವೋಡು ಅಂಡ ಎದುರು ಪಿರಾವು ಎಡ ಬಲ ಪುಡಡ್ ಕುಲ್ದಿನಂಚಿನ ಪಿಲಿತ ಅಭಿಮಾನಿ ಆಯನಂಚಿನ ನಿಕ್ಲೇನ್ ತೂಣ ಗೊತ್ತಾಪಡು ಅಂಚಾದ ತುಳುನಾಡದ ತುಳುವೇರಿಗೊರ ಜೋರ ನಂಚಿನ ತಾಟಿ ಬರಡು ನಾವು ಮಾತೆಲ್ಲರ ಜೋರ ನಂಚಿನ ತಾಟಿ ಬರಡು ತುಳುನಾಡದ ಸಾಂಪ್ರದಾಯಿಕ ಕಲೆ
ಪಿಲಿವೇಷದ ಸ್ಪರ್ಧಾ ಕೂಟದ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ನಡಪಾದ ಕೊರ್ಪುನಂಚಿನ ಕುಡ್ಲದ ಪಿಲಿ ಪರ್ಬ ರಡ್ಡು ಸಾರ್ಥ ಇರುತ್ತೆ ಅಂಚನೆ ಕಾರ್ಯಕ್ರಮಕ್ಕೂ ಕುಡ್ಲದ ಕಮಿಷನರ್ ಆಯ್ನಂಚಿನ ಶ್ರೀಯುತ ಸುನಿಲ್ ಕುಮಾರ್ ರೆಡ್ಡಿ ಮೇರ್ ಬೈದರೆ ನಿಗಲ ಮಾತನೆಲ್ಲ ಜೋರಾಯಿನ ಚಪ್ಪಾಳೆದ ಗೌರವ ನಮ್ಮೆಲ್ಲರ ಜೋರಾದಂತಹ ಚಪ್ಪಾಳೆ ಬರಬೇಕು. ಶ್ರೀಯುತ ಸುನಿಲ್ ಕುಮಾರ್ ರೆಡ್ಡಿ ಅವರಿಗೆ ನಿಮ್ಗೆ ಈ ಕಾರ್ಯಕ್ರಮಕ್ಕೆ ಪ್ರೀತಿಪೂರ್ವಕವಾದಂತಹ ಸ್ವಾಗತವನ್ನ ನಾವು ಬಯಸ್ತಾ ಇದ್ದೇವೆ. ಅಂಚನೆ ವೇದಿಕೆದ ಸುತ್ತಲ ನಿಕಲು ಜನ ಕುಲ್ದಾರೆ ನಿಕಲು ಕುಲ್ದಿನ ಪೊರ್ಲುಂತು ನಾ ಗೊತ್ತಾಪುಂಡು ನಮ್ಮ ಸಂಸ್ಕೃತಿ ದಾದೋಂಡ ನಮ್ಮ ಆಚಾರ ವಿಚಾರ ದಾದೋಂಡ ಐಕೆ ನಮ್ಮ ಏತು ಪ್ರಾಮುಖ್ಯತೆಯನ್ನು ಕೊರಪಾಂದು ಒಂಜಿ ಪುಲ್ಯ ಕಾಂಡೆ ಶುರುವಾಪನ ಚಿತ್ತಿನ ಕಾರ್ಯಕ್ರಮ ರಾತ್ರಿ ಮುಟ್ಟಲ ಕೊಲ್ಲುದು ಈತ್ ಪಿಲಿಕಲ್ನ ಗರ್ಜನೆ ನೀ ವೇದಿಕೆ ಎಡ್ತು ದಾಖಲೆಗೆ ತಾಟಿನ ಬೊತ್ತದು ಕಡೆಕಲ ನಮ್ಮ ಪಿಲಿಕಲ್ ನೈಟ್ ಗೆಂದು ನೇರಂದು ಪಂಪಂಚಿನ ಉತ್ಸಾಹ ನಿಕಲ್ಡೊಂಡು ಆ ಉತ್ಸಾಹನೇ ಬಹುಶಃ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಒಂಜಿ ಮಲ್ಲ ರೀತಿಯ ಶಕ್ತಿನ ಜಿಂಜಾದಿನ ನಿಕಲ್ನ ತಾಟಿದಾದೊಂಡ ನಿಕಲ್ನ ಇಡೀ ಬೊಬ್ಬೆದಾದೊಂಡ ನಿಕಲು ಸೇರ್ನಂಚಿತ್ತಿನ ಸಂಖ್ಯೆದಾದೊಂಡ ನೆಡ್ದವರ 4ನೇ ಹೆಗ್ಗೆಗೆ ಕಾರಂದೀತ ಈತನೆಟ ಆಜಿ ತಂಡಲು ವೇದಿಕೆಗೆ ಬೈದ ನಾ ದುಂಬಗೆ ವೇದಿಕೆಗೆ ದುಂಬದ ತಂಡನ ಎದುಕೊಂಡಂಚಿತ್ತಿನ ಸಮಯ ಐಡ್ ದುಂಬು ಲೈವ್ ಹಿಡಿತು ಒಂದಿತ್ತೆ ಮೂಲ ಬತ್ತದ ಕೊಲ್ದು ಪ್ರತಿ ವರ್ಷ ಪ್ಯಾಣ ಕುಡೋರ ನಿಕಲ್ ಒಂಜಿ ಜೋರ್ದ ಕೈತಾಟಿ ಬತ್ತರಂದಾಣ ಏತ್ ಜನ ಮೂಲ ಸೇರಿದಾರೆ ಏತ್ ಪೊರ್ಲು ನಿಕಲ್ ತಾಟಿನ ಬಟ್ಟುವರು ಏತ್ ಕುಡ್ಲದ ಸದ್ದು ಇಡೀ ವಿಶ್ವಕ್ಕೆ ಕೇನಡು ಬಂತನೇನು ತೋಜಾದ ನಿಕಲ್ದ ಕೇನೊಂದು ವೇದಿಕೆಗೆ ಲೆಪ್ಪುನಂಚಿತ್ತಿನ ದುಂಬದ ತಂಡ 2ನೇ ವರ್ಷ ಈ ವೇದಿಕೆಗೆ ಕಾರಂದಿ ಒಂದು ಬಾರಿ ಪುಗಾರ್ದದ ತಂಡ ಆಯ್ತೊಟ್ಟಿಗೆ ಪಿಲಿಕಲ್ನ ಗರ್ಜನೆಲ ಬಾರಿ ಜೋರುಂಡು ಪ್ರತಿಭಾನ್ವಿತ ತಂಡ ಅಂದು ಪನೋಂಡ್ರೆ ಮೊಕಲ್ನ ಪುದರೆ ಸಾಕ್ಷಿ ಜೋರ್ದ ತಾಟಿದ ಒಟ್ಟಿಗೆ ಒಂದು ವಿಸಿಲಿತನ ವಿಸಿಲ ಬಾಡು ಒಂದು ಬೊಬ್ಬೆಲ ಬಾಡು ವೇದಿಕೆಗೆ ಎದುಕೊನಗ ಟ್ಯಾಲೆಂಟ್ ಟೈಗರ್ಸ್ ತುಳುನಾಡು ನಿಕಲ ತಾಟಿದ ಹೊರಟು ವೇದಿಕೆಗೆ 2ನೇ ವರ್ಷ ಕಾರ್ದೀಪನ ಚಿತ್ರ ತಂಡ ಟ್ಯಾಲೆಂಟ್ ಟೈಗರ್ಸ್ ತುಳುನಾಡು.
ಮಾತು ಸಡಿಸತ್ತಾವಪ್ಪ.
ಇರುವ ನಿಮಿಷದ ಸಮಯಾವಕಾಶ ಮುಗಿದು ಪರ್ವದ ಪಿಲಿಕ್ ನಿಖುಲ್ ತಯಾರವರು ಟ್ಯಾಲೆಂಟ್ ಟೈಗರ್ಸ್ ತುಳುನಾಡು ನಿಖಿಲ್ನ ಪರ್ವದ ಪಿಲಿಕ್ ದಯಮದ್ದೊಂಬರಡು ತಯಾರವರು ಎಸ್ ನಿಖಿಲ್ನ ಪರ್ವದ ಪಿಲಿಕ್ ಕೊರ್ಪಣ ಚಿಂತಿನ 2 ನಿಮಿಷದ ಸಮಯಾವಕಾಶ ಇತ್ತೆ ಶುರುವ ಒಂದುಂಡು ಟ್ಯಾಲೆಂಟ್ ಟೈಗರ್ಸ್ ತುಳುನಾಡು ಟೈಮರ್ದ ತಂಡಗೆ ಶ್ರೀಯುತ ಲಲಿತ್ ಮೆಂಡನ ತಂಡಗೆ ಜೋರಾಯಿನ ತಾಟಿಬರ್ಡ್ ಟ್ಯಾಲೆಂಟ್ ಟೈಗರ್ಸ್ ತುಳುನಾಡು ತಂಡಗೆ ಮಾತಾ ಪಿಲಿಕುಲು ಈ ವೇದಿಕೆಗೆ ಬರ್ಪು ನಾವು ಕುಡ್ಲದ ಪಿಲಿ ಪರ್ವದ ವೇದಿಕೆಗೆ ವಿಜೇತರ ಆವಡು ಪಂತ ಚಿಂತನ ಒಂಜಿ ಆಸೆ ಇತ್ತು ನಾನು ಆಯ್ತ ಒಟ್ಟಿಗೆ ಅಕಲ್ನ ಈ ಪೊರ್ಲುದ ನಲಿಕೆ ನಿಕುಲ್ ತೂವೋಡು ನಿಕುಲ್ ಆಯ್ಕೆ ತಾಟಿನ ಬೊಟ್ಟುಡು ಅಕಲ್ನ ಮುಖ್ಯವಾದ ಉದ್ದೇಶ ಅಂಚಾದೆ ತಂಡನ ಎದುರ್ಲೆತ್ತೊಂದು ತಂಡದ ನಿರ್ವಾಹಕರ ಮೂಲಿತರ ನಾನು ಅಕಲ್ನ ವೇದಿಕೆಗೆ ಎದುಕೊಂದಿಲ್ಲ ಟ್ಯಾಲೆಂಟ್ ಟೈಗರ್ಸ್ ತುಳುನಾಡು ತಂಡದ ನಿರ್ವಾಹಕರು ಅಂಚನೆ ಇರುವ ನಿಮಿಷದ ಬಾರಿ ಪೊರ್ಲುದ ನಲಿಕೆ ಆಯ್ತ ಒಟ್ಟಿಗೆ ಪರ್ಬದ ಪಿಲಿಕಲು ಒಂಜಿ 2 ನಿಮಿಷದ ಸಮಾವಕಾಶ ಆಯ್ಬೊಕ್ಕ ಇನ್ನು ನಿಕುಲು ಮಂತಿನ ಚಿಂತೆ ಇರುವ ನಿಮಿಷಡೆ ಓಲು ಮಾತ ಬಾರಿ ಪೊರ್ಲಾತನ ಓಲ್ ನಿಕುಲ್ ನನ್ನ ಸುಧಾರಿಕೆ ಮಲ್ಪೋಡು ಪಂಪನೆ ಏಕಲ ತೀರ್ಪುಗಾರ ಬಾರಿ ಪೊರ್ಲುಡು ನಿಖಿಲ ದುಂಬು ದೀಪೇರ್ ಅಂಚಾದೆ ಎಂಕಲೊಟ್ಟಿಗೆ ಕದ್ರಿ ನವನೀತ್ ಶೆಟ್ರು ವೇದಿಕೆ ಉಳ್ಳರು ಅರಡ ಸುರುಕಾದಿ ಅನ್ಕಿರೊಂದುಲ್ಲ ಈ ಇಡೀ ತಂಡದ ಇರುವ ನಿಮಿಷದ ಪ್ರದರ್ಶನ ಎಂಚಾಂಡ್ ಆಯ್ತ ಒಟ್ಟಿಗೆ ಆಯ್ತ ವಿಶೇಷತೆಲು ಈಲ್ತುಳಿನ ಅಂಚದಾದೊಂಡು ಕಾಂಬಿನೇಷನ್ ಬಾರಿ ಕೊಡ್ಲಿರ್ತದೆ ಕೈ ಕಾರು ಮಂಡೆ ಇದು ಮಾತ್ರ ಬಂಜಿಲ್ಲ ಶೋಕುಡು ಬಂದ ಹೊಂದಿದ್ದಾರೆ ಕೊಡ್ಲಿತ್ತು ನೈಟ್ ಅಪ್ಪ ಬಿಲಿ ಏನೋ ಶಶಾಂಕ್ ತಾಟಿ ಕೊಟ್ಟಲ್ಲಿ ಅಪ್ಪ ಬಿಲಿಗೆ ಹಿಂದಿ ಬಿಲಿಯಿಂದ ಬಂದ ತುಂಟ ಬಿಲಿ
ಮಂಡಲದ ಉಲೈ ಆ ನಿಲ್ಕೊಂದಿತ್ತಿನ ಕಿಂದಿ ಬಿಲಿಯರು ಮಹೀತ್ ಉದರ್ ಮಹೀತ್ 4ನೇ ಕ್ಲಾಸ್ ದ ಕಿನ್ನಿ ಪಿಲಿ ಅಭಿನಯ ಬಾರಿ ಬಾರಿ ಚುರುಕದ ಬಿಲಿ ಸರ್ಕಸ್ ಈ ವಿಲಿವೇಶ ತಂಡದ ಮೂಲ ಒಂದು ಕೆಂಡ ತಾಲೀಮು ಮಾಸ್ಟರ್ಲ್ಲ ಈಗಲ ತೀರ್ಪುಗಾರ ತಂಡದ ಉಳ್ಳೇದು ತಾಲೀಮು ಒಕ್ಕ ಪಿಲಿಕ್ಕೆ ಬಾರಿ ನಿಕಟವಾದ ಸಂಬಂಧ ಇಟ್ಲ ವಿಶೇಷವಾದ ಸರ್ಕಸ್ ಕುಡ್ಲಡ ಒಂದು ಸರ್ಕಸ್ ಕಂಪನಿ ಶಿವಾಜಿ ಫಿಸಿಕಲ್ಸ್ ಆ ಸಂಸ್ಥೆ ಇದ್ದೆಲ್ಲ ಉಂಟು ಉದುವೆ ಮೈದಾನದ ಸರ್ಕಸ್ ನಡಪಾದಿನ ನಮ್ಮ ತುಳುವೇರ್ನ ಇತಿಹಾಸ ಉಂಟು ಆ ಸರ್ಕಸ್ ಇತ್ತಿನ ಪಿಲಿವೇಶ ತಂಡದ ಪ್ರಸಿದ್ಧ ಪಿಲಿವೇಶಧಾರಿಲಾದ ಮುಗರ್ತ ಪಡಿತೇನೆ ಇದು ಹೊಂದಿರುವುದರೆ ಎಮ್ಮೆಕೆರೆ ಬ್ರಹ್ಮಾನಂದ ಆ ಶಿವಾಜಿ ಸರ್ಕಸ್ ಆ ಟೀಮ್ ಇತ್ತಿನಕ್ಕೆಲ್ಲ ಅದನ್ನ ನೆನಪುಂಟವೆ ಅಂಚಾಸೆ ಸರ್ಕಸ್ನ ಕೆಲವು ಪ್ರದರ್ಶನದ ತುಣುಕುಲೆಂದ ಮತ್ತು ಬ್ಲಾಕ್ ಟೈಗರ್ ಉದರಿಂಚಣ್ಣ ಬ್ಲಾಕ್ ಟೈಗರ್ ಬುದರ್ ಅಕ್ಷತ್ ವಾವರು ಉಡುಪಿ ಹಿಡಿದು ಬೈದಿನ ಚಿಂತನ ಪಿಲಿ ಅಕ್ಷತ್ ಉಡುಪಿ ಆರಂಭದ ಒಂದು 2 ನಿಮಿಷ ರೆಸ್ಟ್ ಮಲ್ತನಲ್ಲ ಬರೀ ಇಟ್ಟುಕೊಳ್ಳೊಂದು ನೀರು ಬರೋದು ಇತ್ತನಲ್ಲ ಒಕ್ಕ ಸಭಿಕೆರೆ ನೀರು ಬರ್ಪಾ ಇದ್ದಾರೆ ಬಾರಿ ಪೂರ್ವದ ಕಸರತ್ತು ಲಕ್ಕದ ಮಿತ್ತೆ ಮಂಡಿಪಾಟಿನಂಚಿನ ಒಂದು ಒರ್ಲು ತಾಕತ್ತು ಮರಕಾರ ಕಟ್ಟೊಂದು ಮರಕ್ಕೆ ಕೈ ಕಟ್ಟೊಂದು ಪಲ್ಟಿ ಹಾಕುನ ಅವು ಸುಲಭದ ಮೇಲೆ ಒಂದು ಅದ್ಭುತವಾಯಿನ ಒಂದು ಚಾತುರ್ಪುನು ತೋಜಾಯಿನ ಕಲಾವಿದೆ ಅಕ್ಷರ್ ಎಡ್ಡೆ ಆಗ್ತದೆ ಮುಡಿ ಹಾಕಿದಿನಲ್ಲ ಒರ್ಲಾಗ್ತದೆ ಟ್ಯಾಲೆಂಟ್ ಟೈಗರ್ಸ್ ತುಳುನಾಡು ಒರ್ಲುದ ಪ್ರಸ್ತುತಿ ಧನ್ಯವಾದ ಸೊಲ್ಮೆಲೆಂಕಲ ತೀರ್ಪುಗಾರ ಶ್ರೀಯುತ ಕದ್ರಿ ನವನೀತ್ ಶೆಟ್ರಿಗೆ ಅಂಚನೆ ಕೆ ಪೇಜಾರ್ ಮಾಸ್ಟರ್ಲಿ ಈ ತಂಡದ ಪೊರ್ಲುದಾದ ಈ ನಲ್ತಿನಂಚಿನ ತಿರ್ಲುದಾದ ನಿಕಲ್ನ ಎದುರು ಬುಡ್ಪಾದ್ಯೋಡು ನೀಡೋ ವಿನಂತಿ ಮಂತೊಂದುಲ್ಲ ಆಕಾಶ್ ಗುರ್ಕಾರ್ಲು ಮೂಲುಲ್ಲೇರ್ ಮೆರ್ನ ಮಾಮು ವಿಜಯ್ ಬೊಕ್ಕ ಆಕಾಶ್ ಕುಡ್ಲ ಪಡಿಕಾಲ್ ನೀವು ಬರೋ ಅಣ್ಣಂಡೆ ಮಲ್ದೀನಿ ಅಣ್ಣೆ ಟೈಗರ್ ಕ್ಯಾಂಪ್ ಬರೋ ಫಸ್ಟ್ ಯಾರು ಮಲ್ತಿರ್ತಾರೆ ಒಂದು ಎನ್ನ ಪಾಡ್ತೀನಿ ಮೆಗ್ಗೆ ಎಂಗ್ ಅರ್ಜನ ಆರ್ಟಿಸ್ಟ್ ನಾಗಿ ಆ ರಂಗಿಗೆ ಅನಿಮಲ್ ಪೇಂಟರ್ ಪಾಡ್ತಾರ ಅದು ತಿತ್ತಿ ಮಾಡ್ತಾರ ಅನಿಮಲ್ ಪೇಂಟ್ ಫುಲ್ ಒರಿ ಒಂದಿತ್ತು ಒಂದು ತೆತ್ತೆ ಅನಿಮಲ್ ಪೇಂಟ್ ಎನ್ಎಂಎಲ್ ಮಾತ್ರ ತೆತ್ತಿಬಾರ್ದು ಜೇರ್ ಪ್ರತ್ಯೇಕ ಪನ್ನೊಂದಿಜ್ಜಿ ನಾನು ಉಡುಪಿ ಸುಮಾರು ಕಡೆ ಫಿಲಿಪ್ ಅಂತದ ತೀರ್ಪುಗಾರಾದ ಪೋನಗ ಏನಾರ ಸುಮಾರು ಕಸರತ್ತು ದೂತೆ ನಮ್ಮ ಬ್ಲಾಕ್ ಟೈಗರ್ ಅದ್ಭುತ ಬ್ಲಾಕ್ ಟೈಗರ್ ಇರಡ 2 ಪಾತ್ರ ನೆಚ್ಚಿ ಇರ್ನ ಚಾತುರ್ಪು ದೇವ ರಣಾತ್ ಮುಂದುವರಿಸಿದ ಪಂದ್ಯನ ವಿನಂತಿ ಮಾಡ್ತಿದ್ದಿಲ್ಲ ಒಕ್ಕ ನನಗೆ ಅಣ್ಣ ಹುಚ್ಚೂರುತ್ತಲೆ ಇರೆ ಬಾರಿ ಸೋಕುದ ರಂಗ್ ಇರಗೆ ನನಗೆ ದಾದ ಬೋರ್ಡ್ ಅವೇ ಬೋರ್ಡ್ ಲೆಕ್ಕ ಮಾಡೋದು ಬೇಕಾರೆ ಬ್ಲಾಕ್ ಟೈಗರ್ ಆವಡು ಬರ್ತಿರ್ಬೇಕು ರಂಗ ಆವಡು ಒಕ್ಕ ಒಟ್ಟು ರಂಗ್ ಮಾಡ್ಬೇಕು ಒಟ್ಟು ರಂಗ್ ಮಾತ್ರ ರಂಗ್ ಮಾಡ್ತಾರಲ್ಲ ಈರೆ ಮಾಡ್ತಾರೆ ಪೂರಲ್ಲ ಅನ್ನುವಣ್ಣೆ ದಾದ ಬೇಲೆಗೆ ಬ್ಲಾಕ್ ಟೈಗರ್ ಆರು ಆಟೋಡು ಬೇಲೆ ಮಲ್ ತಂದುಲ್ಲೇರ್ ಆಕ್ಲ ದಿನನಿತ್ಯದ ಜೀವನ ರಿಕ್ಷಾ ಬುಡ್ದು ಆರು ಕರಿಯೊಂದುಲ್ಲೇರ್ ಅಂಚ ಅಕಲ್ ಪರಂದುಲ್ಲೇರು ಅಣ್ಣೆಲ ಮೆಗ್ಗೆಲ ನೆಡ್ದುಂಬು ಪಿಲಿಪಾಡ್ ನೆಡ್ದುಂಬು ಸುಮಾರು ತಂಡಗ್ ರಂಗ್ ಅಕುಲೆ ಪೋಂದಿತ್ತೀನಿ ಇತ ರಂಗ್ ಮಾತ್ರ ರಂಗ್ಲ ಪಾಡುವೇರು ಮಂಡಲ ಮಲ್ಪೇರು ಬೀಲಲ ಮಲ್ಪೇರು ಪಿಲಿಕ್ ಬೋಡಾಯಿನ ಚಿತ್ರ ಪ್ರತಿ ವಿಚಾರಾಡ್ಲ ಅಕುಲು ಕರಗ ತಾದುಲ್ಲೇರು ಸುಮಾರು ಉಡುಪಿಡಿಯಾನ ಕಾಂಪಿಟಿಷನ್
ಸೊಲ್ಮೇಲು ಶ್ರೀಯುತ ಕೆ ಪೇಜಾರ್ ಮಾಸ್ಟರ್ ಕಂಚಿನ ಎಗ್ಲೊಟ್ಟಿಗೆ ವೆಂಕಟೇಶ್ ಭಟ್ರುಲ್ಲಿರಿ ಈ ತಂಡದ ಬಗ್ಗೆ ಇನ್ನೊಂದು ಪಾತ್ರ ಕೇಳೋದಿಲ್ಲ ಸರ್. ಟ್ಯಾಲೆಂಟ್ ಟೈಗರ್ ಮೆರವಣಿಗೆ ಬಾರಿ ಪುರ್ಲಾತಂಡ ಜೆಂಡೆ ಮೆರವಣಿಗೆ ಲಟ್ಟಡ್ ಬ್ಲಾಕ್ ಟೈಗರ್ ಬೈದಿನ ಬಾರಿ ಪುರ್ಲಾತಂಡ ಎಂಟ್ರಿ ಬಾರಿ ಪುರ್ಲಿತ್ತಂಡ ಧರಣಿ ಮಂಡಲನ್ನು ಬಾರಿ ವಿಭಿನ್ನ ರೀತಿಯ ಬಾರಿ ಪುರ್ಲುಡು ಪ್ರಸ್ತುತಿ ಮಲ್ದಾರೆ. ಅಪ್ಪೆಬಿಲಿತ ಅಭಿನಯ ಬಾರಿ ಪುರ್ಲಾತಂಡ ಅಪ್ಪೆಬಿಲಿತ ಅಭಿನಯ ಬಾರಿ ಪುರ್ಲಾತಂಡ ಅಪ್ಪೆಬಿಲಿತ ಮಂಡೆ ಐದು ಬಾರಿ ಒಪ್ಪುಂಡವು ఒక రోమపిలి పౌల గుడిత సురుటు పలికిన భారీ వచ్చి పడుతుందంట భారీ వచ్చి పొరలాతుంది అద్భుత ఆతుంది పౌల గుడితోడు ఎంచ పౌల దెప్పుడు పిలి ఎంచ పౌల దెప్పుడు పడుతుంది బాగా తోచందుకుంటారు భారీ షోక్ అవుతుంది. రట్టు పిలి మూజి ఐదు ఆగి ఒట్టుకు నచ్చిన పౌల గుడిత భారీ షోక్ అవుతుంది. బ్లాక్ టైగర్ మూజి రింగిలో ఉదాయి పట్టి పట్టిన భారీ షోక్ అవుతుంది. మీరు పండేరు ಪೂರ ಕಲಾವಿದನ ಸೊತ್ತು ಏನ್ ಮಲತ್ತು ಕಲೆ ಏನ್ ಸಾಧನೆ ಮಲ್ಪನ ఆయన ಸೊತ್ತೇವು ದೇವರ ಎಡ್ಡೆ ಮಲ್ಪಡೆ ಅರ್ಥ ಮುಡಿ ಹಾಕಿದ್ರೆ ಎಡ್ಡೆ ಆತಂಡೆ. ಬ್ಲಾಕ್ ಟೈಗರ್ ಲಟ್ಟದ ಮಿತ್ತು ಒಂದು ಮೂಜಿ ಪಲ್ಟಿ ರಟ್ಟು ಪಲ್ಟಿ ಹೊರ ಮಾಡಿರ ಅಪ್ಪ ನಮ್ಮನ್ನ ಬೆರಿ ಬೆರಿக்கு ಕ್ರಿಸ್ಟಿಯಾವು ಇಲ್ಲಡೆ ಬಂದು ಸರತ್ತು ಬಾಟಿನ ಎಡ್ಡೆ ದಾಸ್ತೆ ಡೋಲು ಟ್ರಂಪೆಟ್ ಸೂಪರ್ ನಾರ ಬರ್ತೈತಿ ಬಾರಿ ಹೋಗಾಗ್ತದೆ. ಬರ್ಪದ ಬಿಲ್ಲಿ ನಲ್ಕಿನ ಬಾರಿ ಸೋಕಾತಂಡೆ ಸೋತ್ತ ರಂಜು ನಾಟ ಮಲ್ಲಜಿ ಬಾರಿ ಸೋಕಾತಂಡೆ ಇನ್ನ ಪೌಲ ಕುಣಿತದ ಹೆಜ್ಜೆಗಾರಿಕೆ ಐದು ಬಾರಿ ದುಂಡ ಉಂಡು ಅವು ಬಾರಿ ಪುರ್ಲಾತಂಡು ಬಾರಿ ಪುರ್ಲದ ಒಂಜಿ ಟೀಮ್ ಪಂಡ್ರಬೇಕು ಸೊಲ್ಮೇಲೆ ಎಂಕಲ ತೀರ್ಪುಗಾರ ಗೈತೊಟ್ಟಿಗೆ ರೋಹನ್ ಅಣ್ಣಲುಲ್ಲೇರು ಆರು ಇಡೀ ಕಸರತ್ತುಂತು ಅಲ್ಪಾರ್ ಮಾರ್ಕನ್ ಪಾರ್ದಾತನು ಬೊಕ್ಕನೆ ನಮ್ಮ ಮಾರ್ಕೆ ಪಾತ್ರ ಪರಂದುಲೆ ಅಂಚಾದೆ ಟ್ಯಾಲೆಂಟ್ ಟೈಗರ್ ತುಳುನಾಡು ತಂಡ ಗುರ ಜೋರ್ದ ಕೈತಾಟಿ ಬರಡು ಮಾತ ನಿಕುಲು ಸೇರಿದ 20 ನಿಮಿಷ ಅಕಲ ಪೊರ್ಲು ನಲಿಕೆಂತಿಯಾರು ಖಾಲಿ ವೇದಿಕೆ ಉಪ್ಪುನಂಚಿತ್ತಿನ ಪಿಲಿಕುಲು ಮಾತ್ರ ತಲ್ಪೊಪ್ಪುನಂಚಿತ್ತಿನ ಪಿಲಿಕುಲ್ಲ ಬಾರಿ ಮುಖ್ಯವಾಯಿನಕುಲು ಅಕಲ್ನ ತಾಸದ ಪೆಟ್ಟು ಬೂರ್ಣ ಮಾತ್ರ ನಮ್ಮ ಪಿಲಿಕುಲು ಪಿದಾಟ ಅಂಚದೆ ನಮ್ಮ ತಾಸದ ಅಕ್ಲೆಗೆ ವಾದ್ಯದ ಅಕ್ಲೆಗೆ ಪೂರೈಗಳೊಂಜಿ ಜೋರ್ದು ತಾಟಿ ಬಾಡು ಸೊಲ್ಮೇಲು ತಂಡಗೆ ಇತ್ತೆ ಈತು ಪುರ್ಲದ ತಂಡ ವೇದಿಕೆಗೆ ಬತ್ತಿನವು ಈಗಲ ಶಾಸಕರು ವೇದವ್ಯಾಸ್ ಕಾಮತ್ ಸರ್ ಅರ್ನನೇ ತಂಡಲು ಒಂದು ಎನ್ನು ನಾವು ಮಾತಾ ಪತ್ತು ತಂಡಲ ಎನ್ನನೇ ತಂಡವು ಐಟ್ ಒಂಜಿ ತಂಡ ಏನಿಗೆ ಎಂದುಂಡು ಆತೆ ಅಂಚ ಕುಡ್ಲದ ಪಿಲಿಪರ್ ಬಗ್ಗೆ ನಿಕುಲು ಬತ್ತದ ಈತು ಪೊರ್ಲುನು ಜಿಂಜಾಯ್ನ ನಿಕ್ಲೆಗೆ ಎಂಕಲ್ನ ಕಡೆ ಹಿಡಿದು ಸ್ಮರಣಿಕೆ ಕೊರೆಗಳು ವೇದಿಕೆಗೆ ಎಂಕಲ್ಲ ಅತಿಥಿ ಲೆಪ್ಪುನಂಚಿತ್ತಿನ ಪೂರ್ತಿ ಎಂಕಲೊಟ್ಟಿಗೆ ಇನಿಕ್ ಬಾರಿ ಪುಗಾರ್ತೆಡ್ ಈತ್ ಪಿಲಿಕುಲ್ನ ನಡುಟು ಬಹುಶಃ ಇಡೀ ಮಂಗಳೂರು ನಗರನ ಕಾಪುನಂಚಿತ್ತಿನ ಪಿಲಿಕಲ್ನ ಒಂಜಿ ಮುಖ್ಯಸ್ಥರಿದ್ರಿಂದ ಅಡನೆ ವೇದಿಕೆಗೆ ಲೆಪ್ಪುನಂಚಿತ್ತ ಪೊರ್ತುಂಡು. ಎಸ್ ನಾವು ಕುಡ್ಲದ ಪಿಲಿ ಪರ್ವವನ್ನು ಆಚರಿಸ್ತಾ ಇದ್ದೀವಿ. ಇಲ್ಲಿ ಬಹಳಷ್ಟು ಹುಲಿಯ ತಂಡಗಳು ವೇದಿಕೆಗೆ ಬಂದು 10 ತಂಡಗಳಲ್ಲಿ ಸುಮಾರು 100ಕ್ಕಿಂತ ಅಧಿಕ ಹುಲಿಗಳು ಇವತ್ತು ಭಾಗವಹಿಸ್ತವೆ. ಇಲ್ಲಿ ಆ ಹುಲಿಗಳ ನಡುವೆ ಬೇರೆ ಬೇರೆ ಕ್ಷೇತ್ರದಲ್ಲಿ ಸಾಧನೆ ಮಾಡಿದಂತ ಹುಲಿಗಳಿದ್ದಾರೆ. ಆದ್ರೆ ಇವತ್ತಿಗೆ ನಾವು ಬಹಳ ಹೆಮ್ಮೆಯಿಂದ ಮಂಗಳೂರು ನಗರವನ್ನ ಸುಶಿಕ್ಷಿತವಾಗಿ ಸುರಕ್ಷಿತವಾಗಿ ಇಡುವಲ್ಲಿ ದಿನನಿತ್ಯ ದುಡಿಯುವಂತ ಹುಲಿಗಳು ನಮ್ಮ ಆರಕ್ಷಕ ವರ್ಗದವರು. ಆ ಹುಲಿಗಳ ವರ್ಗದ ನಾವು ಸಿಂಹವನ್ನ ವೇದಿಕೆಗೆ ಕಾಯಲಿಕ್ಕೆ ಆಹ್ವಾನಿಸ್ತಾ ಇದ್ದೇವೆ. ನಮ್ಮ ಜೊತೆಗೆ ಮಂಗಳೂರು ನಗರದ ಪೊಲೀಸ್ ಕಮಿಷನರ್ ಅವರನ್ನ ಜೋರಾದ ಚಪ್ಪಾಳೆಯೊಂದಿಗೆ ವೇದಿಕೆಗೆ ಸ್ವಾಗತಿಸಬೇಕು. ಶ್ರೀಯುತ ಸುಧೀರ್ ಕುಮಾರ್ ರೆಡ್ಡಿ ಸರ್ ಅವರು ನಮ್ಮ ಕಾರ್ಯಕ್ರಮದಲ್ಲಿ ಜೊತೆ ಆಗ್ತಾ ಇದ್ದಾರೆ. ಅವರು ವೇದಿಕೆಗೆ ಬರಬೇಕು. ಈ ಹುಲಿಗಳ ನಡುವೆ ಒಂದು ಸಿಂಹವನ್ನ ಕಾಣಬೇಕು ಅನ್ನೋದು ನಮ್ಮ ಆಸೆಗೆ ತಾವು ಅದನ್ನ ನಡೆಸಿಕೊಡ್ಬೇಕಾಗಿ ಕೇಳಿಕೊಳ್ತಾ ಇದ್ದೇವೆ. ಅದರ ಜೊತೆಗೆ ಇವತ್ತು ನಮ್ಮ ಕಮಿಷನರ್ ಸಾಹೇಬರು ಬರೀ ಅವರು ಮಾತ್ರ ಬರದೆ ಮಂಗಳೂರು ನಗರಕ್ಕೆ ಬಂದಿರುವಂತಹ ತಾವು ಅವರ ಜೊತೆಗೆ ಅವರ ಗೆಳೆಯರು ಕೂಡ ನಮ್ಮ ನಗರದ ಸೌಂದರ್ಯವನ್ನ ಸವಿಯಬೇಕು ಅನ್ನುವಂತ ಒಂದು ನಿಟ್ಟಿನಲ್ಲಿ ಅವರ ಗೆಳೆಯರನ್ನ ಕರ್ಕೊಂಡು ಬಂದಿದ್ದಾರೆ. ನಮ್ಮ ಜೊತೆಗೆ ಅವರ ಬ್ಯಾಚ್ ನಲ್ಲಿ ಕಲಿತಂತ ವಿಷ್ಣುವರ್ಧನ್ ಸರ್ ದಯವಿಟ್ಟು ತಾವು ವೇದಿಕೆಗೆ ಬರಬೇಕಾಗಿ ಕೇಳಿಕೊಳ್ತಾ ಇದ್ದಾರೆ. ಶ್ರೀಯುತ ವಿಷ್ಣುವರ್ಧನ್ ಸರ್ ಹಾಗೆ ಪ್ರವೀಣ್ ಅವರನ್ನ ವೇದಿಕೆಗೆ ನಾವು ಬರಮಾಡಿಕೊಳ್ತಾ ಇದ್ದೇವೆ. ನಮ್ಮ ಕಮಿಷನರ್ ಸಾಹೇಬ್ರ ಗೆಳೆಯರು ಬಹುಶಃ ಕಮಿಷನರ್ ಸರ್ ನಮ್ಮ ಊರ್ದ ಗತ್ತನ ಅರ್ನ ದೋಸ್ತಿಲೆಗಳೇ ತೊಜಿಪೋಡು ಬಂದ ಅಕ್ಲೇನೆ ತೊಂಬ ಇದ್ದಾರೆ ಅಂಚದೆ ಅಕ್ಲೇನ ವೇದಿಕೆ ಎದ್ದುಕೊಂಡ್ಗ. ಅದೇ ರೀತಿಯಲ್ಲಿ ಇವತ್ತು ಅಂಚನೆ ಈತುಮಲ್ಲ ಕೂಟ ಉಂಡಾಡುಂದಾಂಡ ಈತುಮಲ್ಲ ಕೂಟಕ್ಕೆ ಬಲ ಉಂಡಾಡುಂದಾಂಡ ಐಕ್ ಮಾರ್ಗದರ್ಶನಕ್ಕಾದ ಎಂಕುಲ್ ಮನ್ಪುನಂಚಿತ್ತಿನ ಪ್ರತಿ ಕೆಲಸ ಕಾರ್ಯಗಳ ಎಂಕಲಿಗೆ ಬರೀ ಸಹಾಯ ಅದು ಉಂಟೊಂದು ಪುನಂಚಿತ್ತಿನ ಎಂಕಲ್ನ ಜಿಲ್ಲೆದ ಮಾಜಿ ಸಂಸದರು ಇಡೀ ಭಾರತೀಯ ಜನತಾ ಪಾರ್ಟಿನ ಜಿಲ್ಲಾ ಮಟ್ಟದ 11 ರಾಜ್ಯ ಮಟ್ಟ ಮುಟ್ಟ ನಾಯಕತ್ವವನ್ನು ವಹಿಸುವ ಅಂಚಿತ್ತಿನ ನಮ್ಮ ಮಲ್ಲ ಮಟ್ಟದ ಪ್ರೋತ್ಸಾಹಕ ಶ್ರೀಯುತ ನಳಿನ್ ಕುಮಾರ್ ಕಟೀಲ್ ಮೇರೆಗೆ ಜೋರ್ದ ಕೈತಾಟಿದ ಸ್ವಾಗತನ ವೇದಿಕೆ ಕೋಡು ಅರ್ನ ಒಟ್ಟಿಗೆ ಜೊತೆಯಾದ ನನ್ನೊಂಜಿ ಈ ಜಿಲ್ಲೆದ
ಮಲ್ಲ ನಾಯಕರು ಜಿಲ್ಲೆಯ ಅಭಿವೃದ್ಧಿದ ಹರಿಕಾರ್ಯರು ಮಾಜಿ ಸಚಿವರಾದಿತ್ಯನ ಜಶ್ರುತ ಕೃಷ್ಣ ಜಯ ಪಾಲೆಮಾರ್ ಎಂಗಳೊಟ್ಟಿಗೆ ಜೊತೆ ಹೊಂದಲೇರು ಅರೆಲ್ಲ ಈ ಪೊರ್ತುಡು ವೇದಿಕೆ ಎದುಕೊಂದಿಲ್ಲ ಅಂಚನೆ ನನೊಂಜಿ ಭಿನ್ನಯಾದ ಎಂಗಳೊಟ್ಟಿಗೆ ವೇದಿಕೆಗೆ ಸೇರೋಣಂಚಿಂತಿನಾರು ಪ್ರೋತ್ಸಾಹಕರು ಸಾಮಾಜಿಕವಾದ ಅಂಚನೆ ಸೂರಜ್ ಕುಮಾರ್ ಕಲ್ಯ ಎಂಕಲೊಟ್ಟಿಗೆ ಜೊತೆ ಹೊಂದಲೇರು ಹೊರ ಎಂಕಲ್ನ ನಾಯಕರು ಶ್ರೀಯುತ ನಳಿನ್ ಕುಮಾರ್ ಕಟೀಲಿಗೆ ಮೇರೆಗೆ ಜೋರದ ಕೈತಾಟಿದ ವೇದಿಕೆಗೆ ಸ್ವಾಗತ ಕೋರಡು ಅಂಚನೆ ಎಂಕಲೊಟ್ಟಿಗೆ ನಾನಾಗ್ಲೇ ತಿಳಿಸಿದ ಹಾಗೆ ಇಡೀ ಜಿಲ್ಲೆಯನ್ನ ಕಾಯುವಂತಹ ಹುಲಿಗಳು ಅದು ನಮ್ಮ ಆರಕ್ಷಕ ವರ್ಗದವರು. ಅವರ ಜೊತೆಗೆ ಅವರನ್ನ ಮುನ್ನಡೆಸಿಕೊಂಡು ಹೋಗುವಂತಹ ನಮ್ಮ ಕಮಿಷನರ್ ಸಾಹೇಬರು ವೇದಿಕೆಯಲ್ಲಿ ಇದ್ದಾರೆ. ಅವ್ರನ್ನ ಕೂಡ ಅತ್ಯಂತ ಗೌರವದಿಂದ ವೇದಿಕೆಗೆ ಸ್ವಾಗತಿಸ್ತಾ ಇದೀವಿ. ಅಂಚನೆ ವೇದಿಕೆಯಲ್ಲಿ ಇರುವಂತಹ ನಮ್ಮ ಗಣ್ಯರನ್ನ ಪ್ರೀತಿಯಿಂದ ಈ ಒಂದು ಹೆಮ್ಮೆಯ ವೇದಿಕೆಗೆ ನಮ್ಮ ಮುಂದಾಳು ನಮ್ಮ ಒಂದು ಇಡೀ ಏನು ನಮ್ಮ ಆಸೆ ಆಕಾಂಕ್ಷೆಗಳಿದೆ ಅದನ್ನ ಕಾರ್ಯಗತ ತರುವಂತಹ ನಮ್ಮ ನಾಯಕರು ಶ್ರೀಯುತ ಡಿ ವೇದವ್ಯಾಸ್ ಕಾಮತ್ ಅವರನ್ನ ಕೂಡ ವೇದಿಕೆಗೆ ಸ್ವಾಗತಿಸ್ತಾ ಇದ್ದೇನೆ. ಹಾಗೆ ಉದ್ಯಮಿಗಳು ಸತ್ಯ ಶರ್ಮಾ ಅವರು ಕೂಡ ವೇದಿಕೆಯಲ್ಲಿ ನಮ್ಮ ಜೊತೆ ಆಗ್ತಾ ಇದ್ದಾರೆ. ಅವ್ರನ್ನ ಕೂಡ ವೇದಿಕೆಗೆ ನಾವು ಅತ್ಯಂತ ಗೌರವದಿಂದ ಸ್ವಾಗತಿಸ್ತಾ ಇದ್ದೇವೆ. ವೆರಿ ಹಾರ್ಟ್ಲಿ ವೆಲ್ಕಮ್ ಟು ಯು ಸರ್. ನಮ್ಮ ಗೌರವಾಧ್ಯಕ್ಷರು ಅಂಚನೆ ಅಧ್ಯಕ್ಷರು ಮಾತಾ ಒಟ್ಟು ಸೇರೊಂದು ಬಿನ್ನೆರ್ಲ ಒಟ್ಟು ಸೇರೊಂದು ವೇದಿಕೆ ಡುಪುನಂಚಿತ್ತಿನ ಟ್ಯಾಲೆಂಟ್ ಈ ಪಿಲಿಕಲೆಗೆ ಮಾನದಿಗೆ ಮಲ್ಪಡೊಂದು ವಿನಂತಿನ ಮಲ್ತೊಂದುಲ್ಲೆ ಶಾಲನ್ನು ಪಾಡಿನ ಮುಖಾಂತರ ಇಡೀ ಪ್ರದರ್ಶನ ಕೊರನಂಚಿತ್ತಿನ ಮಾತಾ ಪಿಲಿಕಲೆಗಳ ಗೌರವನ ಅರ್ಪಿಸಾವನಂಚಿನವು ಈ ಕುಡ್ಲದ ಪಿಲಿ ಪರ್ಬದ ವೇದಿಕೆದ ವಾಡಿಕೆ. ಎಸ್ ಮಾತಾ ಪಿಲಿಕುಲ್ಲ ಕುಲ್ಲೋಡು ದಾಯಿಗೆ ಪಣ್ಣಾಗ ನಿಖಿಲ್ನೊಟ್ಟಿಗೆ ಸುಮಾರು ಪಿಲಿಕಲ್ ವೇದಿಕೆಗೆ ಎದುಕೊಂಡೊಂದು ಅಂಚಾದೆ ನಿಖಿಲು ಒಂಚೂರು ಪೊರ್ತು ಕುಲ್ಲೋಣ ನಿಖಿಲ ವಿನಂತಿನ ಮತ್ತೊಂದುಲ್ಲೆ. ಟ್ಯಾಲೆಂಟ್ ಟೈಗರ್ಸ್ ತುಳುನಾಡು ಎರಡನೇ ವರ್ಷಕ್ಕೆ ಈ ವೇದಿಕೆಗೆ ಅವರು ಸ್ಪರ್ಧೆಯಲ್ಲಿ ಭಾಗವಹಿಸುತ್ತಿರುವಂತಹ ತಂಡ. 20 ನಿಮಿಷಗಳ ಪ್ರದರ್ಶನ, 2 ನಿಮಿಷಗಳ ಕುಡ್ಲದ ಪಿಲಿಪರ್ಬದ ಹೂಲಿಯ ಪ್ರದರ್ಶನವನ್ನು ಕಂಡ ನಂತರ ಇದೀಗ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ವತಿಯಿಂದ ನಮ್ಮ ನಾಯಕರು ಮಾಜಿ ಸಂಸದ ಶ್ರೀಯುತ ನಳಿನ್ ಕುಮಾರ್ ಕಟೀಲ್ ಅವರ ಮಾರ್ಗದರ್ಶನದಲ್ಲಿ ಹಾಗೆ ನಮ್ಮ ಮತ್ತೋರ್ವ ನಾಯಕರು ನಮ್ಮನ್ನ ಮುನ್ನಡೆಸುವಂತಹ ನಾಯಕರು ಶ್ರೀಯುತ ಡಿ ವೇದವ್ಯಾಸ್ ಕಾಮತ್ ಇವರ ನೇತೃತ್ವದಲ್ಲಿ ನಡೆಯುವಂತಹ ಕುಡ್ಲದ ಪಿಲಿಪರ್ಬ ಕಾರ್ಯಕ್ರಮದಲ್ಲಿ ಭಾಗವಹಿಸಿದ್ದಕ್ಕಾಗಿ ಸ್ಮರಣಿಕೆಯ ಜೊತೆಗೆ ಪ್ರೋತ್ಸಾಹಕ್ಕಾಗಿ ಅವರಿಗೆ ನೀಡುವಂತಹ ಧನವನ್ನ ಕೂಡ ಈ ವೇದಿಕೆಯಲ್ಲಿ ಆ ತಂಡಕ್ಕೆ ನೀಡಲಾಗ್ತಾ ಇದೆ. ವೇದಿಕೆಯಲ್ಲಿ ನಾವಾಗಲೇ ತಿಳಿಸಿರುವ ಹಾಗೆ ಎಲ್ಲ ಹುಲಿಗಳ ನಡುವೆ ಒಂದು ಸಿಂಹವನ್ನ ನಾವು ವೇದಿಕೆಗೆ ಸ್ವಾಗತಿಸಿದ್ದೀವಿ ಸರ್. ಹಾಗಾಗಿ ನಿಮ್ಮನ್ನ ಜೋರಾದ ಚಪ್ಪಾಳದೊಂದಿಗೆ ಮೊದಲ ಬಾರಿ ಕುಡ್ಲದ ಪಿಲಿಪರ್ಬ ವೇದಿಕೆಗೆ ಅವರನ್ನ ನಾವು ಅತ್ಯಂತ ಗೌರವದಿಂದ ಸ್ವಾಗತಿಸ್ತಾ ನಮ್ಮನ್ನೆಲ್ಲ ಉದ್ದೇಶಿಸಿ ಒಂದೆರಡು ಮಾತನಾಡಬೇಕು ಅಂತ ಕೇಳಿಕೊಳ್ತಾ ಇದ್ದೇನೆ ಸರ್. ಎಲ್ಲರಿಗೆ ಕೂಡ ದಸರಾ ಹಬ್ಬದ ಶುಭಾಶಯಗಳು. ಬಹಳ ಖುಷಿಯಾಗಿತ್ತು ಇಲ್ಲಿಗೆ ಬಂದು. ನಾವು ಕೂಡ ಈ ಮೊದಲು ಇಲ್ಲಿ ಕೆಲಸ ಮಾಡಿದ್ರು ಕೂಡ ಆವಾಗ ನಮ್ಮ ಈ ಪಿಲಿನಲ್ಲಿಗೆ ನೋಡಲಿಕ್ಕೆ ಯಾವ ಅವಕಾಶ ಸಿಕ್ಕಿರಲಿಲ್ಲ. ರೋಡ್ ಮೇಲೆ ಭಾಳಷ್ಟು ನೋಡಿದ್ವಿ, ಬಟ್ ಇಷ್ಟು ಪ್ರೊಫೆಷ್ನಲ್ ಆಗಿ ಈ ರೀತಿ ಮಾಡೋದನ್ನು ನೋಡಲಿಕ್ಕೆ ಈಗ ಒಂದು ಅವಕಾಶ ಸಿಕ್ಕಿದೆ. ಭಾಳ ಚೆಂದಾಗಿ ಎಲ್ಲ ಪರ್ಫಾರ್ಮೆನ್ಸ್ ಮಾಡಿದ್ದಾರೆ ಎಲ್ಲರೂ ಕೂಡ. ಎಷ್ಟು ಎಫರ್ಟ್ ಇವರು ಮಾಡಿದ್ದಾರೆ ಅದರೆಲ್ಲ ಕೂಡ ಕಾಣ್ತಾ ಇದೆ. ಇವರು ಮಾಡಿದ್ದು ಇದೆಲ್ಲ ನೋಡಿದ್ದನ್ನು
20 ನಿಮಿಷ ಕಂಟಿನ್ಯೂಸ್ ಆಗಿ ಡ್ಯಾನ್ಸ್ ಮಾಡೋದು, ಆ ಎನರ್ಜಿ ಇಟ್ಕೊಳ್ಳೋದು, ಸಿಂಕ್ರನೈಸ್ ಮಾಡಿಕೊಂಡು ಎಲ್ಲಿ ಕೂಡ ಸ್ಟೆಪ್ ಮಿಸ್ ಆಗದೆ ಮಾಡೋದು ಭಾಳ ಎಫರ್ಟ್ ಇರ್ತದೆ. ಎಲ್ಲರಿಗೂ ಕೂಡ ಕಂಗ್ರಾಟ್ಸ್, ಭಾಳ ಚೆನ್ನಾಗಿ ಮಾಡಿದ್ರಿ. ಇಲ್ಲಿ ಬರೋಕ್ಕೆ ನನಗೆ ಅವಕಾಶ ಕೊಟ್ಟಿದ್ದಕ್ಕೆ ಧನ್ಯವಾದಗಳು. ಥ್ಯಾಂಕ್ ಯು, ಆಲ್ ದಿ ಬೆಸ್ಟ್. ಅದರ ಜೊತೆಗೆ ಇವತ್ತಿಗೂ ಕಾರ್ಯಕ್ರಮದ ಸುತ್ತಮುತ್ತಲೂ ಕೂಡ ಆರಕ್ಷಕ ವರ್ಗದವರು ನಮಗೆ ಸುರಕ್ಷತೆಯನ್ನು ಒದಗಿಸ್ತಾ ಇದ್ದಾರೆ. ಈ ಸಂದರ್ಭದಲ್ಲಿ ಅವ್ರಿಗೂ ಕೂಡ ನಾವು ಕೃತಜ್ಞತೆಗಳನ್ನು ಅರ್ಪಿಸ್ತಾ ಇದ್ದೀವಿ. ಅಂಚನೆ ಇನಿ ಈ ವೇದಿಕೆಡೆ ಈತ ಪಿಲಿಕುಲ್ ನಳಿಪುಡು ನಾಂಡ ಎಂಕ್ಲೆಗೆ ಮಲ್ಲ ಶಕ್ತಿ ಅವು ಎಂಕೆಲ್ಲ ಸಂಸದರಾದ ನಮ್ಮನ್ನು ಮಾತಾಡ ದುಂಬು ನಡಪ ಒಂದು ಬತ್ತ ಇನಿಕ್ಕೆ ಎಂಕ್ಲೆಗೆ ಅರ್ನ ಮಾರ್ಗದರ್ಶನ ಉಂಟು ಶ್ರೀಯುತ ನಳಿನ್ ಕುಮಾರ್ ಕಟೀಲ್ ಸರ್ ಕೂಡ ಜೋರದ ಕೈ ತಾಟಿಬೋದು. ಬಹುಶಃ ಸ್ವಾತಂತ್ರ್ಯ ನಂತರ ಒಂದು ಮಲ್ಲ ಅಂತರಡಿಗೆ ಎಂದಿನ ಚಿಂತಿನ ದಕ್ಷಿಣ ಕನ್ನಡದ ಸಂಸದರು ಇತ್ತರಿಂದಾಂಡ ಅವು ನಮ್ಮ ಶ್ರೀ ನಳಿನ್ ಕುಮಾರ್ ಕಟೀಲ್ ಸರ್ ಅಂಚಾದ ಇಡೀ ಪಕ್ಷಕ್ಕೆ ಬಲನ ಕೊಡದು ರಾಜ್ಯಡವೇನೆ ಮಲ್ಲ ಮಟ್ಟದ ಸಂಘಟನೆ ಮಂತದಾರೆ ಅಣ್ಣ ಇನಿಕಲ ಎಂಕಲನೊಟ್ಟಿಗೆ ಉಂತದ್ದು ಪ್ರತಿ ಸರ್ತಿ ಎಂಕಲನೊಟ್ಟಿಗೆ ಬರೀ ಸಹಾಯ ಆದುಲ್ಲ ಸರ್. ಒಂದು ಎರಡು ಪಾತ್ರ ವಿನಂತಿನ ಮಂತೊಂದುಲ್ಲ. ತುಳುನಾಡಿನ ಜನಪದೀಯ ಕಲೆಗಳಲ್ಲಿ ಒಂದಾಗಿರ್ತಕ್ಕಂತಹ ಈ ಪಿಲಿ ನಲಿಕೆಯನ್ನ ಇವತ್ತು ಜಗತ್ತಿನ ಮನ್ನಣೆ ಪಡೆಯುವುದಕ್ಕೆ ಕಾರಣೀಭೂತ ಆಗಿರ್ತಕ್ಕಂಥದ್ದು ಮಂಗಳೂರಿನ ಪಿಲಿ ಪರ್ಬ. ನಾನು ವಿಶೇಷವಾಗಿ ವೇದವ್ಯಾಸ್ ಕಾಮತ್, ಗಿರಿಧರ್ ಶೆಟ್ಟಿ ಮತ್ತು ನರೇಶ್ ಶೆಣೈ ಅವರಿಗೆ ಅಭಿನಂದನೆಗಳನ್ನು ಸಲ್ಲಿಸ್ತೇನೆ. ಇದನ್ನು ಒಂದು ಜಾಗತಿಕ ಕಲೆಯಾಗಿ ಪರಿವರ್ತನೆ ಮಾಡುವಲ್ಲಿ ಇವರು ಯಶಸ್ವಿಯಾಗಿದ್ದಾರೆ ಪಿಲಿ ಪರ್ಬದ ಮುಖಾಂತರ. ವಿಶೇಷವಾಗಿ ಇವತ್ತು ನಮ್ಮ ಜೊತೆ ಕಮಿಷನರ್ ಅವರಿದ್ದಾರೆ, ಪಾಲೆಮಾರ್ ಅವರಿದ್ದಾರೆ. ಒಂದು ವಿಶಿಷ್ಟವಾಗಿರ್ತಕ್ಕಂಥ ಸಂಪ್ರದಾಯ ಪಿಲಿ ನಲಿಕೆ ಆದರೂ ಇದರ ಹಿಂದೆ ಒಂದು ಭಕ್ತಿಯ ಸಂಕೇತಗಳಿದ್ದಾವೆ. ನಮ್ಮ ಜಿಲ್ಲೆಯಲ್ಲಿ ಇದು ಆಟ ಅಲ್ಲ, ಇದು ಗೊಬ್ಬ ಅಲ್ಲ. ಆದರೆ ಇದರ ಹಿಂದೆ ನವರಾತ್ರಿಯ ಸಂದರ್ಭದಲ್ಲಿ ಹರಿಕೆಯನ್ನು ಹೇಳಿ ಆರೋಗ್ಯವನ್ನು ಸುಧಾರಣೆ ಮಾಡಿಕೊಂಡು ಈ ವೇಷದ ಪ್ರಾರಂಭ ಆಯಿತು. ಆದರೆ ಇವತ್ತು ಯುವ ಜನತೆ ಇದರಲ್ಲಿ ಅತಿ ಹೆಚ್ಚು ಸ್ಪರ್ಧಾತ್ಮಕವಾಗಿ ಭಾಗವಹಿಸುವುದರ ಮುಖಾಂತರ ಈ ಪಿಲಿ ನಲಿಕೆಯನ್ನು ಉಳಿಸುವ ಬೆಳೆಸುವ ಕಾಯಕ ಆಗಿದೆ. ಅದಕ್ಕೆ ಇವತ್ತು ಈ ಹೊತ್ತಲ್ಲಿ ಕುಂದಿರ್ತಕ್ಕಂಥ ಎಲ್ಲ ತಂಡಗಳಿಗೆ ನಾನು ಅಭಿನಂದನೆಗಳನ್ನು ಸಲ್ಲಿಸ್ತೇನೆ. ವಿಶೇಷವಾಗಿರ್ತಕ್ಕಂಥ ಈ ಕಾರ್ಯಕ್ರಮವನ್ನು ಅನುಷ್ಠಾನಗೊಳಿಸಿರ್ತಕ್ಕಂಥ ನಮ್ಮ ಪಿಲಿ ಪರ್ಬದ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ತಂಡದ ಎಲ್ಲ ಬಂಧುಗಳಿಗೆ ಅಭಿನಂದನೆಗಳನ್ನು ಸಲ್ಲಿಸ್ತಾ, ವಿಶೇಷವಾಗಿ ಇದನ್ನು ಮತ್ತು ಮುಂದಕ್ಕೆ ಕೊಂಡೊಯ್ತಾ ಇರ್ತಕ್ಕಂತಹ ನಮ್ಮ ಕ್ಷೇತ್ರದ ಜನಪ್ರಿಯ ಶಾಸಕರಾಗಿರ್ತಕ್ಕಂಥ ಮತ್ತು ಈ ರೀತಿಯ ಸಾಂಸ್ಕೃತಿಕ ಚಟುವಟಿಕೆಗಳಿಗೆ ಹೆಚ್ಚು ಪ್ರೋತ್ಸಾಹಗಳನ್ನು ಕೊಡ್ತಕ್ಕಂಥ ವೇದವ್ಯಾಸ್ ಕಾಮತ್ ಅವರಿಗೆ ಹೃದಯಪೂರ್ವಕವಾಗಿರ್ತಕ್ಕಂಥ ಅಭಿನಂದನೆಗಳನ್ನು ಸಲ್ಲಿಸ್ತಾ, ಗಿರಿಧರ್ ಶೆಟ್ಟಿ, ನರೇಶ್ ಶೆಣೈ ಮತ್ತು ಇಡೀ ತಂಡಕ್ಕೆ ನಾನು ಅಭಿನಂದನೆಗಳನ್ನು ಸಲ್ಲಿಸ್ತೇನೆ. ವಿಶೇಷವಾಗಿ ಇಂತಹ ಸಾಂಸ್ಕೃತಿಕ ಕಾರ್ಯಕ್ರಮಗಳಿಗೆ ನಮ್ಮ ಪಾಲೆಮಾರ್ ಅವರು ಮಂತ್ರಿ ಆಗಿರ್ತಕ್ಕಂಥ ಸಂದರ್ಭದಲ್ಲಿ ಒಂದು ದೊಡ್ಡದಾಗಿರ್ತಕ್ಕಂಥ ಕೊಡುಗೆಯನ್ನು ಕೊಟ್ಟಿದ್ರು. ಅವತ್ತು ವಿವೇಕಾನಂದ ಹೆಸರಿನಲ್ಲಿ ಯುವ ಜನೋತ್ಸವವನ್ನು ಮಾಡೋದ್ರ ಮುಖಾಂತರ ರಾಷ್ಟ್ರೀಯ ಮಾನ್ಯತೆಯನ್ನು ತಂದುಕೊಡುವಂಥ ಕೆಲಸವನ್ನು ಪಾಲೆಮಾರ್ ಅವರು ಮಾಡಿದ್ರು. ಅದನ್ನು ಸ್ಮರಿಸ್ತಾ ಮತ್ತೊಮ್ಮೆ ಈ ತಂಡಕ್ಕೆ ಹೃದಯಪೂರ್ವಕವಾಗಿರ್ತಕ್ಕಂಥ ಅಭಿನಂದನೆಗಳನ್ನು ಸಲ್ಲಿಸ್ತೇನೆ. ಧನ್ಯವಾದಗಳು ಸರ್. ಹಾಗೆ ನೀವು ಕೂಡ ಬಹಳಷ್ಟು ಶಕ್ತಿಯನ್ನ ನಮಗೆ ಮಾರ್ಗದರ್ಶನ ನೀಡುತ್ತಾ ನಮ್ಮನ್ನ ಪ್ರತಿ ವರ್ಷವೂ ಕೂಡ ಈ ಒಂದು ಕುಡ್ಲದ ಪಿಲಿ ಪರ್ಬವನ್ನ ಎಲ್ಲರೂ ಇಷ್ಟು ಎತ್ತರಕ್ಕೆ ಕೊಂಡೊಯ್ಯಬೇಕಂತ ಅದಕ್ಕೆ ನೀವು ನಮಗೆ ನೀಡಿದಂತಹ ಮಾರ್ಗದರ್ಶನ. ಹಾಗಾಗಿ ಅವರಿಗೂ ಮತ್ತೊಮ್ಮೆ ನಮ್ಮೆಲ್ಲರ ಪರವಾಗಿ ನಾವು ಕೃತಜ್ಞತೆಯನ್ನು ಅರ್ಪಿಸಿಕೊಳ್ತಾ, ಈಗ ತಾವು ಉಲ್ಲೇಖಿಸಿದ ಹಾಗೆ ಈ ಜಿಲ್ಲೆಯ ಹರಿಕಾರರಾಗಿ ಶ್ರೀಯುತ ಕೃಷ್ಣ ಜೆ ಪಾಲೆಮಾರ್ ಸರ್ ಅವರು ಬಹಳಷ್ಟು ಕೆಲಸಗಳನ್ನ ಮಾಡಿ ಇವತ್ತಿಗೆ ಜಿಲ್ಲೆಗೆ ಬಹಳ ಹೆಸರನ್ನು ತಂದುಕೊಟ್ಟವರು ನಮ್ಮ ಹಿರಿಯ ನಾಯಕರು. ಬಹುಶಃ ಅವರ ಒಂದು ಆಶೀರ್ವಾದ ಯಾವತ್ತಿಗೂ ನಾವು ಮಾಡುವಂತ ಕೆಲಸದಲ್ಲಿ ಸದಾ ಇರುತ್ತೆ. ಹಾಗಾಗಿ ಸರ್ ಎರಡಲ ಒಂದು ರಡ್ಡು ಪಾತ್ರ ನಮ್ಮನ್ನು ಉದ್ದೇಶದಿಂದ ಏನೊಂದಿಲ್ಲ ಸರ್. ಆತ್ಮೇರೆ, ಇವತ್ತಿನ ಪಿಲಿ ಪರ್ಬ ಅಂದರೆ ಹುಲಿ ಉತ್ಸವ. ಮಾನ್ಯ ಕಮಿಷನರಿಗೆ ಗೊತ್ತಿಲ್ಲ, ಹೇಳಿದ್ದರೆ ಗೊತ್ತಿಲ್ಲ. ಪಿಲಿ ಪರ್ಬ ಅಂದರೆ ಪಿಲಿಯ ಒಂದು ಹಬ್ಬ, ಹುಲಿಗಳ ಹಬ್ಬ. ಈ ಹುಲಿ ನಗರಕ್ಕೆ ಬಂದರೆ ಭಾಳ ಕಷ್ಟ. ಹಾಗೆ ನಗರಾದ್ಯಂತ ಇವತ್ತು ದಸರಾ ಉತ್ಸವದ ಈ ಸಂದರ್ಭದಲ್ಲಿ ಹುಲಿ ವಿಶೇಷವಾಗಿ ಎಲ್ಲ ಕಡೆಯಲ್ಲಿ ಹುಲಿ ತಂಡಗಳು ಹೆಚ್ಚಾಗಿದೆ. ಅದೇ ರೀತಿಯಾಗಿ ಮಂಗಳೂರಿನಲ್ಲಿ ನಡೆಯೋದ ನಿರಂತರವಾಗಿ ಬಹಳ ವರ್ಷಗಳಿಂದ ಈ ಪಿಲಿ ಪರ್ಬ ನಮ್ಮ ಜನಪ್ರಿಯ ಶಾಸಕರಾದಂಥ ವೇದವ್ಯಾಸ್ ಕಾಮತ್ರವರ ಮುಂದಾಳುತನದಲ್ಲಿ ನಡೆಯುವಂಥದ್ದು ಬಹಳ ಸಂತೋಷ ಕೊಡುವಂಥದ್ದು. ಅದರಲ್ಲಿ ವಿಶೇಷವಾಗಿ ಮಂಗಳೂರಿನ ಜನತೆಗೆ, ಅಂದರೆ ನಮ್ಮ ಮಂಗಳೂರಿನ ಮಾತ್ರ ಅಲ್ಲ, ರಾಜ್ಯದ ಹುಲಿ ಎನಿಸಿಕೊಂಡಂಥ ಪೊಲೀಸ್ ಕಮಿಷನರೇ ಬಂದು ಈ ಹಬ್ಬದಲ್ಲಿ ಭಾಗವಹಿಸುವಂಥದ್ದು ನಮ್ಮೆಲ್ಲರಿಗೊಂದು ಸಂತೋಷ ಕೊಡುವಂಥದ್ದು. ಆದರೆ ಮುಂದಿನ ದಿನಗಳಲ್ಲಿ ಇದೇ ರೀತಿಯಾದಂಥ ಸಹಕಾರ ಎಲ್ಲರ ಜನತೆಯಿಂದ ನಮಗೆಲ್ಲ ಇರಲಿ. ಈ ಪಿಲಿ ಪರ್ಬ ಮುಂದಿನ ದಿನಗಳಲ್ಲೂ ಹೆಚ್ಚು ಹೆಚ್ಚು ಕೀರ್ತಿದಾಯಕವಾಗಿ ಬೆಳೆಯುವಂಥ ಸಂದರ್ಭ ಬರಲಿ. ಹಾಗೂ ನಿಮ್ಮೆಲ್ಲರಿಗೂ ಶುಭವಾಗಲಿ ಅಂತೇಳಿ ಶುಭವನ್ನು ಹಾರೈಸ್ತಾ ನನ್ನ ಮಾತನ್ನು ಮುಗಿಸ್ತೇನೆ. ನಮಸ್ಕಾರ. ವೇದಿಕೆಗೆ ಬಂದಂಥ ನಮ್ಮ ಎಲ್ಲ ಅತಿಥಿಗಳಿಗೆ ಜೋರಾದ ಕೈ ಚಪ್ಪಾಳೆಯನ್ನು ತಾವು ತಟ್ಟಲೇಬೇಕು. ಯಾಕಂತ ಹೇಳಿದ್ರೆ
ಬರಿಯ ಅತಿಥಿಗಳಲ್ಲ, ಇವರ ಒಂದು ಸಹಕಾರದಿಂದಾಗಿ ಇವರು ನೀಡಿದಂತಹ ಪ್ರೇರಣೆಯಿಂದಾಗಿ ಈ ವೇದಿಕೆಯಲ್ಲಿ ನಾವು ಈ ಕಾರ್ಯಕ್ರಮ ನಡೆಸ್ತಾ ಇದ್ದೀವಿ. ಮೊಟ್ಟ ಮೊದಲನೇದಾಗಿ ಈ ವೇದಿಕೆಗೆ ಪ್ರಥಮ ಬಾರಿ ಆಗಮಿಸುತ್ತಿರುವಂತಹ ನಮ್ಮ ಮಂಗಳೂರು ನಗರದ ಪೊಲೀಸ್ ಕಮಿಷನರ್, ಎಲ್ಲರೂ ಹೇಳಿರುವ ಹಾಗೆ ಈ ಒಂದು ನಗರದ ಹುಲಿ ಅಂತ ನಾವು ಕರೀತಾ ಇದ್ದೀವಿ. ಅವ್ರನ್ನ ನಾವು ವೇದಿಕೆಗೆ ಸ್ವಾಗತಿಸ್ತಾ ನಾವು ಅವರಿಗೆ ಕೃತಜ್ಞತೆ ಅರ್ಪಿಸ್ತಾ ಇದ್ದೀವಿ. ಅದರ ಜೊತೆಗೆ ಅವರ ಗೆಳೆಯರು ಕೂಡ ಇದ್ದಾರೆ. ವಿ ಹ್ಯಾವ್ ಕಮಿಷನರ್ ಸರ್ಸ್ ಫ್ರೆಂಡ್ಸ್ ಆನ್ ಸ್ಟೇಜ್, ಮಿಸ್ಟರ್ ವಿಷ್ಣುವರ್ಧನ್ ಅಂಡ್ ಪ್ರವೀಣ್. ನಮ್ಮ ಕಲೆಯನ್ನ ಅವರ ಗೆಳೆಯರಿಗೂ ತೋರಿಸಬೇಕು ಅನ್ನಂತಹ ಒಂದು ನಿಟ್ಟಿನಲ್ಲಿ ಅವರ ಗೆಳೆಯರನ್ನ ಕೂಡ ಇವತ್ತು ಈ ಒಂದು ಕಾರ್ಯಕ್ರಮಕ್ಕೆ ತಂದಿದ್ದಾರೆ ಅಂತ ಹೇಳಿದ್ರೆ, ಕಮಿಷನರ್ ಸರ್ ಕೂಡ ನಮ್ಮ ಕಲೆಯ ಬಗ್ಗೆ ಬಹಳಷ್ಟು ಹೆಮ್ಮೆಯನ್ನ ವ್ಯಕ್ತಪಡಿಸ್ತಾ ಇದ್ದಾರೆ ಅನ್ನೋದನ್ನ ನಾವು ನೋಡ್ತಾ ಇದೀವಿ. ಹಾಗಾಗಿ ಅವರ ಗೆಳೆಯರಿಗೂ ಕೂಡ ನಾವು ಆತ್ಮೀಯ ಸ್ವಾಗತವನ್ನ ಕೋರ್ತಾ ಇದೀವಿ. ವಿ ಥ್ಯಾಂಕ್ ಯು ಫಾರ್ ಬೀಯಿಂಗ್ ಹಿಯರ್. ತಮಗೂ ಕೂಡ ಕೃತಜ್ಞತೆಗಳು ಸರ್. ಕುಡ್ಲದ ಪಿಲಿಪರ್ಬದ ವೇದಿಕೆಯಲ್ಲಿ ತಮಗೆ ಕೃತಜ್ಞತೆಯನ್ನು ಅರ್ಪಿಸಿಕೊಳ್ತಾ, ಅದರ ಜೊತೆಗೆ ವೇದಿಕೆಯಲ್ಲಿ ಉದ್ಯಮಿಗಳು ಶ್ರೀಯುತ ಸತ್ಯ ಶರ್ಮಾ ಅವರು ಕೂಡ ನಮ್ಮ ಜೊತೆಗೆ ಆಗ್ತಾ ಇದ್ದಾರೆ. ಅವ್ರಿಗೂ ಕೂಡ ನಾವು ಈ ಸಂದರ್ಭದಲ್ಲಿ ಅವರು ನೀಡಿರುವಂತಹ ಸಹಕಾರಕ್ಕಾಗಿ ಅನಂತ ಕೃತಜ್ಞತೆಯನ್ನ ಕುಡ್ಲದ ಪಿಲಿಪರ್ಬ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಪರವಾಗಿ ನಾವು ಸಲ್ಲಿಸ್ತಾ ಇದ್ದೇವೆ. ಹಾಗೆ ಈ ಜಿಲ್ಲೆಯ ಮಾಜಿ ಶಾಸಕರಾಗಿ, ಮಂತ್ರಿಗಳಾಗಿ, ಜಿಲ್ಲೆಯ ಅಭಿವೃದ್ಧಿಯ ಹರಿಕಾರರಾಗಿರುವಂತಹ ಹಿರಿಯರು ಶ್ರೀಯುತ ಕೃಷ್ಣ ಜೆ ಪಾಲೆಮಾರ್, ಇವರಿಗೂ ಕೂಡ ಈ ಸಂದರ್ಭದಲ್ಲಿ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಪರವಾಗಿ ನಾವು ನಮ್ಮ ಕೃತಜ್ಞತೆಯನ್ನು ಅರ್ಪಿಸ್ತಾ ಇದ್ದೀವಿ. ಉದ್ಯಮಿಗಳು ಶ್ರೀಯುತ ಸೂರಜ್ ಕುಮಾರ್ ಕಲ್ಯಾ ಅವರು ಕೂಡ ವೇದಿಕೆಯಲ್ಲಿ ಜೊತೆಯಾಗ್ತಾ ಇದ್ದಾರೆ. ಅವ್ರಿಗೂ ಕೂಡ ನಮ್ಮ ಅನಂತ ಹೃದಯ ತುಂಬಿದ ಕೃತಜ್ಞತೆಯನ್ನ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಪರವಾಗಿ ನಾವು ಈ ವೇದಿಕೆಯಲ್ಲಿ ಅವರಿಗೆ ಸಲ್ಲಿಸ್ತಾ ಇದ್ದೇವೆ. ಅದರ ಜೊತೆಯಲ್ಲಿ ಮತ್ತೊಮ್ಮೆ ನಮ್ಮ ನಾಯಕರು ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಮಾಡುವಂತಹ ಪ್ರತಿ ಕೆಲಸಕ್ಕೂ ಕೂಡ ಮಾರ್ಗದರ್ಶಕರು ಶ್ರೀಯುತ ನಳಿನ್ ಕುಮಾರ್ ಕಟೀಲ್, ಇವರಿಗೂ ಕೂಡ ನಮ್ಮ ಧನ್ಯವಾದಗಳನ್ನ ವ್ಯಕ್ತಪಡಿಸ್ತಾ, ಅಂಚನೆ ಈ ತಂಡದ ನಿರ್ವಾಹಕರನ್ನ ಬಂಡೇರು ಕೂರಿನ ನಮ್ಮ ದುಂಬುತು ಒಂದು ತೈತ ತೂಪುನಂಚಿನ ಅವಕಾಶ ಐಕೆ ಕಾನೂನುಲ ಬುಡುಪುಜಿ ಅಂಚಾದುಪುನಗ ವೇದಿಕೆ ಆಯ್ತು ಎಲ್ಲ ಪ್ರಸ್ತುತಿ ಕಂದು ತೊಜುಪಾದರು ಸೊಲ್ಮೆಲು ಟ್ಯಾಲೆಂಟ್ ಟೈಗರ್ಸ್ ತುಳುನಾಡು ತಂಡಗೆ ಈ ತಂಡ ಇದೀಗ ವೇದಿಕೆಯಿಂದ ನಿರ್ಗಮಿಸುವುದಕ್ಕೂ ಕೂಡ ಅಂಕಗಳಿದಾವೆ. ಹಾಗಾಗಿ ಯಾವ ಒಂದು ಆಯ್ತಾ ಒಟ್ಟಿಗೆ ಕುಲ್ದಿನ ಕುಲ್ ಮಾತಿರ್ಲ ಪಿಲಿಕಲೆಗೆ ಜೋರ್ದ ತಾಟಿ ಬೊಟ್ಟೊಂದುಲ್ಲ ನಿಕಲ್ನ ಕುಡಂಜಿ ತಾಟಿನಿ ಅನ್ಕೇನೊಂದುಪ್ಪುನು ಸ್ವಸ್ತಿಕಾ ಬಿಸ್ನೆಸ್ ಸ್ಕೂಲ್ ಈ ಸೂಟ್ ಪಾರ್ದಿನ ಚಿಂತಿನ ಜೋಕುಲು ಪ್ರತಿ ಸರ್ತಿ ಬಿನ್ನೆರ ವೇದಿಕೆಗೆ ಬಂದಾಗ ಶಾಲನ್ನು ಪತ್ತೊಂದು ಸ್ಮರಣಿಕೆಯನ್ನು ಪತ್ತೊಂದು ಸರಿಯಾದ ಸಮಯ ಬತ್ತದ ಮೂರು ಉಂತೊಂದುಲೇರು ಅಕ್ಲೆ ಕೊಂಚ ಜೋರ್ದ ತಾಟಿ ಬಾಡು ಸ್ವಸ್ತಿಕಾ ಬಿಸ್ನೆಸ್ ಸ್ಕೂಲ್ ದ ಮಾತ ವಿದ್ಯಾರ್ಥಿಲೆ ರಾಘವೇಂದ್ರ ಹೊಳ್ಳೆರು ಮೂಲೆ ಹೊಳ್ಳೆರು ಅಂಚಾದ ಪ್ರತಿ ವರ್ಷ ಅಕಲ್ನ ವಿದ್ಯಾರ್ಥಿಗಳು ಬತ್ತದ ಎಂಕ್ಲೆಗೆ ಮೂಲ ಸ್ವಯಂ ಸೇವಕರಾದ ಕೆಲಸ ಮಲ್ತೊಂದುಲೇರು ಅಕ್ಲೆಗೆ ಸೊಲ್ಮೆ ಸಂದಾಯತ ಮಲ್ತೊಂದು ಇದೀಗ ವೇದಿಕೆಯಲ್ಲಿರುವಂತಹ ತಂಡ ಟ್ಯಾಲೆಂಟ್ ಟೈಗರ್ಸ್ ತುಳುನಾಡು ತಂಡದ ಎಂಟ್ರಿ ಆಗಮನ ಯಾವ ಚಂದದಲ್ಲಿ ಆಯ್ತೋ ಅದೇ ಒಂದು ಚಂದದಲ್ಲಿ ಈ ತಂಡ ನಿರ್ಗಮನವನ್ನ ಕೂಡ ಈ ವೇದಿಕೆಯಿಂದ ಕಾಣುತ್ತೆ. ನಿರ್ಗಮನಗಳ ಅಂಕಲು ಉಂಡು ಅಂಚಾದ ನಿಖಿಲ ನಿರ್ಗಮನಗ ತಯಾರಾವಡು ನಿಖಿಲಕ್ಕೆ ಏನೊಂದಿಲ್ಲ.
ಟ್ಯಾಲೆಂಟ್ ಟೈಗರ್ಸ್ ತುಳುನಾಡು ತಂಡಗೆ ಸೊಲ್ಮೆಲು ಆಯ್ತ ಒಟ್ಟಿಗೆ ವೇದಿಕೆಡೆ ಸ್ವಚ್ಛತೆದ ಕೆಲಸನ ಮಲ್ತೊಂದು ಪುನಂಚಿತ್ತಿನ ಮಕ್ಕಳಿಗೆ ಜೋರದ ಕೈತಾಟಿ ಬರಡಿ ಇಡೀ ವೇದಿಕೆಯನ್ನು ಪ್ರತಿ ತಂಡ ಬತ್ತಿ ಬೊಕ್ಕ ಅವೇನೆ ಸ್ವಚ್ಛ ಮಲ್ಪಂಚಿತ್ತಿನ ಕೆಲಸ ಮಲ್ತೊಂದುಲ್ಲೇರು ಭಾರತ್ ಸೆಕ್ಯೂರಿಟಿ ಸರ್ವಿಸ್ ಅಕ್ಲೆಗೋರ ಎಂಗಲು ಸೊಲ್ಮೆ ಸಂದ ಆಯ್ತು ಮಲ್ತೊಂದು ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಈ ವೇದಿಕೆ ಎಂದು ಕುಡ್ಲದ ಪಿಲಿಪರ್ ಬಮೂಲು ಕುಡ್ಲದ ಪಿಲಿಕುಲು ಒಂದು ಪನ್ನಾಗ ಖಾಲಿ ರಂಗ್ ಪಾಡ್ದಿನ ಪಿಲಿಕುಲು ಮಾತ್ರ ಆ ವೇದಿಕೆ ಸುಮಾರು ಮಲ್ಲ ಸಾಧಕಿರನಕ್ಲೇನು ಪಿಲಿಕ್ಲೆನ್ ತೂಪ ಆಯ್ತ ಒಟ್ಟಿಗೆ ಈ ವೇದಿಕೆ ಸಿನಿಮಾ ರಂಗದ ಅತ್ತನ ಬೇತೆ ಬೇತೆ ಕ್ಷೇತ್ರದ ಸಾಧನೆ ಮಂತಿನ ಚಿತ್ರ ಪಿಲಿಕ್ಲೆಗ್ಲ ಒಂಜಿ ಮಲ್ಲ ಮಟ್ಟದ ವೇದಿಕೆ ಆತನು ಐಟ್ ಬಹುಶಃ ನಿರೂಪಕರ್ನಕ್ಲೆಗ್ಲ ಒಂಜಿ ಎಡ್ಡ ವೇದಿಕೆ ಎಂದು ಪನ್ನಗ ಕುಡ್ಲದ ಪಿಲಿ ಪರ್ಬದ ವೇದಿಕೆ ಇಡೀ ಕುಡ್ಲಡು ಪುನಃ ಚಿತ್ರ ಪುಗಾರ್ತದ ನಿರೂಪಕರನ್ನು ಬಾರಿ ಪೆರ್ಮೆಡಿ ವೇದಿಕೆಗೆ ಎದುಕೊಂಡು ಅಂಚಿನ ಒಂದು ವೇದಿಕೆ ಅಂಚಾದ ಈ ದಿನ ನಮ್ಮೊಟ್ಟಿಗೆ ಸುಮಾರು ನಿರೂಪಕರನ್ನ ಕುಳಿತು ನಾನು ತುಂಬಗ ವೇದಿಕೆಗೆ ನಿರೂಪಣದ ಜವಾಬ್ದಾರಿನ ವಹಿಸೊಟ್ಟಿಗೆ ಚೇತನ್ ಶೆಟ್ಟಿ ಜೊತೆ ಒಂದು ದಾಜಿವಾಳದ ಮುಖಾಂತರ ದಿನನಿತ್ಯ ಜನಕಲೆಗೆ ವಾಹಿನಿದ ಮುಖಾಂತರ ಸುದ್ದಿನ ಬಿತ್ತರ ಮಲ್ಪನ ಮಾತ್ರ ಬೇತೆ ಬೇತೆ ವೇದಿಕೆಗೆ ಪೊರ್ಲನ್ನು ಕಂತು ಕೊಡ್ತಾರೆ ದಯಮಾಲ್ತದೆ ದುಂಬಾಗ ಬರ್ತದೆ ಚೇತನ್ ಶೆಟ್ಟಿ ಮೇರೆಗರ ಜೋರದ ಕೈತಾಡಿದ ಸ್ವಾಗತನ ಕೋಡೇಕಲ್ಲ ನಾಯಕರು ಶ್ರೀಯುತ ಡಿ ವೇದವ್ಯ ಕಾಮತ್ ಸರ್ ಮೇರೆನೆ ಬಾರಿ ಮೋಕೆಡೆ ಪೆರ್ಮೆಡಿ ಕಾರ್ಯಕ್ರಮಕ್ಕೆ ಸ್ವಾಗತನ ಕೊರೊಂದುಲ್ಲೆ ಎಸ್ ನನ್ನ ದುಂಬಗ ವೇದಿಕೆಡೆ ಚೇತನ್ ಶೆಟ್ಟಿ ಓಕೆ ಅಂಚನೆ ಅನುರಾಗ್ ಬಂಗೇರ ಮೇರೆಗ್ಲ ನಮ್ಮ ಧನ್ಯವಾದ ಬನ್ನದುಲ್ಲ ದೇವಂಡ ಓವೇ ಭಾಷೆ ಇಪ್ಪು ತುಳು ಇಪ್ಪು ಇಂಗ್ಲಿಷ್ ಇಪ್ಪು ಕನ್ನಡ ಇಪ್ಪು ಮಾತ ಭಾಷೆಡ್ಲ ನಿರೂಪಣೆ ಮಲ್ಪುನಂಚಿನ ಒಂಜಿ ನಿರೂಪಕೆ ಆಯ್ತು ಒಟ್ಟಿಗೆ ಕುಡ್ಲದ ಮಮಲ್ಲ ವೇದಿಕೆಡ್ಲ ನಿರೂಪಣೆ ಮಲ್ತಿನ ಅನುರಾಗ್ ಬಂಗೇರ ಮೇರೆಗೆ ಧನ್ಯವಾದ ಬನ್ನೊಂದು ಮೂಡು ಮಲ್ಲೆತ್ತು ಬರಿಟ್ಟು ಧರ್ಮನಿಲೆತ್ತು ಬೆರಿಟ್ಟು ಉಡಲು ಗೊಂಜಿ ಶಾಂತಿ ಕೊರ್ಪಿ ನಮ್ಮ ತುಳುನಾಡದ ಪುಣ್ಯದ ಮಣ್ಣೆಡೆ ಪಿಲಿ ಪರ್ಬ ಸೀಸನ್ 4 ನೆತ್ತ ಗೌಜಿ ನಡತೊಂದುಂಡು ನನ್ನ ಮೂಜಿ ಟೀಮ್ ಈ ವೇದಿಕೆಗೆ ಬರ್ರೆಂಡು ಆ ಮೂಜಿ ಟೀಮ್ಲ ಈ ಒಂಜಿ ವೇದಿಕೆಡೆ ನಿಖಿಲ್ನ ಫೇವರೇಟ್ ಟೀಮ್ ಆದೊಂಡು ಅಂಚಾದು ಎಕಾರ್ದಿಂಚ ಕಾಂಡೇರ್ದಿಂಚ ಬತ್ತಿನ ಮಾತ ನಿರೂಪಕರ ನಕಲು ತಾಟಿ ಬೊಟ್ಲೆ ಬಂದು ಬನೊಂದಿಟ್ಟೇರು ಆಂಡ ಬಂದುಲೆ ಮೈಕ ಬತ್ತೊಂದು ತಾಟಿ ಬೊಟ್ಲೆ ಪಂಡ್ರೆ ಬಾರಿ ಸುಲಭ ಆಂಡ ತಿರ್ತುಕುಲೊಂದು ತಾಟಿ ಬೊಟ್ಟೆರೆ ಅವು ಬಾರಿ ಭಂಗ ಮತ್ತೆ ಚಪ್ಪಾಳೆ ಹೊಡಿಲಿಕ್ಕೆ ಒಳ್ಳೆ ಮನಸ್ಸು ಕೊಡಬೇಕು ಹಾಗಾಗಿ ಪಿಲಿ ಪರ್ಬದ ವೇದಿಕೆಯ ಮುಖೇನ ಎಂಕಲು ಸುರುಕಾದ ನಮ್ಮ ಕುಡ್ಲದ ಮಾತೆರೆಗ್ಲ ತಾಟಿ ಬೊಟ್ಟದು ಪಿಲಿ ಪರ್ಬದ ಕಾರ್ಯಕ್ರಮನ ಪೊರ್ಲು ಮಲ್ತು ಕೊರೊಂದಿಪ್ಪು ನಕಲು ನಿಕುಲು ಸೊ ನಿಕ್ಲೆಗೋರ ಎಂಕಲು ಎಂಗ್ಲ ಕುಡ್ಲ ಪ್ರತಿಷ್ಠಾನ ತಂಡದ ಪರವಾದ ನಿಕ್ಲೆಗೆ ನಮ್ಮ ಸೊಲ್ಮೆ ಸಂದಾಯ ಮಲ್ತೊಂದುಲ್ಲ ಇತ್ತೆ ಇನಿ ಕುಡ್ಲ ಪ್ರತಿಷ್ಠಾನದ 4ನೇ ವರ್ಷದ ಪಿಲಿ ಪರ್ಬದ ಈ ಒಂಜಿ ವೇದಿಕೆಗೆ ಬರೊಂದಿಪ್ಪುನ ತಂಡ ಮಕ್ಕಳು ಕರೀನ 43 ವರ್ಷದಿಂಚ ಕಲಾ ಸೇವೆನ ಕೊರೊಂದುಲ್ಲೇರು ನಮ್ಮ ತುಳುನಾಡು ಅಷ್ಟಮಿದ ಗೌಜಿ ಪನ್ನಗ 114 ವರ್ಷದ ಅತ್ತಾವರದ ಮೊಸರು ಕುಡುಕೆಡು ಈ ತಂಡಗ ಶೋಭಾ ಯಾತ್ರೆಡು ಸುರೂತ ಗೌರವ ಸುರೂತ ಮಾನಾದಿಗೆ ಪಡೆಯೊಂದಿನಂಚಿನ ತಂಡ ಐತ ಒಟ್ಟಿಗೆ ಪಿಲಿ ಪರ್ಬದ ವೇದಿಕೆಗೆ ನಮ್ಮ ಮೊಕ್ಲೆಗೊಂಜಿ ಸ್ಪೆಷಲ್ ತಾಟಿ ದಾಯ ಕೊರಡು ಪಂಡ ಮೊಕುಲು ಪಿಲಿ ಪಾಡುನು ಅಷ್ಟಮಿಗ ಆಂಡ ಪಿಲಿ ಪರ್ಬಗೋಸ್ಕರ ನವರಾತ್ರಿಗೆ ವೇಷ ಪಾಡ್ದು ಪಿಲಿ ಪರ್ಬದ ವೇದಿಕೆಗೋಸ್ಕರನೇ ಬರ್ಪಿನಂಚಿನ ತಂಡ ನಂದಿಗುಡ್ಡ ಫ್ರೆಂಡ್ಸ್ ಬಾಬುಗುಡ್ಡ ಟೀಮ್ಗೆ ಮಾತ ಕುಡ್ಲದ ಜನಕ್ಕೆಲ್ಲ ಜೋರಾಯಿನ ತಾಟಿ ವಿಸಲ್ ಬೊಬ್ಬೆದೊಟ್ಟಿಗೂ ಪಿಲಿ ಪರ್ಬ ಸೀಸನ್ 4 ಕಾರ್ಯಕ್ರಮದ ವೇದಿಕೆಗೆ ನಮ್ಮ ಮೋಕೆದ ಸ್ವಾಗತ ಮಲ್ತೊಂದಿಲ್ಲ ಪಿಲಿ ಪರ್ಬಡ ಈತ್ ಜನ ಸೇರ್ದೇರ್ ಪಂಡದು ಅಂಚಿ ಉಡುಪಿಗೆ ಇಂಚಿ ಕಾಸರಗೋಡು ಮುಟ ಗೊತ್ತಾವಡು ಅಂಚ ಅದು ಬೈದಿನಕುಲು ಮಾತೆಲ್ಲ ಒಂಜಿ ಜೋರಾಯಿನ ತಾಟಿ ಬೊಟ್ಟಿಯರನ್ನ ಮಾತ್ರ ಗೊತ್ತಾಯಿರ ಸಾಧ್ಯ ಸೊ ಒನ್ಸ್ ಅಗೇನ್ ಐ ರಿಕ್ವೆಸ್ಟ್ ಎವ್ರಿಬಡಿ ಲೇಡೀಸ್ ಅಂಡ್ ಜೆಂಟಲ್ಮೆನ್ ಜೋರಾಯಿನ ತಾಟದ ಮೂಲಕ ವೇದಿಕೆಗೆ ಎತ್ಕೊಂದಿಲ್ಲ ನಂದಿಗುಡ್ಡ ಫ್ರೆಂಡ್ಸ್ ಬಾಬುಗುಡ್ಡ ಆನ್ ಸ್ಟೇಜ್.
ನಂದಿಗುಡ್ಡೆ ಫ್ರೆಂಡ್ಸ್ ಬಾಬುಗುಡ್ಡೆ ಪರ್ಬದ ಪಿಲಿ ತಯಾರಾವಡು. ನಂದಿಗುಡ್ಡೆ ಫ್ರೆಂಡ್ಸ್ ಬಾಬುಗುಡ್ಡೆ ಪರ್ಬದ ಪಿಲಿ ಸಮಯ ಶುರು. ನಂದಿಗುಡ್ಡೆ ಫ್ರೆಂಡ್ಸ್ ಬಾಬುಗುಡ್ಡೆ ಒಂಜಿ ಬಾರಿ ಪೊರ್ಲದ ಕಲಾ ಚಾತುರ್ಪನ್ನು ಮೆರೆತೇರು ಮಕ್ಕಳ ಒಂಜಿ ಪೊರ್ಲದ ಪರ್ಫಾರ್ಮೆನ್ಸ್ ತೋಯ್ಬಕ್ಕ ಯಾನು ರಡ್ಡೆ ಪಾತ್ರ ಪನಡು. ಊಟ ಬಲ್ಲವನಿಗೆ ರೋಗವಿಲ್ಲ, ಮಾತು ಬಲ್ಲವನಿಗೆ ಜಗಳವಿಲ್ಲ. ಊಟ ಬಲ್ಲವನಿಗೆ ರೋಗವಿಲ್ಲ, ಮಾತು ಬಲ್ಲವನಿಗೆ ಜಗಳವಿಲ್ಲ. ನಂದಿಗುಡ್ಡೆ ಫ್ರೆಂಡ್ಸ್ ಬಾಬುಗುಡ್ಡೆಗೆ ಮಂಗಳೂರು ಚಪ್ಪಾಳೆ ಯಾಕಿಲ್ಲ. ಒಂದು ಜೋರಾಯಿನ ಕೈತಾಟಿದ ಮಾನಾದಿಗೆ ಅವು ಕಪ್ಪು ಪಿಲಿ ಆದಿಪಡು, ಚಿಟ್ಟೆ ಪಿಲಿ ಆದಿಪಡು, ಪ್ರತಿ ಒಂಜಿ ಪಿಲಿತಲ ಪರ್ಫಾರ್ಮೆನ್ಸ್ ಆತ ಸೂಪರ್ ಆದಿತ್ತಡು. ಬೊಕ್ಕ ಈ ಟೀಮ್ ನಿಕ್ಕಲು ಗಮನಿಸವಡು ಒಂಚೂರು ಎದುರು ಬರ್ಬಾರ ಮಾತೆಲ್ಲ. ನಮ್ಮ ನಂದಿಗುಡ್ಡೆ ಫ್ರೆಂಡ್ಸ್ ಬಾಬುಗುಡ್ಡೆ ಟೀಮುಡು ಮಲ್ಲ ಜೀವದ ಪಿಲಿಕುಲು ಮಸ್ತ್ ಜನ ಅಂಚಾದ ಆ ಮಲ್ಲ ಜೀವದ ಪಿಲಿಕುಲ ಗೊಂಜಿ ಮಲ್ಲ ತಾಟಿ ಬತ್ತಂಡ ಬಾರಿ ಪೊರ್ಲಾಪುಡು ಅಂಚಾದ ಈ ಒಂಜಿ ವೇದಿಕೆದ ಮೂಲಕ ಅಕ್ಲೆಗೆ ಎಂಕಲು ಸೊಲ್ಮೆಸನೆ ಮಲ್ತೊಂದಿಲ್ಲ ಆಯ್ತಾ. ಒಟ್ಟಿಗೆ ಬಾರಿ ಪೊರ್ಲುದ ವಾದ್ಯ, ಬಾರಿ ಶೋಕದ ಪದ. ಸೊ ಅಕ್ಲೆಗ್ಲ ನಮ್ಮ ಸೊಲ್ಮೆಸನೆ ಮಲ್ತೊಂದಿಲ್ಲ. ಒವೇ ಒಂಜಿ ಟೀಮ್ಗ್ ಮಲ್ಲ ಶಕ್ತಿ ಏರಂದು ಕೇಂಡ ಮುಲ್ಪ ನಲಿಪುನ ಪಿಲಿಕಲ್ನ ಒಟ್ಟಿಗೆ ಐತ ಪಿರೌಡಿ ಪುನಃ ಸಪೋರ್ಟರ್ಸ್ ಮನ್ಪನಮ. ಸೊ ನಂದಿಗುಡ್ಡೆ ಫ್ರೆಂಡ್ಸ್ ಬಾಬುಗುಡ್ಡೆ ಟೀಮದ ಮಲ್ಲ ಸಪೋರ್ಟರ್ಸ್ ನಕಲು ಅಕ್ಲೆಗ್ಲ ಎಂಗಲು ಧನ್ಯವಾದ ಪನಂದು. ಕುಡ್ಲದ ಪಿಲಿಪರ್ಬ ಸೀಸನ್ 4 ಪೊರ್ಲುದ ಕಲಾ ಚಾತುರ್ಪನ್ ಮೇರೆ ನಂಚಿನ ಟೀಮದ ಬಗ್ಗೆ ಎಂಗಲ್ನ ಜಡ್ಜಸ್ ನಕಲ್ನ ಒಪಿನಿಯನ್ ದೇತೊನ್ ನಂಚಿನ ಸಮಯ ಸುರುಕಾದ ಕದ್ರಿ ನವನೀಶ್ ಶೆಟ್ರ್. ತಂಡಲೆಡು ಒಂಜಿ ನಂದಿಗುಡ್ಡೆ ಫ್ರೆಂಡ್ಸ್ ಪ್ರೇಕ್ಷಕರಿಗೆ ಆಮೇಲೆ ತಿಮ್ಮೇಣದಕ್ಕಿನ ಪಿರೌಡು ಒಂಜಿ ಗುಂಪುಂಡು ಅಕ್ಕಲು ಪ್ರತಿ ಸಲ ಬಿಸಿಲು ಪಾಟೇರು ತಾಟಿ ಕೊಟ್ಟೇರು ಅಭಿನಂದನೆದ ಶಬ್ದಲಕ್ಕಾಗಲಿ ಆಂಡ ಏರಿಕೆಯಿಂದ ಸ್ಪರ್ಧಾ ನಿಯಮದ ಪ್ರಕಾರ ತುಂಬೆ ಒಂದು ಮಾಹಿತಿ ಕೊಡ್ತಾರೆ. ಪ್ರತಿ ಒಂಜಿ ತಂಡದ ಒಟ್ಟಿಗೆ ಹುಲಿ ಮೆರವಣಿಗೆ, ತಂಡಗಳ ಸಭಾಂಗಣ ಪ್ರವೇಶ ಮತ್ತು ನಿರ್ಗಮನದ ಮೆರವಣಿಗೆಯ ಸೊಗಸಿಗೆ 25,000 ರೂಪಾಯಿ ಬಹುಮಾನ ಇದೆ.
ಹುಲಿವೇಷಧಾರಿಗಳು ಮತ್ತು ಗರಿಷ್ಠ 50 ಅಭಿಮಾನಿ ಪ್ರೋತ್ಸಾಹಕರು ಮೆರವಣಿಗೆಯಲ್ಲಿ ಭಾಗವಹಿಸಬೇಕು. ಅವರಿಗೆ ಪ್ರತ್ಯೇಕ ಆಸನದ ವ್ಯವಸ್ಥೆ ಮಾಡಲಾಗಿದೆ. ಅಂಚಾದೆ ಮೆರವಣಿಗೆದ ಒಟ್ಟಿಗೆ ಅಭಿಮಾನಿ ಬಳಗಲ ಉಂಟು. ಜೋರು ಗ್ಯಾಸ್ಲೈಟ್ ಮತ್ತೊಂದು ಮುಂಡಾಸುದಾರಿ ಸಂಘಟನೆಯಲ್ಲಿ ಎದುರು ನಿಂತಿದೆ. ಶ್ವೇತ ವಸ್ತ್ರ ಧಾರಣೆ ಮತ್ತೊಂದು ಲಟ್ಟದ ಬಿಲ್ಲ ಇತ್ತದೆ. ಲಟ್ಟದ ಪಿಲಿಕಲಿನ ಮಂಡೆ ಪಿಲಿಕುಲು ತುಂಬೊಂದು ರಡ್ಡಿ ಚಿಟ್ಟೆ ಪಿಲಿಕುಲು ಎನ್ನ ಪಟ್ಟೆ ಪಿಲಿಕುಲು ಒಂಜಿ ಕಪ್ಪು ಪಿಲಿ ಒಟ್ಟು 11 ಮಂಡೆ ಪಿಲಿಕುಲು ಆ ಮೆರವಣಿಗೆ ಬತ್ತ. ಐದರ ವಿಶೇಷ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ 4ನೇ ವರ್ಷದ ನಮ್ಮ ಪಿಲಿಪರ್ವ ವೇದವ್ಯಾಸ ಕಾಮತರ್ನ ಸಾರಥ್ಯ ನಳಿನ್ ಕುಮಾರ್ ಕಟೀಲ್ ಅರ್ನ ಮಾರ್ಗದರ್ಶನ ನಡಪುನ ಈ ಕಾರ್ಯಕ್ರಮ ಒಂದು 4ನೇ ವರ್ಷ. ಈ 4ನೇ ವರ್ಷದ ಕಾರ್ಯಕ್ರಮಕ್ಕೆ ಒಂದು ಟ್ಯಾಬ್ಲೋ ಇತ್ತು. ಆ ಟ್ಯಾಬ್ಲೋ ನಂದಿಗುಡ್ಡೆ ಫ್ರೆಂಡ್ಸ್ ಬಾಬುಗುಡ್ಡೆದ ಟ್ಯಾಬ್ಲೋ. ಆ ಟ್ಯಾಬ್ಲೋಡು ಬರೆದಿರು 4ನೇ ವರ್ಷದ ಸೇವೆ. ನಂದಿಗುಡ್ಡೆ ಫ್ರೆಂಡ್ಸ್ ನೆತ್ತ ಪಿಲಿವೇಷದ ಕಲಾ ಸೇವೆಗೆ ಏತೋ ದಶಕದ ಇತಿಹಾಸ ಇತ್ತಿದವ. ಈ ಕಾರ್ಯಕ್ರಮ 4ನೇ ವರ್ಷದ ಕಾರ್ಯಕ್ರಮಕ್ಕೆ ಅಕಲು ಅವೇನು ವಿಶೇಷವಾದ ಆ ಟ್ಯಾಬ್ಲೋ ವ್ಯವಸ್ಥೆ ಆ ಪುದರ್ನ ನಮ್ಮದಿ ಮಂದಿನಕ್ಕೆ ನಿಖಲು ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಪ್ರತಿ ವರ್ಷ ನಡೆಪುವ ಕಾರ್ಯಕ್ರಮಕ್ಕೆ ಬರ್ಪಿನಂಚಿನ ಒಂದು ಸೂಚನೆ. ನೋಟದ ಮಾನಗಳನ್ನು ಬೈದಿನ ಪಿಲಿಕುಲು ಮಾತಾ ಪಿಲಿಕಲಿಗೆ ಬೀಲ 15 ಪಿಲಿಕುಲ್ಲ ಮಂಡದಿ ಒಂದು ನಲ್ತಿನಂಚಿನ ಪೊರ್ಲು ಬಣ್ಣ ಮಂಡೆಲ ಬಣ್ಣ ರೈತ ಬಣ್ಣ ಐತ ಒಂಜಿ ಕಾಂಬಿನೇಷನ್ ವಾ ಪೊರ್ತುಡಕಲು ಮಂಡೆದೆದ್ದು ಟೊಪ್ಪಿದೆಯರೆಂದು ಗೊತ್ತಾಯಿತು. ಆತು ಕ್ವಿಕ್ ಆದ ಲವಣವಿಕೆರೆ 15 ಕಲಾವಿದರು ನಲ್ದಿನ ಪೊರ್ಲು ಮುಡಿ ಹಾಕುನ ಸಂದರ್ಭದ ಮಂಡಲಾಕೃತಿಡು ಮಾತ ಸಹ ಕಲಾವಿದರು ಕೊರ್ನಂಚಿನ ಒಂದು ಪ್ರೋತ್ಸಾಹ ಮುಡಿ ಹಾಕಿದ ಆಯುವಕ್ಕ ಒಂದು ಮಂಡಲಾಕಾರದ ಒಂದು ವಿಜಯೋತ್ಸವ ರಚನೆ ಮತ್ತಿನ ಭಾರಿ ಪೊರ್ಲುದ ಪರಿಕಲ್ಪನೆ. ಒಂದು ಈ ಕಾರ್ಯಕ್ರಮ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಆಡಲ ಭಾರತೀಯ ಜನತಾ ಪಕ್ಷದ ಮಾತ ಪ್ರಮುಖರನ್ನ ಸಹಕಾರದ ಅಭಿನ ಕಾರ್ಯಕ್ರಮ. ಭಾರತೀಯ ಜನತಾ ಪಕ್ಷದ ಚಿಹ್ನೆ ತಾವರೆ. ಈ ತಂಡ ಆ ತಾವರೆಯನ್ನು ಬೇದ ಸಂದರ್ಭದ ರಚನೆ ತೋಜಾನೆ. ತಾವರೆನ ಅಲ್ಲಾದರೆ ಪಿಲಿವೇಷದ ಒರುಟು ಅಂಚನೆ ಅಖೇರಿಗೆ ಮಾತ ಪಿಲಿಕುಲು ಮಂಡೆ ಮಾಡೋದು ಬರ್ತ ಎಂಕುಲ ಒಂಜಿ ಕಲಾವಿದ ರಾಯನ ಹಿಡಿದಾದ್ರೆ ಎಂಕಲೆ ಗೊತ್ತಾಗ್ಬೋದು. ಕೆಲವು ಸಲ ಸ್ಟೇಜ್ ಇಡು ನಮ್ಮ ಎನ್ನಿಲೆ ಕಾಪುಚಿ ಒಂಜಿ ಕಲಾವಿದಾಗ ಮಂಡೆ ಬಾಡ್ಯಾರೆ ಆಯ್ತು. ಟೊಪ್ಪಿದೆತ್ತದ ಮಂಡೆ ಬಾಡ್ನಾದ ಸಮಯ ಅವರು ಸಮಯ ಹೊಂದಿರ್ತದೆ. ಆಡ ಆ ಕಲಾವಿದೆ ಸಮಯ ಪ್ರಜ್ಞೆ ಅಂತ ಬಂದಿದೆ. ಅವೊಂಜಿ ಕಾಂಬಿನೇಷನ್ ಫಿನಿಶ್ ಆಗೋದು ಮಂಡೆ ಇಚ್ಚಂದೆ ಒಂದು ವೇಳೆ ಎತ್ತರಡು ಬತ್ತಂಡ ತಾರ ಅಂಚಿಂಚೆ ಹಾಕೊಂಡು ಬಂದದ್ದು. ಆ ಕಾಂಬಿನೇಷನ್ಗೆ ತೊಂದರೆ ಆವಂದಿ ಲೆಕ್ಕ ಏರೆಗ್ಲ ಗೊತ್ತಾವಂದಿ ಲೆಕ್ಕ ಆ ಗುಂಪುದೊಟ್ಟಿಗೆ ಬತ್ತದ ಸೇರ್ನ ಆ ಕಲಾವಿದ ಬಂದು ಅವು ಒಂಜಿ ಸ್ಪರ್ಧಾ ಕನಟ್ಟೆ ಸ್ಪಾಂಟೇನಿಯಸ್ ಆದ ಪ್ರತ್ಯುತ್ಪನ್ನ ಮತಿತ್ವ ಅಂತ ಬಂದಿವೆ. ಅವು ಈ ತಂಡದ ಕಲಾವಿದರಲ್ಲಿ ಇದ್ದಿವೆ. ಕೊಲ್ಲುದ ಪ್ರಸ್ತುತಿ ಸೊಲ್ಮೆಲು ನವನೀಶ್ ಶೆಟ್ರಿಗ ನನ್ನ ದುಮ್ಮಗು ಎಂಗಲ ಕೆ ಪೇಜ್ ಅವರ್ ಮಾಸ್ಟರ್ ಒಪಿನಿಯನ್ ಕೊಂಡು ಬಂದು ನಾನು ರಿಕ್ವೆಸ್ಟ್ ಮಾಡ್ತಂದುಲ್ಲೆ. ಸೊ ತಂಡದ ಮುಖ್ಯಸ್ಥರು ದಯಮಲ್ತದ ವೇದಿಕೆಗೆ ಬೋರ್ಡ್ ಬಂದ ಭಿನ್ನ ಮಲ್ತಂದುಲ್ಲ. ನಂದಿಗುಡ್ಡ ಫ್ರೆಂಡ್ಸ್ ಬಾಬುಗುಡ್ಡೆ ತಂಡದ ಮಾತ ಮುಖ್ಯಸ್ಥರನ್ನ ಕುಲು ಟೀಮ್ ದಕ್ಕಲು ವೇದಿಕೆಗೆ ಬರಡು.
ಉಸ್ಕಾರ್ಲು ಪಕ್ಕಗಳ ಟೀಮ್ ಆದಪ್ಪು ಈ ಪಿಲಿ ಕಲ್ಪದ ನೀರು ಪಲ್ಲೆ ಕಲ್ಪದ ಗುರುಕುಲಿಯರು ಅಶೋಕ್ ಬಾಬುಗುಡ್ಡೆ. ಅಶೋಕ್ ಬಾಬುಗುಡ್ಡೆ ಎಸ್. ರಾಧನ್ನೊಂದು ಚಿಂದಿ ಚಿತ್ರಾನ್ನ ಈತಿನಕ ಭಕ್ತಿನ ಪಿಲಿಟ್ ಚಿಂದಿ ಚಿತ್ರಾನ್ನ ಮತ್ತಿನ ಸುರುತ್ತ ತಂಡ ಒಂದೇ ಸೆಕೆಂಡ್ ಹಾಡು ಮಲ್ಪಂತೆ ತುಳುನಾಡದ ಸಾಂಪ್ರದಾಯಿಕ ಬದುಕುದಾದ ಉಂಟಾಗ ದೀಪಿನ ಎದುರು ದೀಪಿನ ಬೇಲೆಂಡ್ ಮಾಡ್ತಿದ್ದಾರೆ ನವನಕ್ಷತ್ರ ಪಂಡಲಕ್ಕೇನೆ ಆ ಮಂಡೆ ಉಳ್ಳದ ಈತಿನಟ್ಟ ಮಾತ್ರ ಮಲ್ಲ ಮಂಡಿ ನೀರ್ನ ಪಡೊಂದು ಬದು ಪಕ್ಕ ಟೊಪ್ಪಿ ದೀತಿದ್ದೀರಿ ಅವು ನಿಮಗೆ ಸುರುಟು ಕಾಣ್ತೀನಿ ಆಯ್ತು ಒಟ್ಟಿಗೆ ಈಗ ಐಟ್ಲ ಮಸ್ತ್ ಖುಷಿ ಆಯ್ನಿ ಏತ್ ಪಿಲಿಕ್ಕುಲು ಒಂದೇ ಸೆಕೆಂಡ್ ಪೊರ್ತು ಹಾಳು ಮಲ್ಪಂತೆ ಪೊರ್ತು ಕತ್ತದಾರ ಐಟ್ ತಾಸೆ ದೋಲು ಟ್ರಂಪಿಟ್ ಪೃಥ್ವಿ వాళ్ళ కైతర్పిలే అరగండి పృథ్వీ పిలి పృథ్వీ ಇದೆ ಕುದುರೆ ಪಿಲಿ ಪೃಥ್ವಿ ಬಂದ ಸಿನಿಮಾದ ಸುಮಾರು ಪಿಲಿಕಿಲೆಗೆ ತಾಸೆ ಪಡುದಿನ ಮಲ್ಲ ಮಹಾ ಸಾಧಕ್ಯಾರು ಬೆಂಗಳೂರು ಪ್ರಮೋಷನ್ಗೆ ಬೋರ್ಡ್ ఉందంట ఆట తాసద కూటనే పొప్పిని ఢిల్లీకి ముట్ట పోదువే ఇదేనారు మళ్ళీ అద్భుత కళావిದೆ ಅಂಚಿನ ಪ್ರತಿ ಪಕ್ಕಗಳ ಕೂಟದಲ್ಲಿ ಆಯ್ತು ಒಟ್ಟಿಗೆ ಟ್ರಂಪಿಟ್ ನಿಕ್ಲೆಲ್ಲ ಬುರ್ದು ಬಾರ್ದು ಮಗ ಆ ತಾಸೆ ದೋಲು ಟ್ರಂಪಿಟ್ ಅವ್ರಿಗೆ ಪೌಲ ಭಾರಿ ದುನ್ನದ ಪೌಲ ಆ ಸ್ವೀಟ್ಫುಲ್ ಪೌಲ ಪೂರ್ಣ ಮಾತ್ರ ಹಿಪ್ಪಿಲಿ ಇದು ಬಂದ್ವಿ ಯಾನ್ ಯಾಪಲ ಪಂಪೆ ಈ ಪಿಲಿ ಯಾಪಲ ಕೊರಿಯೋಗ್ರಫಿ ಆಗಿರೋ ಬಲ್ಲಿ ಆ ಕೊರಿಯೋಗ್ರಫಿದ ಪಿಲಿ ಆಗಿರೋ ಬಲ್ಲಿ ಅದಕ್ಕೆ ಸಾಂಪ್ರದಾಯಿಕమైన పౌలుడు గొప్పగానే అని చెప్పలు పంపి ఆ పౌలుడు సాంప్రదాయికమైన పౌలుడు వాడి పొల్లుడు అంటే పొల్లుడు ఆ పొల్లుడు గొప్పదారు అయితే ఒట్టిಗೆ ముడి అಣ್ಣ ఓ ఏరు మగవు ನಾಲ ಕೊಡ್ತು ದಾಂತೆ ದಾಲ ಈಗ ಕೊಟ್ಟಂದೆ ಪತ್ತಂದೆ ಐದು ಉರುಳಂದೆ ರಪ್ಪಕ್ಕದಾಗಿದೆ ಕೌಶಿಕ್ ಮೇರ ಬುದರ ಮುಡಿ ಹಾಕಿನಾರು ಮೇರ ಬುದರ ಕೌಶಿಕ್ ಸೂಪರ್ ಮಗ ಆ ಎಂಕಲು ಈ ಕಡೆ ಮುಡಿ ಹಾಕಿದ್ರೆ ಇನ್ನೇ ಅತ್ಯಂತ ನೀಟಾಗಿ ಕೌಶಿಕ್ ಇದೇ ಸ್ವಲ್ಪ ತಂದೆ ಪಕ್ಕ ಪೆಟ್ರೋಮ್ಯಾಕ್ಸ್ ನಮ್ಮ ಚೇತನ್ ಸರ್ ದುಮ್ಮ ಪಿಲಿ ಫೋನ್ ಎದುರು ಪೆಟ್ರೋಮ್ಯಾಕ್ಸ್ ಓದುತ್ತೆ ಪೆಟ್ರೋಮ್ಯಾಕ್ಸ್ ಪತ್ತೊಂದು ಮಂಡ್ಯ ತುಂಬ ಓದುತ್ತೆ ಆಕೆ ಮೆಂಟಲ್ ಇರ್ತದೆ ಮೆಂಟಲ್ ಮಾಡಿ ಉಳಿಯಾಡ್ತೀನಿ ಮೆಂಟಲ್ ಬರ್ತಿರ್ತದೆ ಮೆಂಟಲ್ ಮಾಡ್ನೋದು ಆಕೆ ಚಿಮಿಂದನ್ನ ಪಾರ್ದು ಆಕೆ ಕಾಲಿಗೆ ಅವಳು ಅಪ್ಪ ಮೆಂಟಲ್ ಗೊತ್ತು ಆಟ ಇಂತ ಏದು ಮೊದಲಾಗ್ತದೆ ಬಂಡ ಚಿಮಿಂದನ್ನೆಲ್ಲ ಪಾರ್ದು ಗಾಳಿಯಲ್ಲಿ ನಿಂತಿರ್ತೀರಿ ಉಳಿಯಾಡ್ದು ಎಲ್ಲಿ ಕೊರಕು ಪಾರ್ದು ಗ್ಯಾಸ್ ಲೈಟ್ ಗೊತ್ತಬೇಕು ಬೊಕೊಂಜಿ ಪೇಜ್ ಅವರು ಸರ್ ಕರಿನ ವರ್ಷ ಪಿಲಿ ಬರ್ಬಾಡು ಕೌಶಿಕ್ ಆರ್ ಮುಡಿ ಹಾಕದು ಕೂಲಿ ಪೋತುಂಡಿ ಕರ್ನ ಅದೇ ಇಚ್ಚಿದ್ರ ಬಾರಿ ಪೊರ್ಲುದ ಪೆಟ್ರೋಮ್ಯಾಕ್ಸ್ ಬಾರಾಟ ತಾಸೆ ದೋಲು ಕೆಂಡ ಮೆರವಣಿಗೆ ಲಟ್ಟೆ ದುಬ್ಬು ಪೂರ ವಿಚ್ಚತ್ರಿಗೆ ಉಜ್ಜೆಲ್ಲು ಹೋಗುತ್ತೆ ಉಜ್ಜೆಲ್ಲು ಅಡ್ಡ ಲೆಂಕಿರಿಯ ಬೆದುರ ಕಟ್ಟದು ಐದು ಮಿತ್ತಂತೀರಿ ಇತ್ತ ಲಟ್ಟದ ಸ್ವರೂಪ ಬದಲಾಗ್ತದೆ ಅಡ್ಡ ಬಾರಿ ಪುಲ್ಲುದ ಅವಿಗೆ ಟ್ರಕ್ಕಿನ ರೂಪದ ಕಾಣ್ತದೆ ಬಾರಿ ಸೋಕುಡು ತುಂಬಿದ್ದಾರೆ ಐಕ್ ಮಾಡ ನಿಂಗ ಸ್ವಲ್ಪ ತಂದೆ ಸ್ವಲ್ಪ ಕಿನ್ನಿ ಪಿಲಿ ಬಲೆ ಅಣ್ಣ ಪ್ರತಿ ಚೂರು ಅಲ್ಲಿ ಕಾರ್ ಬರಬೇಕಾಗಿದೆ ನಾನು ಬಿಟ್ಟು ಮಾಡಿ ಅದೇ ಬಿಟ್ಟು కిన్ని పిలి లోకేష్ గంజి జోరైన తాటి ಎಡ್ಡೆ ಚಾತುರ್ಪದ ಬಾಲ ತುಂಬದ ಮಟ್ಟಡೆ ನಂಜು ಗುಡ್ಡೆ ಮಲ್ಲ ಪಿಲಿಯಾಪಿನ ಪೂರ ಯೋಗ ಭಾಗ್ಯ ದೇವರಿಗೆ ಇಡೀ ಟೀಮು ಅದು ಒಟ್ಟಿಗೆ ವಿಶೇಷ ಅಭಿನಂದನೆ ತಾಸದ ಪಿರೋರ್ದು ರಸ್ತದ ಅದ್ಭುತ ಬಾರಿ ಸೋಪಡು ಇಡೀ ಅಕ್ಕಿನ ತಾಸದ ಸೌರನ ಕೇಂದ್ರ ಮತ್ತೆ ಆನಂದ ಕೊಟ್ಟು ಕೊಪ್ಪು ಮಾಡ್ತಾರೆ ಬೇಕಾದ್ರೆ ಮುಲ್ಪ ಚಿಂದಿ ಚಿತ್ರಾನ್ನ ಅಲ್ಪ ಮೊಸರನ್ನ
ಎಸ್ ಬೊಕರ ಟೀಮದ ಮಾತ ಸಪೋರ್ಟ್ ನಕ್ಲೆ ಸೊಲ್ಮೆ ಸಂದಾಯ ಮಲ್ತೊಂದು ಕೆ ಪೇಜ್ ಅವರು ಸರ್ ಬಾರಿ ಪುರ್ಲದ ಪಾತ್ರ ಪಂಡೇರಿ ನನ್ನ ತುಂಬುಗು ನಮ್ಮ ವೆಂಕಟೇಶ್ ಭಟ್ ಹಳೆ ಅಂಗಡಿ ಸರ್. ನಂದಿಗುಡ್ಡೆ ಫ್ರೆಂಡ್ಸ್ ಬಾಬುಗುಡ್ಡೆ ಸುರುಕಾದ ಅಭಿಮಾನಿಗಳಿಗೆ ಥ್ಯಾಂಕ್ಸ್ ಬಂದ್ಪ. ಅಭಿಮಾನಿಗಳೇ ದೇವರು ಒಂದು ಅಗ್ಲೇಗೆ ನಮ್ಮ ಥ್ಯಾಂಕ್ಸ್ ಮಾಡೋದು ಅಗ್ಲೇದವರೇ ನಿಮಗೆ ನಲ್ತಿನ ಅಂದು ಆತ್ಮ ಕೊರ್ಲೋಟ್ ನಿಮಗೆ ಸಪೋರ್ಟ್ ಕೊರಂತೇನೆ ವಾಟ್ ಟೀಮ್ಗಳ ಈ ನಮ್ಮನೆ ಸಪೋರ್ಟ್ ಇರ್ತೀವಿ ಇದೊಂದು ಬೇಜಾರು ಭಾರಿ ಸಪೋರ್ಟ್ ಶ್ರದ್ಧಾವಾನ್ ಲಭತೆ ಜ್ಞಾನಂ ಪಡೆದು ಸಂಸ್ಕೃತ ಶ್ಲೋಕ ಉಂಟು ವಾ ಬೇಲಿಟ್ಲ ಒಂದು ಶ್ರದ್ಧೆ ನಮ್ಮ ಮಂತ್ರ ದಂಡ 5 ದೇವರನ್ನು ದಯ ಬರ್ಕೊಂಡಿಗೆ ಜ್ಞಾನ ತಿಳ್ಕೊಂಡಿಗೆ ಜ್ಞಾನ ಬರ್ಪಿನ ಮಲ್ಲ ಸಂಪತ್ತಿಗೆ ಜ್ಞಾನದ ಸಂಪತ್ತು ಎದುರ್ದು ನಂಗೆ ವಾ ಸಂಪತ್ತಿನ ಲೆಕ್ಕ ಎಂದು ಈ ಕಲಾವಿದರೇನು ಒರಿಯೊರಿಯನ್ ತೂನಗಲ ಪಿಲಿತ ಬಗ್ಗೆ ಬೊಕ್ಕ ಬಂಡೆ ಪಿಲಿ ಬಂಡ ಏನ್ ಚಪ್ಪಡೊಂದು ಬೇಜಾರು ತರ ಬಂಡೇರಿ ಪಿಲಿ ಬಂಡ ದೇಹ ದಾರ್ಢ್ಯತೆ ಪಿಲಿತ ದೇಹ ದಾರ್ಢ್ಯತೆ ಹೆಚ್ಚಕೊಂಡು ಅಂಚನೆ ನಿಗಲ್ಲ ಪಿಲಿತ ಬೇಷಪಾಟ್ನಗಲ್ಲ ಪಿಲಿ ಪ್ರತಿಯೊರಿಯನಲ್ಲ ದೇಹ ದಾರ್ಢ್ಯತೆ ಅಂಚನೆ ಉಂಟು ಅವು ಒರಿಯೊರಿಯನಲ್ಲ ಪ್ರತಿ ಒರಿಯನಲ್ಲ ಎಲ್ಲೇ ಪಿಲಿನ ಬಿಡುಂಡ ಆರಿ ಬುರ್ಲದ ಜವಣೆದು ಬಾರಿ ಸೋಕಾಗ್ತದೆ. ನನ್ನ ಮೆರವಣಿಗೆ ಬರ್ಪಿನ ಎಂಟ್ರಿ ಬಂದ ಎದುರು ಗುರ್ಕಾರ್ನಗಳು ಮುಂಡಾಸ್ ಕಟ್ಟದ ಬಾರಿ ಪಿರಾಕದ ಒಂದು ಸಾಂಪ್ರದಾಯಿಕತೆ ಬಣ್ಣದಾಂಡದಾಗ ಪಂಪಿನ ನೆನಿಗಳು ಈ ತಂಡ ಬಾರಿ ಪುರ್ಲುಡು ತೋಜಾದರೆ ಗ್ಯಾಸ್ ಪೈಪ್ ಬರ್ತೀನಿ ಭಾರತ ಐದು ಅವರು ಡೋಲು ತಾಸೆ ಟ್ರಂಪೆಟ್ ತಗಲು 5 ಅವರು ಪಿಲಿಗುಲು ಮರಿ ಪಿಲೆ ಜಂಡೆ ಬೀಜ ಬರ್ತೀನಿ ಬ್ಲ್ಯಾಕ್ ಟೈಗರ್ ಮಂಡದಿ ಒಂದು ಮಂಡದಿ ಜಂಡೆ ಬೀಜ ಅವನ ಬಾಕಿದ ಪೂರ ಮಂಡದಿ ಜಂಡೆ ಬೀಜ ಅವನು ಬರ್ಪಿನ ಟ್ಯಾಬ್ಲೆಟು ಮೂಜಿ ಪಿಲಿಕುಲು ಜಂಡೆ ಬೀಜ ಅವನು ಬರ್ಪಿನ ಒಂದು ಮಾತ ವೇದಿಕೆಗೆ ಎಂಟ್ರಿ ಕೊಡ್ಪಿನ ಸುರೂತ ಆ ಜಂಡೆ ಬೀಜ ಅವನ ಸುರೂತ ವ್ಯೂಸ್ ಉಂಟಂತೆ ಅವು ಸೂಪರ್ ಆ ಜಂಡೆ ಅಂಚೆ ಬೀಜ ಪಾಲ್ ಮಾಡ್ತದೆ ಉಂಟು ನಿಮ್ಮ ಭಾರಿ ಸೂಪರ್ ಆಗ್ತದೆ. ಬಣ್ಣಗಾರಿಕೆ ಭಾರಿ ಬುರ್ಲಾಗ್ತದೆ ಧರಣಿ ಮಂಡಲ ಅಪ್ಪೆ ಪಿಲಿ ಮರಿ ಪಿಲಿತ ಒಂದು ಅಭಿನಯ ಭಾರಿ ಬುರ್ಲಾಗ್ತಾರೆ ಅಪ್ಪೆ ಪಿಲಿ ಭಾರಿ ಸೋಕು ಬಂದಿದೆ ದಯ ಬಣ್ಣ ಅವ್ರು ಭಾರಿ ಇಂಟ್ರೆಸ್ಟ್ ಭಾರಿ ಇನ್ವಾಲ್ವಿಂಗ್ ಆಯ್ತು ಅಪ್ಪೆ ಪಿಲಿ ತಾಸೆಟ್ಟು ಒಂದಾಗು ಟ್ರಂಪೆಲ್ ತಗೊಂಡು ಸೂಪರ್ ನಾಗ ಬರ್ತಿದ್ದೀರಿ ಆ ಪುಟ್ಟದಾಗ ಆ ಬೀಚ್ ಬರೋ ನಿಂತನಾಗಿ ದಕ್ಕತ್ತಾಗಲ್ಲ ಕುಣಿತಾ ಇರ್ತದೆ ಪೌಲ ಕುಣಿತ ಮರಿ ಪಿಲಿ ಮಂಡದಿ ಇದು ಸುರುತ್ ಒಂಜಿ ನಲಿತಂಡ ಅವು ಬಾರಿ ಸೋಗುದ ಒಂಜಿ ಪೌಲ ಮರಿ ಪಿಲಿ ಎಲ್ಲೇ ಪಿಲಿ ಮಂಡದಿ ಇದು ನಲಿಪುಣ ಬಾರಿ ಖುಷಿ ಆಗ್ತದೆ ಎಲ್ಲೇ ಪಿಲಿ ಕಾಲಿ ನಲಿಪುಣದ ಖುಷಿ ಆಗ್ಬೋದು ಮಂಡದಿ ಇದು ನಲಿಪುಣ ಬಂದಂಡ ಅವಳ ಹೆಜ್ಜೆಗಾರಿಕೆ ಬಾರಿ ಕರೆಕ್ಟ್ ಆಗ್ತದೆ ಅದೇ ತಪ್ಪಂದಿನ ಒಂಜಿ ಪೌಲೋಡು ನಲ್ದು ಬಣ್ಣ ನಿಗಲ ತಂಡದ ಮರಿ ಪಿಲಿ ರಡ್ಡೆ 4 ಜನ ಬ್ಲ್ಯಾಕ್ ಟೈಗರ್ ನಲಿಕೆ ಪೂರ ಸೂಪರ್ ಅರ್ಥ ಮುಡಿ ಭಾರಿ ಸೂಪರ್ ಆಗ್ತದೆ ಭಾರಿ ಲಾಯ್ಕರು ಮಾಡ್ತಾರೆ ಅರ್ಥ ಮುಡಿ ಹಾಕಿ ಲೆಕ್ಕನೆ ದುಮ್ಮು 7 ಹಾಕಿ ಲೆಕ್ಕನೆ ಒಂಜಿ 7 ಹಾಕಿನ ಸೆಲ್ಫ್ ಒಂಜಿ ಸ್ಯಾಟಿಸ್ಫ್ಯಾಕ್ಷನ್ ಬಂದ್ಬರ ಆ ಖುಷಿ ಆಗಿ ನಾನು ಹಾಕಿ ಹೇಳಿದ್ದು ಪಂಡದ ಒಂಜಿ ನಲ್ಕಿನ ಆ ಸ್ಟೆಪ್ ಉಂಡತ್ತೆ ಅವು ಭಾರಿ ಸೂಪರ್ ಅರ್ಥ ಮುಡಿ ಹಾಕಿ ಲೆಕ್ಕನೆ ಬಾರಿ ಹೋಗುತ್ತಂಡೆ ಪಿರಾಮಿಡ್ ಮಿತ್ತೊಂದು ಮರಿ ಪಿಲಿ ಜಂಡವೇ ಒಂದು ಬೀಜವನ್ನು ಬಾರಿ ಬರ್ಲಿತ್ತಂಡೆ ಬಾರಿ ಇಟ್ಟು ಆತಂಡೆ ಎಟ್ಟ ಎನರ್ಜೆಟಿಕ್ ಆಗಿ 20 ನಿಮಿಷ ಬಾರಿ ಫುಲ್ಲ ಮಾಡ್ತಾರೆ ಕಡೆಗೆ ಮುಕ್ತಾಯ ಸೂಪರ್ ಆದ ಮುಕ್ತಾಯ ಬಂದಿನ ಆ ವ್ಯೂಸ್ ಪೂರ ಒಳ್ಳೆ ತೂವಲ್ಲಿ ನನ್ನ ವೀಡಿಯೋಡು ಮುಕ್ತಾಯ ಬಾರಿ ಬರ್ಲಾತಂಡೆ ಪರ್ಪದ ಪಿಲಿತ ಕುಣಿಕೆ ಪೌಲ ಕುಣಿಕೆ ಬಾರಿ ಬರ್ಲಾತಂಡೆ ಟೋಟಲಿ ನೋಡ ನಂದಿಗುಡ್ಡೆ ಫ್ರೆಂಡ್ಸ್ ಬಾರಿ ಹುಟ್ಟಿದಾಗೆಲ್ಲ ಸಾಂಪ್ರದಾಯಿಕ ಶೈಲಿದ ಒಂದು ಪಿಲಿತ ಕುಣಿತ ಈ ವೇದಿಕೆ ಬಾರಿ ಫುಲ್ಲು ಮೂಡು ಬಂದ್ರೆ ಎಸ್ ಥ್ಯಾಂಕ್ ಯು ಚೇತನ್ ಸರ್ ಒಂದೇ ನಿಮಿಷ ಭಟ್ರು ಒಂಜಿ ಆ ಕುಣಿತ ಬಗ್ಗೆ ಬಂದಿದೆ ಕುರಿ ಏಡಿನ ಹಾಕೋದಿದ್ರೆ ಆ ಕಾಲಗಳು ಏರಿ ಚಾಲೆಂಜ್ ಆಗಿ ಆದ್ರೆ ಕುರಿನ ಹಾಕುವೇನ ಅದು ಏಡಿನ ಹಾಕುವ ನನ್ನ ಪೈಪಿನೇ ಸ್ವಲ್ಪ ಕಲ ಮಾಡುವೇರಿ ಆ ಕಲ ತರ್ಬೋದು ಮಲ್ಲ ಒಂಜಿ ಗೂಂಟ ಊರುವೆ ಒಂದು 7 ಎನ್ಮಪೇಟೆ ಹತ್ತಿರದ ಗೂಂಟ ಆ ಗೂಂಟಗೆ ದಾದ ಮಲ್ಪರ್ದಿಗೆ ಅಲ್ಪ 7 ಹಾಕ್ಯಾರನ ಕುರಿ ಹಾಕ್ಯಾರನ ತಯಾರು ಮಾಡ್ತೀವಿ ಯಾಕಂದ್ರೆ ಕೆಲವರು ಗೊತ್ತು ಜೈತ ಬಗ್ಗೆ ಏರಿ ಆಯ ಚಾಲೆಂಜ್ ತೆಗೆದೋದೇನ ಆಯ ಒಂದು ವೇಳೆ ಕುರಿ ಹಾಕಿದೆ ಅಂದಾಂಡ ಆಯ ಒಂದು ವೇಳೆ 7 ಹಾಕಿದೆ ಅಂದಾಂಡ ಆಯ ಕಾಚ ಜಾರದ ಆ ಗೂಂಟನ್ನು ತಿಕ್ಕದು ಗೂಡು ಅಪಘಾತ ಸಂಪ್ರದಾಯ
ಐದು ಪಕ್ಕ 7 ಪೋನು ಕುರಿ ಪೋನು ಇಂತನಕ ಮುಡಿ ಸಲ್ಲಿಸಾದ್ರು ಅಂಡ ಆ ದುಂಬದ ಸಂಪ್ರದಾಯ ಬಲಿಷ್ಠ ಆದ ಬಂದು ನಮ್ಮ ಮಾತೆಲ್ಲ ದುಂಬ ಇತ್ತೆಲ್ಲ ತಿಳಿಯೋ ನೋಡಿ. ಎಸ್, ಥ್ಯಾಂಕ್ ಯು. ಸೊ ನಮ್ಮ ನಂದಿಗುಡ್ಡ ಫ್ರೆಂಡ್ಸ್ ಬಾಬುಗುಡ್ಡದಕ್ಕಲು ಲುಕೇಶ್ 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 LUKESH 4ನೇ ಕ್ಲಾಸ್ ಪ್ರಜ್ವಲ್ ಗುರಿಯಾತನ ವಿಷಯ KK ಬೇಜಾರು ಬಂದೇವೆ ಏಕೆಲ್ಲ ಟೀಮುಡು ತೀರ್ಪುಗಾರರ ನಕಲು 4 ಜನ ಎದುರುಡುಲ್ಲ ರದ್ದು ತೀರ್ಪುಗಾರರ ನಕಲು ಥರ್ಡ್ ಅಂಪೈರ್ ಆದ ಸ್ಟೇಜ್ ಇದ್ದ ಪಿರೌಡು ಅಕಲೆ ಪ್ರತ್ಯೇಕ ವ್ಯವಸ್ಥೆ ಮಾಡ್ತದೆ. ಟಿವಿ ತು ಒಂದು ನವೀನ್ ಮಾಸ್ಟರ್ಲ ಬಜಿಲ ಕೇರಿ ಕಮಲಾಕ್ಷಿ ಇಲ್ಲ ಅಕಲ ಅವ್ರು ತೀರ್ಪು ಕೊಡೋದು ವಾನಮ್ನೇಡು ಮುಡಿ ಹಾಕೇರು ವಾನಮ್ನೇಡು ಮುಡಿ ಹಾಕೊಡು ನೀನು ಪೂರ ಇದಮಿತ್ತಂ ಇಂಚೆನೇ ಪಂಡದೆ ಪಂಪಿನ ಒಂಜಿ ಚಾತುರ್ಪು ಅನುಭವ ಉಪ್ಪುನ ಹಿರಿಯರು ಬಜಿಲಕೇರಿ ಕಮಲಾಕ್ಷೇರು ಇತ್ತೆ ಮೂಲ ಎದುರು ತೋದೊಂದಿದ್ದೇರು ಅಂಡ ಆರು ಗುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಈ ಪಿಲಿ ಪರ್ಬಡ್ ಆರಂಭದ ದಿನದೇ ಮಾರ್ಗದರ್ಶಕರಾದ ನಮ್ಮ ತೀರ್ಪುಗಾರನ ವಲಯಡೆ ಹಿರಿಯರಾದ ಒಂದು ಪ್ರೇಕ್ಷಕರನ್ನ. ಎಸ್, ಬಹುಶಃ ನವನೀತನ್ನೇ ಪಂಡಿಲಕ್ಕನೆ ನಮ್ಮ ಕ್ರಿಕೆಟೆಡ್ ಇಂಟರ್ನ್ಯಾಷನಲ್ ಸ್ಟ್ಯಾಂಡರ್ಡ್ಸ್ ಥರ್ಡ್ ಅಂಪೈರ್ ಮಾತ ತೋತ ಆಂಡ ನಮ್ಮ ಊರುದ ಪಿಲಿ ನಲಿಕೆಡ್ಲ ಥರ್ಡ್ ಅಂಪೈರ್ ಪಂಪಿನ ಒಂಜಿ ಸಿಸ್ಟಮ್ ಓಲಾಂಡ್ಲ ಉಂಡು ಪಂದಾಂಡ ಅವು ನಮ್ಮ ಕುಡ್ಲದ ಪಿಲಿ ಪರ್ಬಡು ಉಂಡು ಪಂಡದು ನಮ್ಮ ಮಾತ ಪೆರ್ಮೇಡ್ ಪನ್ನಲಿ ಅಂಚಾದಿನಿ ನಮ್ಮ ತುಳುನಾಡದ ಕಲೆ ಅಂಡಲ ಇಂಟರ್ನ್ಯಾಷನಲ್ ಸ್ಟ್ಯಾಂಡರ್ಡ್ ಥರ್ಡ್ ಅಂಪೈರ್ ದ ಮೂಲಕ ಒಂಜಿ ಜಡ್ಜ್ಮೆಂಟ್ ಕೊರ್ಪಿನಂಚಿನ ಬೇಲೆ ಒಂದುಂಡು ಐಕೋಸ್ಕರ ನಮ್ಮ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಕ್ಲೆಗೆ ಈ ಒಂಜಿ ವೇದಿಕೆದ ಮೂಲಕ ಧನ್ಯವಾದ ಪನ್ನೊಂದು ಮುಲ್ಪ ನಂದಿಗುಡ್ಡೆ ಟೀಮ್ಗೆ ಸಪೋರ್ಟರ್ಸ್ ನಕುಲು ಎಡ್ಡೆ ತಾಟಿ ಬೊಟ್ಟಿಯರು ಅಕುಲು ಒಂಜಿ ಟೀಮುದ ಸಪೋರ್ಟರ್ಸ್ ನಕುಲು ಅಂಡ ನಿಕ್ಕುಲು ಮಾತ ಟೀಮುದ ಸಪೋರ್ಟರ್ಸ್ ನಕುಲು ಅಂಚಾದ ನಿಕ್ಕುಲು ಅವರ ನಮ್ಮ ನಂದಿಗುಡ್ಡೆ ಟೀಮ್ಗೆ ನಿಕ್ಕಲ ಸಪೋರ್ಟ್ ಕೈ ತಾಟಿ ಕೊರಿಯರಂಡ ಬಾರಿ ಪೊರ್ಲಾಪುಂಡು ದಯಪಂಡ ಅಕುಲು ಕೊರ್ನ ಪೊರ್ಲ ಪಾತ್ರದ ಒಟ್ಟಿಗೆ ನಿಕ್ಕಲ್ನ ತಾಟಿದ ಮಾನಾದಿಗೆ ಅವು ಬಾರಿ ಮಲ್ಲವು ಐಕೋಸ್ಕರ ನಿಕ್ಲಿಗ್ಲ ಧನ್ಯವಾದ ಪನಂದು ಪಿಲಿಪರ್ಬಾ ಸೀಸನ್ 4 ಈ ಒಂಜಿ ವೇದಿಕೆಡು ನಂದಿಗುಡ್ಡೆ ಫ್ರೆಂಡ್ಸ್ ಬಾಬುಗುಡ್ಡೆ ಟೀಮ್ನು ಮಾನಾದಿಗೆ ಮಲ್ಪರೆ ಈ ಕಾರ್ಯಕ್ರಮದ ವೇದಿಕೆಗೆ ಬಿರುವೇರು ಕುಡ್ಲ ಈ ಒಂಜಿ ಸಂಘಟನೆದ ಸ್ಥಾಪಕಾಧ್ಯಕ್ಷರ ನೆಚ್ಚಿನ ಉದಯ್ ಪೂಜಾರಿ ಮೇರೆ ನಮ್ಮ ಈ ಕಾರ್ಯಕ್ರಮದ ವೇದಿಕೆಗೆ ಮೋಕೆಡೆತ್ತೊಂದಿಲ್ಲ ಅಂಚನೆ ಗಿರೀಶ್ ಉಪ್ಪಾರ್, ಸಚಿನ್ ಟ್ರೇಡಿಂಗ್ ಸಚಿನ್, ಕುಮಾರ್ ಆಳ್ವಾ, ಗೋಪಾಲ್ ಶೆಟ್ಟಿ ಬ್ಯಾಡ್ಮಿಂಟನ್ ಅಸೋಸಿಯೇಷನ್, ಸಂತೋಷ್ ಶೆಟ್ಟಿ, ಆತ್ಮಶಕ್ತಿ, ಚಿತ್ತರಂಜನ್ ಬೋಳಾರ್, ಟೋನಿ ಅಂಡ್ ಗೈದಾ, ಶ್ರೀಯುತ ಶರತ್, ಸುನಿಲ್ ಬಾಳಿಗ, ರಾಘವೇಂದ್ರ ಹೊಳ್ಳ ಮಕ್ಕಳೇನು ಮಾತೆರೆಲ್ಲ ಕುಡ್ಲ ಪಿಲಿ ಪರ್ಬದ ನೇತೃತ್ವನ ವಹಿಸೊಂದಿನ ನಮ್ಮ ಮಾತೇರ್ನಲ್ಲ ಪೆರ್ಮೆದ ಶಾಸಕರ ನೆಂಚಿನ ಸನ್ಮಾನ್ಯ ವೇದವ್ಯಾಸ್ ಕಾಮತ್ ಆಯ್ತಾ. ಒಟ್ಟಿಗೆ ಪ್ರತಿಷ್ಠಾನದ ಗೌರವಾಧ್ಯಕ್ಷರು ಮಾತೆರ್ಲ ಮಿತ್ತ ಚಾವಡಿಗ ಬರ್ಡ್ ಪಂದ್ಯಂಕಲು ಭಿನ್ನಯ ಮಲ್ತೊಂದಿಲ್ಲ. ಸೊ ನಮ್ಮ ನಂದಿಗುಡ್ಡೆ ಫ್ರೆಂಡ್ಸ್ ಬಾಬುಗುಡ್ಡೆ ತಂಡನ ಮಾನಾದಿಗೆ ಮಲ್ಪನೆ ಚೆನ್ನಪಡ್ತು. ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಗೌರವಾಧ್ಯಕ್ಷರು ಗಿರಿಧರ್ ಶೆಟ್ಟರ್, ಅಧ್ಯಕ್ಷರ ನೆಚ್ಚಿನ ದಿವಾಕರ್ ಪಾಂಡೇಶ್ವರ, ಕಾರ್ಯದರ್ಶಿ ಚೇತನ್ ಕಾಮತ್, ನಮ್ಮ ಮಾತ ಬೆನ್ನೆರೆಲ್ಲ ಮಿತ್ತ ಚಾವಡಿಗ ಲೆತ್ತೊಂದು ಬರಡು ಮಾಜಿ ಸಂಸದರು ಬಿಜೆಪಿದ ಮಾಜಿ ರಾಜ್ಯಾಧ್ಯಕ್ಷರ ನೆಂಚಿನ ನಳಿನ್ ಕುಮಾರ್ ಕಟೀಲ್ ಮೇರ್ನ ಮಾರ್ಗದರ್ಶನ ವೇದವ್ಯಾಸ್ ಕಾಮತ್ ಮೇರ್ನ ನೇತೃತ್ವಡು ನಡ್ತೊಂದಿಪ್ಪನ ಪಿಲಿ ಪರ್ಬಾ ಸೀಸನ್ 4 ಈ ಕಾರ್ಯಕ್ರಮದ ವೇದಿಕೆಗೆ ನಮ್ಮ ತುಳುನಾಡದ ಪೆರ್ಮೆದ ನಟೆ ರೂಪೇಶ್ ಶೆಟ್ರನ್, ಬಿಗ್ ಬಾಸ್ ದ ವಿನ್ನರ್ ರೂಪೇಶ್ ಶೆಟ್ರನ್ ನಿಖಲ್ನ ಮಾತನ್ನೆಲ್ಲ ತಾಟಿದ ಮೂಲಕ ಈ ಕಾರ್ಯಕ್ರಮದ ವೇದಿಕೆಗೆ ನಮ್ಮ ಮೋಕೆಡೆ ಎತ್ಕೊಂಡಲ್ಲ ಆಯ್ತಾ. ಒಟ್ಟಿಗೆ ಶರಣ್ ಚಿಲಿಂಬೆ ವೇದಿಕೆ ಬೋರ್ಡ್ ಭಿನ್ನಯ ಮಲ್ತೊಂದಿಲ್ಲ. ಜೈ ಸಿನಿಮಾ ನವೆಂಬರ್ 14 ರಿಲೀಸ್ ಆಯಿರುಂಡು. ಸೊ ರೂಪೇಶ್ ಶೆಟ್ರನ್ನ ಒಟ್ಟಿಗೆ ಅವ್ರನ್ನ ಟೀಮ್ ದಕ್ಕಲು ವೇದಿಕೆಗೆ ಬರಡು ಶರಣ್ ಚಿಲಿಂಬೆ ಅಂಡ್ ಅನ್ವಿತಾ ಆಚಾರ್ಯ ಮೇರೆಲ್ಲ ನಮ್ಮ ಕುಡ್ಲದ ಪಿಲಿ ಪರ್ಬಾ ಸೀಸನ್ 4 ಕಾರ್ಯಕ್ರಮದ ವೇದಿಕೆಗೆ ಮೋಕೆಡೆತ್ಕೊಂಡಲ್ಲ
ಮಿತ್ತ ಚಾವಡಿಗೆ ಬರೋಂದಿಪ್ಪನ ನಮ್ಮ ಮಾತ ಮಲ್ಲ ಬಿನ್ನೇರಿಗೆ ಕುಲ್ದಿನ ಬಿನ್ನೇರ್ ನಕಲು ಒಂಜಿ ತಾಟಿ ಕೊರೆದು ಈ ಕಾರ್ಯಕ್ರಮದ ವೇದಿಕೆಗೆ ಮೋಕೆಡೆ ಎತ್ಕೊಂಡು ಬಂದ ಭಿನ್ನಾಯ ಮಲ್ತಂದಿಲ್ಲ. ಆಯ್ತಾ ಒಟ್ಟಿಗೆ ಈ ಕಾರ್ಯಕ್ರಮದ ವೇದಿಕೆಗೆ ಕೋಡೆ ಮಂಜೇಶ್ವರ ಪಿಲಿಗೊಬ್ಬು ಪಂಪಿನ ಪೊರ್ಲುದ ಒಂಜಿ ಪಿಲಿತ ಕೂಟನ್ ಆಯೋಜನೆ ಮಲ್ದಿನಾರು ಅಸ್ರ ಪ್ರೊಡಕ್ಷನ್ಸ್ ದ ಲಂಚ್ ಲಾಲ್ ಮೇರೆಗ್ಲ ನಿಖಲ ಮಾತರಲ್ಲ ಒಂಜಿ ಮಲ್ಲ ತಾಡಿ ದೊಟ್ಟದು ಈ ಕಾರ್ಯಕ್ರಮದ ವೇದಿಕೆಗೆ ನಮ್ಮ ಮೋಕೆಡು ಸ್ವಾಗತ ಮಲ್ತಂದಿಲ್ಲ. ತುಳುನಾಡು ಅಂಚನೆ ನಮ್ಮ ಮಾತನ್ನೆಲ್ಲ ಪೆರ್ಮೆದ ನಟೆ ಸ್ವರಾಜ್ ಶೆಟ್ರ್ ಕಾರ್ಯಕ್ರಮದ ವೇದಿಕೆಗೆ ಬೋರ್ಡ್ ಬಂದಂಗಳು ಭಿನ್ನಾಯ ಮಲ್ತಂದಿಲ್ಲ. ಕುಡ್ಲದ ಪಿಲಿಪರ್ಬ ಸೀಸನ್ 4 ಈ ಕಾರ್ಯಕ್ರಮದ ವೇದಿಕೆಗೆ ಗುಳಿಗನ ಪಾತ್ರದ ಮೂಲಕ ನಮ್ಮ ಉಡಲ್ಗೆಂದಿನಾರು ಆ ಹಿಡಿದು ಬೊಕ್ಕ ಸಿನಿಮಾಡ್ಲ ನಟನೆ ಮಲ್ತದ ನಮ್ಮ ಮಾತನ್ನೆಲ್ಲ ಉಡಲ್ಗೆಂದಿನ ನಮ್ಮ ತುಳುನಾಡದ ಪೆರ್ಮೆದ ನಟೆ ಸ್ವರಾಜ್ ಶೆಟ್ರಿಗ್ಲ ಈ ಕಾರ್ಯಕ್ರಮದ ವೇದಿಕೆಗೆ ನಮ್ಮ ಮೋಕೆಡೆ ಎತ್ಕೊಂಡಿಲ್ಲ. ಅಂಡ್ ನಮ್ಮ ಬಿಗ್ ಬಾಸ್ ರೂಪೇಶ್ ಶೆಟ್ರಿಗೆ ನಿಖಲ ಒಂಜಿ ತಾಟಿದ ಸ್ವಾಗತ. 14 ತಾರೀಕಿಗೆ ಜೈ ಸಿನಿಮಾ ರಿಲೀಸ್ ಆವೊಂದುಂಡು. ಬಹುಶಃ ತುಳುಟು ಸುರೂತ ಸರ್ತಿ ಸುನಿಲ್ ಶೆಟ್ರ್ ₹1 ಕಾಸು ದೆತನೊಂದೆ ತುಳು ಭಾಷೆದ ಮಿತ್ ಅಭಿಮಾನದೀದ್ ಆ ಒಂಜಿ ಪಿಕ್ಚರ್ ಆಕ್ಟ್ ಮಲ್ತೊಂದುಲ್ಲೇರು. ಅರೇನು ಕನಪುನಂಚಿನ ಬೇಲೆನು ರೂಪೇಶ್ ಶೆಟ್ರ್ ಮಲ್ದೇರು ಅಂಚಾದಾರೆ ಗೊಂಜಿ ತಾಟಿದ ಮೂಲಕ ಈ ಕಾರ್ಯಕ್ರಮದ ವೇದಿಕೆಗೆ ನಮ್ಮ ಸ್ವಾಗತ ಮಲ್ತೊಂದುಲ್ಲ. ಅಂಚನೆ ನಮ್ಮ ಒಂಜಾತ ದಿನ ತುಂಬು ಕಿನ್ನಿ ಪಿಲಿಕ್ಲೆನ ಪೊರ್ಲುಲೆನ್ ತೂತ ಗೋಕರ್ಣನಾಥ ಕ್ಷೇತ್ರ ನಡತಿನಂಚಿನ ಕಿನ್ನಿ ಪಿಲಿಕಲ್ನ ಆ ಒಂಜಿ ಪೊರ್ಲು ದಯಪಂಡ ನಮಕ್ ನಮ್ಮ ಎಲ್ಲಿಯ ಜೋಕ್ಲಿಗೆ ವೇಷ ಪಾಡ್ದಾಕ್ಲೇನು ವೇದಿಕೆಡೆ ತೂಪಿನೇ ಪೊರ್ಲು. ಬಹುಶಃ ಉದಯ್ ಅನ್ನಗೆ ನಿಖಲ ಒಂಜಿ ಜೋರಾಯಿನ ತಾಟಿ ಬರಡು ಆ ಒಂಜಿ ಕಾರ್ಯಕ್ರಮದ ಪಿರೌಡು ಆ ಒಂಜಿ ಆಯೋಜನೆದ ಪಿರೌಡು ಬಿರುವೆರು ಕುಡ್ಲ ಸಂಘಟನೆದ ಮೂಲಕ ಬಡವರಿಗೆ ಎಲ್ಲ ಕಡೆದು ಕೊರ್ಪಿನ ಬೇಲೆ ಆವಡು ಆರೋಗ್ಯದ ಸೇವೆ ಆವಡು ಇಂಚಿನ ಎಡ್ಡ ಬೇಲೆನ್ ಮಲ್ತು ನಿಪುಣ ಬಿರುವೆರು ಕುಡ್ಲ ಸಂಘಟನೆದ ಉದಯಣ್ಣಗ್ಲ ಮೋಕೆದ ಸ್ವಾಗತ ಮಲ್ತೊಂದಿಲ್ಲ. ಆಯ್ತಾ ಒಟ್ಟಿಗೆ ವೇದಿಕೆ ಪುನಃ ನಮ್ಮ ಮಾತ ಬೆನ್ನೆರೆಗ್ಲ ಎಂಕಲ ಪಿಲಿಪರ್ಬ ಸೀಸನ್ 4 ಈ ಒಂಜಿ ಕಾರ್ಯಕ್ರಮದ ವೇದಿಕೆಗೆ ನಮ್ಮ ಮೋಕೆಡು ಎತ್ಕೊಂಡು ವೇದಿಕೆ ಪುನಃ ನಮ್ಮ ಬೆನ್ನೇರು ಉದಯ್ ಪೂಜಾರಿ, ಗಿರೀಶ್ ಉಪ್ಪಾರ್, ಸಚಿನ್ ಟ್ರೇಡಿಂಗ್ ದ ಸಚಿನ್ ಕುಮಾರ್ ಆಳ್ವ, ಗೋಪಾಲ್ ಶೆಟ್ಟಿ, ಸಂತೋಷ್ ಶೆಟ್ಟಿ, ಅಂಚನೆ ಆತ್ಮಶಕ್ತಿದ ಚಿತ್ತರಂಜನ್ ಬೋಳಾರ್, ಟೋನಿ ಅಂಡ್ ಗೈದ ಶರತ್, ಸುನಿಲ್ ಬಾಳಿಗ, ರಾಘವೇಂದ್ರ ಹೊಳ್ಳ ಮಾತ ಬಿನ್ನೇರ್ ನಕಲು ಆಯ್ತಾ ಒಟ್ಟಿಗೆ ರೂಪೇಶ್ ಶೆಟ್ರ್, ಸ್ವರಾಜ್ ಶೆಟ್ರ್, ಅಂಚನೆ ನಮ್ಮ ಶರಣ್ ಚಿಲಿಂಬಿ ಮಾತೆರ್ಲ ಒಟ್ಟಾದ ನಂದಿಗುಡ್ಡೆ ಫ್ರೆಂಡ್ಸ್ ಬಾಬುಗುಡ್ಡೆದ ತಿಲಿಕ್ಲೆಗೆ ಪರ್ಬಗ್ ಪಾಲು ಪಡೆಯನಕ್ಕೋಸ್ಕರ ಗೌರವ ಮನಾದಿಗೆ ಮಲ್ತೊಂದುಲ್ಲೇರು. ಸ್ಪಾನ್ಸರ್ ನಾವು ಈ ಸಂದರ್ಭಗಳು ರಾಷ್ಟ್ರೀಯ ಸ್ವಯಂ ಸೇವಕ ಸಂಘದ ಪ್ರಮುಖರಾಯನಂಚಿನ ಗೌರವಾನ್ವಿತ ನಮ್ಮ ಮಾರ್ಗದರ್ಶಕರಾಯನಂಚಿನ PS ಪ್ರಕಾಶ್ ಉಪಸ್ಥಿತರಿದ್ದಾರೆ. ನಮ್ಮ ಸೇರಿನಂಚಿನ ಮಾತ ಬಂಧುನ ಪರವಾದ ಅವರಿಗೆ ಹೃತ್ಪೂರ್ವಕವಾಗಿನ ಸ್ವಾಗತ ಮತ್ತೊಂದಲ್ಲ. ಅದೇ ರೀತಿ ನಮ್ಮ ಭಾರತೀಯ ಜನತಾ ಪಾರ್ಟಿಯ ಜಿಲ್ಲೆಯ ಅಧ್ಯಕ್ಷರು ಗೌರವಾನ್ವಿತ ಸತೀಶ್ ಕುಂಪಲ್ ಅರೆಗ್ಲ ಹೃತ್ಪೂರ್ವಕವಾಗಿನ ಸ್ವಾಗತ ಮತ್ತೊಂದಲ್ಲ. ಜಾಗರಣ ವೇದಿಕೆದ ಪ್ರಮುಖರು ಗೌರವಾನ್ವಿತ ವಕೀಲರಾಯನಂಚಿನ ಹರಿಚಂದಲ ವೇದಿಕೆಗೆ ಉಪಸ್ಥಿತರಿದ್ದಾರೆ. ಅನೇಕ
ಯಾನ ವಿಶೇಷವಾದ ಸ್ವಾಗತ ಮಾಡ್ತದಲ್ಲ ಅಖಿಲ ಭಾರತೀಯ ವಿದ್ಯಾರ್ಥಿ ಪರಿಷತ್ನ ಪ್ರಮುಖರೆಂಚಿನ ಕೇಶವ್ ಬಂಗೇರರು ವೇದಿಕೆಗಳಲ್ಲಿ ಅದೆಲ್ಲ ಯಾನ ರತ್ಪುರಕ್ಕೆ ನೆಂಚಿನ ಸ್ವಾಗತ ಮಂದೊಂದಿಲ್ಲ ಅವೇ ಇದರ ಉಪಸಭೆಂಚಿನ ಮಾತಾಪತ್ರಗಳಿಗೆ ಆಶಿತ್ ನೋಂಡರು ವೇದಿಕೆಗಳಲ್ಲಿ ಅನೆಲ್ಲ ಯಾನ ವಿಶೇಷವಾದ ಸ್ವಾಗತ ಮಂದೊಂದಿಲ್ಲ ಮೂಡದ ಅಧಿಕಾರಿಗಳ ಕಿರಣ್ ಕುಮಾರ್ ಅರೆಲ್ಲ ಯಾನ ಸ್ವಾಗತ ಮಂದಿಲ್ಲ ಕಾರ್ಪೊರೇಷನ್ ಟೌನ್ ಪ್ಲಾನಿಂಗ್ ಆಫೀಸರ್ ಗುರು ಅರೆಲ್ಲ ಯಾನ ಸ್ವಾಗತ ಮಂದಿಲ್ಲ ಮಂಗಳೂರದ ಟ್ರಾಫಿಕ್ ಎಸಿಪಿ ಮೇಡಮ್ ವೇದಿಕೆಗಳಲ್ಲಿ ಅರೆಲ್ಲ ಯಾನ ವಿಶೇಷವಾದ ಸ್ವಾಗತ ಮಂದಿಲ್ಲ. ಎಸ್ ಸೊ ನಮ್ಮ ಮಿತ್ತ ಚಾವಡಿ ನಂದಿಗುಡ್ಡೆ ಟೀಮ್ ಬಾಬುಗುಡ್ಡೆ ದಕ್ಲೆಗೆ ಮಾನಾದಿಗೆ ಅಂಡ್ ರೂಪೇಶ್ ಅಣ್ಣ ಒಂಚೂರು ಎದುರು ಬಲ್ಲೆತ್ತೀರಿ ಆಯ್ತಾ ಒಟ್ಟಿಗೆ ಹಂಗಲ್ಲ ಶರಣ್ ಚಿಲಿಮಿ ಅಣ್ಣ ಇರ್ಲ ಬರೋಡು ನಿಕ್ಲಿ 2 ಜನ ಒಂಚೂರು ಎದುರು ಬತ್ತಂಡ ಬಾರಿ ಪೊರ್ಲಾಪುಂಡು ಬಂದಲೆ ಅಂಜನೆ ಸ್ವರ ಶೆಟ್ಲ ದಯಮಲ್ತದ ಎದುರು ಬರೋಡು 3 ಜನ ಅಂದು ಉದಯನ್ ಇರಗೊಂದು ಎಲ್ಲಿಯ ಬೇಲೆ ಉಂಟು ಪನ್ಪನ ಓಕೆ ಸೊ ಬಂದಲೆ ನಮ್ಮ ತುಳುನಾಡದ ಮೂಜಿ ಪೆರ್ಮೆದ ಕಲಾವಿದರನ್ನ ಕ್ಲುಲ್ಲೇರು ಸರ್ ಅರೆಗೆ ಪಾಡ್ನ ಬೊಕ್ಕ ನಲಿಪೆರೆ ಬಂಗಾಪುಂಡದಿ ಬೊಕ್ಕದೆ ಪೊಗದ ಓಕೆ ಸೊ ಹಿಂಗೆಲ್ಲ ಗಿರಿಧರ್ ಶೆಟ್ರು ಸುರೂಕು ಅಕ್ಲಿಗೆ ಮಾನಾದಿಗೆ ಮಲ್ಪೇರು ಐಡ್ದು ಬೊಕ್ಕ ಹೆಂಗೆಲ್ಲ ಪಿಲಿ ಪರ್ಬದ ವೇದಿಕೆಡು ಒಂಜಿ ಬಾರಿ ಪೊರ್ಲುದ ಪಿಲಿ ನಲಿಕೆ ರೂಪೇಶ್ ಶೆಟ್ರು ಬೊಕ್ಕ ಶರಣ್ ಚಿಲಿಮಿ ಯಾರು ಬಾರಿ ಎಡ್ಡೆ ಡ್ಯಾನ್ಸರ್ ಅಂಚದಾರು ನಲಿಪೋಡೆ ಹಾಪುಂಡು ಬೊಕ್ಕ ಸ್ವರ ಶೆಟ್ರಲ್ಲ ನಲಿಪುವೇರೆ ಅಂಚಾದ 3 ಜನ ಸೇರಿದು ನಲಿಪೋಡು ಪಂಡ ಅಂಡ ಎನ್ನ ಒಂಜಿ ರಿಕ್ವೆಸ್ಟ್ ಉಂಡು ತಿನ್ಪಿನ ಉನ್ಪಿನ ಜೋಕಲೆ ಮರ್ಲು ಪಿರಿ ಪಿರಿ ಪಾತರುನ ಪ್ರಾಯದ ಮರ್ಲು ಜವನಾದಿಗಡು ರೂಪದ ಮರ್ಲು ದುಡ್ಡು ಕಾಸ್ತ ಮಾಮಲ್ಲ ಮರ್ಲು ಅಂಡ ಎಂಕ್ಲೆಗೆ ಮೈಕ ಬತ್ತಿ ಬೊಕ್ಕ ಒಂಜಿ ಮರ್ಲು ನಿಖಿಲ್ದ ತಾಟಿಕೇನು ಮರ್ಲು ಅಂಡ ಈ ತಾಟಿ ಎಂಕೋಸ್ಕರತ್ ನಮ್ಮ ವೇದಿಕೆಡೆ ಪುನಃ 3 ಜನ ಕಲಾವಿದರಿಗೋಸ್ಕರ ಅಕಲು ನಲಿಪೇರು ಐಡು ದುಂಬು ಎಲ್ಲಂಜಿ ಜೈ ರಿಲೀಸ್ ಆಯಿರೋಂಡು ನಮ್ಮ ಕುಡ್ಲಡು ಸೇರ್ದಿನ ಅಕಲು ಮಾತಿರ್ಲ ಓರ ಜೈ ಅಂದು ಪಂಡರ್ಂಡ ಅರೆಗೆ ಸಪೋರ್ಟ್ ತಿಕ್ಕಂಡು ಬಂದ ಲೆಕ್ಕ ಸೊ ಮಾತ ರೆಡಿ ಇಲ್ಲರ ಆರ್ ಯು ಆಲ್ ರೆಡಿ ಒಂಜಿ 80% ರೆಡಿ ಇಲ್ಲ ಎಂಕ್ಲೆಗ್ 100% ರೆಡಿ ಅಂಡ ಬಾರಿ ಖುಷಿ ಆಪುಂಡು ಆರ್ ಯು ಆಲ್ ರೆಡಿ ಓಕೆ ಯಾನ್ 1 2 3 ಪನ್ಪೆ ನಿಕುಲು ಮಾತಿರ್ಲವರ ಜೈ ಅಂದು ಪನ್ನಡು ನಮ್ಮ ಕೇಂದ್ರ ಮೈದಾನಡು ಜನ ಸೇರ್ದಾರ ಪಣದು ಅಲ್ಪ ಜ್ಯೋತಿ ಬನ್ಸ್ ಹಾಸ್ಟೆಲ್ ಮುಟ ಗೊತ್ತಾವಡು 3 2 1 here we go ಆನ್ ಜೈ ಬಾಡಿಯರೆ ನನ ಬರಡು ಬಿಸಲ ತಾಟಿ ಬಾಬಾ ಯಾವತ್ತು ಇಂದ್ರಭವನ ಯಾಚಿಕೆ ಇಸಿ ರಜೆಸಲಾಗಿದೆ. ಓಕೆ ರೂಪೇಶ್ ಇತ್ತ ಬಲೆ ಇತ್ತ ಇರ್ ನಾವು ಡೈಲಾಗ್ ಉಂಟು ಅಣ್ಣ ನಕ್ಕಳೆ ಅಕ್ಕ ನಕ್ಕಳೆ ಅಜ್ಜಿ ನಕ್ಕಳೆ ಬರೀತಿಲ್ಲ ನಲ್ತುದಾರಿಗೆ ಬಚ್ಚದುಂಡು ಪಾಪ ಪಾತಿರ್ಪದಾದ ನಲಿಪದನ್ನ ಬಂಗಾತು ಒಂದು ಆಂಡಲ ಆರು ಪನ್ಪೇರು ದಯಬಂಡ ಅವರ್ನ ಸಿಗ್ನೇಚರ್ ಡೈಲಾಗ್ here we go ರೂಪೇಶ್ ಶೆಟ್ಟಿ ಅದು ಒಂಜಿ ಎಂಗಿ 20 ಸೆಕೆಂಡ್ ನಲ್ತದೆ ಪಾತಾರ ಒಂದಿಜ್ಜಿ ಆಗ್ಲಿ 25 ನಿಮಿಷ ನಲ್ತದೆ ಆತ ಎನರ್ಜೆಟಿಕ್ ಗುಲ್ಲೇರ್ ಬಣ್ಣ ಆಗ್ಲಿ ಒಂದು ಚಪ್ಪಾಳ ಕೊಡೆ ಓಕೆ ಎನ್ನ ಡೈಲಾಗ್ ಏತ್ ಮುಟ್ಟ ಪೋಪುಂಡು ಗೊತ್ತು ಜಾತ ದಮ್ಮುಂಡ ತೂಕ ಅವೇ ಬೈದನಂಚಿನ ಮಾತ ಅಣ್ಣನಕ್ಲೆಗೆ ಅಕ್ಕನಕ್ಲೆಗೆ ಅಮ್ಮನಕ್ಲೆಗೆ ಆಂಟಿನಕ್ಲೆಗೆ ಅಂಕಲ್ನಕ್ಲೆಗೆ ಅಜ್ಜನಕ್ಲೆಗೆ ದೊಡಪನಕ್ಲೆಗೆ ಚಿಕ್ಕಮಕ್ಲೆಗೆ ಮಲ್ಲಕ್ಲೆ ಎಲ್ಲಕ್ಲೆ ಬರುತ್ತಲ್ಲ ಮಾತೇನಕ್ಲ ಬೇರೆ ಗೊಡೌನ್ ಪಪ್ಪ ಎನ್ನ ಇತಿಹಾಸಡೆ ಫಸ್ಟ್ ಟೈಮ್ ಈ ಡೈಲಾಗ್ ಬಂದಾಗ ದಮ್ಮು ಕಮ್ಮಿ ಆಗಿ ನಿಂಗೆ ಅವು ಕ್ರೆಡಿಟ್ ಈರೆಗೆ ಥ್ಯಾಂಕ್ ಯು ನಾನು ಜಾಸ್ತಿ ದಾಲ ಪಾತಿರುಜಿ ಜಾಸ್ತಿ ಪಾತಿರೋ ನಮ್ಮ ಎಂಸಿನಕ್ಲೆ ಈ ಕಾರ್ಯಕ್ರಮ ಪಿಲಿ ಪರ್ಬ ಖಂಡಿತವಾದ ನಮ್ಮ ಕುಡ್ಲದ ಮಲ್ಲ ಪರ್ಬ ದಾಯಕನ ಕೇಂದ್ರ ವೇದವ್ಯಾಸ ಕಾಮತರು ಸಾಂಸ್ಕೃತಿಕವಾದ ವಿಚಾರ ಅಂತ ಬಂದಾಗ ಧಾರ್ಮಿಕವಾದ ವಿಚಾರ ಅಂತ ಬಂದಾಗ ತುಳು ಭಾಷೆದ ವಿಚಾರ ಅಂತ ಬಂದಾಗ ಏಪಲ ತುಂಬ ಬರ್ಪುನಂಚಿನ ಒಂದು ಶಾಸಕ್ಕೆ ಅವು ಮಾತ್ರ ಏರಾದುಪ್ಪು ಕಲಾವಿದ ಆದುಪ್ಪು ಸಾಮಾನ್ಯ ನಾಗರಿಕ ಆದುಪ್ಪು
ಒಂಜಿ ಕಾಲ್ ಮನ್ಪುನಾಗ ದಿಕ್ಕುನಂಚಿನ ಒಂಜಿ ಸಾಮಾನ್ಯ MLA ಎತ್ತನಾಡ ವೇದವ್ಯಾಸ ಕಾಮತೇರು ಅರ್ನ ಡ್ರೀಮದ ವೇದಿಕೆ ಒಂದು 40 ವರ್ಷ ಮಲ್ಲ ಮಟ್ಟಾಡು ಈ ವೇದಿಕೆ ವಿಜೃಂಭಣೆ ತುಂಬ ಬೊಬ್ಬಲೆ ಕಾವಡೆ ಅಂಚನೆ ಜಾಸ್ತಿ ಪಾತ್ರ ಜಾಣ ಅಕೇರಿದ ಸ್ವಾರ್ಥದ ಪಾತ್ರ ಬಂದದ್ದು ಮುಗಿಪು ಅವೇ ನಮ್ಮೊಂಜಿ ಜೈ ಬಂದೊಂಜಿ ಸಿನಿಮಾ ಬರೋದುಂಡು ಇಕ್ಲ ಮಾತ ಗೊತ್ತುಪ್ಪು ಚೇತ್ರಣ್ಣ ಪಂಡೇರು ಸುನೀಲ ನಾನು ಲೆತೊಂಬತ್ತೆ ನಾನು ಲೆತೊಂಬೈಜಿ ಯಾನಾಡ ಒಂಜಿ ತುಳು ಸಿನಿಮಾ ಇಂಚ ಉಂಡು ಒಂದು ಪನ್ನಗ ತುಳು ಭಾಷೆಗೋಸ್ಕರ ಯಾನು ಒವೇ ರೀತಿದ ಪೇಮೆಂಟ್ ದೆತ್ತುನುಜಿ ಇಂದು ಪಂಡದ ಮಲ್ತಿನ ಒಂಜಿ ಸಿನಿಮಾ ಸೊ ದಯಮಲ್ತದ ಮಾತಾಡ್ಲ ಎಲ್ಲ ನವೆಂಬರ್ 14 ಆನಾಗ ಥಿಯೇಟರ್ಗೆ ಬರ್ತದೆ ಸಪೋರ್ಟ್ ಮನ್ಪುಲಿಂದ ಕೇನೋನ್ವ ಅಂಚನೆ ಓಕೆ ಅನ್ನದೆ ಸೊ ಅಕೇರಿಗೆ ಪಾಪ ಎక్కడ నుంచి చేతననే చప్పాళ్ళ కొరలే విజిల్ కొరలే అవు కొరలే ఎందుకు కొరలే పనులు లేరు పాడొందున్నారు ఆడ ఇంచి దగ్గర పాడినా అంచి దగ్గర అంత కమ్మి పాడు అవు మాత అవందుండు సో యానొంజి ఎంసీ అయినడు దాతరా యానంత 3, 2, 1 ಪನ್ಪ నీకుల జోష్ ఎక్కడ అడ్డే ఎత్తున్నావే ఇత్తబోడు ఇద మాతర్ల ఉంజాದೆ ಒಂಜಿ ಸೌಂಡ್ ಮೀನಿ ಮಲ್ತಾರ್ನ ಅಪಗ ನಿಜವಾದಲ ನಮ್ಮ ಪಿಲಿ ಪರ್ಬಾಗ ಕಳೆ ಬರ್ಬಿಡು ಅವೇ ಮರ್ಯಾದ ಪ್ರಶ್ನೆ ಓಕೆ ಓಕೆ 3, 2, 1 and here we go ಪ್ರೈಸ್ ನಿಕ್ಲಿಕ್ಕೆ ಉಂಡಾವೆ ಅಣ್ಣ ಒಂದು ಗೊತ್ತು ಜಿ ಪಾಸ್ ಅದೇ ಪತ್ತೆಡು അതത് എങ്ക് പത്തേടെ പത്തത്തെ ಥ್ಯಾಂಕ್ ಯು ಸೋ ಮಚ್ ಥ್ಯಾಂಕ್ ಯು ಇರೇಗ 10 ಬೇಗ 10 ಓಕೆ ರೂಪೇಶ್ ಶೆಟ್ರಿಗೆ ಒಂಜಿ ಜೋರಾಯಿನ ತಾಟಿ ಕೊರ್ಲೆ ಬಹುಶಃ ಕೇವಲ ಕಲಾವಿದೆ ಮಾತ್ರ ತಾರೆ ಒಂಜಿ ಮಾನವೀಯ ಗುಣ ಒಂಜಿ ಆತ ಸಹಾಯ ಮಲ್ಪನಂಚಿನ ಗುಣಲ್ನಾರು ಬೆಳೆಸೋಂದಿನಂಚಿನ ನಟೆ ಐಕೋಸ್ಕರರಿಗೆ ಧನ್ಯವಾದ ಪಾತ್ರೆ ಬೋಂಡ ಶರಣ್ ಚಿಲ್ಮಿ ಪಾಡ್ಕಾಸ್ಟ್ ಸುರು ಮಲ್ಪೇರು ಅಂಡ್ ಟೈಮ್ ಇಜ್ಜಂದಿ ನಡ್ತರ ಕ್ಷಮೆ ಕೊರಡು ಸೊರ ಶೆಟ್ರಿಗ್ಲ ಧನ್ಯವಾದ ಬನ್ನೊಂದು ಎಂಗಲ್ನ ಮಿತ್ತ ಚಾವಡಿ ಪುನಃ ಮಾತ ಬಿನ್ನೇರ್ ನಕ್ಲಿಗೆ ಅಂದು ವೇದಿಕೆ ಪುನಃ ಮಾತ ಬಿನ್ನೇರ್ ನಕ್ಲಿಗೆ ಶಾಸಕರು ಆಯ್ತಾ ಒಟ್ಟಿಗೆ ಎಂಗಲ್ಲ ಗಿರಿಧರಣ್ಣೆ ಬೊಕ ದಿವಾಕರ್ ಪಾಂಡೇಶ್ವರ ಮಾತೆಲ್ಲ ಒಟ್ಟಾದ ಶಾಲು ಪಾಡದು ಒಂಜಿ ನೆಂಪದ ಕಾಣಿಕೆಯನ್ನು ಕೊಡ್ದು ಪಿಲಿ ಪರ್ಬ 2025 ಸೀಸನ್ 4 ಈ ಒಂಜಿ ಲೇಸಡ್ ಪಾಲು ಪಡೆಯನೆಗೋಸ್ಕರ ಎಂಗಲ ತಂಡದ ಪರವಾದ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಪರವಾದ ಎಂಗಲು ಸೊಲ್ಮೆ ಸುಂದಾಯ ಮಲ್ತೊಂದಲ್ಲ ಬೊಕರ ಧನ್ಯವಾದ ಉದಯ್ ಪೂಜಾರಿ ಗಿರೀಶ್ ಉಪ್ಪಾರ್ ಸಚಿನ್ ಕುಮಾರ್ ಆಳ್ವಾ ಗೋಪಾಲ್ ಶೆಟ್ಟಿ ಸಂತೋಷ್ ಶೆಟ್ಟಿ ಚಿತ್ತರಂಜನ್ ಬೋಳಾರ್ ಶ್ರೀಯುತ ಶರತ್ ಸುನಿಲ್ ಬಾಳಿಗ ರಾಘವೇಂದ್ರ ಹೊಳ್ಳ ಪಿಲಿಪರ್ಬಾಡ್ ಪಾಲು ಪಡೆಯನೆಗೋಸ್ಕರ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಸನ್ಮಾನ್ಯ ನಳಿನ್ ಕುಮಾರ್ ಕಟೀಲ್ ವೇದವ್ಯಾಸ್ ಕಾಮತ್ ಅಂಡ್ ನಮ್ಮ ಹೋಲ್ ಟೀಮದ ಪರವಾದ ನಿಕ್ಲಿಗೆ ಬೊಕರ ಧನ್ಯವಾದ ಪನಂದುಲ್ಲ ಪ್ರತಿ ಕಾರ್ಯಕ್ರಮಗಳ ಮಕ್ಕಳು ಮಲ್ಪನ ಬೇತೆ ಬೇತೆ ಬೇಲೆಡ್ಲ ನಿಖಲು ಸಪೋರ್ಟ್ ಮಲ್ದಾರು ನಿಖಲ್ನ ಸಪೋರ್ಟ್ ಇಂಚನೆ ಇಪ್ಪಡು ಪನ್ಪಿನ ಒಂಜಿ ಎಡ್ಡೆ ಪದೊಟ್ಟುಗು ವೇದಿಕೆ ಪುನಃ ಮಾತ ಬಿನ್ನಿರ್ ನಕಲು ಎಂಗಲ ಸೆಲೆಬ್ರಿಟಿ ಗೆಸ್ಟ್ ನಕಲು ಮಾತೆಲ್ಲ ಒಟ್ಟಾದ ಒಂಜಿ ಫೋಟೋಗು ಜೊತೆ ಅವಡು ಬಂದ ರಿಕ್ವೆಸ್ಟ್ ಮಲ್ತೊಂದಿಲ್ಲ ಪಿಲಿ ಪರ್ಬ 2025 ನೆತ್ತ ಒಂಜಿ ಪೊರ್ಲುದ ಕ್ಷಣನು ಛಾಯಾಗ್ರಹಣದ ಮೂಲಕ ಸೆರೆ ಹಿಡಿಯುವಂತಹ ಪ್ರಯತ್ನ ಬೊಕರ ಒಂಜೇ ಪಾತೆರಡು ಎಂಗಲ ಮಿತ್ತ ಚಾವಡಿಗೆ ವೈದಿನ ಮಾತ ಮಲ್ಲ ಬಿನ್ನಿರ್ ನಕ್ಲಿಗೆ ಎಂಗಲ ಕೂಟದ ಪರವಾದ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಪರವಾದ ಎಂಗಲು ಧನ್ಯವಾದ ಪನಂದುಲ್ಲ ನನ್ನ ಅಕೇರಿದ ರಡ್ ಟೀಮ್
ಕುಡ್ಲ ಪಿಲಿ ಪರ್ಬದ ಈ ಒಂಜಿ ವೇದಿಕೆಗೆ ಬರಲಿರು ನಿಕುಲು ಮಾತ ಕಾತೊಂದುಲ್ಲರು ಅಂಡ್ ಐರ್ದು ದುಂಬು ನಮ್ಮ ವೇದಿಕೆ ಪುನಃ ನಂದಿಗುಡ್ಡೆ ಫ್ರೆಂಡ್ಸ್ ಬಾಬುಗುಡ್ಡೆ ಅಕಲ್ನ ಎಂಟ್ರಿ ಮಸ್ತ್ ಗ್ರ್ಯಾಂಡ್ ಆದಿತ್ತುಂಡು ಸೂಪರ್ ಆದಿತ್ತುಂಡು ಆ ಎಂಟ್ರಿ ದಾಕಾನೆ ಇತ್ತಾಕಲ ಒಂಜಿ ಎಕ್ಸಿಟ್ ನಿರ್ಗಮನ ಸೊ ನಿರ್ಗಮನಕ್ಕೂ ಮುನ್ನ ನಿಕಲ್ನ ತಾಟಿ ಕೊರ್ಂಡ ಅಕಲು ಈತ ಪೊರ್ತು ವೇದಿಕೆ ಪೊರ್ಲದ ಒಂಜಿ ಪ್ರದರ್ಶನ ಕೊರ್ನೆ ಖುಷಿಯಾಪುಡು ಸೊ ಕುಡ್ಲದ ಮಾತ ಬಿನ್ನಿರ್ನ ತಾಟಿದ ಮೂಲಕ ಬೋಕರ ಧನ್ಯವಾದ ಬನದುಲ್ಲ ನಂದಿಗುಡ್ಡ ಫ್ರೆಂಡ್ಸ್ ಬಾಬುಗುಡ್ಡೆ. ಮಾತಾಡ್ರು ನಮಸ್ಕಾರ. ಇನಿ ಕುಡ್ಲದ ಶಾಸಕ ಅದು ಯಾ ನಿಕ್ಲಡ ಕೇನ್ ನೀತೆ ಎಲೊಂಜಿ ನವೆಂಬರ್ 14 ಬಾರಿ ನೂತನವಾಯಿನಂಚಿನ ವಿನೂತನವಾಯಿನಂಚಿನ ಸುನಿಲ್ ಶೆಟ್ಟಿ ಉಪ್ಪು ನಂಚಿನ ಸಿನಿಮಾ ಓವು ಓವು ಇತ್ತಯಾನು ಒಂಜಿಕೇನುವೆ 14 ತಾರೀಕಿಗೆ ಪ್ರಾರಂಭ ಆಪುನ ದಿನನೇ ಸುರುತ್ತ ಒಂಜಿ ವಾರಡು ನಮ್ಮ ಪೂರ ತೂಪ ಅಂದ ಪನ್ಪುನಂಚಿನಕ್ಕೆ ಯಾನು ಒಂಜಿ ಬೋಲೋ ಭಾರತ್ ಮಾತಾ ಕಿ ಪಾಡುವೆ ನಿಕುಲ್ ಜೈ ಪಾಡೋಡು ಅವ ಬೋಲೋ ಭಾರತ್ ಮಾತಾ ಕಿ, ಬೋಲೋ ಭಾರತ್ ಮಾತಾ ಕಿ. ಕುಡಲ ಒಂಚೂರು ಜೈ ಬೋಡು ನಮ್ಮ ಊರ್ದ ಜವನಗೆ ನನಲ ಒಂಚೂರು ಜೈ ಆದ ಸಪೋರ್ಟ್ ಕೊಡ ನಂಚಿನ ಜಿಮ್ಮೆದಾರಿ ಏರ್ನ ನಮ್ಮ ಬೋಲೋ ಭಾರತ್ ಮಾತಾ ಕಿ. ಧನ್ಯವಾದ. ಒಂದು ನಮ್ಮ ಶಾಸಕರನ್ನ ಮಲ್ಲಗುಣ ಅರ್ಬಣ್ಯರು ಈ ಮಂತಿನ ಸಮಾಜಿ ಯಾನ್ ಮಲ್ಪ ಅಂದ್ರೆ ಥ್ಯಾಂಕ್ ಯು ಸೋ ಮಚ್ ಸರ್, ಥ್ಯಾಂಕ್ ಯು ಸೋ ಮಚ್. ನನರೇ ನಮ್ಮ ನಟೆ
ನಮ್ಮ ಪೂರೆಲ್ಲ ತೂಯಿಲಕ್ಕನೆ ಕಾಂತಾರ 2 ತೂತ ನನೈತೆ ಕಾಂತಾರ 1 ಬರೊಂದುಂಡು. ಆ ಕಾಂತಾರ 1 ಬಾರಿ ಒಂಜಿ ವಿಜೃಂಭಣೆದ ನಾಯಕ ನಟನೆ ಮಲ್ತಿನಂಚಿನ ನಮ್ಮ ಆತ್ಮೀಯ ಮಿತ್ರೆ ಅವಲ ನನ್ನ ಅತಿ ಶೀಘ್ರ ಬರ್ರೆ ಉಂಡು. ಅವೆಲ್ಲ ನಮ್ಮ ಪೂರ ತೂಪತ್ತ ಬಕ ಇನಿ ವಿನ್ನಾಪುನಂಚಿನ ಪ್ರಥಮ ಬಹುಮಾನ ಬರ್ಪುನ 1ನೇ ಬಹುಮಾನ 2ನೇ ಬಹುಮಾನ 3ನೇ ಬಹುಮಾನಕ್ಕೆ ಕಾಂತಾರದ ಕಾಯಿನ್ಲ ತಿಕ್ಕೊಂದುಂಡು. ಅವೆಲ್ಲ ಇನಿ ನಮ್ಮ ಈ ವೇದಿಕೆ ಮುಖಾಂತರ ಪ್ರೈಸ್ ಬತ್ತಿನಕ್ಲೆ ಕೊರೊಂದಿಲ್ಲ. ಅಂಚಾದ ಆರ್ಲ ಒಂಜಿ ರಡ್ಡು ಕಾಂತಾರದ ಸಿನಿಮಾದ ಬಗ್ಗೆ ಪಾತ್ರೊಂದಕ್ಕೆ ಏನೊಂದಿಲ್ಲ. ಕಾಂತಾರದ ಸಿನಿಮಾದ ಬಗ್ಗೆ ಹೆಚ್ಚಾದ ಪಾತ್ರಗಳು ಬಂದಿಜ್ಜಿದೆ ಬಟ್ ಕಾಂತಾರಗೆ ಆಲ್ರೆಡಿ ಮುರಣಿ ಓಪನಿಂಗ್ ಆಯ್ಬೋಕ ಉಲ್ಪನೆ ಸೀಟ್ ತಿಕ್ಕೊಂದಿಜ್ಜಿ ಮಾತೆರೆಗ್ಲ ಆಲ್ರೆಡಿ ಇತ್ತ ಸೀಟ್ ಬುಕ್ ಆದು ಪೋಂದೇನುವೆ ನಿಖಲ್ ಮಾತೆರ್ಲ ಪೋಯ್ ಸರಿ ಗುರುವೇ ಅದು ತುದುಪರು ಈ ಸರಿ ಗುರುವರ್ ನಿಖಲ್ ಖಂಡಿತವಾದ್ಲ ಮಿಸ್ ಮನ್ಪರು ಒಂದು ಮಸ್ತ್ ಪಿರೋದ ಪಿರಾಕದ ಕತೆ ನಿಖಲ್ ಮಾತಾ ಕ್ಯಾರೆಕ್ಟರ್ಲ ಬೇತೆ ರೀತಿರೆ ಬೇತೆ ಕ್ಯಾರೆಕ್ಟರ್ ಅದು ಬರೋದಿಲ್ಲ ನಿಖಲ್ ಮಾತೆರ್ನಲ್ಲ ಆಶೀರ್ವಾದ ಸಿನಿಮಾದ ಮಿತ್ತ ಅಂಚನೆ ಪಡೆ ಕಾಂತಾರ ಪನ್ಪಿನ ಅಂಚಿನ ಸಿನಿಮಾ ಇಡೀ ಇಂಡಿಯನ್ ಸಿನಿಮಾದ ಇಂಡಸ್ಟ್ರಿದ ಒಂಜಿ ಮಲ್ಲ ಮೈಲ್ ಸ್ಟೋನ್ ಅವ್ ನಿಖಲ್ ಮಾತೆರ್ಲ ಗೆಂದದು ಕೊಡ್ತೀನಿ ನಮ್ಮ ತುಳುವೇರಿಂದ ಪನ್ಪಿನಕ್ಕೆ ಹೆಂಗೆ ಖುಷಿ ಆಪುಂಡು ತುಳುನಾಡು ಪುಟ್ಟಿನ ಅಂಚಿನ ಒಂಜಿ ಕಲ್ಚರ್ನೇ ದೇಶ ವಿದೇಶಕ್ಕೆ ಪರಡವನಾಡೆ ನಿಖಲು ಮಾತೆರ್ಲ ಸಾಥ್ ಕೊಡ್ತೀನಿ ನಿಖಲ ಮಾತೆರ್ನಲ್ಲ ಆಶೀರ್ವಾದ ಇಂಚಿನ ಪಡಂದಕ್ಕೆ ಥ್ಯಾಂಕ್ ಯು. ಎಸ್ ಬೊಕರ ನಮ್ಮ ಕಾಂತಾರ ಸಿನಿಮಾಗ ಆಯ್ತಾ ಒಟ್ಟಿಗೆ ಸ್ವರಾಜ್ ಶೆಟ್ರ್ ಮಲ್ಪನ ಮಾತ ಸಿನಿಮಾಗ್ಲ ನಿಖಲ್ನ ಸಪೋರ್ಟ್ ಇಪ್ಪಾಡು ಬಂದ ಬೊಕರ ರಿಕ್ವೆಸ್ಟ್ ಮಲ್ತಂದು ಚಿಲ್ಲಿಂಗ್ ವಿತ್ ಚಿಲ್ಂಬಿ ಒಂಜಿ ಚಿಲ್ ಮಲ್ಪುಗದ ಒಂಜಿ ರಡ್ಡು ಪೊರ್ಲುದ ಪಾತೆರ ಒಂಜಿ ಎಂಕಲ್ ಯೂಟ್ಯೂಬ್ ಡೇ ಪಾತೆರ್ನ ಜಾಸ್ತಿ ಆಪುಣ ಪನ್ಪೇರು ಅಂಚ ಮೂಲ ಪೊಡ್ಚಿ ಬಟ್ ಈ ವೇದಿಕೆ ಕೊರ್ನ ಈಗ ಥ್ಯಾಂಕ್ ಯು ಕಾಮತ್ ಸರ್ ಇನ್ನ ಸಪೋರ್ಟ್ ಏಪಲ ನಂಕುಂಡು ಸೊ ಥ್ಯಾಂಕ್ ಯು ಸೋ ಮಚ್ ಬೊಕ್ಕ ನಮ್ಮ ಬಾಯ್ಸ್ ನೊಟ್ಟಿಗೆ ಶೇರ್ ಸ್ಟೇಜ್ ಮನ್ಪುನ ಅವಕಾಶ ಎಂಕೊಂಜಿ ಕೊರ್ನೆಕ್ ಥ್ಯಾಂಕ್ ಯು ಸೋ ಮಚ್. ಆ ಚಿಲ್ಲಿಂಗ್ ವಿತ್ ಚಿಲಿಮಿ ಪಾನೊಂದುಲ್ಲೇರೆ ಎಂಕಲ್ ಆರ್ ಜೈತ ಪ್ರಮೋಷನ್ ಮಲ್ತೇರು ಕಾಂತಾರದ ಪ್ರಮೋಷನ್ ಮಲ್ತೇರು ಯಾನೆನ್ನ ಚಾನಲ್ನ ದಾಯ ಬುಡ್ದು ಬಾಡ್ನು ಎನ್ನಲ ಚಾನಲ್ನ ತೂಲೆ ದ ಪವರ್ ಹೌಸ್ ವೈನ್ಸ್ ಥ್ಯಾಂಕ್ ಯು ಸೋ ಮಚ್. ಲೈಕ್ ಮಾಡಿ ಸಬ್ಸ್ಕ್ರೈಬ್ ಮಾಡಿ ಓಕೆ ಮಾತ ಲೈಕ್ ಮಲ್ದೇರೆ ಸಬ್ಸ್ಕ್ರೈಬ್ ಮಲ್ದೇರೆ ಓಕೆ ಸೊ ನಮ್ಮ ತುಳುನಾಡದಕ್ಕಲು ಮೂಜಿ ಜನಕ್ಕೆಲ್ಲ ಸಪೋರ್ಟ್ ಮಲ್ದಾರೆ ಅಂಚಾದ ಬಕ್ಕರ ರೂಪೇಶ್ ಶೆಟ್ಟಿ ಸ್ವರಾಜ್ ಶೆಟ್ಟಿ ಅಂಡ್ ನಮ್ಮ ಶರಣ್ ಚಿಲ್ಬಿ ಮೊಕ್ಕಲ್ನ ಮಾತಿನ ಪರವಾದ ನಮ್ಮ ತುಳುನಾಡದ ಮಾತ ಬಿನ್ನಿರೆಗ್ಲ ಧನ್ಯವಾದ ಪನಂದು ಏತೇ ಮಲ್ಲ ಸ್ಟಾರ್ ನಕಲು ಈ ವೇದಿಕೆಗೆ ಬತ್ತಂಡಲ್ಲ ಈ ವೇದಿಕೆದ ರಿಯಲ್ ಸ್ಟಾರ್ ನಕಲು ಅಲ್ಪ ತಯಾರಾದುಲ್ಲೇರು ನೆಕ್ಸ್ಟ್ ದ ಟೀಮ್ಗೆ ನಿಕಲ್ ಮಾತ ಕಾತನುಲ್ಲರು RJ ಅನುರಾಗ್ ಬಂಗೇರ ರೆಡಿ ಆತೇರೆ ನೆಕ್ಸ್ಟ್ ದ ಟೀಮ್ ವೇದಿಕೆಗೆ ಲೆಪ್ಪರೆ ಸೊ ನಮ್ಮ ಮಾತನ್ನೆಲ್ಲ ಪೊಗರ್ತಿದ ನಿರೂಪಕೆ ಅನುರಾಗ್ ಬಂಗೇರ ಆನ್ ಸ್ಟೇಜ್. ಓಕೆ ಚೇತನ್ ಶೆಟ್ರೆ ಇತ್ತೆ ಈರು ಪಂಡರೆ ಮಾತೆರ್ಲ ಕಾತೊಂದುಲ್ಲೆರೆಂದು ಕಾಂಡೇಡ್ ದಿಂಚಿ ಪೂರೆರ್ಲ ಕಾತುಕೊಲ್ದಿನಿ ಪ್ರತಿ ಒಂಜಿ ಪಿಲಿತ ತಂಡಲ್ನ ತೂವೋಡು ದಯಪನ್ನಗ ಬಹುಶಃ ಒಂಜಿ ಪುದರ್ ಪೋಯಿನ ಆತ ತಂಡಲು ಪ್ರತಿ ವರ್ಷಲ ಕೆಲವು ಹೊಸ ತಂಡಲು ಬದ್ದದು ಕೆಲವರನ್ನ ಸರ್ಪ್ರೈಸ್ ಮಲ್ತು ಪೋಪೇರು ಪನಗ ಈ ತಂಡದ ಎಂಕುಲು ಈತ ಎಕ್ಸ್ಪೆಕ್ಟ್ ಮಂತ್ ಇಜ್ಜಣ ಅಂಚಾದ ಪ್ರತಿ ವರ್ಷ ಹೊಸ ಸ್ಟಾರ್ ಪಿಲಿಕುಲು ನಮ್ಮ ಕುಡ್ಲದ ಪಿಲಿ ಬರ್ಬಡ್ ಅಕುಲು ಲಕ್ಕದ ಬರೋದಿಲ್ಲ ಬಹುಶಃ ಕಾರಣನೇ ಈ ವೇದಿಕೆ ಅಂಚಿನ ವೇದಿಕೆ ಇಡಗೆ ಬತ್ತಿನಕ್ಲೆ ಪ್ರತಿಯೊರ್ಲ ಎಂಕುಲು ಗೆಂದೋಡು ಒಂಜಿ ಈತ್ತು ಜನ ಸೇರ್ದಿನ ಅಕುಲು ಪೂರರ್ಲ ನಿರೂಪಕ ನಕಲು ಪನಂದ ತಾಟಿ ಬೊಟ್ಟಿರಂದಾಂಡ ಆಕ್ಲೆಗೆ ಬಾರಿ ಖುಷಿ ಆಪನು ಈಜ ನಕಲು ಪನ್ನುವರು ಅವು ಅನುರಾಗ ಪಂಡಿನಿ ತಾಟಿ ಬೊಟ್ಟುಲೆ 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 ಎಂದು ಪಂಡದು ಬೊಕ್ಕ ಬೊಟ್ಟಿನಿ ಆಂಡ ನಾ ದುಂಬಗ ಬರ್ಪುನಂಚಿತ ತಂಡಲು ನಿಕಲ್ನ ಬಹುಶಃ ಬಾರಿ ಇಷ್ಟದ ಪ್ರೀತಿದ ತಂಡಲು ಅಂಚಾದ ಆಕ್ಲೇನು ಎದುಕೊಂಡು ಹಿಡ್ದುಂಬೋರ ನಮ್ಮ ವೇದಿಕೆ ಕ್ಲಿಯರ್ ಆವಡು ಐಡ್ದು ಬೊಕ್ಕ ಮಲ್ಲ ಪಿಲ್ಲಿಕ್ಲೇನು ವೇದಿಕೆಗೆ ಎದುಕೊನುಗ ಆಂಡ ಒರ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಕೊಂಚ ಜೋರ್ದ ಕೈತಾಟಿ ಬರೋಡು ದಾಯಗೆಂದು ಪಂಡ ಒಂಜಿ ಕಾಲಡು ಇಂಚಿಂತಿನ ಪಿಲಿಕಲೆ ನಮ್ಮ ತೋಡುಂದಾಂಡ ನಮ್ಮ ಓಡೆ ಓಡೆ ಬೆತೆ ಬೆತೆ ಊರುಗು ಪೋದು ಆ ಪಿಲಿಕಲ್ನ ಪಿರಾವಡು ಬಲ್ತದು ರಶ್ಯದ ನಾಡು ಕಾರ್ಯಕ್ರಮ ತೋಡಿತ್ತು ನಾಣ ಇನಿ ನಮ್ಮ ಮಾಜಿ ಸಂಸದರನ್ನ ಮಾರ್ಗದರ್ಶನ ನಡಪನಂಚಿತ್ತಿನ ಈ ಪೊರ್ಲ ಕಾರ್ಯಕ್ರಮ ಆಯ್ತು ಒಟ್ಟಿಗೆ ನಮ್ಮ ಶಾಸಕರು ವಿಶೇಷವಾದ ಪಿಲಿತ ಒಂಜಿ ಗೊಬ್ಬುದ ಮಿತ ಅಭಿಮಾನ ದೀದ್ ಎಸ್ ನಂದಿಗುಡ್ಡೆ ದಕಲೆಗೆ ಮುಲ್ಪನಿಕಲ್ನ ಲಟ್ಟೆ ಮೂಲೆ ಉಂಡು ದಯಮಲ್ತದ ನಂದಿಗುಡ್ಡೆ ತಂಡದ ಕುಲ ಪತೊಂದು ಕೊನೊಂದು ವಿನಂತಿನ ಮಂತೊಂದುಲ್ಲ ಎಸ್ ಯಾನ್ ಪನೊಂದು ತಿಲಕನೆ ಈ ಒಂಜಿ ವೇದಿಕೆನ ಸೃಷ್ಟಿ ಮಲ್ತದೇರು ಈ ವೇದಿಕೆ ಸೃಷ್ಟಿ ಮಲ್ತಿನ ಹಿಡಿದವರ ನಮಕಿನಿ ಓಡೆಗಳ ಬಲ್ಪೋಡುಂದಿಜ್ಜಿ ಓಲ್ಲ ಪೋಡುಂದಿಜ್ಜಿ ಸೀದ ಕುಡ್ಲದ ನೇರು ಮೈದಾನಕ್ಕೆ ಬತ್ತದು ಒಂಜಿ ಚೇರ್ ತಿಕ್ಕಿನ ನಾಡ ಐತ್ತು ಪೊರ್ಲು ಬೇತೆ ದಾಲೆಜ್ಜಿ ಕಾಂಡೆಡ್ದು ಬಯ್ಯ ಮುಟ್ಟ ಕುಲ್ಲೊಲಿ ಬಾರಿ ಪೊರ್ಲೋಡೆ ಪೂರ ಪಿಲಿಕ್ಲೆ ತೋಲಿ ಅಂಚಾದು ಒರ ನಮ್ಮ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನಕ್ಕೆ ಜೋರ್ದ ತಾಟಿ ಬಾಡು ಮಾತೆಲ್ಲ ತಾಟಿ ಬೊಟ್ಟೋಡು ಪ್ರತಿ ವರ್ಷಲ ಈ ಪೊರ್ಲನ್ ತೂಪ ಈ ಪೊರ್ಲನ ತೂಪನ ಐತ ಪಿರೋಡಾಕುಲು ಎತ್ತೋ ತಿಂಗಳು ಬೇಲೆ ಮಲ್ಪೇರು
ಆ ಬೇಲೆ ಆಯಿ ಬೊಕ್ಕಲ ಇನಿತ ದಿನ ನಮ್ಮ ಕಾರ್ಯಕ್ರಮ ತೂನಗಲ ಅಕುಲು ಬೇಲೆ ನಿಭಾಯಿಸೊಂದುಲ್ಲೆ ಸೊ ಅಂಚಾದ ಪ್ರತಿ ಒರಿಯ ಕಾರ್ಯಕರ್ತೆ ಏರು ಈ ಒಂಜಿ ನಮ್ಮ ಪಿಲಿ ಪರ್ಬಗ ಬೆನ್ಪೇರ್ ಅಕ್ಲೆಗೆ ಎಂಕುಲು ಸೊಲ್ಮ ಸಂದಾಯ್ತ ಮಲ್ಪ ಅಕಲ್ನ ಇಲ್ಲದಕ್ಲೆಗೆ ಎಂಕುಲು ಸೊಲ್ಮ ಸಂದಾಯ್ತ ಮಲ್ಪ ಮುಖ್ಯವಾದ ಮೂಲು ಸೇರ್ನಂಚಿತ್ತಿನ ನಿಖಿಲೆಗೆ ಎಂಕುಲು ಸೊಲ್ಮ ಸಂದಾಯ್ತ ಮಲ್ಪ ದಯಪನ ನಿಖುಲು ಉಮೇದು ಇಂಜಿಂಜಾವ್ ನಿಖುಲು ಏತ್ ಜನ ಸೇರ್ವರು ಏತ್ ಬೊಬ್ಬೆಗೆ ಏನುಂಡು ಏತ್ ತಾಟಿಗೆ ಏನುಂಡು ಐತ ಮಿತ್ತಿಲ್ಲ ಕಾರ್ಯಕ್ರಮದ ಯಶಸ್ಸುಂಡು ಅಂಚಾದ ಇಲ್ಲಿ ಸೇರಿರುವಂತಹ ಪ್ರತಿಯೊಬ್ಬ ಹುಲಿ ಕುಣಿತದ ಅಭಿಮಾನಿಗೆ ಮಂಗಳೂರಿನ ಒಂದು ಕಲೆ ಏನಿದೆ ಸಂಸ್ಕೃತಿ ಏನಿದೆ ಅದನ್ನ ಎತ್ತಿ ಹಿಡಿಬೇಕು ಅನ್ನುವಂಥದ್ದ ನಮ್ಮ ಒಂದು ಪ್ರಯತ್ನಕ್ಕೆ ನೀವು ಕೂಡ ಜೊತೆಯಾಗ್ತಾ ಇದ್ದೀರಿ. ಹಾಗಾಗಿ ನಿಮಗೆ ನಾವು ಮೊದಲನೇದಾಗಿ ಧನ್ಯವಾದಗಳನ್ನ ಕೃತಜ್ಞತೆಯನ್ನ ಅರ್ಪಿಸ್ತಾ ಇದ್ದೀವಿ. ಈಗಾಗಲೇ ಒಟ್ಟು 8 ತಂಡಗಳು ಈ ವೇದಿಕೆ ಮೇಲೆ ಬಂದು ತಮ್ಮ ಹುಲಿಯ ಗರ್ಜನೆಯನ್ನ ಮಾಡಿ ಹೋಗಿಯಾಗಿದೆ. ಇನ್ನು ಕೇವಲ 2 ತಂಡಗಳು ಮಾತ್ರ ಬಾಕಿ ಉಳಿದಿರುವಂತದ್ದು. ಹಾಗಾಗಿ 9ನೇ ತಂಡವನ್ನ ಈ ಒಂದು ಕಾರ್ಯಕ್ರಮದ ಪ್ರಾವಿಡೆಂಟ್ ಫಂಡ ಇಲಾಖೆದ ಕೇಂದ್ರ ಸರ್ಕಾರದ ಇಲಾಖೆದ ಕಮಿಷನರ್ ಆಗಿನ ರಾಜೀವ್ ಮುಖರ್ಜಿ ಸರ್ ಅವರು ಉಪಸ್ಥಿತರಿದ್ದಾರೆ. ಅವರಿಗೆ ಮಂಗಳೂರಿನ ಎಲ್ಲ ಜನತೆಯ ಪರವಾಗಿ ಅವರಿಗೆ ಹೃತ್ಪೂರ್ವಕವಾದಂತಹ ಸ್ವಾಗತವನ್ನ ಕೊಡ್ತಾ ಇದ್ದೇನೆ. राजीव मुखर्जी सर, आपको हार्टली वेलकम. ये पिली पर्बा कंपटीशन के लिए आप आया है, आपको हार्टली वेलकम कर रहा हूँ. आप ये संपूर्ण कार्यक्रम आप देखना है, आपको मैंगलोरियन की तरफ से हृत्पूर्वक स्वागत है. ಎಸ್ ಸೊ ಈ ಕಾರ್ಯಕ್ರಮಕ್ಕೆ ಬರೀ ಮಂಗಳೂರಿಗರು ಮಾತ್ರ ಅಲ್ಲ, ಬೇರೆ ಬೇರೆ ಜಿಲ್ಲೆಗಳಿಂದ ಬೇರೆ ಬೇರೆ ರಾಜ್ಯಗಳಿಂದ ಅವ್ರನ್ನ ಕರೆತಂದು ಅವ್ರಿಗೂ ಕೂಡ ನಮ್ಮ ಸಂಸ್ಕೃತಿಯ ಪರಿಚಯವನ್ನ ಮಾಡಿ ಎಷ್ಟು ದೈವಿಕವಾಗಿರುವಂಥದ್ದು ನಮ್ಮ ಸಂಸ್ಕೃತಿ ಅಂತ ತೋರುವಂಥದ್ದು ನಮ್ಮ ಕೆಲಸ. ಇದೀಗ ಆಲ್ ರೈಟ್ ಮಾತ ರೆಡಿಯಾ? ತಾಟಿ ಬೋಟದು ಬೊಬ್ಬೆ ಪಾರದು ಬಚ್ಚಿದನ ಏರೆಗ್ ಮಾತ ಬಚ್ಚಿದನ್ ತುಕ ಏರೆಗ್ಲೆಜ್ಜದೆ ದಾಯಗೆಂದು ಬನ ನಾ ದುಂಬಾಗ ನಿಕಲು ಕೂಡಲ ಜಾಸ್ತಿ ತಾಟಿ ಬೋಟು ಹಾಕೊಂಡು ಕಾರ್ಯಕ್ರಮದ ದುಂಬುದ ತಂಡನ ವೇದಿಕೆಗೆ ಎದುಕೊಂದು. ಬಹುಶಃ ನಮ್ಮ ಸಂಸದರು ಕೂಡ ಹೇಳಿದ್ರು, ನಮ್ಮ ಹುಲಿವೇಷ ಅನ್ನುವಂಥದ್ದು ಬರಿಯ ಕುಣಿತ ಮಾತ್ರ ಅಲ್ಲ, ಬರಿಯ ಆಟ ಮಾತ್ರವಲ್ಲ, ಇದಕ್ಕೆ ದೈವಿಕವಾದಂತಹ ಕಳೆ ಇದೆ. ಇದೊಂದು ಹರಕೆಯ ರೂಪದಲ್ಲಿ ನಾವು ದೇವಿಗೆ ಅರ್ಪಿಸುವಂಥದ್ದು ಅಂತ. ದಸರಾ ಸಂದರ್ಭ, ನವರಾತ್ರಿಯ ನವದುರ್ಗೆಯರ ಪ್ರತಿಷ್ಠೆಯಾಗಿ ಅವರನ್ನು ನಾವು ಪೂಜಿಸುವಂತಹ ಈ ಸಂದರ್ಭದಲ್ಲಿ, ದೇವಿಯ ಆರಾಧನೆ ಆಗುವಂಥ ಸಂದರ್ಭದಲ್ಲಿ ಬಹುಶಃ ದೇವಿ ಈ ಭೂಲೋಕಕ್ಕೆ ಕಾಲನ್ನ ಇಟ್ಟಿರುವಂಥದ್ದು ದುಷ್ಟರ ಶಿಕ್ಷಣೆಗಾಗಿ. ಹಾಗಾಗಿ ಯಾವ ದುಷ್ಟರ ಶಿಕ್ಷಣೆ ಆಯಿತೋ ಆಗ ದೇವಿಯ ವಾಹನವಾದಂತಹ ಹುಲಿ ಕುಣಿಯಿತು ಅನ್ನುವಂಥದ್ದು ನಮ್ಮ ವಾಡಿಕೆ. ಈತ ದಾಯಗೆ ದೇವಿನ ಬಗ್ಗೆ ಪನೊಂದುಲ್ಲ ಎಂದು ಬಂದಾಗ ಇನಿ ಮಂಗಳಾಬಿಗಿನ ಪುದರದೆ ತೊಂದು ಕುಡ್ಲಡು ಒಂಜಿ ಮಲ್ಲ ಪುದರಾಯಿನ ಚಿಂತಿನ ಕ್ಷೇತ್ರ ಇನಿಕ್ ಕುಡ್ಲಗ ಕಾಲಿ ಒಂಜಾತ ದೇವರು ಮಾತ್ರ ಸುತ್ತಲ ದೇವಿ ದೇವರು ನಮ್ಮನ್ನು ಕಾತೊಂದುಲ್ಲೇರು. ಪುಳಿನಾಪರ್ಪುನ ಪಂಪನ ಚಿಂತನ ಊರು ಇತಿಹಾಸಡಿತ್ತನಿಗೆ. ಆ ಪುಳಿನಾಪುರತ್ತ ದೇವಿ ಆ ಇಡೀ ನಮ್ಮ ಕುಡ್ಲಗ ಒಂಜಿ ಕರಿಛಾಯ ಬಂದಾಗ ನಮ್ಮನ್ನು ಇಡೀ ರಕ್ಷಣೆ ಮಂತದೆ ಈ ಒಂಜಿ ಕುಡ್ಲ ಪಂಪಿನ ಊರುನು ಒರಿಪಾದಿನ ಚಿಂತಿನ ದೇವಿ ಇತ್ತಿನ ನಾವು ಶ್ರೀ ರಾಜರಾಜೇಶ್ವರಿ ಅಮ್ಮ ಅಂಚಾದ್ರ ಅಪ್ಪ ರಾಜರಾಜೇಶ್ವರಿ ಅಮ್ಮನ ಪುದರ್ ಪನ್ನಗನೆ ಮೂಲೊಂಜಿ ವಿಶೇಷವಾದ ಚಿಂತಿನ ಸಂಚಾರ ಆಪುಡು ಅಪ್ಪನ ಸೇವೆಗೆಂದು ಜೈದಿನ ಚಿಂತಿನ ಪಿಲಿಕುಲು ಇನಿಕ್ ಪಿಲಿತ ಕ್ಷೇತ್ರದ ಅಕಲ್ಲನೆ ಒಂದು ವಿಶೇಷವಾದ ಚಾಪನ ಮೂಡಿಸಾದು ಇಡೀ ಜಿಲ್ಲೆ ಮಾತ್ರ ತಂದೆ ಪ್ರತಿ ಒಂದು ದೇಶದ ಈ ಪುದರಕ್ಕೆ ಎನ್ನಗ ಪ್ರತಿಯೊರು ಎಕ್ಕಂದೆಲ್ಲ ಪೆರಿಗೆ ದಯಪನಗ ಆ ಪಿಲಿಕಲ ತೂಪನ ಪೊರ್ಲೇಬೇತೆ ಅಪ್ಪ ರಾಜರಾಜೇಶ್ವರಿ ಅಮ್ಮನ ಒಂದು ಆಶೀರ್ವಾದನ ಪತೊಂದು ಪೋಯಿನ ಪ್ರತಿ ವೇದಿಕೆಗಳ ಅಕಲ್ನ ಕಲೆತ ಮುಖಾಂತರ ಒಂದು ವಿಶೇಷ ವಿಜೃಂಭಣೆ ಕನ್ಪನ ಚಿತ್ರ ತಂಡ, ಅಪಾರ ಅಭಿಮಾನಿನ ಕುಲ್ಲ ಒಟ್ಟು ಸೇರಿದ ಚಿತ್ರ ತಂಡ ಇತ್ತೆ ವೇದಿಕೆಗೆ ಬರೋಂದು ಪುನಃ ಚಿತ್ರ ತಂಡ ಪುರಾಲ್ದಪ್ಪನ ಮೋಕೆದ ಬೊಳ್ಳಿಲು ಪೊಳಲಿ ಟೈಗರ್ಸ್ ಜೋರ್ದ ತಾಟಿ ಬರೋಡು.
20 ನಿಮಿಷಗಳ ಸಮಯಾವಕಾಶವನ್ನು ಮುಗಿಸಿದಂತಹ ಪೊಳಲಿ ಟೈಗರ್ಸ್ ಇದೀಗ ಪರ್ಬದ ಪಿಲಿ ಐಕ್ವಿನಿಕ್ಲಿಗೆ 2 ನಿಮಿಷ ಸಮಯಾವಕಾಶ ಕೊರೊಂದುಂಡು ಸೊ ಅಂಚಾದ ಪರ್ಬದ ಪಿಲಿ ದುಂಬರಡು ತಾಸದಕ್ಕುಲ್ ರೆಡಿ ಅವಡು ಅಂಚನೆ ಪೊಳಲಿ ಟೈಗರ್ಸ್ ನಿಕಲ್ನ ಪರ್ಬದ ಪಿಲಿಕ್ ನಿಕಲ್ನ ಸಮಯಾವಕಾಶ ಇತ್ತೆ ಶುರು ಆಗುಂಡು. ದಪ್ಪನ ಮೋಖದ ಬೋಳಿಲು ಪೊರಳಿ ಟೈಗರ್ಸ್ ಗಂಜಿ ಜೋರ್ದ ಕೈತಾಡಿ ಬೋರ್ಡ್ ನಿಕಲ್ನ ತಂಡನ ದುಂಬುಲೆ ತೊಂದು ಕಡೆ ಪಂಡಿಲಕನೆ ನವರಾತ್ರಿದ ಸಂದರ್ಭಡು ಆ ನವದುರ್ಗೆನ ಆರಾಧನೆ ಮಲ್ಪಂಚಿತ್ತಿನ ಪೊರ್ತುಡು ದುರ್ಗೆನ ವಾಹನ ಪಿಲಿಕುಲು ಬಾರಿ ಖುಷಿಟ್ಟು ನಲಿಪಂಚಿತ್ತಿನ ಒಂಜಿ ಸಂದರ್ಭಗೆ ಅತೇ ಖುಷಿಟ್ಟು 8 ವರ್ಷದಿಂದ ಅಪ್ಪನ ಸೇವೆ ಮಲ್ತೊಂದು ಬೈದಿನ ಚಿತ್ರ ತಂಡ ಇನಿ ನಮ್ಮ ವೇದಿಕೆಗಳ ಬೈದಿನ ಇದೊಟ್ಟಿಗೆ ಮಾತೆರ್ನಲ ಅಭಿಮಾನದ ಒಂಜಿ ತಂಡ ಅಂಚಾದಾಗ್ಲಿಗೆ ಸ್ವಲ್ಪ ಸಂದಾಯ ಮಲ್ತೊಂದು ತಂಡದ ನಿರ್ವಾಹಕರನ್ನೆಗಳಿತ್ತು ನಕುಲ್ಲ ವೇದಿಕೆಗೆ ಬರೋಡೊಂದು ಕೆಲವೊಂದು ನಮ್ಮ ದಂಚಿಗೆ ಪೋಯಿ ಪುರಲ್ ದಪ್ಪೆನ ಮೋಕೆದ ಬೊಳ್ಳಿಲು ಪೊಳಲಿ ಟೈಗರ್ಸ್ ಕದ್ರಿ ನವನೀತ್ ಶೆಟ್ರ್ ಪುಲಿನಾಪುರತ್ತ ದೇವಿನ ಸೇವೆ ಮಲ್ಪನ ಚಿತ್ತಿನ ಈ ಪಿಲಿಕಲ್ನ ಪ್ರದರ್ಶನದ ಬಗ್ಗೆ ಇರ್ನ ಒಂಜಿ ರಡ್ಡು ಪಾತ್ರ ಮುಖ್ಯಸ್ಥರು ದಯಮಲ್ತದ ವೇದಿಕೆಗೆ ಬರೋಡೊಂದು ಕೆಲವೊಂದಲ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ನೆಲೆಯಲ್ಲಿ ನಡೆದ 4ನೇ ವರ್ಷದ ಪಿಲಿ ಪರ್ವ ಈ ವರ್ಷ ವೇದವ್ಯಾಸ ಕಾಮತೇರನ 10 ಟೀಮುಗಳು ಉಂಟು. ವೇದವ್ಯಾಸ ಕಾಮತೇರನ ವರ್ಮನೆ ಟೀಮು ಪುರಲ್ ದಪ್ಪೆನ ಮೋಕೆದ ಬುಳ್ಳಿಲು ಪೊಳಲಿ ಟೈಗರ್ಸ್ ಪುರಲ್ ದಕ್ಕೆಲ್ನ ಉದರ ಬಂದಾಗನೇ ಪ್ರೇಕ್ಷಕರು ತಾತಿದ ಸ್ವಾಗತನ ಕೊರಿಯರು ಯಾಕಂದ್ರೆ ನಿರೂಪಕರು ಬರೋದಿದ್ದೇವೆ ಎಂಕಲಿಗೆ ಎಂಕಲೊಂಜಿ ಬೇಲೆ ಹೆಚ್ಚಾದ ಹೂವೆ ಕಾರ್ಯಕ್ರಮ ಮಾಡ್ರೆ ತಾಟಿ ಬೊಟ್ಲೆ ಎಂದು ಪನ್ಪಿನಂಚಿನ ಒಂಜಿ ಬೇಲೆ ಆಂಡ ಗುಡ್ಲದ ಪಿಲಿ ಬರ್ಬಾಡು ಆ ಬೇಲೆ ಇಜ್ಜಂದಿ ಲೆಕ್ಕ ಮಲ್ತ ಪ್ರೇಕ್ಷಕರು ಮಲ್ಪುವೇರು ಆ ಪಿಲಿತ ತಂಡಲೆದ ಪುದರ್ ಬನ್ನಗನೆ ಪುರಲ್ದ ಪಿಲಿಕುಲ್ನ ರಂಗ ತೂದು ಅತ್ತಂದ ನಲಿಕೆ ತೂದು ಗುರ್ತಬತ್ತೊಡೊಂದಿಜ್ಜಿ ಆಕೆಲ್ಲ ಹಿಮ್ಮೇಳದ ಸ್ವರ ದೂರಣಿಕೆಯಿಂದಗನೆ ಗೊತ್ತಾಗ್ಬಿಡು ಪುರಲ್ದ ಪಿಲಿಕುಲು ಬಾರಿ ಆಕರ್ಷಕವಾಗಿನ ಆ ಹಿಮ್ಮೇಳ ಮೆರವಣಿಗೆ ಬರ್ತದೆ ಅವಳು ಆ ವೇದಿಕೆ ಪ್ರತ್ಯೇಕವಾಗಿನ ವೇದಿಕೆ ಉಂಟು ಹಿಮ್ಮೇಳದಕ್ಕೆ ಆ ವೇದಿಕೆ ಉಂತುದು ಅಕುಲು ಒಂಜಿ ನಿಮಿಷ ಬಾರಿಸಿನ ಅವು ಇಡೀ ಸಭೆಯನ್ನು
ಮಾತೆರ್ನ ದೃಷ್ಟಿ ಆ ಕಲತಡೆಗೆ ಬೂರ್ಲೆಕ್ಕ ಮಾಡ್ತೇನೆ ಅವು ಒಂಜಿ ಅನುಭವಿ ತಂಡಕ್ಕೆ ಮಾತ್ರ ಸಾಧ್ಯ ಅಂಚಿನ ಒಂಜಿ ಇದ್ದೆ ಗಟ್ಟಿದ ಹಿಮ್ಮೇಳ ಉಪ್ಪುನ ತಂಡ ಪುರದಪ್ಪಿನ ಮೋಕೆದ ಮುಳ್ಳಿಲು ಎಂಟ್ರಿ ಆರಂಭಡೆ ಆ ಮೂಜಿ ಸಾಲೆ ಅವು ಬಲ್ಲು ಬತ್ತದ ಒಯ್ತಿ ಲೆಕ್ಕ ಸರಳ ರೇಖೆ ಅವು ಆತ ಪರ್ಫೆಕ್ಷನ್ ಇತ್ತಿನ ಆರಂಭಡೆ ಆ ಮೂಜಿ ಲೈನ್ ಉಂತಿದಿನ ಈ ಮೇಟು ತೂಂಡ ಆ ರಡ್ಡಿ ಕಾರದ ಇಡೇಟಿತ್ತಿನ ಆ ಗ್ಯಾಪ್ ಆತ ಶೋಕುಡು ಬಹುಶಃ ವಿಡಿಯೋಗ್ರಾಫರ್ ನಕ್ಲೆ ಪುರ ಆ ಚಿತ್ರಣ ದಿಕ್ಕದುಪ್ಪು ಅಪ್ಪೆ ಪಿಲಿ ಏರಣ್ಣ ಅಪ್ಪೆ ಪಿಲಿ ಪುದರೆಂಚ ಪುದರಣ್ಣ ಲಿಖಿತ್ ಲಿಖಿತಿನ ಆಳಂಗ ಬಣ್ಣ ಮಂಡೆ ಬೀಲ ಅಭಿನಯ ಮಾತ ಸೂಪರ್ ನಮ್ಮ ಸ್ಪರ್ಧಾ ನಿಯಮಡು ರಂಗು ನಲಿಕೆ ಧರಣಿ ಮಂಡಲ ಹಿಮ್ಮೇಳ ಮುಡಿ ಅಂಚನೆ ಕಿನ್ನಿ ಪಿಲಿ ಪರ್ಬದ ಪಿಲಿ ಕಪ್ಪು ಪಿಲಿ ನೆಕ್ ಪೂರ ಅಂಕ ಉಂಟು ಅಪ್ಪೆ ಪಿಲಿಗೆ ಪ್ರತ್ಯೇಕವಾಯಿನ ಬಹುಮಾನ ಇಚ್ಚಿಡಲ ಅಪ್ಪೆ ಪಿಲಿನ ರೋಲ್ ಇಡೀ ಪಿಲಿವೇಷ ತಂಡದ ಮಲ್ಲ ಅವರಿಗೆ ಕಥಾನಾಯಕ ಇದ್ದಿಲ್ಲ ತಂಡನ ನಿರ್ದೇಶನ ಮಲ್ಪುನ ಜವಾಬ್ದಾರಿ ಧರಣಿ ಮಂಡಲಡ್ ಸಾಮಾನ್ಯವಾದ ನಡೆದು ತುಂಬು ಭಾಗವಹಿಸಿದ ತಂಡ ಅಲ್ಲ ಕನಿಷ್ಠ 7-8 ನಿಮಿಷ ಧರಣಿ ಮಂಡಲಕ್ಕೆ ತೆತ್ತೊಂಡ ಪುರಲ್ದ ಕುಲ್ ತೆತ್ತೊಂಡ ಸಮಯ 4-5 ನಿಮಿಷ ಮಾತ್ರ 5 ನಿಮಿಷದ ಉಲೈ ಬಾರಿ ಪೂರ್ವದ ಪ್ರಸ್ತುತಿಯನ್ನು ಮಲ್ದೇರಿ 5 ಬೊಕ್ಕ ಆಜಿನೇ ನಿಮಿಷ ಸಾಧಾರಣ 10 ನಿಮಿಷದ ಮುಟ್ಟ ಒಂದು ನಲಿಕೆದ ವೈವಿಧ್ಯ ತೋಜಾರ ನಿಮಗೆ ಐಟೆ ಸಾಂಪ್ರದಾಯಿಕ ಪಿಲಿವೇಷದ ಕುಣಿತದ ಬೇತೆ ಮರ್ಗಿಲ್ದೊಂಜಿ ದರ್ಶನನೇ ಆ ನಲಿಕೆಡು ಆಜೆಡ್ದು 10ನೇ ನಿಮಿಷದ ಅವಧಿಡು ಇವರು ಮಲ್ತು ತೋಜಾರು ಐಕಾತ್ರ ಅಭಿನಂದನೆಲು ಆ 4 ಜನದ ಒಂಜಿ ಟೀಮ್ ಒಂಜಿ ಯಕ್ಷಗಾನದ ಶೈಲಿ ಒಂಜಿ ಅರ್ಧ ಕಿರಿಕಿ ಹಾಕದು ಮುಂದಿನ ಒಂಜಿ ಹೊಸ ಹೆಜ್ಜೆಗಾರಿಕೆಲ್ಲ ಸ್ವಾಗತಾರ್ಹ ತಾಳಬದ್ಧವಾಯಿನ ಕುಣಿತವು 10ನೇ ನಿಮಿಷದ ಬೊಕ್ಕ 14 ನಿಮಿಷದ ಅಡೆಮುಟ್ಟ 15 ಕಲಾವಿದರು ಇರ್ತಾರೆ ಏರ್ಪುರ ಪರ್ಫಾರ್ಮೆನ್ಸ್ ಮಾಡ್ಕೊಂಡಿದ್ದಾರೆ ಆಕೆಲ್ಲ ಪರ್ಫಾರ್ಮೆನ್ಸ್ ಸ್ಟಾಪ್ ಅಂಡ್ ಒರಿಜಿನಲ್ ರೆಸ್ಟ್ ನಿಂತಿ ಲೆಕ್ಕ ತೋಜೊಂದಿತ್ತು ಸ್ಪರ್ಧೆ ಐನೇರ್ದ ಹತ್ರ ಇಡೀ ತಂಡ ಪೂರ್ಣ ಪ್ರಮಾಣದ ಆ 20 ನಿಮಿಷದ ಅವಧಿನ ಉಪಯೋಗ ಮಲ್ತಂಡ ಐದ ಪೊರ್ಲು ಬಂಗಾರದ ಪೊರ್ಪಾಗಿ ಕಮ್ಮೆನ ಬತ್ತಿ ಲೆಕ್ಕ ಇದೊಂಜಿ ಕೆಬಿ ಪಾತೆರ ಮುಡಿ ಹಾಕನಾಗ ನಿಕಲೊಂಜಿ ಫಾರ್ಮೇಶನ್ ಒಂಜಿ ವಿ ಶೇಪ್ ದ ಫಾರ್ಮೇಶನ್ ಮಲ್ತದೆ ಆ ಮುಡಿ ಹಾಕುನ ಪಿಲಿ ಪರ್ಪಡು ಏತ್ ಪ್ರಾಧಾನ್ಯತೆ ಉಂಡು ಪನ್ಪಿನೇನೆ ಏನಾಗಿದ್ದು ಬಾರಿ ಪೊರ್ಲುದ ಒಂಜಿ ಪೂರ್ವ ನಿಯೋಜಿತ ವ್ಯವಸ್ಥೆಡು ಮುಡಿ ಹಾಕಿಯರು ಪೊರ್ಲಾಂಡ್ ಅಭಿನಂದನೆಲು ಮೊಡಲಿ ಟೈಗರ್ಸ್ ಟೀಮ್ ಸೋಲ್ಮೇಲು ಕದ್ರಿ ನವನೀತ್ ಶೆಟ್ರಿಗೆ ಬಾರಿ ಪೊರ್ಲುಡೆ ಇಡೀ ಮೊಕಲ್ನ ಪಿಲಿತ್ತೊಂಜಿ ಗೊಬ್ಬುದಾದೊಂಡ ಐಟು ಉಲಾಯಿಡಿತ್ತಿನ ಚಿತ್ರ ವಿಶೇಷ ತೆರೆಪಾದ ಕೊರಿಯರು ಐತ ಒಟ್ಟಿಗೆ ಕೆ ಪೇಜಾವರ್ ಮಾಸ್ಟರ್ ಒಟ್ಟಿಗುಲ್ಯರು ಈ ಮಣ್ಣದ ಕಲೆತ ನಲಿಕೆದ ಬಗ್ಗೆ ಇವ್ರನ್ನ ರಡ್ಡು ಪಾತಾರ ನವನಿತೇರು ಬಾರಿ ಪೊರ್ಲುಡು ಪಂಡೇರು ವಾವಾ ಪುರ್ತುಡು ಎಂಚೆಂಚ ಆತಲು ಬಂದು ಸಂತರ್ನ ಸೊಲ್ಮೇಲು ನಿಕಲ್ನ ಗುರುಕುಲಿಯರು ನೆತ್ತ ಗುರು ಏರು ಒಂದು ಹರೀಶಣ್ಣೆ ಬಾರಿ ಪುರ್ಲುದ ಪೌಲ ಸರ್ ಬಾರಿ ಪುರ್ಲುದ ಪೌಲ ಪಂಡ ಬಾರಿ ಪುರ್ಲುದ ಪೌಲ ನಾನು ಚಾನ್ಸ್ಲೆ ತೂಪಿನಿ ಕಡಿಮೆ ಸಾಂಪ್ರದಾಯಿಕಕ್ಕೂ ಪ್ರಾಧಾನ್ಯತೆ ಕೊಡ್ತಾರೆ ಇಲ್ಲಿಯ ವಿಚಾರ ಪಂಡ್ರೆ ಇಷ್ಟಪಡ್ತಾರೆ ಕರಿನ ವರ್ಷ ಉಡುಪಿಡೊಂಜಿ ಪಿಲ್ಲರಿಕೆ ಆಗುತ್ತದೆ ಪುಲ್ಲುಲ್ಲ ಪಿಲ್ಲಿನಲಿಕೆ ಒಂಜಿ ಸುಮಾರು 10 ಟೀಮದಲ್ಲ ಬೈದೇನೆ ಸುರುತ್ತ ಒಂಜಿ ಇನಮಾಕಿನ ಒಂಜಿ ತಂಡದ ಕಡೆ ಒಂಜಿ ಇಂಟರ್ವ್ಯೂ ಮತ್ತೆ ಅಡಿತೇನೆ ಕಮೆಂಟ್ಸ್ ಇಡಕ್ಕೆ మీకు ಒಲ್ತು ಬೈದಿನ ಮಗ ಅಂತೆ ದುಬೈ ಇರ್ತದೆ ಅಂಟೆ ಎಂಕ ಪಗ ಶಾಕ್ ಆನ್ ಈಗ ದುಬೈ ನಿಕಲ್ ಪಿಲಿ ಕಲ್ಪದಿನ ಆ ಪಿಲಿತ ಗುರುಕುಲ್ ಎರಿಕೆಂಡೆ ಇಜ್ಜಿ ಸರ್ ಎಂಕಲ್ ಯೂಟ್ಯೂಬ್ ಇತ್ತು ಇನಿವಂಟೆ ಎಂಕಲ್ ಶಾಕ್ ಆನ್
ಯೂಟ್ಯೂಬ್ ಓವೇನು ಫಾಲೋ ಮಾಡ್ತಾರೆ ಧ್ಯಾನ್ ಬರೋದು ನಿಕ್ಲೆ ಪನ್ಪಾರ ಹೆಣ್ಣೆ ಇಜ್ಜಿ ಸರ್ ಹೀರೆ ಪನ್ಪಿನ ಬುಡ್ಚಿ ಇಕ್ಲೆ ಪನ್ಪ ಅವು ಕುಡಲ್ ದಪ್ಪನ ಬೋಕೆದ ಬುಲ್ಲ ಆ ಒಂದು ಯೂಟ್ಯೂಬ್ ಮಾಡಿಟೇಷನ್ ಪೌಲನ್ ನಾಲ್ಕು ಬಂದು ದುಬಾರಿ ಮಲ್ದಿನ ಒಂದು ಸತ್ಯ ಘಟನೆ ನಿಗಲ್ದೈತ್ರ ಪಂಡೆ ನಿಜವಾದ ಸತ್ಯ ಅದು ಪೊಣ್ಣುಲ್ಲ ಬೀನಿ ಅದ್ಭುತವಾದ ಮುಲ್ಪ ಕಡೆ ಕಿಶೋರ್ ಇರ್ತಾರೆ ಕೋಆರ್ಡಿನೇಟರ್ ಅದು ಪೋಯರ್ದು ಜೋಡು ಕಿಶೋರಮ್ಮ ಶೆಟ್ಟಿ ಅದ್ರ ಪಕ್ಕ ಒಂದು 2-3 ಜನ ರಾಕೇಶ್ ಮತ್ತು 3 ಜನ ಹಂಚಿದ್ದಾರೆ ಇಚ್ಚಿತ್ತಿನ ಪೊನ್ನುದ ಟೀಮುನು ಅವೇನು ಯೂಟ್ಯೂಬ್ ಮುಖೇನ ಒಂದು ಜಗತ್ತಿಗೆ ತೋಜಾಯಿನ ಟೀಮ್ ಇದ್ರಿಂದ ಅವು ಪುರಾಣ ತಪ್ಪೇನು ಮೋಕೆದ ಅಪ್ಪ ಬಿಲ್ಲಿದ್ದ ಅಪ್ಪರದ ಮಂಡೆ ಉಜ್ಜೂರ ಮಂಡೆ ತೋಜಾಲೆ ಮಗ ಅವರು ಅಪ್ಪ ಬಿಲ್ಲಿ ಪಾಡ ತೋಜಾಲೆ ಭಾರಿ ಪೂರ್ಣ ಮಾಡಿ ಭಾರಿ ಪೂರ್ಣ ಕೆಲಸ ಅಬ್ಸರ್ವ್ ಮಾಡಿ ಆಪಿಸಿನಕ್ಕೂ ಎಸ್ ಎಸ್ ದಿಲೆ ಆಯ್ತು ಪೂರ್ಣ ದಿಲೆ ಅವು ಅಪೋಸ್ ಅವು ನಿಜವಾದ ಒಂದು ಅಪ್ಪ ಬಿರಿತ ಪುರ್ಲು ಆ ಮಂಡ್ಯದ ರಂಗು ನಮ್ಮ ಮೇಯ್ತ ರಂಗು ಪಕ್ಕ ಬೀಲದ ರಂಗಲ್ಲ ತೂತೇನೆ ಪೂರ ಮೂಜಿಲ ಒಂಜೇ ಲೆಕ್ಕ ಬೇಕು ಐಟು ಪಕ್ಕ 2 ಪಾತ್ರೆ ಹಚ್ಚಿ ಐದು ಒಟ್ಟಿಗೆ ಮುಡಿ ಬಾರಿ ಪುರ್ಲು ಪೋತುನು ಅವು ಏತ್ತು ಎಂಚಿನ ಬಂದು ನಮ್ಮ ಮೂಜಿ ಜನ ಮುಡಿನ ಎಗ್ಗುಲು ತುಪ್ಪಿನತ್ತೆ ಸಂತಲ್ಲ ಮುಡಿನ ಎಗ್ಗುಲು ತುಪ್ಪಿನ ಎಗ್ಗುಲು ಕಣ್ಣು ತುಪ್ಪಿನ ಮಾತ್ರ ಉಲೇರ್ದೊಂಜಿ ಗ್ಯಾಂಗ್ ಉಂಟು ಮುಡಿ ತುಪ್ಪಿ ಬಜರಾಕೇರಿ ಕಮಲಕ್ಷಣ ಪಕ್ಕ ನವೀನ್ ಇರ್ಬಂದು ಮಂಗಲದೇವಿದ ನವೀನ್ ಅಕ್ಕಳ ಬಾರಿ ಕರೆಕ್ಟ್ ಆದ ಫಾಲೋ ಮಾಡ್ಬೇರಿ ಅವು ಪೊರ್ಲು ಹಾಕಿದ್ದಾರೆ ಪರಪದ ಪಿಡಿತ ಪೌಲ ಎಟ್ಟಿ ಆಗ್ತದೆ ಧರಣಿ ಮಂಡಲ ಮೇರೆ ಸರ್ಪಳ್ಳಕ್ಕೆ ಬಾರಿ ಎಟ್ಟಿ ಆಗ್ತದೆ ಕೋಆರ್ಡಿನೇಷನ್ ವೆರಿ ಸೂಪರ್ ಸಾಂಪ್ರದಾಯಿಕವಾದ ಚಿತ್ರ ಕೋಆರ್ಡಿನೇಷನ್ ವೆರಿ ಸೂಪರ್ ನನ್ನ ತಾಸೆ ಪಕ್ಕ ದೋಲು ಪಕ್ಕ ಅಣ್ಣ ಈ ಗಡ್ಡದಾರ ಪುದಾರ್ ಕೇಳಿಲ್ಲ ಕೂಚೂರು ಅನ್ರಾಗೆ ಆ ಗಡ್ಡದಾರ ರವಿ ಪೊಳಲಿ ಅದೇ ಎಂಚಿನ ಪೆಟ್ಟಮ್ಮ ಎಂಚಿನ ಪೆಟ್ಟವು ಮೈ ಮರಳೊಂದು ಆಯ್ತು ಒಟ್ಟಿಗೆ ಯಾನ್ ಯಾಪಲ ಪಂಪೆ ಕೆಲವು ಸಾರಿ ತಾಸದಾಗ್ಲೇನು ದೋಲ್ದಾಗ್ಲು ಗೊಬ್ಬ ಇರೋದಲ್ಲ ಇದು ದೋಲ್ದಾರ ತಾಸದಾಗ್ಲೇನು ಗೊಬ್ಬದೆ ಬಟ್ಲು ಬನಂತೇಳಿ ಮಾಸ್ಟರ್ ಆ ದೋಲ್ದಾರ ತೂಲೆ ಎಂಚಿನ ಕೈಪು ಎಂಚಿನ ಚಾಪು ಬಣ್ಣದೆ ಅವು ನಿಜವಲ್ಲ ಆತ ಪೊರ್ಲು ದೋಲ್ದಾರ ಬೈದ್ರೆ ಅಂಚೆ ಟ್ರಂಪಿಟ್ ಆ ನಿಗಲ ಭಕ್ತಿ ಗೀತೆ ಅವಾರ್ಡ್ ఒక 5 ಪೂರಕమైన ಚಿತ್ರ వారి పుర్లుద ట్రంపిట్ 2 ಪಾತ್ರೆ ಇಟ್ಟು ಒಟ್ಟು ಸಂತಲ್ಲ ಇಡೀ ಟೀಮ್ ಓಲ್ಡ್ ಟೀಮ್ ಉಡದೆ ಬಾರಿ ಅದ್ಭುತమైన ಒಂದು ನಿಗಲ ಪ್ರದರ್ಶನ ಕೊಡ್ತಾರೆ ನಿಗಲ ಅಭಿನಂದನೆ ಮಾಡ್ತಾರೆ ಸೊಲ್ಮೇಲು ಶ್ರೀಯುತ ಕೆ ಪೇಜಾವರ್ ಮಾಸ್ಟರ್ ಅಂಚನೆ ವೆಂಕಟೇಶ್ ಭಟ್ ನಮ್ಮೊಟ್ಟಿಗೆ ವೆಂಕಟೇಶ್ ಮಾಸ್ಟ್ರೆ ಇಡೀ ತಂಡದ ಪ್ರದರ್ಶನದ ಬಗ್ಗೆ ಇರ್ನ 2 ಪಾತ್ರೆ ಪುರಲ್ದಪ್ಪನ ಮೋಕೆದ ಬಳ್ಳಿಲೋ ಒಳಲಿ ಟೈಗರ್ಸ್ ಅಕಲು ಬನ್ನಗನೆ ಮಾತೆಲ್ಲ ಬರೋರ ಅಡಿಮೇಲೆ ಆಪೆ ಪುರಲ್ದಾಕಲು ಬನ್ನಗನೆ ಮಾತೆಲ್ಲ ದಾದರಾಜಿ ಪೊಸತನ ಉಂಡು ಐಟ್ ದಾದನ ಪೊಸತನ ತೂಡು ಪಡ್ಪಿನ ಅಭಿಪ್ರಾಯ ಆಕಲು ಬಾರಿ ಎಕ್ಸ್ಪೆಕ್ಟೇಷನ್ ಇದಕ್ಕೆ ಬೇರೆ ಐಕೆ ಸರಿಯಾದ ನಿಗುಲ ಆ ಎಕ್ಸ್ಪೆಕ್ಟೇಷನ್ ಜಿಂಗಾದ ಅವು ಬಾರಿ ಖುಷಿದಾಗಿ ಸಂಗತಿ ಮೆರವಣಿಗೆ ಬಾರಿ ಫುಲ್ಲಾಗ್ತದೆ ಲಟ್ಟೆಡ್ ಬ್ಲಾಕ್ ಟೈಗರ್ ಜಂಡ ಬೀಜ ಆಗ್ತದೆ ಬಣ್ಣಗಾರಿಕೆ ಮಟ್ಟಿಗೆ ಗಾಲ ಬಣ್ಣರಿಗೆ ಭಾರಿ ಸೂಪರ್ ಬಣ್ಣ ಸೂಪರ್ ಮರಿ ಪಿಡಿತ ಮಂಡೆ ಗದ್ದಾವನ ಭಾರಿ ಒಂಜಿ ಪುರ್ಲಿತ್ತು ಸುರುಟು ಬರ್ತದೆ ವೇದಿಕೆ ಬರ್ತದೆ ಮರಿಪಿಲಿ ಒಂಜಿ ಸುರುಟು ಬರ್ತದೆ ಮಂಡೆ ಒಂಜಿ ಗದ್ದಾವನ ಭಾರಿ ಪುರ್ಲಿತ್ತು ಧರಣಿ ಮಂಡಲರು ಹೊಸತನನ್ನು ಭಾರಿ ಕಣಯಿದ್ದಾರೆ ಧರಣಿ ಮಂಡಲ ವಿಭಿನ್ನ ರೀತಿಯ ಪ್ರದರ್ಶನ ಮಾಡ್ತದೆ ಭಾರಿ ಪೂರ್ಣ ಮಾಡ್ತಾರೆ ಅಪ್ಪೆ ಪಿಲಿತ ನವನೀತ್ ಶೆಟ್ಟರ್ ಬರ್ಲಿಕ್ಕನೆ ಆ ಇಡೀ ಒಂದೇನು ತಂಡನ ಕಂಟ್ರೋಲ್ ಮಾಡ್ಬಿಡಂಚಿನ ಒಂಜಿ ಜವಾಬ್ದಾರಿ ಅಪ್ಪೆ ಪಿಲಿಗುಂಡು ಆ ಅಪ್ಪೆ ಪಿಲಿ ರೈಸ್ ಲೆಕ್ಕ ಅಪ್ಪೆ ಪಿಲಿತ ಮಂಡೆ ಲಂಚನೆ ತೂದು ದೀಪ ಅದು ತೋಜಾಯರು ಮಾತರಿಗೆ ಬಾರಿ ಸೂಪರ್ ತಾಸೆ ಡೋಲ್ ಏನ್ ಪಣಂದೈತೆ ಮುಲ್ಪ ಆ ಡೋಲ್ ಕೈತು ಪಾಡ್ನಾಗ ಮುಕ್ಕಲ್ಲ ಕಾರ್ ಬೊಕ್ಕಲ ಎತ್ತರ ಹೋದಿದ್ದಾನೆ ಟ್ರಂಪೆಟ್ ದಾಖಲು ಪದ ಏತು ಹೊರ್ತದ್ದು ಬೇರೊಂದು ಬಣ್ಣದಾಗಲೇ ಗೊತ್ತುಂಡ
ಏತು ಪದ ಓದ್ತೀರಿ ಆತ ಪದಕುಲ ಪುರ್ನುಡು ಮೊಗುಲ ಪ್ರಸ್ತುತಿ ಮಾಡ್ತದೆ ತೋಜಾಂತಾರೆ ಬಾರಿ ಪುರ್ನುಡು ಒಂಜಿ ಪೌಲದ ಮಟ್ಟ ಪನ್ಪಿನಿ ನಾಂಡ ಒಂಜಿ ಜನ ನಲ್ಪುಣಾವಡು 2 ಜನ ನಲ್ಪುಣಾವಡು 3 4 5 ಜನ ಒಟ್ಟು ನಲ್ಪುಣ ಪೂರಲ ಸೂಪರ್ ಆತಂಡು ಐಟ ನಾಲ ಕೊರತೆಯನ್ನು ನಾಡರಿಗೆ ಇಚ್ಚಿ ಐನು ಜೋಡಿ ಪಿಲಿಕುಲು ಉಂತುದು ಒಂಜಿ ಪಿರ ಬಲ್ಟಿ ಬಾಡ್ನಿ ಕೂಡ ವಿವೇಕ್ ಚನೊಟ್ಟು ಎದುರು ಬಲ್ಟಿ ಬಾಡ್ನಿ ಹೊಸತನ ನಿಗಳನ್ನ ಬಾರಿ ಖುಷಿ ಆಟ ತೂವರೆ ಬಾರಿ ಪುರ್ಲಾತ ಆಯ್ದ ಬಕ್ಕ ಅರ್ಥ ಮುಡಿ ಹಾಕಿನ ಲಾಯ್ಕ್ ಆಗ್ತದ ಪುರ್ಲಾತ ಪರ್ಪದ ಪಿಲಿ ಸೂಪರ್ ದಾಳ ಬಾಕಿ ಪರ್ಪದ ಪಿಲ್ಲ ಸೂಪರ್ ದಾಳ ಬಾಕಿ ಒಟ್ಟಾರೆ ಬಂದ್ಬಿಟ್ಟು ನನ್ನ ಬರೋಲ್ನಾಗಲ್ನ ಈ ಟೀಮು ಬಾರಿ ಪುರ್ಲುಡು ಈ ವೇದಿಕೆ ಪರಿಸ್ಥಿತಿ ಮಾಡ್ತಾರೆ ನಿಗಳ ಅಭಿನಯನ ನಿಗಳ ಗೇಮನು ಆವಾಡು ರೆಡ್ಡಿ ಮಾಡ್ಕೊಂಡು ಬಂದ್ಬಿಟ್ಟು ಅಭಿಪ್ರಾಯಗಳು ಅಭಿನಂದನೆ ಕೊಡ್ತು ಸೋಲ್ಮೇಲು ಇಡೀ ತಂಡಕ್ಕೆ ಆಯ್ತು ಒಟ್ಟಿಗೆ ಕೊಡೊಂಜಿ ವಿಚಾರ ನಮ್ಮ ಮಾಜಿ ಸಂಸದರೆಲ್ಲ ಬಾರಿ ಬಂಗ ಬರೊಂದುಲ್ಲೆರ್ ಆಯ್ತು ಒಟ್ಟಿಗೆ ನಮ್ಮ ಶಾಸಕರೆಲ್ಲ ಬಂಗ ಬರೊಂದುಲ್ಲೆರ್ ನಮ್ಮ ಒಂಜಿ ಕಲೆ ಮಲ್ಲಮಟ್ಟದ ಬುಳೆಯೋಡು ಒಂದು ಅಂಚಾದ ಒಂಜಿ ಜೋರ್ದ ತಾಟಿ ಬೋಡು ದಯಾಗಿ ಬಂದಾಗ ಖಾಲಿ ಕುಡ್ಲದ ಕುಲ್ ಮಾತ್ರ ತಿನಿಕ್ ಮಣಿಪುರದ ಕುಲ್ಲ ಪಿಲಿನಲ್ಲಿ ಚಿತ್ತಿನ ತಂಡ ಮೂಲುಲ್ಲೇರ್ ಅಂಚಾದ ನಮ್ಮ ಪಿಲಿ ಖಾಲಿ ಕುಡ್ಲಗ ಸೀಮಿತ ಆತಜಿ ಅಕಲು ಅಕಲ ಊರುಗು ಬೋರೋ ಪನ್ಪೇರು ವಾ ಪಿಲಿಕುಲು ಕುಡ್ಲದ ಒಂಜಿ ಜೋರ್ದ ತಾಟಿ ಬಾಡು ಪೂರ ಕುಡ್ಲದ ಪಿಲಿಕಲ್ ನಾಕ್ಲಾಯ್ ಒಂದು ನಿಮಿಷ ಜಡ್ಜೇನವರದು ಸೌಂಡ್ ಕೇಳ್ತಾ ಇದ್ದಲ್ಲ ಇಲ್ಲ ಅಂತ ಸ್ವಲ್ಪ ಇತ್ತ ವೇದಿಕೆ ಪುನಂಚಿತಿನಿ ಪೊರ್ಲದ ತಂಡಗ್ ಮಾನಾದಿಗೆ ಮಲ್ಪರೆ ನಮ್ಮ ತೀರ್ಪುಗಾರರು ಪೂರ್ವೆಲ್ಲ ಪನ್ಪುಲಕಲೆಂದು ಶಾಸಕರಿಡಿ ವೇದವ್ಯಾಸ ಕಾಮತೆರ್ನ 10 ತಂಡಲ್ ಇನಿ ಪ್ರದರ್ಶನ ಕೊರ್ಪುನು ಸ್ಪರ್ಧೆ ಬೇತೆ ಪ್ರದರ್ಶನ ಬೇತೆ ಅಂಚಾದ ಅರ್ನ ತಂಡಲೆಗೆ ಇನಿಕ್ ಈ ವೇದಿಕೆಗೆ ಬತ್ತಿನ ಈ ಕಾರ್ಯಕ್ರಮನ ಪೊರ್ಲು ಮಂತ್ ಕೊರ್ನಕ್ಕೆ ಸ್ವಲ್ಪ ಸಂದಾಯ ಮಾಡ್ತಂದುಲ್ಲ ಈ ವೇದಿಕೆಗೆ ಈ ಒಂದು ಘನತೆವೆದ್ದ ವೇದಿಕೆಗೆ ನಾವು ಬಹಳ ಹೆಮ್ಮೆಯಿಂದ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆಯ ಜಿಲ್ಲಾಧಿಕಾರಿಗಳು ನಮ್ಮ ಜೊತೆಗೆ ಆಗಮಿಸಿದ್ದಾರೆ ಅವರನ್ನ ಜೋರಾದ ಚಪ್ಪಾಳೆಯೊಂದಿಗೆ ವೇದಿಕೆಗೆ ಸ್ವಾಗತಿಸಬೇಕು ನಮ್ಮ ಜೊತೆಗೆ ಶ್ರೀ ದರ್ಶನ್ HV IAS ನಮ್ಮ ಹೆಮ್ಮೆಯ ಜಿಲ್ಲಾಧಿಕಾರಿಗಳು ಬಹುಶಃ ಈ ಕುಡ್ಲದ ಪಿಲಿ ಪರ್ಬದ ವೇದಿಕೆಗೆ ಮೊದಲನೇ ಸಾರಿ ನಾವು ಅವರನ್ನ ಸ್ವಾಗತವನ್ನ ಮಾಡ್ತಾ ಇದ್ದೇವೆ ಹಾಗಾಗಿ ನಾವೆಲ್ಲರೂ ಜೋರಾದ ಚಪ್ಪಾಳೆಯೊಂದಿಗೆ ನಮ್ಮ ಜಿಲ್ಲಾಧಿಕಾರಿಗಳನ್ನ ವೇದಿಕೆಗೆ ಸ್ವಾಗತಿಸಬೇಕಾಗಿ ಕೇಳಿಕೊಳ್ತಾ ಇದ್ದೇನೆ ಅದರ ಜೊತೆಗೆ ಇವತ್ತು ನಮ್ಮ ಕಾರ್ಯಕ್ರಮಕ್ಕೆ ನಮ್ಮ ನಾಯಕರು ಜೊತೆಯಾಗಿದ್ದಾರೆ ನಮಗೆ ಪ್ರೇರಣೆಯ ಶಕ್ತಿ ಯುವಕರಿಗೆ ಸ್ಫೂರ್ತಿ ನಮ್ಮ ಮಾನ್ಯ ಸಂಸದರು ಶ್ರೀ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಧರಿ ಅವರು ಕೂಡ ಆಗಮಿಸಿದ್ದಾರೆ ಅವ್ರಿಗೂ ಕೂಡ ಚಪ್ಪಾಳೆಯ ಸ್ವಾಗತವನ್ನ ಕೋರಬೇಕಾಗಿ ಕೇಳಿಕೊಳ್ತಾ ಇದ್ದೇನೆ ವೇದಿಕೆಗೆ ಅವರನ್ನ ಸ್ವಾಗತಿಸ್ತಾ ಇದ್ದೀನಿ ಹಾಗೆ ಅದೇ ಸಮಯದಲ್ಲಿ ವಿ ಆಲ್ಸೋ ಹ್ಯಾವ್ ದ ಪ್ರೆಸೆನ್ಸ್ ಆಫ್ प्रोविडेंट फंड कमिश्नर श्री राजीव मुखर्जी जी आपका भी हम इस स्टेज पर इस मंच पर तहे दिल से स्वागत करते हैं श्री राजीव जी आपका भी हार्दिक स्वागत चार्टर्ड अकाउंटेंट संघದ ನಿಕಟ ಪೂರ್ವ ಅಧ್ಯಕ್ಷರು ಗೌತಮ್ ಪೈ ನಮ್ಮ ಜೊತೆಗೆ ವೇದಿಕೆಯಲ್ಲಿ ಜೊತೆ ಆಗ್ತಾ ಇದ್ದಾರೆ ಅವರನ್ನ ಕೂಡ ವೇದಿಕೆಗೆ ನಾವು ಸ್ವಾಗತಿಸ್ತಾ ಇದ್ದೀವಿ ಭಾರತೀಯ ಜನತಾ ಪಾರ್ಟಿಯ ಜಿಲ್ಲೆಯ ಅಧ್ಯಕ್ಷರು ನಾಯಕರು ನಮ್ಮೆಲ್ಲರ ಯುವಕರ ಒಂದು ಸ್ಫೂರ್ತಿಯ ಒಂದು ಶಕ್ತಿ ಅಂತ ಹೇಳಿದ್ರೆ ತಪ್ಪಾಗ್ಲಿಕ್ಕಿಲ್ಲ ಶ್ರೀಯುತ ಸತೀಶ್ ಕುಂಪಲಲ್ ಅವರು ನಮ್ಮ ಜೊತೆಗಿದ್ದಾರೆ ಅವ್ರನ್ನ ಕೂಡ ವೇದಿಕೆಗೆ ಅತ್ಯಂತ ಗೌರವದಿಂದ ಸ್ವಾಗತಿಸ್ತಾ ಇದ್ದೀವಿ ಕಲ್ಕುರ ಪ್ರತಿಷ್ಠಾನ ನಮ್ಮ ಈ ಮಣ್ಣಿನ ಕಲೆಗೆ ಬಹಳಷ್ಟು ಮಹತ್ವ ಕೊಡುವಂತಹ ಪ್ರತಿಷ್ಠಾನ ಅದರ ಶ್ರೀ ಪ್ರದೀಪ್ ಕುಮಾರ್ ಕಲ್ಕೂರ್ ಅವರು ನಮ್ಮ ಜೊತೆಗೆ ಈ ವೇದಿಕೆಯಲ್ಲಿ ಜೊತೆ ಆಗ್ತಾ ಇದ್ದಾರೆ ಅವ್ರನ್ನ ಕೂಡ ವೇದಿಕೆಗೆ ನಾವು ಅತ್ಯಂತ ಗೌರವದಿಂದ ಸ್ವಾಗತಿಸ್ತಾ ಇದ್ದೀವಿ ಕೆನರಾ ಶಿಕ್ಷಣ ಸಮೂಹ ಸಂಸ್ಥೆಯ ಅಧ್ಯಕ್ಷರು ಡಿ ವಾಸುದೇವ್ ಕಾಮತ್ ಉದ್ಯಮಿಗಳು ನಮ್ಮ ಜೊತೆಗೆ ಈ ಕಾರ್ಯಕ್ರಮದಲ್ಲಿ ದೊಡ್ಡ ಮಟ್ಟಿನ ಸಹಕಾರವನ್ನ ಕೂಡ ನೀಡಿದ್ದಾರೆ ಅವ್ರನ್ನ ಕೂಡ ವೇದಿಕೆಗೆ ಅತ್ಯಂತ ಗೌರವದಿಂದ ಸ್ವಾಗತಿಸ್ತಾ ಇದ್ದೀವಿ ಅದೇ ರೀತಿಯಾಗಿ ಈ ಒಂದು ದೊಡ್ಡ ಹಬ್ಬ ಕುಡ್ಲದ ಪಿಲಿ ಪರ್ವ ನಡಿಬೇಕು ಅಂತಾದ್ರೆ ಅದಕ್ಕೆ ಮುಖ್ಯ ನೇತೃತ್ವವನ್ನು ವಹಿಸಿದಂತಹ ನಮ್ಮ ನೆಚ್ಚಿನ ಶಾಸಕರು ಶ್ರೀಯುತ ಡಿ ವೇದವ್ಯಾಸ್ ಕಾಮತ್ ಅವರನ್ನ ವೇದಿಕೆಗೆ ಸ್ವಾಗತಿಸ್ತಾ ಅದರ ಜೊತೆಗೆ ನಮ್ಮ ಗೌರವಾಧ್ಯಕ್ಷರು ಶ್ರೀಯುತ ಗಿರಿಧರ್ ಶೆಟ್ಟಿ ಅವರನ್ನ ವೇದಿಕೆಗೆ ಸ್ವಾಗತಿಸ್ತಾ ಅದೇ ರೀತಿಯಾಗಿ ನಮ್ಮ ಅಧ್ಯಕ್ಷರು ಶ್ರೀ ದಿವಾಕರ್ ಪಾಂಡೇಶ್ವರ ಅವರನ್ನ ಕೂಡ ವೇದಿಕೆಗೆ ಸ್ವಾಗತಿಸ್ತಾ ಮತ್ತೋರ್ವ ಸದಸ್ಯ ಬಹಳಷ್ಟು ದುಡಿಯುವಂತ ಚೇತನ್ ಕಾಮತ್ ಅವ್ರನ್ನ ಕೂಡ ವೇದಿಕೆಗೆ ಸ್ವಾಗತಿಸ್ತಾ ಈ ಹುಲಿಗಳ ತಂಡಕ್ಕೆ ಪುರಲ್ದಪ್ಪನ ಮೋಕೆದ ಬೊಳ್ಳಿಲು ಪುರಲ್ದಪ್ಪನ ಮೋಕೆದ ಬೊಳ್ಳಿಲು ಪೊಳಲಿ ಟೈಗರ್ಸ್ ತಂಡಗೆ ಕುಡ್ಲದ ಪಿಲಿ ಪರ್ಬದ ವೇದಿಕೆ ಮಲ್ಪನ ಚಿಂತಿನ ಮಾನಾದಿಗೆ
ತುಳುನಾಡಿನ ಸಾಂಪ್ರದಾಯಿಕ ಕಲೆ ಹುಲಿ ವೇಷಕ್ಕೆ ವಿಶೇಷವಾದ ವೇದಿಕೆಯನ್ನು ಕಲ್ಪಿಸಿಕೊಟ್ಟು ಅದರ ಜೊತೆಗೆ ಇಷ್ಟು ವಿಜೃಂಭಣೆಯಿಂದ ನಾವು ಹೆಮ್ಮೆಯಿಂದ ನಮ್ಮ ಕಲೆಯ ಪ್ರದರ್ಶನವನ್ನ ಒಂದು ಸ್ಪರ್ಧಾಕೂಟದ ನೆಪದಲ್ಲಿ ಮಾಡ್ತಿರುವಂತದ್ದು. ಈ ಮೂಲಕ ಬರೀ ನಮ್ಮ ಜಿಲ್ಲೆಗೆ ಮಾತ್ರ ನಮ್ಮ ಕಲೆ ಸೀಮಿತವಾಗಿದೆ. ಇದನ್ನ ದೇಶಗಳಲ್ಲಿ ವೀಕ್ಷಿಸುವಂತಹವರಿದ್ದಾರೆ. ಸುಮಾರು ವಾಹಿನಿಗಳ ಮುಖಾಂತರ ನಾವು ಲೈವ್ ಟೆಲಿಕಾಸ್ಟ್ ಅನ್ನು ಕೂಡ ಮಾಡ್ತಾ ಇದ್ದೇವೆ. ಇಡೀ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಇದು ನಮ್ಮ ಮಾಜಿ ಸಂಸದರು ಶ್ರೀಯುತ ನಳಿನ್ ಕುಮಾರ್ ಕಟೀಲ್ ಇವರ ಮಾರ್ಗದರ್ಶನದ ಸಂಸ್ಥೆ. ಅದರ ಜೊತೆಗೆ ನಮ್ಮ ನೆಚ್ಚಿನ ಶಾಸಕರು ಡಿ ವೇದವ್ಯಾಸ್ ಕಾಮತ್ ಇವರ ನೇತೃತ್ವದಲ್ಲಿ ಅದರ ಜೊತೆಗೆ ಅವರ ಒಂದು ಸಂಪೂರ್ಣವಾದ ಸಹಕಾರದಲ್ಲಿ ನಡೆಯುವಂತಹ ಕಾರ್ಯಕ್ರಮ. ಈ ಕಾರ್ಯಕ್ರಮಕ್ಕೆ ಭಾರತೀಯ ಜನತಾ ಪಾರ್ಟಿಯ ಹಿರಿಯ ನಾಯಕರುಗಳು ಕೂಡ ಜೊತೆ ಆಗ್ತಾ ಇದ್ದಾರೆ. ಯಾಕಂತ ಹೇಳಿದ್ರೆ ನಮ್ಮ ಕಲೆಯನ್ನ ಉಳಿಸುವಂಥದ್ದು, ನಮ್ಮ ಕಲೆಯನ್ನ ಬೆಳೆಸುವಂಥದ್ದು ನಮ್ಮ ಆದ್ಯ ಕರ್ತವ್ಯ. ಈ ಮಣ್ಣಿನ ಕಲೆಗೆ ಶ್ರೇಷ್ಠತೆಯನ್ನು ಕೊಡುವಂತಹ ಕೆಲಸವನ್ನ ಭಾರತೀಯ ಜನತಾ ಪಾರ್ಟಿಯ ಎಲ್ಲ ನಾಯಕರು ಜೊತೆಗೆ ಸೇರಿ ಮಾಡುವಂತಹ ಇದೇ ವಿಜೃಂಭಣೆಯ ಸ್ಪರ್ಧೆ, ಅದು ಕುಡ್ಲದ ಪಿಲಿ ಪರ್ಬ. ಅದರ ಜೊತೆಗೆ ಇವತ್ತಿಗೆ ನಮ್ಮ ಜಿಲ್ಲೆಯ ಆರಕ್ಷಕ ವರ್ಗ ಆಗಿರ್ಬೋದು, ಅದರ ಜೊತೆಗೆ ನಮ್ಮ ಮಂಗಳೂರು ಮಹಾನಗರ ಪಾಲಿಕೆ ಆಗಿರ್ಬೋದು, ಇವರೆಲ್ಲರೂ ಕೂಡ ದೊಡ್ಡ ಮಟ್ಟಿನ ಸಹಕಾರವನ್ನು ಈ ಕಾರ್ಯಕ್ರಮಕ್ಕೆ ನೀಡಿದ್ದಾರೆ. ಅದಕ್ಕೆ ಸಾಕ್ಷಿಯಾಗಿ ಬಹುಶಃ ಈ ವೇದಿಕೆಯಲ್ಲಿ ಇದೀಗಾಗಲೇ ಸ್ವಲ್ಪ ಸಮಯದ ಹಿಂದೆ ನಮ್ಮ ಹೆಮ್ಮೆಯ ಕಮಿಷನರ್ ಸರ್ ಈ ವೇದಿಕೆಗೆ ಆಗಮಿಸಿದ್ರು. ನಮ್ಮ ಕಲೆಯನ್ನ ಅವರು ಕೂಡ ಆಸ್ವಾದಿಸಿದ್ರು. ಅದ್ರ ಜೊತೆಗೆ ನಮ್ಮ ಜಿಲ್ಲೆಯ ಜಿಲ್ಲಾಧಿಕಾರಿಗಳು ದರ್ಶನ್ ಸರ್ ಈ ವೇದಿಕೆಯಲ್ಲಿ ನಮ್ಮ ಜೊತೆ ಆಗ್ತಾ ಇದ್ದಾರೆ. ಬಹಳ ಹೆಮ್ಮೆಯ ವಿಚಾರ. ನಮ್ಮ ಅಧಿಕಾರಿಗಳು ಕೂಡ ನಮ್ಮ ಕಲೆಗೆ ಆದ್ಯತೆಯನ್ನ ಕೊಟ್ಟು ಮನ್ನಣೆಯನ್ನ ಕೊಟ್ಟು ಅದನ್ನ ಬೆಳೆಸುವಂತಹ ಪ್ರೇರೇಪಿಸುವಂತಹ ಶಕ್ತಿಯಾಗಿದ್ದಾರೆ. ಹಾಗಾಗಿ ಬಹಳ ಹೆಮ್ಮೆಯಿಂದ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ವತಿಯಿಂದ ನಮ್ಮ ಜಿಲ್ಲಾಧಿಕಾರಿಗಳನ್ನು ಮತ್ತೊಮ್ಮೆ ವೇದಿಕೆಗೆ ಸ್ವಾಗತಿಸ್ತಾ ಇದ್ದೇವೆ. ಪ್ರತಿ ಹುಲಿ ತಂಡಕ್ಕೆ ಅವರಿಗೆ ಗೌರವದ ಫಲಕದ ಜೊತೆಗೆ ಪ್ರೋತ್ಸಾಹಕರ ಧನವನ್ನ ಕೂಡ ನಾವು ಈ ಸ್ಪರ್ಧೆಯಲ್ಲಿ ನೀಡುತ್ತಾ ಇದ್ದೇವೆ. ಬೆಳಗಿನಿಂದ ಆರಂಭವಾದಂತಹ ಕಾರ್ಯಕ್ರಮದಲ್ಲಿ ಈ ಜಿಲ್ಲೆಯ ಹೆಸರಾಂತ ಅಧಿಕಾರಿಗಳು, ಉದ್ಯಮಿಗಳು, ಸಿನಿ ತಾರೆಯರು ಎಲ್ಲರೂ ಸೇರುವಂತಹ ದೊಡ್ಡ ವೇದಿಕೆ. ಒಂದು ಖಾಲಿ ರಂಗು ಪಾರದಿನ ಪೀಳಿಗೆಗೆ ಮಾತ್ರ ಕುಡ್ಲದ ಪ್ರತಿ ಪೀಳಿಲೆ ಈ ವೇದಿಕೆಗೆ ಬತ್ತುಬೋಡು ಅಂಚಾದೆ ನಾವಾಗಲೇ ಕಮಿಷನರ್ ಸಾಹೇಬರು ಹುಲಿಗಳ ಜೊತೆಗೆ ಒಂದು ಸಿಂಹ ಅಂತ ಹೇಳಿದ್ವಿ. ನಮ್ಮ ಜಿಲ್ಲಾಧಿಕಾರಿಗಳು ಕೂಡ ನಮಗೆ ಹುಲಿಗಳ ರೀತಿಯಲ್ಲಿ ಈ ವೇದಿಕೆಗೆ ಬಂದು ಸೇರಿದ್ದಾರೆ. ಒಂದು ಜೋರಾದ ಚಪ್ಪಾಳೆ ಬರ್ಬೋದು. ಯಾಕಂತ ಹೇಳಿದ್ರೆ ನಾವು ಮಂಗಳೂರಿಗರು ಆತಿಥ್ಯಕ್ಕೆ ಹೆಸರುವಾಸಿ ಆದವರು. ಹಾಗಾಗಿ ಅವರನ್ನ ಮತ್ತೊಮ್ಮೆ ಸ್ವಾಗತಿಸ್ತಾ ನಮ್ಮ ಶಾಸಕರು ಡಿ ವೇದವ್ಯಾಸ್ ಕಾಮತ್, ಹಾಗೆ ಅದರ ಜೊತೆಗೆ ನಮ್ಮ ಗೌರವಾಧ್ಯಕ್ಷರು ಶ್ರೀ ಗಿರಿಧರ್ ಶೆಟ್ಟಿ, ಹಾಗೆ ನಮ್ಮ ಅಧ್ಯಕ್ಷರು ಶ್ರೀ ದಿವಾಕರ್ ಪಾಂಡೇಶ್ವರ, ಚೇತನ್ ಕಾಮತ್, ಕಾರ್ಯದರ್ಶಿಗಳು ಇವರೆಲ್ಲರೂ ಜೊತೆಗೆ ಸೇರಿ ಜಿಲ್ಲಾಧಿಕಾರಿಗಳಿಗೆ ನಮ್ಮ ಸಕಲ ಗೌರವಗಳನ್ನು ಅರ್ಪಿಸಿ ಕುಡ್ಲದ ಪಿಲಿಪರ್ಬ ವೇದಿಕೆಗೆ ಅತ್ಯಂತ ಗೌರವದಿಂದ ಹಾಗೆ ಪ್ರೀತಿಯಿಂದ ಸ್ವಾಗತವನ್ನ ಕೋರ್ತಾ ಇದ್ದಾರೆ. ತಾವು ಈ ಕಾರ್ಯಕ್ರಮಕ್ಕೆ ನಮ್ಮ ಜೊತೆಗೆ ಆಗಿರುವಂತದ್ದು ಬಹಳಷ್ಟು ಶಕ್ತಿಯನ್ನು ನೀಡಿದೆ ಸರ್. ಈ ಮೂಲಕವಾಗಿ ಇನ್ನಷ್ಟು ನಮ್ಮ ಕಲೆಯನ್ನ ಬೆಳೆಸುವಲ್ಲಿ ಉಳಿಸುವಲ್ಲಿ ತಮ್ಮ ಒಂದು ಸಹಕಾರ ಕೂಡ ನಮ್ಮ ಜೊತೆಗೆ ಯಾವ ರೀತಿಯಲ್ಲಿ ಮುಂದೆ ಇದೆಯೋ ಮುಂದಕ್ಕೂ ಕೂಡ ಇದೇ ರೀತಿಯಾಗಿ ಮುಂದುವರಿಲಿ ಅಂತ ನಾವು ಆಶಿಸ್ತೀವಿ. ಸೇನೆಯ ಕಾರ್ಯವನ್ನ ನಿರ್ವಹಿಸಿ ಸೇವಾ ಕಾರ್ಯವನ್ನ ಮಾಡಬೇಕು ಅನ್ನುವಂತಹ ದೃಷ್ಟಿಯೊಂದಿಗೆ ನಾನು ಹುಟ್ಟಿದಂತಹ ಮಣ್ಣಿನ ಕಂಪನ್ನ ಇಡೀ ವಿಶ್ವಕ್ಕೆ ಸಾರಬೇಕು, ಅಭಿವೃದ್ಧಿಯನ್ನ ಮತ್ತಷ್ಟು ಎತ್ತರಕ್ಕೆ ತೆಗೆದುಕೊಂಡು ಹೋಗಬೇಕು ಅನ್ನೋ ನಿಟ್ಟಿನಲ್ಲಿ ನಮ್ಮ ಸಂಸದರು ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಧರಿ ಅವರಿಗೆ ನಾವು ಆತ್ಮೀಯ ಸ್ವಾಗತವನ್ನ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಪರವಾಗಿ ನಮ್ಮ ಎಲ್ಲ ಸೇರಿರುವಂತಹ ಮಂಗಳೂರಿನ ಪ್ರತಿಯೊಬ್ಬ ಪ್ರಜೆಯ ಪರವಾಗಿ ಅತ್ಯಂತ ಗೌರವದ ಸ್ವಾಗತವನ್ನು ಕೋರ್ತಾ ಇದ್ದೇವೆ. ಹಾಗೆ ಅದೇ ರೀತಿಯಾಗಿ ಪ್ರಾವಿಡೆಂಟ್ फंड ना कमिश्नर श्री राजीव मुखर्जी सर वेदिके सर हमने पहले भी कहा था कि ये जो हमारा
भागों का खेल है। ये सिर्फ इस धरती के लिए, सिर्फ इसी के लिए नहीं है, पर पूरा विश्व में इसका प्रचार होना चाहिए। और हम बहुत ही गर्व मानते हैं कि आप यहाँ पे आए और आप भी हमारे इस बेहतरीन कला के बारे में आपकी जगह में भी बात करोगे, तो हम आपका भी तहे दिल से स्वागत करते हैं सर। राजीव मुखर्जी सर, ಚಾರ್ಟರ್ಡ್ ಅಕೌಂಟೆಂಟ್ ಸಂಘದ ನಿಕಟಪೂರ್ವ ಅಧ್ಯಕ್ಷರು ಗೌತಮ್ ಪೈ ಅವರು ವೇದಿಕೆಯಲ್ಲಿದ್ದಾರೆ. ಅವ್ರಿಗೂ ಕೂಡ ಆತ್ಮೀಯ ಸ್ವಾಗತವನ್ನ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ರಿಜಿಸ್ಟರ್ಡ್ ಇದರ ಪರವಾಗಿ ನಾವು ಅರ್ಪಿಸ್ತಾ ಇದ್ದೀವಿ. ಭಾರತೀಯ ಜನತಾ ಪಾರ್ಟಿಯ ಜಿಲ್ಲೆಯ ಅಧ್ಯಕ್ಷ ಸ್ಥಾನವನ್ನು ವಹಿಸಿಕೊಂಡು ನಮ್ಮಂತಹ ಯುವಕರನ್ನ ಸದಾ ತನ್ನೊಟ್ಟಿಗೆ ಜೊತೆಗೆ ಕರೆದುಕೊಂಡು ಹೋಗುವಂತಹ ನಾಯಕರು, ನಮ್ಮ ಪ್ರೀತಿಯ ನಾಯಕರು ಶ್ರೀ ಸತೀಶ್ ಕುಂಪಲ, ಇವ್ರಿಗೂ ಕೂಡ ಅತ್ಯಂತ ಗೌರವದ ಸ್ವಾಗತವನ್ನ ನಾವು ಈ ವೇದಿಕೆಯಲ್ಲಿ ಅವರಿಗೆ ಸ್ವಾಗತವನ್ನು ಕೋರಿ ಬರಮಾಡಿಕೊಳ್ತಾ ಇದ್ದೇವೆ. ಕಲೆ, ಸಂಸ್ಕೃತಿ, ಆಚಾರ, ವಿಚಾರ, ಈ ಮಣ್ಣಿನ ಕಂಪು ಇದನ್ನ ಉಳಿಸಿರುವಲ್ಲಿ ಕಲ್ಕೂರ ಪ್ರತಿಷ್ಠಾನದ ಒಂದು ಬಹಳ ದೊಡ್ಡ ಸೇವೆಯೂ ಕೂಡ ಇದೆ. ಪ್ರದೀಪ್ ಕುಮಾರ್ ಕಲ್ಕೂರ್ ಅವರಿಗೆ ಅತ್ಯಂತ ಗೌರವದ ಸ್ವಾಗತವನ್ನು ಕೋರ್ತಾ ಇದ್ದೇವೆ. ಅದೇ ರೀತಿಯಾಗಿ ಕೇಂದ್ರ ಶಿಕ್ಷಣ ಸಮೂಹ ಸಂಸ್ಥೆಗಳ ಅಧ್ಯಕ್ಷರು, ಉದ್ಯಮಿಗಳು ಡಿ ವಾಸುದೇವ್ ಕಾಮತ್ ಅವರು ವೇದಿಕೆಯಲ್ಲಿದ್ದಾರೆ. ಅವ್ರಿಗೂ ಕೂಡ ನಾವು ಅವರದೇ ಕಾರ್ಯಕ್ರಮಕ್ಕೆ ಅತ್ಯಂತ ಪ್ರೀತಿಯ ಸ್ವಾಗತವನ್ನು ಕೋರ್ತಾ ಇದ್ದೀವಿ. ಯಾಕಂತ ಹೇಳಿದ್ರೆ ಕಾರ್ಯಕ್ರಮಕ್ಕೆ ಬರೀ ವೀಕ್ಷಕರಾಗದೆ ಅವರು ಪ್ರೋತ್ಸಾಹಕರಾಗಿ ಕೂಡ ದೊಡ್ಡ ಮಟ್ಟಿನ ಸಹಕಾರವನ್ನು ನೀಡಿದ್ದಾರೆ. ಇಲ್ಲಿ ಯಾವ ವ್ಯವಸ್ಥೆ ಕಡಿಮೆ ಆದರೂ ಕೂಡ ಅಣ್ಣ ತಮ್ಮಂದ್ರು ಇಬ್ಬರು ಇದ್ದಾರೆ, ಹಾಗಾಗಿ ನಮಗೆ ಯಾವುದೇ ಭಯ ಇಲ್ಲ. ವೇದಿಕೆಯಲ್ಲಿರುವಂತಹ ನಮ್ಮ ಜಿಲ್ಲಾಧಿಕಾರಿಗಳಿಗೆ ಮತ್ತೊಮ್ಮೆ ಸ್ವಾಗತವನ್ನ ಕೋರ್ತಾ ತಾವು ನಮ್ಮೆಲ್ಲರನ್ನ ಉದ್ದೇಶಿಸಿ ಒಂದೆರಡು ಮಾತನಾಡಬೇಕು ಅಂತ ನಮ್ಮಲ್ಲಿ ಕೇಳಿಕೊಳ್ತಾ ಇದ್ದೀವಿ ಸರ್. ಇಲ್ಲಿ ನೆರೆದಿರುವ ದಕ್ಷಿಣ ಕನ್ನಡ ಜಿಲ್ಲೆಯ ಎಲ್ಲ ಸಮಸ್ತ ಜನತೆಗೆ ನವರಾತ್ರಿಯ ಹಾಗೂ ದಸರಾ ಹಬ್ಬದ ಶುಭಾಶಯಗಳು. ಇಂಥ ಒಂದು ಕಾರ್ಯಕ್ರಮಕ್ಕೆ ಮೊದಲೇದಾಗಿ ಎಲ್ಲ ಕಾರ್ಯಕ್ರಮದ ಆಯೋಜಕರು ನನಗೆ ಆಹ್ವಾನ ನೀಡಿದಾಗ ನಾರ್ಮಲಿ ಕಾರ್ಯಕ್ರಮ ಹೇಗಿರುತ್ತೆ ಅಂತ ಕೇಳೋದು ಒಂದು ರೂಢಿ. ಸೊ ನಾನು ಯಾರನ್ನೇ ಕೇಳಿದ್ರು ಒಂದು ಹೇಳಿದ್ದು, ಕಾರ್ಯಕ್ರಮಕ್ಕೆ ನೀವು ಹೋದರೆ ಗೊತ್ತಾಗುತ್ತೆ ಸರ್, ಇಂಥ ವಿಜೃಂಭಣೆಯಿಂದ ನಡೆಯುವಂಥ ಕಾರ್ಯಕ್ರಮಗಳು ದಕ್ಷಿಣ ಕನ್ನಡ ಜಿಲ್ಲೆಯಲ್ಲಿ ಇದೆ ಅಂದರೆ ಅದು ಇದು ಒಂದು ಅಂತ. ಅದಕ್ಕೆ ನಾನು ಹೇಳಿದೆ, ಎಷ್ಟೇ ತಡವಾದರೂ ಪರವಾಗಿಲ್ಲ, ಖಂಡಿತ ಬರ್ತೀನಿ ಅಂಥೇಳಿ. ಅದೇ ರೀತಿ ಬಂದಿದ್ದೀನಿ. ಹಾಗೂ ಇವರ ಒಂದು ಏನು ಕುಣಿತ ನಾವು ಇಲ್ಲಿ ನೋಡಿದೆ, ಬಹಳ ಖುಷಿ ಆಯಿತು. ನಾನು ಚಿಕ್ಕಮಂಗ್ಳೂರಿನಲ್ಲೆಲ್ಲ ಸ್ವಲ್ಪ ನೋಡ್ತಿದ್ದೆ, ಬಟ್ ಇಷ್ಟು ದೊಡ್ಡದಾಗಿ ಅಲ್ಲಿ ಇದು ಮಾಡ್ತಾ ಇರಲಿಲ್ಲ. ಇಂಥ ಒಂದು ಕುಣಿತನ ಮತ್ತು ಈ ಒಂದು ಕಾರ್ಯಕ್ರಮಕ್ಕೆ ಆಗಮಿಸಲು ಅವಕಾಶ ಕೊಟ್ಟಂಥ ತಮ್ಮೆಲ್ಲರಿಗೂ ಮತ್ತೊಮ್ಮೆ ನಾನು ಧನ್ಯವಾದಗಳನ್ನ ಅರ್ಪಿಸ್ತಾ, ಈ ವೇದಿಕೆ ಮೇಲೆ ಪರ್ಫಾರ್ಮೆನ್ಸ್ ಮಾಡಿರುವಂಥ ಎಲ್ಲ ತಂಡಗಳಿಗೂ ನಾನು ಶುಭ ಹಾರೈಸಿ ಒಳ್ಳೆ ಮನೋರಂಜನೆ ನೀಡಿದಂಥ ತಮ್ಮೆಲ್ಲರಿಗೂ ಮತ್ತೊಮ್ಮೆ ನಾನು ಧನ್ಯವಾದಗಳನ್ನ ಅರ್ಪಿಸ್ತೇನೆ. ಥ್ಯಾಂಕ್ ಯು. ಧನ್ಯವಾದಗಳು ಸರ್. ಇದೇ ರೀತಿಯಾಗಿ ತಮ್ಮ ಸಹಕಾರ ನಮ್ಮ ತಂಡದ ಜೊತೆಗೆ ಇರಲಿ ಅಂತ ನಾವು ಕೇಳಿಕೊಳ್ತಾ, ನಮ್ಮ ಸಂಸದರು ವೇದಿಕೆಯಲ್ಲಿ ಕ್ಯಾಪ್ಟನ್ ಬ್ರಿಜೇಶ್ ಚಾವ್ಡಾ ಅವರಿಗೊಂದು ಜೋರಾದ ಚಪ್ಪಾಳೆ ಬರಬೇಕು. ಬಹುಶಃ ಭಾರತದ ಇಡೀ ವಿಶ್ವಕ್ಕೆ ಒಂದು ಸಂದೇಶವನ್ನ ಸಾರಿದ್ರು, ನಾವು ಯಾವುದೇ ರೀತಿಯಾಗಿ ಕೂಡ ಉಗ್ರ ರೀತಿಯ ಯಾವುದೇ ವರ್ತನೆಗಳನ್ನು ಸಹಿಸುವಂತವರಲ್ಲ ಅಂತ. ಸೊ ಇಂಟಾಲರೆನ್ಸ್ ಟುವರ್ಡ್ಸ್ ಟೆರರಿಸಂ, ಆ ಮೆಸೇಜ್ ಅನ್ನ ಇಡೀ ನಮ್ಮ ಭಾರತ ದೇಶದಲ್ಲಿರುವಂತಹ ಅಷ್ಟು ಸಂಸದರಲ್ಲಿ ಒಂದು 5 ರಿಂದ 9 ಜನರ ತಂಡ ವಿಶ್ವಕ್ಕೆ ಹೋಗಿದೆ. ಅದರಲ್ಲಿ ನಮ್ಮ ಮಂಗಳೂರಿನ ಸಂಸದರು ಇದ್ದಾರೆ ಅಂತ ಹೇಳಿದ್ರೆ ನಾವು ಹೆಮ್ಮೆಯಿಂದ ಚಪ್ಪಾಳೆಯನ್ನು ತಟ್ಟಬೇಕು. ನಮ್ಮ ಧ್ವನಿ ವಿಶ್ವಕ್ಕೆ ಸಾರುವಂತ ಸಂಸದರು ವೇದಿಕೆ ಇದ್ದಾರೆ, ನಿಮ್ಮ ಧ್ವನಿ ಜೋರಾಗಿ ಕೇಳಬೇಕು ಅಂತ ನಾವು ಕೇಳಿಕೊಳ್ತಾ ಇದ್ದೇವೆ ಸರ್. ಮಾತೆರೆಗ್ಲ ಸುಲ್ಮೇಲೆ ಕಾಂಡೆ ಅವರ ಪಾತ್ರದ ಅಂಚಾದ್ರೆ ಅನ್ ಪಣ್ಣಿ ವೇದವಸರಟ ಪಿರೋರ ಪಾತ್ರೆನ ಬರ್ಚಿ ಪಿರೋರ ಪಿಲಿತ ಗೊಬ್ಬು ತೂಕ ಅಂಚಾದ್ರೆ ವಿಶೇಷವಾದ ಪ್ರತಿ ವರ್ಷದ ಲೆಕ್ಕನೆ ಈ ವರ್ಷಲ ಬಾರಿ ಪೊರ್ಲುಡು ಕೂಟನ ಆಯೋಜನೆ ಮಂತಿನ ನಮ್ಮ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಅಧ್ಯಕ್ಷರು, ಗೌರವ ಅಧ್ಯಕ್ಷರು, ಪ್ರತಿಯೊಂದು ಸದಸ್ಯರಿಗ್ಲ ವಿಶೇಷವಾದ ಅಭಿನಂದನೆ ಮಂತೊಂದು ನಮ್ಮ ಶಾಸಕರನ್ನ ವೇದವ್ಯಾಸ ಕಾಮತ್ರಿಗ್ಲ ಪಿರೋರ ವಿಶೇಷವಾದ ಅಭಿನಂದನೆ. ಈ ಕೂಟದ ಪಾಲ್ಪಡೆದಿನ ಪ್ರತಿಯೊಂಜಿ ಜವನಿಯರ್ನ ತಂಡಗ್ಲ ಅಪ್ಪೆ ಉಲ್ಲಾಲ್ ದಿನ ಆಶೀರ್ವಾದ ಉಪ್ಪಡಂದು ಈ ಸಂದರ್ಭದ ಪ್ರಾರ್ಥನೆ ಮಂತಂದು ನಿಕ್ಲೆ ಮಾತೆರೆಗ್ಲ ನವರಾತ್ರಿದ ಬೊಕ್ಕ ಮಾರನೇ ಮೀದ ದಸರಾ ಪರ್ಬದ ಶುಭಾಶಯಗಳನ್ನು ಪಿರೋರ ಸಲ್ಲಿಕೆ ಬಂತಂದು ಮಾತೆರೆಗ್ಲ ಎಡ್ಡಾವಾಡು. ಜೈ ಹಿಂದ್, ಜೈ ಶ್ರೀರಾಮ್. ಸೋಲ್ಮೇಲೆ ಸರ್, ಅಂಚನೆ ಈ ವೇದಿಕೆಯಲ್ಲಿ वी हैव द प्रेजेंस ऑफ द प्रोविडेंट फंड कमिश्नर राजीव मुखर्जी जी, आपका हम तहे दिल से स्वागत करते हैं सर. कैसा लगा ऐसे शेयरों को सिर्फ हम टीवी में देखते हैं या जूम में देखते हैं या कैलेंडर में देखते हैं, यहाँ नाचते हुए देख रहे हैं आप, कैसे लगा हमारा ये?
सबसे पहले नमस्कार आप सबको। आज के जो शुभ शाम है, जो है नवरात्रि तथा दशहरा के जो है आप सबको जो अग्रिम जो है शुभेच्छा। मैं पहली बार जो है अभी अप्रैल में इस मैंगलोर दक्षिण कन्नड़ डिस्ट्रिक्ट का मुझे पोस्टिंग मिला है, और ये आज ये जो फंक्शन है टाइगर डांस जो है मुझे पहली बार देखने का मौका मिला है। मैं बहुत बहुत ऑर्गेनाइजर, स्पेशली जो वेद व्यास कामाजी ऑनरेबल एमएलए है, उनको बहुत बहुत धन्यवाद देता हूँ। इतना बढ़िया सा फंक्शन इन्होंने ऑर्गेनाइज किया है। हमें एक चीज भूलना नहीं चाहिए, जो हमारी संस्कृति, जो कनाडा की संस्कृति, दक्षिण कनाडा की संस्कृति अति सुंदर और मधुर है। ये जो इस तरह का जो फंक्शन ऑर्गेनाइज करने से जो क्या होता है, हमारे संस्कृति जो आज के नवे बच्चे इनको प्रेरणा मिलता है, जो हमारे संस्कृति जो कितना गहरा है और कितना अच्छाई है उसमें। हम लोग जो है आज के ज़माने में जो आधुनिक नृत्य और गान से जो है हमारे संस्कृति को भूल जाते हैं। तो इस तरह का जो फंक्शन जो ऑर्गेनाइजर ने अरेंजमेंट किया है, इससे जो है हमारे संस्कृति को बहुत आगे प्रगति मिलता है, लोगों का जो है इसका जो है सोचने का मौका मिलता है। तो बहुत ऑर्गेनाइजर को, और इस अवसर में मैं जो है हमारे जो करीब जो है हमारे जो एमपी सर है वो भी आए हुए हैं, हमारे जो है डीसी या दर्शन सर जी वो भी आए हुए हैं, इनको भी जो है मैं बहुत बधाई देता हूँ आने के लिए। जो है बहुत अच्छा लगा उनसे दोबारा मिलकर जो है। और आप सबको स्पेशली मैंगलोर शहर के सभी लोगों को जो है मेरा बहुत प्यार और बड़ों को मेरा प्रणाम। बहुत धन्यवाद। थैंक यू। आपका भी हम तहे दिल से धन्यवाद कहते हैं सर, क्योंकि आप जो यहाँ पे आए ये तो एक हमारी एक साक्षी है कि ये सिर्फ इस धरती के लिए नहीं पर पूरा विश्व में ये ऐसे ही गूंजेगा। ಪ್ರದೀಪ್ ಕುಮಾರ್ ಕಲ್ಕೂರ್ ಅವರು ವೇದಿಕೆಯಲ್ಲಿ ಇದ್ದಾರೆ, ಅವ್ರಿಗೊಂದು ಜೋರಾದ ಚಪ್ಪಾಳೆಯ ಸ್ವಾಗತವನ್ನ ಕೋರಬೇಕು. ಕೃಷ್ಣ ವೇಷವನ್ನ ಪ್ರತಿ ಮನೆಯಲ್ಲೂ ನಾವು ಇವತ್ತು ಆಚರಿಸ್ತಾ ಇದ್ದೇವೆ, ಅದರಲ್ಲಿ ನಿಮ್ಮ ಒಂದು ದೊಡ್ಡ ಸಹಕಾರ ಇದೆ. ಈ ಕಾರ್ಯಕ್ರಮದ ಬಗ್ಗೆ ಒಂದೆರಡು ಮಾತನಾಡಬೇಕಾಗಿ ಕೇಳಿಕೊಳ್ತೇನೆ ಸರ್. ನಾವು ತುಳುವರು ಅನುಷ್ಠಾನದಲ್ಲಿ ಗಟ್ಟಿ ಕನ್ನಡಿಗರು, ರಾಷ್ಟ್ರಾಭಿಮಾನ ದೇಶಾಭಿಮಾನದಲ್ಲಿ ಅಗ್ರಗಣ್ಯರು. ಅದರ ಅನಾವರಣದ ಪುಟ್ಟ ಸ್ವರೂಪ ನಮ್ಮ ಕಲೆ ಸಂಸ್ಕೃತಿ. ಇದು ಯಾದೇವಿ ಸರ್ವಭೂತೇಶು ಶಕ್ತಿ ರೂಪಣೆ ನೆಲೆಯಲ್ಲಿ ಹುಲಿಯ ರೂಪದಲ್ಲಿ ನಮಗೆ ಇಲ್ಲಿ ಪ್ರದರ್ಶಿತವಾಗಿದೆ. ನಾನು ಇಷ್ಟೇ, ಇವತ್ತು ನಮ್ಮ ಜಿಲ್ಲಾಧಿಕಾರಿಗಳಿದ್ದಾರೆ, ಅಧಿಕಾರಿಗಳಿದ್ದಾರೆ, ಸಂಸದರಿದ್ದಾರೆ, ಜನನಾಯಕರಿದ್ದಾರೆ. ನಮ್ಮ ಈ ಹುಲಿ ವೇಷ ಮರಕಾಲು ಸಹಿತ ಮುಂದೊಂದು ದಿನ ಗಣರಾಜ್ಯೋತ್ಸವದ ಪೆರೇಡ್ನಲ್ಲಿ ಭಾಗವಹಿಸುವಂತೆ ಭಗವಂತ ಅನುಗ್ರಹಿಸ್ತೀನಿ ಅಂತ ಆ ಮಹಾತಾಯಿಯಲ್ಲಿ ಭಿನ್ನವಿಸುತ್ತಾ, ವೇದವ್ಯಾಸರೇ ನಾವೆಲ್ಲರೂ ಒಂದಾಗಿ ಕಲೆ ಸಾಹಿತ್ಯ ಸಂಸ್ಕೃತಿಯನ್ನು ಉಳಿಸೋಣ, ಬೆಳೆಸೋಣ. ನಮ್ಮ ಮನೆಯ ಅಂಗಳದಲ್ಲಿ ಹುಲಿ ವೇಷಕ್ಕೆ ಪ್ರಾಧಾನ್ಯತೆಯನ್ನು ಕೊಡೋಣ ಅಂತ ಹೇಳ್ತಾ ಶುಭಾಶಯಗಳೊಂದಿಗೆ ವಿರಮಿಸ್ತಾ ಇದ್ದೇನೆ. ಧನ್ಯವಾದಗಳು ಸರ್. ಗಣ್ಯರೆಲ್ಲರೂ ಸೇರಿ ಈ ಕಾರ್ಯಕ್ರಮಕ್ಕೆ ಬಹಳಷ್ಟು ಶಕ್ತಿಯನ್ನ ತುಂಬುತ್ತಾ ಇದ್ದಾರೆ. ಹಾಗಾಗಿ ಇಲ್ಲಿಯವರೆಗೂ ಬಂದಿರುವಂತಹ ನಮ್ಮ ಎಲ್ಲ ಅತಿಥಿಗಳನ್ನ, ಗಣ್ಯರಿಗೆ ನಾವು ನಮ್ಮ ನಮನಗಳನ್ನ ಕೃತಜ್ಞತೆಯನ್ನ ಸಲ್ಲಿಸುವ ಜೊತೆಗೆ ಕಾರ್ಯಕ್ರಮವನ್ನ ಮುಂದುವರಿಸ್ತಾ ಇದ್ದೀವಿ. ವೇದಿಕೆಯಲ್ಲಿ ಇರುವಂತಹ ತಂಡ ಪುರಲ್ದಪ್ಪೆನ ಮೋಕೆದ ಬೊಳ್ಳಿಲು ಪೊಳಲಿ ಟೈಗರ್ಸ್ ಒಂಜಿ ಜೋರ್ದ ಬೊಬ್ಬೆ ಕುಡೋರಕ್ಕೆ ಏನು ಗನ ದಯಪನ್ನಗ ನನಾರ್ದ ಬೊಕ್ಕ ಬೊಬ್ಬೆಗೆ ಏನು ನಂಚಿಂತಿನ ಅವಸರ ಇಜ್ಜಿ ಕಾರ್ಯಕ್ರಮ ಮುಗಿಯೊಂದು ಬರೋದು ನಂಚ ಜೋರ್ದ ತಡೆ ಬರ್ತುಕ. ಎಸ್, ಯಾವ ಒಂದು ರೀತಿಯಲ್ಲಿ ವೇದಿಕೆಗೆ ನೀವು ಆಗಮನವನ್ನ ಮಾಡಿದ್ದೀರೋ ಅದೇ ಒಂದು ಸೌಂದರ್ಯದೊಂದಿಗೆ ತಾವು ವೇದಿಕೆಯಿಂದ ನಿರ್ಗಮಿಸುವಂತ ಸಮಯ.
ಸೊಲ್ಮೇಲೆ ಇಡೀ ತಂಡಗ ಆಯ್ತ ಒಟ್ಟಿಗೆ ನಮ್ಮ ಕೊಡೊಂಜಿ ಜೋರ್ದ ತಾಟಿನ ಬೊಟ್ಟಗ ಭಾರತ್ ಸರ್ವಿಸಸ್ ಈ ವೇದಿಕೆಯನ್ನು ಸ್ವಚ್ಛ ಮಲ್ತೊಂದು ಪುನಂಚಿತ್ತಿನ ಇಡೀ ತಂಡಗೊಂಜಿ ಜೋರ್ದ ತಾಟಿ ಬರ ನಮ್ಮ ಇಡೀ ಮನೋರಂಜನೆ ನನ್ನೊಟ್ಟು ಅಕಲ ಸೇವನೆ ಮಲ್ತೊಂದುಲ್ಲೇರು ಆಯ್ತ ಒಟ್ಟಿಗೆ ಮೂಲು ಈತ್ ಜನ ಸ್ಟೂಡೆಂಟ್ಸ್ ನಕಲ್ ತೋಜೊಂದುಲ್ಯರ್ ಸ್ಟೂಡೆಂಟ್ಸ್ ನಕಲ್ ಪಿರೋದಾಕುಲ್ ಸ್ಟೂಡೆಂಟ್ಸ್ ಅತ್ತ ಎದುರ್ದಾಕಲು ಮೊಕ್ಲೆಗೊಂಜಿ ಜೋರ್ದ ತಾಟಿ ಬಾರ್ದು ಯಾಪನ್ನಾಗ ಸ್ವಸ್ತಿಕ ನ್ಯಾಷನಲ್ ಬಿಸಿನೆಸ್ ಸ್ಕೂಲ್ ಮೊಕಲು ಎಕಡದಿಂಚಿ ವೇದಿಕೆಗೆ ಬತ್ತ ತಿರ್ತು ಪೋದು ಸ್ಮರಣಿಕೆಯನ್ನು ಪತ್ತೊಂದು ಪೂರ್ವಗಳ ಶಾಲ್ ಪಡೆದು ಪಾತ ಬಚ್ಚದು ಭಂಗ ಬರಂದಿತ್ತಿರಂದ ಇತ್ತಲ ಉಮೇದುಂಡು ತಾಟಿ ಜೋರ್ ಹೊಡಬಾರ್ದು ಈ ಜೋಪಿಗೆ ಪ್ರತಿ ವರ್ಷ ಒಪ್ಪೇರು ಸೊಲ್ಮೇಲ್ ನಿಗ್ನ ಇಡೀ ತಂಡಾಗ ದುಂಬುದ ತಂಡ ಲೆಪ್ಪರ ವೇದಿಕೆಗೆ ಚೇತನ್ ಶೆಟ್ಟಿ ಮೇರೆ ನಾನು ಎದುಕೊಂದುಲ್ಲೆ ಅಂಚನೆ ಅನ್ರಾಗ್ ಒಂಜಿ ತಾಟಿ ಆ ಕುಲ್ದಿನ ಇಡೀ ಸಭೆಕ್ ನೀರು ಪಟ್ಟೊಂದುಲ್ಲೇರು ಪಂಡ ಇತ್ತವಂತ ಬಾಜಲ್ ಕಮ್ಮಿ ಇಪ್ಪು ಬಟ್ ಯಾಕಡೆ ದೊಂಬುದ ಬರ್ತೋಡು ಬಾಜಲ್ ಆನಗ ಈತ ಜನಕ್ಲ ನೀರಿನ ಪಟ್ಟಿನ ಆ ಟೀಮ್ ದಾಕ್ಲೆಗ್ಲ ಒಂಜಿ ನಿಕ್ಲ ತಾಟಿದ ಮೂಲಕ ಸೊಲ್ಮಿಸ್ನ ಮಲ್ತೊಂದು ಪಿಲಿ ಪರ್ಬದ ಈ ಒಂಜಿ ಲೇಸದ ನಿರೂಪಣೆ ಮಲ್ತಿನ ನಮ್ಮ ತುಳುನಾಡದ ಪೆರ್ಮೆದ ನಿರೂಪಕೆ ಅನುರಾಗ್ ಬಂಗೇರ ಮೇರೆಗೆ ನಮ್ಮ ಶಾಸಕರ ನೆಚ್ಚಿನ ಸನ್ಮಾನ್ಯ ವೇದವ್ಯಾಸ್ ಕಾಮತ್ ವೇದಿಕೆಗೆ ಬರ್ತದೆ ಒಂಜಿ ನೆಂಪುದ ಕಾಣಿಕೆಯನ್ನು ಕೊರದು ಎಂಗಲ ಕುಡ್ಲದ ಪಿಲಿ ಪರ್ಬ ಸೀಸನ್ 4 ಈ ಒಂಜಿ ಕಾರ್ಯಕ್ರಮನ ಪುರ್ಲು ಮಲ್ತು ಕೊರನೆಕ್ ಅರೆಗೆ ಮಾನಾದಿಗೆ ಮಲ್ಪಡು ಬಂದ್ಯಾನ ಕೇನೊಂದಿಲ್ಲ ಬಹುಶಃ ನಮ್ಮ ತುಳುನಾಡದ ಮಲಮಲ್ಲ ಸ್ಟೇಜ್ದ ಕಾರ್ಯಕ್ರಮ ಅವು ಫಿಲ್ಮ್ ಅವಾರ್ಡ್ ಕಾರ್ಯಕ್ರಮ ಇಪ್ಪು ಅತ್ತಂಡ ಬೇತೆ ಬೇತೆ ಮಲಮಲ್ಲ ಕಾರ್ಯಕ್ರಮದ ನಿರೂಪಕೆ ಅನುರಾಗ್ ಮುರಣಿ ಮೈಸೂರದ ದಸರಾಡ್ಲ ನಿರೂಪಣೆ ಮಲ್ತು ಬೈದೇರು ಅಂಚಾದ್ ನಮಕ್ ತುಳುನಾಡದಕ್ಲಿಗೆ ಮಾತಾಡಗ್ಲ ಪೆರ್ಮೆ ಮುಖರ ನಿಕ್ಲ ತಾಟಿದ ಮಾನಾದಿಗದ ಒಟ್ಟಿಗೆ ಎಂಗ್ಲ ಪಿಲಿ ಪರ್ಬ ಸೀಸನ್ 4 ಈ ಒಂಜಿ ಕಾರ್ಯಕ್ರಮದ ನಿರೂಪಣೆಗೋಸ್ಕರ ಅವರಿಗೆ ಗೌರವನ ಸಂದಾಯ ಮಲ್ಪಡು ಎಂಗ್ಲ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಪರವಾದ ಸನ್ಮಾನ್ಯ ವೇದವ್ಯಾಸ್ ಕಾಮತ್ ಸರ್ ಬೊಕ್ಕರು ನಮ್ಮ ಕಾರ್ಯಕ್ರಮದ ವೇದಿಕೆಗೆ ಮೋಕೆಡೆತ್ತೊಂದಿಲ್ಲ ಆಯ್ತ ಒಟ್ಟಿಗೆ ಅನುರಾಗ್ ಸ್ಟೇಜ್ದ ಸ್ವಚ್ಛತೆದ ಬಗ್ಗೆ ಬಂಡರು ಅಂಡ ಇಡೀ ಗ್ರೌಂಡ್ ಕೊರ್ನಗ ಎಂಚೆಪ್ಪುಂಡ ಅಂಚನೆ ನನ್ನ ಒಂಜಿ ದಿನ ಕರಿದಾಯಿ ಬೊಕ್ಕ ಮೂಲೊಂಜಿ ಪಿಲಿ ಪರ್ಬ ಆತಿನನೆ ಇಜ್ಜಿ ಪನ್ಪುಲಕ ಆತೊಂಜಿ ಸ್ವಚ್ಛತೆಗೆ ಆದ್ಯತೆ ಕೊಡ್ತಾರೆ ಸೊ ಸ್ವಚ್ಛ ಮಂಗಳೂರು ಪನ್ನಡು ಬಂದಾಂಡ ನಮ್ಮ ಕಾರ್ಯಕ್ರಮ ಆಯ್ಬೊಕ್ಕಲ್ಲ ಅಲ್ಪ ಸ್ವಚ್ಛತೆ ಬೋಡು ಸೊ ನಮ್ಮ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನಗೆ ಐಕೋಸ್ಕರ ಒಂಜಿ ಜೋರಾಯಿನ ತಾಟಿದ ಮೂಲಕ ನಮ್ಮ ಧನ್ಯವಾದನು ಈ ಒಂಜಿ ವೇದಿಕೆದ ಮೂಲಕ ಪನ್ನದು ಅನುರಾಗ್ ಬಂಗೇರ ಮೇರೆಗೆ ನಮ್ಮ ಶಾಸಕರ ನೆಚ್ಚಿನ ವೇದವ್ಯಾಸ್ ಕಾಮತ್ ಸರ್ ಶಾಲು ಪಾಡ್ದು ಮಾನಾದಿಗೆ ಮಲ್ತೊಂದೆಲ್ಲರು ಸೊ ದಯಮಲ್ತದು ಎಂಗ್ಲ ಅಧ್ಯಕ್ಷರು ದಿವಾಕರ್ ಪಾಂಡೇಶ್ವರ ವೇದಿಕೆ ಬೋರ್ಡ್ ಪಂದ್ಯಾನ ಭಿನ್ನಯ ಮಲ್ತೊಂದಲ್ಲ ಆಯ್ತಾ ಒಟ್ಟಿಗೆ ಗಿರಿಧರ್ ಶೆಟ್ಟಿ ಗೌರವಾಧ್ಯಕ್ಷರು ವೇದಿಕೆ ಎಡೆತ್ತದು ಅನುರಾಗ್ ಬಂಗೇರ ಮೇರೆಗೆ ಈ ಒಂಜಿ ಚಾವಡಿದ ಮಾನಾದಿಗೆ ಬಹುಶಃ ಈತ್ ಮಲ್ಲ ಕಾರ್ಯಕ್ರಮ ಆನಾಗ ಈ ಊರುಡು ಪುಟದ ನಂಚಿತ ನಿರೂಪಕನಕ್ಲಿಗೆ ಬಾರಿ ಒಂಜಿ ಆಸೆ ಉಪ್ಪುಂಡು ಮಲ್ಲ ಕಾರ್ಯಕ್ರಮಗ ಆನಾಗ ಯಾ ನಿರೂಪಣೆ ಮಲ್ಪಡೋದು ಸುರುಕಾದು ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನಗೆ ಎಂಕ್ಲೆಗೆ ಅವಕಾಶ ಕೊರನೆಗೆ ಸೊಲ್ಮೆ ಸಂದಾಯದ ಬಂದದ್ದು ಚೇತನ್ ಶೆಟ್ಟಿ ಮೇರೆಗೊಂಜಿ ಜೋರ್ದ ತಾಟಿ ಬರಡು ಆರು ಪಂಡೇರು ಕುಡ್ಲದ ಮಲಮಲ್ಲ ಕಾರ್ಯಕ್ರಮ ಯಾನ್ ಉಪ್ಪೇನ್ ಯಾನ್ ಇಜ್ಜಿಂದ ಆರು ಉಪ್ಪೇರು ಅಂಚಾದ ಕೋಡದ ದಿನ ಮಂಜೇಶ್ವರ ನಡತಿನ ಚಿಂತನ ಪಿಲಿತ ಕಾರ್ಯಕ್ರಮ ಕಾಂಡೇಡ್ದು ರಾತ್ರಿ ಮುಟ್ಟ ನಿರೂಪಣೆ ಮದ್ದದು ನೀ ಕೂಡ ನಮ್ಮ ಕಾರ್ಯಕ್ರಮ ಸೇರೊಂದರು ದಯಜೀವಾಳದ ಮುಖಾಂತರ ನಿತ್ಯ ನಿರಂತರವಾದ ನಂಗೆ ಸುದ್ದಿ ಬಿತ್ತರ ಮನ್ನ ಚಿಂತನ ಚೇತನ್ ಶೆಟ್ಟಿಗೆ ಸೊಲ್ಮೆ ಸಂದಾಯದ ಮಲ್ತೊಂದಿಲ್ಲ ಪಿರೋರ ಎಗಲ ಜಿಲ್ಲೆದ ಮಾಜಿ ಸಂಸದರು ಅರ್ನ ಒಂಜಿ ಮಾರ್ಗದರ್ಶನ ನಡಪನ ಚಿಂತನೆ ಈ ಕಾರ್ಯಕ್ರಮ ಶ್ರೀ ನಳಿನ್ ಕುಮಾರ್ ಕಟೀಲ್ ಮೇರ್ನ ಮಲ್ಲ ಮಟ್ಟದ ಸಹಕಾರ ಮಾರ್ಗದರ್ಶನ ನಡಪನ ಚಿಂತನೆ ಕಾರ್ಯಕ್ರಮ ಆಯ್ತು ಒಟ್ಟಿಗೆ ಎಗಲ ಶಾಸಕರು ಡಿ ವೇದವ್ಯಾಸ್ ಕಾಮತ್ ಮೇರ್ನ ಒಂಜಿ ನೇತೃತ್ವ ಪುನಚಿಂತನ ಕುಡ್ಲದ ಪಿಲಿ ಪರ್ಬ ಕಾರ್ಯಕ್ರಮಕ್ಕೆ ಅವಕಾಶ ಕೊಡಕ್ಕೆ ಸೊಲ್ಮೆ ಸಂದಾಯದ ಮಲ್ತೊಂದು ತುಂಬದ ಪಿಲಿ ಅಕೇರಿದ ಪಿಲಿತ ತಂಡ ಬರರೆಂಡು ಚೇತನ್ ಶೆಟ್ರೆ ನನ್ನ ಎಂಕುಲು ಜಾಸ್ತಿ ಪಾತೆರಂಡ ನಿಕ್ಕುಲು ಮನಸ್ಸು ನೆನಪಾರು ದಯಪಂಡ ನಿಕ್ಕುಲು ದಾಯ ಕಾತೊಂದುಲ್ಲರು ಬಂದು ಎಂಕ್ಲಿಗೆ ಮಾತು ಗೊತ್ತುಂಡು ಬಂದುಲೆ ನಮ್ಮ ತುಳುನಾಡು ಕಂಬಳಗೆ ಫ್ಯಾನ್ಸ್ ಉಳ್ಳರು ನಮ್ಮ ತುಳುನಾಡು ಯಕ್ಷಗಾನಕ್ಕೆ ಫ್ಯಾನ್ಸ್ ಉಳ್ಳರು ನಮ್ಮ ತುಳುನಾಡು ನಾಟಕ ಕಲಾವಿದರಿಗೆ ಫ್ಯಾನ್ಸ್ ಉಳ್ಳರು ಚಿತ್ರ ಕಲಾವಿದರಿಗೆ ಫ್ಯಾನ್ಸ್ ಉಳ್ಳರು ಆಂಡ ನೆಕ್ ಮಾತ ಏತ್ ಫ್ಯಾನ್ಸ್ ಉಳ್ಳರ ಐತ ಲಕನೆ ಈ ತಂಡಗೆ ನಮ್ಮ ಕುಡ್ಲಡು ಮಲ್ಲ ಫ್ಯಾನ್ ಬೇಸ್ ಉಂಡು ಅಂಚಾದ ನಮ್ಮ ಕುಡ್ಲದ ಮಾತ ಬಿನ್ನೆರ್ನ
ಒಂಜಿ ಮಲ್ಲ ತಾಟಿ ಮಲ್ಲ ವಿಸಲ್ ಮಲ್ಲ ಬೊಬ್ಬೆ ಮಂಗಳಾಂಬೆನ ಆಶೀರ್ವಾದನ ಪಡೆದು ತಿದಡಿನಂಚಿನ ತಂಡ ಒವೇ ಒಂಜಿ ಸ್ಪರ್ಧೆಗೆ ಬತ್ತೆರಡಲ ಪೋನಗ ಮಂಗಳಾಂಬೆನ ಆಶೀರ್ವಾದಡು ಒಂಜಿ ಬಹುಮಾನನು ಪಡೆದು ಪೋಪಿನಂಚಿನ ನಮ್ಮ ಕುಡ್ಲದ ಪುಗಾರ್ತದ ತಂಡ ದಟ್ ಈಸ್ MFC ಮೂಳರೆಟ್ಲ ಫ್ರೆಂಡ್ ಸರ್ಕಲ್ಗೆ ಪಿಲಿ ಪರ್ಬ 2025 ವೇದಿಕೆಗೆ ಸ್ವಾಗತ. ಯಾನ್ ಎಕಡೆ ಪಂಡೆ ಈ ತಂಡಕ್ಕೆ ಮಲ್ಲ ಫ್ಯಾನ್ ಬೇಸ್ ಉಂಡು ಪಂಡದು ಅಂಚ ಅದು ಕುಲ್ದಿನ ನಿಕ್ಕಲು ಮಾತಿರ್ಲ ಏತು ಜೋರಾದ ತಾಟು ಕೊಡ್ಪಾರು ಆ ತಾಕಲ್ನ ಎನರ್ಜಿ ಜಾಸ್ತಿ ಆಗ್ಬಿಡು. ಸೊ ಒನ್ಸ್ ಅಗೈನ್ ಪ್ಲೀಸ್ ವೆಲ್ಕಮ್ MFC ಆನ್ ಸ್ಟೇಜ್.